दिनेशनाम जन्मनक्षत्रमराशिव्य तस्यां संतोषनाम जन्मनक्षत्रमराशिव्य तस्यां संजीवनाम जन्मनक्षत्रमराशिव्य तस्यां आनंदनाम जन्मनक्षत्रमराशिव्य तस्यां सुगंधिनाम जन्मनक्षत्रमराशिव्य तयां लक्ष्मण जन्मनक्षत्रमराशिव्य तस्यां सुधीन्द्रनाम जन्मनक्षत्रमराशिव्य तस्यां दिनेशनाम जन्मनक्षत्रमराशिव्य तस्यां सुधीर्नाम्ने जन्मनक्षत्रमराशिव्य तस्यां सुदीपनाम्ने जन्मनक्षत्रमराशिव्य तस्यां प्रभाकरनाम्ने जन्मनक्षत्रमराशिव्य तस्यां वनितानाम्ने जन्मनक्षत्रमराशिव्य तस्यां सुरेशनाम्ने जन्मनक्षत्रमराशिव्य तस्यां प्रवीणनाम्ने जन्मनक्षत्रमराशिव्य तस्यां निशिनाम्ने जन्मनक्षत्रमराशिव्य तस्यां राजीविनाम्ने जन्मनक्षत्रमराशिव्य तस्यां आरुषनाम्ने जन्मनक्षत्रमराशिव्य तस्यां सुलोचनाम्ने जन्मनक्षत्रमराशिव्य तस्यां संतोषनाम्ने जन्मनक्षत्रमराशिव्य तस्यां गुलानीनाम्ने जन्मनक्षत्रमराशिव्य तस्यां युवराजनाम्ने जन्मनक्षत्रमराशिव्य तस्यां महेशनाम्ने जन्मनक्षत्रमराशिव्य तस्यां सुंदरेण जन्मनक्षत्रमराशिव्य तस्यां जयवर्धनमनक्षत्रमराशिव्य तस्यां जीवितनाम्ने जन्मनक्षत्रमराशिव्य तस्यां सुराजनाम्ने जन्मनक्षत्रमराशिव्य तस्यां प्रशांतनाम्ने जन्मनक्षत्रमराशिव्य तस्यां रोहितनाम्ने जन्मनक्षत्रमराशिव्य तस्यां कार्तिकनाम्ने जन्मनक्षत्रमराशिव्य तस्यां जयंतीनाम्ने जन्मनक्षत्रमराशिव्य तस्यां सुमित्रानाम्ने जन्मनक्षत्रमराशिव्य तस्यां आयुषनाम्ने जन्मनक्षत्रमराशिव्य तस्यां जारपनाम्ने जन्मनक्षत्रमराशिव्य तस्यां जीतानाम्ने जन्मनक्षत्रमराशिव्य तस्यां प्रतीक्षानाम्ने जन्मनक्षत्रमराशिव्य तस्यां शाम्भवीनाम्ने जन्मनक्षत्रमराशिव्य तस्यां शार्वीनाम्ने जन्मनक्षत्रमराशिव्य तस्यां जितेशनाम्ने जन्मनक्षत्रमराशिव्य तस्यां शान्तनाम्ने जन्मनक्षत्रमराशिव्य तस्यां सोमनाथानाम्ने जन्मनक्षत्रमराशिव्य तस्यां हेमलतानाम्ने जन्मनक्षत्रमराशिव्य तस्यां सौम्यनाम्ने जन्मनक्षत्रमराशिव्य तस्यां निश्वितानाम्ने जन्मनक्षत्रमराशिव्य तस्यां सूरशालिनीनाम्ने जन्मनक्षत्रमराशिव्य तस्यां पुष्पानाम्ने जन्मनक्षत्रमराशिव्य तस्यां संतोषनाम्ने जन्मनक्षत्रमराशिव्य तस्यां ओम शुकरनाम्ने जन्मनक्षत्रमराशिव्य तस्यां आनन्दनाम्ने जन्मनक्षत्रमराशिव्य तस्यां श्रीनिवासरावनाम्ने जन्मनक्षत्रमराशिव्य तस्यां सुनन्दनाम्ने जन्मनक्षत्रमराशिव्य तस्यां शिवण्णनाम्ने जन्मनक्षत्रमराशिव्य तस्यां चम्पानाम्ने जन्मनक्षत्रमराशिव्य तस्यां प्रियांशनाम्ने जन्मनक्षत्रमराशिव्य तस्यां रचननाम्ने जन्मनक्षत्रमराशिव्य तस्यां गिरियप्पनाम्ने जन्मनक्षत्रमराशिव्य तस्यां प्रशान्तनाम्ने जन्मनक्षत्रमराशिव्य तस्यां ताराशतीशनाम्ने जन्मनक्षत्रमराशिव्य तस्यां आर्यानाम्ने जन्मनक्षत्रमराशिव्य तस्यां ज्योतिकानाम्ने जन्मनक्षत्रमराशिव्य तस्यां अप्पिनाम्ने जन्मनक्षत्रमराशिव्य तस्यां राघवेन्द्रनाम्ने जन्मनक्षत्रमराशिव्य तस्यां अभिलाषनाम्ने जन्मनक्षत्रमराशिव्य तस्यां सुजातनाम्ने जन्मनक्षत्रमराशिव्य तस्यां वनजानाम्ने जन्मप्रकाशनाम्ने जन्मनक्षत्रमराशिव्य तस्यां संगीतनाम्ने जन्मनक्षत्रमराशिव्य तस्यां ध्रुवीनाम्ने जन्मनक्षत्रमराशिव्य तस्यां पृथ्वीनाम्ने जन्मनक्षत्रमराशिव्य तस्यां रत्नाकरनाम्ने जन्मनक्षत्रमराशिव्य तस्यां पूर्णिमानाम्ने जन्मनक्षत्रमराशिव्य तस्यां सुनीलनाम्ने जन्मनक्षत्रमराशिव्य तस्यां दिव्याधिनेशनाम्ने जन्मनक्षत्रमराशिव्य तस्यां ऋत्विकनाम्ने जन्मनक्षत्रमराशिव्य तस्यां रमेशनाम्ने जन्मनक्षत्रमराशिव्य तस्यां गुरुवप्पनाम्ने जन्मनक्षत्रमराशिव्य तस्यां संदीपनाम्ने जन्मनक्षत्रमराशिव्य तस्यां दिलीपनाम्ने जन्मनक्षत्रमराशिव्य तस्यां आदित्यनाम्ने जन्मनक्षत्रमराशिव्य तस्यां राजेशनाम्ने जन्मनक्षत्रमराशिव्य तस्यां गोपीनाम्ने जन्मनक्षत्रमराशिव्य तस्यां चिराक्षनाम्ने श्रीलक्ष्मीनाम्ने जन्मनक्षत्रमराशिव्य तस्यां अश्वत्थनाम्ने जन्मनक्षत्रमराशिव्य तस्यां लीलानाम्ने जन्मनक्षत्रमराशिव्य तस्यां प्रीतिनाम्ने जन्मनक्षत्रमराशिव्य तस्यां वरदराजनाम्ने जन्मनक्षत्रमराशिव्य तस्यां किशानाम्ने जन्मनक्षत्रमराशिव्य तस्यां लक्ष्मीतनाम्ने जन्मनक्षत्रमराशिव्य तस्यां प्रभावतीनाम्ने जन्मनक्षत्रमराशिव्य तस्यां दिनेशनाम्ने जन्मनक्षत्रमराशिव्य तस्यां सुनन्दनाम्ने जन्मनक्षत्रमराशिव्य तस्यां जारप्पनाम्ने जन्मनक्षत्रमराशिव्य तस्यां जयनाम्ने जन्मनक्षत्रमराशिव्य तस्यां जनार्दनाम्ने जन्मनक्षत्रमराशिव्य तस्यां विश्वनाथनाम्ने जन्मनक्षत्रमराशिव्य तस्यां पद्मावतीनाम्ने जन्मनक्षत्रमराशिव्य तस्यां सौम्यानाम्ने जन्मनक्षत्रमराशिव्य तस्यां जयनाम्ने जन्मनक्षत्रमराशिव्य तस्यां सुनन्दनाम्ने जन्मनक्षत्रमराशिव्य तस्यां तन्वीरनाम्ने जन्मनक्षत्रमराशिव्य तस्यां शान्तनाम्ने जन्मनक्षत्रमराशिव्य तस्यां सुरेशनाम्ने जन्मनक्षत्रमराशिव्य तस्यां विश्वनाथनाम्ने जन्मनक्षत्रमराशिव्य तस्यां शिवप्पनाम्ने जन्मनक्षत्रमराशिव्य तस्यां सूरजनाम्ने जन्मनक्षत्रमराशिव्य तस्यां प्रशान्तनाम्ने जन्मनक्षत्रमराशिव्य तस्यां संतोषनाम्ने जन्मनक्षत्रमराशिव्य तस्यां रामनाम्ने जन्मनक्षत्रमराशिव्य तस्यां रञ्जितनाम्ने जन्मनक्षत्रमराशिव्य तस्यां सूर्यनाम्ने जन्मनक्षत्रमराशिव्य तस्यां तिम्मानाम्ने जन्मनक्षत्रमराशिव्य तस्यां शशिकान्तनाम्ने जन्मनक्षत्रमराशिव्य तस्यां पद्मश्रीनाम्ने जन्मनक्षत्रमराशिव्य तस्यां तेजस्नाम्ने जन्मनक्षत्रमराशिव्य तेजस्नाम्ने जन्मनक्षत्रमराशिव्य तस्यां मनस्विनाम्ने जन्मनक्षत्रमराशिव्य तस्यां हितनाम्ने जन्मनक्षत्रमराशिव्य लक्ष्मीतनाम्ने जन्मनक्षत्रमराशिव्य तस्यां हितनाम्ने जन्मनक्षत्रमराशिव्य भवन्नाम्ने जन्मनक्षत्रमराशिव्य तस्यां स्त्राक्षनाम्ने जन्मनक्षत्रमराशिव्य तस्यां सुवानन्दनाम्ने जन्मनक्षत्रमराशिव्य शशिकान्तनाम्ने जन्मनक्षत्रमराशिव्य तस्यां जानतीनाम्ने जन्मनक्षत्रमराशिव्य तस्यां शोभराजनाम्ने जन्मनक्षत्रमराशिव्य
ಕೋಪಾಲನಮ್ನೆ ಜನ್ಮರಕ್ಷೇಂದ್ರರಾಶಯತಃ ದಿವಾಕರಣಮ್ನೆ ಜನ್ಮಕ್ಷೇಂದ್ರರಾಶಯತ್ಯ ಆನಂದನಮ್ನೆ ಜನ್ಮಕ್ಷೇಂದ್ರರಾಶಯತಃ ಶತೀಶನಮ್ನೆ ಜನ್ಮಕ್ಷೇಂದ್ರ ಸೀತಮ್ಮನಮ್ನೆ ಜನ್ಮಕ್ಷೇಂದ್ರರಾಶಯ ಆತುಶ್ರೀನಮ್ನೆ ಜನ್ಮಕ್ಷೇಂದ್ರ ಅರುಶ್ರೀನಮ್ನೆ ಜನ್ಮಕ್ಷೇಂದ್ರರಾಶಯಸ್ಯ ಪ್ರಣಮ್ನಮೆ ಜನ್ಮಕ್ಷೇಂದ್ರರಾಶಯಸ್ಯ ಉಮಾವತಿ ಕೃಷ್ಣಪ್ಪನಮ್ನೆ ಜನ್ಮಕ್ಷೇಂದ್ರರಾಶಯತಃ ದಿನಕರಣಮ್ನೆ ಜನ್ಮಕ್ಷೇಂದ್ರರಾಶಯ ಸಂದೇಶನಮ್ನೆ ಜನ್ಮಕ್ಷೇಂದ್ರರಾಶಯ ರವಿನಮ್ನೆ ಜನ್ಮಕ್ಷೇಂದ್ರರಾಶಯಸ್ಯ ಸಂತೋಷನಮ್ನೆ ಜನ್ಮಕ್ಷೇಂದ್ರರಾಶಯ ಸುಂದರನಮ್ನೆ ಜನ್ಮಕ್ಷೇಂದ್ರರಾಶಯ ಸುಜಾತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಅಣ್ಣುನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ನಾಗರಾಜನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸಮೀಕ್ಷಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಪದ್ಮನಾಭನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶಾಲಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸುಜಯನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸುಂದರಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯತಃ ಮೋಹನ್ನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಭವನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶಾಲಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ದಿವಾನ್ನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸತೀಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಜಗದೀಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯತಃ ಲಲಿತಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಲೋಕನಾಥನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಕರುಣಾಕರಣಂ ಜನ್ಮನಕ್ಷೇಂದ್ರರಾಶಯ ಸಂದುಸನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ರಮೇಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶೋಭನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವರ್ಷನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ರವಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಜಯಂತಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ತನಿಯಪ್ಪನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ತನತ್ನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಭಾಸ್ಕರನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವಸಂತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಜೀವೇಂದ್ರನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶ್ರೇಯಸ್ಸನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಹರಿಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಮೀನನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಆನಂದದಿವ್ಯಾನಮನಕ್ಷೇಂದ್ರರಾಶಯ ಪ್ರಕಾಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವಸಂತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವೈಶಾಖನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಕರಿಯಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಬಾಬುನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಕರಿಯಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಗೀತಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಪ್ರಸನ್ನನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಮಂಜುನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶೇಖರಣಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವಸಂತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶಶಿಧರನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಪದ್ಮಪ್ರದನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಇತಿನಮ್ನೆ ಸುಶಿತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶೃಂಗಪ್ಪವೇ ದೇವಿನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸುಧೀರ್ಶಾಂತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಪ್ರಣಮ್ಯಾನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಅಶೋಕವಾರ್ಯನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶಶಿಧರನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ದಿನೇಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವಿಠಲಪುರಮನ ಜನ್ಮನಕ್ಷೇಂದ್ರರಾಶಯ ಗಿರಿಯಪ್ಪನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಮೋಹಿತನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಅಂತಪ್ಪನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಸದಾನಂದನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಶ್ರೀಧರನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಅನುಶ್ರೀನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಗಿರಿಯಪ್ಪನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ನಾಗೇಶನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ವೀರಪ್ಪನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಜಯಂತನಮ್ನೆ ಜಯಾನಂದನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ರಾಜಮ್ಮನಮ್ನೆ ಜನ್ಮನಕ್ಷೇಂದ್ರರಾಶಯ ಜಾರಪ್ಪನಮ್ನೆ ಜನ್ಮನಕ್ಷತ್ರೇ ಜನ್ಮರಾಜವಿಜಾತಸ್ಯ. ನನ್ನ ಏರ್ನೆಲ್ಲ ಪುದಾರ ಬುಡ್ದು ಬತ್ತಿತ್ತಂಡ ಅಕಲ್ನ ಪುದಾರಲ ನಕ್ಷತ್ರಗಳ ಮನಸ್ಸು ನೆನೆತೊಂಡ್ಲೆ ಅಕಲ್ನ ಪುದಾರ ಪಣ್ಣುಂಡೆ ಯಜಮಾನಸ್ಯ ಮಮ ಅಂದ್ ಬಂಡ್ಲೆ ಸಹ ಕುಟುಂಬಾನ ಯೋಗ ಕ್ಷೇಮ ಸ್ಥೈರ್ಯ ವಿಜಯ ಆಯುಷ್ಯ ಆರೋಗ್ಯ ಐಶ್ವರ್ಯಾಭಿವೃದ್ಧ್ಯರ್ಥಂ ಧನ ಕನಕ ವಸ್ತು ವಾಹನ ಐಶ್ವರ್ಯಾಭಿವೃದ್ಧ್ಯರ್ಥಂ ಸ್ಥಿರ ಸಂತತಿ ಪೂರ್ವ ಪುತ್ರಪುತ್ರಾದಿ ಅವಚ್ಛಿನ್ನ ಸಂತತಿ ವೃದ್ಧಿ ಸ್ಥಿರಲಕ್ಷ್ಮಿ ಕೀರ್ತಿ ಲಾಭಪರಾಶಯ ರಾಜಾದೇ ಸದಭಿಷ್ಟಸಿದ್ಧ್ಯರ್ಥಂ ಸಮಸ್ತ ರೋಗ ನಿವಾರಣ ಧ್ರುವ ಶಾಂತ್ಯರ್ಥಂ ರೋಗೋದ್ರಮ ನಿವಾರಣ ಶಾಂತ್ಯರ್ಥಂ ಸಂಬೋಧ್ರಿವಿಶ್ಚ ಶನಿಶ್ಚರ ವೃತಕಲ್ಪೋಕ್ತಪೂಜಾಖ್ಯಂ ಯಜಮಾನಸ್ಯ ಬುದ್ಧಿಶ್ಯ ಕರ್ಮ ಕರಿಷ್ಯೆ ಬಡದಿ ನೀರ್ಮೈಪಡು ಕಂಡ ಡಾರಿ ಬತ್ತೋಡು ಬಾಕಿ ಅಕ್ಕಲಕ್ಕಲೇ ನೀರ್ಮೈತೊಳ್ಳೆ ಓಂ ಆಗಮಾರ್ಥಂತು ದೇವಾನಾಂ ಗಮನಾರ್ಥಂತು ರಾಕ್ಷಸಾಂ ಗುರುವೇ ಗಂಡರವಂ ತತ್ರ ದೇವತಾಹೋಲಾಂಚನಂ ಶ್ರೀ ಗುರುಭ್ಯೋ ನಮಃ ಮಹಾಗಣಪತೇ ನಮಃ. ನನ್ನ ನಿಖಲ್ನ ಗುರುಕುಲೇನು ಹಿರಿಯಾಕಲೇನು ಪೂರಣೆಯನ್ನು ತಂದು ನಮ್ಮ ಪ್ರಾರಂಭ ಕಾಲವನ್ನು ಸುಮುಹೂರ್ತ ಮಲ್ಪೋಡು ನಮ್ಮಿಂಚಿತಿ ಗುರು ಹಿರಿಯರ ನಕಲ ಅನುಗ್ರಹ ನಮ್ಮ ಪೂಜೆಡು ಸಂಪೂರ್ಣವಾದ ಅನುಗ್ರಹ ಶಕ್ತಿ ನಿಂತುದು ಐತ ಫಲಣ್ಣಂಕ ಗುರುಕುಲು ಹಿರಿಯರು ವರಿಪಾದ ಕೊರಡು ಬಣದು ರಡ್ಡ ಅರಿನು ತಾರದ ಮಿತ್ತಬಾರ್ದು ಕೈ ಮುಗಿಲೆ ಆಪಾದ ಮಲ್ಪರ್ಯಂತಂ ಗುರುಣಾಮಾಕೃತಿಂ ಸ್ಮರೇತ್ ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಮನೋರಥಾಃ ಶ್ರೀ ಗುರುಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಕೂಡ ರಡ್ಡಾರಿದೆ ತೊನ್ಲೆ ಅಂಜನೆ ಗಣಪತಿ ದೇವರು ನಮ್ಮ ಮಲ್ಪನ ಪೂಜೆದ ಲಗ್ನ ವಿಘ್ನಜಂದ ಸುಲಗ್ನ ಮಲ್ಪಾದ ಕೊರಡು ಆ ಮಹಾಗಣಪತಿ ದೇವರ ಅನುಗ್ರಹದವರ ಎಂಕ್ಲೈತ ಪುಣ್ಯಫಲ ಎಂಕ್ಲೆ ಬರಿಪಾದ ಕೊರಡು ಬಣದು ಸುರುಟು ಗಣಪತಿ ದೇವರೇ ರಡ್ಡಾರಿ ನೆನೆತದು ರಡ್ಡಾರಿನ ಕೂಡ ತಾರದ ಮಿತ್ತಬಾಡ್ಲೆ. ಓಂ ಸುಮುಖಾಯ ನಮಃ ಏಕದಂತಾಯ ನಮಃ ಕಪಿಲಾಯ ನಮಃ ಗಜಕರ್ಣಗಾಯ ನಮಃ ಲಂಬೋದರಾಯ ನಮಃ ವಿಕಟಾಯ ನಮಃ ವಿಘ್ನರಾಜಾಯ ನಮಃ ಧೂಮಕೇತವೇ ನಮಃ ಗಣಾಧ್ಯಕ್ಷಾಯ ನಮಃ ಫಾಲಚಂದ್ರಾಯ ನಮಃ ಕುಮಾರಗುರುವೇ ನಮಃ ಸರ್ವಸಿದ್ಧಿಪ್ರದಾಯಕಾಯ ನಮಃ ಮಹಾಗಣಪತೇ ನಮಃ ಮಂಡಲಮಧ್ಯೆ ವಿಶ್ವಂಬರ ಮಹಾಗಣೇಶ್ವರಂ ಆವಾಹಯಾಮಿ ಭೂಹು ಗಣಪತಿಂ ಆವಾಹಯಾಮಿ ಭುಹ ಗಣಪತಿಂ ಆವಾಹಯಾಮಿ ಸ್ವಹ ಗಣಪತಿಂ ಆವಾಹಯಾಮಿ ಭೂರ್ಭೋ ಸ್ವಹ ಗಣಪತಿಂ ಆವಾಹಯಾಮಿ ಮಹಾಗಣಪತೇ ನಮಃ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಗುರುಮೇ ದೇವ ಸರ್ವಕಾರ್ಯೇಶ್ವರ್ಪದಾ. ಗಣಪತಿ ದೇವರೇ ನೆನೆತದು ಕೂಡ ರಡ್ಡಾರಿ ಬಾಡ್ದು ಕೈ ಮುಗಿಲೆ. ಅಥ ಶಂಖಪೂಜಾಂ ಕರಿಷ್ಯೆ
ತ್ವಂ ಪುರಾ ಸಾಗರೋತ್ಪನ್ನೋ ವಿಷ್ಣಾವಿಧಕ್ಕರೆ ನಮಿತಃ ಸರ್ವದೇವೇಶ್ಚಾವಾಂಜನಮೋಸ್ತೆ ದರ್ಶನಾದೇವ ಶಂಖಸ್ಯ ಕಿಂ ಪುನಃ ಸ್ಪರ್ಶನ ಚ ವಿಲೇಮ್ಯಾದಿಪಾಪಾನೇ ತಮಸ್ವರಿಯಥಾಂ ನತ್ವಾ ಧನುರಸ್ನಾವಿದಂ ತಸ್ಯ ಮಣಿಮಣದಂ ಓಂ ಅಪವಿತ್ರಪವಿತ್ರೋ ವಾ ಸರ್ವಾಪಸ್ತಂಗತಪಿ ವಾ ಯಸ್ಮರೇತ್ ಪುಂಡರಿಪಾಸಂ ತಭಾಭ್ಯಾಂತಃ ಶುಚಿಃ ಶಂಖದೇವತಾಭ್ಯೋ ನಮಃ ಸರ್ವೋಪಚಾರಾಕ್ಷತಾನಮರ್ಪಯಾಮಿ ಅತಃ ಕಲಶಪ್ರತಿಷ್ಠಾಪನಕರಿಷ್ಯೆ ತತ್ವಾಮಿತಿ ವರುಣ ಆವಾಹನೆ ವಿನಿಯೋಗಃ ಓಂ ತತ್ವಾ ಅಯಾಮಿ ಬ್ರಹ್ಮಣ ವಂದಮಾನಸ್ತೆನೋರ್ವೀಃ ಅಹೇ ಏಳಮಾನವರ್ಣವದ್ಯುರು ಸಂಶೋನಾಯ ಪ್ರಮೋಷೀಃ ಅಸ್ಮಿನ್ ಕಲಶೆ ಭೂಹುವರ್ಣಂ ಆವಾಹಯಾಮಿ ಭುವರ್ಣಂ ಆವಾಹಯಾಮಿ ಸ್ವಹವರ್ಣಂ ಆವಾಹಯಾಮಿ ಭೂರ್ಭುವಸ್ವಹ ವರ್ಣಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಕಲಶಸ್ಯ ಮುಖೇ ವಿಷ್ಣು ಕಂಠೇ ಋತುಸಮಾಶ್ರಿತಃ ಮೂಲೆ ತತ್ರ ಸ್ಥಿತೋ ಬ್ರಹ್ಮ ಮಧ್ಯೆ ಮಾತೃಗಣಾ ಸ್ಮೃತಾಃ ಕುಕ್ಷೌ ತು ಸಾಗರಾಃ ಸರ್ವೇ ಸಪ್ತದ್ವೀಪವಸುಂಧರಾ ಋಗ್ವೇದೋऽಥ ಯಜುರ್ವೇದ ಸಾಮವೇದೋ ಹ್ಯತರ್ವಣಃ ಅಂಗೈಶ್ಚ ಸಹಿತಾಃ ಸರ್ವೇ ಕಲಶಂ ಸಮಾಶ್ರಿತಾಃ ಶಾಂತಿಪುಷ್ಟಿಶ್ಚ ಗಾಯತ್ರಿ ಸಾವಿತ್ರಿ ಚ ಸರಸ್ವತಿ ಆಯಾಂತು ದೇವಪೂಜಾರ್ಥಂ ದುರಿತಕ್ಷಯಕಾರಕಾಃ ಸರ್ವೇ ಸಮುದ್ರಾಸರ್ದ ತೀರ್ಥಾನಿ ಜಲಾನದಾಃ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು ಕಲಶದೇವತಾಭ್ಯೋ ನಮಃ ಲಂಬೃತಾತ್ಮನು ಗಂಧಂ ಸಮರ್ಪಯಾಮಿ ಪುಷ್ಪಂ ಸಮರ್ಪಯಾಮಿ ಧೂಪಮಾಘ್ರಾಪಯಾಮಿ ಸರ್ವೋಪಚಾರಾಕ್ಷತಾನ್ ಸಮರ್ಪಯಾಮಿ ನನ್ನ ರಡ್ಡಾರಿ ಪತ್ತೊಂಡೆ ನವಗ್ರಹ ದೇವತೆಗಳ ಪ್ರಾರ್ಥನೆ ಮಲ್ತುನ್ಗ ಒಂಜೊಂಜೆ ಗ್ರಹಕುಳೆ ನೆನೆತೊಂದು ನಾನು ಪಂಡ್ಲಕ್ಕನೆ ರಡ್ಡಾರಿನ ಆ ತಾರದ ಮಿತ್ತು ಪಾಡ್ಲೆ ಓಂ ವಕ್ಕತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮರ್ಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯ ಸರ್ವದಾ ಮಹಾಗಣಪತೆ ನಮಃ ರಡ್ಡಾರಿ ಪಾಡ್ಲೆ ಗಣಪತೆ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಓಂ ಜಪಾಕುಸುಮಂ ಕಾಶಂ ಕಾಶ್ಯಪೇಯಂ ಮಹಾದ್ಯುತಿಂ ಧ್ವಾಂತಾರಿಂ ಸರ್ವಪಾಪಘ್ನಂ ಪ್ರಣತೋಸ್ಮಿ ದಿವಾಕರಂ ಸೂರ್ಯದೇವರೇನೆಂತದ್ದು ರಡ್ಡಾರಿನ ಪಾಡ್ಲೆ ಆದಿತ್ಯಾಯ ನಮಃ ಭೂರ್ಭೋ ಸ್ವಃ ಆದಿತ್ಯಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಕೂಡ ರಡ್ಡಾರಿ ದತ್ತೊಂಡೆ ಓಂ ದಿವ್ಯ ಶಂಖತುಷಾರಾಭಂ ಕ್ಷೀರೋದರ್ಣ ಸಂಭವಂ ನಮಾ ವಿಶೇಷಣಂ ಭಕ್ತ್ಯಾ ಶಂಭರಭೂಷಣಂ ಸೋಮಾಯ ನಮಃ ಚಂದ್ರದೇವರೇನೆತ್ತಾರೆ ಪಾಡ್ಲೆ ಚಂದ್ರಾಯ ನಮಃ ಓಂ ಹತ್ತಾವ್ಯಾಂ ಪೂಜಯಾಮಿ ಓಂ ಧರಣೀಗರ್ಭಸಂಭೂತಂ ವಿದ್ಯುತ್ಕಾಂಚನನಿಭಂ ಕುಮಾರಂ ಶಕ್ತಿಯಸ್ತಂಚ ಮಂಗಲಂ ಪ್ರಣಮಾಮ್ಯಹಂ ನಮ ಮಂಗಳಾಯ ನಮಃ ಪಂಡ್ಪಾಡ್ಲೆ ಅಂಗಾರಕಾಯ ನಮಃ ಭೂರ್ಭುಸ್ವಹಂಗಾರಕಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಪ್ರಿಯಂಗುಗುಳಿಕಾಭಾಸಂ ರೂಪೇಣಾವೃತಂ ಬುಧಂ ಸೌಮ್ಯಂ ಸೌಮ್ಯಗುಣೋಪೇತಂ ನಮಾಮಿ ಶಶಿನಂದನಂ ಬುಧಾಯ ನಮಃ ಭೂರ್ಭುಸ್ವಹ ಬುಧಂ ಆವಾಹಯಾಮಿ ಬುಧಾಯ ನಮಃ ಪಂಡ್ಪಾಡ್ಲೆ ಓಂ ದೇವಾನಾಂಚ ಋಷೀಣಾಂ ಚ ಗುರುಂ ಕಾಂಚನ ಸನ್ನಿಭಂ ವಂದ್ಯಂಚ ಶ್ಲೋಕೇಶು ಪ್ರಣಮಾಮಿ ಬೃಹಸ್ಪತಿಂ ಗುರವೇ ನಮಃ ಪಂಡ್ಪಾಡ್ಲೆ ಬೃಹಸ್ಪತೆ ನಮಃ ಭೂರ್ಭುಸ್ವಹ ಬೃಹಸ್ಪತಿಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಹೇಮಕುಂದಮೃಣಾಲಾಭಂ ದೈತ್ಯಾನಾಂ ಪರಮಂ ಗುರುಂ ಸರ್ವಶಾಸ್ತ್ರಪವಕ್ತಾರಂ ಭಾರ್ಗವಂ ಪ್ರಣಮಾಮ್ಯಹಂ ಶುಕ್ರಾಯ ನಮಃ ಪಂಡ್ಪಾಡ್ಲೆ ಶುಕ್ರಾಯ ನಮಃ ಭೂರ್ಭುಸ್ವಹ ಶುಕ್ರಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ನೀಲಾಂಜನಗಿರಿಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾಮಾರ್ತಂಡಸೂನುಂ ಚ ತಂ ನಮಾಮಿ ಶನೈಶ್ಚರಂ ಶನೈಶ್ಚರಾಯ ನಮಃ ಪಂಡ್ಪಾಡ್ಲೆ ಶನೈಶ್ಚರಾಯ ನಮಃ ಸ್ಥಾಪಯಾಮಿ ಪೂಜಯಾಮಿ ಅರ್ಧಗಾಯಂ ಮಹಾವೀರ್ಯಂ ಚಂದ್ರಾದಿತ್ಯವಿಮರ್ದನಂ ಸಿಂಹಿಕಾ ಗರ್ಭಸಂಭೂತಂ ರಾಹುಂ ಚ ಪ್ರಣಮಾಮ್ಯಹಂ ರಾಹವೇ ನಮಃ ಪಂಡ್ಪಾಡ್ಲೆ ರಾಹವೇ ನಮಃ ಪೂಜಯಾಮಿ ಪಾಲಾಶಾಧೂಮ್ರಸಂಕಾಶಂ ತಾರಕಾಗ್ರಹಕಾರಕಂ ರೌದ್ರಂ ರೌದ್ರಾತ್ಮಂ ಘೋರಂ ತಂ ಕೇತುಂ ಪ್ರಣಮಾಮ್ಯಹಂ ಕೇತವೇ ನಮಃ ಪಂಡ್ಪಾಡ್ಲೆ ಆದಿತ್ಯಾದಿ ಉರ್ಂಬ ಗ್ರಹಕುಳೆನ್ನಮ ಸದಾ ಆರಾಧನೆ ಮಲ್ತೊಂದಿಪ್ಪೋಡು ದಯಪಂಡ ಉರ್ಂಬ ಎಂಚ ಟಿವಿಗೆ ಉರ್ಂಬ ರಿಮೋಟ್ ನಂಬರ್ ಉಂಡ ಅವೇ ಪ್ರಕಾರವಾದ ಆ ದೇವೇರ್ನ ಉರ್ಂಬ ನಂಬರ್ ಮನುಷ್ಯಗೆ ಯಾವ ರೀತಿಯ ಕಷ್ಟನ ಸುಖನ ಕೊರಡು ಅಂಡ ದೇವೇರಿ ಉರ್ಂಬ ಪನ್ಪುಣಂಚಿನ ನಂಬರ್ನ ಒತ್ತಿ ಎರಡಯಾವ ನಮ್ಮ ಶರೀರದೋಲಾಯಿ ಅವು ಉರ್ಂಬ ಗ್ರಹಗಳ ಕಾರಕತ್ವದವರ ನಂಗೆ ಆಯಾ ಸಂದರ್ಭ ಎಡ್ಡೆ ಹಾಳು ಬರೆಯಲು ಸಾಧ್ಯ ಉಂಟು ಒಂಜೊಂಜಿ ನಮ್ಮ ಶರೀರದ ಒಂಜೊಂಜಿ ಅಂಗಾಂಗಗೂ ಒಂಜೊಂಜಿ ಗ್ರಹಗಳು ಕಾರಕತ್ವಾದಿಪ್ಪೇರು ಸೂರ್ಯದೇವರಿ ಎಲುಬು ಕಾರಕ್ಕೆ ಚಂದ್ರದೇವರ ನೆತ್ತೆರಿಗೂ ಕಾರಕ್ಕೆ ಮಂಗಳ ಗ್ರಹ ಮಚ್ಚೆಗೂ ಕಾರಕ್ಕೆ ಬುಧಗ್ರಹ ಚರ್ಮಗೂ ಕಾರಕ್ಕೆ ಗುರುಗ್ರಹ ಕೊಬ್ಬುಗೂ ಕಾರಕ್ಕೆ ಶುಕ್ರಗ್ರಹ ಧಾತು ವೀರ್ಯಗೂ ಕಾರಕ್ಕೆ ಶನಿಗ್ರಹ ಮಾಂಸಖಂಡುಗೂ ಕಾರಕ್ಕೆ ಅಂಜನೆ ರಾಹುಗ್ರಹ ನರನಾಡಿಗೂ ಕಾರಕ್ಕೆ ಕೇತುಗ್ರಹ ಕೂದಲಿಗೂ ಕಾರಕ್ಕೆ ರೋಮಗೂ ಕಾರಕ್ಕೆ ಇಂಚ ವರ್ಂಬ ಗ್ರಹಗಳು ನಮ್ಮ ಶರೀರದೊಲ ಇತ್ತೊಂದು ಅಕಲೇಕರ್ಪುಣ ಬಲಿಭೋಗುಲು ಹೆಚ್ಚಿಕಮ್ಮಿ ಅಥವಾ ಪೂರ್ವಜನ್ಮೋಡು ಬಲ್ತಿನ ಪಾಪಕರ್ಮೋಡ್ದವರ ವಾ ಸಂದರ್ಭಡು ಎಂಚಿನ ಮಲ್ಪರ ಸಾಧ್ಯ ಉಂಟು
സൂര്യദേവേരനതാല ತೊಂದರೆ ಉಂಡು ನಡಕೂರದೆ ಎಲುಬು ಪೆಟ್ಟಾರ ಸಾಧ್ಯ ಉಂಟು. ಚಂದ್ರದೇವೇರನದಾಲ ಸಮಸ್ಯೆ ಇತ್ತು ನಾನೆತ್ತರಿಗೆ ಯಾದಂಡ ಸಮಸ್ಯೆ ಬರ ಸಾಧ್ಯ ಉಂಟು. ಅಂಚ ವರ್ಂಬಗ್ರಹಕುಳೇನ ಅರಶ್ಯಮೇವ ಪೂಜೆ ಮಲ್ತೊಂದೆ ಇಪ್ಪಡು ದಯಮಣ್ಣ ನಮ್ಮ ಶರೀರದಲ್ಲ ಏತು ಬರ್ತುಗೆ ಇಂಚಿನ ಮಲ್ಪೇದ ಸಾಧ್ಯಜಿ ದೇವರ ಒತ್ತೆರಡ ಯಾವ ಒಂಜಿ ನಂಬರ್ ಎಂಚನಂಕ ಟಿವಿ ಚಾನಲ್ ಬೇತೆ ಬೇತೆ ಮಲ್ಪೋಡು ಇಂಚಿ ಒತ್ತುಂಡ ಸಾಧ್ಯ ಉಂಡ ದೇವರಿ ವರ್ಂಬ ಗ್ರಹಕುಳೇನ ದಿಯೊಂದು ನಂಗೆ ಕಷ್ಟಾನು ಗೊರಬೇಕು ಸಕಲ ಗ್ರಹಗಳ ಬಲವು ನೀನೇ ಪಂಡದು ದೇವರೇ ಮಹಾದೇವರೇ ಪುದಾರು ಅಂಡ ಈ ವರ್ಂಬ ಗ್ರಹಕುಳು ಮುಕುಳ್ನ ಆದೀನೊಡುಲ್ಲೇರು ಅಂಜಾನದವರ ಪೂರ್ವಜನ್ಮ ಕೃತಂ ಪಾಪಂ ವ್ಯಾಧಿರೂಪೇಣ ಜಾಯತೆ ಪೂರ್ವಜನ್ಮಡು ಮಲ್ತಿನ ಪಾಪ ಪುಣ್ಯನೇ ನಂಕು ಸರಿಯಾನಂಚಿನ ಪುರ್ತುಗೂ ಸರಿಯಾದ ಕಷ್ಟ ನಷ್ಟವನ್ನು ಕೊರಿಯ ಸಾಧ್ಯ ಉಂಟು. ಸುಖಸ್ಯಾನಂತರಂ ದುಃಖಂ ದುಃಖಸ್ಯಾನಂತರಂ ಸುಖಂ ಚಕ್ರವತ್ ಪರಿವರ್ತಂತೆ ಸುಖಾನಿಚ ದುಃಖಾನಿಚ ಅಂಜಾನದವರ ಆ ದೇವರನ್ನು ನಮ್ಮ ಆರಾಧನೆ ಮಲ್ತ ಪ್ರತಿಯೊಂದು ದೇವರಿಗಳ ನೆನೆತ್ತದು ಭಕ್ತಿಪೂರ್ವಕವಾದ ನಮ್ಮ ಶರೀರದವಲಾಯಿ ಪೊರ್ಲುಡೆ ಇರು ನಿಖಲ ಎಡ್ಡೆಡ್ಡೆ ಬೇಲೆಯನ್ನು ಮಲ್ಪಲೆ ಪಂಡ ದೇವರ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ನವಗ್ರಹ ದೇವತೆಗಳು ಅರಿಬಾಡ್ಯ ಮಿತ್ತಿಗೆ ಆ ಮಹಾ ಶನೀಶ್ವರ ದೇವರನ್ನ ಪೂಜೆಗೆ ಅನುಜ್ಞೆ ಮಲ್ಪರೆ ನೆಟ್ಟೆ ಶನಿದೇವರು ಉಳ್ಳೇರು ಅಂಡ ಮಿತ್ತಿಗೆ ನಮ್ಮ ಶನಿದೇವರನ್ನು ಪ್ರತ್ಯೇಕವಾದ ಪೂಜೆ ಮಲ್ಪರೆಡು ದಯಪಣ್ಣಗ ಜೋಕುಲಿಗೆ ಹೆಚ್ಚ ಮಾಸ್ಟರ್ನ ಗುರ್ತ ಪುಣ್ಯಪ್ಪ ಕೆಣ್ಣಗ ಭಾರಿ ಪೆಟ್ಟುಕೊರನ ಮಾಸ್ಟರ್ನ ಗುರ್ತ ಬೇಗ ಇಪ್ಪುಂಡ್ಯಪ್ಪ ಬೋಡೆ ಬಣ್ಣ ನಮಸ್ಕಾರ ಭಾರಿ ಪೆಟ್ಟುಕೊರೊಂದಿತ್ತೇನೆ ಪಾಪದ ಮಾಸ್ಟರೇನು ಅಕೇರಿ ಗುರ್ತ ಇಪ್ಪು ಅಂಚನೆ ನಂಗೆ ನವಗ್ರಹ ದೇವತೆಗಳಿಗೆ ಹೆಚ್ಚ ಒಂಜಿ ಆಯನ ಕಾರ್ಣಿಕನ್ ತೋಜ್ಪಾದು ಏತು ಬೋರ್ಡು ಎಂಚ ಬೋರ್ಡು ಅಂಚ ದಿಯೊಂದು ಇಜ್ಜಿಂದಣ ಮನುಷ್ಯ ಎಂಚಿನಾಳವೆ ಯಾನ ದೇವರನ್ನು ಪಣ್ಯರ ಅಂಜಾನದವರ ವೇಗ ನಿಯಂತ್ರ ಕಾನೊಂದುಂಟು ಅಂಚನೆ ಮನುಷ್ಯನ ವೇಗ ನಿಯಂತ್ರಣ ಮಲ್ಪನ ಶಕ್ತಿ ಬಣ್ಣ ಶನಿದೇವರೇ ಶನೈಶ್ಚರ ಅಂದು ಬಾಕಿ ಗ್ರಹಗಳು ಪೂರ ಬೇಗ ಬೇಗ ಹೆಚ್ಚ ಅಂಡ್ ಶನಿದೇವರೇ ಸುಮಾರು ವರ್ಷ ಉಂಡು ದೇಶಾರನ ಅಂಜಾನದವರ ಆರು ನಿಧಾನ ಹೋಪುನು ದಯಪಣ್ಣ ನಿಧಾನ ಪೋಂಡಲ ಇಟ್ಟು ಇಟ್ಟು ಏರೇರಿಗೆ ಎಂಚೆಂಚೆ ಉಲ್ಲೇರನ್ನು ತೂವೊಂದು ಹೋಪನ ಶನೈಶ್ಚರ ಅಂದು ಶನೀಶ್ವರತ್ ಶನೀಶ್ಚರ ಚರ ಬಣ್ಣ ನಿಧಾನ ಹೋಪನ ಅಂಜಾನದವರ ನಮ್ಮ ಮಿತ್ತುಗಾರನ ಪೂಜೆ ಮಲ್ಪರವುಲ್ಲ ಭಗವಂತಡ ಪ್ರಾರ್ಥನೆ ಮಲ್ಪಂಗ ದೇವರೇ ಶನಿ ಪನ್ಪುಣ ಅಜಿಪೋರ್ ಶಪನ್ನ ಮೂವಿ ಸತ್ಯಾಂಡ ಮಾತೆರೆಗಳ ಒಂಜತ್ತ ಒಂದು ಶನಿ ಇರ್ಬೋದು ಏಳತ್ತ ಶನಿ ಪೆರಾವು ಅಥವಾ ಶನಿ ದೇಶ ಬರಿಯರಾವು ಇಂಚ ನಂಗೆ ಶನಿನ ವಾವಾಂಜ ವಕ್ರದೃಷ್ಟಿ ಬರೋಂದಿಪ್ಪುಂಡು ಐಕ್ ಆ ದೇವರಿಗೆ ಪ್ರಾರ್ಥನೆ ಮಲ್ಪುಗ ಭಗವಂತ ಇನ್ನು ಪೂಜೆಗೆ ಎತ್ತದ ಶನಿವಾರ ಎಡ್ಡೆ ಒಂಜಿ ಪೊರ್ತು ಮುಸ್ಸಂಜೆ ಪೊರ್ತು ಗೋಧೂಳಿ ಲಗ್ನ ದೇವತೆಗಳು ಪೂರ ಕಳೆಜಿಂಜಾವನ ಪೊರ್ತು ಅಂಚೆ ರಾತ್ರಿ ಅಳತ್ತು ಇಂಚೆ ಬಗೆಲತ್ತು ರಾತ್ರಿ ಬಗೆಲ ಒಟ್ಟುಗಾಪನ ಮುಸ್ಸಂಜೆ ಪೊರ್ತುಗೂ ನಮ್ಮ ಭಗವಂತನ ಪೂಜೆ ಮಲ್ಪರ ಬಿದಾಡ್ದ ಪರಮಾತ್ಮ ಪ್ರಾರಂಭ ಕಾಲನ ಸುಮುಹೂರ್ತ ಮಲ್ಪಲೆ ನವಗ್ರಹ ದೇವತೆಗಳು ಎಂಕಲ ಶರೀರೋಡು ಎಡ್ಡೆ ರೀತಿಯ ಸತ್ಫಲನ ಕೊರಲೆ ಪಣ್ಣದು ದೇವರಿಗೆ ಅರಿಪಾಡ್ಲೆ ಆದಿತ್ಯಾದಿ ನವಗ್ರಹ ದೇವತಾಭ್ಯೋ ನಮಃ ಧೂಪಹವನ ಸ್ಪಂದಾಡವೋತ್ತಮಃ ಆಗ್ರೇಯ ಸರ್ವದೇವಾನಾಂ ಧೂಪೋಯಂ ಪ್ರತಿಹೃದಾಂ ಜ್ಯೋತಿಶುಕ್ಲಶ್ಚ ದೇಶ್ಚ ದೇವಾಂತರಃ ಪ್ರಭಾಕರೋ ಮಹಾತೇಜ ಧೂಪೋಯಂ ಪ್ರತಿಗೃಹದಾಂ ಧೂಪಮಾಘ್ರಾಪಯಾಮಿ ದೀಪಂ ದರ್ಶಯಾಮಿ ನೈವೇದ್ಯಾರ್ಥೇ ಮಹಾನೈದ್ಯಂ ಸಮರ್ಪಯಾಮಿ ಮಂಗಳ ನೀರಾಜಾಖ್ಯಂ ಕರ್ಮ ಕರಿಷ್ಯೆ. ಮಾತೆರ್ಲ ಲಕ್ಕದುಂತುದು ಒಂಜಿ ಸುತ್ತು ಬಲೆ. ಓಂ ಶಾಂತಾಕಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೇಶಂ ವಿಶ್ವಾಧಾರಂ ಗಗನದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲನಯನಂ ಯೋಗಿಭಿರ್ಧ್ಯಾನಗಮ್ಯಂ ವಂದೇ ವಿಷ್ಣುಂ ಭವಭಯಹರಂ ಸರ್ವಲೋಕೈಕನಾಥಂ ನೀಲಾಂಜನಗಿರಿಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾಮಾರ್ತಂಡಸೂನುಂ ಚ ತಂ ನಮಾಮಿ ಶನೈಶ್ಚರಂ ರಡ್ಡರಿನ್ ತಾರದ ಮಿತ್ತು ಪಾಡ್ದು ಮಾತೆರ್ಲ ಕುಲ್ಲುಲೆ. ಆದಿತ್ಯಾದಿನವಗ್ರಹ ಶುಭಕರಾ ಮೇಷಾದಯೋ ರಾಶಯ ನಕ್ಷತ್ರಾಣಿ ದೇವಸ್ಥಾಣಾ ಮಾಸಾಬ್ದಾರ್ಧಂಧ್ಯಾಸ್ತಥಾರಾತ್ರಯ ಸರ್ವೇ ಸ್ಥಾವರಜಂಗಮಾ ಪ್ರತೀನಂ ಕುರುವಂತು ನೋ ಮಂಗಲಂ. ಆದಿತ್ಯಾದಿನವಗ್ರಹ ದೇವತಾಭ್ಯೋ ನಮಃ ಪ್ರದಕ್ಷಿಣ ನಮಸ್ಕಾರಾಣಿ ಸಮರ್ಪಯಾಮಿ. ಶಮಗ್ನಿರ್ತಿರಿಂಪಿಟಿ ಶನಿಶ್ಚರ ವಿಷ್ಣಿಗ ಶನಿಶ್ಚರಾವಾಹನ ವಿನಿಯೋಗ. ಓಂ ಶಮಗ್ನಿರಗ್ನಿವಿಕ್ಕರಶ್ಚಂದ್ರ ಸೂರ್ಯ ಶಂ ವಾತೋ ವಾತೃದಾಹ ಶನಿಶ್ಚರಾಯ ನಮಃ. ಭಗವಾನ್ ಶನಿಶ್ಚರ ಭಾಸ್ಕರತನಯ ಕಾಶ್ಯಪಗೋತ್ರ ಸೌರಾಷ್ಟ್ರದೇಶೇಶ್ವರ ಕಜ್ಜನೀಲಾಂಗಕಾಂತೆ ಚತುರ್ಭುಜ ಚಾಪಬಾಣುಹಳಂಕಿತ ನೀಲಾಂಬರಾನ್ಲೇಪನ ನೀಲಚಿತ್ರಭೂಷಣ ಸರ್ವಾಂಗ ಸಮಸ್ತಭುವನಭೂಷಣಮೂರ್ತೆ ಮರ್ಷಣಮೂರ್ತೆ
ನಮಸ್ತೆ ಸನ್ನದ್ಧಾನ್ಯ ಧ್ವಜ ಚೋಪಶೋಭಿತೇನ ನೀಲಗೃಧ್ರಾರ್ಥ ವಾಹನೇನ ಮೇರುಂ ಪ್ರಕ್ಷಿಣೀಕೃತ್ಯ ಕುರ್ವನ್ನಾಗಚ್ಚ ಪ್ರಜಾಪತಿಯಮಾಭ್ಯಾಂ ಸಹ ಪದ್ಮೋಪರಿ ಸ್ಥಿತಲವಕಶಮಧ್ಯೆ ಪೂಜಾರ್ಥಂ ತ್ವಾಂ ಆವಾಹಯಾಮಿ ಶನಿಶ್ಚರಾಯ ನಮಃ ಭೂಶನಿಶ್ಚರಂ ಆವಾಹಯಾಮಿ ಭುಃ ಶನಿಶ್ಚರಂ ಆವಾಹಯಾಮಿ ಸ್ವಃ ಶನಿಶ್ಚರಂ ಆವಾಹಯಾಮಿ ಭೂರ್ಭುವಃ ಸ್ವಃ ಶನಿಶ್ಚರಂ ಆವಾಹಯಾಮಿ ತಾಪಯಾಂ ಪೂಜಯಾಮಿ ಯಮಯ ಸೌಮಿತ್ಯಸ್ಯ ಯಮೋ ಯಮಷ್ಟುಭೋ ಪ್ರತ್ಯದೇವತಾಯಮಾವಾಹನ ವಿನಿಯೋಗಃ ಓಂ ಯಮಾಯ ಸೋಮಂ ಸುನದಯಮಾಯ ಜುದಾಭಿಃ ಯಮಂ ಯಜ್ಞೋಗತ್ಯಗ್ನೋ ತೋರಂಕೃತಾಃ ಯಮಾಯ ನಮಃ ಯಮಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಓಂ ಪರಂ ಮೃತ್ಯುನುವರ್ಷುಷ್ಟವ ಮೃತ್ಯು ಆವಾಹನ ವಿನಿಯೋಗಃ ಓಂ ಪರಂ ಮೃತ್ಯುನ್ವರೇ ಹೇಮಂತ ಸ್ವತಾರಾನದ ದೇವನಾಥ ಓಂ ಮೃತ್ಯವೇ ನಮಃ ಭೂರ್ಭುವಸ್ವ ಮೃತ್ಯುಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಪ್ರಜಾಪತಯೇ ನಮಃ ಭೂರ್ಭುವಸ್ವ ಪ್ರಜಾಪತಿಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಶನೈಶ್ಚರಸ್ಯ ಪ್ರತ್ಯದೇವತಾಂ ಪ್ರಜಾಪತಿಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಓಂ ಅತಃ ವಿಷ್ಣು ಆವಾಹನ ವಿನಿಯೋಗಃ ಓಂ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನಃ ಮಂಗಲಂ ದೇವಕೀಪುತ್ರೋ ಮಂಗಲಂ ಗರುಡಧ್ವಜ ಓಂ ವಿಷ್ಣವೇ ನಮಃ ಭೂರ್ಭುವಸ್ವಃ ವಿಷ್ಣುಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ವಿಶ್ವೇಶ್ವರ ವಿರೂಪಾಕ್ಷ ವಿಶ್ವರೂಪ ಸದಾಶಿವ ಶರಣಂ ಬಹುಭೂತೇಶ ಕರುಣಾಕರ ಶಂಕರ ಹರ ಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮನ್ ನೀಲಕಂಠ ನಮೋಸ್ತುತೆ ರುದ್ರಾಯ ನಮಃ ಭೂರ್ಭುವಸ್ವ ರುದ್ರಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಬ್ರಹ್ಮಣೇ ನಮಃ ಭೂರ್ಭುವಸ್ವಃ ಬ್ರಹ್ಮಣಂ ಆವಾಹಯಾಮಿ ಸ್ಥಾಪಯಾಂ ಪೂಜಯಾಮಿ ಓಂ ಹ್ರೀಂ ಕ್ರೋಂ ಯಂ ರಂ ಲಂ ಸುರಮಂಡಲಾತ್ ಜಗನ್ಮಂಡಲಾದೀಃ ಯತ್ರ ಯಚ್ಚ ಕಲಶಮಧ್ಯೆ ಆವಾಹಯಾಮಿ ಆವಾಹಿತೋ ಭವ ಸಂಸ್ಥಾಪಿತೋ ಭವ ಸನ್ನಿಹಿತೋ ಭವ ಸನ್ನಿರುದ್ಧೋ ಭವ ಅವಘುಂಟಿತೋ ಭವ ಸುಪ್ರಸನ್ನೋ ಭವ ಇಂದ್ರನೀಲನಿಭಂ ಮಂದಂ ಕಾಶ್ಯವಿಂ ಚಿತ್ರಭೂಷಣಂ ಚಾಪಬಾಣಧರಂ ಚರ್ಮ ಶೂಲಿನಂ ಗೃಧ್ರವಾಹನಂ ಶನಿಶ್ಚರೋ ರಾಶಿತೋ ರಾಶಿಮೇತೆ ಶನಿರ್ಗೋವನಂ ಚೇಷ್ಟಂ ಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಮಂದಂ ಸದಾ ಶರಣಮಹಂ ಪ್ರಪದ್ಯೆ ಶನಿಶ್ಚರಾಯ ನಮಃ ಸೂರ್ಯಪುತ್ರಾಯ ವಿದ್ಮಹೇ ಶನಿಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ಸೂರ್ಯಪುತ್ರಾಯ ವಿದ್ಮಹೇ ಶನಿಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ಸೂರ್ಯಪುತ್ರಾಯ ವಿದ್ಮಹೇ ಶನಿಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ನವಶಕ್ತಿ ಪೂಜಾಂ ಕರಿಷ್ಯೆ ಓಂ ಭಯಾಯ ನಮಃ ತಂದ್ರೇ ನಮಃ ಓಂ ಕ್ಷುಧಾಯ ನಮಃ ಓಂ ಮೃತ್ಯವೇ ನಮಃ ಓಂ ಜರಾಯ ನಮಃ ಓಂ ಮಾಯಾಯಿ ನಮಃ ಓಂ ಮನೋಮಯಾಯ ನಮಃ ಓಂ ಕಾಮಿಕಾಯ ನಮಃ ಓಂ ವರದಾಯ ನಮಃ ನವಶಕ್ತಿ ಪೂಜಾಂ ಸಮರ್ಪಯಾಮಿ ಶಮಗ್ನಿರ್ದಧಾಯ ನಮಃ ಕರಶ್ಚರಸೇ ಸ್ವಾಹ ಶನ್ನಸ್ತುಭುಜುಗೆ ವಿಟ ಸೂರ್ಯಕವಚಹಂ ಶಂ ವಾತೋತ್ರಪನಿದ್ರಮವಿಟ ಅಪಸ್ತ್ರಿದಾಸ್ತ್ರಾವಿಟ ಓಂ ಭೂರ್ಭುವಸ್ರೋಂ ಆಂಧ್ರೇಶಂ ಗ್ರಹಭಾಷ್ಯಣಂ ಕರಸತ್ತೂಣೀರಭಾಣಾಸನಂ ಕೋದಂಡಾಕೃತಿಮಂಡಲಂ ಘನನಿಭಂ ಗೃಧ್ರಾಸನಂ ಕಾಶ್ಯಪಿಂ ನೀಲಛತ್ರವಿಭೂಷಣಧೃತಶೋಭಿತಂ ಮೇರೋರ್ದಿವ್ಯಗಿರೇಃ ಪ್ರದಕ್ಷಿಣಕರಂ ಸೇವಾಮಹೇ ತಂ ಶನಿಂ ಓಂ ಶಂ ಶನಿಶ್ಚರಾಯ ನಮಃ ಅಷ್ಟವಾರಂ ಜಪೇತ್ ದ್ವಾರಪಾಲಭುಜಾಂ ಕರಿಷ್ಯೆ ಓಂ ಊರ್ಧ್ವಾದ್ವಾರಶ್ರೀ ನಮಃ ಕೋಣಸ್ಥಾನ ಪಿಂಗಲಾಯ ನಮಃ ದಕ್ಷಿಣದ್ವಾರಶ್ರೀ ನಮಃ ಬಭ್ರವೇ ನಮಃ ಕೃಷ್ಣಾಯ ನಮಃ ಉತ್ತರದ್ವಾರಶ್ರೀ ನಮಃ ರೌದ್ರಾಯ ನಮಂತಕಾಯ ನಮಃ ಓಂ ಮಧ್ಯೆ ಶನವತ್ನಶ್ರೀ ಫಣಿಶ್ಚನೀಶ್ವರಾಯ ನಮಃ ದ್ವಾರಪಾಲಭುಜಾಂ ಸಮರ್ಪಯಾಮಿ ಓಂ ದಿಕ್ಪಾಲಭುಜಾಂ ಕರಿಷ್ಯೆ ಓಂ ಇಂದ್ರಾಯ ನಮಃ ಓಂ ಅಗ್ನಯೇ ನಮಃ ಓಂ ಯಮಾಯ ನಮಃ ಓಂ ನಿರುತಯೇ ನಮಃ ಓಂ ವರುಣಾಯ ನಮಃ ಓಂ ವಾಯವೇ ನಮಃ ಓಂ ಸೋಮಾಯ ನಮಃ ಓಂ ಈಶಾನಾಯ ನಮಃ ದಿಕ್ಪಾಲಭುಜಾಂ ಸಮರ್ಪಯಾಮಿ ಕಲ್ಪೋಕ್ತಪೂಜಾಂ ಕರಿಷ್ಯೆ ಆಗಚ್ಯ ಭವಾನ್ ಮಂದ್ರಾಸ್ಥಾನೇ ಆಸ್ಥಿರೋ ಭವ ಯಾವತ್ ಕುರ್ಮಾ ಸಮಾಪ್ತಿ ಸ್ಯಾತ್ ತಾವತ್ ತ್ವಂ ಸುಸ್ಥಿರೋ ಭವ ಶನಿಶ್ಚರಾಯ ನಮಃ ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ ಇಂದ್ರನೀಲವಿರುಕ್ತಂ ಸ್ವರ್ಣವೇಷಾವಿರಾಜಿತಂ ಶನೈಶ್ಚರಾ ಮಹಾಕೇಟ ಆಸನಂ ಪ್ರತಿಗೃಹ್ಯತಾಂ ಶನೈಶ್ಚರಾಯ ನಮಃ ಆಸನಂ ಸಮರ್ಪಯಾಮಿ ಶನೈಶ್ಚರ ನಮಸ್ತೆ ತು ಆಪದಾರ್ಣವತಾರಕ ಗ್ರಹಾಣಪಾದ್ಯಂ ಪಾಂದ್ರೇಶ ಮಮಾಭೀಷ್ಟಪ್ರದೋ ಭವ ಶನೈಶ್ಚರಾಯ ನಮಃ ಪಾದ್ಯಂ ಸಮರ್ಪಯಾಮಿ ಸೂರ್ಯಪುತ್ರ ನಮಸ್ತೆಸ್ತು ಛಾಯಾಪುತ್ರಾಯ ತೇ ನಮಃ ಭಕ್ತ್ಯಾ ನಿವೇಸ್ತುಭ್ಯಂ ಹರ್ಘ್ಯಂ ತ್ವಕೃತಾಂಬುದಾಂ ಶನೈಶ್ಚರಾಯ ನಮಃ ಅರ್ಘ್ಯಂ ಸಮರ್ಪಯಾಮಿ ಗಂಧಾದಿತರುಣಂ ಸ್ವಾದೂದಕಸಮನ್ವಿತಂ
ಭಕ್ತ್ಯಾದಾಮಿದೇಠೇಶ ಸಮ್ಯಗಾಚಮನಂ ತ್ವಯಾ ಶನಿಶ್ಚರಾಯ ನಮಃ ಆಚಮನೀಯಂ ಸಮರ್ಪಯಾಮಿ ದಧಿಕ್ಷೀರಕೃತೋಪೇಂ ಶರ್ಕರಾಮಧು ಸಂಯುತಂ ಪಂಚಾಮೃತಾಸ್ತಮನಂ ಭಯಾದತ್ತಗ್ರಹಾಣಭೋಃ ಶನಿಶ್ಚರಾಯ ನಮಃ ಪಂಚಾಮೃತಸ್ನಾನಾಖ್ಯಂ ಕರ್ಮ ಕರಿಷ್ಯೆ ನೀಲವರ್ಣಸಮಾಯುಕ್ತಂ ಸರ್ವದಾ ಸುಮನೋಹರಂ ವಸ್ತ್ರಂ ಗ್ರಹಾಣಕೇಟೇಶ ನವಾಂಗಸದೃಶಂ ನವಂ ಶನೇಶ್ಚರಾಯ ನಮಃ ವಸ್ತ್ರಂ ಸಮರ್ಪಯಾಮಿ ಬ್ರಹ್ಮಸೂತ್ರಂ ಚೋಪವೀತಂ ಕಾರ್ಪಾಸೇನ ವಿಮಿತ್ರಂ ಉಪವೀತಂ ಪ್ರದಾಸ್ಯಾಮಿ ಪ್ರಸನ್ನವರದೋ ಭವ ಶನೇಶ್ಚರಾಯ ನಮಃ ಉಪವೀತಂ ಸಮರ್ಪಯಾಮಿ ಕೃಷ್ಣಾಗರು ಸಮಾಯುಕ್ತಂ ಕರ್ಪೂರಾದಿಮಿಶ್ರಿತಂ ವಿಲೇಪನಂ ಸುರಶ್ರೇಷ್ಠ ಗಂಧಶ್ಚ ಪ್ರತಿಗೃಹ್ಯತಾಂ ಶನೇಶ್ಚರಾಯ ನಮಃ ಗಂಧಂ ಸಮರ್ಪಯಾಮಿ ಅಕ್ಷತಾನ್ ಸುಶುಭಾನ್ ಶುಕ್ಲಾನ್ ರಜ್ಜಾಂಶದಾನ್ ಭಕ್ತ್ಯಾಧಾಮಿ ಕೇಟೇಶ ಸಂತೋಷೇಣ ಗ್ರಹಾಣಭೋಃ ಶನೇಶ್ಚರಾಯ ನಮಃ ಅಕ್ಷತಾನ್ ಸಮರ್ಪಯಾಮಿ ಮಲ್ಲಿಕಾದಿ ಸುಗಂಧೀನಿ ಮಾಲತ್ಯಾದೀನಿ ವೈ ಪ್ರಭೋ ಮಯಾರ್ಥಾನಿ ಪೂಜಾರ್ಪುಷ್ಪಾಣಿ ಪ್ರತಿಗೃಹ್ಯತಾಂ ಶನೇಶ್ಚರಾಯ ನಮಃ ಪುಷ್ಪಾಣಿ ಸಮರ್ಪಯಾಮಿ ರಡ್ರಡ್ಡಾರಿನ ತಾರದಮಿತ್ತು ಪಾಡ್ಲೆ ಅನ್ಪಣ್ಲಕ್ಕನೆ ಶನೈಶ್ಚರಾಯ ನಮಃ ಪಾದೋ ಪೂಜಯಾಮಿ ಶನಿರ್ಭೋಗಾಯ ನಮಃ ಗುರುಪೋ ಪೂಜಯಾಮಿ ದ್ವಂದ್ವಗಮನಾಯ ನಮಃ ಜಾನುಣೀ ಪೂಜಯಾಮಿ ಸೂರ್ಯಾತ್ಮಜಾಯ ನಮಃ ಊರೋ ಪೂಜಯಾಮಿ ಕ್ರೋಧನಾಯ ನಮಃ ವಿಷ್ಯಂ ಪೂಜಯಾಮಿ ಸುಪ್ರಸನ್ನಾಯ ನಮಃ ಜಘನಂ ಪೂಜಯಾಮಿ ಮಂದಾಯ ನಮಃ ಕಟಿಂ ಪೂಜಯಾಮಿ ಛಾಯಾಪುತ್ರಾಯ ನಮಃ ಉದರಂ ಪೂಜಯಾಮಿ ಯಮಾಗ್ರಜಾಯ ನಮಃ ಹೃದಯಂ ಪೂಜಯಾಮಿ ಗ್ರಹರಾಜಾಯ ನಮಃ ಪಾರ್ಶ್ವೋ ಪೂಜಯಾಮಿ ಬಾಣಾಸನಾಯ ನಮಃ ಪೃಷ್ಠದೇಶಂ ಪೂಜಯಾಮಿ ನೀಲವರ್ಣಾಯ ನಮಃ ಸ್ಕಂದೋ ಪೂಜಯಾಮಿ ನೀಲಾಂಬರಧಾರಿಣೇ ನಮಃ ಬಾಹೂನ್ ಪೂಜಯಾಮಿ ಕಾಲಾಯ ನಮಃ ಹಸ್ತಾನ್ ಪೂಜಯಾಮಿ ಪಿಂಗಲಾಯ ನಮಃ ಕಂಠಂ ಪೂಜಯಾಮಿ ರೌದ್ರಾಯ ನಮಃ ವದನಂ ಪೂಜಯಾಮಿ ಘನನಿಭಾಯ ನಮಃ ನಾಸಿಕಾಂ ಪೂಜಯಾಮಿ ರುದ್ರವಾಹನಾಯ ನಮಃ ಶ್ರೋತ್ರೇ ಪೂಜಯಾಮಿ ನೀಲಚಿತ್ರಭೂಷಣಾಯ ನಮಃ ನೇತ್ರೇ ಪೂಜಯಾಮಿ ಯಮಾಯ ನಮಃ ಧ್ರುವ ಪೂಜಯಾಮಿ ನೀಲಧ್ವಜಾಯ ನಮಃ ಭ್ರೂಮಧ್ಯಂ ಪೂಜಯಾಮಿ ವರಪ್ರದಾಯ ನಮಃ ಲಲಾಟಂ ಪೂಜಯಾಮಿ ಸುಪ್ರಸನ್ನಾಯ ನಮಃ ಶಿರಪೂಜಯಾಮಿ ಓಂ ಶ್ರೀ ಶನಿಶ್ಚರಾಯ ನಮಃ ಸರ್ವಾಂಗಂ ಪೂಜಯಾಮಿ ಯಾವ ಪತ್ರಭುಜಾಂ ಕರಿಷ್ಯೆ ಓಂ ಶನಿಶ್ಚರಾಯ ನಮಃ ತುಳಸೀಪತ್ರಂ ಸಮರ್ಪಯಾಮಿ ಮಂದಗಮನಾಯ ನಮಃ ಜಾತೀಪತ್ರಂ ಸಮರ್ಪಯಾಮಿ ಮಂದಾಯ ನಮಃ ಅರ್ಕಪತ್ರಂ ಸಮರ್ಪಯಾಮಿ ಸೂರ್ಯಪುತ್ರಾಯ ನಮಃ ಚಂಬಪತ್ರಂ ಸಮರ್ಪಯಾಮಿ ಸುಪ್ರಸನ್ನಾಯ ನಮಃ ಬಿಲ್ವಪತ್ರಂ ಸಮರ್ಪಯಾಮಿ ಘನಾಯ ನಮಃ ದೂರ್ವಾಪತ್ರಂ ಸಮರ್ಪಯಾಮಿ ಘನನಿಭಾಯ ನಮಃ ವರವೀರಪತ್ರಂ ಸಮರ್ಪಯಾಮಿ ರುದ್ರಾಸನಾಯ ನಮಃ ನೀಲೋತ್ಪಲಪತ್ರಂ ಸಮರ್ಪಯಾಮಿ ಕೋಣಸ್ಥಾಯ ನಮಃ ಸೇವಂತ್ಯಾಪತ್ರಂ ಸಮರ್ಪಯಾಮಿ ಕಾಲಾಯ ನಮಃ ಮರುಗಪತ್ರಂ ಸಮರ್ಪಯಾಮಿ ಛಾಯಾಸುತಾಯ ನಮಃ ದಮರಪತ್ರಂ ಸಮರ್ಪಯಾಮಿ ನೀಲವರ್ಣಾಯ ನಮಃ ವಿಷ್ಣುಕ್ರಾಂತಿಪತ್ರಂ ಸಮರ್ಪಯಾಮಿ ನೀಲಛತ್ರಭೂಷಣಾಯ ನಮಃ ಮಲ್ಲಿಕಾಪುಷ್ಪಂ ಸಮರ್ಪಯಾಮಿ ಕ್ರೋಧನಾಯ ನಮಃ ಶಮೀಪತ್ರಂ ಸಮರ್ಪಯಾಮಿ ಶನಿಶ್ಚರಾಯ ನಮಃ ಸಮಸ್ತಪತ್ರವನ್ನು ಸಮರ್ಪಯಾಮಿ ಪುಷ್ಪಪೂಜಾಂ ಕರಿಷ್ಯೆ ಓಂ ಶನಿಶ್ಚರಾಯ ನಮಃ ಕರವೀರಪುಷ್ಪಂ ಸಮರ್ಪಯಾಮಿ ಕ್ರೋಧನಾಯ ನಮಃ ಅರ್ಕಪುಷ್ಪಂ ಸಮರ್ಪಯಾಮಿ ನೀಲಚಿತ್ರಭೂಷಣಾಯ ನಮಃ ಜಾತಿಪುಷ್ಪಂ ಸಮರ್ಪಯಾಮಿ ನೀಲವರ್ಣಾಯ ನಮಃ ಚಂಬಪುಷ್ಪಂ ಸಮರ್ಪಯಾಮಿ ಛಾಯಾಸನೂಜಾಯ ನಮಃ ಹಲ್ಲಾರಪುಷ್ಪಂ ಸಮರ್ಪಯಾಮಿ ಓಂ ಕಾಲಾಯ ನಮಃ ಪಾರಿಜಾತಪುಷ್ಪಂ ಸಮರ್ಪಯಾಮಿ ಪಂಗವೇ ನಮಃ ಜಪಾಪುಷ್ಪಂ ಸಮರ್ಪಯಾಮಿ ರುದ್ರಾಸನಾಯ ನಮಃ ನೀಲೋತ್ಪಲಪುಷ್ಪಂ ಸಮರ್ಪಯಾಮಿ ಘನನಿಭಾಯ ನಮಃ ಸೇವಂತ್ಯಾಪುಷ್ಪಂ ಸಮರ್ಪಯಾಮಿ ಘನಾಯ ನಮಃ ಗಿರಿಗಣಗಾಪುಷ್ಪಂ ಸಮರ್ಪಯಾಮಿ ಸುಪ್ರಸನ್ನಾಯ ನಮಃ ಗಿರಿಕರ್ಣಿಕಾಪುಷ್ಪಂ ಸಮರ್ಪಯಾಮಿ ಸೂರ್ಯಪುತ್ರಾಯ ನಮಃ ಪುನ್ನಾಗಪುಷ್ಪಂ ಸಮರ್ಪಯಾಮಿ ಮಂದಗಮನಾಯ ನಮಃ ಕೇತಕೀಪುಷ್ಪಂ ಸಮರ್ಪಯಾಮಿ ಮಂದಾಯ ನಮಃ ಪುನ್ನಾಪುಷ್ಪಂ ಸಮರ್ಪಯಾಮಿ ಓಂ ಶ್ರೀ ಶನಿಶ್ಚರಾಯ ನಮಃ ಸರ್ವಪುಷ್ಪಾಣಿ ಸಮರ್ಪಯಾಮಿ ದಶನಾಂಬುಜಾಂ ಕರಿಷ್ಯೆ ಓಂ ಕೋಣಸ್ಥಾಯ ನಮಃ ಓಂ ಪಿಂಗಲಾಯ ನಮಃ ಓಂ ಬಭ್ರವೇ ನಮಃ ಓಂ ಕೃಷ್ಣಾಯ ನಮಃ ಓಂ ರೌದ್ರಾಯ ನಮಃ ಓಂ ಅಂತಕಾಯ ನಮಃ ಓಂ ಯಮಾಯ ನಮಃ ಓಂ ಸೌರಯೇ ನಮಃ ಓಂ ಶ್ರೀಮಚ್ಛನೇಶ್ವರಾಯ ನಮಃ ಓಂ ಮಂದಾಯ ನಮಃ ದಶನಾಂಬುಜಾಂ ಸಮರ್ಪಯಾಮಿ ಅತಃ ಅಷ್ಟೋತ್ತರಭುಜಾಂ ಕರಿಷ್ಯೆ ಮಾತಿರಲ ತಾರದಮಿತ್ತಿನ ಪೂನು ಕೈಟ್ ಬತ್ತೊನ್ಲೆ ಶನಿಶ್ಚರಾಯ ನಮಃ ಅಂದು ಅನಾಥ ನೃತ್ಯನ್ಮ ಸತ್ಯಾಪನಾಥ್ ಕಣ್ಣು ಮುಚ್ಚಿದ್ದು ಧ್ಯಾನ ಮಲ್ಪಲೆ ಅತಃ ಅಷ್ಟೋತ್ತರಭುಜಾಂ ಕರಿಷ್ಯೆ ಓಂ ಶನಿಶ್ಚರಾಯ ನಮಃ ಓಂ ಶಾಂತಾಯ ನಮಃ ಓಂ ಶತೂರ್ಣಧಾರಿಣೇ ನಮಃ ಓಂ ಶರ್ವಾಯ ನಮಃ ಓಂ ಶನಿರ್ಭೋಗದಾಯ ನಮಃ ಓಂ ಶನಿರ್ಗಮನಾಯ ನಮಃ ಓಂ ಸರ್ವಾಭೀಷ್ಟದಾಯಿನೇ ನಮಃ ಓಂ ಶರಣ್ಯಾಯ ನಮಃ ಓಂ ವರೇಣ್ಯಾಯ ನಮಃ ಓಂ ಸರ್ವೇಶಾಯ ನಮಃ ಓಂ ಸೌಮ್ಯಾಯ ನಮಃ
ಓಂ ಸುರವಂದ್ಯಾಯ ನಮಃ ಓಂ ಸುರೋಪರಿವಾರಣೆ ನಮಃ ಓಂ ಸುಗೋಪನಿಷ್ಠಾಯ ನಮಃ ಓಂ ಸುಂದರಾಯ ನಮಃ ಓಂ ಸೌರಯೇ ನಮಃ ಓಂ ಸ್ತೋತ್ರಗಮ್ಯಾಯ ನಮಃ ಓಂ ಸ್ತೋತ್ರಪ್ರಿಯಾಯ ನಮಃ ಓಂ ಸ್ತುತ್ಯಾಯ ನಮಃ ಓಂ ಘನಾಯ ನಮಃ ಓಂ ಘನನಿವಾಯ ನಮಃ ಓಂ ಘನಾಭರಣಧಾರಿಣೇ ನಮಃ ಓಂ ಘನಸಾರವಿಲೇಪನಾಯ ನಮಃ ಓಂ ಮಂದಾಯ ನಮಃ ಓಂ ಮಂದಚೇಷ್ಠಾಯ ನಮಃ ಓಂ ಮಹೇಶಾಯ ನಮಃ ಓಂ ಮಂದಸ್ಮಿತಮುಖಾಯ ನಮಃ ಓಂ ಛಾಯಾಪುತ್ರಾಯ ನಮಃ ಓಂ ಚರಸ್ಥಿರಸ್ವಭಾವಾಯ ನಮಃ ಓಂ ಚಂಚಲಾಯ ನಮಃ ಓಂ ನೀಲವರ್ಣಾಯ ನಮಃ ಓಂ ನಿತ್ಯಾಯ ನಮಃ ಓಂ ನೀಲಾಂಜನನಿಭಾಯ ನಮಃ ಓಂ ನೀಲಾಂಬರಧಾರಿಣೇ ನಮಃ ಓಂ ನಿಶ್ಚಲಾಯ ನಮಃ ಓಂ ನೀಲಛತ್ರಧಾರಿಣೇ ನಮಃ ಓಂ ನಿತ್ಯಾಯ ನಮಃ ಓಂ ನಿರ್ಗುಣಾಯ ನಮಃ ಓಂ ನಿರಾಮಯಾಯ ನಮಃ ಓಂ ನಿಂದ್ಯಾಯ ನಮಃ ಓಂ ವೇದ್ಯಾಯ ನಮಃ ಓಂ ವಿಧಿರೂಪಾಯ ನಮಃ ಓಂ ವೇದಸ್ಪದಸ್ವಭಾವಾಯ ನಮಃ ಓಂ ವಜ್ರದೇಹಾಯ ನಮಃ ಓಂ ವೈರಾಗ್ಯದಾಯಿನೇ ನಮಃ ಓಂ ವೀರಾಯ ನಮಃ ಓಂ ವೀತರೋಗಭಯಾಯ ನಮಃ ಓಂ ವಿಶ್ವವಂದ್ಯಾಯ ನಮಃ ಓಂ ವಿದ್ಯಾಸ್ವರೂಪಿಣೇ ನಮಃ ಓಂ ವಿದ್ಯಾಮೂಲನಾಶನಾಯ ನಮಃ ಓಂ ವಿಷ್ಣುಭಕ್ತಾಯ ನಮಃ ಓಂ ವಿಧಿಸ್ತುತಾಯ ನಮಃ ಓಂ ವಂದ್ಯಾಯ ನಮಃ ಓಂ ವರಿಷ್ಠಾಯ ನಮಃ ಓಂ ವರದಾಯ ನಮಃ ಓಂ ವಿಶೇಷಫಲದಾಯಿನೇ ನಮಃ ಓಂ ವಂದನೀಯಾಯ ನಮಃ ಓಂ ವಿಶಾಲಾಕ್ಷಾಯ ನಮಃ ಓಂ ರುದ್ರಾವಾಹನಾಯ ನಮಃ ಓಂ ಗೂಢಾಯ ನಮಃ ಓಂ ಗುಣಾಢ್ಯಾಯ ನಮಃ ಓಂ ಗೋಚರಾಯ ನಮಃ ಓಂ ಗರಿಷ್ಠಾಯ ನಮಃ ಓಂ ಗುಣಾತ್ಮನೇ ನಮಃ ಓಂ ಆಯುಷ್ಯಕಾರಕಾಯ ನಮಃ ಓಂ ವದ್ದುತ್ರೇ ನಮಃ ಓಂ ಅಭಯಹಸ್ತಾಯ ನಮಃ ಓಂ ಮಿತಭಾಷಿಣೇ ನಮಃ ಓಂ ಅಶೇಷಜನವಂದ್ಯಾಯ ನಮಃ ಓಂ ಅಶ್ವತ್ಥಪ್ರಿಯಾಯ ನಮಃ ಓಂ ಶ್ರೇಷ್ಠಾಯ ನಮಃ ಓಂ ಕಷ್ಟನಾಶಕಾಯ ನಮಃ ಓಂ ಕಾಠಿಣ್ಯಮನಸಾಯ ನಮಃ ಓಂ ಕ್ರೂರಾಯ ನಮಃ ಓಂ ಕ್ರೂರಚೇಷ್ಟಾಯ ನಮಃ ಓಂ ಕಾಮಕ್ರೋಧಕರಾಯ ನಮಃ ಓಂ ಗಲತ್ರಪುತ್ರಶತ್ರುಕಾರಣಾಯ ನಮಃ ಓಂ ಗೌಣಸ್ಥಾಯ ನಮಃ ಓಂ ಕೃಷ್ಣಾಯ ನಮಃ ಓಂ ಕಾಶ್ಯಗೋತಂಭೂತಾಯ ನಮಃ ಓಂ ಕಾಲಾಯ ನಮಃ ಓಂ ದಿವ್ಯದೇಹಾಯ ನಮಃ ಓಂ ಧೀರಾಯ ನಮಃ ಓಂ ಧನ್ಯಾಯ ನಮಃ ಓಂ ಧನದಾಯ ನಮಃ ಓಂ ದೀನಾರ್ಥಹರಣಾಯ ನಮಃ ಓಂ ಧರ್ಮಮಂಡಲ ಸಂಸ್ಥಾಯ ನಮಃ ಓಂ ಧನುಷ್ಪದೇ ನಮಃ ಓಂ ತಾಮಸಾಯ ನಮಃ ಓಂ ಯಜ್ಞಪ್ರಿಯಾಯ ನಮಃ ಓಂ ಹಿಮಾಗ್ರಜಾಯ ನಮಃ ಓಂ ಪಂಗವೇ ನಮಃ ಓಂ ವರಭೀತಿಹರಾಯ ನಮಃ ಓಂ ಪರಿಭೂಷಿತಭಕ್ತಾಯ ನಮಃ ಓಂ ಪಶೂನಾಂ ಪತಯೇ ನಮಃ ಓಂ ಪಾವನಾಯ ನಮಃ ಓಂ ಕೇಚರಾಯ ನಮಃ ಓಂ ಗುರೂಪಿಣೇ ನಮಃ ಓಂ ಕುತ್ಸಿತಾಯ ನಮಃ ಓಂ ದೈತ್ಯನಾಶಕರಾಯ ನಮಃ ಓಂ ಭಕ್ತಿಭಶ್ಯಾಯ ನಮಃ ಓಂ ಭಾನುಪುತ್ರಾಯ ನಮಃ ಓಂ ಭವ್ಯಾಯ ನಮಃ ಓಂ ವಿರೋಧಾಧಾರ ಭೂಮಯೇ ನಮಃ ಓಂ ವ್ಯುತ್ಪರಂಪರೇಶಾಯ ನಮಃ ಓಂ ಭಕ್ತಸಂಗಸಮೋನಾರಾಯ ನಮಃ ಓಂ ಯಮಾಯ ನಮಃ ಓಂ ದೀರ್ಘದೇವಾಯ ನಮಃ ಓಂ ಶ್ರೀ ಶನಿಶ್ಚರಾಯ ನಮಃ പണ്ടത് അതിന് ശനീശ്വരായ നമഃ പണ്ടത് താരതമ്യത്തിലെ ഓം ധൂപഃ വനസ്പതിഗന്ധാഢവോത്തമഃ ആഗ്രേയ സർവദേവാനാം ധൂപോയം പ്രതിഹൃതാം ധൂപമാഘ്രാപയാമി ദീപം ദർശയാമി മേയന്തു ദേവാസ്താനി ധർമാണി പ്രഥമാനി ആസൻ ते हनाकं महिमानस्सन्त्यत्र पूर्वे साध्या सन्ति देवाः या सा पद्मासनस्था विपुलकटितटी पद्मपत्रायताक्षी गम्भीरावर्तना विस्तरवरुता शुभ्रवस्त्रोत्तरीया लक्ष्मीर्दिव्यैर्गजेन्द्रैर्मणिगणयुतैः स्नापिता हेमकुम्भैः नित्यं सा पद्महस्ता ममस्तु गृहे सर्वमाङ्गल्ययुक्ता आदित्यादिनवग्रहाः शुभकराः मेषादयो राशयः नक्षत्राणि देवस्तद्धेवतास्तद्गणाः मासाभ्यार्तन्त्यास्तथा रात्रयः सर्वे स्थावरजङ्गमाः प्रतिदिनं कुर्वन्तु नो मङ्गलम् आवाहि देवताभ्यो नमः पुराणोक्तमन्त्रपुष्पं समर्पयामि पूगीफलदमायुक्तं नागवल्लीलयुतं कर्पूराचूर्णसंयुक्तं ताम्बूलं प्रतिगृह्यतां क्रमताम्बूल ओं महानैवेद्यं समर्पयामि ಮಾತೆರ್ಲ ವರಳಕದುಂತುಲೆ ಕೈಮುಗಿಲೆ ಆ ವಾಯುದೇವತಾಭ್ಯೋ ನಮಃ ಮಂಗಳ ನೀರಾಜನಾಖ್ಯಂ ಕರ್ಮ ಕರಿಷ್ಯೆ
ನೀಲಾಂಜನಗಿರಿಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾಮಾರ್ತಂಡಸೂನುಂ ಚ ತಂ ನಮಾಮಿ ಶನೈಶ್ಚರಂ. ಶನೈಶ್ಚರಾಯ ನಮಃ. ಕುಂತು ನಡೆಗೆ ಮೂಜಿ ಸುತ್ತು ಬರ್ತದೆ, ಕೈ ಮುಗಿಲೆ. ಯಾನಿಗಾನಿ ಪಾಪಾನಿ ಜನ್ಮಾಂತೃತಾನಿ ಚ ತಾನಿ ತಾನಿ ವಿನಶ್ಯಂತಿ ಪ್ರದಕ್ಷಿಣ್ಯಂ ಪದೇ ಪದೇ. ಪಾಪೋಹಂ ಪಾಪಾತ್ಮಾಂ ಪಾಪಾತ್ಮಾಂ ಪಾವಂ ಭವ. ತ್ರಾಹಿ ಮಾಂ ಕೃಪಯಾ ದೇವಾ ಶರಣಾತವತ್ಸಲಾಂ. ಅನ್ಯಥಾ ಶರಣಂ ನಾಸ್ತಿ ತ್ವಮೇವ ಶರಣಂ ಮಮ. ತಸ್ಮಾತ್ ಕಾರುಣ್ಯಭಾವೇನ ರಕ್ಷ ರಕ್ಷ ಜನಾರ್ದನ ರಕ್ಷ ರಕ್ಷ ಶನೈಶ್ಚರ. ಪ್ರದಕ್ಷಿಣ ನಮಸ್ಕಾರಣ ಸಮರ್ಪಯಾಮಿ. ತಾರ ಹಿಡಿತಿನ ಒಂಜಿ ಪೂನು ಕೈಟ್ ಪತ್ತೊಂದಿಪ್ಪಲೆ ಮಾತಾರಲ್ಲ. ಆಪಾದಮೌಲಿಪರ್ಯಂತಂ ಗುರುಣಾಮಾಕೃತಿಂ ಸ್ಮರೇತ್ ತೇನ ವಿಘ್ನಾಃ ಪ್ರಣಶ್ಯಂತಿ ಸಿದ್ಧ್ಯಂತಿ ಚ ಮನೋರಥಾಃ. ನಮೋ ವ್ರಾತಪತಯೇ ನಮೋ ಗಣಪತಯೇ ನಮಃ ಪ್ರಮಥಪತಯೇ ನಮಸ್ತೆ ಅಸ್ತು ಲಂಬೋದರಾಯ ವಿಘ್ನನಾಶಿನೇಶ್ವಸುತಾಯ ಶ್ರೀವರದಮೂರ್ತಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಸರಸ್ವತೀ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ. ಕಥಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಮನೋಜವಂ ಮಾರುತತುಲ್ಯವೇಗಂ ಜಿತೇಂದ್ರಿಯಂ ಬುದ್ಧಿಮತಾಂ ವರಿಷ್ಠಂ. ವಾತಾತ್ಮಜಂ ವಾನರಯೂತಮುಖ್ಯಂ ಶ್ರೀರಾಮದೂತಂ ಮನಸಾ ಸ್ಮರಾಮಿ. ಬುದ್ಧಿರ್ಬಲಂ ಯಶೋರ್ಧೈರ್ಯಂ ನಿರ್ಭಯತ್ವಂ ಅರೋಗತಾಂ. ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಹನುಮಸ್ಮರಣಾತ್ ಭವೇತ್. ವಿಶ್ವೇಶ್ವರ ವಿರೂಪಾಕ್ಷ ವಿಶ್ವರೂಪ ಸದಾಶಿವ. ಶರಣಂ ಬಹುಭೂತೇಶ ಕರುಣಾಕರ ಶಂಕರ. ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮನ್ ನೀಲಕಂಠ ನಮೋಸ್ತುತೆ. ಮಹಾವಿಷ್ಣುವೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶನೈಶ್ಚರ ದೇವರನ್ನ ವೃತಕಥಾ ಬಂತೇರು. ಕಥೆ ಕೇನುಡು ಅಂಡ ಪುಣ್ಯದ ಫಲತ್ತಿನ ಮಾತ್ರ ಮಾತೆರೆಗಳ ಕೇಣಿಯರ ಅವಕಾಶ. ಆ ದೇವೇರನ ಕಥೆನ ಕೇನುಡು ಅಂಡ ಅಮ್ಮ ಶನಿ ಬುಡ್ದಿಪ್ಪೋಡು ಇಜ್ಜಿಂದ ಅಂಡ ನಂಕ ಶನೈಶ್ಚರ ದೇವೇರನ ಪೀಡೆ ಜಾಸ್ತಿ ಆಗಲ ಸಾಧ್ಯ ಉಂಟು. ದಯಪಣ್ಣಗ ನಂಕು ಕಷ್ಟವನ್ನಾಗ ನಮ್ಮೆಡ್ದು ಕಷ್ಟದ ಕಲೆನೇ ನೋಡು. ಇಲ್ಲೋಲ ಕರೆಂಟ್ ಬೋಂಡು ಅಂಡ ಸುರೂಟು ಮಗನ್ಲೆತ್ತು ಮಗ ಹಂಚಿದ ಇಲ್ಲ ಕರೆಂಟ್ ಉಂಡ ತೂಲ ಬಂತು. ಅಕಲೆಗಲ ಕರೆಂಟ್ ಇಜ್ಜಿಗೆ ಒಂಚೂರು ಸಮಾಧಾನ ಅಂಟು. ಬೊಕ್ಕೊಂಜೇರ ಪಂಡೇರು ಊರುಡೇ ಕರೆಂಟ್ ಇಜ್ಜಿಗೆ ಬೊಕ್ಕಲ ಒಂಚೂರು ಸಮಾಧಾನ ಅಂಟು. ಬೊಕ್ಕೊಂಜೇರ ಪಂಡೇರು ಅವಳು ಜೋಗೋಡು ಮೂಲೋಡೆ ಪೋತುಂಡಿಗೆ ನನ್ನ ನಿಶ್ಚಿಂತ ಹಿಡಿದ್ರೆ ಬರ್ಪು ಪಂಡ ನಂಗೆ ಕಷ್ಟ ಬರ್ಪುಣಿದೆ ಚಾಗ ಕಷ್ಟ ಬರ್ತನತ್ತ ಕೆಲವರಿಗೆ ಸಮಾಧಾನ ಉಂಟು. ಅಂಚನೆ ನಂಗೆ ಕಷ್ಟ ಬಂದಾಗ ಬೊಕ್ಕೊರಿಯನ ಕಷ್ಟ ನಮ್ಮ ನೆಡ್ತೊಂದಿಪ್ಪೋಡು ಅಪಘಾತನೇ ಆಪುಂಡು ನಮ್ಮ ಕಷ್ಟ ಕಮ್ಮಿ ಆಪು. ದುಂಬು ಇರುವೇರೆಗ ಒರಿಯದ್ವರಿ ತುಂಡ ಮಕ್ಸಾರ ಆಯನ ತುಂಡ ಅಂಬಿಯಾಗ ಅಪ್ಪುಜಿಂಬಿ ಅಂತುಂಡ ಆಯಾಗ ಅಪ್ಪುಜಿ ಅಂಡ್ ಎದುರಿದ್ರಿ ತೋಚ್ಪಾಯಿಜ್ಜರು ಇರುವೆರಲ ಬಾರಿ ಜೋಸ್ತಿರು ಪೋದು ಇರುವೆರಲ ತಪಸ್ಸು ಪೇರು ದೇವೇರನ ಹತ್ತಿರ ತಪಸ್ಸು ಪೇರು ಕಣ್ಣು ಮುಚ್ಚಿದ ಇರುವೆರು ತಪಸ್ಸು ಮಲ್ತೆ ದೇವೇರು ಪ್ರತ್ಯಕ್ಷ ಸುರೂತ ಎಡಕೆಂಡಿ ನಿಕ್ಕದಾದ ಬೋಡು ಇಂಬಿಯ ಬಂಡೆ ಆಡಗಾಗದಾದ ಬೋಡು ಕೇಳಲೆ ದುಂಬ ಇಡುಬಕಾಯನ್ ಪನ್ಪ್ಯಾನ್ ಸರಿ ದೇವರ ಆಯನಾಗ ಆಯ್ತದ ಪೇರು ನಿಕ್ಕದಾದ ಬೋಡು ಆಗದಾದ ಬೋಡ್ಗೆ ಇಂಬಿಯ ಸುರುತಾಯ ಪನ್ಪೆ ಆಯಂಚಕೇನುವೇನ ಆಯಂಚನಕ್ಕೇನುವೇನ ಆಯ್ತಾ ರಡ್ಡು ಬಟ್ಟೆ ಅಂಕ ಕೊರಡು ಒಂದು ದೇವರ ಅಡೆಬೋದು ಕೇಂಡೇರು ಆಗದಾದ ಬೋಡ್ಗೆ ಅಂದ ಕೇಂಡೆ ಇಂಬೆಗೆ ರಡ್ಡಿದ ಕೇಂಡೆ ಆಗ ಈಕೆನ್ನೆತ್ತ ರಡ್ಡು ಬಟ್ಟೆ ಆಗ ಕೊರಡುಗೆ ಅಂಚನ ಅಪ್ಪಂಡ ಎನ್ನೊಂಜಿ ಕಣ್ಣು ಪಾಡು ಎನ್ನೊಂಜಿ ಕಿವಿ ಕೇಳಂದೆ ಪಾಡು ಎನ್ನೊಂಜಿ ಕೈ ಬರಂದೆ ಪಾಡು ಎನ್ನೊಂಜಿ ಕಾರು ಬರಂದೆ ಪಾಡು ರಡ್ನೆದಾದ ಕೊರಿಯನ್ನು ಗೊತ್ತಾಂಡ ಸುರುತಾಯದಾದ ಕೊರಿಯನ್ನು ಗೊತ್ತಾಂಡ ಅಕ್ಕಲಕ್ಕಲ ಮಕ್ಸಾರ ಅಕ್ಕಲೇನು ತಿನ್ನಡ ಐಕೋಸ್ಕರ ಕಾಮ ಕ್ರೋಧ ವ್ಯಾಮ ಮೋಹ ಮದ ಮಕ್ಸರ ಬಿಡೋಡು ಭಗವಂತನ ಕತೆಗೆ ಚಿತ್ತದಿಯೋಡು ನಂಬಿ ಕೆಟ್ಟವರಿಲ್ಲವೋ ಶ್ರೀಹರಿಯನ್ನು ನಂಬದೆ ಕೆಟ್ಟರೆ ಕೆಡಲಿ ದೇವರೇ ನಂಬುದಿಯರಲ್ಲ ಹಾಳಾತಜರು ಹಾಳಾತನಕಲೇ ದೇವರು ಇಂಬು ಕೊರ್ತುಜೇರು ನಂಬಿದ ವಿಭೀಷಣಗೆ ರಾಮನಾದ
ನಂಬದಿದ್ದ ರಾವಣಗೆ ಯಮನಾದ. ನಂಬಿದವರ ಸಲಹುವ ನಮ್ಮ ದೊರೆಯು ಅಂಬುಜಾಕ್ಷ ಪುರಂದರ ವಿಠಲರಾಯನು. ಯಮನೆಲ್ಲು ಕಾಣನೆಂದು ಹೇಳಬೇಡ, ಯಮ ರಾಮಚಂದಿರನೇ ಸಂದೇಹ ಬೇಡ. ರಾಮದೇವರೇ ವಿಭೀಷಣ ನಂಬಿಯೇ ರಾಮದೇವರೇ ದೇವರ ಕಥೋಜಿಯರು. ರಾವಣೆ ರಾಮದೇವರೇ ನಂಬಂದವರ ಅವೇ ರಾಮದೇವರಿ ಯಮದ ಕಥೋಜಿಯರು. ನಂಬುನಾಗ ಇಂಬು ಗೊರ್ಪುಣ ಶಕ್ತಿ ಆ ಏರು ನಂಬ್ಯನಾಗ ಇಂಬುಲ ಕೊರ ಗೊತ್ತುಂಡು. ನಮ್ಮನ್ನಾಗ ನಾನು ಇಷ್ಟಾರ್ಥ ಆಗಿ ಬೋಡಲ ಕೆಪ್ಪಾಡಿ ಚೆಪ್ಪಾಡು. ಐಕೋಸ್ಕರ ಭಗವಂತನ ಚಿಂತನೆ ಮಲ್ಪೋಡು. ದಾಸೇರು ಪಂತೇರು ಯಾರೇನು ಮಾಡುವರು ಯಾರಿಂದಲೇನಹುದು, ಪೂರ್ವಜನ್ಮದ ಕರ್ಮ ವಿಧಿ ಬೆನ್ನ ಬಿಡದು. ಯಾರೇನು ಮಾಡುವರು ಯಾರಿಂದಲೇನಹುದು. ಧಾಮಲ್ಪರ ಸಾಧ್ಯ ಉಂಟು. ನಮ ಏತಿಪ್ಪೊಡು ಎಂಚೆಪ್ಪೊಡು ಏತಮತ ಮಲ್ಪೊಡು ದುಂಬೆ ಪೂರ್ವ ನಿರ್ಧಾರ ಆತಿಪ್ಪುಂಡು. ಮನುಷ್ಯ ಬನ್ವೆ ಯಾನು ಸ್ವತಂತ್ರೆ ಎಂಕ್ ಬೋಡಲಕ ದಾಲ ಮಲ್ಪರಾಪುಂಡು. ಯಾನ್ ಎಂಚಿನ ಬೋಡ ಮಲ್ಪೆ ಎರಡು ಬೋಡನಾತ್ ಜನಬಲ ಉಂಡು, ಎರಡು ಬೋಡನಾತ್ ಕಾಸದ ಬಲ ಉಂಡು, ಎಂಕ್ ದಾಲ ಬೋಡ ಮಲ್ಪರ ಸಾಧ್ಯ ಉಂಡು ಅಹಂಕಾರೋಡು ಬನ್ವೆ. ಬೇರೆ ಸ್ವತಂತ್ರ ಬೋಡೆ ಮುಟ ಎಂಕ್ ಇಂಚಿನನೇ ಪುಣ್ಣನ ಮಧ್ಯಾವಲಿ ಇಂಪು ಅಂಚಿನನೇ ಪುಣ್ಣನ ಮಧ್ಯಾವಲಿ ಎಂಕ್ ಇಂಚಿನನೇ ಇಲ್ಲು ಕಟ್ಟೋಡಿ ನಿಪ್ಪು ಅಂಚಿನನೇ ಇಲ್ಲು ಕಟ್ಟಾವಲಿ ಎಂಕ್ ಇಂಚಿನನೇ ತಿಂಡಿ ತಿನ್ನಿಸ್ತು ನೋಡಿ ನಿಪ್ಪು ಅಂಚಿನನೇ ತಿಂಡಿ ತಿನ್ನಿಸ್ತು ನೋಡಿ ಆಂಡ ಎಂಕ್ ಇಂಚಿನನೇ ಅಪ್ಪಾವಡು ಎನ್ನಪ್ಪೆ ಕಪ್ಪು ಎಂಕ್ ಬುಳ್ದುದಪ್ಪಾವಡು ಎಂಕ್ ಎನ್ನಪ್ಪೆ ತೆಲ್ಪು ಎಂಕ್ ದಪ್ಪದಪ್ಪಾವಡು ಅಂಡ ಅವು ಸಾಧ್ಯ. ಏರ್ನ ಬಂಜಿಡು ಪುಟ್ಟ್ಯನ ಆಕಲೇ ನಿಕ್ಲೆ ಅಪ್ಪೆ ಅವು ಪೂರ್ವಡೆ ನಿರ್ಧಾರ ನಿನ್ನಪ್ಪೆ ಬೇರೆ ಎಂದು. ಐಕೋಸ್ಕರ ಪೂರ್ವಜನ್ಮದ ಕರ್ಮ ವಿಧಿ ಬೆನ್ನ ಬಿಡದು. ಇಂದು ದಾಯ ಪಂಡೆ ಪಣ್ಣಗ ಭಗವಂತನ ಚಿಂತನೆ ಮಲ್ತೊಂದು ನಮ್ಮ ಜೀವನ ಸಾರ್ಥಕ ಮಲ್ಪರೆಚ್ಕರ. ತತ್ಸಂಗತ್ವೇ ನಿಸ್ಸಂಗತ್ವಂ ನಿಸ್ಸಂಗತ್ವೇ ನಿರ್ಮೋಹತ್ವಂ ನಿರ್ಮೋಹತ್ವೇ ನಿಶ್ಚಲ ತತ್ವಂ ನಿಶ್ಚಲ ತತ್ವೇ ಜೀವನ್ಮುಕ್ತಿ. ನಮ್ಮ ಪುಟುದನದಾಯಗೆ ಸೈಪುನದಾಯಗೆ ನಡುಟ ನಮ್ಮ ಏತ್ ದುಂಬು ಅರಿತ್ತ ಬೊಕ್ಕದಾದಪ್ಪ ಇಂದೇನು ಪೂರ ಚಿಂತನೆ ಮಲ್ಪಂದೆ ಕೇವಲ ನಮ್ಮ ಜೀವನ ಬಾಲ್ಯಸ್ತಾವತ್ ಕ್ರೀಡಾಸಕ್ತ ತರುಣಸ್ತಾವತ್ ತರುಣೀಸಕ್ತ ವೃದ್ಧಸ್ತಾವತ್ ಚಿಂತಾಸಕ್ತ ಕೋಪಿ ಬ್ರಹ್ಮಣಿನ ಕೋಪಿ ನ ಶಕ್ತಃ. ಬಾಲ್ಯಾವಸ್ಥೆಯೊಳು ಆಡುವ ಚಪಲ ಇಲ್ಯ ಪ್ರಾಯ ಪುನಗ ಗೊಬ್ಬಡು ಪನ್ಪುನ ಹಠ. ಜವನ್ಯ ಪ್ರಾಯಡು ಮದ್ಮೆ ಆಡು ಪನ್ಪುನ ಚಟ. ಒಂಜಿ ಜವನ್ಯಡ ಕೇಂಡೆ ದಾದ ಮಲ್ತುಂದು ನಮರಾಯ ಪಂಡ ಪಂಪೆ ಬಟ್ರೆ ಎನ್ನ ಓದುದಾಂಡು ಎಡ್ಡೆ ವಿದ್ಯೆ ಉಂಡು ಎಡ್ಡೆ ಉದ್ಯೋಗ ಉಂಡು ಕೈ ನಿಲಿಕೆ ಸಂಬಳ ಉಂಡು ನಾನು ಒಂಜಿ ಮದ್ಮೆಂಡ ಎನ್ನ ಸಮಸ್ಯೆ ಮುಗ್ಗಿಂಡು ಪನ್ಪೆ. ಆ ಪುಣ್ಯಾತ್ಮ ಗೊತ್ತು ಸಮಸ್ಯೆ ಶುರುವಾಪನೆ ಮದ್ಮೆ ಬಕ್ ಆಯ ಪನ್ಪೆ ಮದ್ಮೆಂಡ ಸಮಸ್ಯೆ ಮುಗ್ಗಿಂಡು. ನನ ಒಂಜಿ ಜವನಿ ಏಪೋಲ ಒಂಜಿ ಪೊಣ್ಣುದ ಬೆರಿಯ ಪೋಂದಿತ್ತು ಪೊಣ್ಣು ಕೇಂಡೋಲು ದಾಯಗೆ ಎನ್ನ ಬೆರಿಯ ಬರ್ಪಾರೀರು ಇಂಬೆ ಪನ್ಪೆ ನಿನ್ನನೇ ಮದ್ಭಾವಡು ಆಸೆಡುಲ್ಲೆ ಬಾರಣೆ ತಿತ್ತುಬೂರಡು ಭೂಮಿಯೇ ಬಾಯಿ ಬಿಡಡು ಯಾ ನಿನ್ನೆ ಮಧ್ಯಾಪನು ಆಲ್ಪನ್ ಪೋಲು ಎಂಕಿಷ್ಟ ಇಜ್ಜಿ ಎನ್ನ ದಾದ ಸುಧೀರ್ ಮರಲಾತೀನಿ ಎಂಕ್ ನಿನ್ನ ತರೆಕೂಜಲ್ ಮಾತೆರ್ನ ತರೆಕೂಜಲ್ ಎಲ್ಲೆಲ್ಲೆ ನಿನ್ನ ಅಂಚತ್ತು ತರೆಕೂಜಲ್ ಬಣ್ಣ ನಾಗವೇಣಿ ಪಣ್ಣದಿಕ್ ಪುದರ್ ಬದಿಯೋಡಿ ತರೆದ್ದು ಬತ್ತಿನ ಕಾರ ಮೊರಂಪುಡೋಲಣ್ಣ ಕೂಜಲುಂಡು ನಿನ್ನ ಕೂಜಲ್ ಸೂದಿಯನ್ ಮರಲಾತೆ ರಡ್ನೆದ ಎದುರ್ದು ನಿನ್ನ ಕೂಲಿತೂನಾಗ ಮರಲಾತೆ ದಯಪಣ್ಣಗ ದಾಳಿಂಬೆ ದಾಳದಲ್ಲ ಕೊಂಜೇರ ಕನ್ನ ಕೂಲಿತೂದು ನಿಕ್ಕ ಮರಲಾತೆ ಅಂಚಾಣದವರ ಯಾ ನಿನ್ನನೇ ಮಧ್ಯಾವಡು ಪನ್ಪುನ ಆಸೆಡುಲ್ಲೆ ಪಣ್ಣಗ ಬೇ ಬೋಲ್ ಪನ್ಪೋಲು ಓಹೋ ಏನನ್ನ ಕೂದಿದೆ ಎನ್ನ ತರೆಳ ತೂದೀರು ಮರಲಾತೀನಿ ಇಂದೇ ಇಂದು ಕೂಜಲತ್ ಇಂದು ಟೋಪನ್ ದೆತೊಲ್ಲೆ ಇಂದು ಕೂಲಿ ಹತ್ತು ಕೂಲಿ ಸೆಟ್ ಜೊನ್ ಹಿರೇಬೋಡ್ತಿನ ತಿಕ್ಕಡ ತಪ್ಪೋಲೆ ಭ್ರಾಂತಿ ಬಯಲಾಂಡ್ ಚಿಂತೆಯಾತಕೋ ಮನುಜ ಭ್ರಾಂತಿಯಾತಕೋ ಕಂತು ಪಿತನ ದಿವ್ಯಾನಾಮ ನಿತ್ಯದಲ್ಲಿ ಭಜಿಸುವವಗೆ ಚಿಂತೆಯಾತಕೋ ಮನುಜ ಭ್ರಾಂತಿಯಾತಕೋ. ಭ್ರಾಂತಪುರ ಮನುಷ್ಯ ಐಡ್ದೆಡ್ಡೆ ದೆಡ್ದೆಡ್ಡೆ ಇಂದು ಪೂರ ಕ್ಷಣಿಕವಾನ ಜನ ಸುಖ ಕಿರ್ಮುನ ಖುಷಿ ಆಪು ಕಿರ್ಮು ಕಿರ್ಮುದು ಹೆಚ್ಚು ಕಿರ್ಮುಂಡ ಪುಡಿ ಆಪು ನನ್ನ ಹೆಚ್ಚು ಕಿರ್ಮಿ ಬೇಡ ಪುರಿಲಾಪು ಇಂಜ ಸಂಸಾರ ತಾಪತ್ರ ಬಂಡ ಐತೆ ನಮ್ಮ ಪೂರ ಬೋಡು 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 ಅಂತ ಪನ್ಪ ಏತು ದಿನ ಮುಟ್ಟ ನಮ್ಮನೆ ನಮ್ಮ ಏತು ದಿನ ಅಂದ್ ಗೊತ್ತುಜ್ಜಿ ಆಂಡರ ನಂಗೆ ಕೊಂಚ ಜಾಸ್ತಿ ಜಾಸ್ತಿ ಬರೋಣ ಆಕಾಶದ ಹತ್ತಿತ್ತರ
ಆಸೆ ಬೋಡು ಅತಿ ಆಸೆ ಗತಿಗೇಡು ಬರುವಂಚಿನ ಇರಬಲ್ಡಿ ಐಕೋಸ್ಕರ ಆಸೆ ಏತು ಬೋಡು ಆತ ಎಪ್ಪೋಡು ಕೊರ್ಪುಣ ಕೊರ್ಪುಣ ಬರ್ತು ಕೊರ್ಪೆ ನಮ್ಮ ದೆತೊನ್ನೇರ ಯೋಗ್ಯ ನಾನು ತೂಪೆ ದುಂಬು ಯೋಗ್ಯಂದ ನಿಕ್ಕು ದಾಲ ಬುಡ್ಚ ಪೂರ ದೇವರು ಕೊರ್ಪೇರು ಇತ್ತೊಂಜಿ ತೊಟ್ಟಿಳ್ಳು ಬಾಲೆ ಉಂಡು ಅಂದಿಲ್ಲ ಕೃಷ್ಣದೇವರಿಗೆ ತೊಟ್ಟಿಳ್ಳು ಲೇರು ತೊಟ್ಟಿಲ್ಗೆ 4 ಬಳ್ಳು ಉಂಡು ಆ ಬಳ್ಳುನು ನಮ್ಮ ಇಂಚ ಹೋಯ್ತಂದಂಡ ತೊಟ್ಟಿಲ್ದ ಕೃಷ್ಣದೇವರ ಅಂಚ ಹೋಗ್ಪೇರು ಆ ಬಳ್ಳುನ ಅಂಚೆ ಹೋಯ್ತಂದಂಡ ತೊಟ್ಟಿಳಿದ ಕೃಷ್ಣದೇವರು ನಮ್ಮ ಹೈತರ ಬರ್ಪೇರು ಕಾಮ ಕ್ರೋಧ ವ್ಯಾಮ ಮೋಹ ಮತ್ಸರ ಪಂಪ್ರಂಚಿನ ಬಳ್ಳು ನಮ್ಮ ಅಂಚಿನ ಮುಖ್ಯ ಅಂದಂಡ ದೇವರು ನಮ್ಮ ಹೈತರ ಬರ್ಪೇರು ನಮ್ಮ ಆ ಬಳ್ಳುನೇ ಇಂಚಿನ ಮುಖ್ಯ ಅಂದಂಡ ದೇವರು ನಮ್ಮ ಹಿಡಿದು ಹೋಗ್ಪೇರು ಇಂದು ನಂಗೊಂಜಿ ದೃಷ್ಟಾಂತ ಐಕೋಸ್ಕರನೇ ಎಲ್ಲಿಪ್ಪನಗನೆ ಜೋಕ್ರಿಗೆ ಅಪ್ಪೆರಲು ಪದ್ಯ ಪಂಪೇದಿರು ಬಾಲೆಪ್ಪನಗನೆ ಜೋ ಜೋ ಶ್ರೀಕೃಷ್ಣ ಪರಮಾನಂದ ನಂದ ಗೋಪಿಯ ಕಂದ ಬಾಲ ಮುಕುಂದ ಪಾಲಗಡಲೋಳು ಪವಡಿಸಿದವನೇ ಶ್ರೀಲತಾಂಗಿಯರ ಚಿತ್ತದೊಲ್ಲಭನೇ ಬಾಲ ನಿನ್ನನು ಪಾಡಿ ತೂಗುವೇನಯ್ಯ ಜೋ ಜೋ ಈ ಜೋ ಜೋ ಫಂಡಿ ಬೆಟ್ಟಿಗೆ ಬಾಲೆಹಣ್ಣು ತೂಕೊಡೊಂದಿಜ್ಜಿ ತನ್ನಾತಿಗೆ ಬಾಲೆಹಣ್ಣು ನಿದ್ರೆ ಮಾಡ್ತು ಇತ್ತೆ ಅಪ್ಪೆರ್ಲೆ ಭಜನೆ ಕಮ್ಮಿ ಗೊತ್ತು ಇತ್ತೆವು ಪದ್ಯ ಬಂಡ ಜಿಂಕೆ ಮರೀನಾ ಜಿಂಕೆ ವಿಮರ ಈ ಪದ್ಯನ ಕೇಂಡು ತೊಟ್ಟಿಲಿತ್ತಿನ ಬಾಲೆ ಮಲ್ಲೆ ಹಾಪುಂಡು ಮಲ್ಲೆ ಬೊಕ್ಕ ಪದ್ಯ ಕಲ್ಪ ಮಾತೃದೇವೋ ಭವ ಪಿತೃದೇವೋ ಭವ ಪನ್ಪುಣ ಶಬ್ದ ಬೋಂಡು ಎಡ್ದು ಬೊಕ್ಕ ಎಂಜ ಮಾಡ್ತಾ ಹೊಡಿ ಮಗ ಬಡಿ ಮಗ ಬಡಿ ಮಗ ಹೊಡಿ ಮಗ ಈ ಪದ್ಯನ ಕೇಂಡು ಅವು ಈ ಪೆಟ್ಟು ಪುಡಾಯ ಮಲ್ತು ಜೈಲಿಗೆ ಹೋದು ಸೇರುಂಡು ಜೈಲಿಗೆ ಸೇರಿನಾಗ ಆಲೋಚನೆ ಮಲ್ಪುಂಡು ಎನ್ನ ಈ ಪರಿಸ್ಥಿತಿ ಕಾರಣದಾನೆ ಎಲ್ಲಿಪ್ಪುನ ಎಂಕಪ್ಪಮ್ಮೆ ಹೊಡಿ ಮಗ ಬಡಿ ಮಗ ಪಂಡಿದ್ದವರ ಏನು ಜೈಲಿಗೆ ಸೇರಿದೆ ಅಪ್ಪಂಡ ಅಮ್ಮ ಲೂಸ ಅಪ್ಪ ಲೂಸ ಈ ಪದ್ಯನ ಕೇಂಡಿದಾಕರು ಬೊಕ್ಕ ಅಪ್ಪಮ್ಮೆ ಮಾತೃದೇವೋ ಭವ ಪಿತೃದೇವೋ ಭವ ಪನ್ಪುಂಚಿನ ವ್ಯಕ್ತಿ ಇನ್ನು ಈ ನಮನೆ ಪರಿಸ್ಥಿತಿ ಕಾರಣ ದಾಯಗಿ ಪಂಡ ಕಲಿಯುಗ ಓಲು ಬೊಡ್ಚ ಅವಲು ಜಾಸ್ತಿ ಬರ್ಪ ಓಲ್ ಬೋಡ ಅವಲಿಜ್ಜಿ ಐನೇ ಒಂಜಿ ಸುಭಾಷಿತಗಾರ ಒಂಜಿ ಪಂತೇರು ಕಲಿ ಏರ್ನ ಮಾತುಲಾಯ ಪುಗ್ಗೆ ಶನಿದೇವರಿ ಏರ್ನ ಮಾತುಲಾಯ ಪುಗ್ಗೇರಿಕೆಂಡ ಹೊಸ್ತಿಲ್ವರಳ್ವನಕೆಗಳ ಮೇಲೆ ಕುಲ್ಲಿರ್ಪನ ಮಸ್ತಕವಂ ಎರಡೂ ತೊಲೆಯಲಿ ತುಯಿಸಿಗೊಂಬುವನ ಪರಾನ್ನವನು ಪುಂಜಿಸುವನ ಪರಳ ವಸ್ತ್ರವಂ ಧರಿಸುವವನ ಸಿರಿ ತೊಲಗುವಳ ಕಲಿ ಪ್ರವೇಶದಿಂದ ಏರ್ನ ಮಾತ ಶನಿ ಒಲಯ ಪುಗ್ಗಿವೆ ಏರು ತಡ್ಡಾಡುಂತದು ನೀರು ಬರ್ಪೆನ ಏರು ಇಲ್ಲದೊಲಾಯ್ಕೊಂಡು ಉಗುರು ತೆಪ್ಪೇನ ಏರು ಬೊಕ್ಕೋರಿನ ಕುರೆಪ್ಪಟ್ಟು ಬಂಡ ಕುಂಟುನು ತುತ್ತೇನ ಏರು ಬೊಕ್ಕೋರಿನ ಕಾಸಿಗೆ ಭಯಪ್ಪೇನ ಏರು ರಡ್ಡು ಕೈಟ್ಲ ತರೆನ ಕಿರುಮೊಂದಿಪ್ಪೇನ ಮುಗುನ ಪೂರ ಶರೀರೋಡು ಕಲಿ ಬೇಗ ಪ್ರವೇಶ ಆಪಿಗೆ ಒಯ್ನು ಮಾತ ಮಲ್ಪರ ಬಲ್ಲಿಂದ ಬಂತೇರ ನಮ್ಮ ಇನ್ನು ಮಲ್ಪು ನಡೆದವರು ನನ್ನ ಕಲಿಯುಗುಟೇ ಇಲ್ಲ ನಮ್ಮ ಕಲಿ ಏರ್ನ ಮಾತ ಪ್ರವೇಶ ಪರ ಸಾಧ್ಯ ಇಜ್ಜಿ ಕೆಣ್ಣಗ ಶನಿದೇವರಿ ಏರ್ನ ಮಾತ ಶರೀರದೊಲ ಬರ್ಪುಜೇರು ಉಪದ್ರ ಕೊರ್ಪುಜೇರು ಕೆಂಡ ಐಕೊಂಜಿ ಸುಭಾಷಿತಗಾರ ಬಂತೇರು ಸದಯಂ ಹೃದಯಂ ಯಸ್ಯ ಭಾಷಿತಂ ಸತ್ಯಭೂಷಿತಂ ಕಾಯಃ ಪರಹಿತೆ ಯಸ್ಯ ಕಲಿಸ್ತಸ್ಯ ಕರೋತಿ ಕಿಂ ಏರ್ನ ಹೃದಯ ಬೊಕ್ಕುರಿಯಗು ಉಪಕಾರ ಭಾವನೆ ಭಯಪುಂಡ ಏರು ಬೊಕ್ಕುರಣ ಹಿತಚಿಂತನೆ ಭಯಪೇನ ಏರು ಪರೋಪಕಾರಗೋಸ್ಕರ ತನ್ನ ಜೀವನ ಗಂಧದ ಕೊರಡದ ಸವಿತದ ಬಾಕಿ ದಕ್ಕಲಿಗೆ ಪರಿಮಳ ಬರ್ಪೇನ ಅಂಚಿನ ಅಕ್ಕಲಿಗೆ ಶನಿದೇವರ ದಾಲ ಮಲ್ಪು ಜೇರಿಕೆ ದಾಯಗಿ ಈ ವಿಷಯ ಬತ್ತಂಡು ಕೆಂಡ ಮಾತೆರೆಗಲ ರಾಜಾಯನ ಸತ್ಯ ಅಂದ್ರೆ ಇತೊರ್ತು ಸೋಲು ಪನ್ಪಡ ಜೀವನ ಹೆಜ್ಜಿ ಬತ್ತನಕ್ಲಿಗೆ ಪೋನಕ್ಲಿಗೆ ದಾನ ಧರ್ಮ ಯಾಗ ಯೋಗ ಮಲ್ತೊಂದು ಪೊರ್ಲುಡೆ ರಾಜ್ಯಭಾರ ನಡ್ತೊಂದಿತ್ತೆ ಇಂಚೆ ಪುನಗ ಆಗ ಒಂಜಿ ದಿನ ದಾನ ಆತಂಡು ಆಯನ ರಾಜ್ಯಗೂ ಶತ್ರುನ ಪ್ರವೇಶ ಅಂಡು ಇತೊರ್ತು ಜಯಾಪನ್ ಅಪಜಯಾಪನ್ ಮಡಿಜ್ಜನ ರಾಜಗ ಆ ಶತ್ರುಳೆದ್ದವರ ಅಪಜಯ ಬತ್ತಂಡು ಮಾನವಂತಾನಾಗ ಮಾನವ ಎಡ್ಡ ಶಿವ ಗುಣಾತ್ಮಗ ಮಾನನೇ ಮಹತಾಧನಂ ಆಗ ಮಾನನೇ ಮಹತ್ವರ ವಾಂಚನ ಧನ ಇತೊರ್ತು ಸೋಲುಣೆ ಅನುಭವಿತ್ಯ ಪಂದಿ ಈ ಸತ್ಯೇಂದ್ರ ರಾಜಗ ತೋಜಿಂಡು ಇತೊರ್ತ್ಯಾನು ಸೋಲುಣೆ ಅನುಭವಿಸಿಜಿ ಮಾತಾ ಪ್ರಜಕುಡ ಮಾನ ಮರ್ಯಾದಿನ ದಿತ್ತೊಂದಿಡ್ಡ ಮರ್ಯಾದಸ್ಥಾದಿತ್ತೆ ಈ ನೀ ಸೋತಿನ ಮುಖಾನ್ ಯಾನ್ ಈ ಜನಕ್ಲಿಗೆ ಎಂಚ ತೋಜ್ಪಾವಲಿ ಇಜ್ಜಿ ಈ ಜನಕ್ಲಿಗೆ ಯಾನ್ ತೋಜ್ಪಾವುಜಿ
ಎನ್ನ ಈ ಸೋತನ ಮೋನೆ ನನ್ನ ತೂಪೋಜಿ ಏರ ತುಪ್ಪನ ಬಡ್ಚಿ ಬಂದು ಬಾರಿ ಬೇಜಾರ್ಡು ಸೀದ ಒರಿಯ ಪೋಯಿಗೆ ಓಡೆ ಪೋಯೆ ಗರ್ಗುಂಡಿ ಭಯಂಕರವಾನಿಂಚಿನ ಕಾಡುಗಬಹುದು ತರೆ ಕಂತಬಾರ್ದು ಕಿರೀಟನ್ ತಿತ್ತಿದು ನೆಲನ್ ತೂವೊಂದು ಅಡೆಗೆ ದುಃಖೊಡುಪ್ಪೆ ಆ ಪುರ್ತುಗಾನಗ ಬಾಲೆ ಸತ್ಯೇಂದ್ರ ಲಕಮ್ಮ ಲಕ್ ಮನುಷ್ಯಗ ಕಷ್ಟ ಸುಖ ಪ್ರಮುಡ ಜೀವನ ನುಡಿತ್ತನೆ ಸುಖಸ್ಯಾನಂತರಂ ದುಃಖಂ ದುಃಖಸ್ಯಾನಂತರಂ ಸುಖಂ ಚಕ್ರವತ್ ಪರಿವರ್ತಂತೆ ಸುಖಾನಿ ಚ ದುಃಖಾನಿ ಚ ಸುಖೊಡ್ ಬಕ್ಕ ದುಃಖ ದುಃಖೊಡ್ ಬಕ್ಕ ಸುಖ ಮನುಷ್ಯಗಿತ್ತನೆ ಈದಾಯೆ ತೋ ಕಾಲಿ ಸೋತೆ ಪನ್ಪುಣಂಚಿನ ಭಾವನೆ ಈ ಕಾಳು ಬತ್ತು ಬರಿಯೇ ಬುಳ್ತೊಂದುಲ್ಲ ಸತ್ಯೇಂದ್ರ ಬುಲ್ಪೊಡ್ಚಿ ಬುಲ್ಪೊಡ್ಚಮ್ಮ ಬುಲ್ಪೊಡ್ಚಿ ಸೋಲೆ ಗೆಲುವಿನ ಮೂಲ ಸೋಲು ಪನ್ಮಣ ದಾಯ ಬಣ್ಣ ಗೆಲುವುದ ಮೂಲನೇ ಸೋಲು ಅಂಚಾಣದವರ ಸೋತೆ ಬಣ್ಣದಿ ಬಾರಿ ಬೇಜಾರ್ಡಿಪ್ಪಡ ಲಕಮ್ಮ ಲಕ್ ಪಂಡದಿಯರ ಪಿರ ಹೊಡೆದು ಗೊಬ್ಬೆ ಬಾಡ್ಲಕ್ಕೇನಡು ಹೇರು ಎನ್ನ ಕೈ ಪೊತ್ತಿನ ಬೊಡದಿಲ್ಲ ಎನ್ನ ಕೈತಾಲ ಬೈದ್ಯಳು ಎನ್ನ ಕೈ ಬೆದ್ದಿನ ಅಪ್ಪೆಲ ಎನ್ನೊಟ್ಟು ಬೈದ್ಯರು ಈ ಬರ್ತುಗೆ ನನ್ನ ಸಮಾಧಾನ ಮಾಡದು ಈ ಕಾಳಡಿ ನನ್ನ ಸಮಾಧಾನ ಮಲ್ಪುಣಿಯೇರು ಏರು ಎಂದು ಪಿರದಿರುತ್ತೂಪೆ ವಿಪ್ರೌಘ ದರ್ಶನ ಸದ್ಯ ಕ್ಷಿಯಂತೆ ಪಾಪರಾಶಯ ವಂದನಾನ್ ಮಂಗಳಾವಾಪ್ತಿ ರರ್ಚನಾದಚ್ಯುತಂ ಹರಿಂ ಒಂಜಿ ಬಾಲಿದ ಮೋನೇನು ತೂಯಿಬೆಟ್ಟಿ ಮುಗ್ಧವಾನಂಜನ ಹಸನ್ಮುಖ್ಯಾನಂಜನ ಬಾಲೆಯನ್ನು ತೂಯಿಬೆಟ್ಟಿ ಅಂಚನ ದುಃಖ ದುಗುಡ ಹೆಂಚ ಅಪ್ಪೆ ಮರಪೋಲ ಏಪೋಲ ಪ್ರಸನ್ನವಾದ ಹಸನ್ಮುಖ್ಯಾಯನ ಪರಮಾತ್ಮನ ಚಿಂತನೆ ಮಲ್ಪನ ದೇವರನ ಚಿಂತನೆ ಮಲ್ತು ತಾನು ದೇವರನ್ನೇ ಅಳವಡಿಸಾನಂಚನ ನಾರದೇರು ಸತ್ಯೇಂದ್ರ ರಾಜ ಪನ್ಪೇರು ರಾಜ ಬುಲ್ಪಡ ಬುಲ್ಪಡ ಬತ್ತಿನ ಕಷ್ಟಗೂ ಈಸಬೇಕು ಇದ್ದು ಜಯಿಸಬೇಕು ಬರ್ಪುನ ಕಷ್ಟ ಎಪ್ಪಡು ಐನು ಜಯಿಸವರ ಪ್ರಯತ್ನ ಬಲ್ಪಡು ಕೇವಲ ಬುಲ್ತೊಂದ್ಕೊಂಡು ದಾಲ ಆಪುಜಿ ಸತ್ಯೇಂದ್ರ ನಂಗೆ ಕಷ್ಟ ಬಂದಾಗ ನಮ್ಮೆದ್ದು ಕಷ್ಟ ನಿಕ್ಕುವ ನಮ್ಮನೆ ಕಷ್ಟಯ ಎಂಜಿನ ಕಷ್ಟ ಬೈದು ನಿಕ್ಕೊತ್ತುಂಡ ಸತ್ಯ ಹರಿಶ್ಚಂದ್ರೆ ಕಕೇರಿಗೆ ಮಸನಗಾಪುರಂಜ ಪರಿಸ್ಥಿತಿ ಬರ್ತಂದು ಚಕ್ರವರ್ತಿ ಆನಂಜನ ಆಗಿ ವಾ ನಮ್ಮನೆ ಕಷ್ಟ ಬೈದುಂಡು ಪಾಂಡವೇರ್ನಕಲು ಕಾಡ್ಯತ್ತು ವರ್ಷ ಬೈದಿರು ದೇವಿರಾಂಡಲ ರಾಮದೇವರೇ ಕಷ್ಟ ಬರಂದೆ ಎತ್ತುಂಡ ಕಷ್ಟಬ ಸಂಸಾರಿಗೆ ಸಂಸ್ಕಾರ ಬರಡು ಕಷ್ಟಬತ್ತನ ಮಾತ್ರ ಸಂಸಾರಿ ಆಪೆ ಒಂಜಿ ಶಿರತ್ತ ಒಂಜಿ ಒಂಜೇ ಪಾದಿಡು ರಡ್ಡು ಒಂಜೇ ಪಾದೇನು ರಡ್ಡು ಪಾಲು ಮಲ್ತು ಒಂಜಿ ಪಾದೇನು ಶಿಲ್ಪಿ ಪೊರ್ಲು ಕೆತ್ತನದ ಶಿಲ್ಪಿ ಮಲ್ಪೆ ಬೊಕ್ಕೊಂಜಿ ಐತಾನೆ ಒಂಜಿ ತುಂಡುನು ಚಪಡಿ ಕಲ್ಲು ಮಲ್ಪೆ ಈ ಕೆತ್ತನೆದ ಕಲ್ಲುನು ಪೊರ್ಲುದ ಶಿಲ್ಪಿ ಮೂರ್ತಿ ಮಲ್ತಿನ ಕಲ್ಲುನು ಮಾತ ಊರ್ದ ಜನಕಲು ಪೂರ ಸೇರ್ದು ಐಕ ಪಂಚಾಮೃತಾಭಿಷೇಕ ಎಡ್ಡೆ ಹರಸಿನ ಮಂಜಳ ಎಡ್ಡೆ ಸುಗಂಧ ದ್ರವ್ಯವನ್ನು ಪಾಡ್ದು ಅಭಿಷೇಕ ಮಲ್ತದು ಎಡ್ಡೆ ಮುಹೂರ್ತೋಡು ಮಾತೆರಟ್ಟು ಸೇರಿದು ಗರ್ಭಗುಡಿ ಇಟ್ಕೋದು ಮೂರ್ತಿನ ಕದೀಪೇರು ಐಟ್ಟೆ ಆ ಕಲ್ಲುಡೆ ಒಕ್ಕೊಂಜಿ ತುಂಡಾಯನಂಚಿನ ಕಲ್ಲುನು ಮಾತೆರ್ಲ ಪತ್ತೊಂದು ವೈತುನ್ ದರ ದರ ವೈತುನ್ ಪೋದು ಚಪಡಿ ಕಲ್ಲು ಮುಟ್ಟಿಕಲ್ಲು ಮಲ್ಪೇರು ಈ ಮುಟ್ಟಿಕಲ್ಲು ಪನ್ಪುಂಡಿಗೆ ಉಲಾಯದ ಮೂರ್ತಿ ಹತ್ತುದು ಅನ್ನಮರಯ ಯಾನ್ಲ ಇಲ್ಲ ಒಂಜೇ ಕಲ್ಲಡು ಪುಟ್ಟಿನಿ ಒಂಜೇ ಕಲ್ಲದ ರಡ್ಡು ಬಾಗಲು ನೀನನ್ನು ಪಂಚಾಮೃತ ಮಲ್ತದು ಬಾದ್ಯ ಗೋಷೋಡ್ದವರ ಎಡ್ಡೆ ಪೊರ್ತುಗೂ ನೀನನ್ನು ಮಂಜಳು ಅರಸಿನ ಸುಗಂಧ ದ್ರವ್ಯ ಪುರ ಪಾಡೊಂದು ನೀನನ್ನು ಮೂರ್ತಿ ಮಲ್ತು ಉಲಾಯ ಕುಲ್ಲಾಯರು ನಿನ್ನ ಕಲ್ಲಡೆ ಯಾನಾಯನಂಚನ ಈ ಕಲ್ಲು ಯಾನ ಮಾತೆರ ದೊಂಕುವೇರು ಕೆಲವರು ಉಬ್ಬಿದ್ಲ ಒಪ್ಪೇರು ಇಂದು ದಾಯಗ್ ಪರಿಣಾಮಂಚ ಅಂದು ಈ ಮುಟ್ಟಿಗಲ್ಲು ಉಲಾಯದ ಗರ್ಭಗುಡಿತ ಕಲ್ಲಡು ಕೇರುಡಿಗೆ ಅಪ್ಪನ ಗರ್ಭ ಹೊಡಿತ ಬಲ್ಲ ಪನ್ಪುಂಡು ಅಂದು ಈ ಮುಟ್ಟಿಗಲ್ಲಾರೆ ಎನ್ನ ತೋರಿತ ಪೆಟ್ಟು ತಿಂತುಜ ಯಾನು ಈತ ರೂಪ ಬರೋಣ ಏತು ಉರಿತ ಪೆಟ್ಟು ತಿಂತೆ ಅಂಚಾನದವರ ಸಂಸಾರಿಗೂ ಸಂಸ್ಕಾರ ಬರಡುಂದಾಂಡ ಕಷ್ಟ ಬರುಡಿಯ ಕಷ್ಟ ಬತ್ತನ ಮಾತ್ರ ಸಂಸಾರಿ ನಂಗೆ ಕಷ್ಟವನ್ನ ನಮ್ಮೆದ್ದು ಕಷ್ಟ ಬತ್ತನ ನಮ್ಮ ಕಷ್ಟದ ಆಲೋಚತ್ ನಿಕ್ ವಾ ನಮ್ಮನೆ ಕಷ್ಟ ನಳಕ್ಕೆ ಎಂಚಿನ ಕಷ್ಟ ಬೈದಿಂಡು ಎಂಚಿನ ಚಕ್ರವರ್ತಿರೋ ಎಂಚಿನ ಕಷ್ಟ ಬೈದಿಂಡಿಗೆ ಈ ವಾ ನಮ್ಮನೆ ಕಷ್ಟ ನಿಕ್ ಕಷ್ಟ ಬತ್ತನಿಕ್ಕೆ ಇಷ್ಟಾರ್ಥವಾನ ಕರ್ತಕ್ಕೇನು ವಿಕ್ರಮಾದಿತ್ಯರಾಜನ ಕಥೆ ಬನ್ಪೇನು ಪಂಡದು ಆ ನಾರದೇರು ವಿಕ್ರಮಾದಿತ್ಯರಾಜನ ಕಥೆ ಬನ್ಪೇರು ಮಾತೆರ್ಲ ಭಕ್ತಿ ಶುದ್ಧ ಹಿಡ್ದವರ ಕಥೆನ ಕೇಳಲಿ ಆಸೀತ್ ಪುರಾ ಚೋಳದೆ ಆಸೀತು ಜೈನ್ಯಾಂ ವಿಕ್ರಮೋ ನಾಮ ಪಾರ್ಥಿವ ಧರ್ಮೇಣ ಪಾಲಯಾಮಾಸ ತದಾ ಪುತ್ರಾನಿ ವೌರಸಾನ್ ಕದಾಚಿದ್ದೈವ ಯೋಗೇನ ಶನಿಮಾಯಾಗತಂ ಗತಃ ದೇಶಂ ಕೋಶಂ ಚ ರಾಜ್ಯಂಚ ತ್ಯಕ್ವಾರಣ್ಯಮಪೇವಾನ್ ವಿಕ್ರಮೇ ಬ್ರಹ್ಮಣರಾಜೆ ಮಯೂರ ಸಿಂಹಾಸನಡು ಕುಲ್ಲುಡು ಮಂಡಲ ಏತೆ ಯೋಗ್ಯತೆ ಎತ್ತಿನಂಚಿನ ಆ ಮಯೂರಾಸನ
ಅಂಚಿನ ಸಿಂಹಾಸುರಗಳಿಂದ ವಿಕ್ರಮಾದಿತ್ಯ ರಾಜೆ ಧರ್ಮ ಕರ್ಮ ಹೋಮ ನೇಮ ನೀತಿ ನಿಷ್ಠೆ ನೀಡು ಭಕ್ತಿ ಜನಕಲೇನು ಪೊರ್ಲುಡೆ ಪ್ರಜಾಪಾಲನೆ ಮಾಡ್ತಂತೆ. ತನ್ನ ಪ್ರಜೆಗಳು ಬೇತಾತು ತನ್ನ ಜೋಕುಲು ಬೇತೆತ್ತು ಜೋಕುಲು ಯಥಾ ರಾಜ ತಥಾ ಪ್ರಜಾ ಅಂದು ರಾಜನ ಮಿತ್ತ ಅಭಿಮಾನುಡು ಪ್ರಜೆಗಳು ಎತ್ತರು ಪ್ರಜೆಗಳೇನು ಜೋಕುಲಕ ರಾಜಲತ್ತು ಬಂದಿತ್ತೆ. ಪ್ರತಿ ವರ್ಷಗೂ ರಡ್ಡು ಸತ್ತಿ ಮಾತೆರೆಲ್ಲ ಕುಂಟು ಪಸಪದ ಕುಂಟು ಅಕ್ಲೇಕ್ಲೆ ಬೋಡ ಅಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ಕುಂಟು ಬಂಗಾರಿ ಇಂಚಿನ ಬೋಡ ರಾಜೋಡು ಏರೆಗಳು ದಾಲ ಕಮ್ಮಿ ಆಯರಬಲ್ಲಿ ಪಂಡದು ಪೊರ್ಲುಡೆ ಪ್ರಜೆಗಳನ್ನು ತೂಂದಿತ್ತೆ. ಆಹಾರಗಾಡು ವಿಹಾರಗಾಡು ಸಂಪತ್ತುಗಾಡು ವಾರೀತ ಪ್ರಜೆಗಳಿಗೆ ತೊಂದರೆ ಬರಲಿ ಪಡ್ಡಿ ಪಂಡದು ಮಾತೆರೆನ ಪೊರ್ಲುಡೆ ತೂಂದಿತ್ತೆ. ಒಂಜಿ ದಿನದಾತನು ವಿಕ್ರಮಾದಿತ್ಯ ಪೊರ್ಲುಡೆ ಸಿಂಹಾಸನೋಡು ಕುಲೋಂದಿಪ್ಪನಂಚಿನ ಸಂದರ್ಭಗಳು ಒಂಜಿ ಭಟ್ರು ಬರ್ಪೇರು. ಇಂಚನೆ ಸಭೆಟ್ಟು ಒಡ್ಡೋಲಗಾವುಂದುಂಡು ಒಂಜಿ ಭಟ್ರು ಬರ್ಪೇರು. ಎಂಚಿನ ಭಟ್ರು ರೂಪಸ್ಯ ಹಂತ್ರಿ ವ್ಯಸನಂ ಬಲಸ್ಯ ಶೋಕಸ್ಯ ಯೋನಿರ್ನಿಧನಂ ರಥೀನಾಂ ನಾಶ ಸ್ಮೃತೀನಾಂ ರಿಪುರಿಂದ್ರಿಯಾಣಾಂ ಏಷ ಜರ ನಾಮ ಏಷ ಭಗ್ನಃ ಅಂಗಂ ಗಲಿತಂ ಫಲಿತಂ ಮುಂಡಂ ದಶನ ವಿಹೀನಂ ಜಾತಂ ತುಂಡಂ ವೃದ್ಧೋ ಯಾತಿ ಗೃಹೀತು ದಂಡಂ ತದಪಿ ನ ಮುಂಚಂತ್ಯಾಶಾಪಿಂಡಂ. ಅಂಗಗಳೆಲ್ಲವೂ ಶಕ್ತಿವಿಹೀನ, ಒಂದು ಹಲ್ಲು ಬಾಯೊಳಗಿಲ್ಲ. ದಂಡದ ಬಲದಲ್ಲಿ ನಡೆಯುವ ವೃದ್ಧನು ವಿಕ್ರಮನೆಡೆಗೆ ಬರುತ್ತಿಹನು. ಆ ವಿಕ್ರಮಣ ದಂಟೆಗಳು ಒಂಜಿ ಶಾಲು ಒಟ್ಟೆ ಬೂರ್ದಿನ ಶಾಲು ಪಗೆರಡು ತೂನಗನೆ ನಕ್ಷತ್ರ ಬರ್ತೋಜು ಆತು ಒಟ್ಟೆ ಬೂರ್ದಿನ ಶಾಲು ಪರ್ಕ್ ಮುಂಡಾಸ್ ಒಟ್ಟೆ ಬೂರ್ದಿನ ಕಚ್ಚ ಒಂಜಿ ದಂಟೆ ಪತೋಂದು ಆ ವಿಕ್ರಮಣದಲ್ಲಿ ಬರ್ಪೇರು. ವಿಕ್ರಮಗಾಶ್ಚರ್ಯ ಎಲೆ ಎನ್ನ ರಾಜೋಡು ಮಾತೆರಲ್ಲ ಪೊರ್ಲುಡಿಪ್ಪೋಡು ಬಂದು ವರ್ಷಗರ ಕುಂಟು ಅಕಲಕಲೆ ಬೋಡಾನ ವ್ಯವಸ್ಥೆಯನ್ನು ಪರ್ಪೆಲ್ಲ ಕೈಪ್ಪೋಡು ಬಂದು ಏಪೋಲ ಬಯತನೆ ಯಾನು ಇನಿ ಬಟ್ರೆನ್ ತುನಗ ಭಯಂಕರವಾನಜಿನ ಕಷ್ಟೋಡು ಬತ್ತಿರ ಕತೋಜು ಬೇರೆ ಬೇರೆ ಮೋನೆ ಪೂರ ನೆರಿಕಟ್ಟದಿಂಡು ಬಂಜಿಗೆ ನೊಪ್ಪಿಜ್ಜಂದೆ ಕೆಲವು ದಿನ ಅಂಡು ಗಡ್ಡ ಪೂರ ನೆರಿಕಟ್ಟದಿಂಡು ತರಕ್ಕೆ ಎಣ್ಣೆ ಇಜ್ಜಂದೆ ಜಡ ಕಟ್ಟ ಶುರುವಾತಂಡು ಬಟ್ರೆ ದಾದ ಇರ್ನ ವಸ್ತು ಒಲ್ತು ಬತ್ತ ದಾದ ಇರ್ನ ಕತೆ ಕೆಣ್ಣಗ ವಿಕ್ರಮಾದಿತ್ಯ ಯಾನು ಭ್ರಾಣ ಜನ್ಮ ಪನ್ಪುಣ ಕೇರಿದ ಜನ್ಮ ಆಯಿತು. ಪುಣ್ಯಗೋಸ್ಕರ ಪುಣ್ಯ ಫಲಗೋಸ್ಕರ ಪಡೆಯುವಂತಿಂಚನೆ ಮೋಕ್ಷವು ಕಾರಣ ಅವಡಂದ ಎಂಕ್ಲನೆ ಒಂಜಿ ನಿಯಮ ಉಂಡು. ಆ ನಿಯಮನ ತಪ್ಪರೆ ಗೊತ್ತುಜ್ಜಿ ಅಂಜಾನದವರ ಏತು ಅಲಂಕಾರಿಕ ವಸ್ತು ಇಪ್ಪಡು ಎಂಚಿನೆಪ್ಪಡು ಎಂಕ್ಲೆ ಏತ್ಬೋಡು ಆತೆ ಭಯಪೋಡು. ಎಂಕ್ಲೆ ಮುಖ್ಯವಾದ ಶರೀರ ಪೋಷಣೆತ್ತು ಎಂಕ್ಲೆ ಮೋಕ್ಷದ ಗುರಿ. ಅಂಜಾನದವರ ಮೋಕ್ಷದ ಗುರಿ ಯಾವಡು ನಾಂಡಲ ಧರ್ಮ ಅರ್ಥ ಕಾಮ ಇಂದು ಆದ ಅಕೇರಿಗೆ ಮೋಕ್ಷ ಪುರುಷಾರ್ಥ ಸಿದ್ಧಿ ಅವಡುಂದಾಂಡ ಧರ್ಮ ಅರ್ಥ ಕಾಮ. ಧರ್ಮ ಮಲ್ಪೋಡು ಕಾಸುಬೋಡು ಅರ್ಥ ಕಾಸುಬೋಡು ಕಾಸು ಬಿಡ್ತ ಧರ್ಮ ಹಾಪುಂಡು ಪಕ್ಕ ಕಾಮ ಕಾಮವು ದಾಲ್ ತೊಂದರೆ ದೇವ್ರ ದೇವಕ್ಕೂ ಒಂಜಿ ಬಾಲೆ ಪುಟ್ಟದೆ ಪುಟ್ಟುಂಡ ಯಾವ ಬಾಲೆ ಪುಟ್ಟುಂಡ ಯಾವ ಬಾಲೆ ಸರಿಯಾದ ವಿದ್ಯೆ ಕಲ್ಪವಚ್ಚ ವಿದ್ಯೆ ಕಲಿಸದ ತಂದೆ ಬುದ್ಧಿ ಕೊಡದ ಗುರು ಬಿದ್ದಿರಲು ನೋಡಲು ಬಾರದ ತಾಯಿಯು ಶುದ್ಧ ವೈರಿಗಳು. ವಿದ್ಯೆ ಕಲ್ಪಂದಿ ಅಮ್ಮೆ ಎತ್ತಿಂದಂಡ ಕಲ್ಪಂದಿ ಅಮ್ಮೆ ಎತ್ತಿಂದಂಡ ಆ ಶತ್ರುಗೂ ಸಮಾನಗೆ ಬಾಲಾಯನಾಲು ಬೂರ್ನಗ ಅಪ್ಪೆ ಆಯನಾಲು ಬತ್ತಿಜಾಲನಾಲ ತೂನ ಅಡೆಗೆ ಕುಲ್ಲಿಯಾಲಂಡ ಆಲ ಅಪ್ಪೆತ್ತಾಲು ಶತ್ರುಗೂ ಸಮಾನ. ಗುರುವಾಯನೇ ವಿದ್ಯೆ ಬುದ್ಧಿನ ಕಲ್ಪ ಅವಡಿಗೆ ಆಂಡ ಎಂಕ್ಲು ಭಟ್ರನಕ್ಲು ಎಂಕ್ಲೆ ವಿದ್ಯೆ ಕಲ್ಪೋಡು ಕಾಮನೆ ವಿದ್ಯೆ ಎತ್ತು ಬ್ರಹ್ಮ ವಿದ್ಯೆಯನ್ನು ಕಲ್ಪಾವಡು ಬ್ರಹ್ಮ ವಿದ್ಯೆಯನ್ನು ಕಲ್ಪೋಡು ವೇದಾಧಿಕಾರ ಬರೋಡು ನಾಂಡ ನೂಲಬದ್ಧಾವಡು ನೂಲಬದ್ಧಾವಡು ನಾಂಡ ಧರ್ಮ ಕರ್ಮ ದಾನ ದಕ್ಷಿಣೆ ಯೋಗ ಯಾಗ ಪುರ ಆಯರ ಉಂಡು. ಅಂಜಾನದವರ ಅಂಜಿನ ಪುರ ಮಲ್ಪೋಡು ನಾಂಡ ಕಾಸುಬೋಡು ಎನ್ನ ಮಗಕ್ಕೆ ಸರಿ ಆಂಜಿನ ಬ್ರಹ್ಮವಿದ್ಯೆ ಬ್ರಹ್ಮೋಪದೇಶ ಆವಡು ನಾಂಡ ನೂಲಬದ್ಧಾವಡು ನಾಂಡ ಐಕ್ಬೋಡು ಆಂಜಿನ ಖರ್ಚು ಉಂಡು ಸುಮಾರು ಖರ್ಚು ಎನ್ನಡ ದಾಲಜ್ಜಿ ಕಾಸು ದಾನೆ ಮಲ್ಪನು ಯಾನು ಚಿಂತನೆ ಮಲ್ಪಂದಿಲ್ಲ ಎನ್ನ ಮಗ ವಿದ್ಯೆ ಕಲ್ಪಾವನ ಚಿಂತೆ ಮಲ್ಪನಗ ಮಾತೆರ ತೋಜ್ಪಾಯಿನಿ ಪೋಲೆ ವಿಕ್ರಮಾದಿತ್ಯ ನಡೆ ತೋಲೆ ಪನ ಬೆರಳು ತೋಜ್ಪಾಯರು ರಾಜ ನಿನ್ನಡೆ ಬತ್ತೆ ಎಂಕದ ಅದಾಂಡಲ ಕೊರುವನ ಕೆಂಡ ರಾಜಗಾಶ್ಚರ್ಯ ಭಟ್ರೆ ಈರಾದ ಕೇಣಿರಬಲ್ಲಿತ್ತೇನೆ ಎಂಕಲಾದೆ ಕೊರಡುತ್ತೇನೆ ಭಟ್ರನಕ್ಲಿಗೆ ಅಂಡ ಇರು ಕೇಂಡರು ಎಂಕೆ ಅವಮಾನಂದು ಎನ್ನ ರಾಜೋಡು ಏರೆಗಳ ಕಮ್ಮಿಯಾರಬಲ್ಲಿ ಎಂದೆ ಅಂತು ಪುನಃ ಇಂದೇ ಪೋಲೆ ಮನಸ್ಸು ಮಲ್ಪಂದೆ ಎತ್ತಿದ ನಾಂಡಿರು ಪೋಲೆ ಅವ್ರು ಭೋಜನ ಶಾಲೆ ಉಂಡು ಪೊರ್ಲುಡೆ ಭೋಜನ ಮಲ್ಪಲೆ ಅಂಚಿದ ವಸ್ತ್ರಾಗಾರ ಉಂಡು ಈ ಕುಂಟುಪುರ ಬಿಚ್ಚಾದು ರೇಷ್ಮೆದ ಪಟ್ಟೆ ಪುರ ತುತ್ತೊಂದು ಇಡಬಲೇರಿ ಬೋಡ್ತಿನ ಕೊರ್ಪೆ ಪಡೆದು ರಾಜ್ಯ ಪನ್ಪೆ ಭಟ್ರಿ ನಡಿ ಕಾಲೆ ತುಂಪೇರು ಭೋಜನ ಶಾಲೆ ಮನಸ್ಸು ಮಲ್ಪರ ಕಡಪು ಬೇರು ಪಟ್ಟೆ ತುತ್ತೊಂದು ಭಟ್ರು ಬರ್ಕೊಂಡು ದುಂಬು ಮರಿಯಲ್ಲೆತ್ತದು ಇಡಬಲ ಈ ಕುಂಬಡನ ಪೂರ ಒಟ್ಟು ಬೋರ್ಡು ಪೂರ ದೆತ್ತದು ಕುಂಬಡದ ಬಂಡು ಪೂರ ದೆತ್ತದು ಓಡು ಮಾತ್ರ ಅಂಚನೆ ಪಾಡು ಐನ್ ಕೆತ್ತದ್ದು
ಐಟ್ ಬೋಡನಾತ್ ಬಂಗಾರದ ನಾಣ್ಯ ಪಾಡ್ಲ ಅಂಜನೆ ಕುಂಬಡದನೆ ಮುಚ್ಚಳವಾಡ್ದು ಆ ಭಟ್ರನ ತರಟದಿಲ್ಲ ಕೊಂದವಾಡು ಸರಿ ಆ ಕುಂಬಡದ ಓಡ್ದೆತ್ತರು ಕುಂಬಡದ ಪಾಡ್ಯರು ಸೀದಾ ಬಟ್ಟೆಡ ಕಳಪುಡಿಯರು ಭಟ್ರ ಇನ್ನು ಭಾರಿ ಜಾಗ್ರತೆ ತುಂಬ ಒಂದು ಪೋಯ ಕಾಡ್ದ ನಟ್ಟು ಬೋಡು ಭಟ್ರೆಗೆ ದಾನೆ ಆತಂಡು ದಾರಿಯ ಮಧ್ಯದಿ ಕಳ್ಳರ ಕುಲಗುರು ದಾರಿಯ ಮಧ್ಯದಿ ಕಳ್ಳರ ಕುಲಗುರು ಆ ಕೊಲ್ಬೇರಿನ ಕುಲಗುರು ಆ ಭಟ್ರನ ಆ ಕುಂಬಡನು ಒಯ್ತವೆ ಭಟ್ರೆ ದಾಲಮ ಪ್ರಸಾದ್ದೇಜಿ ಮರದಾನಿ ಪಿರಬತ್ತೇರು ಪಿರಬತ್ತ ರಾಜ ಬಂಡೇರು ರಾಜ ಕೋಡಿ ಕೊರಿಯ ಕಲ್ವೇರು ಪತ್ತಂತ ಅಂದ ಇಂದು ಎನ್ನ ತಪ್ಪು ಇದೇ ಜನ ಕಡಪುಡ್ದು ನೀನು ಪೆಟ್ಟಿಗೆ ಇಡಬಾರ್ದು ಗೊತ್ತ ಬೀಗಬಾರ್ದು ಬಡದು ಒಂದು ಮರತ ಪೆಟ್ಟಿಗೆ ಇಡಬಾರ್ದು ಆ ಭಟ್ರೆ ಗಡಪು ಮನದಾನಿ ಪಿರ ಆ ಭಟ್ರನ ಬತ್ತೊಂದ್ಬೋದು ಆರನ ಇಲ್ಲಾರ್ದಿನಾಗ ಆ ಪೆಟ್ಟಿಗೆ ಮಲ್ಲ ಒಂಜಿ ಗುಂಡಿ ಭೂಕಂಪದ ಕಾದು ಬುಲಾಯಪುರು ಮಾಯಕಾಂಡು ಪಿರ ಮನದಾನಿ ರಾಜನ್ನದ ಬರ್ಪೆ ರಾಜಗ ಆಶ್ಚರ್ಯ ಈ ಭಟ್ರೆ ಏತುಕೊಂಡ ಕೂಡ್ಕೊಡ ಬರಂದಿಪ್ಪೇರತ್ತ ಒಂಜಿ ದಿನ ಕೊರ್ನಿ ಕೋಡೆ ಬತ್ತೇರು ಇನಿ ಬತ್ತೇರು ಭಟ್ರೆ ಕೋಡೆ ಮುರಾನಿ ಪೂರ ಕೊರ್ತ ಇನ್ನಿಲ್ಲ ಕೂಡ ಬರಂದಿಲ್ಲ ದಾದಗತ್ತೇರ್ನ ಕೆಣ್ಣಗ ಈ ವಿಕ್ರಮಾದಿತ್ಯನ ರಾಜೋಡೆ ಎಡ್ಡೆಡ್ಡೆ ಬೋನೆ ತುದೆ ಜ್ಯೋತಿಷಮನ ಮಕ್ಕಳಿತ್ತೇರು ಎಂಚೆಂಚಿನ ವಿದ್ವಾಂಸರೇನು ಪುರ ಇದೀ ಒಂದಿತ್ತೆ ಒಂಜಿ ಭಟ್ರ ಬಂಡೇರು ಜ್ಯೋತಿಷರು ಬಂಡೇರು ವಿಕ್ರಮ ಈ ಬೇರೆಗೆ ಎಂಚಿನ ಕೊಂಡಲ್ಲ ಪ್ರಯೋಜನ ಬೇರ್ನ ಬೇರೆಗಿತ್ತ ಏಳಾರಿತ ಶನಿ ನಡತೊಂದುಂಡು ಈ ಬಂಗಾರ ಕೊರಿಯಲ್ಲ ಕರ್ಬಾಪುಂಡು ಓವು ಕೋರದ ಪ್ರಯೋಜನ ವಿಕ್ರಮ ಆಶ್ಚರ್ಯ ದಾದ ಬಂಡರು ಹೌದಾನೆ ಬೇರೆಗಿತ್ತ ಏಳಾರಿತ ಶನಿ ಏಳರ್ಥ ಶನಿ ಅಂದೆ ಶನಿ ಬಂಡ ದೇವರತ್ತ ನವಗ್ರಹ ದೇವತೆಗಳು ಉರಿಯತ್ತ ಅಂಜಿನ ಶನಿದೇವರು ಕಷ್ಟ ಕೊರ್ಪೇರ ಹೆಂಗೆ ಗೊತ್ತುಜ್ಜಿ ಆ ಪಂಡ ಎಲ್ಲಿ ಹಿಡಿದು ಬಕ್ಕ ನವರಾತ್ರಿ ನವರಾತ್ರಿಡು ಒಂಜೊಂಜಿ ದಿನ ಒಂಜೊಂಜಿ ಗಂಟೆ ಒಂಜೊಂಜಿ ವಿದ್ವಾಂಸರು ಒಂಜೊಂಜಿ ಗ್ರಹಗಳ ಬಗ್ಗೆ ಒಂಜೊಂಜೇ ದಿನ ಪಣಂದು ಬೋರಿ ಆದಿತ್ಯ ಸೋಮ ಅಂಗಾರಕ ಬುಧ ಗುರು ಶುಕ್ರ ಶನಿ ರಾಹು ಕೇತುನ ವಿಷಯ ನಕಲಗಲೇ ಗೊತ್ತಿತ್ತು ಪ್ರವಚನ ಮಲ್ಪಡ ಪಂಡದು ರಾಜಾಜ್ಞಾ ಪುಂಡು ಅಂಚನೆ ಆದಿತ್ಯ ಸೋಮ ಅಂಗಾರಕ ಬುಧ ಗುರು ಶುಕ್ರಾಂಡು ಶನಿದೇವರನ ವಿಷಯ ಪ್ರವಚನ ಮಲ್ಪರ ವಿದ್ವಾಂಸರು ಬರ್ತೇರು ಸಭೆಕ್ಲ ರಾಜೇರಿಗಳ ನಮಸ್ಕಾರ ಶನಿದೇವರ ವಿಚಾರ ಮಂಡಲ ಮಲ್ಪರಗೋಸ್ಕರ ಯಾನವೈದೆ ಶನಿದೇವರ ಬಂಡ ಮಹಾ ತೇಜಸ್ವಿ ವಜ್ರಾದಪಿ ಕಠೋರಾಣಿ ಕುಸುಮಾದಪಿ ಮೃಗೂನಿಚ ವಜ್ರದ ಕಠೋರಳಂದು ಪೂತಳಕ ಮೃದುಲಂದು ನಮ್ಮಿಂಚಿತಿ ಭಕ್ತರು ಇಂಬುಗೊರ್ಪುನಾರ್ಲಂದು ನಮ್ಮಂದಿನಕಲೆ ಅಮ್ಮೆ ಅಂಡ ತೂಪುಜೇರು ವಕ್ರ ಕಣ್ಣೆಣ್ಣು ದುಟ್ಟು ತನ್ನ ಅಮ್ಮೇರ ಅಂಚಿನ ಸೂರ್ಯದೇವರಿಗೆ ವ್ಯಾಧಿ ಪ್ರಸ್ತಾದ ಮಲ್ಪಂಚಿನ ಮಹಾಮಲ ಕತ್ತರಣೆ ಉಂಡು ಮಲ್ಪಿನಂಚಿನ ಮಹಾಮಲ ಶಕ್ತಿ ತೇಜಸ್ವಿ ಪ್ರತಾಪಿ ಕ್ರೂರಿ ಅಂಜನೆ ಕಠೋರವಾನಿಂಚಿನ ವಜ್ರದಾಗ ತೇಜಸ್ಸಿ ಚಿಂಚಿತ್ಯ ಆ ದೇವರನ್ನು ಅಂಚಿನ ಒಂಜಿ ಶಕ್ತಿ ಇತ್ತಿನ ದೇವರು ಪಂಡಿವೆಟ್ಟಿಗೆ ವಿಕ್ರಮೆ ಪಂಪೆ ಉಂತಾಲೇರು ದಾದ ಬಂಡಾರು ನಮ್ಮ ಶಾಸ್ತ್ರೋಡೆಂಚಿನ ಮಂತುಂಡು ಮಾತೃದೇವೋಭವ ಪಿತೃದೇವೋಭವ ಆಚಾರ್ಯದೇವೋಭವ ಗುರುಕುಲನ ದೇವರಕ್ಕೆ ತೂಲ ಅಮ್ಮನ ದೇವರಕ್ಕೆ ತೂಲ ಅಪ್ಪನ ದೇವರಕ್ಕೆ ತೂಲ ಪಂಡು ನಮ್ಮ ಶಾಸ್ತ್ರೋಡು ಬಂದುಂಡು ಈರು ಪನ್ಪದು ಶನಿ ದೇವರು ಅಮ್ಮೇರಾನಿಜನ ಸೂರ್ಯದೇವರೇ ಕತ್ತಲೆ ಗುರಿ இருந்தாಂಡ ಅರಿಗ ಕಷ್ಟ ಗುರಿ இருந்தாಂಡ ಅರೆಣ ಪೂಜೆ ಮಲ್ಪೊಲ್ಯಾ ಏರ್ಲ ಪೂಜೆ ಮಲ್ಪರಜಿ ಆರ್ ದೇವರೇ ಅತ್ತು ಎಂದು ಬಂದ್ಬಿಟ್ಟು ಏ ಪಂಬಿಯ ಪಂಡೆನ ಅವೇ ಪೃಥ್ವಿಗೆ ಆಕಾಶ ಮಾರ್ಗುಡು ಶನಿದೇವರು ಪೋಂದುಲ್ಲೇರು ಇಂಬಿಯನ ಪ್ರಾತ್ಯರ ಶನಿದೇವರೇ ಕೇನುಂಡು ತನ್ನ ಆ ರಥನ ಬತ್ತದು ಎದ್ದುಂತಹವೇರು ವರಾನೆ ಗದೆನು ಮೂಜಿಸುತ್ತು ತಿರ್ಗಾದು ದರ್ತಿಂಚಿತ್ತಿ ಮೋನೆಡು ವಕ್ರವಾನಂಜನ ದೃಷ್ಟಿನಿದು ಒಂದು ವಿಕ್ರಮಾದಿತ್ಯನ ಭಯಂಕರ ಕ್ರೂರ ದೃಷ್ಟಿ ಹಿಡಿದು ಒಂದುಳ್ಳೇರು ವಿಕ್ರಮಗ ಆಶ್ಚರ್ಯ ಏರು ಪಂದು ಏರು ಬತ್ತಿನ ಜನ ಏರು ಸಭೆ ತಕ್ಕಲ ಮನ್ಪಂದು ಕುಳುಜೇರು ಏ ಬಾವು ವಿದ್ವಾಂಸರದಲ್ಲ ಭಾತಿರುಜೇರು ಏರಂದು ಯಾರು ಪಂಡ ಶನಿದೇವರೇನಾ ಅತ್ತ ಬತ್ತಿನ ಆರೇನಾ ಎಂತ ಪಣ್ಣ ಹೆಚ್ಚುಗಮ್ಮಿ ಅಂಡ ದಾಯ ಪಂಡೆಪ್ಪ ಉಲಾಯ್ದು ಆಪುಂಡು ಬೇಗೊಂಜಿ ಒಟ್ಟು ಪೋಡಿಗೆ ಆಪುಂಡು ಒಂಜಿ ಕೊಡು ಆಶ್ಚರ್ಯ ದೇವರಿಂದ ಗೊತ್ತುಚ್ಚಿ ಮೂಜಿ ಸುತ್ತು ದೀರ್ಘ ಧ್ವರಾನೆ ಮಂಟಿಕಾರುಡುಂತುದು ಧರ್ತಿಂಚಿತ್ತಿ ಮೋನೆಡು ವಿಕ್ರಮಾದಿತ್ಯಗೆ ಶನಿದೇವರ ಪಂಪೇರು ವಿಕ್ರಮ ಏರಂದೇಣ್ಯ ಎನ್ನ ಯೋಗ್ಯತೆ ಎಂಜಿನ ಅಂದು ಗೊತ್ತು ನನಕ್ಕೆ ವಾ ದೇವರ ನಿಂದನ ಮಲ್ತನ ಈ ಅರಸ್ವಾದಿಪ್ಪು ಏತುಮಲ್ಲ ಅರಸ್ವಾಂಡಲ ಅಪ್ಪೆಗೆ ಮಗಿಯ ಪಂಪಂಚ ತರಟು ಬೋಡಿಯ ಅರಸತ್ಯ ರಾಜಕಾರಣ ತಿಕ್ಕಿಬೆಟ್ಟಿಗೆ ಇತ್ತಿನ ದೈವ ದೇವರನ್ನು ಪುರ ನೂಕುನತ್ತು ಎಂಚಿನ ಪರಿಸ್ಥಿತಿ ವಾ ಪೊರ್ತುಗೆ ನನ್ನ ದೂರ್ಯ ಯಾನ್ ಏರು ಗೊತ್ತಾಂಡ ಎನ್ನ ಪ್ರತಾಪ ಎಂಜಿನ ಗೊತ್ತಾಂಡ ನಿಕ್ಲ ಒಂಜಿ ದಿನ ಶನಿಯಾದ ಬರ್ಪೆ ಬಡ್ದು ವರಾನೆ ಮಾಯಕಾಪೇರು ವಿಕ್ರಮಾದಿತ್ಯ ಬುದ್ಧಿವಾದ ಬಣ್ಣರ ವಾ ವಿದ್ವಾಂಸರ ಲಜ್ಜಾಂಡು ದುಂಬುಪುರ ವಿಕ್ರಮಾದಿತ್ಯನ ಪೊಗರನೇ ಜನ ಅಂದಿತ್ತಿಂಡು ಹೊಗಳು ಬಟ್ಟೆರಂದು ಇನ್ನಿತ್ತೆ ಇನ್ನು ಹೊಗಳು ನೋಕೊಂಡು ಲಜ್ಜಿ ತೆಗಳು ನೋಕೊಂಡು ತೇವಂಡ ಶನಿದೇವರನ ವಿಷಯ ಎಂಕಲು ವಿಕ್ರಮಾದಿತ್ಯ ವಲ್ಲದ ಸಹಾಯ ಮಲ್ತಾರ ಎಂಕಲಿನ ಶನಿವತ್ತನ ಅಕ್ಲೆ ಪೋಡಿಗೆ ಪೂರ ಅಕ್ಲ ಅಕ್ಲಾತಿಗೆ ಪೋಯರು ಮಾತಾರು ಒಂಜಿ ದಿನ
ವಿಕ್ರಮಾದಿತ್ಯ ಒಡ್ಡೋಲ ಹೊಡ್ಕುಲ್ಲುನಗ ಏರ ಒಂಜಿ ಬೀದಿರು ಗೊಬ್ಬೆ ಬಾಡೊಂದುಲ್ಲೇರು ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ನಿತ್ತು ಪೋಪುಣು ತಿತ್ತು ಪೋಪುಣು ನೀರಿಡು ಪೋಪುಣು ಗಾಲಿಡು ಪೋಪುಣು ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಕುದುರೆ ಬೋಡ ಕುದುರೆ ಬಣ್ಣ ಬಣ್ಣದ ಕುದುರೆ ಕುದುರೆ ಬೋಡ ಕುದುರೆ ಬಾರಿ ಎಡ್ಡೆ ಕುದುರೆ ಏರೆ ಬೋಡು ಕುದುರೆ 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 ಅಂದ್ ವಿಕ್ರಮ ಕೇನೊಳಕ ಆ ಮಾವತೆ ಗುಬ್ಬೆ ಹೊಡೆದು ಬರೋದಿಲ್ಲ ವಿಕ್ರಮ ತೋಜಿಂಡು ಪಾಪ ಪುಚ್ಚನಾಯಿನೇ ಸಾಂಕನ್ನಕ್ಲೆ ಕುದುರೆದಾಯಿ ಐಟೆತ್ತನಕ್ಲೆ ಗುಬ್ಬೆ ಹೊಡೆದುಲ್ಲೆ ಅಕ್ಕಲು ಪಾಪ ದಿನಕ್ಕೂ ದಿನ ಒಣಸು ಮಲ್ತೆ ಕೂಲಿ ಮಲ್ತು ಬೇಲೆ ಮಲ್ಪಡಕ್ಲೆ ಕುದುರೆದೆ ಓ ಮಾವತಾ ಇಡಬಲ ದಾದ ಗುಬ್ಬೆ ಬಣ್ಣು ದಾದ ಅನ್ಯ ಅವಸ್ಥೆ ಇಂಜಿನ ಕುದುರೆ ಕುದುರೆ ಬಣ್ಣಪ್ಪ ದಾದನ್ಯ ಕುದುರೆ ಸ್ವಾಮಿ ಕುದುರೆ ಬೋಡ ಅಂತ ಕೇಳೊಂದಿಲ್ಲ ದಾದನ್ಯ ಕುದುರೆ ಬಣ್ಣ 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 ಸೈಯಾಡಿ ಎನ್ನ ಅರಮನೆ ಬೋಡ ಅನ್ನೋದು ಬಣ್ಣ ಬಣ್ಣದ ಕುದುರೆ ಬೊಕ ಇನ್ನೊಂದು ವಿಶೇಷ ಈ ಕುದುರೆ ಕುಲ್ಲಿಯಾರಂದಾಂಡ ವಾಯುವೇ ಗೊಳುಪೋಪುಂಡು ಇರೇ ಓಡೆ ಮುಟ್ಟಡವಾ ಸಂದರ್ಭಡು ಓಡೆ ಮುಟ್ಟೋಡೆ ಮುಟ್ಟುಂಡು ಮಾತ್ರತ್ತು ಶತ್ರುಳೆದ್ದು ಕಣ್ಣು ತಪ್ಪಾವರೆ ವಾ ರೀತಿ ಬೋಡಲ್ಲ ಈ ಕುದುರೆ ಎಂಚ ಬೋಡಲ್ಲ ಮಾಯ ಕಾಪು ಅಂದ ಹಂಚಿನ ಒಂಜಿ ಕುದುರೆ ಅವಾತು ಮಲ್ಲ ನಿಯತ್ತದ ಕುದುರೆ ಅಂದ ಆಯ್ತಾ ಕ್ರಯ ಐತ್ಯಾ ಸ್ವಾಮಿ ಕ್ರಯದಾಯಕ ಏನು ಮಾರು ವ್ಯಾಪಾರಿಗಳು ಸುರೂಟು ಮಲ್ಪಣ ಬೆಲೆಂದು ಯಾನಿರಡ ಕಾಸಿಗೆ ಎಂಡೆನ ಇದು ಪಸಂದ್ ಬಲೆಯವರ ಅಪನ ಗಾಡ ವಿಶ್ವಾಸ ಜಾಸ್ತಿ ಬರ್ ಅಂಚನೆ ಬೆಬನ್ ಪೇರು ಕಾಸು ದಾಯೆ ಕಾಸು ಬರ್ಪುಂಡು ಬೋಪುಂಡು ಇರೋರು ಮಾಲ್ ತೂಲೆ ಎಡು ಕುಲ್ಲುಗಾರ ಅಂಚ ತೂಲೆ ಅಂದ ಅವಲಿ ಮರೈ ಮಾತೆರಲ ಕಾಸು ದುಂಬು ದೆತ್ತೊಂದು ಮಾಲ್ ಎಂಚಿನಾಡ ಕೊರ್ಪೇರು ಈ ಅಂಚತ್ತು ಈ ದುಂಬು ಕಾಸು ಬೊಕ್ಕ ಕೊರ್ಲೆ ಮಾಲ್ ತೂಲೆ ಪತ್ತ ಇನ್ನು ವಿಶ್ವಾಸ ಬತ್ತಲ್ಲ ಸರಿ ಕುಲ್ವೆ ಪಂಡ್ದು ರಾಜವೇಶೋಡು ಕಿರೀಟ ಹೊಡೆತಿನಂಚಿನ ಆ ರಾಜ್ಯ ವಿಕ್ರಮಾದಿತ್ಯ ಕುದುರೆ ಮಿತ್ತು ಕುಲ್ವೆ ಏ ಪಾ ಕುದುರೆ ಎಡು ಕುಲ್ಯೇನ ಆ ಕುದುರೆ ಜಿಗಿದುದು ಗಗನ ಹಯ ಹಮ್ಮೇರಿ ತಡೆವರಾರು ಗತಿ ಗರುಡನ ಮೀರಿ ಜಿಗಿದುದು ಗಗನ ಹಯ ಹಮ್ಮೇರಿ ತಡೆವರಾರು ಗತಿ ಗರುಡನ ಮೀರಿ ದಿಗ್ ದಿಗ ದುರ್ಗ ದಿಗತಗೆಗೇರಿ ಚೆಂಗನೆ ಜಿಗಿದುದು ಭೂಮಿಯ ಊರಿ ಜಿಗಿದುದು ಗಗನ ಹಯ ಹಮ್ಮೇರಿ ಆ ಕುದುರೆ ಬಲ್ತೊಂದು ಬೋಂಡು ಭಯಂಕರವಾದ ಕಾಡು ಗರ್ಗುಂಡಿ ಕತ್ತಲೆಡು ಅಮಾವಾಸ್ಯದ ರಾತ್ರಿ ವಿಕ್ರಮಾದಿತ್ಯನ ಗರ್ಗುಂಡಿ ಕತ್ತಲೆಡು ಒಂಜಿ ಪಾಡ್ದು ಬುಂಡು ಕಾಡ್ದ ನಡುಟು ಸುತ್ತಮುತ್ತ ತುಂಡು ಏರ್ಲಜ್ಜಿ ಕಲ್ವೆ ರೈಟೇನೆ ಚಲಿಕಾಯ್ತು ಒಂದು ಕುಲೊಂದಿತ್ತೇರು ಸೂಪತ್ತಾದು ಅಕಲ್ನ ಮುದೇಳ್ಗೆ ಮುಕಲ್ನ ವಜ್ರಾಯುಧ ಬಾಡೊಂದು ವಜ್ರದ ಕಿರೀಟ ಎಡ್ಡೆಡ್ಡೆ ಕಿರೀಟ ಮತ್ತು ಸರನಪುರ ಬಾಡೊಂದಿತ್ತ ವಿಕ್ರಮಾದಿತ್ಯ ತುನಗ ಕಲ್ವೇರೆ ಬಂಜಿಜಿಟ್ಟು ಭಾರಿ ಲಾಯ್ಕಾಂಡು ಎಂಕಲ್ ದುಂಬೇನಿ ದಾಲಜ್ಜಿಂದು ನಂಗೆ ಗಿರಾಕಿ ಕೈಕೆ ಬತ್ತಿರ ಕಾಂಡು ಬಟ್ಟರು ಒರಿ ಒಂಜಿ 11 ಪೇರು ವಿಕ್ರಮಾದಿತ್ಯನು ಕೆಲವೇರು ಕಿರೀಟ 11 ಪೇರು ಕೆಲವೇರು ಬಿತ್ತು ಸರ ವಜ್ರದ ಸರಾನ್ಪುರ 11 ಪೇರು ಉಲಾಯದ ಕವಚಲ ಬಾರಿ ಎಡ್ಡೆ ಎತ್ತಿರು ಬಂದು ಕೆಲವೇರು ಆಯನ ಅಂಗಿಲ್ನ ದಿತ್ತು ಬುಡಿಯರು ಉಲಾಯ ಬೈರಾಸ ಬುಡ ಬೇತ ದಾಲಜ್ಜಿಂಬೇಡ ಒಂಜಿ ದಿನ ಮಹಾರಾಜಾಯನಂತೆ ವಿಕ್ರಮಾದಿತ್ಯ ಇನಿ ದಾದಾತ್ ಎನ್ನ ಕುಲದವರಿಲ್ಲ ಎನಗೊಬ್ಬ ಹಿತರಿಲ್ಲ ಮನ್ನಿಸುವ ದೊರೆ ಇಲ್ಲ ಮನಕ್ಕೆ ಜಯವಿಲ್ಲ ಯಾಕೆನ್ನ ಈ ರೀತಿ ಕೆಳತಂದೆ ಶನಿಯೇ ಶೇರುಳ್ಳೇರು ಸುತ್ತಮುತ್ತ ಏರ್ಲಜ್ಜಿ ಯಾನ್ ಗಿರ್ಗುಂಡಿ ಕತ್ತಲೆ ಮಲೆ ಜೀವಾಂಡ ಬಿಡ್ತಿರತ್ತ ಎನ್ನ ತರದ ಕಿರೀಟ ಕೊಂದಾಡು ಎನ್ನ ಕೈತ ನುಂಗಿಲ ಕೊಂದಾಡು ತರೆ ತೆರತ್ತ 10 ಕಿರೀಟ ನನ್ನ ದೀವೆ ಕೈತ ಬೆರಳು ದೀತೆರತ್ತ ಆ ನುಂಗಿಲ ನನ್ನ ದೀವೆ ಮಲೆಜಿ ಆಪನಾವಡ್ ಬಂದದ್ದೆಲ್ಲ ಬರಲಿ ಗೋವಿಂದನ ದಯೊಂದಿರಳಿ ಎಂದು ಶನಿದೇನೆ ಕಾರ್ಬಾರ್ ಆವಡ್ ಪಂಡದು ಐಟೇನೆ ಬುಲೆ ಕಾಂಡನಗ ತೋಡಿತ್ರ ನೀರನ್ನು ತನ್ನ ಮೋನೆಗೆ ಪುರ ಪತ್ತ ಒಂದು ಮುಂಚೆ ಮೋನೆ ಪುರ ದೆಕ್ಕದು ಸಾದಿಜ್ಜಿ ಬಲ್ಲೇನು ಬುಡ್ಪವನ್ ಸಾದಿ ಮಲ್ತೊಂದು ಪೋಯ್ ಒಳ ಸಾದಿ ತಿಕ್ಕಂಡು ಒಳ ಸಾದಿನ ಬುಡ್ಪಾಯ್ ಕುಡ ದುಂಬು ಪೋಯೆ ದುಂಬುವನ ಮಾರ್ಗ ತಿಕ್ಕಂಡು ಮಾರ್ಗಡು ದುಂಬು ಪೋಯೆ ದುಂಬು ಪೋನಗ ಒಂಜಿ ಪಟ್ಟಣ ತಿಕ್ಕಂಡು ತಾಮಲಿಂದಾಪುರ ಪನ್ಪಣ ಪಟ್ಟಣ ಅಂಡದು ಪೇಟೆ ಬೊಂಡದಾನೆ ದುಡ್ಡಿತ್ರ ಮಾತ್ರ ಪೇಟೆ ದುಡ್ಡಿಜ್ಜಂದ ಖಾಲಿ ಹೋಟೆಲ್ದ ವಾಸನೆ ಮುಸುಂದೆ ಕುಲ್ಲೊಡತ್ತೆ ದಾನೆ ಮಲ್ಪನು ಇಂಬಿ ಅಡೆಗೆ ಕುಲೋಂಡೆ ದುಡ್ಡಿಜ್ಜಿ ಒಂಜಿ ಕಲ್ಲಡು ಕಟ್ಟೆಡು ಕುಲ್ಲಿಯೆ ಎದುರದ ಅಂಗಾಡಿದ ಪುರ್ಲಾಣ ತೂಂದು ಕುಲ್ಗ ಬಂಜಿದಾಲ ಜಿಲ್ಲ ಮಲ್ಲೆಜ್ಜಿ ಪಡೆದು ಆಯನ ಆತಿಯ ಕುಲೊಂದು ಶನಿದೇವರೇ ಅಯ್ಯೋ ಎನ್ನ ಅವಸ್ಥೆನೆ ನನ್ನ ಎನ್ನ ಕಥೆ ಹೆಂಚಿನಾಣ ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನುಂ ಮಹಾದ್ಯುತಿಂ ಛಾಯಾ ಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೈಶ್ಚರಂ ಅಯ್ಯೋ ದೇವರೇ ಎನ್ನ ಅವಸ್ಥೆನೆ ಯಾನ್ ಈ ಕುಂಟುಣ್ಣನ ಎಂಚನೆಪ್ಪುಣು ಎನ್ನ ಬಂಜಿದ ಗತ್ತೆ ಹೆಂಚಿನ ಎನ್ನ ದುಂಬುದ ಸಾಧಿ ಹೆಂಚಿನ ಓಡೆ ಬತ್ತೆ ಹೆಂಚಿನ ಅಂದು ಗೊತ್ತುಜಿ ಓ ಆ ಪಟ್ಟಣ ಬೈದೆ ಎನ್ನ ಹೆಂಚಿನ ಕಥೆ ಅಂದೆ ಗೊತ್ತುಜಿಂದ ಅಡೇಗೆ ಶನಿದೇವರಿ ಸ್ತುತಿ ಮಲ್ತದ ಅಡೇಗೆ ಕುಲ್ವೆ ಏಪಂಬೆ ಕುಲ್ಯನ ಏಪಲ ಬಲೆ ಬಲೆ ಎಂದು ವ್ಯಾಪಾರಿ ನಂದಿ ಶೆಟ್ರವ್ರು ವ್ಯಾಪಾರ ಮಲ್ತೊಂದುಲ್ಲೇರು ಬಲೆ ಪಂಡಲ ಬರಂದಿ ಜನ ಆನಿ ಲೆಪ್ಪಂದಿನೇ ಮಾತಾರ ಬರಂದುಲ್ಲೆ ಸೆಟ್ಟನ ಅಂಗಡಿ
ಆನ್ಯಾರನ್ನ ನೀರುಳಿದ ಸುಪ್ಪೆಲ ವ್ಯಾಪಾರ ಆತನು ಪೂರ ಆಯ್ಬೇಕ ರಾತ್ರಿ ಲೆಕ್ಕ ಭಾರಿ ವ್ಯಾಪಾರ ಆತನು ಇಂದ ನಿಂಚ ಹೇಳೆ ಎಪ್ಪಲ ಬಲೆ ಉಂಡ ಬರ್ಮಕ್ಳು ನೀನು ಬಾರಿ ಗಿರಾಕಿ ಬೈದೇರು ಹಿಂಗಲ್ಲ ವಿಶೇಷದಾದ ದಿನ ಹತ್ತು ಹೈಟೇರು ಕುಲ್ಲುದೆ ಓಹೋ ಕೆಲವೇರು ಕುಲ್ಲುಂಡಲ್ಲ ಅಕ್ಕಿಗೆ ಆಯ್ತಾನು ಕುಲ್ಲಿ ಇನಿ ಬತ್ತೀನಿ ಇನಿ ಅಂತೂ ಪುನಃ ಹೈಟೆ ಕುಲ್ಲಿದಕ್ಕೆ ಅಂಕ ವ್ಯಾಪಾರ ಜಾಸ್ತಿ ಅಪ್ಪಂಡ ಅವ್ರು ಕುಲ್ಲುನ ವ್ಯಾಪಾರ ಅನ್ನಗ ಯಾನ್ ಇಲ್ಲಡೆ ಎತ್ತಂಡೆಂಚ ಓ ವರ್ತಕ ಇಡಬಲ ಬಲ ಎನ್ನ ಇಲ್ಲಡವಲ್ಲ ಏರು ಒಲ್ತು ಬತ್ತೀರ ಇಂಬೆ ವಿಕ್ರಮಾದಿತ್ಯ ರಾಜೇಂದ್ರ ಪಂಡಿಜಿ ಇಂಬೆ ಬಂಡೆ ಯಾನೂರು ವರ್ತಗೆ ಸಾವಿರ ಪುಪ್ರೆ ಎಂಕ್ ಊರು ಕುಲ ಗೋತ್ರ ಓಲಜ್ಜಿ ಇಂಜನೆ ಬರಂದು ಅಂದ ಮಲಜ್ಜಿ ಎಂಕ್ಲೆಲ್ಲ ಆಯ್ಕೆ ಅಂಡು ಬಲ ಎಂಕಲ್ನೆಲ್ಲ ಪೂರ ವ್ಯವಸ್ಥೆ ಉಂಡು ಪೊರ್ಲು ಕುಂಡುತನ ಎಡ್ಡೆ ಪೊರ್ತು ಒಣಸು ಮಲ್ಪ ನೀ ಖಾತೆ ಬೇರೆ ಮಲ್ಪದ ಕುಲೋಂದಿಪ್ಪ ಶನಿದೇವಿಯರ ಅನುಗ್ರಹದವರ ಪೊರ್ತು ಕೊಂಚ ಒಣಸು ಪೂರ್ಣ ಅಂಡು ಇಂಚಿದ್ದ ಮಗಲೇನು ಲೆಪ್ಪೆ ಪಶ್ಯಭದ್ರೇ ಸುರೂಪಂ ಚ ಸುಂದರಂ ಯುವಕಂ ನರಂ ಮಗಳೇ ಅಲೋಲಿಕೆ ಬಂದು ಮಗಳೇ ಲೆಪ್ಪೆ ಮಗಳೇ ನಂಗೆ ನಿಕ್ಕ ಮದ್ಮ್ಯಾಡು ಮಲ್ಪಡು ಅಂತ ಆಸೆ ಉಂಡು ಪ್ರಾಯ ಬನ್ನ ಮದ್ಮ್ಯಾ ಮಲ್ತು ಕೊರಡಿತ್ರ ಅಮ್ಮನ ಕರ್ತವ್ಯ ಆಂಡ ಎಲ್ಲ ಕಾತು ತೆರಮೆಟ್ಟು ಬದಿ ಜಾಸ್ತಿ ಅತ್ತಯ ಬದಿ ಜಾಸ್ತಿ ಆಣು ಒಲ್ತಿಕೊಂಡು ಇಂದ ಇತ್ತೊಂದು ಹೊಸತ್ತೊಂದು ಜನ ಬೈದೇನತ್ತ ತುವರೆ ಪೊರ್ಲು ಗಂಟುಲ್ಲೇ ಆಯನಮ್ಮ ಮಾನ ಮರ್ಯಾದೆಗೆ ಸರಿಯಾದವಲ್ಲೇ ಆಗ ಪೊರ್ಲುದ ಒಂದು ಡ್ರೆಸ್ ಬಾಂಡ ಏರಣ್ಣ ಮೀರು ಸಾವಿರ ರೂಪ ಆಗುಂಡು ಅಂಜಾನದವರ ನಿಕ್ಕಾಯ ಮದ್ಮೆ ಆವು ಹಣ್ಣಿನ ಮದ್ಮೆ ಅಲ್ತು ಕೊರ್ಪೆ ಬಣ್ಣಗ ಅಲ್ಲೋಲಿಕೆ ಅನ್ಪಲು ಅಮ್ಮ ಅಮ್ಮೇರೆ ಬೊಡ್ದಿತ್ತಿನ ಪೂರ ಪೇರು ಅಂದು ಬಂಡಿರ ಅಪ್ಪಜಿ ಆರು ಎಂಚಿನ ಆರನ ಗುಣ ಎಂಚಿನ ಆರನ ಸ್ವಭಾವ ಎಂಚಿನ ದೇನು ಪೂರ ತೆರೆಯೊಂದು ಆಯ್ಬಕ್ಕ ಎಲ್ಲೇ ಜೀವನ ದೆಪ್ಪು ಯಾನತ್ತೆ ಅಂಜಾನದವರ ಯಾನ್ ಆರೇನು ಜೀವನ ದೆಪ್ಪು ಎಂಚ ತೂಪೆ ಆರ್ಯನಕ್ಕೆ ಯೋಗ್ಯ ನಂದಂಡ ಯಾನ್ ಇರೆಡ ಪನ್ಪೆ ಬೊಕ್ಕ ಮದ್ಮೆ ಅಲ್ಪುಲೆ ಸರಿ ಮಗಳೇ ನಿನ್ನ ಇಷ್ಟ ಪಂಡ ಅಮ್ಮೆ ಬಿಡ್ಪೆ ಅಂಜನೆ ಅಲೋಲಿಕೆ ಎಲ್ಲ ಈ ವಿಕ್ರಮೆಲ್ಲ ಕೋಣೆಡಿ ಎಡ್ಡ ಸಂಗೀತನ ಪೂರ ಕಲ್ತೊಂದು ಆಲೊಟ್ಟು ಬಾರಿ ಸಲಿಗೆ ಡಿಪ್ಪೋಳು ಏತು ಸಲಿಗೆ ಎತ್ತಿ ನಾನು ಬಾರಿ ಬೇತೆ ಬಣ್ಣುಲೇನು ಬೇತೆ ದೃಷ್ಟಿ ಇಡ್ತು ಪುನಃ ಎತ್ತು ಆಂಡ ಇಂಬಿ ಎಂಚಿನಂಡೆ ಅನ್ನ ಆಯ್ತಲ್ಲ ಎಚ್ಚಲ್ಲ ಸಲಿಗೆ ಡಿಪ್ಪುಜೆ ಪಂಡದು ಆಲು ಗುಣ ಎಂಚ ತೂಕ ಪಂಡದು ತನ್ನ ಮುತ್ತು ಸರನ್ ದೆತ್ತದು ಆ ಜೋರು ನಿದ್ರೆ ಮಲ್ಪುನಗ ಆಯನ ತಲೆಂಬುದು ಅಡಿಕ್ಕು ದೀಪೋಲು ಆಲ್ ಪೋಪೋಲು ಇಂಬೆ ಪುಲ್ಯ ಕಾಂಡೆ ಕಣ್ಣು ಚೂಚೂರು ಬುಲಾನಗ ಪಟೊಡೆತ್ತಿನ ಪಕ್ಕಿ ಆ ಪಕ್ಕಿ ವರಾನಿ ಜೀವಾಧೀದ ಬರ್ಪುಂಡು ಇಂಬೆ ಚೂರು ಕಣ್ಣು ಬುಲ ಒಂದು ಲೆಂದೆನು ಪುರತು ಒಂದು ಪುಲ್ಯ ಕಾಂಡೆ ಇಂಬ್ಯಾನ ತಲೆಂಬುದೆಡಿತ ಮುತ್ತು ತರ ದೆತ್ತೊಂದು ಪೋಂಡು ಪುರ ಆ ಥರ ನುಂಗುಂಡು ಪಿರ ಪಠಾದೆ ಉಂಟುಂಡು ನಿಮಗೆ ಆಶ್ಚರ್ಯ ದಾದ ಇಂದುಲ ಒಂಜುಂಡ ಪಠತ ಬಕ್ಕಿ ಜೀವಾಪುರನೇ ವಿಶೇಷ ಆ ಜೀವಾಯನ ಬಕ್ಕಿ ಎಂಕೆ ಗೊತ್ತು ನನ್ನ ತಲೆಂಬುದಟ್ಟಿ ಏರು ಸರವದೀತೀನಿ ಆ ಸರನ್ನು ನುಂಗುದು ಕೂಡ ಪಠಾಯನ ಇಂದು ಪುರ ಯಾನ್ ಎರಡಾಲ ಪಂಡ ಎರಡು ಮರಲೆ ಎಂದು ಬನ್ವೇರು ಇಂದು ಕೆಲವು ಸತಿ ತೂಯಿನೆನ್ನ ತೂವಲ್ಲ ಕೆಪ್ಪೊಡಾಪು ಇಪ್ಪಾಡು ಎಂಚಿರಣ ಹೆಂಗೆ ಕನಗಟ್ಟಿರದನ್ನ ಪಂಡು ಮನೆಪಲ್ಲೆ ಜೆಪ್ಪಿ ಪುಲ್ಯಗಂಡ ಬರ್ಪೋಲು ತಲೆಂಬುದಡಿ ಕೈಬಾಡೋಲು ಅಲೋಲಿಕೆ ತೂನಗ ಮುತ್ತದ ಸರಜ್ಜಿ ಅಮ್ಮೇರೇ ಪಂಡದ ಗೊಬ್ಬೆ ಆಡೋದು ಅಮ್ಮೆ ಬತ್ತಿ ದಾದ ಮಗ ಅಮ್ಮೇರೇ ಈರು ಭಂಡಾರ ಬಣ್ಣದ ಈ ಜನ ಯಾನ ಮದ್ಮೆ ಹತ್ಬೇಡ ಎನ್ನ ಕರಮೇಲೆ ಪೂರ ಕರದಿ ಎಲ್ಲ ಎಂಕ ಬಿಕಾರಿಲಕ ಮಲ್ತು ಮಾಡಿದೇವೆ ಇಂದೇ ಈ ಜನ ಕಲ್ವೆ ಪಂಡ ಬಣ್ಣಗ ಬೇರಳಕ್ಕಂತು ಓಲಪ್ಪ ಕಲ್ವೆ ಈಗ ಕಲ್ವೆ ಎಂಜಿನ ಕಲ್ವೆ ಎನ್ನ ಮುತ್ತು ಸರ ಉಂಡು ಓಹೋ ಮುತ್ತು ಸರ ನಿನ್ನ ಯಾನ ಪಂಡತುವಿನ ಸತ್ಯ ಇಂದ ಆ ಪಟದ ಬಕ್ಕಿ ಜೀವಾಂಡು ಎರಡು ಗೊತ್ತಿದ್ದ ಮುತ್ತು ಸರ ತುಂಗುಂಡು ಅಡೆಗಾದ ಎಂಜಿನೇ ದಾದವನ್ ಪರ ಇಂದು ಜೋಕಲೆ ಕಥೆ ಕಟ್ಟುನ ಜೋಕಲೆ ಅಲ್ಲ ಚಂದ ಮಾಮೆ ಸೂರ್ಯ ಬಣ್ಣ ಕನ್ನಡಿ ತುಜ್ಪಾವೇರು ಅಂಜನೇಯರು ಕಥೆ ಕಟ್ಟುನ ಸತ್ಯ ಬಣ್ಣ ಓಲ್ದೀತಾರಂದು ಯಾನ್ ಸತ್ಯ ಬಂಡೆ ಅಂಕದಾಲ ಗೊತ್ತು ಜಪ್ಪೆ ಮಿಥ್ಯೆ ಗೊತ್ತುಜಿ ಸತ್ಯ ಬಂಡೆ ನಿಕ್ಲು ನಂಬುಜಾರ ದಾನೆ ಮಲ್ಪುನು ಪನ್ಪುಜಾರ ಪೋಯ್ ಅಮ್ಮೇರೆ ನಮ್ಮ ದೇಶದ ರಾಜ್ಯ ಏನಂಚಿನ ಚಂದ್ರಸೇನ ರಾಜ ಎರಡ ದೂರು ಕೊರ್ಕ ನ್ಯಾಯ ತೀರ್ಮಾನ ಆರು ಮಲ್ತು ಸರಿಯಾನ ಜಂಬಿಯಾಗ ಶಿಕ್ಷೆ ಕೊರ್ಪೇರು ಪದನ್ ಬೋಯಿ ಬಣ್ಣದು ಅಮ್ಮೇಲ ಮಗಲ್ಲ ಪೋದು ಆ ಚಂದ್ರಸೇನ ರಾಜಗೆ ದೂರು ಕೊರ್ಪೇರು ಚಂದ್ರಸೇನೆ ಆ ವಿಕ್ರಮಲ್ಲೆತ್ತದು ಅಂದಪ್ಪ ಈ ಆ ಸೆಟ್ಟಿನ ಮಗಲ್ನ ಮುತ್ತು ಸರನ್ ಕಂಡ್ಯಾನ ಓಲ್ದಿತ್ತ ಪಣ್ ಬೆವಂಡೆ ಪಟದ ಬಕ್ಕಿ ಮೇಲ ಕತವೆ ಪಟದ ಬಕ್ಕಿ ಮುತ್ತು ಸರ ನುಂಗುಂಡು ಎನ್ನ ತಲೆ ಬಟ್ಟಿತ್ತು ದಾ ಅವು ಪುರ ಎರಡು ಭನೊಚ್ಚಿ ಯಾನು ರಾಜೆ ನ್ಯಾಯನ್ ತೀರ್ಮಾನ ಮಲ್ಪುರ ಸತ್ಯ ಬನ ಓಲ್ದಿತ್ತು ಸ್ವಾಮಿ ಎಂಕೆ ಸತ್ಯ ಗೊತ್ತುಜಿ ಮಿಥ್ಯೆ ಗೊತ್ತುಜಿ ಇತ್ತಿನ ವಿಷಯ ಪಂಡೆ ಪನ್ಪು ಜನ ಸತ್ಯ ಪನ್ಪು ಜನ ಏರವ್ರು ಕಟುಕೇರು ಲೆಸನ್ ಬೋಲೆ ಬ್ಯಾನ ದರ ಹೋಯ್ತು ಅನ್ಬೋದು ಒಂಜಿ ಕೈನ ಒಂಜಿ ಕಾರ್ನ ಕಡ್ತು ಮಾಡ್ಲಿ ಪಂಡ ರಾಜ ಆಜ್ಞಾಪುಡು ಈ ವಿಕ್ರಮನ ದರ ಹೋಯ್ತು ಅನ್ಬೋಪೇರು ಗರ್ಗುಂಡಿ ಕತ್ತಲೆಡು ಕೈಕ ಆ ಕಟುಕೇರು ಒಂಜಿ ಕೈಲ ಒಂಜಿ ಕಾರ್ನ ಕಡ್ತು ಮಾಡುವೇರು ವಿಕ್ರಮಾದಿತ್ಯಗೆ ಓ ದೇವರೇ ಎಂಕ್ ದಾಯಗಿ ನಮನೆ ಕಷ್ಟ
ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನು ಮಹಾದ್ಯುತಿಮು ಎಂಕ್ ದಾಯಗಿ ನಮ್ಮನೆ ಶಿಕ್ಷೆ ಬರಿಯಾರು ಒಂಜಿ ಕೈನ ಒಂಜಿ ಕಾರನ್ನ ಕರ್ತನ ಮನುಷ್ಯ ಮುಖಂಚಿನ ಜೀವನ ತಿತ್ತಿದೊಲಿತ್ತಿರತ ಯಾರು ಬರ್ತೀರ ತಪ್ಪಾಂಡಲದಾನೆ ಎಂಕ್ ದಾಯಗಿ ನಮ್ಮನೆ ಕಷ್ಟ ಕೊರ್ಪಾರು ಓ ಶನೀಶ್ವರ ಈಗೆಲ್ಲ ಈ ಪೊರ್ತು ಓಡಾತನ ದರ ದರ ನೆತ್ತೆರ ಪೋಂದುಂಡು ಕಣ್ಣಲ್ಲಿಕ್ಕೆ ನೀರು ಜತ್ತದುಂಡು ಅಯ್ಯೋ ಅಯ್ಯೋ ಪಣ್ಣದು ವಿಕ್ರಮಾತ್ಯೆ ವರಿಯ ಕಿರ್ಕುಂಡಿ ಕತ್ತಲೆಡು ಬುಳ್ತೋಂದಿಲ್ಲ ಎನ್ನ ಕುಲದವರಿಲ್ಲ ಎನಗೊಬ್ಬ ಹಿತರಿಲ್ಲ ಮನ್ನಿಸುವ ದೊರೆಯಿಲ್ಲ ಮನಕ್ಕೆ ಜಯವಿಲ್ಲ ಅಯ್ಯೋ ದಾಯಗಪ್ಪ ಅಂಗಿ ನಮ್ಮನೆ ಕಷ್ಟ ಎನ್ನ ಈ ನಮ್ಮನೆ ಏರು ಯಾರು ಎಂಚಿದಿರ್ದು ಓಡಿ ದರದರ ನೆತ್ತೆರಬಹುದು ದಾರೆ ಬಲ್ಪನು ಒಂದು ಗಳಗಳ ಕಣ್ಣುಡು ನೀರಿಪ್ಪುನಗ ನೀರು ಚೆಪ್ಪುನಗ ಮೂಲಂಬ್ಯನ ವಿಕ್ರಮಾದಿತ್ಯನ ಉಜ್ಜಯಿನಿದ ಒಂಜಿ ಪೊಣ್ಣುನು ಮುಳ್ತ ಪೊಣ್ಣುನು ವಿಕ್ರಮಾದಿತ್ಯ ಅಂಚಿದ ಮದ್ಮೆ ಮಲ್ತು ಕೊರ್ದಿತ್ತೇರು ಆ ಪೊಣ್ಣುನು ಬಯಕೆ ಮಲ್ತದು ದ್ವೇ ಸಾದಿರು ಒಳ ಸಾದಿರು ಬರೋದಿತ್ತು ಅಮ್ಮೆ ಬಯಕೆ ಮಲ್ತದು ಬಂಜನಾಲ್ ಪುಂಜವನು ಅಮ್ಮೆ ಲೆತ್ತೊಂದು ಬಂದಿತ್ತೆ ದೂರೋಡು ಗೊಬ್ಬೆಕೇನುಂಡು ಅಮ್ಮೆರೇ ಏರ ಗೊಬ್ಬೆ ವಾಂಡಗೇನುಂಡು ಏರು ತೂಲೆ ಅಮ್ಮೆ ಬತ್ತು ತುಪ್ಪಿ ಮಗ ಅವು ನಮ್ಮ ರಾಜ್ಯರು ಬರೀ ಕಲ್ವೆ ಪಡೆದು ಕೈಯಿಲ್ಲ ಕಾರಣ ಕಟ್ತು ಬಾರ್ದಿರ ಅವ್ರು ನೇರ ಕುಂದಿಲ್ಲೇ ಅದನ್ನ ಕಂಡದೆಗೆ ಅಮ್ಮೇರೆ ಎಂಕ ತೂಡು ಅಮ್ಮ ಈ ತುಪ್ಪನ ಬಡ್ಚಮ್ಮ ಅಮ್ಮ ಯಾನ್ ತುಪ್ಪೆ ಪೋಯಲ್ಲ ತೂನಗ ಹೋ ದೇವರೇ ಎಂಕಲ ರಾಜ್ಯರು ಎಂಕಲ ಉಜ್ಜಯಿನಿದ ರಾಜ್ಯರು ಎಂಕಲೇನು ಜೋಕುಲಗತ್ತು ಬಂದಿರ ವಿಕ್ರಮಾದಿತ್ಯ ರಾಜ್ಯರು ರಾಜ್ಯರೇ ಈರವ್ರು ಇಜ್ಜಂದ ರಾಜಕದ ಬೈದಿಂಡು ಈರು ಓಲಾರು ಪೋತಾರು ಎಂಚಿನ ಗೊತ್ತು ಜಂದ ಐಟೆ ಹೋಮ ಪೂಜೆ ನಡತೊಂದುಂಡು ದರೋಡಕೇರು ಕಲ್ವೇರು ಕಾಕೇರು ಆ ದೇಶ ಜಿಂಜಿದುಲ್ಲೇರು ಈರು ಪೋದಾಯ ಬುಕ್ಕ ರಾಜಕಥೆ ಆತಂಡು ಈರೆಂಡು ತೂರಗ ಬೋಲು ಕೈಲ ಕಾರಣ ಕಡ್ತು ಈರು ಬುರುದಾರದು ದಾದಾತನ ರಾಜರೇ ಪಣ್ಣಗ ವಿಕ್ರಮಾದಿತ್ಯವನ್ ಪೆಪ್ಪೆ ಎನ್ನ ವಿಚಾರ ನೀ ಕೇರಡ ದುಂಬೆ ನಿನ್ನ ಗ್ರಾಚಾರ ಗಟ್ಟಿಜ್ಜಿ ಎನ್ನ ಗ್ರಾಚಾರ ಗಟ್ಟಿಜ್ಜಿ ಎನ್ನ ಕೈಲ ಕಾರಣ ರಾಜ್ಯ ಕಟ್ತದೆ ಒಂಜಿ ಅಜ್ಞೆ ಮಲ್ತದೆ ಏರ್ಲ ನುಪ್ಪು ನೀರು ಕೊರಿಯರ ಬಲ್ಲಿಂದು ಈ ಎನ್ನ ವಿಚಾರಣೆ ಕೇಂಡಂದ ಅಂಡ ಎಲ್ಲ ನಿಕ್ಕಲ ಶಿಕ್ಷೆ ಕೊರುವೆ ಅವತ್ತೊಂದು ಬಂಜಿನಾಲ್ ಪಂಜ ಹೋಗ್ಬೇತೆ ಈ ನೆತ್ತೆರ್ತು ಬರಬಲ್ಲಿ ಪೋಲಮ್ಮ ಪೋಲ ಎರಡು ವಿಚಾರಕ್ಕೆ ಏನು వచ్చి ಇಂದು ವಿಕ್ರಮಾದಿತ್ಯ ಬನ್ಪೆ ಇಜ್ಜಿ ಏನಂಕಲೇನು ಜೋಕುಲಗತ್ತು ಇನ್ನಂಚಿನ ಈರೇನು ಯಾನು ಇಡೆ ಬಿಡ್ತು పోయిందండ ఆయన పుట్టున బాలాడించిన పుట్టు ఇజ్జి యాను ఏతే కష్టావడు నష్టావడు ఈరేను అంకల్ ఇల్లడే తుంపప్ప ఈరేను ఎత్తుంప రాజ్యడు అనుజ్జకేనువా పండు రాజ్యడు అనుజ్జకేన రాజ్యవన్పే ಶನಿದೇವರ ಪ್ರತಾಪದ ಮತ್ತೊಂದೊಲೆ ಒಡೆ ಬಡವತ್ತೊಂದೊಲೆ ಮ್ಯಾಲ ಇಲ್ಲಡೆ ಮೊಲ್ಲೆತ್ತೊಂದು ಬರ್ಪೋಲ್ ಗಾಣಿಗ ನಡೆ ಎತ್ತೊಂದು ಬರ್ಪೋಲ್ ಆಂಡ ಮುಕುಲೇ ಬಾರಿ ಬಡಪತ್ತುಡುಲ್ಲೇರು ಮುಕುಲೇನು ಮುಕುಲೊಟ್ಟು ಯಾನು ಮನಿಪಂದ ಕುಲಿಯಾರ ಆಪುಂಡ ಯಾನು ದದಾಂಡ ಎಂಕ್ ಬೇನೆ ಆಪುಂಡು ಬೇನಾಂಡು ಗೊಬ್ಬೆ ವಾಂಡಾಕಲ್ಲ ಪರಿಸರ ಆಲಾಪ ಮಾತೆರ ಗೊಬ್ಬೆ ಐಕೋಸ್ಕರ ಬೇ ಗೊಬ್ಬೆ ವಾಡ್ರ ಬಲ್ಲಿ ಪಂಡದು ಆ ಗೊಬ್ಬ ಆ ಬೇನೆ ಆಪುರ ಬರ್ತು ಪದ್ಯ ಅನ್ಕೊಂಡು ಬೇಗ ಒಂಜೊಂಜಿ ಪದ್ಯ ಒದ್ದವ್ರು ಒಂಜೊಂಜಿ ರಾಗ ಒತ್ತಿತ್ತು ನಾಗಾಭರಣ ರಾಗಬಡಿ ಅಂದಾನ ನಾಗಲ್ಪುರ ಲಕ್ಕದ ಒತ್ತದೆಗೆ ಅಂಜನೆ ದೀಪಕ ರಾಗಬಂಡ ದೀಪೋಲು ಸನ್ನಾದಿಗೆ ಪತ್ತೊಂದಿತ್ತನಿಗೆ ಆತ್ಮಲ್ಲ ಶಕ್ತಿ ಸರಸ್ವತಿನ ಪ್ರಭೆ ಎತ್ತಂಡು ಈ ಬೇಗ ಶಿಕ್ಷೆ ಕೊರಂಚನ ರಾಜನ ಮಗಲಾಂಚನ ಚಂದ್ರಸೇನೆ ಉಪವನಗ ಬರ್ಪೋಲು ಚಂದ್ರಸೇನನ ಪುತ್ರಿ ಚಂದ್ರಾವತಿಯು ಉಪವನದೊಳಗೆ ಸಖಿಯರ ಮೇಳದೊಂದಿಗೆ ಆ ಚಂದ್ರಸೇನನ ಬುದ್ಧನ ಮಗಳಾನಂಚನ ಚಂದ್ರಸೇನೆ ಆ ಉಪವನಕ್ಕೆ ಬರ್ತೋಲು ತನ್ನ ತೋಟಗೂ ಬೈದಳು ಕೈ ತೋಟಗೂ ಪೂತು ತೋಟಗೂ ಜೋಸ್ತಿಡ್ಲ ಪನ್ಪೋಲು ಜೋಸ್ಲೆ ನಂಗೆ ಅರಮನೆಟ್ಟು ಬೋಡಾನ ಪೂರ ವ್ಯವಸ್ಥೆ ಉಂಡು ಪರಿಯರ ತಿನ್ಯರ ದಿನಕ್ಕೂ ನೃತ್ಯ ನಾಟ್ಯ ಪೂರ ಅಳಂಕ ತುವರ ಮನೆ ಕಣ್ಣಿಗೆ ಮನೋರಂಜನೆ ಪೂರ ಉಂಡ್ಯ ಆಂಡ ಏತಿತ್ತಿನ ದಾನೆ ಪ್ರಯೋಜನ ಐನು ತೂದೆ ತೂನೇ ತೂಡಾಪುಂಡು ಕೇನೇ ಕೇನೋಡಾಪುಂಡು ನಂಕಲು ಒಂಜಿ ಮನಸ್ಸು ಬೇಜಾರ ಪೈರಗೋಸ್ಕರ ನಮ್ಮ ಈ ಉಪವನಕ್ಕೆ ಬೈದ ಮುಳ್ತ ಜಾಜಿ ಸೂಜಿ ಮಲ್ಲಿಗೆ ಸೇವಂತಿಗೆ ಇಂದೆತ್ತ ಕಮ್ಮೆನ ತೂನಗ ನಂಗೆ ಮನಸ್ಸಿಗೆ ಆಹ್ಲಾದಾಪುಂಡು ದಯ ಆ ರಡ್ಡು ಪಕ್ಷಿಳು ನೀರುಡು ಒಂಜಿಡ್ದು ಒಂಜಿ ಕಂಡಾನಿ ಬೋಡದಿ ಪುರ್ಲುಡು ಎಂಚವಲ್ಲ ಅಂದಯ ನಂಕಲು ಒಂಜಿ ಆಸೆ ಉಂಡತ್ತಯ ಪೊಣ್ಣುಲೆಗ್ಲ ಒಂಜಿ ಆಸೆ ಉಂಡತ್ತಯ ಮದ್ಮೆ ಅವಡು ಮದ್ಮೆ ಅದು ಜೋಕುಲು ಮಲ್ಪುಡು ಆಸೆ ಉಂಡು ಆಂಡ ನಂಗೆ ಒಂಜಿ ದೇವೇರ ಒಂಜಿ ಸೃಷ್ಟಿ ಮಲ್ಪುನಗನೆ ಪುಣ್ಣುಲೇನು ಸೃಷ್ಟಿ ಮಲ್ಪುನಗನೆ ನಾಚಿಗ ಪಾಣ್ಪುಣ ಗೋಡೆಡು ಸೃಷ್ಟಿ ಮಲ್ತೆಗೆ ಎಂಕ್ಲ ಮದ್ಮೆ ಅವಡು ಆಸೆ ಉಂಡು ಅಂದು ಆಂಡ ಎನ್ನ ಅಂಚೆಂಚೆ ಮದ್ಮೆ ಅವಡು ಅಮ್ಮೆರಡು ಪಂಡ ಯಾವು ಎನ್ನ ಅಮ್ಮೇರು ವೀರಿನ ಶೂರಿನ ಧೀರಿನ ಎಂಚಿನಕಲಿ ಕೊನತ್ತೆಯನ್ನು ಎದುರು ಏರುಬೋಡು ಮಗಾನಿಕ್ ಮದ್ಮೆ ಅಲ ಅಂತ ಪಣ್ಯರ ಯಾವು ಯಾನ್ ಅಂಚಿನ ಪುರ ಮದ್ಮೆಪುನ ಅಲತ್ತು ಎನ್ನದ ಒಂಜಿ ಶಪಥ ಉಂಡು ದಾದಕ್ಕೆರೇನ ಶಪಥ ಎನ್ನೋ ಒಂಜಿ ಶಪಥ ಉಂಡು ಅಂದೇ ಆ ಉಪವರ್ತ ದೀಪೋಲು ಪೊತ್ತೋಡು ಅಂಡ ದುಮ್ದಕ್ಕಲು ಪಂತೇರು ಆ ದೀಪದ ದೀಪರಾಗ ಪಂಡ ಮಾತ್ರ ಆ ದೀಪೋಲು ಪೊತ್ತುಂಡುಗೆ ಯಾನ ಪರಗನೆ ಒಂಜಿ ತೀರ್ಮಾನ ಮಲ್ತಂದೆ ಯೋಸ್ತಿಲ್ಲ ಹೆಂಚಿನ ಅಕ್ಕೆರೆ ತೀರ್ಮಾನ ಮಲ್ತಾರೆ ದೀಪಕರಾಗನ್ ಪಂಡದ ದೀಪನ್
ಬೆಳಗವುನಾರೆ ಎನ್ನಾರು ದೀಪಕರಾಗನು ಪಂಡುದ ದೀಪನು ಬೆಳಗವುನಾರೆ ಎನ್ನಾರು ಏನನು ಬೆಳಗವುನಾರೆ ಎನ್ನಾರು ಏರು ದೀಪಕರಾಗನ ಮಂಡ ದೀಪನ್ ಬತ್ತಾವೆರಾ ಅಕ್ಲನೇ ಮಧ್ಯಾವಳು ಪಂಡು ಆಸೆಡುಲ್ಲೆ ಅಂಚಿನ ಯೋಗ ಏಪ ಬರ್ಪುಂಡಾದನ್ನ ಅಂಚಿನ ಸಮಯ ಏಪ ಕೂಡುದು ಬರ್ಪುಂಡಾದನ್ನ ಆ ಯೋಗನ ಕಾತೋದು ಅಲೇ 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 ತೂಲೆ ದೀಪೋಲು ಪೂರ ತನ್ನಾತಿಗೆ ಪೊತ್ತದುಂಡ್ಯಾ ಜೋಸ್ತಿಲೆ ಎನ್ನ ಯೋಗ ಯಾನ್ ಪಣ್ಣ ಪೊತ್ತು ಸರಿಯಾತುಂಡು ಕೆಲವು ಸತ್ಯ ಆ ಲಗ್ನ ಸುಲಗ್ನ ದೇವರಿ ಕೇಂಡಿರು ಇಂದ ತುಲೆ ದೀಪರಾಗ ಪತ್ತೊಡುಂದಂಡ ಏರಾ ಒಂಜಿ ದೀಪಕರಾಗ ಪಣೊಂದುಲ್ಲೇರು ಜೋಸ್ತಿಲೆ ಒಂಜಿ ಪಗಾರ ಮಲ್ಪೋಲಿಯಾ ಆ ದೀಪಕರಾಗ ಒಯ್ಟದು ಬತ್ತನು ಕೇನೋಳಿಯಾ ಅಂತ ಕೇಳಾಗ ಅಕ್ಕೆರೆ ಎಂಗೆ ತೂದು ಬರ್ಪ ಪಂಡದು ಜೋಸ್ತಿರು ಪೋಯರು ಜೋಸ್ತಿ ಪೋನಾಗ ಬೇ ಗಾಡಿಗನ ಇಲ್ಲಾಲು ಆಯನ ಆತಿಗೆ ಬೇ ಒಂಜಿ ಬೇಲೆ ಕೊಡ್ತೇರು ಚಕ್ರ ತಿರ್ಗಾರೆ ಬೇನೆ ಕೇಂಡೆ ಎಂಕ್ ಧರ್ಮಗೋಣ ಬರ್ಪರ ಮನಸ್ಸಿಜ್ಜಿ ಎಂಕ್ ದಾದಾಂಡಲ ಬೇಲೆ ಕೊರ್ಲೆ ಬಣ್ಣಕ್ಕೆ ಆ ಇಲ್ಲಾಳದ ಪಂಜಾವಲು ಒಂಜಿ ಬೇಲೆ ಕೊಡ್ತಾರೆ ಬೇ ಚರ್ಕ ತಿರ್ಗಾವದು ಅಪ್ಪ ನಂಬಿ ಪದ್ಯ ಪೊರ್ತು ಬಾಯಗೋಸ್ಕರ ಪದ್ಯ ಬಣ್ಣದಿತ್ತು ಈ ಜೋಸ್ತಿರು ಬೇಗ ತುಯ್ಯರು ಪತ್ತ ಅಕ್ಕಿ ಎರಡು ಬಣ್ಣರು ಅಕ್ಕೆರೆ ಅವು ಏರು ಗೊತ್ತುಂಡ ಈರು ನಮ್ಮೇರು ಆನಿ ಕೈ ಕಾರು ಕಟ್ತದು ಆರು ಈರು ನನ್ನ ಏರ್ಲ ನುಪ್ಪು ನೀರು ಕೊರ್ರ ಬಲ್ಲಿ ಬಣ್ಣ ಎಂಜಿ ರಟ್ಟು ಏರ ಪದ್ಯ ಬಣ್ಣದುಲ್ಲೆ ಆ ಪದ್ಯ ಈರ್ದಾಯ ತರ ಚಾಲು ಪನಡೆ ಪನಡೆ ಅಂಚ ಆ ಜನಟ ಬಾಯ್ಡು ಸರಸ್ವತಿ ನರ್ತನ ಮಲ್ತೊಂದುಂಡ್ಯಾ ನೀಕು ಲಂಚಪುರ ಆತು ಸಸರ ಮಲ್ಪೊಡ್ಚಿ ಜೋಸ್ತಿಲೆ ಒಂಜಿ ಉಪಕಾರ ಮಲ್ಪೊಲ್ಯಾ ದಾದಕ್ಕೆರೆ ಆರೇನು ನಮ್ಮ ಇಲ್ಲಾಲ್ದ ಪಲ್ಲಕ್ಕಿನ ಕೊನದು ಎನ್ನ ಕೋಣದ ಪಲ್ಲಕ್ಕಿನ ಕೊನದು ಆರೇನು ಇಲ್ಲಡೆ ಎನ್ನ ಕೋಣೆಗೆ ಎತ್ತೊಂದು ಬರೋಳ್ಯಾ ಅಕ್ಕೆರೆ ಎಂಕ್ಲೆ ಎತ್ತೊಂದು ಬರ್ಪ ಆಂಡ ಈರು ನಮ್ಮೇರಾನಿ ಬಂತೇರು ಏರ್ಲ ನುಪ್ಪು ನೀರು ಕೊರ್ರೆ ಬಲ್ಲಿಂದು ನನ್ನ ಈರ್ಲೆ ತೊಂಬತ್ತು ಈರನ ವಿಗ್ರಹಗಳು ಅಮ್ಮೇರೆಗಳು ಲಡಾಯಿಸರು ಅವು ನೀ ಅಂಕಲನ್ ತಿಕ್ಕಾದ ಬಡ್ರೆ ಬಲ್ಲಿ ಅವು ಪೂರ ಯಾನ್ ತುವನ್ವೆ ನಿಖಿಲ್ದಾಲ ಬೇಜಾರು ಮಲ್ಪೊಚ್ಚಿ ಯಾನ್ ವ್ಯವಸ್ಥೆ ಮಲ್ಪೆ ಪಂಡದು ಪಂಡಗ ಜೋಸ್ತಿಲು ಪಲ್ಲಕ್ಕಿಡ್ಲೆ ತೊಂಬತ್ತು ಆ ವಿಕ್ರಮಾದಿತ್ಯನು ಚಂದ್ರಾವತಿನ ಆ ಕೋಣೆಗೆ ಬತ್ತು ಲೆತ್ತೊಂದು ಬರ್ಪೇರು ಪೊರ್ಲುಡೆ ಆಡ ಶುಶ್ರೂಷೇನ್ಪುರ ಕೇಳೊಂದು ಆ ಪೊರ್ಲುಡೆ ಚಾಕ್ರಿ ಮಲ್ತೊಂದು ಚಂದ್ರಸೇನ ಆಯನ ಕೋಣೆ ಇಡಿಪ್ಪೋಲು ಮಗಲೇನು ತುವಂದ ಕೆಲವು ದಿನಾಂಡು ದಾನ ತಲುಮಗಲ ಅಂದು ಆ ಶಿಕ್ಷಕರಂಜನ ರಾಜ್ಯಾಯನಂಚಿನ ಚಂದ್ರಸೇನೆ ತನ್ನ ಮಗಳೇ ಕೋಣೆ ಬನ್ನಗ ಮಗಳು ಕೈಗೆ ತುಂಡಾತಿನ ಕಾರು ತುಂಡಾತಿನ ತಾನನ್ನು ಏರುಗಳ ನುಪ್ಪು ನೀರು ಕೊರ್ರೆ ಬಲ್ಲಿ ಪಣ್ಣ ತನ್ನ ಭಕ್ತಿನ ಕೊನತ್ತು ಕೋಣೆ ಇಡ್ಬತ್ತು ಉಪಚಾರ ಮಲ್ತಪೋಲು ಮಗಳೇ ಕೋಪ ಬರ್ಪುಂಡು ಆ ಚಂದ್ರಸೇನ ಕೋಪ ಬರ್ಪುಂಡು ಮಗಳೇ ಎಂಚಿನ ಮಲ್ತ ಏರೆಗೆ ನುಪ್ಪು ನೀರು ಕೊರ್ರೆ ಬಲ್ಲಿಂದ ಯಾನು ಊರ್ಗಿಡಿಕ ಡಂಗುರ ಸಾರದಿನ ಅಂಚಿನ ಏನು ಕೊನತ್ತು ಎನ್ನ ಅಪಚಾರ ಮಲ್ತನ ಎಲ್ಲ ತುಯಿನಂಚಿನ ಎಂಚಿನ ಮನ್ವೇರು ಎನ್ನ ಮಗಳೇ ಎಂಚಿ ತಪ್ಪು ಮಲ್ತೊಂದಾನೆ ಅನಿಂಚಿನ ಶಿಕ್ಕಿ ಹೊರಡಾಪುಡು ಈ ಮಲ್ತಿನ ಸರಿಯಾ ಅಂತ ಕೇಳಿದು ಅಮ್ಮೆ ಮಗಳಕ್ಕೆ ಏನಗ ಮಗಳು ಅನ್ಪೋದು ಹೀರೆಂಚಿನ ಅಮ್ಮೆಯೇ ಒಂಜಿ ಏರೆಗೆ ಶಿಕ್ಷಕರು ಎಂಚಿನ ರಾಜೆ ಏರೆಗೆ ಶಿಕ್ಷಕರು ಎಂಚಿನ ಶಿಕ್ಷಕರು ನೀರೇ ಗೊತ್ತು ಜನ ಒಂಜಿ ವ್ಯಕ್ತಿನ ಕೈಲ ಕಾರಣ ಕಡ್ತುಬಾಡಿ ಅರ್ಥ ಒಂಜಿ ವ್ಯಕ್ತಿನ ಕೈಲ ಕಾರಣ ಕಡ್ತುಬಾಡಿ ನಾನು ಜೀವನದ ಎತ್ತೀನಿ ಜೀವನದ ತೋರ್ತೀನತ್ತ ಬೇರೆ ತೂನಗ ಇರೇ ಕಳ್ವೆಂದು ತೋಜುಂಡ ಒರಿಯನ ಕಣ್ಣು ತೂನ ನನ್ನ ಮನಸ್ಸೆಂಚ ಅಂದು ಗೊತ್ತಾಪುಂಡು ಬೇರೆ ತೂನಗ ವಾ ಕಳ್ವಾಟಿಗೆ ಲಜ್ಜಿ ಈತ ಪೊರ್ಲುದ ವರ್ಚಸ್ಸಿತ್ತಿನ ಬೇಗೆ ಈ ಶಿಕ್ಷಕರು ಅರ್ಥ ಈರು ಮತ್ತಿನ ಸರಿಯಾ ಅಂದ ಅಕಲಿರುವ ಲಡಾಯಿ ಸುರುವಾನಗ ಮೂಲ ವಿಕ್ರಮಾದಿತ್ಯ ಒಂಜಿ ಕೊಟ್ಟು ಪೊಡಿಗ್ಯಾಪು ಮುಕುಲ್ನ ಲಡಾಯಿ ಎನ್ನ ಕೂಡ ಇತ್ತೆ ದಯಮಂಡ ಅಮ್ಮ ಮಗಳ ಲಡಾಯಿ ಮಾತ್ರ ಅವು ಬೀಜಾಯಿನ ಕತ್ತಿ ಬೀಚೆಪ್ರ ಎನ್ನ ಕೈಲ ಒಂಜಿ ಕಾರಣ ಕಡಪರ್ಲೆ ಅವು ಒಂಜಿ ಕೈಲ ಒಂಜಿ ಕಾರಣ ಪೋತುಂಡು ನನ್ನೊಂಜಿ ಕೈಲ ಕಾರಣ ಪೋಪುಂಡು ಪಡೆದು ಬೇಜಾರಡು ಅಡೇಗೆ ವಿಕ್ರಮಾದಿತ್ಯ ದುಃಖಡು ಆ ಶನಿದೇವೇನ ಪ್ರಾರ್ಥನೆ ಬರ್ಪು ನೀಲಾಂಜನಗಿರಿ ಪ್ರಖ್ಯಂ ರವಿಸೂನು ಮಹಾದ್ಯುತಿಯು ಛಾಯಾ ಮಾರ್ತಂಡ ಸೂನುಂ ಚ ತಂ ನಮಾಮಿ ಶನೈಶ್ಚರವು ಓ ಶನೈಶ್ಚರ ದಾಯಗಂಕ ನನ್ನ ಈ ಪೊರ್ಲು ತೂಬೋಡ ಎನ್ನ ನನ್ನ ಕೈಲ ಕಾರ್ಲ ಪೋಡ నేను ತೂಡು ನೀರಿಗೆ ಆಸೆನಾ ಓ ಶನೈಶ್ಚರ ರಕ್ಷಣೆ ಮಲ್ಪಲೆ ಪಂದು ಗಳಗಳ ಕಣ್ಣುಡು ನೀರು ಜತ್ತೊಂದು ಅಡೇಗೆ ದೇವರಿಗೆ ಮುಂಜಿ ಕೈಟು ಕೈ ಮುಗ್ಗೊಂದುಲೇ ದೂರಡು ಶನಿದೇವರು ತೋಜುವೆರು ಹಸನ್ಮುಖ್ಯಾದ ಪ್ರಸನ್ನವಾದ ವಾಂಚಿತ್ ಶನಿದೇವರೇನು ವಿಕ್ರಮಾದಿತ್ಯ ತೂಪೆ ಶನಿದೇವರು ಕೈತಲೆ ಬರ್ಪೇರು ಧೀರ ಹೆದರಾದಿರು ಖಂಡವನಿಗ ಧೀರ ಹೆದರಾದಿರು ಧೀರ ಹೆದರಾದಿರು ಖಂಡವನಿಗ ಧೀರ ಹೆದರಾದಿರು ಧೀರ ನಿನ್ನಯ ಭಾವ ಭಕ್ತಿಗೆ ಮೆಚ್ಚಿ ನಾನು ವರವ ಕೊಡುವೆನು ಧೀರ ಅಹಧೀರ ಓಹೋ ಧೀರ ಧೀರ ವಿಕ್ರಮಾದಿತ್ಯ ಪೋಡ್ಪಡಮ್ಮ ಪೋಡ್ಪಡ ಒಂಜಿ ಮನುಷ್ಯ ರಾಜ್ಯಾನಗ ಗತ್ತದ ಪಾತಿರುವ ಅಹಂಕಾರ ಬನ್ನಗ ಎಂಚ ಪರಿಣಾಮ ಪುಂಡುವ ಏರೇನು ದೂರಿಯಡ ಎಂಚಿನ ಪರಿಣಾಮ ಪುಂಡು ಒಂದು ನಿನ್ನ ಮುಖಾಂತರವಾದ ಪ್ರಪಂಚಕ್ಕೂ ತೆರೆಯರಿಗೋಸ್ಕರ ಯಾರಣಿಕ್ ಕಷ್ಟ ಕೊರಿಯೆ ದಾಯ ಕಷ್ಟ ಕೊರಿಯೆ ಪಣ್ಣಗ
ಒಂಜಿ ರಾಜ್ಯಾಯನಾಯಿ ಏತೆ ಆವಡು ದೇವಿರಾವಡು ದೈವಾವಡು ನಿಂದನ ಬರ್ತನ ಆಪನ ಅವಸ್ಥೆಂಚಿನ ಅಂದು ಗೊತ್ತಾವಡು ನಿಕ್ಕಿ ಕಷ್ಟ ಕೊರಿಯೆ ಎನ್ನೆಡ್ದವರ ಕಷ್ಟ ಬತ್ತನು ಎನ್ನುವನ ನಿಕ್ಕು ದಾದ ಬೋಡು ಕೇಣು ಎಂದು ಆ ಶನಿದೇವರಿ ಕೇಣಗ ವಿಕ್ರಮಾದಿತ್ಯವನ್ಪೆ ದೇವರ ಏರೆ ಗಂಚ ಕೈಲ ಕಾರ್ಲ ಕಡ್ತು ಬಾಡೊಚ್ಚಿ ಇಂಚಿನ ಕೈಕಾರ್ ಕಡ್ಡಿನ ಮನುಷ್ಯ ಜೀವನೋಡು ಇಂಚಿನ ಬದುಕ ಸಾಧ್ಯ ಶನಿದೇವರೇ ಪುಡ ಖುಷಿಯಾಪು ವಿಕ್ರಮಾದಿತ್ಯ ಮೆಚ್ಚಿದೆ ನಿನ್ನ ಭಕ್ತಿಗೆನೋ ವಿಕ್ರಮನೇ ಧರ್ಮ ಕರ್ಮ ನಿಕ್ಕು ಬೋಡು ಇಂಚಿನ ಬೋಡು ಒಂದು ಕೇಣಗ ನಿಕ್ಕು ಕೈ ಬೋಡು ಕಾರು ಬೋಡು ಒಂದು ಕೇಂದೊಳ್ತಿಂಡು പോയിനഞ്ചന രാജ പിരതിക്കണമെന്ന് എഡ്ഡ പൊണ്ണുന് മദ്മാവോട് പറഞ്ഞ ആസനക്കേനൊളുത്തുണ്ട് ಈ ಅವಲಕ್ಕೇನಂದೆ ಕೇವಲ ಎನ್ನ ಏರೆಗಳ ಇಂಚಿನ ಕಷ್ಟ ಕೊರೊಚ್ಚಿ ಬಣ್ಣ ಪ್ರಪಂಚದ ಉದ್ದೇಶ ಈ ಕಷ್ಟ ಇತ್ತಲ್ಲ ಒಕ್ಕೊರಿನ ಉದ್ದೇಶ ಭಯಪತ್ತೈ ವಿಕ್ರಮ ನಿಕ್ಕಿ ಯಾನೇ ವರ ಕೊರ್ಪೆ ಇಂದ ಎನ್ನೆಡ್ದವರ ಪೋಂಡು ಬಂದು ಏನಳು ಎನ್ನಡ ಆಣಿದ ಕಾಲಡು ಕುದುರೆ ರೂಪಡು ಮಾವುತಾಯ್ದು ಬತ್ತು ಕುದುರೆ ಆಯ್ದು ಬತ್ತು ಕಾಡು ಬಾಣ್ಲ ಯಾನೆ ಕಲ್ವೆರಾದನ್ನ ಕಿರೀಟನ್ ಕಂಡಿಲ್ಲ ಯಾನೆ ನಿಕ್ಕ ರಾಜ ಪಕ್ಕಿಯಾದ ಬತ್ತು ಆ ಮುತ್ತದ ಸರಣ ಹುಂಗಿಲ್ಲ ಯಾನೆ ಅಂಜನೆ ರಾಜ ಆದ ಬತ್ತು ಕಡುಕೇರ ಬಾತು ನಿನ್ನ ಕೈ ಇಲ್ಲ ಕರ್ತಲ್ಲ ಯಾನೇ ವಿಕ್ರಮ ದಾಯಗಡ್ತೆ ದಾಯಗೋಸ್ಕರ ಕಷ್ಟ ಬರಡು ಮಾತ್ರ ನಿನ್ನ ಪರಿಚಯ ಪ್ರಪಂಚವು ಮಾತ್ರ ಗ್ಲಾಪುಂಟು ಐಕೋಸ್ಕರ ವಿಕ್ರಮಾದಿತ್ಯ ಇಂದ ಎನ್ನೆಡ್ದವ್ರು ಅವುಪೋಂಡು ಬೋಂಡು ಆಲೋಚನೆ ಮಲ್ಪಡ ಎನ್ನ ಈ ಬಾಣೋಡ್ದವರ ನಿನ್ನ ಶರೀರವನ್ನು ಮುಟ್ವೆ ಪೋಯಿನಂಚಿನ ಕೈ ಕಾರ್ ಕೂಡ ಬರಡು ಪಂಡದು ಆ ಕೈಲ ಕಾರ್ಲ ಕೂಡ ಬರ್ಪುಂಡು ವಿಕ್ರಮಾದಿತ್ಯ ರಡ್ಡು ಕೈಟ್ಲ ನಮಸ್ಕಾರ ಮಲ್ಪೆ ವಿಕ್ರಮಾದಿತ್ಯ ನಿಕ್ಕು ಇತ್ತೆ ಸತ್ಯ ಗೊತ್ತಾಗ್ಬಿಡು ತೂಲ ಪಂಡದು ಆ ಶನಿದೇವರ ಪಂಡಿ ಬೆಟ್ಟಿಗೆ ಅಲೋಲಿಕ್ಕೆ ಬಲ್ತೊಂದು ಬರ್ಪುಲು ಮುಕ್ಕಳು ಮಾತಾಡ ಉಲ್ಲೇರು ಅಮ್ಮೇರೆ ರಾಜ್ಯರೇ ಆ ಮುತ್ತುದಾರ ಪಕ್ಕಿ ಬಿತ್ತಿತ್ವಾಂಡು ಆ ಬರ ಈ ಜನ ಪೊಕ್ಕಡೆ ಶಿಕ್ಕಿಗೊರ್ನಿ ಬೇರೆ ನಿಜವಾತಂಡ ಧರ್ಮಾತ್ಮೆಯಿಂದ ಅಲೋಳಿಕೆ ಪಣ್ಣಗ ಚಂದ್ರಸೇನಗ ಆಶ್ಚರ್ಯ ಪುಂಡು ಓ ದೇವರೇ ಇಂಚಿನಗಲೇ ಶಿಕ್ಷೆಗುರಿಯ ಇಂಜಿನೇ ಶಿಕ್ಷೆಗುರಿಯನ ರಾಜ ಅಪನ ರಾಜ ಬನ್ಪೆ ಎನ್ನೆಡ್ದವರ ಶಾಗ ನಂಗ್ಬೇದವರ ಕಷ್ಟ ತಿನ್ನತ್ತು ವಾ ದೇವರೇ ನಿಂದ ಮಲ್ತಿನದವರ ಯಾನು ಅನುಭವಿತಿನ ಕಷ್ಟ ಏರ್ಲ ಇಂಚ ದೇವರಿನ ದೈವನ ನಿಂಬಡಿನ ಮಲ್ಪಡೆ ಅವು ದೇವರನ್ನ ಪ್ರತಾಪದವರ ಎಂಕ ಸಯಾನಿಜನ ಮರ್ದ ತಿಕ್ಕೊಂಡು ನಿಖಿಲ್ ಏರ್ಲ ಮಲ್ಪೊಡಿ ಇಂದಕ್ಕೆ ಪೂರ ಕಾರಣ ಪರಮಾತ್ಮನ ಅನುಗ್ರಹ ಎಡ್ಡಲಾಂಡು ಹಾಳಾಂಡು ಅಂಚಾಡದವರ ಆ ಭಗವಂತನ ನೆನೆತೊಂದಿಪ್ಪೋಡು ಪಣದು ವಿಕ್ರಮಾದಿತ್ಯ ಚಂದ್ರಸೇನಗ ಪಣ್ಣಗ ಶನಿದೇವರು ಬನ್ಪೇರು ವಿಕ್ರಮಾದಿತ್ಯ ನಿನ್ನ ಆ ಶರೀರದ ವಸ್ತ್ರಪುರ ಪೋಣು ಬೇಜಾರು ಬರ್ತಾನ ನಿನ್ನ ಶರೀರ ಮುಟ್ಟುವೆ ಪಿರ ವಸ್ತ್ರ ಬರಡು ಎಡ್ಡ ರಾಜ ಗಾಂಭೀರ್ಯೋಡು ವಿಕ್ರಮಾದಿತ್ಯ ದುಂಬುದ ರಾಜ್ಯದಲ್ಲಿ ಹೆಚ್ಚ ವರ್ಚಸ ತೋಜ್ವಿ ಸೂರ್ಯದೇವರನ ಮಗನೇ ಶನೀಶ್ವರಾಂಡ ಆರ್ನ ತೇಜಸ್ಸೆಂಬ ತಿಕ್ಕುಂದಾಂಡ ಬೆನದರ್ಚಸ್ಯೆ ತಾವು ಪೊರ್ಲು ಭಾರೀ ಪೊರ್ಲುದ ಘಂಟದ ವಿಕ್ರಮಾದಿತ್ಯ ರಾಜ್ಯ ತೋಜ್ವಿ ಶನಿದೇವರು ಕುಡೊಂಜಿ ಮನ್ಪೇರು ರಾಜ ಈ ಬನ್ನಗ ಒರಿಯ ಬತ್ತಿನೊಂಜಿ ಕುದುರೆಡು ಪೋನಗ ರಡ್ಡುಂಡು ನಿಕ್ಕು ರಡ್ಡು ಪುಂಡುಲೇನು ಮದ್ಮ್ಯಾವಡು ಎನ್ನ ದೆಶೆಟು ನಿಕ್ಕು ಮದ್ಮ್ಯಾತುಜಿಯಿಂದ ಬಲ್ಲಿ ಇಂದಾ ಚಂದ್ರಸೇನ ಮಗಲಾಯನಂಚಿನ ನಿನ್ನ ಒಂಜಿ ಕೈಲ ಒಂಜಿ ಕಾರ್ಲ ಪೋದಿತ್ತು ನಿನ್ನ ಚಾಕ್ರಿ ಮಲ್ಪಲ್ಲ ಚಂದ್ರಸೇನಳ ನಿನ್ನ ಪ್ರೀತಿ ಮಲ್ಪೋಲು ಅಲ್ಲೆನ್ನ ಮದ್ಮ್ಯಾಲ ಅಲೋಲಿಕೆ ಎನ್ನ ಮಾಡಿದವರ ನಿನ್ನ ಪ್ರೀತಿ ಮಲ್ಪಲಾತೆ ಹೊರತು ದ್ವೇಷ ಮಲ್ಪಲಾತೆ ಹೊರತು ನಿಜವಾನಂತ ನಾವು ಬಿಡಲು ಭಕ್ತಿಯ ಪ್ರೀತಿ ಉಂಡು ಈ ಅಲೋಲಿಕೆಯನ್ನ ಚಂದ್ರಸೇನ ಮದ್ಮ್ಯಾದು ಪಿರಬಹುದು ನಿನ್ನ ವಿಕ್ರಮಾದಿತ್ಯ ರಾಜ ಸಿಂಹಾಸನೊಡಿಯರ್ಲ ನಿನ್ನ ರಾಜ್ಯ ಇಡೀ ಅಚಂದ್ರಾರ್ಕವಾದ ಪೊರ್ಲುಡೆ ನಿನ್ನ ಜೀವನ ವಿಶೇಷವಾನಂಚಿನ ವ್ಯಾಜ ವಿಕ್ರಮಾದಿತ್ಯ ಅಚಂದ್ರಾರ್ಕವಾದ ಈ ಮೇಲೆಲ್ಲ ಪಂಡದು ಎನ್ನ ನಿನ್ನ ಈ ಕತೆ ನೀ ಏರು ಕೇಳುವೆನ ಕೇಣ್ಪಾವೆನ ಪಣ್ಪೆನ ಪಣ್ಪಾವೆನ ತೂಪಾವೆನ ತೂಪೆನ ಆಯನ ಕಷ್ಟದಾರಿದ್ರ್ಯವು ತೊಲಗಿಸಿ ದಿನ ದಿನ ಇಷ್ಟಾರ್ಥಗಳನ್ನು ಪಡೆದು ಕಷ್ಟ ದರಿದ್ರ ಪುರಬಹುದು ಆ ಇಷ್ಟಾರ್ಥ ಅನುಗ್ರಹ ಮಲ್ಪೆಯಾನು ಪಂಡದು ಶನಿದೇವರು ಆ ವಿಕ್ರಮಾದಿತ್ಯ ವರಗೊರ್ಪೇರಿಗೆ ಸತ್ಯೇಂದ್ರ ರಾಜ ನಾರದೇರಡೆ ಈ ಕಥೆನ ಕೇಳಿ ಬೊಕ್ಕ ಸತ್ಯೇಂದ್ರಗಳ ಶಕ್ತಿ ಬರ್ಪುಂಡು ನಾರದೇರೆ ಈರು ಕೇಳಿ ನಾವು ಕತೆ ಹಂಗೆ ಭಾರಿ ಖುಷಿಯಾಂಡು ಎನ್ನ ಶನಿದೇಶವರನ ಕಥೆನ ಕೇಳಿ ನಡೆದವ್ರು ಎಂಕಲ ಸೆಲಿಡು ಬಲವತ್ತಂದು ಪೋಪೆ ಪಿರಬೋದು ಎನ್ನ ಶತ್ರುಳು ಎನ್ನ ರಾಜನ ವಶಮಲ್ತಿನ ಶತ್ರುಳೇನು ಪಿರ ಯಾನಕಲೇನು ಪೂರ ಗಿಡ್ತದ ಯಾನ ರಾಜ್ಯಡು ಯಾನೇ ಸ್ಥಾಪನೆ ಮಲ್ಪೆ ಪಡೆದು ಆ ಸತ್ಯೇಂದ್ರ ರಾಜ ಬಲವತ್ತಂಡು ನಾರದೇರನ ಕತೆ ಹಿಡ್ದವರ ಸತ್ಯೇಂದ್ರ ಕೂಡ ಆ ಶತ್ರುಳೇನು ಪೂರ ನಿಗ್ರಹ ಮಲ್ತದು ಆಯಲ ಮಲ್ಲ ರಾಜ್ಯ ಅದು ಬರಿಯೇ ಪ್ರಪಂಚನ ಈ ಶನಿದೇವರನ ಕಥೆನು ಭಕ್ತಿಪೂರ್ವಕವಾದ ಕೇಂಡ ಮುಖ್ಯವಾದ ನಮ್ಮ ಬರ್ಪುನು ಇಪ್ಪುನು ಪೋಪುನು ಕಕ್ಕೆದಲಕ ಏರಾವರಿ ಗುಡ್ಡದ ಮಿತ್ತುಂತುದು ಕೇಂಡೆಗೆ 10-15 ಇಲ್ಲು ತಿತ್ತುಂಡು ಅಂದೇ ನೆಟ್ ನಾರಾಯಣಣ್ಣನ ಇಲ್ಲು ವೈಟೆ ಐಕ್ ಬೊಕ್ಕೋರಿ ಗುರ್ತವಂಡೆ ಓಲೆ ಅವಳು ಜಾಲ್ಡ್ ಕಕ್ಕೆ ಕುಲುದುಂಡತ್ತ ಅವು ನಾರಾಯಣಣ್ಣನ ಇಲ್ಲು ಇಂಬೆ ತಿತ್ತು ಜಾತು ಓಲು ನಾರಾಯಣ ಕಕ್ಕೆ ಜಾಲ್ಡ್ ಕುಲುದುಂಡು ಒಂದು ಬತ್ತೆ ಅಡೆವನ್ನ ಕಕ್ಕೆ ರಾತಂಡು ಕಕ್ಕೆ ಇತ್ತನೆ ಇಡೆಪುಂಡ ಅಂಚನೆ ನಮ್ಮ ಜೀವನ ಬರ್ಪುನು ದೇವರನ್ನ ಸೇವೆ ಮಲ್ಪುನು ಪೋಪುನು ಹಕ್ಕಿ ಅಂಗಳದಲ್ಲಿ ಬಂದು ಕೂತಂತೆ ಆ ಕ್ಷಣದಲ್ಲಿ ಹಾರಿ ಹೋದಂತೆ ವಸತಿ ಕಾರನು ವಸತಿ ಕಂಡಂತೆ
ಹೊತ್ತಾರೆ ಎದ್ದು ಹೊರಟು ಹೋದಂತೆ. ಮಕ್ಕಳಾಟವಾಡಿ ಮನೆ ಕಟ್ಟಿದಂತೆ, ಆಟ ಸಾಕೆಂದು ಅಳಿಸಿ ಪೋದಂತೆ. ಮಕ್ಕಳಾಟವಾಡಿ ಮನೆ ಕಟ್ಟಿದಂತೆ, ಆಟ ಸಾಕೆಂದು ಅಳಿಸಿ ಪೋದಂತೆ. ಸಂಸಾರ ಪಾಶವ ನೀನೇ ಬಿಡಿಸಯ್ಯ, ಕಂಸಾರಿ ಪುರಂದರ ವಿಠ್ಠಲರಾಯ. ಹೆಂಗೆ ಬರೆದಿತ್ತೋ ಪ್ರಾಚೀನದಲ್ಲಿ, ಹಾಗೆ ಇರಬೇಕು ಸಂಸಾರದಲ್ಲಿ. ಸಂಸಾರೋಡು ಭಗವಂತನ ದುಂಬುದಿನಾಗ ಇಲ್ಲಿ ಪಂಡ ಸಂಸ್ಕೃತೋಡು ಭವನ ಅಂತ ಬಂತೇರು. ಅವಳು ಭಕ್ತಿ ಬೋಡು, ಭಜನೆ ಬೋಡು, ಭಗವಂತೆ ಬೋಡು, ಭಗವದ್ಗೀತೆ ಬೋಡು. ಇಂಚ ಬಕಾರಿತ್ತಿನ ಮಾತ್ರ ಭವನ, ಬಕಾರದೆತ್ತನ್ನ ಅವು ವನ ಆಪುಂಡು ಅಂಜಾನದವರ ಇಲ್ಲ ಅಲ್ಲಿ ಮಾತೆಲ್ಲ ಭಗವಂತನ ನಾಮಸ್ಮರಣೆ ಮತ್ತೊಂದು ದಿನಕ್ಕೂ ಒಂದು ಅರ್ಧ ಗಂಟೆ ಅಂಡಲ ಪರಮಾತ್ಮನ ಪೂಜೆ ಮಲ್ತಂಡ ಆನಿದ ದಿನ. ಇಂದಿನ ದಿನವೇ ಶುಭ ದಿನವು, ಇಂದಿನ ವಾರ ಶುಭವಾರ. ಇಂದಿನ ಯೋಗ ಶುಭ ಯೋಗ, ಇಂದಿನ ಕರಣ ಶುಭ ಕರಣ. ಇಂದಿನ ಯೋಗ ಶುಭ ಯೋಗ, ಇಂದಿನ ಕರಣ ಶುಭ ಕರಣ. ಇಂದು ಶ್ರೀ ಶನೈಶ್ವರ ದೇವರ ಪೂಜೆಯ ಮಾಡಿದ ದಿನವೇ ಶುಭ ದಿನವು. ಶುಭವಿದು ಶೋಭನ ಶನಿಗೆ, ಶುಭವಿದು ಶೋಭನ ಶನಿಗೆ. ಶುಭವಿದು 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 ಶುಭವಿದು. ಶ್ರೀಮದ್ರಮಾರಮಣ ಗೋವಿಂದಾನಿ ಗೋವಿಂದ. ಕಾಯೇನ ವಾಚಾ ಮೃದಂದ್ರೀರ್ವಾ ಉದ್ಯಾತ್ಮನಸ್ವರಸ್ವಭಾವಃ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯತಿ ಸಮರ್ಪಯಾಮಿ. ಮಾತೆರ್ಲ ಕೈಟಿತ್ತಿನಂಚಿನ ಪೂನು ತಾರದ ಮಿತ್ತಿದಿಲೆ. ಕಾಯೇನ ವಾಚಾ ಮೃದಂದ್ರೀರ್ವಾ ಉದ್ಯಾತ್ಮನಸ್ವರಸ್ವಭಾವಃ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯತಿ ಸಮರ್ಪಯಾಮಿ. ನಾರಾಯಣ ಇತಿ ಸಮರ್ಪಯಾಮಿ, ನಾರಾಯಣ ಇತಿ ಸಮರ್ಪಯಾಮಿ. ಆವಾಹಿತ ದೇವತಾಭ್ಯೋ ನಮಃ. ಧ್ಯಾಯಾಮಿ ಧ್ಯಾನಂ ಸಮರ್ಪಯಾಮಿ. ಆವಾಹಯಾಮಿ ಆವಾಹನಂ ಸಮರ್ಪಯಾಮಿ. ಪಾದೋಪಾದ್ಯಂ ಸಮರ್ಪಯಾಮಿ. ಮುಖೇ ಸಮರ್ಪಯಾಮಿ. ಶನೇಶ್ವರ ದೇವರನ್ನ ಮಹಾಪೂಜೆ ಕಂಡು ಮಾತ ಭಕ್ತಾಭಿಮರಳು ದೇವರನ್ನ ಕೃಪೆಗೆ ಪಾತ್ರ ಆಡು ಪಂಡದು ದೇವಸ್ಥಾನದ ಬರ ಯಾವತ್ತು ಕೇಳಿದ್ರು. ಆವ ಮಾತೆಲ್ಲ ಲಕ್ಕದಂತಲೇ. ಆವಾಯ ದೇವತಾಭ್ಯೋ ನಮಃ. ಮಂಗಳ ನೀರಾಜನಾಖ್ಯಂ ಕರ್ಮ ಕರಿಷ್ಯೆ.
ಓಂ ಸ್ವಸ್ತಿ ಪ್ರಜಾಭ್ಯ ಪರಿಪಾಲಯಂತಾಂ ನ್ಯಾಯೇನ ಮಾರ್ಗೇಣ ಮಹೀಮಹೀಷಾಃ ಗೋಬ್ರಾಹ್ಮಣೇಭ್ಯಃ ಶುಭಮಸ್ತು ನಿತ್ಯಂ ಲೋಕಾಃ ಸಮಸ್ತಾಃ ಸುಖಿನೋ ಭವಂತು ಕಾಲೇ ವರ್ಷದ ಪರ್ಜನ್ಯಾ ಪೃಥಿವೀ ಸಸ್ಯಾಲಿನಿ ದೇಶೋಯಂ ಕ್ಷೋಭರಹಿತಾ ಸಜ್ಜನಾ ಸಂತು ನಿರ್ಭಯಾಃ ಅಪುತ್ರಾ ಪುತ್ರಿಣಃ ಸಂತೋ ಪುತ್ರಿಣಃ ಸಂತು ಪೌತ್ರಿಣಾಃ ಅದನಾ ಸದನಾ ಸಂತು ಜೀವಾಂ ತ್ವರಿತಾಂ ಶತಂ ಸಂದೃಷ್ಟಂ ಧನಾ ಭಯಂ ಸಮಾಕೃತಮಸ್ಮಭ್ಯಂ ದತ್ತಾಮೃಣಶ್ಚ ಮನ್ಯುಃ ಭ್ಯಂ ದದಾ ಅನಾರ್ದಯ ಶತ್ರಾ ಪರಾ ಆಯತ ಶೃಣಂತಾಂ ವೇದೋಕ್ತಮಂತ್ರಮರ್ಪಯಾಮಿ ಓಂ ಸೂರ್ಯಪುತ್ರಾಯ ವಿದ್ಮಹೇ ಶನೈಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ಸೂರ್ಯಪುತ್ರಾಯ ವಿದ್ಮಹೇ ಶನೈಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ಸೂರ್ಯಪುತ್ರಾಯ ವಿದ್ಮಹೇ ಶನೈಶ್ಚರಾಯ ಧೀಮಹಿ ತನ್ನೋ ಮಂದ ಪ್ರಚೋದಯಾತ್ ಪ್ರಸನ್ನಾರ್ಘ್ಯಂ ಸಮರ್ಪಯಾಮಿ. ಪ್ರಾರ್ಥನಂಚ ಕರಿಷ್ಯೇ. ಓಂ ಗುರುಭ್ಯೋ ನಮಃ. ವಸುದೇವಸುತಂ ದೇವಂ ತಜಾನೂರಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ. ಗುರುಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಅಭಿಪ್ರೀತ್ಯಾ ಸಿದ್ಧ್ಯತ್ವಂ ಪೂಜಿತೋ ಯಸ್ರೇರ್ವೀ ಸರ್ವವಿಘ್ನಜಿತೇರಸ್ಮೈ ಗಣಾಧಿಪತೇ ನಮಃ. ಮಹಾಗಣಪತೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಶನೈಶ್ಚರೋ ರಾಶಿತೋ ರಾಶಿಮೇತೆ ಶನೈರ್ಭೋಗೋ ಗಮನಂ ಚೇಡಿತಂಚ ಸೂರ್ಯಾತ್ಮಜಂ ಕ್ರೋಧನಂ ಸುಪ್ರಸನ್ನಂ ಬಂಧಂ ಸದಾ ಶರಣಮಹಂ ಪ್ರಪದ್ಯೆ. ಶ್ರೀಮಶ್ಚನೇಶ್ವರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ನಮಃ ಸೂರ್ಯಾಯ ಸೋಮಾಯ ಮಂಗಲಾಯ ಬುಧಾಯ ಚ ಗುರುಶುಕ್ರನೇಭ್ಯಶ್ಚ ರಾಹವೇ ಕೇತವೇ ನಮಃ. ಆದಿತ್ಯಾದಿ ನವಗ್ರಹದೇವತಾಭ್ಯೋ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಏತೆ ಸಹಸ್ರಮಯೂರಾ ಪಾಶಾ ಮೃತ್ಯೋ ಮೃತ್ಯಾಯ ಹಂತವೇ ತಾನ್ ಯಜ್ಞಸ್ಯ ಮಾಯ್ಯ ಸರ್ವಾನ್ ಯಜಾಮಹೇ. ಮೃತ್ಯವೇ ಸ್ವಾಹ ಮೃತ್ಯವೇ ಸ್ವಾಹ. ಕ್ಷೇತ್ರಸ್ವಾಮಿ ಉಮಾಮೇಶ್ವರಾಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ದೇವೇರನ ಸನ್ನಿಧಾನಡು ಭಕ್ತಿ ಶ್ರದ್ಧಾ ಪುರಸರವಾದ ಪ್ರಾರ್ಥನೆಯನ್ನು ಮಾತ ಮಲ್ತೋನ್ಗ ಮರೋಡಿ ಗ್ರಾಮದ ಗ್ರಾಮಸ್ಥರನ ಜನಕಲೆ ಮಾತ ಬರ್ಪಣಿದಂತ ಸಮಸ್ತವಾಯಿತ ದಶದೋಷುಲು ಮಾತ ಪರಿಹಾರವಡು ಗ್ರಾಮ ರಾಷ್ಟ್ರ ಸುಭೀಕ್ಷೆ ಅವಡು ಉದ್ದೇಶ ಮುದಿ ಒಂದು ಸಾರ್ವಜನಿಕವಾದ ದೇವೇರನ ಶನಿದೇವರನ ಪೂಜೆನ ಮಾತ ನಿಶೀಕಾಲಡು ಮಾತ ದೇವರಿಗೆ ಸಂದೇಹ ಮಲ್ತೊಂದು ಬತ್ತ ನಡಪಾರ್ಕೊನ್ನ ಸೇವೆನು ದೇವೇರ ಸಂತೋಷೋದ್ಧಾರ ಸ್ವೀಕಾರ ಮಂತ್ರಡು ಕಥಾ ಶ್ರವಣನ ಮಾತ ಮಲ್ಪನಗ ದೇವೇರೇನ ಮಾತ ಭಕ್ತಿದ್ಧಾವರಮ ಸುಗೀತೊಂದು ಬತ್ತನಜಿತ್ನ ಕಷ್ಟಲು ನಷ್ಟಲು ತೊಂದರೆಲು ತಾಪತ್ರೆಯಲು ದುಃಖಲು ದುಮ್ಮಾನಲು ನೀನು ಮಾತ ಮನಸ್ಸರ ಸ್ಮರಣೆ ಮಲ್ತೊಂದು ಬತ್ತನಿಂತ ಕಷ್ಟನ ಮಾತ ನೀವೇ ಪರಿಹಾರ ಮಲ್ತುಕೊರ್ಲೆ ಪಣದು ದೇವೇರಡ ನಿವೇದನೆ ಮಾತ ಮಲ್ತೊಂದು ಬತ್ತ ಅವಾಗ ಕಷ್ಟ ಬನ್ನಾಗ ಕಷ್ಟ ಬತ್ತನಕಲ್ನ ಕಷ್ಟೇನು ಮಾತಕೇನೊಂದು ಐದಾವರ ನಮ್ಮ ಕಷ್ಟ ನಮ್ಮ ಮಾತ ಮನತೊಂದು ಬರಡು ಪನ್ನ ಶಾಸ್ತ್ರನ ಪ್ರಕಾರವಾದ ಉಜ್ಜಯಿನಿದ ಅರಮನೆಡಿತನಜಿತ ವಿಕ್ರಮಾದಿತ್ಯ ಬತ್ತನಿಂತ ಕಷ್ಟನ ಮಾತಕೇನೊಂದು ಆ ಕಷ್ಟದವರ ನಮ್ಮ ಕಷ್ಟವನ್ನು ಮಾತ ಆ ಲೆಕ್ಕಲ ಈ ಜೀವನ ಲೆಕ್ಕಾಚಾರ ಬುದಿ ಒಂದು ಬತ್ತ ಅಂದಾಂಡ ಮನುಷ್ಯಡು ಸುಖ ಬರ್ರೆಗೆ ಸಾಧ್ಯತೆ ಉಂಡು ಲೆಕ್ಕಾಚಾರ ನಮ್ಗೆ ಮಾತ ಆ ಪ್ರವಚನಕಾರ್ಯರ ಮಾತ ಪನ್ನೊಂದು ಪಣ್ಣಂದಾಂಡ ಕಷ್ಟೋಲಿನ ಮಾತ ಬಂದಾಗ ನಮ್ಮದು ತೀರ್ಥೇರುಲ್ಲೇರ ನಮ್ಮದು ತೀರ್ಥ ಕಷ್ಟೋಲಕ್ಕಲು ಏರುಲ್ಲೇರ ಅಕ್ಲಿನ ಮಾತ ನೆನೆತೊಂದು ಬತ್ತ ಅಂದಾಂಡ ನಮ್ಮ ಕಷ್ಟೋಲು ಮಾತ ಪರಿಹಾರ ಅಪ್ಪು ನಮ್ಮ ಕೊಂಜಿ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕುಣು ಲೆಕ್ಕಾಚಾರ ಅವಾಗ ದೇವೇರ್ನ ಪೂಜೆನ ಮಾತ ಮಲ್ಪಡು ಅಂದಾಂಡ ದಾಯ ಮಲ್ಪುನ ಅಪ್ಪನೇನು ಮಾತ ತಿಳಿದು ಮಲ್ಪಡು ಲೆಕ್ಕಾಚಾರ ಅವಾಗ ಕಷ್ಟ ಸುಖ ಬನ್ಪುನೇನು ಮಾತ ದೇವೇರು ಕೊರ್ಪಿರು ಅಂದಾಂಡ್ಲ ಆ ಸುಖತ ಬೆರಿಟ್ಟು ನಮ್ಮ ಪ್ರಯತ್ನ ನಾವು ಏತ ಬೋಡು ಕೇಂದಾಂಡ ನಮಕ್ ಸುಖ ತಿಕ್ಕೊಡು ಬಂತ ಮನಸ್ಸಿನ ಮಠ ಬೋಡು ಲೆಕ್ಕ ಇನ್ನಿತರನೇ ಎಲ್ಲೆಲ್ಲ ಕಿಪುಣು ಲೆಕ್ಕಾಚಾರ ದೇವನು ದೇವರನ ಪೂಜೆನ ಮಾತ ಮಲ್ತೊಂದು ಬತ್ತ ಅಂದಾಂಡ ನಮಕ್ ಸುಖ ಏಪಲಗಲ ತಿಕ್ಕೋಜಿ ಲೆಕ್ಕಾಚಾರ ಅವಾಗ ನಮಕ್ ಸುಖ ಬೋಡು ಅಂದಾನಗ ಕೋಟೆದೇನು ಮದ ಪೋಡು ಇನ್ನಿತೇನು ಅನುಭವಿ ಪೋಡು ಎಲ್ಲೆದ ನಿರೀಕ್ಷೆಡು ನಮ್ಮ ಇತ್ತೊಂದು ಬತ್ತ ಅಂದಾಂಡ ಮನುಷ್ಯಗ ಜೀವನಡು ನೆಮ್ಮದಿಲ ಸುಖಲ ಮಾತು ತಿಕ್ಕರೆಗೆ ಸಾಧ್ಯತೆ ಲೆಕ್ಕ ಅಂಚಿತ್ನ ಶನಿ ಪನ್ಪನಿತ್ತ ಒಂಜಿ ಗ್ರಹೇ ನಮನ ಮಾತ ಕಾಡಿ ಸಾವನ್ನು ಬರ್ಪಣು ಶಾಸ್ತ್ರೋಡು ಪನ್ನೊಂದು ಬೋಪಿರ ಅವಾಗ ಶಂ ಶಮಯತೆ ಪಾಪಂ ನಮನೆ ಅನುಭವಿಪುನಂಚಿತ ಒಂಜಿ ಸ್ಥಿತಿಗೆ ಶನಿ ಎಂದು ಪನ್ನೊಂದು ಬರ್ಪಣಗೆ ಅಪಗ ನಮಕ್ ಅನುಭವಿಪುನದಾದಕೇನಂದಾಂಡ ನಮ್ಮ ಮಲ್ತಂಚ ಕರ್ಮ ಇಂಚುನುಂಡ ಆ ಕರ್ಮ ಪನ್ಪುನವು ನಮ್ಮನ್ನು ಬೆರಿಬತ್ತೊಂದು ಬರ್ಪಣಿದಾವರ ಶನಿ ಪನ್ಪಂಚ ಒಂಜಿ ಗ್ರಹೇ ನಮ್ಮನ್ನು ಪತ್ತೊಂದು ಬರ್ಪೆಗೆ ಅವಿನ ಸೂಚನೆ ಮಲ್ತೊಂದು ಬರ್ಪೆ ಏನ್ ಲೆಕ್ಕ ಈ ಇಂಚಿತ್ನ ಬರ್ತುಡು ಇಂಚಿತ್ರ ಒಂಜಿ ಅನ್ಯಾಯ ಮಲ್ತದ ಆ ಅನ್ಯಾಯ ಈ ಅನುಭವಿಪುಲ ಲೆಕ್ಕಾಚಾರ ಶನಿದೇವರು ನಮಕ್ ಕೊರ್ಪೇರು ಲೆಕ್ಕ ಅವಾಗ ನಮ್ಮ ತಪ್ಪು ಮಲ್ಪಂದೇ ಇತ್ತ ಅಂದಾಂಡ್ಲ ಬುಕ್ಕರಿ ನಮಕ್ ಅಪವಾದಲು ಮಾತ ಪಾಡೊಂದು ಬತ್ತೆ ಅಂದಾಂಡ ಆ ಅಪವಾದದ ಒಂಜಿ ಹೇತಗೆ ನಮ್ಮದಾದ ಒಂಜಿ ಕಾರಣೀಭೂತವಾತನ ಅವೇನು ಮತ ಅನುಭವಿತೊಂದು ಬಂದಾಗ ನಮಕ್ ಕಷ್ಟ ಪನ್ಪುಣ ಮಾತ ಜೀವನ ಬರ್ಪುಣು ಲೆಕ್ಕ ಅಂಚಿತ್ನ ಕಷ್ಟನು ದೇವೇರಡ ಪನ್ನೊಂದು ಬತ್ತ ಅಂದಾಂಡ ದೇವೇರ ಇಂಚಿತ್ನ ಕಷ್ಟ ನಟ ಉಂಡು ನೇನು ಮಾತ ಪರಿಹಾರ ಮಲ್ತು ಕೊರ್ಲೆ ಪನ್ನೊಂದು ಬತ್ತ ಅಂದಾಂಡ ದೇವೇರ ಅಂಚಿತ್ನ ಕಷ್ಟನು ಆರ್ನ ಕಾರ ಮುದೇಳದಿ ಒಂದು ಸುಖತ ಸಾಧಿನ ನಮಕ್ ಕೊರ್ಪೇರು ಲೆಕ್ಕಾಚಾರ ನೇದವರ ಭಕ್ತಿದ್ದಾವರ ದೇವರ ಪ್ರಾರ್ಥನೆ ಮಲ್ತೋನ್ಗ 7ನೇ ವರ್ಷದ ಶನಿಗ್ರಹಾಚಾರ ಪಂಚಮದ ಶನಿಗ್ರಹಾಚಾರ ಅದೇ ರೀತಿಯಾದ ಅಷ್ಟಮದ ಶನಿಗ್ರಹಾಚಾರಡು ಮನುಷ್ಯಗೆ ಅನೇಕ ರೀತಿಯ ಕಷ್ಟೋಲು ನಷ್ಟೋಲು ಮಾತ ಬರೆಗೆ ಸಾಧ್ಯತೆ ಲೆಕ್ಕ 7ನೇ ವರ್ಷದ ಶನಿಟ್ ವ್ಯಯಸ್ಥಾನೋಡು ಶನಿಗ್ರಹೇ ಬತ್ತೆ ಎಂದಾಂಡ ಸುಖಂ ನಾಶಂ ಪಂಡಿರು ನಮಕ್ ಸುಖ ಪನ್ಪುನೋ ಮಾತ
ಇಜ್ಜಂದೆ ಪೋಪನ ಸ್ಥಿತಿಗತಿಲು ಮಾತ ಬರ್ಪೆಗೆ ಜನ್ಮರಾಶಿ ಶನಿ ಬರ್ಪಂಜ ಪೊರ್ತೊಡು ರೋಗ ರುಜಿನ ಮಾತ ಕನತ ಕೊರ್ಪೆಗೆ ಅವೇ ರೀತಿಯ ದ್ವಿತೀಯ ಸ್ಥಾನದ ಮಾತ ಶನಿ ಬತ್ತೆಯಿಂದಾಂಡ ಧನನಾಶಂ ಪಂಡಿರ ಸಂಪತ್ತುಲೇನು ಮಾತ ನಾಶ ಮಲ್ತು ಕೊರ್ಪೇನ್ ಲೆಕ್ಕ ಎಡಮನೆ ಇಲ್ಲಲು ಬತ್ತೆಯಿಂದಾಂಡ ವಾತರೋಗ ಪೀಡಿತ ಅಂದು ರೋಗ ರುಜಿನ ಮಾತ ಕನತೊಂದು ಕೈಕಾರಕ ಬಲೈಜಂದಿಸ್ತಿನ ಸ್ಥಿತಿಗತಿಲೇನು ಮಾತ ಕನತ ಕೊರ್ಪೇನ್ ಲೆಕ್ಕ ಪಂಚಮದ ಶನಿಗ್ರಹಾಚಾರ ಬತ್ತಿಂದಾಂಡ ಅತ್ಯಧಿಕ ಕಷ್ಟಲೇನು ಕೊರೊಂದು ನಟದು ದಿನ ಪಂಜಿತ್ನ ಸ್ಥಿತಿಗತಿಲೇನು ಮಾತ ಕನತ ಕೊರ್ಪೆಗೆ ಏತ ಸಂಪತ್ತಿ ತಂಡ್ಲ ಅನುಭವ ಪರೆ ಕಷ್ಟಾಪನ ಸ್ಥಿತಿಗತಿಲು ಮಾತ ಬರ್ಪಾನ್ ಲೆಕ್ಕ ಅಂಚಿತ್ನ ಪೊರ್ತುಡು ನಮ್ಮ ಸ್ವಯಾರ್ಜಿತವಾದ ಆವಡ ತಂದಾಂಡ ಸಾರ್ವಜನಿಕವಾದ ದೇವರನ್ನ ಪೂಜೆನ ಮಾತ ಮಲ್ತೊಂದು ಶನಿ ದೇವರನ್ನ ಅನುಗ್ರಹ ಮಾತ ಪಡೆದು ಬತ್ತಾಂಡ ನಮಕ್ ಬತ್ತಂಚ ಕಷ್ಟಲೇನು ದೇವರ ಪರಿಹಾರ ಮಲ್ತದು ಶನಿ ದೇವರನ್ನ ಸ್ಮರಣೆ ಮಲ್ಪನೇರ್ದವರ ನಮಕ್ ಜೀವನ ಓಡಿತಿನ ಸುಖನ ಪ್ರಾಪ್ತಿ ಮಲ್ತು ಕೊರ್ಪಿನ ಲೆಕ್ಕ ಅನ್ನಿರ್ದವರ ಯಂಗ್ ಸ್ಟಾರ್ ಬಳಗದ ಕುಲಮಾತೆಲ್ಲ ಒಟ್ಟು ಸೇರೊಂದು ಮರೋಡಿ ಗ್ರಾಮಸ್ಥರನಗಲೇ ಮಾತ ಆ ಬೋಡಿತಂಚ ಕಷ್ಟ ನಷ್ಟಲು ಮಾತ ಪರಿಹಾರ ಅದು ಸುಭೀಕ್ಷೆ ಪ್ರಾಪ್ತಿ ಆವಡ ಉದ್ದೇಶದವರ ಈ ಜಾಗಡು 10 ವರ್ಷದ ಪರ್ಯಂತರವಾದ ದೇವರನ್ನ ಪೂಜೆನ ಮಾತ ಮಲ್ತೊಂದುಲ್ಲ ಈ ಸಂವತ್ಸರ ಮಾತ ಅವಳಂಚ ದೇವರನ್ನ ಪೂಜೆ ನಿಮಿತ್ತವಾದ ಕಲಶ ಪ್ರತಿಷ್ಠಾಪನೆ ಮಾತ ಮಲ್ತೊಂದು ಆ ರೀತ್ಯಾದ ನವಗ್ರಹ ದೇವರ ಸಹಿತವಾದ ಕಲಶ ದೇವತಾಂತ್ರಿಯಾಮಿ ಶನೇಶ್ವರ ಗ್ರಹಾಂತ್ರಿಯಾಮಿ ಲಕ್ಷ್ಮೀ ನರಸಿಂಹ ದೇವರಿನ ಆವಾಹನೆ ಮತ ಮಲ್ತೊಂದು ದೇವರಿಗೆ ನಡಪಾರು ಕೊಟ್ಟಿನ ಅಂಗಪೂಜೆ ಪತ್ರಪೂಜೆ ಪುಷ್ಪಪೂಜೆ ಅಷ್ಟೋತ್ತ ನಾಮಾಳಿ ಪೂಜೆ ಎಲ್ಲ ಅವೇ ರೀತಿಯಾದ ಕಥಾ ಶ್ರವಣನ ಮಾತ ನಮಗೇನೊಂದು ಬತ್ತ ಶ್ರುತಂ ಹರತಿ ಪಾಪಾನಿ ನಮ್ಮ ಕತೆಗೆ ದಾಯಕೇಂದಾಂಡ ನಮ್ಮ ಮಲ್ತಿಂತ ಪಾಪತ್ತುಲೇನು ಪರಿಹಾರ ಮಲ್ತೊಂಡ್ರೆಗೆ ಐಕೋಸ್ಕರ ನೇ ಶ್ರುತಂ ಹರತಿ ಪಾಪಾನಿ ಎಂದು ಪಂಡಿರೆ ಪಾಪತ್ತುಲೇನು ಮಾತ ಪರಿಹಾರ ಮಲ್ತೊಂಡ್ರೆಗೆ ಕತೆನಿಗೆ ನೋಡು ಲೆಕ್ಕ ದುಮ್ಮದಾಗ ಅವರು ತೊಡು ಅಜ್ಜಿ ಪುಲ್ಲಿ ಅಡಿಕಲೆ ಮಾತ ಕತೆ ಬನ್ನೊಂದಿತ್ತೇರು ದಾಯಕೇಂದಾಂಡ ಎಡ್ಡೆ ರೀತ ನಿದ್ರೆ ಬರುಡು ಲೆಕ್ಕ ಪಗ ನಮಕ್ ಜೀವನಡು ಮಾತಿನಿಂತ ಕಷ್ಟೋಲಿಂಚಿನುಂಡ ಆ ಕಷ್ಟನ ಮದಪೆರೆಗೋಸ್ಕರವಾದ ಕತೆನಿಗೆ ಏನು ನಿರ್ದವರ ಕಷ್ಟೋಲು ಮಾತ ಪರಿಹಾರ ಆರೆಗೆ ಸಾಧ್ಯತೆ ಅಂದಿತ್ತು ನಿರ್ದವರ ನಮ್ಮ ಮಲ್ತಿನ ಪೂಜೆದ ಕತೆನುದಾದಕ್ಕೆ ಎಂದನ ಆ ಕತೆಗೆ ಏನು ನಿರ್ದವರ ನಮ್ಮ ಜೀವಿತೋಡು ಮಲ್ತಿಂತಾವಡು ಪೂರ್ವಜನ್ಮೋಡು ಮಲ್ತಿಂತಾವಡು ನೀ ಪಾಪತ್ತೋಲು ಮಾತಿತ್ತಂಜ ಪಾಪತ್ತೋಲೇನು ಮಾತ ದೇವರ ಪರಿಹಾರ ಮಲ್ತದು ನಮಕ ಮಾತ ಮಂಡ ಇಷ್ಟಾತ ಸಿದ್ಧಿನ ದೇವರ ಅನುಗ್ರಹ ಪಾರುಗರುಡು ದೇಹ ತುಂಬ ಆರೋಗ್ಯಲ್ಲ ಮನಸ್ಸು ತುಂಬ ನೆಮ್ಮದಿಲ್ಲ ಮನುಷ್ಯಗೆ ರಡ್ಡು ಜೀವನಡು ರಡ್ಡು ಸಂಪತ್ತು ಅತಿ ಅಗತ್ಯವಾದ ಬೋಡಿಗೆ ಅದಕ್ಕೆ ನಮ್ಮ ದೇಹ ಆರೋಗ್ಯ ಬೋಡು ಲೆಕ್ಕ ಒರಿಯಡ ಬೋಡಿತ್ನಾಥ ಆರೋಗ್ಯ ಉಂಡು ನಾಂಡ ನಮಟ ಆರೋಗ್ಯ ಕಮ್ಮಿ ಇತ್ತು ನಾಂಡ ಒಂತೆ ಆರೋಗ್ಯ ಹೆಂಗು ಕೊರ್ಲಾಪಂಡ ನಮಕ್ ಅನುಭವ ಪರೆಗಾಪುಜಿ ಅವೇ ರೀತಿ ಆದ ಆ ಮನಸ್ಸಿಗೆ ನೆಮ್ಮದಿ ಲಂಚನೆಗೆ ನಮಟ ಬೋಡಿತ್ನಾಥ ನಮಟ ನೆಮ್ಮದಿ ಕಮ್ಮಿ ಉಂಡು ನನ್ನಡ ಬೋಡಿತ್ನಾಥ ಸುಕೋಟುಲ್ಲೇ ನೆಮ್ಮದಿ ಉಲ್ಲೇ ಪಂಡ ನಾಂಡ ಒಂತೆ ನೆಮ್ಮದಿ ಹೆಂಗಲೆ ಕೊಂಚ 10 ರೂಪಾಯಿದ ಕೊರ್ಲಾಪಂಡ ನಮಕ್ ತೊಂದರೆಗೆ ಆಪುಜಿ ಲೆಕ್ಕಾಚಾರ ಪಕ್ಕ ನಮಕ್ ಬೋಡಿತ್ನ ಸುಖ ಎಡ್ಡೆ ರೀತ ನೆಮ್ಮದಿಲ್ಲ ಎಡ್ಡೆ ರೀತ ಆರೋಗ್ಯನ ಕೊರ್ಪನಾರು ದೇವಿರು ಲೆಕ್ಕ ಪಕ್ಕ ಅಗೋಚರವಾದಿ ದೇವರೇನು ನಮ್ಮ ಸ್ಮರಣೆ ಮಲ್ಪನೇರ್ದವರ ಯದ್ಭಾವಂ ತದ್ಭವತಿ ಪಂಡಿರು ಆ ಭಾವನೆ ಒಂದು ಆ ಕರ್ತವ್ಯ ನಮ್ಮ ಮಲ್ತೊಂದು ಬರ್ಪನ ಆ ಕರ್ತವ್ಯಕ್ಕೆ ಅನುಸಾರವಾಗಿನ ಎಡ್ಡೇತ ಪುಣ್ಯ ಫಲನು ನಮಕ್ ದೇವರ ಅನುಗ್ರಹ ಮಲ್ತು ಕೊರ್ಪಿರಿಗೆ ಪಣ್ಣಂದಾಂಡ ಎಡ್ಡೆ ಭಾವನೆ ಒಂದು ಬರ್ತಂದ ಎಡ್ಡೆ ಹಾಪುಂಡು ಹಾಳು ಭಾವನೆ ಒಂದಿತ್ತ ನಾಣ್ಲ ಸುರುಕು ನಮನೆ ಹಾಳಾಪುಣ ಲೆಕ್ಕಾಚಾರ ಬೊಕ್ಕೊರಿ ಹಾಳಾವುಡು ಮುಂಚೆ ಲೆಕ್ಕಾಚಾರ ನಮಟ ಇತ್ತಲ್ಲ ಸುರುತಾದ ಆಯೇಪ ಹಾಳಾಪೆ ಮುಂಚ ಭಾವನೆ ನಮಟ ಇಪ್ಪನೇರ್ದವರ ನಮ್ಮ ಜೀವನ ನಮನೆ ಹಾಲು ಮಲ್ತು ಬೊಕ್ಕೊರಿನ ಹಾಲದ ಲೆಕ್ಕಾಚಾರ ತೂಪುನ ಲೆಕ್ಕ ಪಗ ನಮಕ್ ಸುಖ ತಿಕ್ಕೊಡು ಬೊಕ್ಕೊರಿಲ್ಲ ಸುಕೋಟು ಇಪ್ಪೋಡು ಭಾವನೆ ಒಂದು ಕರ್ತವ್ಯ ಮಾತ ಮಲ್ತೊಂದು ಬತ್ತ ನಾಂಡ ಐದವರ ನಮಕ್ ಸುಖ ಪ್ರಾಪ್ತಿಯಾರ ಸಾಧ್ಯತೆ ಲೆಕ್ಕ ಅಪನೇದಾರ ಭಕ್ತಿದ್ದಾರ ದೇವರ ಪ್ರಾರ್ಥನೆ ಮಲ್ತೊನಗ ಸಂಗೀ ಶಕ್ತಿ ಕಲಿಯುಗೆ ಪನ್ಲೆಕ್ಕ ಮಾತೆಲ್ಲ ಒಟ್ಟುಗು ಸೇರೊಂದು ಆ ಒಂಜಿ ದಿಕೆಲ್ಡು ಬೇಯಿನಂತಿನ ಸೊತ್ತುನು ಮಾತೆಲ್ಲ ಒಟ್ಟುಗು ನಮ್ಮ ಮನಸ್ಸು ಮಲ್ತೊಂದು ಬತ್ತ ನಾಂಡ ಒಂಜೇ ರೀತಿದ ರುಚಿ ಪನ್ಪುನ ನಮಕ್ ಎಂಚ ತಿಕ್ಕೊಂಡ ಅಂಚನೆ ಮತ್ತೆ ಮಾತೆಲ್ಲ ಒಟ್ಟುಗು ಸೇರೊಂದು ದೇವರನ್ನ ಪೂಜೆನ ಮಾತ ಮಲ್ತನೇರ್ದವರ ಮಾತ ದೇವರನ್ನೆಲ್ಲ ಪೂಜೆದ ಪುಣ್ಯ ಫಲ ಮಾತರಿಗೆಲ್ಲ ತಿಕ್ಕೊಂದು ಗ್ರಾಮ ರಾಷ್ಟ್ರ ಸುಭೀಕ್ಷೆ ಆರೆಗೆ ಸಾಧ್ಯತೆ ಲೆಕ್ಕ ಅನೇದವರ ಮರೋಡಿ ಗ್ರಾಮಸ್ಥರನಕ್ಲೆ ಮಾತು ಸುಭೀಕ್ಷೆ ಪ್ರಾಪ್ತಿ ಆಪ್ಲೆಕ್ಕ ಸಂಸಾರಕ್ಲೆಗೆ ಆವಡ ಅಕಲಕಲ ಇಲ್ಲೇ ಚಿಲ್ಲ ಜಾಗಡ ಆವಡ ಬರ್ಪನೆ ಅದೊಂದು ದಘಾಚಾರ ಮಂದ ಬಟ್ಟಿನ ದೋಷಲಿತ್ತಂದ ಅಣ್ಣ ಅಂಜಿತ್ನ ದೋಷಲೇನು ಮಾತೆಲ್ಲ ದೇವರ ಪರಿಹಾರ ಮಲ್ತದೆ ಗ್ರಾಮಸ್ಥರನ ಮಾತೆಲ್ಲ ಐಕ್ಯಮತ್ಯದಾರ ಮರೋಡಿ ಉಮಾಮೇಶ್ವರ ದೇವರನ್ನ ಸನ್ನಿಧಾನಡು ಮತ್ತು ಸೇರೊಂದು ಅಕಲಕಲ ಕಷ್ಟನ ಮಾತು ದೇವರ ನಿವೇದನೆ ಮಾತು ಮಲ್ತೊಂದು ಅಕಲಕಲೆ ಬತ್ತನಿತ್ತ ದೋಷಲಿಂಜಿನೊಂಡವಿನ ಮಾತ ಪರಿಹಾರನ ಮಾತ ಮಲ್ತೊಂದು ಇಡೀ ಮರೋಡಿದ ಗ್ರಾಮಸ್ಥರನ ಕುಲು ಪರವೂರ್ದ ಕುಲು ಮಾತೆಲ್ಲ ಒಟ್ಟು ಸೇರೊಂದು ದೇವರೇನು ಪ್ರಾರ್ಥನೆ ಮಲ್ತಂಡಿ ಅಕಲಕಲೆ ಬತ್ತನ ಕಷ್ಟಲೇನು ಮಾತ ಪರಿಹಾರ ಮಲ್ತುಕೊರದು ಉತ್ತರೋತ್ತರ ಅಭಿವೃದ್ಧಿ ಆಪನ ಜೊತೆಗೆ ಮನಸ್ಸದ ಬಡ್ತಿನ ನೆಮ್ಮದಿಲ್ಲ ಮನೆತನದ ಗೌರವಾತ್ಮ ಪ್ರಕಾರ ಸಮಾಜದ ಗೌರವಲ್ಲ ದೇಹ ತುಂಬ ಆರೋಗ್ಯ ಮನಸ್ಸು ತುಂಬ ನೆಮ್ಮದಿದ್ದವರ ಮಾತೆಲ್ಲ ಐಕ್ಯಮತ್ಯದ್ದವರ ಈ ಜಾಗ ಸೇರೊಂದು ದೇವರನ್ನ ಪೂಜೆನ ಮಾತ ದೇವರಿಗೆ ಏರು ಮಾತ ಪೂಜೆನ ಮಾತ ಕಟ್ಟದು ಸಂಕಲ್ಪ ವೃತದಾರಿಯಾದ ಕುಲದಾರ ಅಕಲಕಲ್ಲ ಬಡ್ತಿನ ಗ್ರಹಚಾರ ದೋಷಗಳು ಅವಿನ ಮಾತೆಲ್ಲ ದೇವರ ಪರಿಹಾರ ಮಲ್ತದೆ ಕಲಶ ದೇವತಾಂತ್ರ್ಯಾಮಿ ಶನೀಶ್ವರ ಗ್ರಹಾಂತರ್ಯಾಮಿ ಲಕ್ಷ್ಮೀ ನರಸಿಂಹ ದೇವರು ಇಷ್ಟಾತ ಸಿದ್ಧಿನ ಕೊಡಲಿ ಬರುತ್ತಿಂಜ ಮನಸ್ಸಿಗೆ ನೆಮ್ಮದಿನ ಕೊರದು ದೇವರನ್ನ ಪೂಜೆನ ಮಾತ ಮಲ್ತಾದ ಪುಣ್ಯ ಫಲ ತಿಕ್ಕೊಂಡು ಶಾಸ್ತ್ರವನ್ನ ಶಾಸ್ತ್ರೋಕ್ತ ಫಲಕ್ಲೇನು ಮಾತ ದೇವರ ಅನುಗ್ರಹ ಮಲ್ತದೆ ಇಡೀ ಕುಟುಂಬ ಸಂಸಾರನ ಗ್ರಾಮ ರಾಷ್ಟ್ರನ ಸುಭೀಕ್ಷೆ ಮಲ್ತಂಡಪಾದ ಕೊರ್ಲಿ ಪಣದು ಶನೇಶ್ವರ ಗ್ರಹಾಂತ ಲಕ್ಷ್ಮೀ ನರಸಿಂಹ ದೇವರ ಕ್ಷೇತ್ರ ಸ್ವಾಮಿ ಉಮಾಮೇಶ್ವರ ದೇವರ ಸನ್ನಿಧಾನಡು ಭಕ್ತಿ ಶ್ರದ್ಧಾ ಪ್ರಸರವಾದ ಪ್ರಾರ್ಥನೆ ಮಲ್ತವನ್ಗ ಶನೇಶ್ವರ ಗ್ರಹಾಂತರ್ಯಾಮಿ ಲಕ್ಷ್ಮೀ ನರಸಿಂಹಾಯ ನಮಃ ಗೋವಿಂದಾನಿ ಗೋವಿಂದ ಯಾನಿ ಗಾನಿ ಬಾಬಾನಿ ಜನ್ಮಾನ್ ಜಗದಾನಿ ಜಾಂ वाहनं समर्पयामि पादेव पाद्यं समर्पयामि मुख्याचमनं समर्पयामि गन्धं समर्पयामि अक्षदानं समर्पयामि धूपमाघ्रापयामि धूपः वनस्पतिगन्धाढ्योत्तमः अग्रे सर्वदेवानां धूपमाघ्रापयामि
ಮಾತೆರ್ಲ ಆ ತಾರಡಿತ್ತಿನ ಪೂನು ಬತ್ತೊನ್ಲೆ ಐಕ್ ಒಂಜಿ ಚಿಲ್ಲಾರೆ ಒಂಜಿ ಕೈಟ್ ಪಾಡ್ಲೆ ತತ್ಸತ್ಕಾಯೇನ ವಾಚಾಮೃತಂದುರ್ಬುದ್ಧ್ಯಾತ್ಮನುಸ್ವರ ಸ್ವಭಾವ ಕರೋಮ್ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣ ಸಮರ್ಪಯಾಮಿ. ಮಾತೆರ್ಲ ನಿಕಲಿಕಲ್ನ ಮನಸ್ಸು ಸಂಕಲ್ಪನ ಭಗವಂತಡ ಪಣೊಂದು ಐಕ್ ಮೂಸೊಟ್ಟು ನೀರು ಯಜಮಾನದಿ ಮೈಪಾಡು ಕಣ್ಣನಿ ಐನ್ ಪತ್ತ ನೋಡು ಪೂನ್ಲ ಚಿಲ್ಲಾರಿನ್ಲ ಕಾಯೇನ ವಾಚಾಮೃತಂದುರ್ಬುದ್ಧ್ಯಾತ್ಮನುಸ್ವರ ಸ್ವಭಾವ ಕರೋಮ್ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯ ಸಮರ್ಪಯಾಮಿ. ಅದ್ದಿನಾಚರಿತಾ ಶನಿಶ್ಚರ ಪೂಜಾಕರಣೇನ ಭಗವಾನ್ ಮಾಂಗಲ್ಯಮೂರ್ತಿಶ್ರೀಂ ಕರ್ಮಾಭಿಮಾನಿ ಮಹಾವಿಷ್ಣುಪ್ರಿಯತಾಂ ಬ್ರಹ್ಮಾಪ್ತಿತು ಬುಳ್ಳೆ ಆಯ್ನ ಕಿರಿತ ಇರತ ಕೊಡಿಕದೆ ಬುಳ್ಳೆ. ಓಂ ಬ್ರಹ್ಮಾರ್ಪಣಂ ಬ್ರಹ್ಮ ಹವಿ ಬ್ರಹ್ಮಾಗ್ನೌ ಬ್ರಹ್ಮಣಾಹುತಂ ಬ್ರಹ್ಮೈವ ತೇನ ಗಂತವ್ಯಂ ಬ್ರಹ್ಮ ಕರ್ಮ ಸಮಾಧಿನಃ. ಶ್ರೀಕೃಷ್ಣಾರ್ಪಣವಸ್ತು. ಮಾತೆರ್ಲ ಯಾನ್ ಪಂಡ್ಲಕನೆ ಬಾ ನೋಡು. ಓಂ ಅಚ್ಯುತಾಯ ನಮಃ, ಓಂ ಅನಂತಾಯ ನಮಃ, ಓಂ ಗೋವಿಂದಾಯ ನಮಃ. ಸುರುತಮೆಲ್ಲ ರಡ್ನೆದ ಮಧ್ಯಮ ಸ್ವರ, ಮೂಜಿನೆದ ಜೋರ್ ಸ್ವರ. ದೇವ್ರ ಏಕೆ ನೋಡು ಮಾತೆರಳು ಬಣ್ಣಕ. ಓಂ ಅಚ್ಯುತಾಯ ನಮಃ, ಓಂ ಅನಂತಾಯ ನಮಃ, ಓಂ ಗೋವಿಂದಾಯ ನಮಃ, ಓಂ ಅಚ್ಯುತಾಯ ನಮಃ, ಓಂ ಅನಂತಾಯ ನಮಃ, ಓಂ ಗೋವಿಂದಾಯ ನಮಃ. ಶ್ರೀಕೃಷ್ಣಾರ್ಪಣವಸ್ತು. ಆಯ್ತಾ ಪೂನು ದೇತದು ಇಲ್ಲ ಪಟೋಣಿತ್ತೆ ಕೃಷ್ಣಾರ್ಪಣ ಬುಡ್ನ ಪೂತ ಪ್ರಸಾದನ ಪಟೋಣಿ. ಪೂಜೆ ಮುಳೆ ಮುಳೆಗೆ ಬೆತ್ತು ಮುಳ ಇಲ್ಲ ಕಣು ಅಡಬಪ್ಪೇರು ರಂಗ ಪೂಜೆ ಅಂದ ಅಂದ ಗುಬ್ಬ ಲೈನ್ ಮುಟ್ ಅರೆ ಬಚ್ಚಿರ ಬಜ್ಜೆಲ್ಲ ದೇವಸ್ಥಾನದ ಬಟ್ಟರೆ ಸೇರುಡು ಅಡಿತಾರಾಯ್ ಪೂರ ಪಾಡೊಂದು ಬರ್ಪೇರು. ಅವಳು ಉಲಾಯ್ದು ರಂಗಪೂಜೆ ಆಪುಂಡಿಗೆ ರಂಗಪೂಜೆ ಆಯ್ಬೊಕ್ಕ ತೀರ್ಥ ಪ್ರಸಾದ ಪಡೊಂದುಲ್ಲೇರು. ಚಿಲ್ಲರಿಗೆ ಒಂಜಿ ರಂಡ ತಟ್ಟೆ ಬತ್ತ ಒಂದು ಬೆಳೆ ಇಟ್ಟು ಮಾತಿರಲ್ಲ ಬಚ್ಚಿರ ಬಜ್ಜೆ ಇಲ್ಲ ಚಿಲ್ಲರೆ ಐಕ್ ಪಾಡೊಂದು ಬರಡು ಐಕ್ ಮಾತಿರಲ್ಲ ಪಾಡ್ಲೆ ಚಿಲ್ಲರೆ ಬಚ್ಚಿರ ಬಜ್ಜೆ ಇಲ್ಲ. ರಂಗಪೂಜೆ ಹಾಕೊಂಡು ಮಾತೆರ್ಲ ದೇವಸ್ಥಾನ ಹೋದು ರಂಗಪೂಜೆ ಆಯ್ಬೊಕ್ಕ ತೀರ್ಥ ಪ್ರಸಾದ.
ಹ್ಞೂ
ಮಾರೆ ಫೋಟೋಗ್ರಾಫರ್ ಪೂಜೆ
ಭಕ್ತಿದಾರಿಕೆದ ಅದೆಟ್ಟು ಅಕ್ಕುವೆ ಅಜ್ಜಾನಿನ ದಿನನಿತ್ಯ ಭಕ್ತಿದಾರಿಕೆದ ಅದೆಟ್ಟು ಅಕ್ಕುವೆ ಅಜ್ಜಾನಿನ ದಿನನಿತ್ಯ ತುಡಿಕೆದ ಕಪ್ಪುದ ಹೊರಟು ಕಾಣಿಕ ಮೆರೆಪಿನಯನ ಸತ್ಯೋ ಮೆರೆಪಿನಯನ ಸತ್ಯೋ ಕಾಡಿದಕ್ಕೆ ಪುಲ ಪುಪ್ಪಗೂಳಿನ ಕಲ್ಜಿಗುದು ಮಾಯೇ ಅಜನೆಡುಗೆ ನೋಡ ಶಕ್ತಿನ ಕೊಪ್ಪಿನ ಕೊರಗ ಶೀತನಿಯೇ ಭಕ್ತಿದಾರಿಕೆದ ಅದಕ್ಕೆ ಅಕ್ಕುವೆ ಅಜ್ಜಾನಿನ ದಿನನಿತ್ಯ ನಗ ಶುದ್ಧಾಯನ ಕಾಯು ನಾನೈ ಕೊಡಿಟ್ಟು ಅಜ್ಜ ಬಣ್ಣಗ ಉಂಟಿಯ ಬೆರಿಸಾಯೋ ನಂಬಿನ ಜೀವವು ಸದ್ರಿಕೆ ದಂಚ ನಿನ್ನಾವಯೋ ನಂಜಿದ ಭಾವವು ಮುದ್ರಿಕೆ ದಂಚ ಪಗರಿನ ಈ ಬುಡಿಯೋ ಬಗೆದಗಿರು ಕಿರಿಯು ಕಾಡಿದಕ್ಕೆ ಪುಲ ಪುಪ್ಪಗೂಳಿನ ಕಲ್ಜಿಗೊದು ಮಾಯೇ ಅಜಡೆಡುಗೆ ನುದ ಶಕ್ತಿನು ಕೊಪ್ಪಿನ ಕೊರಗ ಶೀತನಿಯೇ ಭಕ್ತಿದಾರಿಕೆದ ಅದಕ್ಕೆ ಅಕ್ಕುವೆ ಅಜ್ಜ ನಿನನು ದಿನನಿತ್ಯ ಅಜ್ಜ ಅಜ್ಜ ಸ್ವಾಮಿ ಕೊರಗಜ್ಜ ಅಜ್ಜ ಅಜ್ಜ ಸ್ವಾಮಿ ಕೊರಗಜ್ಜ சரு அகிழ்னு எங்குள் சந்தாயோ மல்தீனா தேவக சேஜின் வீது கண்மொனு வரிப்பாயோ அத்திரு இத்துத பத்து பிறலினு பத்திடு கூடாயோ பத்தி எசலு மூகல்லோடு என்ன பாரானு பாராயோ சத்ய சாரநீராயோ சத்ய சாரநீராயோ ಪುಲ ಪುಪ್ಪಗೂಳಿನ ಕಲ್ಜಿಗುದು ಮಾಯೇ ಅಜನೆಡುಗೆ ನುದ ಶಕ್ತಿನು ಕೊಪ್ಪಿನ ಕೊರಗ ಶೀತನಿಯೇ ಭಕ್ತಿದಾರಿಕೆದ ಅದಕ್ಕೆ ಅಕ್ಕುವೆ ಅಜ್ಜಾನಿನನು ದಿನನಿತ್ಯ ತೆರಿಗೆದ ಕಪ್ಪುದ ಮುರುಟು ಕಾಡಿಕ ಮೆರೆಪಿನಯನ ಸತ್ಯೋ ಮೆರೆಪಿನಯನ ಸತ್ಯೋ ಭಕ್ತಿದಾರಿಕೆದ ಅದಕ್ಕೆ ಅಕ್ಕುವೆ ಅಜ್ಜಾನಿನನು ದಿನನಿತ್ಯ
ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರು ಕರುಣೆಯಲೊಮ್ಮೆ ಕಂಗಳ ತೆರೆದು ನಮ್ಮನು ನೋಡಮ್ಮ ಕರುಣೆಯಲೊಮ್ಮೆ ಕಂಗಳ ತೆರೆದು ನಮ್ಮನು ನೋಡಮ್ಮ ಅಮ್ಮ ಕಟೀಲ ದುರ್ಗಮ್ಮ ಅಮ್ಮ ಕಟೀಲ ದುರ್ಗಮ್ಮ ಅಮ್ಮ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಅಂಧಕಾರದ ಇರುಳನ್ನೀರು ಭಕ್ತರ ಮನದಲ್ಲಿ ಸೆರೆಯಾಗು ಅಂಧಕಾರದ ಇರುಳನ್ನೀರು ಭಕ್ತರ ಮನದಲ್ಲಿ ನೀ ಸೆರೆಯಾಗು ಇನ್ನೀ ಮೊಗದಲ್ಲಿ ಬೆಳಗುತ್ತಾ ಇರುವ ಇನ್ನೀ ಮೊಗದಲ್ಲಿ ಬೆಳಗುತ್ತಾ ಇರುವ ನಿನ್ನೆ ಮೊಗದಲ್ಲಿ ಬೆಳಗುತ್ತ ಇರುವ ಕೋಟಿ ರವಿಯ ಕಾಂತಿಯ ಬೆಳಗು ಅಮ್ಮ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಆತ್ಮಜ್ಯೋತಿಯಾಗಿ ಬೆಳಗುವೆ ಕಂಬನಿಯಲ್ಲಿ ಪಾದವ ತೊಳೆವೆ ಆತ್ಮಜ್ಯೋತಿಯಾರತಿ ಬೆಳಗುವೆ ನಿನ್ನ ಚರಣದಿ ಶಿರವನು ಇರಿಸಿ ನಿನ್ನ ಚರಣದಿ ಶಿರವನು ಇರಿಸಿ ನಿನ್ನ ಚರಣದಿ ಶಿರವನ್ನು ಇರಿಸಿ ನಿನ್ನ ನಾಮವನ್ನು ತಿಸುತ್ತ ನಮಿಸುವೆ ಅಮ್ಮ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಅಮ್ಮ ಕಪಿಲೇಶ್ವರಿ ದೇವಿ ಶ್ರೀರಾಮರಿ ಆತ್ಮೀಯ ಭಗವದ್ಭಕ್ತರೇ ಉಮಾಮಹೇಶ್ವರ ದೇವಸ್ಥಾನದ ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ಮರೋಡಿ ಮಕ್ಕಳನ್ನ ದಸಮನೋತ್ಸವ ಸಂಭ್ರಮದ ಮಾತ ಪಾಲ್ಪಡೆಯೊಂದಿಲ್ಲ 10ನೇ ವರ್ಷದ ಶನೇಶ್ವರ ದೇವರನ್ನ ಶನಿ ಪೂಜೆ ಅಂಚನೆ ರಂಗ ಪೂಜೆ ಮಾತ ನಡತದೆ ನನ್ನ ಕೆಲವೇ ಒಂಜಿ ಪೊರ್ತುಡು ಧಾರ್ಮಿಕ ಸಭಾಲೇಸೆ ಸಾಗದು ಬರಿಯರುಂಡು ಬತ್ತನಂಚಿನ ಮಾತ ಭಗವದ್ಭಕ್ತರಡ ಪೂಜೆ ಕುಲುದನಂಚಿನ ಭಗವದ್ಭಕ್ತರಿಗೆ ಅಲ್ಪ ಕುಲ್ಲುದು ಅನ್ನ ಸಂತರ್ಪಣೆ ನಡಪುಡು ದೇದಿದೆ ಆ ಒಂಜಿ ಸಭಾಭವನಡು ನಡಪುನಂಚಿನ ಅನ್ನ ಸಂತರ್ಪಣದ ಅನ್ನ ಪ್ರಸಾದೊಂದಿಗೆ ಸ್ವೀಕಾರ ಮಲ್ತೊಂಡು ಪಡೆದು ವಿನಂತಿನ ಮಲ್ತೊಂದಿಲ್ಲ ಸಭಾಭವನಡು ಅನ್ನ ಛತ್ರ ನಡಪುನಂಚಿನ ಅನ್ನ ಪ್ರಸಾದವನ್ನು ಸ್ವೀಕಾರ ಮಲ್ತೊಂಡು ಕುಲ್ಲುದು ನಿಕ್ಲಿಗೆ ಅನ್ನ ಸಂತರ್ಪಣೆ ನಡಪುಡು ಪೂಜೆ ಕುಲದಂಚಿನ ವ್ರತಧಾರಿ ನಕ್ಲಿಗೆ ಅಲ್ಪ ಅನ್ನ ಪ್ರಸಾದ ಸ್ವೀಕಾರ ಮಲ್ತ ಇದ್ರ ಬಕ್ಕ ನಡಪುನಂಚಿನ ಮಾತ ಧಾರ್ಮಿಕ ಕಾರ್ಯಕ್ರಮ ಪಾಲ್ಪಡೆಯಲಿ ಪಡೆದು ನಿಖಿಲ್ಡ ವಿನಂತಿನ ಮಲ್ತೊಂದಿಲ್ಲ
ಅಲ್ಪ ಭಗವದ್ಭಕ್ತರೊಂಜಿ ವಿನಂತಿ ಪೂಜೆ ಕುಲುದು ನಂಚಿನ ವ್ರತದಾರಿ ನಕಲಲ್ಪ ತೀರ್ಥ ಪ್ರಸಾದ ಅಲ್ಪ ಇತ್ತರ ನಂಡಲ್ಪ ಅನ್ನ ಪ್ರಸಾದ ನಡತೊಂದುಂಡು ಐದು ಬೊಕ್ಕ ನಿಖಲು ತೀರ್ಥ ಪ್ರಸಾದ ಗೆತ್ತೊಂದು ಬಂದು ವಿನಂತಿ ಮಾಡ್ತೊಂದಲ್ಲ ನಿಗವಲ್ಲ ಸಾಲಡಿತ್ತಾರ ನಂಡ ಬೊಕ್ಕ ಬಸ್ ತೀರ್ಥ ಪ್ರಸಾದ ಗೆತ್ತೊಂದೆ ಇತ್ತ ಅಲ್ಪ ಅನ್ನ ಪ್ರಸಾದ ನಡತೊಂದುಂಡು ಅನ್ನ ಪ್ರಸಾದೋಡು ಪಾಲ್ ಪಡೆದು ಐದು ಬೊಕ್ಕ ತೀರ್ಥ ಪ್ರಸಾದ ಗೆತ್ತೊಂದೆ ಬಂದು ವಿನಂತಿ ಮಾಡ್ತೊಂದಲ್ಲ ಸುಮುಖ ಬಂದನೆ ಗಜಕರ್ಣ ಬಂದನೆ ಸಿದ್ಧಿ ಬುದ್ಧಿ ಸಮೃದ್ಧಿಯ ತಂದು ಸುರಿದನೆ ವಿದ್ಯೆಯ ಸೌಭಾಗ್ಯವಿತ್ತು ಬರುವ ತಂದನೆ ಸಿದ್ಧಿ ಬುದ್ಧಿ ಸಮೃದ್ಧಿಯ ತಂದು ಸುರಿದನೆ ವಿದ್ಯೆಯ ಸೌಭಾಗ್ಯವಿತ್ತು ಬರುವ ತಂದನೆ ಸಿದ್ಧಿ ಬುದ್ಧಿ ಸಮೃದ್ಧಿಯ ತಂದು ಸುರಿದನೆ ವಿದ್ಯೆಯ ಸೌಭಾಗ್ಯವಿತ್ತು ಬರುವ ತಂದನೆ ಸಿದ್ಧಿ ಬುದ್ಧಿ ಸಮೃದ್ಧಿಯ ತಂದು ಸುರಿದನೆ ವಿದ್ಯೆಯ ಸೌಭಾಗ್ಯವಿತ್ತು ಬರುವ ತಂದನೆ ಸಿದ್ಧಿ ಬುದ್ಧಿ ಸಮೃದ್ಧಿಯ ತಂದು ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲನಾಮ ನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲನಾಮ ನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಬನ್ನಗಾಲ ಕನದೀನೆಜ್ಜಿ ಪೋನಗಾಲ ಕೊನ ಏರಿಜ್ಜಿ ಆಂಡಲಾತ್ ದಿನೊಟು ಪೊನೆಪ ಕಾಸು ಭೂಮಿಗೆ ಬನ್ನಗಾಲ ಕನದೀನೆಜ್ಜಿ ಪೋನಗಾಲ ಕೊನ ಏರಿಜ್ಜಿ ಆಂಡಲಾತ್ ದಿನೊಟು ಪೊನೆಪ ಕಾಸು ಭೂಮಿಗೆ ನಂಕಿ ನೆಲ ಶಾಶ್ವತತ್ ಧರ್ಮ ಕರ್ಮ ಬುಡ್ಪಿನತ್ ನಂಕಿ ನೆಲ ಶಾಶ್ವತತ್ ಧರ್ಮ ಕರ್ಮ ಬುಡ್ಪಿನತ್ ಮುಕ್ತಿಗಾದ ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ
ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲನ ಮನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಬಂಗಾರ ದಾಸದೀದ ಆಸ್ತಿ ಬದುಕು ಬೋಡು ಪಂಡ್ ಮಾತ ಜೀವ ಬುಡ್ಪೇರತ್ತ ಸ್ವಾರ್ಥದಿ ಒಂದೇ ಬೊಳ್ಳಿ ಬಂಗಾರ ದಾಸದೀದ ಆಸ್ತಿ ಬದುಕು ಬೋಡು ಪಂಡ್ ಮಾತ ಜೀವ ಬುಡ್ಪೇರತ್ತ ಸ್ವಾರ್ಥದಿ ಒಂದೇ ನೀರ್ದ ಮಿತ್ತಡಿತ್ತಿ ಗುಳ್ಳ ಏತು ಪೊರ್ತು ಉಂತು ಪನ್ಲೆ ನೀರ್ದ ಮಿತ್ತಡಿತ್ತಿ ಗುಳ್ಳ ಏತು ಪೊರ್ತು ಉಂತು ಪನ್ಲೆ ಇತ್ತಿನೆಟ್ಟ ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲಾನ ಮನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಒಡೆದಿ ಜೋಕ್ಲು ಸಂಸಾರಂದ ಇಲ್ಲ ಪನವು ಮಲ್ತ ಪಾಡ್ವಾ ಕಣ್ಣು ಮುಚ್ಚಿನಾಗ ಮಕ್ಕಳು ಒಟ್ಟು ಬರುವೆರಾ ಬೊಡೆದಿ ಜೋಕ್ಲು ಸಂಸಾರಂದ ಇಲ್ಲ ಪನವು ಮಲ್ತ ಪಾಡ್ವಾ ಕಣ್ಣು ಮುಚ್ಚಿನಾಗ ಮಕ್ಕಳು ಒಟ್ಟು ಬರುವೆರಾ ನಮನು ಸೃಷ್ಟಿ ಮಲ್ತಿನ ಭ್ರಾಮರಿನ ಕಟಿಲ ತಲೊಟು ನಮನು ಸೃಷ್ಟಿ ಮಲ್ತಿನ ಭ್ರಾಮರಿನ ಕಟಿಲ ತಲೊಟು ನಿತ್ಯ ಸ್ವರ್ಗ ತಿಕ್ಕುಂಡಪ್ಪ ದೇವಿ ಸ್ಮರಣೆಡೆ ಶ್ರೀದೇವಿ ಸ್ಮರಣೆಡೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲಾನ ಮನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲಾನ ಮನಾಲ್ ದಿನ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ್ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಸಿರಿ ಪಿಂಗಾರನು ಕೊರಿಗಿರಿ ಜಮ್ಮ ಸೆರಗ ಪತೊಂದು ನಟ್ಟುವೆ ಅಮ್ಮ ಸಿರಿ ಪಿಂಗಾರನು ಕೊರಿಗಿರಿ ಜಮ್ಮ ಸೆರಗ ಪತೊಂದು ನಟ್ಟುವೆ ಅಮ್ಮ ಸಿರಿ ಪಿಂಗಾರನು
ಐಗಿರಿ ನಂದಿನಿ ಭಗವತಿ ಶಾಂಭವಿ ಪರಶಿವೆ ಪಾರ್ವತಿ ಕಟೀಲ್ದ ಭ್ರಾಮರಿನ ನಾಮ ಸ್ಮರಣೆ ಮಲ್ತೊಂಡ ದಿನಲ ದಾಲ ಬಗಲೆ ಸೋಂಕಂದು ವರಲ ನಾಮ ಸ್ಮರಣೆ ಮಲ್ತೊಂಡ ದಿನಲ ದಾಲ ಬಗಲೆ ಸೋಂಕಂದು ವರಲ ದೇವಿಯೇ ಕಟೀಲೇಶ್ವರಿ ದೇವಿಯೇ ಕಟೀಲೇಶ್ವರಿ ದೇವಿಯೇ ದೇವಿಯೇ ಕಟೀಲೇಶ್ವರಿ ಬದುಕುದ ಕೋಟಲೆಡೆ ಮುರುಕುದ ಸೊಂದು ನಗ ಭಕ್ತಿಡೆ ಸೊಗಿತು ನೋಡು ಭ್ರಾಮರಿನೇ ಪೊಗುಲ ಬದುಕುದ ಕೋಟಲೆಡೆ ಮುರುಕುದ ಸೊಂದು ನಗ ಭಕ್ತಿಡೆ ಸೊಗಿತು ನೋಡು ಭ್ರಾಮರಿನೇ ಪೊಗುಲ ಭ್ರಮರಾಂಬೆ ದೇವಿನ ಪಾದೊನೆ ನಂಬೋಡು ಭ್ರಮರಾಂಬೆ ದೇವಿನ ಪಾದೊನೆ ನಂಬೋಡು ನಮದಿನಲ ಅಂಬೆನ ಪೂಜನ ನೇಮೊಡೆ ಮಲ್ಪೊಡು ಅಂಬೆನ ಪೂಜನ ನೇಮೊಡೆ ಮಲ್ಪೊಡು ಕುಡಲುಡೆನೆ ಬೇನೆ ಬೇಸರ ಒರಿ ಪಂದೆ ಪನಿಲ ಆದಿಶಕ್ತಿ ಕಾಪೆರು ದಿನಲ ಬೇನೆ ಬೇಸರ ಒರಿ ಪಂದೆ ಪನಿಲ ಆದಿಶಕ್ತಿ ಕಾಪೆರು ದಿನಲ ದೇವಿಯೇ ಕಟೀಲೇಶ್ವರಿ ದೇವಿಯೇ ದೇವಿಯೇ ಕಟೀಲೇಶ್ವರಿ ಐಗಿರಿ ನಂದಿನಿ ಭಗವತಿ ಶಾಂಭವಿ ಪರಶಿವೆ ಪಾರ್ವತಿ ಕಟೀಲ್ದ ಭ್ರಾಮರಿನ ನಾಮ ಸ್ಮರಣೆ ಮಲ್ತೊಂಡ ದಿನಲ ದಾಲ ಬಗಲೆ ಸೋಂಕಂದು ವರಲ ನಾಮ ಸ್ಮರಣೆ ಮಲ್ತೊಂಡ ದಿನಲ ದಾಲ ಬಗಲೆ ಸೋಂಕಂದು ವರಲ ದೇವಿಯೇ ಕಟೀಲೇಶ್ವರಿ ದೇವಿಯೇ ದೇವಿಯೇ ಕಟೀಲೇಶ್ವರಿ ಜನುಮೊಗು ಬನ್ನಾಗ ಕನದಿನದಾದೊಂಡ ತಿರನಮ ಪೋನಾಗ ಕೊನ ಎರೆದಾದೊಂಡ ಜನುಮೊಗು ಬನ್ನಾಗ ಕನದಿನದಾದೊಂಡ ಆತ್ಮೀಯ ಭಕ್ತಾಭಿಮಾನಿಲೆ ಕೆಲವೇ ಪುರ್ತುರು ಮುಲ್ಪ ಧರ್ಮ ಲೆಸನಡ ಪರಣ್ಣದು ಎದೇದು ಪ್ರಸಾದ ಸ್ವೀಕಾರ ಮಲ್ತು ಅನ್ನ ಪ್ರಸಾದವನ್ನು ಸ್ವೀಕಾರ ಮಲ್ತ ಅಂಚಿನ ಮತ್ತ ಭಕ್ತಾಭಿಮಾನಿಲ್ಲ ವೇದಿಕೆ ಎದುರು ಪಡೆದ ಆಸನೋಡು ಬತ್ತು ಆಸನೋಡು ಪಡೆದು ವಿನಂತಿ ಸಾವಂದುಲ್ಲ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರಡಿ ನೆತ್ತ ಆಶ್ರಯರು ಶ್ರೀ ಉಮಾಮಹೇಶ್ವರ ಯಂಗ್ಸ್ಟರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ಮರಡಿ ಬೆಳ್ತಂಗಡ್ನೆತ್ತ 10ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜೆದ ಅಂಚನೇ ವಾರ್ಷಿಕೋತ್ಸವದ ಈ ಪೊರ್ತುರು ನಮ್ಮ ಮಾತ ಜೊತೆಯಾತ
ಶನೇಶ್ವರ ದೇವರಿಗೆ ಪೂಜೆಯನ್ನು ಸಂದಾಯಿತ ಮತ್ತೊಂದು ಬತ್ತ ನನ್ನದೊಂಬು ಧರ್ಮಸಭೆ ಐ ಬೊಕ್ಕ ವೇದಿಕೆಯಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರಂಡು ಕೈತಲದ ಜೋಕುಲನ ಪದರಂಗಿತಲು ಅಬೆರ್ದು ಬೊಕ್ಕ ನಮ್ಮ ಕಲಾವಿದರು ಬೆದ್ರ ಮಕ್ಕಳಿರ್ದು ಆತೇಪನೋಡ ಆತೇಪಂಜಿನ ಹಾಸ್ಯಮಯ ನಾಟಕದ ಪ್ರದರ್ಶನ ನಡಪರಂಡು ಈ ಮಾತ ಕಾರ್ಯಕ್ರಮಗಳ ಕಲಾಭಿಮಾನಿಗಳು ಭಕ್ತಾಭಿಮಾನಿಗಳು ಸಹಕಾರ ಕೊರಲೆ ಪಡೆದು ವಿನಂತಿ ಸಾವಂದಿಲ್ಲ ಅನ್ನಪ್ರಸಾದ ಸ್ವೀಕಾರ ಮಲ್ತನ ಮಾತ ಭಕ್ತಾಭಿಮಾನಿಗಳು ಕಲಾಭಿಮಾನಿಗಳು ವೇದಿಕೆದ 99 ಆಸನ ನೋಡಪಣದಿ ಪೊರ್ತರು ವಿನಂತಿ ಸಾವಂದಿಲ್ಲ. ಮಲಗಿ ಪರಮಾದರದಿ ಪಾಡಲು ಕುಳಿತು ಕೇಳುವ ಕುಳಿತು ಪಾಡಲು ನಿಲ್ಲುವ ನಿಂತರೆ ನಲಿವ ನಲಿದರೆ ಒಲಿವೆ ನಿಮಗೆಂಬ ಸುಲಭನೋ ಹರಿ ತನ್ನವರ ನೆರೆಗಳಿಗೆ ಬಿಟ್ಟಗಲನೋ ರಮಾಧವನ ಒಲಿಸಲರಿಯದೆ ಪಾಮರರು ಬಳಲುವರು ಭವದೊಳಗೆ ಶ್ರೀಹರಿ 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 ಹರಿ ಕುಣಿದ ನಮ್ಮ ಹರಿ ಕುಣಿದ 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 ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಅಕಳಂಕ ಚರಿತ ಮಕರ ಕುಂಡಲಧರ ಸಕಲರ ಪಾಲಿಪ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ತರಳೆಯರೊಡಗೂಡಿ ಹರಿ ಕುಣಿದ
ಹಳೆಯರೊಡಗೂಡಿ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ ಹರಿ ಕುಣಿದ ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ಅಂದುಗೆ ಅರಳೇಲೆ ಬಿಂದುಲಿ ಬಾಪುರಿ ಚಂದದಿ ನಲಿಯುತ್ತ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಪುಟ್ಟ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮ ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪುಟ್ಟ ಪಟ್ಟೆಯ ದಟ್ಟಿ ಇಟ್ಟ ಕಾಂಚಿಯ ಧಾಮ ದಿಟ್ಟ ಮಲ್ಲರ ಗಂಡ ಹರಿ ಕುಣಿದ ಪರಮ ಭಾಗವತರ ಕೇರಿಯೋಳಾಡುವ ಪರಮ ಭಾಗವತರ ಕೇರಿಯೋಳಾಡುವ ಪುರಂದರ ವಿಠಲ ಹರಿ ಕುಣಿದ ಪುರಂದರ ವಿಠಲ ಹರಿ ಕುಣಿದ ಹರಿ ಕುಣಿದ ನಮ್ಮ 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 ಹರಿ ಕುಣಿದ ಕರೇ ಗ್ರಾಮ ಶ್ರೀಯೋಲಂಕೃತಿ ದೃಷ್ಟಿ ನಿನ್ನ ಪಾದದಲ್ಲಿ ನಿಡು ಹಾಂಗೆ ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡು ಹಾಂಗೆ ದೃಷ್ಟಿ ನಿನ್ನ ಪಾದದಲ್ಲಿ ನಿಡು ಹಾಂಗೆ ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡು ಹಾಂಗೆ ಕೆಟ್ಟ ಮಾತು ಕಿವಿಗೆ ಕೇಳಿಸದಾಂಗೆ ಕೆಟ್ಟ ಮಾತು ಕಿವಿಗೆ ಕೇಳಿಸದಾಂಗೆ ಮನ ಕಟ್ಟಿಸಯ್ಯ ನಿನ್ನ ಪಾದ ಬಿಡದಾಂಗೆ ದೃಷ್ಟಿ ನಿನ್ನ ಪಾದದಲ್ಲಿ ನಿಡು ಹಾಂಗೆ ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡು ಹಾಂಗೆ ದಿಟ್ಟನಾಗಿ ಕೈಯನೆತ್ತಿ ಕೊಡೋ ಹಾಂಗೆ ಶ್ರೀ ಕೃಷ್ಣ ನಿನ್ನ ಪೂಜೆಯನ್ನು ಮಾಡೋ ಹಾಂಗೆ ದಿಟ್ಟನಾಗಿ ಕೈಯನೆತ್ತಿ ಕೊಡೋ ಹಾಂಗೆ ಶ್ರೀ ಕೃಷ್ಣ ನಿನ್ನ ಪೂಜೆಯನ್ನು ಮಾಡೋ ಹಾಂಗೆ ಭ್ರಷ್ಟನಾಗಿ ನಾಳ್ವರುಳು ತಿರುಗದಾಂಗೆ ಭ್ರಷ್ಟನಾಗಿ ನಾಳ್ವರುಳು ತಿರುಗದಾಂಗೆ
ಬಲು ಶಿಷ್ಟ ಜನ ಸೇವೆಯನ್ನು ಮಾಡೋ ಹಾಗೆ, ಶಿಷ್ಟ ಜನ ಸೇವೆಯನ್ನು ಮಾಡೋ ಹಾಗೆ, ದೃಷ್ಟಿ ನಿನ್ನ ಪಾದದಲ್ಲಿ ನೆಡೋ ಹಾಗೆ, ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ. ಹುಟ್ಟಿಸಿದ ತಾಯಿ ತಂದೆಯಲ್ಲೋ ನೀನು, ಒಂದು ಹೊಟ್ಟೆಗಾಗಿ ದೈನ್ಯ ಪಡಬೇಕೆ ನಾನು. ಹುಟ್ಟಿಸಿದ ತಾಯಿ ತಂದೆಯಲ್ಲೋ ನೀನು, ಒಂದು ಹೊಟ್ಟೆಗಾಗಿ ದೈನ್ಯ ಪಡಬೇಕೆ ನಾನು. ಪಟ್ಟೆ ಪಟ್ಟಾವಳಿ ಬೇಡಲಿಲ್ಲ ನಾನು, ಪಟ್ಟೆ ಪಟ್ಟಾವಳಿ ಬೇಡಲಿಲ್ಲ ನಾನು. ಎನ್ನ ಗುಟ್ಟು ಅಭಿಮಾನಗಳ ಕಾಯು ನೀನು, ದೃಷ್ಟಿ ನಿನ್ನ ಪಾದದಲ್ಲಿ ನೆಡೋ ಹಾಗೆ, ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ. ನಟ್ಟ ನಡು ನೀರೊಳಗೆ ಈಸಲಾರೆ ನಾನು, ಎತ್ತಿ ಕಟ್ಟೆ ಸೇರಿಸಬೇಕಯ್ಯ ನೀನು. ನಟ್ಟ ನಡು ನೀರೊಳಗೆ ಈಸಲಾರೆ ನಾನು, ಎತ್ತಿ ಕಟ್ಟೆ ಸೇರಿಸಬೇಕಯ್ಯ ನೀನು. ಬೆಟ್ಟದಂತ ಪಾಪಗಳ ಹೊತ್ತಿಹೆ ನಾನು, ಬೆಟ್ಟದಂತ ಪಾಪಗಳ ಹೊತ್ತಿಹೆ ನಾನು. ಅದ ಸುಟ್ಟು ಬಿಡು ಪುರಂದರ ವಿಠಲ ನೀನು, ಸುಟ್ಟು ಬಿಡು ಪುರಂದರ ವಿಠಲ ನೀನು. ದೃಷ್ಟಿ ನಿನ್ನ ಪಾದದಲ್ಲಿ ನೆಡೋ ಹಾಗೆ, ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ. ದೃಷ್ಟಿ ನಿನ್ನ ಪಾದದಲ್ಲಿ ನೆಡೋ ಹಾಗೆ, ಕೃಷ್ಣ ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ. ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ, ದುಷ್ಟ ಜನ ಸಂಗವನ್ನು ಬಿಡೋ ಹಾಗೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ, ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ, ಕೃಷ್ಣ ಎನ್ನಬಾರದೆ. ನರಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ. ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ, ಕೃಷ್ಣ ಎನ್ನಬಾರದೆ. ಕೃಷ್ಣ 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 ಕೃಷ್ಣ
ಕೃಷ್ಣ ಎನ್ನಬಾರದೆ ಶಾಲ್ಯಾನ ಷಡ್ರಸ ತಿಂದು ತೃಪ್ತನಾಗಿ ಕೃಷ್ಣ ಎನ್ನಬಾರದೆ ನರ ಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನ್ನಬಾರದೆ ಕೃಷ್ಣ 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 ಹಲೋ ಆತ್ಮೀಯರೇ, ಸಭಾ ಕಾರ್ಯಕ್ರಮ ಮಾಡಿದೊಂಬು ಕೈತಲ್ದ ಜೋಕಲ್ನ ಕೆಲವು ಪದರಂಗಿತలను ಮಲ್ಪರಲ್ಲ ತಯಾರಿ ಪುನಕ್ಲ ಅಲ್ಪ ತಯಾರಾವಡು ಅಲ್ಪ ಸುರೂತ ಪದರಂಗಿತ ಪುದರ ಕೊಡ್ತೀರಿ. ಶ್ರೀನಾಥ್ ಆ್ಯಂಡ್ ಅದ್ವಿತ್ ಆಡೋನೊಬ್ಬ ಪದ್ಯಗು, ಶ್ರಾವಣಿ, ಸಾನ್ವಿ, ಮಾನ್ವಿ, ಶರಣ್ಯ, ಚಂದಮಾಮ ಪದ್ಯಗು, ಬೊಕ್ಕ ಸಾಕ್ಷಿ ಬೆಳಗ ಮಕ್ಕಳು ತಯಾರಿತಲ್ಲ ಅಲ್ಪ ತಯಾರಾವಡು ಪಣದ ವಿನಂತಿ ಸಾವಂದಲ್ಲ. ಪರಿಹಾಸ್ಯದ ಮಾತನಾಡುತ್ತಲೊಮ್ಮೆ ಕೃಷ್ಣ ಎನ್ನಬಾರದೆ ಪರಿ ಕೆಲಸದೊಳೊಂದು ಕೆಲಸವೆಂದು ಕೃಷ್ಣ ಎನ್ನಬಾರದೆ ಕಂದನ ಬಿಗಿದಪ್ಪಿ ಮುತ್ತಾಡುತ್ತಲೊಮ್ಮೆ ಕೃಷ್ಣ ಎನ್ನಬಾರದೆ ಚೆಂದುಳ್ಳ ಹಾಸಿಗೆ ಮೇಲೆ ಕುಳಿತೊಮ್ಮೆ ಕೃಷ್ಣ ಎನ್ನಬಾರದೆ ನರ ಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನ್ನಬಾರದೆ ನೀಗದಾಲೋಚನೆ ರೋಗಪತ್ರದೊಳೊಮ್ಮೆ ಕೃಷ್ಣ ಎನ್ನಬಾರದೆ ಭೋಗ ಪಡೆದು ಅನುರಾಗದಿಂದಿರುವಾಗ ಕೃಷ್ಣ ಎನ್ನಬಾರದೆ ದುರಿತ ರಾಶಿಗಳನ್ನು ತರಿದು ಬೀಸಾಡಲು ಕೃಷ್ಣ ಎನ್ನಬಾರದೆ ಗರುಡ ವಾಹನ ಸೇರಿ ಪುರಂದರ ವಿಠಲನೆ ಕೃಷ್ಣ ಎನ್ನಬಾರದೆ ಗರುಡ ವಾಹನ ಸೀರಿ ಪುರಂದರ ವಿಠಲನಿ ಕೃಷ್ಣ ಎನ್ನಬಾರದೆ ನರ ಜನ್ಮ ಬಂದಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಕೃಷ್ಣನ ನೆನೆದರೆ ಕಷ್ಟ ಒಂದಿಷ್ಟಿಲ್ಲ ಕೃಷ್ಣ ಎನ್ನಬಾರದೆ ನರ ಜನ್ಮ ಬಂದಾಗ ನಾಲಿಗೆ ಹಲೋ ಹಲೋ ಮಿಕ್ಚಿಕ್ ಹಲೋ ಹಲೋ ಮಿಕ್ಚಿಕ್ ಹಲೋ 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 ಮಿಕ್ಚಿಕ್ ಬತ್ತ ಸೇರಿದ ರಚನ ಬಾತ ಭಕ್ತಾಭಿಮಾನಿಲೇನು ಭಕ್ತ ಕಲಾಭಿಮಾನಿಲೇನೆ ವೇದಿಕೆತ ದುಂಬತ್ತ ಸ್ವಾಗತ ಮಲ್ತೊಂದುಲ್ಲ 10ನೇ ವರ್ಷದ ಸಂಭ್ರಮೋಡಿ ಪುಣಂಚಿನ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರೋಡಿ ನೆತ್ತ ಆಶ್ರಯಡು
ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ಮರಡಿ ಬೆಳ್ತಂಗಡಿ ನೆತ್ತ 10ನೇ ವರ್ಷದ ಶನೇಶ್ವರ ಪೂಜೆ ಬೊಕ್ಕ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭಡು ಶನಿ ಪರಮಾತ್ಮಗೆ ಶನಿ ಪೂಜೆಯನ್ನು ಸಂದೈತ ಮಲ್ತೊಂದು ಪತ್ತಿಂಚಿ ಮಾತ ಭಕ್ತರಿಗೆಲ್ಲ ತೀರ್ಥ ಪ್ರಸಾದ ಬೊಕ್ಕ ಅನ್ನ ಪ್ರಸಾದನು ವಿತರಣೆ ಆಡಿ ನನ್ನ ವಿತ್ತ ಭಕ್ತರ ಮೇಲೆ ಧರ್ಮಸಭೆ ನಡಪರಂಚಿನ ಪೊರ್ತು ಮಲ್ಲ ಬಿನ್ನೆರ್ನ ಬಾಲಗೋಡು ಧರ್ಮಸಭೆ ನಡಪರೆಂಡು ಲೇಸು ಚಾವಡಿದ ಉದಿಪನ ಮಲ್ಪರೆಪ್ನಾರು ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಆಡಳಿತ ಮುಕ್ತೇಶ್ವರ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರೋಡಿ ಬತ್ತ ಸೇದ್ರಂಚಿನ ಮಾತ ಧರ್ಮಾಭಿಮಾನಿ ಲೇಖ ಭಕ್ತಾಭಿಮಾನಿ ಲೇಖ ಒಂಜಾತ್ ಧಾರ್ಮಿಕ ವಿಚಾರಧಾರಿನ ತೆರಿಪವರೆಲ್ಲರೂ ಶ್ರೀಯುತ ಮಹಾವೀರ ಜೈನ್ ಇಸ್ಲಾಂ ಪಾಡಿ ಉಪನ್ಯಾಸಕರು STM ಕಾಲೇಜ್ ಉಜಿರೆ ಲೇಸು ಚಾವಡಿದ ಗುರ್ಕರ್ಮೆನ್ ವಹಿಸಿಕೊಂಡರು ಶ್ರೀಯುತ ಯಶೋಧರ ಬಂಗೇರ ಗೌರವಾಧ್ಯಕ್ಷರು ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ಮರೋಡಿ ಮಲ್ಲ ಬಿನ್ನೆರಾದ ಶ್ರೀಯುತ ಬ್ರಿಜೇಶ್ ಚೌಟ ಸಂಸದರ ದಕ್ಷಿಣ ಕನ್ನಡ ಜಿಲ್ಲೆ ಶ್ರೀಯುತ ಹರೀಶ್ ಪೂಂಜಾ ಶಾಸಕರ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಶ್ರೀಯುತ ರತ್ನಾಕರ್ ಬುನ್ನಾನ್ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮರೋಡಿ ಶ್ರೀಯುತ ಜಯಂತ್ ಕೋಟ್ಯನ್ ಕಾರ್ಯದರ್ಶಿಗಳು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರೋಡಿ ಶ್ರೀಯುತ ವಿಜಯ್ ಆರಿಗ ನಿಟ್ಟಾಜೆ ಪ್ರಗತಿಪರ ಕೃಷಿಕರು ಶ್ರೀಯುತ ರವೀಂದ್ರ ಅಂಚನ್ ಜಿಲ್ಲಾ ಮುಖ್ಯಸ್ಥರು HDFC ಬ್ಯಾಂಕ್ ಉಡುಪಿ ಶ್ರೀಯುತ ಸತೀಶ್ ಚಂದ್ರ ಚಾಲ್ಯನ್ ಇರುವೈಲ್ ಪಾನಿಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ನಾರಾಯಣ ಸುವರ್ಣ ನಿರ್ದೇಶಕರು ಭಾರತ್ ಬ್ಯಾಂಕ್ ಮುಂಬೈ ಶ್ರೀಯುತ ಶ್ರೀಧರ್ ಪೂಜಾರಿ ಪ್ರಗತಿಪರ ಕೃಷಿಕರು ಬೂತಡ್ಕ ಮೊಗಲ ಬಿಂಡ್ಯರ್ನ ವಾಲ್ಗೆಡೆ ಧರ್ಮಸಭೆ ನಡಪರೆಂಡು ಅವೆರ್ದ ಬೊಕ್ಕ ಕೈತಲದ ಜೋಕಲ್ನ ಪದರಂಗೀತಲು ಅವು ಮುಗಿ ಬೊಕ್ಕ ಪರಿಪೆರ್ಮೆದ ಕಲಾವಿದರು ನಮ್ಮ ಕಲಾವಿದರು ಬೆದ್ರ ಮಕ್ಕಳಿರ್ದು ಭಾರಿ ತಿಳಿಕೆ ದಿಂಜಿನ ನಾಟಕ ಆತೆ ಪನೊಡಾತೆ ಈ ವೇದಿಕೆ ನಡಪರೆಂಡು ಈ ಮಾತಾ ಕಾರ್ಯಕ್ರಮಗಳ ಭಕ್ತಾಭಿಮಾನಿಲ್ಲ ಕಲಾಭಿಮಾನಿಲ್ಲ ಸಹಕರಣೆ ಹೆಚ್ಚಿಸಾವನಲ್ಲ ಅನ್ನಪ್ರಸಾದ ಸ್ವೀಕಾರ ಮಂತನಂಚಿನ ಮಾತಾ ಭಕ್ತಾಭಿಮಾನಿಲು ಕಲಾಭಿಮಾನಿಲು ವೇದಿಕೆ ತುಂಬತ್ತ ಬತ್ತ ಆಸನ ಅವರನ್ನು ವಿನಂತಿಸಾವನಲ್ಲ ಅಂಚನೆ ಪ್ರಾರ್ಥನೆಗೆ ಪುದರ ಕೊಡ್ತನ ಜೋಕುಳು ತಯಾರಾದಿ ಪುರಪಣದಿ ಪೊರ್ತರು ವಿನಂತಿಸಾವನಲ್ಲ
ಆತ್ಮೀಯರೇ, 10 ವರ್ಷದ ಪಿರಾಕ್ ಉಮಾಮಹೇಶ್ವರ ದೇವೇರ್ನ ಪುಣ್ಯ ತಲೊಟ್ಟು ಊರು ಡಿಪ್ರಂಚಿನ ಸಾಧಕರಿಗೆ ಒಂಜಿ ಸಾಧಿ ಆವಡು ಏರು ಅಶಕ್ತಿಯರು ಉಳ್ಳೆರ ಅಕ್ಲೆಗ್ ಶಕ್ತಿ ಆವಡು ಬರವು ಸರವು ಕಲ್ಪಂಚಿನ ಜೋಕ್ಲೆಗ್ ಒಂಜಿ ಸಾಧಿ ಆವಡು ಪಂಚಿನ ಮಲ್ಲ ಅಂಗಲಾಪು ದೀವೊಂದು ಕ್ಷೇತ್ರದ ದೇವೇರನ ನೆನ್ತೊಂದು ಊರ್ದ ಜವನೇರು ಉಂಡು ಮಲ್ತನಚಿನ ಕೂಟ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ಡ್ ಇನಿ ಅನಗ 10ನೇ ವರ್ಷದ ಸಾಮೂಹಿಕ ಶನೇಶ್ವರ ಪೂಜೆ ಬೊಕ್ಕ ವಾರ್ಷಿಕೋತ್ಸವದ ಗೌಜಿ ಗಮ್ಮತ್ರ ನಮ್ಮ ಮಾತ ಸೇರೊಂದ ಬಯ್ಯದ ಪೊಟ್ಟು ಶನಿ ಪರಮಾತ್ಮ ದೇವರಿಗೆ ಪೂಜೆಯನ್ನು ಸಂದಾಯಿತ ಮಾಲ್ತೊಂಡ ಪೂಜೆಗೆ ಕುಲ್ಲಿನ ಪೂಜೆಗೆ ಬತ್ತನ ಭಕ್ತಾಭಿಮಾನಿಲೆಗೆ ತೀರ್ಥ ಪ್ರಸಾದ ವಿತರಣೆ ಅಭ್ಯರ್ಥ ಬೊಕ್ಕ ಅನ್ನ ಪ್ರಸಾದರಲ್ಲ ವಿತರಣೆ ಮಲ್ತ ಇತ್ತೆ 10ನೇ ವರ್ಷದ ಈ ಒಂಜಿ ದಶಮ ಸಂಭ್ರಮದ ವಾರ್ಷಿಕೋತ್ಸವ ಅಂಚನೆ ಶನೇಶ್ವರ ಪೂಜೆದ ಧರ್ಮಸಭೆಟ್ಟು ನಮ್ಮ ಮಾತ ಪಾಲು ಪಡೆತ ನಮ್ಮ ಲೆಪ್ಪುಗು ಒಕ್ಕೊಂದು ಬತ್ತನಂಚಿನ ಲೇಸ ಚಾಬಡಿದ ಮಾತ ಬಿಣ್ಣೆರೆಲ್ಲ ಒಟ್ಟು ಸೇರೊಂದು ಸುರುಕಾದ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ಪಂಡ ಸಲ ಸಾನ್ನಿಧ್ಯ ನಿಲಯನಂಚಿನ ಮಾತ ದೈವ ದೇವರನ್ನು ನೆನೆತಂದು ಸುರುಕಾದ ಪ್ರಾರ್ಥನೆ ಮುಖಾಂತರ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ತಂದಲ್ಲ ಕುಮಾರಿ ಶ್ರೀಷ್ಟ ಸ್ವಾಸ್ತಿ ಶ್ರುತಿಕಾ ಮಕ್ಕಳು ಪ್ರಾರ್ಥನೆ ಮಲ್ಪಡ್ಪಂದು ಪೊರ್ತರು ವಿನಂತಿ ಸೌಂದಲ್ಲ. ಸಕಲ ವಿಘ್ನೋಲ್ಲ ತಟು ರಾಪವನಂಚಿನ ಮಹಾಗಣಪತಿ ದೇವರೇ ಸ್ತುತಿ ಮಲ್ತನಂಚಿನ ಜೋಕ್ಲೆಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಬರೀ ಗೌಜಿಡ್ ಅಟ್ಟಣೆ ನಂಚಿನ ಕಾರ್ಯಕ್ರಮ ಒಂಜಿ ಈ ಗ್ರಾಮಡು ಒಂಜಾತ್ ಜವನರೇನು ಒಟ್ಟು ಸೇರ್ಸ ಒಂದು 10 ವರ್ಷ ಮುಟ್ಟ ಯಶಸ್ವಿಯಾದ ದೇವರಿಗೆ ಶನಿ ಪೂಜೆನ ಸಾನ್ನಿಧ್ಯ ನಿಲಯತನ ದೇವರಿಗೆ ರಂಗ ಪೂಜೆನ ಕೊರೊಂದು ಒಂಜಾತ್ ಜೋಕ್ಲೆಗೆ ಒಂಜಿ ವೇದಿಕೆ ಕೊರೋಡು ಪಂನ ನೆಟ್ಟಿಡ ಮನರಂಜನಾ ಕಾರ್ಯಕ್ರಮ ಒಂದು ಅವೇ ತೊಟ್ಟುಗು ಎಡೆಡ್ಡೆ ತಂಡೊಳೆದ ನಾಟಕ ಒಂದು ಊರು ಪರ ಒಡಿಪನಂಚಿನ ಮಾತ ಭಕ್ತರಿಗೆ ಅತ್ತಂಡ ಅಶಕ್ತರಿಗೆ ಶಕ್ತಿ ದಿಂಜವನಂಚಿನ ಕೆಲಸವನ್ನು ಮತ್ತೊಂದು ಬತ್ತನಂಚಿನ ನಮ್ಮನ ಪೆರ್ಮೆದ ಕೂಟ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ನೆತ್ತ 10ನೇ ವರ್ಷದ ಈ ಸಭಾ ಕಾರ್ಯಕ್ರಮಡು ಸೇರಿದನಂಚಿನ ಮಾತ ಬಿಣ್ಣರೆಲ್ಲ ಮೋಕೆಡಿ ಎತ್ಕೊಂಡಳ್ಳೇರು ಈ ಕೂಟವನ್ನು ಕಟ್ಟೊಂದು ಕೂಟದ ಜವನರಿಗೆ ವರಿ ಸಾಧ್ಯಾದಿಪುನಾರು ಸಮಾಜಮುಖಿ ಸೇವೆ ಸಂದಾಯಿತ ಮತ್ತೊಂದು ಪುನಚಿನ ಕೂಟದ ಗೌರವಾಧ್ಯಕ್ಷರು ಶ್ರೀಯುತ ಯಶೋಧರ ಬಂಗೇರು. ಓಂ ಶ್ರೀ ಉಮಾಮಹೇಶ್ವರಾಯ ನಮಃ. ಕ್ಷೇತ್ರದ ಸಾನ್ನಿಧ್ಯ ದೇವರ ನೆಂಚಿನ ಉಮಾ ಮಹೇಶ್ವರ ದೇವರನ್ನ ಪುಣ್ಯಪಾದಲೆಗೆ ತರತಗ್ಗ ಒಂದು ಬ್ರಹ್ಮಲಿಂಗೇಶ್ವರ ದೇವರಿನ ಅಂಚನೆ ಸ್ಥಳ ಸಾನ್ನಿಧ್ಯ ಮಾತ ದೈವ ದೇವರನ್ನ ಪುಣ್ಯಪಾದಗೂ ತರೆನ್ ತಗ್ಗ ಒಂದು ಈ ಪೊರ್ತುಡು ಉಮಾಮಹೇಶ್ವರ ದೇವಸ್ಥಾನ ಮರುಡಿ ನಮಕ್ ಮಾತ ಗೊತ್ತಿತ್ತಿಲೆಕ ಶ್ರೀ ಕ್ಷೇತ್ರಡು ಕರಿನ 13 ವರ್ಷದ ಪಿರವುಡು ನಮ್ಮ ಮಾತ ಜೀರ್ಣೋದ್ಧಾರದ ಒಟ್ಟಿಗೂ ಬ್ರಹ್ಮ ಕಲಶೋತ್ಸವವನ್ನು ತೂಯಿನಂಚಿನ ಪುಣ್ಯಾತ್ಮರ ನಮ್ಮ ಮಾತವಲ್ಲ ಬಹುಶಃ ಜಿಲ್ಲೆಡೆ ಕೆಲವೊಂಜಿ ದೇವಸ್ಥಾನಡು ಪಿರವರ ಬ್ರಹ್ಮ ಕಲಶೋತ್ಸವ ತೂಪುನಂಚಿನ ಯೋಗ ಭಾಗ್ಯನು ಕ್ಷೇತ್ರ ಸಾನ್ನಿಧ್ಯ ಉಮಾಮಹೇಶ್ವರ ದೇವರು ಇನಿ ಆಡಳಿತ ಮಂಡಳಿ ದಾಖಲ ಮುಖಾಂತರವಾದ ಮಲ್ಪದೇರು ಪಂಡ್ರ ಬಾರಿ ಒಂಜಿ ಭಕ್ತಿದ ಕಾರ್ಯಕ್ರಮ ಮಾತ ಪಾಲ್ಪಡೆತ ಆ ಒಂಜಿ ಪುಣ್ಯ ನಮಕ್ ದಿಕ್ಕದ ಪಂಡ ಅವು ನಮ್ಮನ್ನು ಮಾತೇರನ ಭಾಗ್ಯ ಅಂತ ಪಂಡದು ಎನ್ನೋಡಾಪುಂಡು ಈ ಒಂಜಿ ನೇತೃತ್ವನು ಗೆತ್ತೊಂದು ಬಾರಿ ಪೊರ್ಲುಡು ಒಂಜಿ ಬ್ರಹ್ಮ ಕಲಶೋತ್ಸವ ನಮಕ್ ಮಾತ ತೂಪುನಂಚಿನ ಒಂಜಿ ಯೋಗ ಭಾಗ್ಯನು ಮಲ್ದಿರ್ತಾರಂಡ ಅವು ಆಡಳಿತ ಮಂಡಳಿ ದಾಖಲೆಗೆ ಒಂಜಿ ವಿಶೇಷವಾದ ಎಗ್ಲು ಈ ಪೊರ್ತುಡು ಅಭಿನಂದನೆ ಸಲ್ಲಿಸ ಒಂದು ಬಹುಶಃ ನಮಕ್ ಮಾತ ಗೊತ್ತುಂಡು ಒಂದೊಂಜಿ ವಿಶೇಷವಾಯಿನಂಚಿನ ಒಂಜಿ ಆಲಡ ಕ್ಷೇತ್ರ ಈ ಕ್ಷೇತ್ರಡು ಪ್ರತಿ ವರ್ಷಲ ಬೇತೆ ರೀತಿದ ಧರ್ಮ ಕಜ್ಜಲು ನಿರಂತರವಾದ ನಡತೊಂದು ಬತ್ತನಂಚಿನ ವಿಚಾರ ನಮಕ್ ಮಾತ ಗೊತ್ತುಂಡು ಬಹುಶಃ ಯುವ ಶಕ್ತಿ ರಾಷ್ಟ್ರ ಶಕ್ತಿ ಪನ್ಮನಂಚಿನ ಒಂಜಿ ಕಲ್ಪನೆ ಒಂದು ಇನಿ ಧಾರ್ಮಿಕ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸೋಡು ಶೈಕ್ಷಣಿಕ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸ ಒಂದು ಅಂಚನೆ ಸಾಮಾಜಿಕ ವಾಯಿನಂಚಿನ ಒಂಜಿ ಕೆಲಸವನ್ನು ಮಲ್ಪಡು ಪನ್ಮನಂಚಿನ ಒಂಜಿ ಸಮಾನ ಮನಸ್ಕ ಯುವಕಿಯರ ನಕಲು
ಕರಿನ 10 ವರ್ಷದ ಪಿರವುಡು ಈ ಒಂಜಿ ಕ್ಷೇತ್ರದ ಜಾತ್ರಾ ಮಹೋತ್ಸವದ ಸಂದರ್ಭಡು ಪ್ರಾರಂಭ ಮಲ್ತನಂಚಿನ ಒಂಜಿ ಯುವ ಸಂಘಟನೆ ಇಂಚಿನೊಂಡ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಪಂಚಿನ ಉದಾಹರಣೆ ಒಂದು ಇನಿ ದಸಮನೋತ್ಸವದ ಸಡಗರ ಸಂಭ್ರಮ ಪುನಂಚಿನ ಪೊರ್ತು ಬಹುಶಃ ಈ ಒಂಜಿ ಯುವ ಶಕ್ತಿ ರಾಷ್ಟ್ರ ಶಕ್ತಿ ಪಂಚಿನ ಕಲ್ಪನೆ ಎಂಚಿನ ಉಂಡ ಸಮಾಜಮುಖಿ ನಂಚಿನ ಕೆಲಸ ಮಲ್ಪಡು ಪಂಚಿನ ಉದ್ದೇಶ ಒಂದು ಪ್ರಾರಂಭ ಮಲ್ತನಂಚಿನ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಈತ ಪೊರ್ಲುಡು ಬುಲೆದು ಬರೋಡು ಇತ್ತಂಡ ಐಕ್ ಮಸ್ತ್ ಜನ ಈ ಒಂಜಿ ಸಂಘಟನೆಗೆ ಮಸ್ತ್ ದಿನ ಸಾಕಾರನ ಕೊರನೆ ಹಿಡ್ದಾರ ಈತ ಮಲ್ಲ ಮಟ್ಟಡು ಬುಡಾಯರಿಗೆ ಕಾರಣ ಅಂಡು ಬಹುಶಃ ಎಂಕ್ಲು ಈ ಪೊರ್ತುಡು ಈ ಕ್ಷೇತ್ರದ ನಡಪಂಚಿನ ಬೇತೆ ಬೇತೆ ಧಾರ್ಮಿಕ ಕೆಲಸ ತೊಡಗಿಸ ಒಂದು ಬತ್ತನೆ ಹಿಡ್ದಾರ ಧಾರ್ಮಿಕ ಕೆಲಸನು ಮಲ್ತೊಂದು ಬತ್ತೇರಿ ಮಾತ್ರ ತಂದೆ ನಮ್ಮನಲ್ಲಿ ಕೈತಲ್ದ ಒಂಜಿ ಕೂಕ್ರಬೆಟ್ಟು ಶಾಲೆಡ್ ತನ್ನನಿ ಐನಂಚಿನ ಕೊಡುಗೆನಿ ಕೊರ್ನಂಚಿನ ಈ ಒಂಜಿ ಶ್ರೀ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಅಂಚನಿ ಸಮಾಜಮುಖಿ ಆದಿಪ್ಪನಾಗ ಒಂಜಿ ಪಾಪದಕ್ಲೆಲ್ಲ ಒಂಜಿ ಗುರುತಿಸೋಡು ಪಂಚಿನ ನೆಟ್ಟಿಡು ಬೇತೆ ಬೇತೆ ಸಂದರ್ಭಡು ಒಂಜಿ ಪಾಪದಕ್ಲೆಗ್ ಸಾಕಾರನು ಮಲ್ತೊಂದು ಬತ್ತನಂಚಿನ ಸಂಘಟನೆ ಉಂಡ ಅವು ಇನಿ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಕರಿನ 10 ವರ್ಷದಿಂಚಿಲ ಬೇತೆ ಬೇತೆ ರೀತಿಯ ಒಂಜಿ ಕಾರ್ಯಕ್ರಮಗಳನ್ನು ಪಾಡೊಂದು ಶನೇಶ್ವರ ದೇವರನ್ನ ಪೂಜೆ ಆದಿಪ್ಪು ಅತ್ತಂದಂಡ ಕ್ರೀಡಾ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸ ಒಂದು ಬತ್ತದ ಕರಿನ ಒಂಜಿ 16 ವರ್ಷದಿಂಚಿ ಬೇತೆ ಬೇತೆ ದಿಕ್ಕಡು ಒಂಜಿ ಹಗ್ಗ ಜಗ್ಗಾಟ ಸೋಮನಾಥ್ ಪೂಜಾರ ಮೇರ್ನ ಒಂಜಿ ನೇತೃತ್ವಡು ಒಂಜಿ ಸುಮಾರು ಎನ್ಪ ಪ್ರೈಸ್ನು ಪಡೆಯಿನಂಚಿನ ಹೆಗ್ಗಳಿಕೆ ಇತ್ತಂದಂಡ ಅವು ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ದಗ್ಲೆಗೆ ಆತ ಮಾತ್ರ ತಂದೆ ಒಂಜಾತ್ ಈ ವರ್ಷ ಕ್ರೀಡಾ ಕ್ಷೇತ್ರಡು ಇನಿ ಕ್ರಿಕೆಟ್ ಆದಿಪ್ಪು ಅತ್ತಂದಂಡ ವಾಲಿಬಾಲ್ ಆದಿಪ್ಪು ಸುಮಾರು ಕ್ರಿಕೆಟ್ ಲಂಚನ ಒಂಜಿ ಎನ್ಮ 10 ಪ್ರಥಮ ದ್ವಿತೀಯ ಪ್ರೈಸ್ನ ಪಡೆಯಿನಂಚಿನ ಒಂಜಿ ಕೀರ್ತಿ ಇತ್ತಂದಂಡ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ದಗ್ಲೆಗೆ ಕ್ರೀಡಾ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸ ಒಂದು ಬತ್ತೇರಿ ಬಹುಶಃ ಸಮಾನ ಮನಸ್ಕ ಯುವಕಿಯರ್ನಕ್ಲು ಈತ ಪೊರ್ಲುಡು ಒಂಜಿ ನಡಪೊಡು ಇತ್ತಂದಂಡ ಬಹುಶಃ ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಪಾಡನ ಇತ್ತ ಒಟ್ಟಿಗೂ ಧಾರ್ಮಿಕ ಕ್ಷೇತ್ರಡ್ಲ ತನ್ನನ್ನು ತಾನು ತೊಡಗಿಸ ಒಂದು ಬತ್ತೇರಿ ಬಹುಶಃ ಈ ಒಂಜಿ ಸಂಘಟನೆ ಪ್ರಾರಂಭದ ದಿನಕ್ಲೆಡ್ ಮುಲ್ಪದ ಜವಣ್ಯರು ಉದ್ಯೋಗಡು ಕುಡ್ಲಾಡು ಅತನ ಬೇತೆ ಬೇತೆ ದಿಕ್ಕಡು ಇಪ್ಪುನಾಗ ಅಕ್ಲೆಗ್ ಒಂಜಿ ರೀತಿದ ಸಂಘಟನೆ ಬೋಡು ಬಂದು ಒಂಜಿ ಚಿಂತನೆ ಅಂಡ್ ಅಪಗ ಪ್ರಾರಂಭ ಮಲ್ತನಂಚಿನ ಒಂಜಿ ಸಂಘಟನೆ ಬಹುಶಃ ಈ ಪೊರ್ತುಡು ಎಂಕ್ಲು ದಿನೇಶ್ ಪುಣ್ಣನ್ ಮಿತ್ತ ಬೆಟ್ಟು ಮೆರೆಲ್ಲ ಈ ಸಂದರ್ಭ ಎಂಕ್ಲು ಉಲ್ಲೇಖ ಮಲ್ಪಡು ದಯಪಂಡ ಆರು ಇನಿ ವಿದೇಶಡು ಉದ್ಯೋಗ ನಿಮಿತ್ತವಾದ ವಿದೇಶಡು ಇತ್ತೇರ ನಂಡಲ ನಿರಂತರವಾದ ಈ ಒಂಜಿ ಯುವಕಿಯರ್ನಕ್ಲೆಗ್ ದಿನನಿತ್ಯಲ ಕಾರ್ಯಕ್ರಮ ಆ ರೀತಿ ಒಂದುಂಡು ಹೆಂಚ ಹಾಪುಂಡು ಪಣದು ನಿತ್ಯವಾದ ಕೇನೊಂದಿತ್ತನೆ ಹಿಡ್ದವರ ಒಂಜಾತ ಸಂಘಟನೆಗೆ ಬಲ ಕೊರಪಣಂಚಿನ ಕೆಲಸ ಮಾತ್ರ ತಂದೆ ಮಲ್ಲ ಮೊತ್ತದ ಒಂಜಿ ಆರ್ನನಿ ಒಂಜಿ ಫ್ರೆಂಡ್ಸನ್ ಮಾತ ಒಟ್ಟು ಮಲ್ತದೆ ಆರ್ಲ ಈ ಸಂಘಟನೆಗೆ ಉತ್ತಮ ರೀತಿ ಒಂಜಿ ಸಾಕಾರನು ಕೊರೊಂದು ಬೈದೇರಿ ಅಂಚನೆ ಇದ್ ಬೊಕ್ಕ ಮೂಲಿತ್ತನಂಚಿನ ಮಾತ ಯುವಕಿಯರ್ನಕ್ಲ ಒಂಜಿ ಸಮಾನ ಮನಸ್ಕಿಡು ಇತ್ತನೆ ಹಿಡ್ದವ್ರು ಒಂಜಾತ ಸಂಘಟನೆ ತೊಡಗಿಸ ಒಂದು ಎಡ್ಡೆಡ್ಡೆ ಕಾರ್ಯಕ್ರಮಲೇನು ಎಡ್ಡೆಡ್ಡೆ ಕೆಲಸನ ಮಲ್ಪಂಚಿನ ಒಂಜಿ ಕೆಲಸನೇನಿ ಈ ಭಾಗದ ಯುವಕಿಯರ್ನಕ್ಲು ಮಲ್ತೊಂದು ಬೈದೇರಿ ಬಹುಶಃ ವಿದ್ಯಾನಂದ ಪೂಜಾರ ದಿಪ್ಪು ಅತ್ತಂಡ ಹರೀಶರ ದಿಪ್ಪು ಅತ್ತಂಡ ಮೊಗಲು ಮಾಜಿ ಅಧ್ಯಕ್ಷರನಕ್ಲು ಅಂಜನಿ ಪ್ರಸ್ತುತ ಒಂಜಿ ಅಧ್ಯಕ್ಷರನಕ್ಲು ಇನಿ ರಾಘವ ಬಂಗೇರ ದಿಪ್ಪು ಯಶವಂತ್ ಆದಿಪ್ಪು ಅತ್ತಂದ ತೇಜವರ್ಮೇರ್ನಕ್ಲು ಮೊಕುಲ್ಲ ಒಂಜಾತ್ ಸಂಘಟನೆದ ಪದಾಧಿಕಾರಿನಕ್ಲಾದ ಎಡ್ಡ ರೀತಿಯ ಕೆಲಸ ಮಲ್ತನ ಹಿಡ್ದವರ ಒಂಜಿ ಅಚ್ಚುಕಟ್ಟಾಯಿನಂಚಿನ ವ್ಯವಸ್ಥೆಯನ್ನು ಮಲ್ತದ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನು ಮಲ್ತೊಂದುಲ್ಲೇರು ಆಯ್ತು ಒಟ್ಟಿಗೆ ಎಂಕ್ಲೆಗ್ ಈ ಒಂಜಿ ಆಡಳಿತ ಮಂಡಳಿ ದಕ್ಕಲು ಎಡ್ಡ ರೀತಿಯ ಸಹಕಾರನು ಕೊರನೆ ಹಿಡ್ದವರ ಒಂಜಿ ಸಂಘಟನೆಗೆ ಬೆರಿ ತಟ್ಟದು ಸಹಕಾರನು ಕೊರೊಂದು ಬತ್ತನೆ ಹಿಡ್ದವರ ಈ ಒಂಜಿ ಸಂಘಟನೆ ಉತ್ತಮ ರೀತಿ ಒಂಜಿ ಸಮಾಜಮುಖಿ ಐನಂಚಿನ ಕೆಲಸ ಮಲ್ಪರಾಗ ಒಂಜಿ ಅವಕಾಶ ತಿಕ್ಕಿಂಡು ಈ ಪೊರ್ತುಡು ದಸಮನೋತ್ಸವದ ಸಡಗರ ಸಂಭ್ರಮಡು ಧಾರ್ಮಿಕ ಸಭಾಲೆಸಿಡ್ ನಮ್ಮ ಮಾತ ಪಾಲ್ಪಡೆ ಒಂದಿಲ್ಲ ಇನ್ನಿತ್ತ ಈ ಒಂಜಿ ಧರ್ಮಲೆಸಿಡ್ ನಮ್ಮನೊಟ್ಟಿಗೂ ಈ ಒಂಜಿ ಧರ್ಮಲೇಸನ ಉದೀಪನ ಮಲ್ತು ಕೊರ್ಪುನಾರು ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ಪುರಸ್ಕೃತರು ಅಂಚನೆ ಧಾರ್ಮಿಕ ಕ್ಷೇತ್ರದ ತನ್ನನ್ನು ತಾನು ತೊಡಗಿಸೊಂದು ಬರ್ತಾರೆ ಉಮಾಮಹೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿದ ಮುಕ್ತೇಶ್ವರದ ಸದಾ ಎಂಕ್ಲೆಗೆ ಪ್ರೋತ್ಸಾಹ ಕೊರೊಂದು ಬತ್ತನ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಬಹುಶಃ ಇನ್ನಿತ್ತ ಈ ಒಂಜಿ ಲೇಸನ ಉದೀಪನ ಮಲ್ತು ಕೊರಲಿಲ್ಲ ಅಂಚನೆ ಮಾತ್ರ ತಂದೆ ಮೂಲೊಂಜಿ ಮಹಿಳಾ ಸಂಘಟನೆಲ ಬೋರ್ಡು ಈ ಒಂಜಿ ದೇವಸ್ಥಾನಗೂ ಮಹಿಳಾ ಸಂಘಟನೆ ಇತ್ತಂದ ಅಮ್ಮನಕಲ್ನ ಮಾತ ಎಂಕ್ಲೆಗೆ ಎಡ್ಡ ರೀತಿಯ ಸಾಕಾರ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡ್ಲ ಬಾರಿ ಪೋರ್ಲು ತೆಗೆದು ಅಂಚನೆ ಈ ಒಂಜಿ ದೇವಸ್ಥಾನಡು ನಿತ್ಯ ನಿರಂತರವಾದ ಬೇತೆ ಬೇತೆ ರೀತಿಯ ಸೇವೆನೆ ನಡಪೋಡು ಅಂಡ ತಂದಂಡ ಶ್ರಮದಾನ ದಿಪ್ಪು ಅತ್ತಂಡ
ಎಡ್ಡ ರೀತಿ ಒಂಜಿ ಸಹಕಾರ ಈ ಕ್ಷೇತ್ರಡು ನಿತ್ಯ ನಿರಂತರವಾದ ಬೋರ್ಡ್ ಬಂದ್ ಮಂಚಿನ ಉದ್ದೇಶಡು ಮಹಿಳಾ ಸಂಘಟನೆಗಳ ಮುರಣಿ ರಚನೆ ಮಲ್ತದೆ ಇನಿ ಐತ ಉದೀಪನದ ಕಜ್ಜ ನಡಪರಂಡು ಇನ್ನಿತ್ತ ಈ ಒಂಜಿ ಉದೀಪನದ ಕಜ್ಜನು ನೆರವೇರಿಸರಿಪನ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಮೆರೆಗೆ ಸೇರಿದಂಚಿನ ಸಮಸ್ತ ಭಗವದ್ಭಕ್ತರ ಪರವಾದ ಶ್ರೀ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಫ್ರೆಂಡ್ಸ್ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. 10ನೇ ವರ್ಷದ ದಶಮ ಸಂಭ್ರಮದ ಕಾರ್ಯಕ್ರಮ ಉದಿಪನ ಮಲಪರಪಂಚಿನ ಪುಣ್ಯ ಬಿನ್ನೇರೆ ಶ್ರೀಯುತ ದೇವೇಂದ್ರ ಹೆಗ್ಡೆಯನ್ನು ಸೇರಿದ ಸಮಸ್ತರ ಪರವಾದ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು ಶ್ರೀಯುತರಿಗೆ ಸೋಮನಾಥ್ ಪೂಜಾರಿ ಹಿಮರಡ್ಡ ಮೇರೆ ಸಾಲದ ಮಾನತಿಗೆ ಮಲ್ತ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸೌಂದಲ್ಲ. ಕೂಟದ ಉದುಪಕರ ಉದಿಪನ ಮಲ್ಪರಪಂಚಿನ ಪುಣ್ಯಾತ್ ಮೇರೆ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರಡಿ ಮೇರೆಗೆ 10ನೇ ವರ್ಷದ ದಶಮ ಸಂಭ್ರಮದ ಈ ಲೇಸ ಚಾವಡಿಗೆ ಮೋಕೆದ ಸ್ವಾಗತ. ಧಾರ್ಮಿಕ ಸಭಾ ಲೇಸಿಡು ನಮಕ್ ಪೊರ್ಲುದ ಪಾತರ ಬೋಡು ಒಂಜಾತೆ ಸಾಧಿ ತತ್ತೊಂದಿಪ್ಪುನಂಚಿನ ಜವಣರಿಗೆ ಸರಿಯಾನಂಚಿನ ಒಂಜಿ ಮಾರ್ಗದರ್ಶನ ಬೋಡು ಅಂಚಿನ ಒಂಜಿ ಜನ ನಮ್ಮ ಮಸ್ತ್ ಜನಕ್ಲೇನು ಮುಲ್ಪಲೆತ್ತದ ಧಾರ್ಮಿಕ ಉಪನ್ಯಾಸನ ಮಾತ ಕೇಳ್ದ ಅಂಡ ಒಂಜಿ ಎಂಕ್ಲೆಗೆ ಹೊಸ ಜನ ಬೋರ್ಡು ಪಂಡದು ಶ್ರೀಯುತ ದೇವೇಂದ್ರ ಹೆಗ್ಡೆಡ ಕೇರ್ನಂಚಿನ ಪೊರ್ತುಡು ಎಂಕ್ಲೆಗೆ ಒಂಜಿ ಎಡ್ಡೆ ಪಾತೆರದ ಒಂಜಿ ಪಾತೆರ ಕೊರ್ಪುನಂಚಿನ ಇನಿ ಉಜಿರೆ STM ಕಾಲೇಜಿದ ಕನ್ನಡ ಉಪನ್ಯಾಸಕರಾದ ಇಪ್ಪುನಂಚಿನ ಶ್ರೀಯುತ ಮಾವೀರ್ ಜೈನ್ ಇಚ್ಲಂಪಾಡಿ ಮೇರನ್ನು ಕೇನನ್ನಗ ಬಾರಿ ಪೊರ್ಲುಡು ಬತ್ತದ ಇನ್ನಿತ್ತ ಈ ಒಂದು ಚಾವಡಿ ಲೇಸಡೆ ಓಲಗಾತಿರ ಅರೆಲ್ಲ ಸೇರಿದ ನಂಚಿನ ಸಮಸ್ತ ಭಗವದ್ಭಕ್ತಿಯನ್ನ ಪರವಾದ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟಾರ್ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲೆ. ಶ್ರೀಯುತ ಮಹಾವೀರ್ ಜೈನ್ ಇಸ್ಲಾಪಾಡಿ ಮೇರೆಗೆ ಶ್ರೀಯುತ ಪ್ರದೀಪ್ ಪೂಜಾರಿ ಪರನೀರ್ ಮೇರೆ ಸಾಲದ ಮಾನತಿಗೆ ಮಲ್ತ ಕಾರ್ಯಕ್ರಮಕ್ಕೆ ಮುಖ್ಯಡಿ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ಅಂಚನೆ ನಮಕ್ಕೆ ಈ ಒಂಜಿ ಧರ್ಮ ಚಾವಡ್ ಒಲಗಾದ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಫ್ರೆಂಡ್ಸ್ ದ ಮಾಂತ ಜವಣರೆಗಲ ಸದಾ ಪ್ರೋತ್ಸಾಹ ಕೊರೊಂದಿಪ್ಪನಾದ ಶ್ರೀಯುತ ರತ್ನಾಕರ್ ಬುಣ್ಣನ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮರುಡಿ ಮೇರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸಮಸ್ತ ಭಗವದ್ಭಕ್ತರ ಪರವಾದ ಸ್ವಾಗತ ಮಲ್ತೊಂದುಲೆ. ಗೌರವನಿತರೇನು ಶ್ರೀಯುತ ತೇಜವರ್ಮ ಮೇರೆ ಶಾಲದ ಮಾನತಿಗೆ ಮಲ್ತ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ಶ್ರೀಯುತ ಸುಜಿತ್ ಪೂಜಾರಿ ಮಾರಟ ಅಂಚನೆ ನಮಕ್ಕೆ ಈ ಒಂಜಿ ಧರ್ಮ ಲೇಸಿಡ್ ನಮ್ಮೊಟ್ಟಿಗೂ ಪಾಲ್ಪಡೆಯೊಂದು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿದ ಪ್ರಧಾನ ಕಾರ್ಯದರ್ಶಿಲಾದ ಅಂಚನೆ ಧಾರ್ಮಿಕ ಕ್ಷೇತ್ರದ ಶೈಕ್ಷಣಿಕ ಕ್ಷೇತ್ರದ ತನ್ನನ್ನು ತಾನೇ ತೊಡಗಿಸ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲಾ BJP ಉಪಾಧ್ಯಕ್ಷರಾದ ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಫ್ರೆಂಡ್ಸ್ ದ ಜವನೇರ ಸದಾ ಬೆನ್ನೆಲುಬಾದಿ ಪುನಂಚಿನ ಶ್ರೀಯುತ ಜಯಂತ್ ಕೋಟೆ ಅಂಡ್ರಲ್ಲರೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದಲೆ. ಶ್ರೀಯುತರೇನು ಸುಜಿತ್ ಪೂಜಾರಿ ಮರಡ್ಡ ಮೇರೆ ಸಾಲದ ಮಾನತಿಗೆ ಮಲ್ತ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ಅಂಚನೆ ನಮ್ಮೊಟ್ಟಿಗೂ ಚಾವಡ್ ಓಲಗಾದ ಹಿರಿಯರಾದ ಈ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿದವರಿ ಅಧ್ಯಕ್ಷರಾದ ಅಂಚನೆ ಆಡಳಿತ ಮಂಡಳಿದವರಿ ಮುಕ್ತೇಶ್ವರಾದ ನಮನ ಒಟ್ಟಿಗೂ ಇದು ಇಪ್ಪನಾರು ಹಿರಿಯರಾದ ಇಪ್ಪನಂಚಿನ ಶ್ರೀಯುತ ವಿಜಯರ್ಗೆರೆ ಅರೆಲ್ಲ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲೆ. ಶ್ರೀಯುತರಿಗೆ ರಕ್ಷಿತ್ ಪೂಜಾರಿ ರಾಗಿ ಮೇರೆ ಸಾಲದ ಮಾನತಿಗೆ ಮಲ್ತ ಮುಖ್ಯಡಿ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ಸುಕ್ಷಿತ್ ಪೂಜಾರಿ ಹಾರದ್ದು ಮೇರೆ ಸಾಲದ ಮಾನತಿಗೆ ಮಲ್ಪಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ನನ್ನೋರಿ ಚಾವಡ್ ನಮ್ಮೊಟ್ಟಿಗೂ ಓಲಗಾದಿಪ್ಪನಾರು ಯುವ ನಾಯಕರಾದಿಪ್ಪನಂಚಿನ ಶ್ರೀಯುತ ಜಿಲ್ಲಾ ಮುಖ್ಯಸ್ಥರು HDFC ಬ್ಯಾಂಕ್ ಉಡುಪಿ ಮೇರೆಲ್ಲ ಕೆನೊನ್ನಗ ಬಾರಿ ಪೊರ್ಲುಡು ಒಪ್ಪೊಂದು ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಪಾಲ್ಪಡೊಂದಿಲ್ಲ ಮೇರೆಲ್ಲ ಸಮಸ್ತ ಭಗವದ್ಭಕ್ತಿಯನ್ನ ಪರವಾದ ಶ್ರೀ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಫ್ರೆಂಡ್ಸ್ ದ ಮಾಂತ ಜವಣಿಯನ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದುಲೆ. ಶ್ರೋತರಿಗೆ ಪ್ರದೀಪ್ ಸುವರ್ಣ ಹೋಟೆಲ್ ಮೇರೆ ಸಾಲದ ಮಾನತಿಗೆ ಮಲ್ತ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ. ಪ್ರದೀಪ್ ಸುವರ್ಣ ಹೋಟೆಲ್ ಸತೀಶ್ ಪೂಜಾರಿ ಕುಡ್ಯಾರಟ್ಟು ಮೇರಿ ತಂಡಲ ಸಾಲದ ಮಾನತಿಗೆ ಮಲ್ತ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧ. ರಾಜೇಶ್ ಪೂಜಾರಿ ಕುಡ್ಯಾರಟ್ಟು ಅಂಚನೆ ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನೆರಾದ ಪಾಲ್ಪಡಪ್ಪನಾರು ಕಂಬಲ ಕ್ಷೇತ್ರದ ವರಿ ಹಿರಿಯರು ಕಂಬಲದ ಯಜಮಾನರಾದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾದ ಶ್ರೀಯುತ ಇರುವಾಲ್ ಪಾಂಡಿಲದ ಸತೀಶ್ ಚಂದ್ರ ಸಾಲ್ಯಾನ್ ಇರುವಾಯಿಲ್ ಪಾಂಡಿಲ ನಮ್ಮೊಟ್ಟು ಪಾಲ್ಪಡೊಂದಿಲ್ಲ ಅರೆಲ್ಲ ಈ ಪೊರ್ತುಡು ಅತ್ಯಂತ ಗೌರವಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದಿಲ್ಲ. ಶ್ರೋತರಿಗೆ ಪ್ರಭಾಕರ್ ಪೂಜಾರಿ ಮಿತ ಬೆಟ್ಟು ಮೇರೆ ಸಾಲದ ಮಾನತಿಗೆ ಮಲ್ತ ಎತ್ಕೊಂಡು ಪಣದಿ ಪೊರ್ತುಡು ವಿನಂತಿ ಸಂಬಂಧಲ್ಲ.
ಹರೀಶ್ ಪೂಜಾರಿ ಮೇರೆ ಸಾಲದ ಅಮಾನತಿಗೆ ಮಲ್ತು ಕೊರೊಂದು ಪಣತಿ ಪೊರ್ತರು ವಿನಂತಿ ಸಾವನಲ್ಲ. ಅಂಜನೆ ನನೋರಿ ಹಿರಿಯರು ಪ್ರಗತಿಪರ ಕೃಷಿಕರು ಕೊಡಿಗಾಯಲು ದಾನಿಲಾದಿಪ್ಪನಂಚಿನ ಶ್ರೀಯುತ ಶ್ರೀಧರ ಪೂಜಾರಿ ಬೂತಾಡ್ಕ ಮೇರ್ಲ ಚಾವಡ್ಡು ಒಲಗತೆರೆ ಅರೆಲ್ಲ ಸೇರಿದಂಚಿನ ಸಮಸ್ತ ಭಗವದ್ಭಕ್ತರನ್ನ ಪರವಾದ ಅಂಜನೆ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ದ ಮಾಂತ ಜವಣಿಯರ್ನ ಪರವಾದ ಅತ್ಯಂತ ಪ್ರೀತಿ ಪರವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಲ್ಲ. ಶ್ರೀಯುತರಿಗೆ ರವಿವರ್ಮ ಮೇರೆ ಸಾಲದ ಅಮಾನತಿಗೆ ಮಲ್ತು ಮೋಕೆಡಿ ಎತ್ಕೊಂಡು ಪಣತಿ ಪೊರ್ತರು ವಿನಂತಿ ಸಾವನಲ್ಲ. ಅಂಜನೆ ಈ ಒಂಜಿ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ದ ಅಧ್ಯಕ್ಷರಾದ ತನ್ನನ್ನು ತಾನು ತೊಡಗಿಸುವ ಶ್ರೀಯುತ ರಾಘವ ಪೂಜಾರಿ ಮೇರ್ಲ ವೇದಿಕೆ ಅರೆಲ್ಲ ಅತ್ಯಂತ ಪ್ರೀತಿಪರವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಲೆ. ಶ್ರೀಯುತರಿಗೆ ಸಂತೋಷ್ ಪೂಜಾರಿ ಕುತ್ತೂರು ಮೇರೆ ಸಾಲದ ಅಮಾನತಿಗೆ ಮಲ್ತು ಎತ್ಕೊಂಡು ಪಣತಿ ಪೊರ್ತರು ವಿನಂತಿ ಸಾವನಲ್ಲ. ಅಂಜನೆ ಕಾರ್ಯದರ್ಶಿ ಶ್ರೀಯುತ ಯಶವಂತ್ ಪೂಜಾರಿ ಮೇರ್ಲ ವೇದಿಕೆ ಅರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಂದಲೆ. ಶ್ರೀಯುತ ಸಂತೋಷ್ ಮೇರೆ ಸಾಲದ ಅಮಾನತಿಗೆ ಮಲ್ತು ಎತ್ಕೊಂಡು ಪಣತಿ ಪೊರ್ತರು ವಿನಂತಿ ಸಾವನಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲ ಹೊಡೆದ ಅಂಡ ಮಸ್ತ್ ಜನ ಊರ್ದ ಪರ ಊರ್ದ ದಾನಿಲ್ ನಕಲಿ ಈ ಒಂಜಿ ಕಾರ್ಯಕ್ರಮಡು ಪಾಲ್ಪಡಂದುಲ್ಲೇರು ಕಾರ್ಯಕ್ರಮಗೂ ಸಹಕಾರ ಕೋರ್ಪೊರೇಷನ್ ಮಾಂತರೆಲ್ಲ ಈ ಪೊರ್ತುಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತನು ಮಲ್ತೊಂದುಲ್ಲೆ. ಅಂಚನೆ 10ನೇ ವರ್ಷದ ಶನಿ ಪೂಜೆ ಬಾರಿ ಪೊರ್ಲ ಹೊಡೆದಿತ್ತು ನಂಡ ಎಂಗ್ಲ ಉಮಾಮೇಶ್ವರ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದಿಪ್ಪನಂಚಿನ ಸುಬ್ರಹ್ಮಣ್ಯ ಪ್ರಸಾದ್ ಭಟ್ ಮೇರ್ಲ ವೇದಿಕೆ ಮೇರ್ಲ ಈ ಒಂದು ಕಾರ್ಯಕ್ರಮಗೂ ಉತ್ತಮ ರೀತಿಯ ಸಹಕಾರ ಕೊರಂದು ಬೈದರೆ ಅರೆಲ್ಲ ಈ ಪೊರ್ತರು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಒಂಜಿ ಉಮಾಮೇಶ್ವರ ದೇವಸ್ಥಾನದ ಆಡಳಿತ ಮಂಡಳಿದ ಮಾಂತ ಸದಸ್ಯರ ನಕಲ ಈ ಒಂದು ಕಾರ್ಯಕ್ರಮ ಎಂಕ್ಲಿಗೆ ಎಡ್ಡ ರೀತಿಯ ಸಹಕಾರ ಕೊರದು ಉಪಸ್ಥಿತಿ ಇರಲಿ ಅಕ್ಲೆಲ್ಲ ಈ ಪೊರ್ತಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಪೊರ್ಲ ಹೊಡೆದಿತ್ತು ನಂಡ ಐಕ್ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮಾಂತ ಸದಸ್ಯರ ನಕಲು ಮಸ್ತ್ ಕೆಲಸನ ಮಲ್ತದ ಬಾರಿ ಪೊರ್ಲದ ಕಾರ್ಯಕ್ರಮ ಅವಡು ಪಂಚನ ಹಗಳಿರಲು ಶ್ರಮವನ್ನು ಕೊಡ್ತಾರೆ ಅಕ್ಲೆಲ್ಲ ಈ ಪೊರ್ತಡು ಸೇರಿದಂಚಿನ ಮಾತ ಭಗವದ್ಭಕ್ತರನ್ನ ಪರವಾದ ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇನ್ನಿತ ಒಂಜಿ ಕಾರ್ಯಕ್ರಮಡು ಮಹಿಳಾ ಸಂಘಟನೆದ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮಹಿಳಾ ಘಟಕದ ಮಾಂತ ಸಂಚಾಲಕಿಯರ ನಕಲು ಮಾಂತ ಸದಸ್ಯರ ನಕಲು ಎಲ್ಲ ಈ ಪೊರ್ತಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಊರ್ದ ಪರ ಊರ್ದ ಮಸ್ತ್ ಜನ ಭಗವದ್ಭಕ್ತರೆಲ್ಲ ಈ ಪೊರ್ತುಡು ಕಾರ್ಯಕ್ರಮಡು ಪಾಲ್ಪಡೆ ಒಂದುಲ್ಲಾರ ನಿಕ್ಲೇನು ಈ ಪೊರ್ತುಡು ಅತ್ಯಂತ ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ದೃಶ್ಯ ಮಾಧ್ಯಮದಕ್ಕೆಲ್ಲ ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರೊಂದುಲ್ಲ ನಿಕ್ಲೇಗ್ಲ ಈ ಪೊರ್ತುಡು ಪ್ರೀತಿಪೂರ್ವಕವಾದ ಕಾರ್ಯಕ್ರಮಕ್ಕೂ ಸ್ವಾಗತನು ಮಲ್ತೊಂದುಲ್ಲ. ಅಂಚನೆ ಈ ಪೊರ್ತುಡು ರೆಡ್ ಪಾತ್ರ ಅವಕಾಶ ಮಲ್ತು ಕೊರದು ನೆಂಕ್ ಅವಕಾಶ ಕೊರನೆಗೆ ಒಂದಿಸ ಒಂದು ಎನ್ನ ಕಾರ್ಯಕ್ರಮ ನೀಡಿಗೆ ಮುಕ್ತಾಯ ಮಲ್ತೊಂದುಲ್ಲೆ. ಜೈ ಹಿಂದ್. ಬತ್ತಿ ಬಿನ್ನೆರೇನು ಮೋಕೆಡಿ ಎತ್ಕೊಂಡೆಂಚಿನ ಕೂಟದ ಗೌರವಾಧ್ಯಕ್ಷರು ಶ್ರೀಯುತ ಯಶೋಧರ್ ಬಗ್ಗೆರೆಲ್ಲ ಸೇರಿದ ಸಮಸ್ತೆನ ಪರವಾದ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಶ್ರೀಯುತರಿಗೆ ಯಶೋಧರ್ ಮೇರೆ ಸಾಲದ ಮಾನದಿಗೆ ಮತ್ತು ಗೌರವ ಮಲ್ಪಡ್ಪಣದಿ ಪೊರ್ತಡು ವಿನಂತಿ ಸಾವಂದುಲ್ಲ. ಕೂಟದ ಗೌರವಾಧ್ಯಕ್ಷರೇ ಶ್ರೀಯುತ ಯಶೋಧರ್ ಬಂಗೆರ ಮೆರೆಗಲ ಸೇರಿದ ಸಮಸ್ತೆನ ಪರವಾದ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತನು ಬಯಕತ್ತಲ್ಲ. ಆತ್ಮೀಯರೇ, 10 ಪಜ್ಜೆ ನದಿ ಒಂದು ಊರು ಪರಬೂರ್ದ ಸಾಧಕೆರೆಗೆ ಸಾದಿಯ ಒಂದು ಧರ್ಮ ಕಾರ್ಯದೊಟ್ಟಿಗೂ ಸಮಾಜಮುಖಿ ಶೈಕ್ಷಣಿಕ ಕ್ರೀಡಾ ಚಟುವಟಿಕೆಗಳನ್ನು ಮಲ್ತೊಂದು ಬತ್ತನಂಚಿನ ನಮ್ಮೂರ್ದ ಪೆರ್ಮೆದ ಕೂಟದ ದಶಮ ಸಂಭ್ರಮದ ಧರ್ಮ ಸಭೆಯನ್ನು ಉದ್ದೀಪನ ಮಲ್ಪನಂಚಿನ ಪೊರ್ತು ಲೇಸು ಚಾವಡಿದ ಗೌರವಾನ್ವಿತ ಪೀಠಡುಕೊಳ್ದನಂಚಿನ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಆಡಳಿತ ಮುಕ್ತೇಶ್ವರ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರಡಿ ಮೇರೆ ಸೇರಿಗೆಡೆ ಮಾತ ಬೆನ್ನಿರ್ಲ ಒಟ್ಟು ಸೇರೊಂದು ತುಳರ ಬೋಲ್ಪಡು ಕಾರ್ಯಕ್ರಮ ಉದ್ದೀಪನ ಮಲ್ತು ಕೊರಡು ಅವೆತ್ತ ಒಟ್ಟಿಗೆ ಆನು ಅಂಜವುಳ್ನೊಟ್ಟಿಗೂ ಪೊಣ್ಣು ಪೊಂಜವುಳ್ಳ ಸೇರೊಂಡ ಈ ದೇವಸ್ಥಾನದ ಅಭಿವೃದ್ಧಿ ಆಪುಂಡು ಊರದ ಅಭಿವೃದ್ಧಿ ಆಪುಂಡು ಪಂಪಂಚನ ನಿಟ್ಟೆಡು ಇನ್ನಿತ್ತ ದಿನ ಮಹಿಳಾ ಘಟಕದ ಉದ್ದೀಪನದ ಪೊರ್ತುಲ್ನ ದಿವೊಂದ ಅಂಚ ಅದಿಪ್ಪನಾಗ ಕಲ್ಪವೃಕ್ಷದ ಸಿರಿನು ಬುಡುಪಾದು ಮಹಿಳಾ ಘಟಕದ ಉದ್ದೀಪನ ಕಾರ್ಯಕ್ರಮ ದಿವೊಂದ ನಮ್ಮೊಟ್ಟಿಗೂ ಜೊತೆಯ ಓಡು ಮಹಿಳಾ ಘಟಕದ ಸದಸ್ಯರ ನಕಲು ಸಂಚಾಲಕಿಯರು ಶ್ರೀಮತಿ ಸುರೇಖಾ ಹೆಗ್ಡೆ, ಸಹ ಸಂಚಾಲಕಿಯರು ಶ್ರೀಮತಿ ಶಕುಂತಲಾ ಹಾರದ್ದು, ಅಂಚನೆ ಸಹ ಸಂಚಾಲಕಿಯರಾದ ಶ್ರೀಮತಿ ಸೌಮ್ಯ, ಶ್ರೀಮತಿ ಪ್ರಭಾವತಿ ಹೆಗ್ಡೆ, ಶ್ರೀಮತಿ ಸುಚಿತ್ರಾ ದಿನೇಶ್ ಗುರಿಯಡ್ಕ, ಸದಸ್ಯರಾದ ಉಷಾ, ಶ್ರೀಮತಿ ಸುಚಿತ್ರಾ ಆಚಾರ್ಯ, ಶ್ರೀಮತಿ ರಾಜಶ್ರೀ, ಶ್ರೀಮತಿ ಪೂರ್ಣಿಮಾ ಹೆಗ್ಡೆ, ಶ್ರೀಮತಿ ಗೀತಾ ಹೆಗ್ಡೆ, ಶ್ರೀಮತಿ ಸುಜಾತ, ಶ್ರೀಮತಿ ಪುಷ್ಪ, ಶ್ರೀಮತಿ ಪ್ರಮೋದ, ಶ್ರೀಮತಿ ಹೇಮಲತಾ, ಶ್ರೀಮತಿ ಲೀಲಾ, ಶ್ರೀಮತಿ ವೇದಾವತಿ, ಶ್ರೀಮತಿ ಭಾರತಿ, ಶ್ರೀಮತಿ ಸುಮಿತ್ರಾ, ಶ್ರೀಮತಿ ಗೀತಾ, ಶ್ರೀಮತಿ ಪುಷ್ಪ, ಶ್ರೀಮತಿ ಹರಿಣಿ, ಶ್ರೀಮತಿ ಶ್ರೀಕಾಂತಿ.
ಅನು ಅಂಜೋಲ್ನೊಟ್ಟಿಗೂ ಪುಣ್ಣು ಪುಂಜೋಲ್ನಲ್ಲ ಒಂಜಿ ಕೂಟ ಬೋಡು ಪಂಬನಂಚಿನ ಅಂಗಲಾಪನದಿ ಒಂದು 10 ವರ್ಷದ ಪಜ್ಜೆನ ಮುಗಿತು 11ನೇ ವರ್ಷದ ಪಜ್ಜೆನೆ ರಡ್ಡು ಘಟಕಾಲ ಒಟ್ಟಾದು ಊರು ಮೆಚ್ಚುನ ಸಮಾಜಮುಖಿ ಕೆಲಸ ಮಲ್ಪುನ ಅಂಗಲಾಪುಡು ಇನಿ ಮಹಿಳಾ ಘಟಕದ ಉದಿಪನಗೂ ನಮ್ಮ ಮಾತ ಜೊತೆಯಾತ ತುಡರ ಬುಲ್ಪುನು ಉದಿಪನ ಮಲ್ತದು ಕಲ್ಪ ವೃಕ್ಷದ ಸಿರಿನ ಬುಡ್ಪಾದು ಮಹಿಳಾ ಘಟಕನು ಉದಿಪನ ಮಲ್ತು ಕೊರಡು ಕಾರ್ಯಕ್ರಮದ ಉದಿಪನವನ ಪ್ರತಿಷ್ಠಿತ ಪುಣ್ಯಾತ್ಮರು ಶ್ರೀಯುತ ದೇವೇಂದ್ರ ಹೆಗ್ಡೇರು ಬೊಕ್ಕ ಲೇಸು ಚಾಬಡ್ಡ ಪಾಲು ಪಡಿತನಂಚಿನ ಮಾತ ಬಿನ್ನೆಲ್ಲ ಒಟ್ಟು ಸೇರೊಂದು ಉದಿಪನರು ನಮ್ಮೊಟ್ಟಿಗೂ ಜೊತೆಯಾವಡು ಚೋರೈನ ಕೈತಾಟಿದ ಚಪ್ಪಾಲೇನು ಕೊರ್ಕ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ದೈವ ದೇವರ ಪ್ರಾರ್ಥನೆ ಮಲ್ತೊಂದು ಬರ್ಕ ಉಂಡೈನಂಚಿನ ಹೊಸಕೂಟ ಮಹಿಳಾ ಘಟಕಗಳ ದೇವರೇ ಎಡ್ಡೆ ಸಾಧನೆ ಮಲ್ಪಂಚಿನ ಶಕ್ತಿನ ಕೊರಡು ಊರ್ದ ಪರ ಊರ್ದ ಮಾತ ಎಡ್ಡೆ ಬೇಲೆಗೆ ಜೊತೆಯಾಪನಂಚಿನ ಕೂಟ ಉದಿತು ಬರಡು ಪಂಪನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ತುಡರ ಬುಲ್ಪುಡು ಕಲ್ಪವೃಕ್ಷದ ಸೇರಿ ಬುಡ್ಪಾದ ಕಾರ್ಯಕ್ರಮ ಬೊಕ್ಕ ಮಹಿಳಾ ಘಟಕದ ಉದಿಪನ ಮಹಿಳಾ ಘಟಕದ ಉದಿಪನ ಆ ಒಂದು ನೂತನ ಸಂಚಾಲಕರ್ನಕ್ಲಿಗೆ ಸಹ ಸಂಚಾಲಕರ್ನಕ್ಲಿಗೆ ಶುಭ ಹಾರೈಕೆಯನ್ನು ಮಲ್ತದ್ದು ಸಾಲದ ಮಾನಾದಿಗೆ ಮಲ್ತು ಗೌರವನ ಮಲ್ತೊಂದಲ್ಲ ನನಾತ್ ಸಮಾಜಮುಖಿ ಸೇವೆನ ಸಲ್ಲಿಸವನಂಚಿನ ಶಕ್ತಿನ ನಮ್ಮ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ದೈವ ದೇವರ ಮಕ್ಕಳಿಗೆ ಒದಗಾದ ಕೊಡ್ಪುನಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ದ ಮಹಿಳಾ ಘಟಕದ ಉದಿಪನನ್ನು ಮಲ್ತೊಂದು ಶುಭ ಹಾರೈಕೆಯನ್ನು ಮಲ್ತೊಂದಲ್ಲ ನೂತನ ಘಟಕದ ಸಂಚಾಲಕರ್ನಕ್ಲೆ ಸಹ ಸಂಚಾಲಕರ್ನಕ್ಲೆ ವೇದಿಕೆದ ಪಿರೋದ ಮೀಟ ಆಸನದ ಒಡಪಣದ ಇಪ್ಪತ್ತರು ವಿನಂತಿ ಸವಂದಲ್ಲ ಸದಸ್ಯರನಕ್ಲೆ ವೇದಿಕೆದ ದುಂಬತ್ತ ಆಸನ ಒಡಪೋದ ಆಸನದ ಒಡಪಣದ ಇಪ್ಪತ್ತರು ವಿನಂತಿ ಸವಂದಲ್ಲ
ಆತ್ಮೀಯರೇ, 10ನೇ ವರ್ಷದ ವಾರ್ಷಿಕೋತ್ಸವ ಅಂಚನೆ ಸಾರ್ವಜನಿಕ ಶನೇಶ್ವರ ಪೂಜೆದ ಧರ್ಮಸಭೆದ ಉದಿಪನ ಆಂಡ್ ಮಹಿಳಾ ಘಟಕದ ಉದಿಪನ ಆಂಡ್ 10 ವರ್ಷ ಮೊಟ್ಟ ಈ ವೇದಿಕೆಡೆ ಒಂಜಾತ್ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಒಂದು ಧರ್ಮಸಭೆನ ನಡಪವೊಂದು ಬತ್ತನ ವೇದಿಕೆಡೆ ಸಾಧನೆ ಮಲ್ತನಂಚಿನ ಸಾಧಕರನ್ನು ಗುರ್ತಿಸೊಂದು ಬತ್ತನಂಚಿನ ಪೆರ್ಮೆದ ಕೆಲಸ ಅಂದಿತ್ತಂಡ ಅವು ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮಾರೋಡಿ ನೆತ್ತ ಬಿರ್ಸಾದಿಗೆ ಇನ್ನಿತ ಲೇಸದ ಮಲ್ಲ ಮರ್ಯಾದಿದ ಸನ್ಮಾನನು ಕೊರದಲ್ಲ ಪಾರ್ದನಂಚಿನ ಮಾನಾದಿಗೆದ ಮನೆಕ್ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಮೇರೆ ಮಾನಾದಿಗೆದ ಮನೆಟ್ ಬತ್ ಆಸನ ಅವಡ ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ಅಂಚೆನೆ ಶ್ರೀಯುತ ಜಯಂತ್ ಕೋಟ್ಯಂಡ್ರು ಮಾನಾದಿಗೆದ ಮನೆಟ್ ಬತ್ ಆಸನರ ಅವಡ ಪಣದ ವಿನಂತಿ ಸಾವಂದಲ್ಲ ಅಂಚೆನೆ ಶ್ರೀಯುತ ರತ್ನಾಕರ್ ಬುನ್ನಾನ್ ಮೇರ್ಲ ಮಾನಾದಿಗೆದ ಮನೆಟ್ ಬತ್ ಆಸನರ ಅವಡ ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ಆತ್ಮೀಯರೇ, ಈ ಗೌರವ ಸ್ವೀಕಾರ ಮಲ್ಪನ ಚೆನ್ನಕ್ಲ ಸನ್ಮಾನ ಪತ್ರನು ವಾಚನ ಮಲ್ತೊಂದುಲ್ಲ ಸುರಕಾದ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ. ಆತ್ಮೀಯರೇ, ಪೆರ್ಮೆದ ಮಣ್ಣು ತುಳುವ ಮಣ್ಣದ ಪಚ್ಚೆ ಪಸಿರು ಏಸ ಐಸರೋಡು ಮೆನ್ಕುನ ಬೆಳ್ತಂಗಡಿ ತಾಲೂಕುಡು ಒರ್ಂಬ 7 1972 ಕೊಕ್ರಾಡಿ ಗ್ರಾಮದ ಕೊಡಗೆ ಗುತ್ತು ಇಲ್ಲದ ಬಾಬಣ್ಣ ಹೆಗ್ಗಡೆ ಬೊಕ್ಕ ನೀಲಮ್ಮ ಹೆಗ್ಗಡೆ ದಂಪತಿಲ್ನ ಆಂಜನೇಯ ಸುಪುತ್ರೆಯಾದ ಜನ್ಮ ಪಡೆಯಿರು. ಶ್ರೀ ದೇವೇಂದ್ರ ಹೆಗ್ಡೇರು 4 ಜನ ಅಕ್ಕನಕ್ಕಲೆ ಬೊಕ್ಕ ಒಂಜಿ ಅಣ್ಣನೊಟ್ಟಿಗೂ ತುಂಬು ಸಂಸಾರಡು ತನ್ನ ಬಾಲ್ಯನು ಕಲೈನಾರು. ಪ್ರಾಥಮಿಕ ಶಿಕ್ಷಣನು ಕೊಕ್ರಾಡಿ ಅನುದಾನಿತ ಪ್ರಾಥಮಿಕ ಶಾಲೆಡು ಕಲ್ತದು ಅವೆಡ್ದು ಬೊಕ್ಕ ಪ್ರೌಢಶಾಲಾ ಶಿಕ್ಷಣನು ನಾರವಿ ಸಂತ ಅಂತೋನಿ ಪ್ರೌಢಶಾಲೆಡು ಪೂರೈಕೆ ಮಲ್ತೇರು. ತನ್ನ ಪ್ರೌಢಶಾಲಾ ವಿದ್ಯಾಭ್ಯಾಸದ ಪೊರ್ತುಡೆ ಶಾಲೆಡು ನಾಯಕಿ ಆದ ಸರ್ವಾನುಮತದ ಆಯ್ಕೆಯಾದ ಎಲ್ಯ ಪೊರ್ತುಡೆ ಮೇರೆ ನಾಯಕತ್ವದ ಗುಣನು ಬುಡೆಪಾಯಿನಾರು. ಅವೆರ್ದು ಬೊಕ್ಕ ಊರುಡು ಊರ್ತ ಜನಕ್ಲೇಕ ಬೋಡಾದ ಎಲ್ಯ ಪ್ರಾಯೋಡೆ ಗ್ರಾಮಾಂತರ ಮಟ್ಟದ ಕ್ರೀಡಾಕೂಟಲಿನ ಆಯೋಜನೆ ಮಲ್ತೊಂದು ಸಂಘಟಕ್ಕೆ ಆದ ಮಾತೆರ್ನಲ ಮೆಚ್ಚುಗೆಗೆ ಪಾತ್ರರಾಯರು. ಅವೆರ್ದು ಬೊಕ್ಕ ಪೊಲಿಮರ್ಸ್ ಅಲ್ತಿಸ್ ರಬ್ಬರ್ ಪ್ರಾಡಕ್ಟ್ ಪನ್ಪಂಚಿನ ಕಂಪನಿನ ಪ್ರಾರಂಭ ಮಲ್ತೊಂದು ಇತ್ತೆ ಸ್ಮಾರ್ಟ್ ಲೈನರ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಪನ್ಪಂಚಿನ ಅಂತಾರಾಷ್ಟ್ರೀಯ ಮಾನ್ಯತೆ ಪಡೆಯಿನ ಕಂಪನಿನ ಹುಬ್ಬಳ್ಳಿಡು ಉತ್ಪಾದನಾ ಘಟಕದೊಟ್ಟಿಗೂ ಬೆಂಗಳೂರು ಆಡಳಿತ ನಡಪುವಂದುಳ್ಳೇರು. ತನ್ನ ವ್ಯವಹಾರದೊಟ್ಟಿಗೂ ಮಸ್ತ್ ಸಾಮಾಜಿಕ ಕೆಲಸವನ್ನು ಮಲ್ತನ ಮೇರೆ ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನನು ಊರ್ದ ಸಹಕಾರಡು ರಡ್ಡು ಸರ್ತಿ ಬ್ರಹ್ಮ ಕಲಸ ಮಲ್ತುಕೊರ್ನೆ ಚಿನ್ನ ಪುಣ್ಯಾತ್ಮೇರು 13 ವರ್ಷ ಆಡಳಿತ ಮುಕ್ತೇಶ್ವರರಾದ ಸೇವೆಯನ್ನು ಮಲ್ತೊಂದಿಪ್ಪುನಾರು. ಕೊಕ್ರಾಡಿ ಪ್ರೌಢಶಾಲೆದ ಅಭಿವೃದ್ಧಿ ಸಮಿತಿದ ಅಧ್ಯಕ್ಷರಾದ ಶಾಲೆದ ವಿದ್ಯಾರ್ಥಿಗಳಿಗೆ ಅಪೂರ್ವವಾಯಿನ ಸೇವೆನಿ ಕೊರ್ನಾರು. ವಿಜಯನಗರದ ಸಿವಿಲ್ ಡಿಫೆನ್ಸ್ ವಿಭಾಗದ ವಾರ್ಡನ್ ಆದ ಭಾರತ ಸರ್ಕಾರಗಳ ಸೇವೆ ಕೊರ್ನ್ಯಾರು. ಅವೇ ರೀತಿ ಕೋಟೆಬಾಗಿಲು ಶ್ರೀ ವೀರಮಾರುತಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ದೇವಸ್ಥಾನಡು ಸಾನ್ನಿಧ್ಯ ಕಲಶ ಬೊಕ್ಕ ವೀರಮಾರುತಿ ಕಲಾಮಂದಿರದ ಸಭಾಗೃಹ ನಿರ್ಮಾಣಡು ದುಂಬು ಉಂತಿನ ಪುಣ್ಯಾತ್ಮೇರು ನಮ್ಮ ದೇವೇಂದ್ರ ಹೆಗ್ಡೇರು. ಅಂಚನೆ ತುಳುಕೂಟ ಬೆಂಗಳೂರು ನೆತ್ತ ಕಾರ್ಯದರ್ಶಿಯಾದ ಅಧ್ಯಕ್ಷರಾದ ಸೇವೆ ಸಲ್ಲ ಮಲ್ತೇರು. ಕರ್ನಾಟಕ ಸರ್ಕಾರದ ದಕ್ಷಿಣ ಕನ್ನಡ ಜಿಲ್ಲಾ ಧಾರ್ಮಿಕ ಪರಿಷತ್ ನೆತ್ತ ಸದಸ್ಯರಾದ ಸೇವೆಯನ್ನು ಮಲ್ತೊಂದು ದೇವಸ್ಥಾನದ ಜೀರ್ಣೋದ್ಧಾರಗೂ ಸಕ್ರಿಯವರಾದ ಭಾಗವಹಿಸೊಂದು ಕೊರೋನಾದ ಸಂದರ್ಭಡು ಕೊರೋನಾ ಪೀಡಿತ ಜನಗಳಿಗೆ ಬೆನ್ನೆರುಬಾದ ಐಕ್ಲನ ಜಾಗೃತಿಯನ್ನು ಮಲ್ತೊಂದು ಅಕ್ಲನ ಸೇವೆ ಮಲ್ತನ ಚಿನ್ನ ಪುಣ್ಯಾತ್ಮೇರು ಆರ್ನ ಸೇವಾ ಮನೋಭಾವನೆಯನ್ನು ದೆರ್ತು ತೋಜಾವುಂಡು. ಕರಿಸರ್ತಿ ಬೆಂಗಳೂರು ನಡತನ ಚಿನ್ನ ಕಂಬಳ ಕೂಟಡು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾದ ಸೇವೆಯನ್ನು ಸಲ್ಲಂದಾಯ್ತ ಮಲ್ತೇರು. 41 ಮನೆ ಅಂತಾರಾಷ್ಟ್ರೀಯ ಆರ್ಯಭಟ್ಟ ವಾರ್ಷಿಕೋತ್ಸವದ ಸುಸಂದರ್ಭಡು ಅಂತಾರಾಷ್ಟ್ರೀಯ ಆರ್ಯಭಟ್ಟ ಪ್ರಶಸ್ತಿ ತಿಕ್ಕಿನವು ನಮ್ಮ ಊರುಗಳ ನಮ್ಮ ಗ್ರಾಮಗಳ ನಮ್ಮ ತಾಲೂಕುಗಳ ಪೆರ್ಮೆ. ಧಾರ್ಮಿಕ ಬೊಕ್ಕ ಸಾಮಾಜಿಕ ಸೇವೆ ಕಾರ್ಯವನ್ನು ತುಯಿನ ಊರ ಪರ ಊರ ಸಂಘ ಸಂಸ್ಥೆಯಲ್ಲಿ ಗುರುತಿಸಾದ ಗೌರವ ಮಲ್ದನ ಅವೇತೋ. ಧರ್ಮಪತ್ನಿ ಶ್ರೀಮತಿ ದೀಪ ಹೆಗ್ಡೆ ಬೊಕ್ಕ ಮಗೆ ಮಾಸ್ಟರ್ ಆರ್ಯನೊಟ್ಟಿಗೂ ಚಿಕ್ಕ ಬೊಕ್ಕ ಸುಂದರ ಸಂಸಾರಡು ಬೆಂಗಳೂರು ಜೀವನನು ಸಾಗಿಸ ಒಂದುಲೇರೆ. ಊರದ ಪ್ರತಿ ಲೆಪ್ಪುಗೂ ಪ್ರತಿ ಎಡ್ಡೆಪ್ಪುಗೂ ಪ್ರತಿ ಬಂಗುಗೂ ಪುಗೆಲು ಕೊರ್ಪಂಚಿನ ಪುಣ್ಯಾತ್ ಮೇರೆಗೆ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಮೇರೆಗೆ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮಾರೋಡಿ ನೆತ್ತ 10ನೇ ವರ್ಷಡು ಈ ಒಂದು ಸನ್ಮಾನ ಪತ್ರಡು ಅರ್ಪಿಸ ಒಂದಲ್ಲ ಜೋರಾಯಿನ ಕೈತಾಟಿದ ಅಭಿಮಾನೋಡು ಲೇಸು ಚಾವಡ್ ಮಾನದಿಗದ ಮನೆಟ್ಟು ಆಚರಣಾತ್ಮಂಚಿನ ನನೋರಿ ಪುಣ್ಯಾತ್ಮೇರು ಶ್ರೀಯುತ ಜಯಂತ್ ಕೋಟ್ಯಾನ್ ಪೆರ್ಜಾಲ್ ಮರೋಡಿ ದಕ್ಷಿಣ ಕನ್ನಡ ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಉಪಾಧ್ಯಕ್ಷರು. ಬೆಳ್ತಂಗಡಿ ತಾಲೂಕು ಮರೋಡಿ ಗ್ರಾಮದ ಪೆರ್ಜಾಲ್ ಜ್ಯೇಷ್ಠತ ನಿವಾಸ
ಸೇಸಪ್ಪ ಪೂಜಾರಿ ಬೊಕ್ಕ ಮೀನ ದಂಪತಿಲಿನ ಪುತ್ರರೈನ ಮೇರೆ ಪ್ರಾಥಮಿಕ ಶಿಕ್ಷಣನು ಮರಡಿ ಮಾದರಿ ಹಿರಿಯ ಪ್ರಾಥಮಿಕ ಶಾಲೆಯಲ್ಲಿ ಕಲ್ತಂದು ಪ್ರೌಢ ಶಿಕ್ಷಣನು ಮಕ್ಕಿ ಪ್ರೌಢಶಾಲೆಯಲ್ಲಿ ಕಲ್ತದ್ದು ಪದವಿ ಶಿಕ್ಷಣನು ಮೂಡಬಿದ್ರಿದ ಮಹಾವೀರ ಕಾಲೇಜಿನ ಪಡೆತದ್ದು ಮೂಲತಃ ಕೃಷಿಕರೈನ ಮೇರೆ ಸಮಾಜಗೂ ಎನ್ನರ್ದಾಲ ಸೇವೆ ಆಡು ಪನ್ನಂಚಿನ ನಿಟ್ಟಿನ ರಾಜಕೀಯ ಕ್ಷೇತ್ರಗೂ ಕಾರ್ದಿಯರು ಸುರುಕಾದ ಮರಡಿ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ರಾಜಕೀಯ ಜೀವನ ಪ್ರಾರಂಭ ಮಾತ್ರ ಮೇರೆ ಅವಿರ್ದು ಬೊಕ್ಕ ತಿರುಗುತ್ತು ಇಜ್ಜೇರಿ ನಿಷ್ಠೆ ಪರಿಶ್ರಮ ತ್ಯಾಗ ಮನೋಭಾವಡು ನಾಯಕತ್ವ ಗುಣನ ಬುಲೆಪ ಒಂದು ಒಂಜೊಂಜಿ ಅವಕಾಶಗಳು ಅರೆ ನಾಡುന്നു ಬತ್ತಂದು ಮರಡಿ ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರಾದ ಪ್ರಭಾರ ಅಧ್ಯಕ್ಷರಾದ ಸೇವೆ ಸಂದೈತ ಮಲ್ತನ ಮೇರೆ ಮರಡಿ ಗ್ರಾಮನ ಮಾದರಿ ಗ್ರಾಮವನ್ನಾದ ಮಲ್ಪರೆ ಹಗಲಿರಲು ಶ್ರಮ ಮಲ್ದೇರಿ ಅವಿರ್ದು ಬೊಕ್ಕ ಗ್ರಾಮ ಸುವರ್ಣ ಗ್ರಾಮ ಯೋಜನೆಗೆ ಆಯ್ಕೆ ಆಪ್ನ ಮೂಲಕ ಸುಮಾರು 1 ಕೋಟಿ ಅನುದಾನ ಕಂತನ ಹಿರಿಮೆ ಪೆರ್ಮೆ ಎಂದಿತ್ತಂಡ ಅವು ನಮ್ಮ ಜಯಂತಿ ಕೋಟೆ ಅಂಡ್ರೇನ ಆತ ತಂದೆ ಗ್ರಾಮ ನೈರ್ಮಲ್ಯಗೂ ಬೋಡಾದ ಮರಡಿ ಗ್ರಾಮ ಪಂಚಾಯತ್ ರಾಷ್ಟ್ರೀಯ ನಿರ್ಮಲ ಗ್ರಾಮ ಪುರಸ್ಕಾರ ತನ್ನ ಅವಧಿನ ಪಡೆತನವು ಗ್ರಾಮಗೂ ಅಂಚಿನ ಊರಿಗೂ ಪೆರ್ಮೆ ರಾಷ್ಟ್ರಪತಿಯೇ ಪ್ರಶಸ್ತಿನ ಕೊರ್ತನು ನಮ್ಮ ಮಾತೆರ್ಲ ಪೆರ್ಮೆ ಪರ್ಪಂಚಿನ ವಿಚಾರ ಅವಿರ್ದು ಬೊಕ್ಕ ಬಡ ಜನಕುಲಿಗೆ ಪೆರಾಡಿ ಮರೋಡಿ ಕೊಕ್ರಾಡಿ ಸಾವ್ಯ ಕುತ್ತೂರು ನಾರಾವಿದ ಜನಕುಲ್ನ ವಿಶ್ವಾಸನಿಗೆ ತಂದು ಅಭಿವೃದ್ಧಿನ ಕೆಲಸ ಮಲ್ತಂದು ಬೆಳ್ತಂಗಡಿ ತಾಲೂಕು ಪಂಚಾಯತ್ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾದ ಸೇವೆ ಸಂದೈತ ಮಲ್ತೇರೆ ನಾರಾವಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಚುನಾವಣೆಗೆ ಸ್ಪರ್ಧೆ ಮಾಡಿದ ಮೇರೆ ಈ ಭಾಗದ ಪಕ್ಷದ ಕಾರ್ಯಕರ್ತೆಗೆ ಹೊಸ ಚೈತನ್ಯ ದಿಂಜಾಯನಂಚಿನ ಜನನಾಯಕರಾದುಳ್ಳೇರೆ 16 ಸಂಘಟನೆಯಲ್ಲಿ ತೊಡಗಿಸುವ ಒಂದು ಆಲಡೆ ಕ್ಷೇತ್ರ ಮರೋಡಿ ಶ್ರೀ ಉಮಾಮೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರರು ಪ್ರಮುಖ ಪಾತ್ರವನ್ನು ವಹಿಸುವ ಒಂದು ಪ್ರಸ್ತುತ ಆಡಳಿತ ಕಾರ್ಯದರ್ಶಿಯಾದ ಸೇವೆ ಸಂದೈತ ಮಲ್ತೊಂದಲೇರೆ ಮರೋಡಿ ಅರುಣೋದಯ ಯುವಕ ಮಂಡಳದ ವಿವಿಧ ಜವಾಬ್ದಾರಿಯ ನಿರ್ವಹಣೆ ಮಲ್ತೊಂದು ಪ್ರಸ್ತುತ ಗೌರವಾಧ್ಯಕ್ಷರಾದುಳ್ಳೇರೆ ಪೆರಾಡಿ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರಾದ ಬೆಳ್ತಂಗಡಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ನಿರ್ದೇಶಕರಾದ ಬೆಳ್ತಂಗಡಿ ತಾಲೂಕು ಬಿಜೆಪಿ ಮಂಡಳದ ಪ್ರಧಾನ ಕಾರ್ಯದರ್ಶಿಯಾದ ಅಧ್ಯಕ್ಷರಾದ ಪ್ರಸ್ತುತ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರಾದ ಕರ್ತವ್ಯ ಮತ್ತೊಂದುಲೇರೆ ಜೊತೆಗೆ ಮರೋಡಿ ಗ್ರಾಮದ ಅರಣ್ಯ ಸಮಿತಿದ ಮಾಜಿ ಅಧ್ಯಕ್ಷರಾದ ಪಲರಗೋಳಿ ಆದಿಶಕ್ತಿ ಸೇವಾ ಸಮಿತಿದ ಗೌರವಾಧ್ಯಕ್ಷರಾದ ಮರೋಡಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಗೌರವ ಸಲಹೆಗಾರರಾದ ಸೇವೆ ಸಂದೈತ ಮಲ್ತೊಂದುಲೇರೆ 2018 ವಿಧಾನಸಭಾ ಚುನಾವಣೆಯಲ್ಲಿ ಬೆಳ್ತಂಗಡಿ ಕ್ಷೇತ್ರವರೆಗೂ ಶ್ರದ್ಧೆ ಮಲ್ತರಂಚಿನ ಹರೀಶ್ ಪೂಜಾ ಮೇರೆಗೆ ಬೆರಿ ಕೊರ್ದು ಪುಗೆಲನ್ನು ಕೊರ್ದು ಅರ್ನೊಟ್ಟಿಗೂ ನಿಸ್ವಾರ್ಥರು ಶ್ರಮ ಮಲ್ತೊಂದು ಆರ್ನ ಗೆಲ್ಲುವಿರೆಡು ಶ್ರಮ ಕೊರ್ನಂಚಿನ ಪುಣ್ಯಾತ್ಮೇರು ಮಲ್ಲ ಜವಾಬ್ದಾರಿನಿಗೆ ತಂದು ಶಾಸಕರಿಗೆ ಬೊಕ್ಕ ಬೆಳ್ತಂಗಡಿದ ಉಸ್ತುವಾರಿಡು ಬೆಳ್ತಂಗಡಿ ಪಟ್ಟಣ ಪಂಚಾಯತ್ ನಡೆತಂಚಿನ ಚುನಾವಣೆ ಪ್ರಚಂಡ ಜಯನ ಬಳಿಸಾಯರೆ ಅಭ್ಯರ್ಥಿ ಬೊಕ್ಕ ಬಿಜೆಪಿ ಸ್ವತಂತ್ರ ಅಧಿಕಾರ ಬಲ್ಪಲೇಕ ಮಲ್ತನೈಟ್ ಜಯಂತಿ ಕೋಟೆನ ಸಮ ಮಲ್ಲವು ಇಂಚಿನ ಮೇರ್ನ ವಿಜಯಯಾತ್ರೆ ದುಂಬು ಪೋವಾಡು ರಾಜಕೀಯವಾದ ಸಾಮಾಜಿಕವಾದ ಮಲ್ಲ ಸಾಧನೆ ಮಲ್ಪಂಚಿನ ಶಕ್ತಿ ಮೇರೆಗೆ ಕೊರಡು ಪನ್ನೊಂದು ಶ್ರೀಮತಿ ಹೇಮಲತಾ ಬೊಕ್ಕ ಶ್ರೀಯುತ ವಿನೀತ್ ಬೊಕ್ಕ ರಿಷಿತ್ ಪನ್ನಂಚಿನ ಪುತ್ರ ರತ್ನ ಪಡೆಯಿನ ಮೇರೆಗೆ ಸುಖ ನೆಮ್ಮದಿಯ ಜೀವನ ನಮ್ಮ ಆರಾಧನೆ ಮಲ್ತಂಚಿನ ದೈವದೇವರ ಕೊರಡು ಪನ್ನೊಂದು 10ನೇ ವರ್ಷದ ಉಮಾಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮರೋಡಿದ ಶನೀಶ್ವರ ಪೂಜೆದ ಈ ದಶಮಾನೋತ್ಸವದ ಸಭಾ ಕಾರ್ಯಕ್ರಮ ಗೌರವದ ಸನ್ಮಾನನು ಚಪ್ಪಾಲೆ ತಾಟಿಡು ನಮ್ಮ ಅರ್ಪಿಸುವುದಿಲ್ಲ ಲೇಸ ಚಾವಡಿದ ಮಾನದಿಗೆ ದಮನ ಟಿಪ್ಪಣಚಿನ ಕೊಡರಿ ಬಿನ್ನೇರು ಶ್ರೀಯುತ ರತ್ನಾಕರ್ ಬುನ್ನಾನ್ ಪರಬೆಟ್ಟು ಮರೋಡಿ ಗ್ರಾಮ ಪಂಚಾಯತ್ದ ಗೌರವಾನ್ವಿತ ಅಧ್ಯಕ್ಷರು ಆತ್ಮೀಯರು ದಕ್ಷಿಣ ಕನ್ನಡ ಜಿಲ್ಲೆ ಬೆಳ್ತಂಗಡಿ ತಾಲೂಕುದ ಮರೋಡಿ ಗ್ರಾಮದ ಪರಬೆಟ್ಟು ಶ್ರೀನ ಪೂಜಾರಿ ಬೊಕ್ಕ ರಾಜಮ್ಮ ದಂಪತಿಲಿನ ಪುತ್ರಿಯರೈನ ಮೇರೆ ರತ್ನಾಕರ್ ಬುನ್ನಾನ್ ಮರೋಡಿ ಅನುದಾನಿತ ಪ್ರಾಥಮಿಕ ಶಾಲೆಯ ಶಿಕ್ಷಣವನ್ನು ಬೊಕ್ಕ ಪ್ರೌಢ ಶಿಕ್ಷಣವನ್ನು ಜವಾಹರಲಾಲ್ ನೆಹರು ಪ್ರೌಢಶಾಲೆ ಮಕ್ಕಿಡು ಪೂರೈಕೆ ಮಲ್ತೇರೆ ಬಾಲ್ಯೋಡೆ ಸಂಘಟನಾ ಚತುರ್ಯರಾತ್ನ ಮೇರೆ ಸಮಾಜಮುಖಿ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬತ್ತದು ಪೆರಾಡಿ ಪ್ರಾಥಮಿಕ ಕೃಷಿ ಭತ್ತಿನ ಸಹಕಾರ ಸಂಘಡು ಮಾಜಿ ನಿರ್ದೇಶಕರಾದ ಉಮಾಮಹೇಶ್ವರ ದೇವಸ್ಥಾನ ಮರೋಡಿ ಜೀರ್ಣೋದ್ಧಾರ ಸಮಿತಿದ ಅಂಚನೆ ಬ್ರಹ್ಮಕಲಶದ ರಡ್ಡು ಸಾರಥ ಪದ್ರಾಡೈಟ್ ಆಡಳಿತ ಸಮಿತಿದ ಸದಸ್ಯರಾದ ಕಾಶಿಪಟ್ಟಣ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಕಾಶಿಪಟ್ಟಣ ಮುಲ್ಪ ಆಡಳಿತ ಸಮಿತಿದ ಸದಸ್ಯರಾದ ಬೆಳ್ತಂಗಡಿ ಶ್ರೀ ನಾರಾಯಣ ಗುರು ಸಂಘದ ನಿರ್ದೇಶಕರಾದ ಮರೋಡಿ ಗುರುನಾರಾಯಣ ಸೇವಾ ಸಂಘದ ಅಧ್ಯಕ್ಷರಾದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಆಚರಣಾ ಸಮಿತಿದ ಅಧ್ಯಕ್ಷರಾದ ಪಲರಗೋಲಿ ಆದಿಶಕ್ತಿ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಪಲರಗೋಲಿ ನೆತ್ತ ಅಧ್ಯಕ್ಷರಾದ ದೈವ ಕೊಡಮಣಿತಾಯ ಬ್ರಹ್ಮ ಬೈದೇರ ಕರಗರಡಿ ತಾಲಿಪಾಡಿ ಮರೋಡಿ ನೆತ್ತ ಅಧ್ಯಕ್ಷರಾದ ದಕ್ಷಿಣ ಕನ್ನಡಿಗೆ ಜಿಲ್ಲೆಗೆ ಮಾದರಿಯನಂಚಿನ ಬ್ರಹ್ಮಕಲಸೋವ ಮಾಲ್ತಂಚಿನ ಹೆಗ್ಗಳಿಕೆ ಎಂದಿತ್ತಂಡ ಅವು ರತ್ನಾಕರ್ ಬುನ್ನಾಡ್ರೆನ ಆರೆ ಬೊಕ್ಕ ಆರ್ನ ತಂಡಗು ಬೆಳ್ತಂಗಡಿ ತಾಲೂಕುದ ಬಿಜೆಪಿದ ಹಿಂದುಳಿದ ವರ್ಗದ ಅಧ್ಯಕ್ಷರಾದ ಪಕ್ಷ ಸಂಘಟನೆಯನ್ನು ತನ್ನನ್ನು ತಾನು ತೊಡಗಿಸಾದ ಪ್ರಸ್ತುತ ಮರೋಡಿ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದ ಗ್ರಾಮದ ಅಭಿವೃದ್ಧಿಗೆ ಅವಿರತ ಶ್ರಮವನ್ನು ಪಡೆದುಳ್ಳೇರೆ ತಮ್ಮ ಅಧಿಕಾರಾವಧಿಯಲ್ಲಿ ಗ್ರಾಮವು ಸಂಪೂರ್ಣ ಅಭಿವೃದ್ಧಿ ಆವಾಡ ಪಂಚಿನ ಪ್ರಾರ್ಥನೆ ಮಲ್ತಂದು ವೈಯಕ್ತಿಕ ಜೀವನ ಶ್ರೀಮತಿ ವೃಂದ ಬೊಕ್ಕ ಪುತ್ರಿ ಸಂತೃಪ್ತಿಯೊಂದಿಗೆ ಸುಖ ಜೀವನ ಮಲ್ತಂದು ಪಂಚಿನ ಮೇರೆಗೆ ಉಮಾಮಹೇಶ್ವರ ದೇವರು ಸಹಪರಿವಾರ ಬ್ರಹ್ಮಲಿಂಗೇಶ್ವರ ದೇವರ ಸಂತ ಸಲ ಸಾನ್ನಿಧ್ಯ ನಿಲಾತನಂಚಿನ ದೈವದೇವರ ಅನುಗ್ರಹ ಮಲ್ತು ಕೊರಡು ಪಣದು ಗೌರವಗಳು ಅರ್ಪಿಸನಂಚಿನ ಮಾನಾದಿಗೆದ ಪತ್ರ ಜೋರೈನ ಕೈತಾಟಿದ ಚಪ್ಪಲಿನ ಕೊರ್ಕ ಶ್ರೀ ಉಮಾಮಹೇಶ್ವರ ಯಂಗ್ ಫ್ರೆಂಡ್ಸ್ ರಿಜಿಸ್ಟ್ರಾರ್ ಮರೋಡಿ ನೆತ್ತ ಶನೇಶ್ವರ ಪೂಜಾ ಬೊಕ್ಕ ದಶಮಾನೋತ್ಸವದ ಈ ಹೊಸ ಸಂಬಂಧರ್ಬಡು ಸಾಧನೆ ಮಂತ್ರಂಚಿನ ಸಾಧಕೆರೆ ಊರುಗು ಪುತರಾವಡು
ಊರುಗು ಒಂಜಿ ಬೊಲ್ಪ ಓಡ್ಪಂಡಂಚಿನ ಅಂಗಲಾಪು ದೀನಂಚಿನ ಪುಣ್ಯಾತ್ಮೇರು ಒಂಜಿ ಶ್ರೀ ದೇವೇಂದ್ರ ಹೆಗ್ಡೆ ಕೊಕ್ರಾಡಿ ಕೊಡಂಗೆ ಗುತ್ತು ಅಂಚನೆ ರಾಜಕೀಯವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಮೆನ್ಕೊಂದಿ ಪ್ರಂಚನ ಶ್ರೀಯುತ ಜಯಂತ್ ಕೋಟ್ಯಾನ್ ಪೆರ್ಜಾಲ್ ಮರೋಡಿ ಅಂಚನೆ ಗ್ರಾಮ ಪಂಚಾಯತ್ ಗೌರವಾನ್ವಿತ ಗುರ್ಕಾರೆ ಶ್ರೀಯುತ ರತ್ನಾಕರ್ ಬುನ್ನಾರ್ ಮೊಗಲೆ ಮೂಜ್ಜನಕಲ ಜೋರೈನ ಕೈತಾಟಿದ ಚಪ್ಪಾಲಿದ ಅಭಿನಂದನೆ ಕೊರ್ಕ ನನಾದ್ ರಾಜಕೀಯವಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಸೇವೆಯನ್ನು ಮಲ್ಪಂಚಿನ ಶಕ್ತಿನ ನಮ್ಮ ಆರಾಧನೆ ಮಲ್ತಂದು ಬತ್ತಂಚಿನ ದೈವ ದೇವರ ಮಕ್ಕಳಿಗೆ ಒದಗಾದ ಕೊಡ್ಪಂಚಿನ ಪ್ರಾರ್ಥನೆ ಮಲ್ತಂದು ಅಭಿನಂದನೆ ಅಭಿವಂದನೆ ಸಲ್ಲಿಸ ಒಂದು ಗೌರವದ ಸನ್ಮಾನ ಮೂಜಿ ಜನಕಲ ಸಂದೈತ ಮಲ್ತಂದುಲ್ಲ. ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ರಿಜಿಸ್ಟರ್ ಮೊರಡಿನೆತ್ತ 10ನೇ ವರ್ಷದ ದಶಮ ಸಂಭ್ರಮದ ಈ ಪೊರ್ತುಡು ಊರ್ದ ಸಾಧಕರನ್ನಕ್ಲೆ ನಮ್ಮೂರಿಗೂ ಪೆರ್ಮೆ ಪುಗರ್ತೇನೆ ಕಣಂಚಿನ ಪುಣ್ಯಾತ್ಮರಿಗೆ ಗೌರವೋಡು ಅರ್ಪಿಸವನಂಚಿನ ಗೌರವ ಸನ್ಮಾನ ಒಂದು ನಿಕ್ಲೆಗೆ ನನಾತ್ ಸಮಾಜಮುಖಿಯಾದ ಸೇವೆ ಸಂದಾಯಿಸ ಮಲ್ಪರೆ ಎಂಕಲು ಮಲ್ಪಂಚಿನ ಪ್ರಾರ್ಥನೆ ದೊಟ್ಟುಗು ಗೌರವ ನನಾತ್ ಸಮಾಜಮುಖಿ ಸೇವೆ ನಿಕ್ಲ ಕೈಟ್ ನಡಪಾಡು ಪಂಚಿನ ಪ್ರಾರ್ಥನೆ ಮತ್ತೊಂದು ಗೌರವ ಸನ್ಮಾನ ಅಭಿನಂದನೆಗಳು. ಗೌರವ ಸನ್ಮಾನವನ್ನು ಸ್ವೀಕಾರ ಮಂತ್ರಂಚಿನ ಸಾಧಕರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ನನ್ನ ದುಂಬದ ಗೌರವವನ್ನು ಅರ್ಪಿಸ ಒಂದಲ್ಲ ಪಾರ್ದನಂಚಿನ ಮಾನದಿಗದ ಮನೆಕ್ ಬತ್ತು ಆಸನರವಡು ಗೌರವಾನ್ವಿತರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ಸತೀಶ್ ಚಂದ್ರ ಸಾಲ್ಯಾನ್ ಇರ್ವೈಲ್ ಪಾನಿಲ ಅಂಚೆನೆ ನನೋರಿ ಜಿಲ್ಲಾ ಮುಖ್ಯಸ್ಥರು HDFC ಬ್ಯಾಂಕ್ದ ಶ್ರೀಯುತ ರವೀಂದ್ರ ಅಂಚನ್ ಮರೋಡಿ ಮೇರ್ಲ ಮಾನಾದಿಗದ ಮನಟ್ಟು ಬತ್ತು ಆಸನರವಡು ಪಣದ ಈ ಪೊರ್ತರು ವಿನಂತಿ ಸವಂದಲ್ಲ. ಆತ್ಮೀಯರೇ ಸುರುಕಾದ ಪರಿಚಯ ಮಲ್ತೊಂದಲ್ಲ ಈ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಪುಣ್ಯಾತ್ಮೇರೆ ಶ್ರೀಯುತ ಸತೀಶ್ ಚಂದ್ರ ಸಾಲ್ಯಾನ್ ಇರ್ವೈಲ್ ಪಾನಿಲ ಕಂಬುಲ ಕ್ಷೇತ್ರದ ಶ್ರೇಷ್ಠ ಸಾಧಕರು ಇರ್ವೈಲ್ ಪಾನಿಲ ಕೀರ್ತಿಶೇಷ ಬಾಡಪೂಜಾರ್ಲು ಬೊಕ್ಕ ಶ್ರೀಮತಿ ದೇವಕಿ ಬಾಡಪೂಜಾರ್ಲೇನ ರಡ್ಡು ಜೋಕ್ಲೇಡ್ ರಡ್ಡನೇ ಪುತ್ರೇರಾದ ಒಂಜಿ ಮೂಜಿ 1953 ಪುಟ್ಟಿನ ಮೇರೆ ಪ್ರಾಥಮಿಕ ಶಿಕ್ಷಣನು ಇರ್ವೈಲ್ ಸಮೀಪದ ಕಲ್ಲಾಡಿ ಶಾಲೆಡು ಇರ್ವೈಲ್ ಸರ್ಕಾರಿ ಶಾಲೆಡು ಪೂರೈಕೆ ಮಲ್ತೊಂದು ಪ್ರೌಢ ಶಿಕ್ಷಣನು ಎಡಪದ ಸ್ವಾಮಿ ವಿವೇಕಾನಂದ ಜೂನಿಯರ್ ಕಾಲೇಜು ಅಂಚನೆ ಮಹಾವೀರ ಕಾಲೇಜು ಮೂಡಬಿದ್ರಿ ಮುಲ್ಪ ಪದವಿ ಪೂರ್ವ ಶಿಕ್ಷಣ ಪೂರ್ಣ ಮಲ್ತೇರೆ ಮುಂಬೈದ ಪ್ರತಿಷ್ಠಿತ KC ಕಾಲೇಜು ಪದವಿ ಶಿಕ್ಷಣ ಪೂರೈಕೆ ಮಲ್ತನ ಹಿರಿಮೆ ಮೇರ್ನ 1990 ಇಸವಿಡಿ ಮುಂಬೈದ ಹೋಟೆಲ್ ಉದ್ಯಮವನ್ನು ಆರಂಭ ಮಲ್ತೊಂದು ಅವೆರ್ದು ಬೊಕ್ಕ ಕುಡ್ಲ ಕೈತಾಲ್ದ ಗಂಜಿ ಮುಟ್ಟಡು 2000 ಇಸವಿಡಿ ಹೋಟೆಲ್ ಉದ್ಯಮವನ್ನು ಮಲ್ತದ ಯಶಸ್ವಿ ಉದ್ಯಮಿಯಾದ ತಾನು ಸಮಾಜ ಸೇವೆ ಮಲ್ತೊಂದು ಬತ್ತಂಚಿನ ವರಿ ಕೊಡುಗೈದಾನಿ ದುರ್ಬಲರಿಗೆ ತನ್ನಿಡದಾಯನಂಚಿನ ಸಹಾಯ ಸಹಕಾರ ಮಲ್ಪಂಚಿನ ಪುಣ್ಯಾತ್ಮೇರ ಮೇರೆ ತನ್ನ ಮನೆತನಡು ಪುದರಾಯನಂಚಿನ ಕಂಬುಲ ಕೂಟಗು 1990 ಇಸವಿಡಿ ತಂದೆ
ಬಾಡ ಪೂಜಾರ್ಲೆನೊಟ್ಟಿಗೂ ತೊಡಗಿಸಾವೊಂದು ಕಂಬಳದ ಎರ್ಲೆಯನ್ನು ಸಾಕದು ಸಲಹದು ಅವೇತೋ ಕಂಬಳ ಪ್ರಶಸ್ತಿಲೆಯನ್ನು ಪಡೆಯನಂಚಿನ ಪುಣ್ಯಾತ್ಮೇರು ಇರುವೆಲ್ ಪಾನಿಲ ಬಾಡ ಪೂಜಾರ್ಲಿನ ಪಿರಾವುಡೆ ಉಂತದು ಇರುವೆಲ್ ಪಾನಿಲದ ಎರ್ಲೆಗೆ ಕಂಬಳ ಕ್ಷೇತ್ರಡು ಮಲ್ಲ ಪುದರ್ ತಿಕ್ಕುನೈಟ್ ಪ್ರಮುಖ ಪಾತ್ರ ವಹಿಸಿತ್ತಂದ ಅವು ನಮ್ಮ ಇರುವೆಲ್ ಪಾನಿಲ ಸತೀಶ್ ಚಾಲಂಡಲು ಇರುವೆಲ್ ಪಾನಿಲದ ಎರ್ಲೆಗೆ ಐತನೇ ಆತ ಅಭಿಮಾನ ವರ್ಗ ಇಪ್ಪುಣು ಪಂಪೇನು ಪನರ ಈ ಪೊರ್ತುಡು ನಂಗೆ ಸಂತೋಷವೊಂದುಂಡು ಈ ಮನೆತನಡು ಸಿರ್ವ ರಾಜ ಕೊಡ್ಯ ಬಟ್ಟಿಮಾರ್ ತಾಟೆ ಕಾಲೆ ಮುಂತಾದ ಎರ್ಲೆನ ಸಾಂಕದು ಅವೇತೋ ಪ್ರಶಸ್ತಿನ ಪಡೆಯಂಚಿನ ಪುಣ್ಯಾತ್ಮೇರೆ ಕಂಬಳ ಅಭಿಮಾನಿಲ್ನ ಜಯಘೋಷದ ಸಂಭ್ರಮನ ತೂಪ್ರನೇ ಒಂಜಿ ಪೊರ್ಲು ಪೂಜ್ಯ ಪಿತಾಶ್ರೀ ಮಿತ್ತ ಲೋಕಕ್ಕೂ ಸಂಧಿ ಬೊಕ್ಕ ಅರ್ನ ಪುದರ್ಡು ಇತ್ತೆಲ ಎರ್ಲೆನು ಕಲಕ್ಕು ಜಪಡಾದು ಪೂರ್ವಜರು ಕೊರ್ನೆಂಚಿನ ಬಲುವಲಿನ ಅವನ ಗೌರವೇ ಪನ್ನೊಂದು ಕಂಬಳ ಕೂಟೋಡು ಯಶಸ್ವಿಯಾದ ಸೇವೆ ಕೊರಂದಿಪ್ಪಿನ ಮೇರೆಗೆ ಈ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ನಾವು ಕಂಬಳ ಕ್ಷೇತ್ರಗೂ ಮಾತ್ರ ತಂದೆ ಸಮಾಜಮುಖಿ ಶೈಕ್ಷಣಿಕ ಸಾಮಾಜಿಕ ಕ್ಷೇತ್ರ ಮೆನ್ಕಂದಿಪ್ಪುನ ನಂಗೆ ಮಾತ್ರೆಗಳ ಪೆರ್ಮೆತ ಖುಷಿ 1998 ಕುಪ್ಪೆ ಪದವು ಶ್ರೀಮತಿ ಉಷಾ ಮೇರೆನ ಮದ್ಮ್ಯಾದ ರೆಡ್ಡು ಜೋಕಲ್ನ ಅಮ್ಮೆರಾದ ಸಂತೃಪ್ತ ಸಾಂಸಾರಿಕ ಜೀವನವನ್ನು ಮಲ್ತೊಂದಿಪ್ಪುನ ಮೇರೆ ಮಾತೆರೆಗಳ ಸಸಿಯನ್ನೇಂದೇ ಬಾರಿ ಪುದರಾಯಿನಾರು ಕಂಬಳ ಕೂಟದ ಸಾಧನೆಗೆ ಮೇರೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕಂಡು ನನಾತ್ ರಾಜ್ಯ ತಂದೆ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ ಮೇರೆಗೆ ತಿಕ್ಕೊಂದು ಬಾರಡು ಕಂಬಳ ಕೂಟೋಡು ನನಾತ್ ಸಾಧನೆ ಮಲ್ಪಂಜಿನ ಶಕ್ತಿ ದೇವರ ಕೊರಡು ಪಂಜಿನ ಪ್ರಾರ್ಥನೆ ಮಾಡ್ತಂದು ಗೌರವದ ಸನ್ಮಾನ ಪತ್ರದ ಮೇರೆಗೆ ಅರ್ಪಣೆ ಮಾಡ್ತಂದಲ್ಲ ಮಾನದಿಗೆ ದಮನ ಟಿಪ್ಪಂಚಿನ ನನೂರಿ ಬಿಣ್ಣೀರು ಶ್ರೀಯುತ ರವೀಂದ್ರ ಅಂಚನ್ ಮರೋಡಿ ಜಿಲ್ಲಾ ಮುಖ್ಯಸ್ಥರು HDFC ಬ್ಯಾಂಕ್ ಆತ್ಮೀಯರೇ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕುದ ಮರೋಡಿ ಗ್ರಾಮದ ಅಟ್ಲಿಬೆಟ್ಟು ದಿವಂಗತ ಕೃಷ್ಣಪ್ಪ ಪೂಜಾರಿ ಬೊಕ್ಕ ಶ್ರೀಮತಿ ಸುಂದರಿ ಮಕ್ಕಳನ್ನ 4 ಜನ ಜೋಕ್ಲೇಡ್ ಮೂಜಿಂದಯನ ಮೇರೆ ಬಾಲ್ಯದ ವಿದ್ಯಾಭ್ಯಾಸವನ್ನು ಮರೋಡಿ ಖಾಸಗಿ ಅನುದಾನಿತ ಶಾಲೆಡ್ ಕಲ್ತೊಂದು ಪ್ರೌಢ ಶಿಕ್ಷಣವನ್ನು ಜವಾಹರ್ಲಾಲ್ ನೆಹರು ಪ್ರೌಢಶಾಲೆ ಮಕ್ಕಿಡ್ ಪಡೆಯಿರಿ ಬೊಂಬೈಗೆ ಹೋದು ಅಲ್ಪನೆ ಶಿಕ್ಷಣವನ್ನು ಮುಂದುವರಿಕೆ ಮಲ್ತೊಂದು PUC ಶಿಕ್ಷಣವನ್ನು ಸರಸ್ವತಿ ಕಾಲೇಜ್ ಪದವಿ ಶಿಕ್ಷಣವನ್ನು ಸೈಂಟ್ ಜೇವಿಯರ್ ಕಾಲೇಜ್ ಅಂಚನೆ MCom ಶಿಕ್ಷಣವನ್ನು ಮಣಿಪಾಲ ಯೂನಿವರ್ಸಿಟಿ MBA ವಿದ್ಯಾಭ್ಯಾಸ ಪಡೆಯಿರಿ ರದ್ದು ಸರತ್ತ ಮೂಜಿಡ್ ರಿಲಯನ್ಸ್ ಇಂಡಸ್ಟ್ರಿ ಬೊಕ್ಕ ICICI ಬ್ಯಾಂಕ್ ಎಕ್ಸಿಸ್ ಬ್ಯಾಂಕ್ RBL ಬ್ಯಾಂಕ್ ಎಸ್ ಬ್ಯಾಂಕ್ HDFC ಬ್ಯಾಂಕ್ ಪ್ರಸ್ತುತ 12 ವರ್ಷದೊಕ್ಕ ಉದ್ಯೋಗಡೊಲ್ಲೇರು ಪ್ರಸ್ತುತ ಜಿಲ್ಲಾ ಮುಖ್ಯಸ್ಥರಾದ HDFC ಬ್ಯಾಂಕ್ ಸಮಾಜ ಸೇವೆಯನ್ನು ಮಲ್ತೊಂದುಲ್ಲೇರು ತೆರೆಮರೆಯ ಕಾಯಿಯಂತೆ ಒಂದು ಕೈಯಲ್ಲಿ ನೀಡಿದು ಮತ್ತೊಂದು ಕೈಗೆ ಗೊತ್ತಾಗದಂತೆ ಪದ್ಯನ್ಮ ಜೋಕ್ಲೆ ಪಂಡ ಪದ್ಯನ್ಮ ಪಾಪದ ಜೋಕ್ಲೆಯನ್ನು ದತ್ತು ಸ್ವೀಕಾರ ಮಲ್ತೊಂದು ಅಕ್ಲ ಸಂಪೂರ್ಣವಾಯಿನ ವಿದ್ಯಾಭ್ಯಾಸವನ್ನು ತೂಪಣಚಿನ ಪುಣ್ಯಾತ್ಮೇರೆ ನಮ್ಮ ರವೀಂದ್ರ ಅಂಚಂಡ್ರು ಶಿಕ್ಷಣ ಪ್ರೇಮಿಯಾದ ಅಂಚನೆ ಗುರುಮಿತ್ರ ಹವ್ಯಾಸಿ ಬಲಕ ಬಿಜತಗಟ್ಟೆ ಮರೋಡಿನೆತ್ತ ಪದಾಧಿಕಾರಿಯಾದ ಗುರುತಿಸೈನಾರ್ ಧಾರ್ಮಿಕ ಕ್ಷೇತ್ರಡು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಪಲರಗೋಳಿ ಬೊಕ್ಕ ಪಲ್ಲರಗೋಳಿ ದೈವ ಕೊಡಮಣಿತಾಯ ಬ್ರಹ್ಮವೈದ್ಯರ ಕಲ್ಲ ಜಾತ್ರೋತ್ಸವ ಸಮಿತಿದ ಕೋಶಾಧಿಕಾರಿಯಾದ ತೊಡಗಿಸೊಂದುಲ್ಲೇರು 10 ಹಲವು ಸಂಘ ಸಂಸ್ಥೆಗಳಿಗೆ ತನ್ನ ನ್ಯಾಯನಂಚಿನ ಕೊಡುಗೆನ ಕೊರಿನಂಚಿನ ಪುಣ್ಯಾತ್ಮೇರೆ ವೈಯಕ್ತಿಕ ಜೀವನ ಶ್ರೀಮತಿ ರೂಪಲತಾ ಧರ್ಮಪತ್ನಿ ಬೊಕ್ಕ ಜೋಕ್ಲಾಯನಂಚಿನ RV ಬೊಕ್ಕ ಅನ್ಮಿಯನೊಟ್ಟಿಗೂ ಸುಖ ಸಂಸಾರ ನಡೆಸೊಂದು ಬರ್ಪನ ಮೇರೆಗೆ ಸಾನ್ನಿಧ್ಯ ದೇವಿಯರು ಉಮಮೇಶ್ವರ ದೇವಿಯರು ಅಂಚನೆ ಸಹಪರಿವಾರ ಬ್ರಹ್ಮಲಿಂಗೇಶ್ವರ ದೇವಿಯರು ಮೇರೆಗೆ ನನಾತ್ ಸಮಾಜಮುಖಿ ಸೇವಾ ಮಂಚಿನ ಶಕ್ತಿಯನ್ನು ಕೊರಾಡು ಉದ್ಯೋಗಗಳು ನನಾತ್ ಮಲ್ಲ ಮಟ್ಟದ ಒಂಜಿ ಹಂತಕ್ಕೆ ಹೋಪಣಂಚಿನ ಅನುಗ್ರಹ ದೇವರ ಮಲ್ಪಡ ಪಂಚಿನ ಪ್ರಾರ್ಥನೆ ಮತ್ತೊಂದು ಜೋರೈನ ಕೈತಾಟಿದ ಚಪ್ಪಾಲೆಡ್ ಇರುವೈಲ್ ಪಾನಿಲ ಸತೀಶ್ ಚಂದ್ರ ಸಾಲೆಂಡ್ರೆಗ್ಲ ಶ್ರೀಯುತ ರವೀಂದ್ರ ಅಂಚನ್ ಮೊರಡಿ ಮಕ್ಕಳಿಗೆ ಗೌರವ ಅಭಿಮಾನವನ್ನು ಸಂಧಿಸಾಗ 10ನೇ ವರ್ಷದ ಉಮಮೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಶನೇಶ್ವರ ಪೂಜೆದ ಧರ್ಮಸಭೆಟ್ಟು ಜೋರೈನ ಕೈತಾಟಿದ ಚಪ್ಪಾಲೆನ ಕೊರ್ಕ ಮಲ್ತನಂಚಿನ ಸಾಧನೆ ನನಾತ್ ದುಂಬರಿಯಾಡು ಅವೇತೋ ಪಾಪದ ಜೋಕ್ಲೆಗೆ ಬರವು ಸರು ಕಲ್ಪರೆ ಸಾದಿಯಾವಡು ಅಂಚನೆ ಕಂಬಳ ಕೂಟೊಡ್ಲ ಸಾಧನೆ ಮಲ್ಪಂಚಿನ ಶಕ್ತಿನ ಆ ದೇವೇರ ಮಕ್ಕಳಿಗೆ ಒದಗಾದ ಕೊರಡ್ಪಂಚಿನ ಪ್ರಾರ್ಥನೆ ಮಲ್ತೊಂದು ಇರುವೆಲ್ ಪಾನಿಲ ಸಸ್ಯನ್ ನಗ್ಲ HDFC ಬ್ಯಾಂಕ್ದ ಜಿಲ್ಲಾ ಮುಖ್ಯಸ್ಥರು ಶ್ರೀಯುತ ರವೀಂದ್ರ ಅಂಚನ್ರಿಗೆ ಈ ಪೊರ್ತದ ಗೌರವ ಸನ್ಮಾನವನ್ನು ಮಲ್ತೊಂದಿಲ್ಲ
ಅಭಿನಂದನೆಲು ಸನ್ಮಾನವನ್ನು ಸ್ವೀಕಾರ ಮಾಡ್ತಾರ ರೆಡ್ಡಿ ಜನ ಪುಣ್ಯಾತ್ಮರೆಗಳ ನನಾತ್ ಸಮಾಜಮುಖಿ ಕ್ರೀಡಾಮುಖಿ ಸೇವೆಯನ್ನು ಮಲ್ಪಂಚಿನ ಶಕ್ತಿನ ಕೊರಡು ಪಂಚಿನ ಪ್ರಾರ್ಥನೆಯನ್ನು ಇಪ್ಪತ್ತೋಳು ಸಂದಾಯಿತ ಮಲ್ತೊಂದ ಕಾರ್ಯಕ್ರಮದ ದುಂಬತ್ತ ಬತ್ತೊಂದಂಡ 10ನೇ ವರ್ಷದ ಈ ಸಂಭ್ರಮಡು ಆರು ಮಲ್ತನಂಚಿನ ಸಮಾಜಮುಖಿ ಸೇವೆಯನ್ನು ಗುರುತಿಸಾದ ಗೌರವ ಸಂದಾಯಿತ ಮಲ್ತ ಅವತ್ತಂದೆ 10ನೇ ವರ್ಷದ ಧರ್ಮಸಭೆಯನ್ನು ಉದ್ದೀಪನ ಮಲ್ತು ಕೊಡಬಂಚಿನ ಎಂಗ್ಲ ಮೋಕ್ಯದಲ್ಲಿ ಎಪ್ಪುಗ ಒಕ್ಕೊಂದು ಬತ್ತದ ಪೊರ್ತುಗು ಸರಿಯಾದ ಬತ್ತದ ಇನ್ನಿತ ಕಾರ್ಯಕ್ರಮ ಉದ್ದೀಪನ ಮಲ್ತು ಕೊಡದು ಎಂಗ್ಲ ಕೊನೆಂಚಿನ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ತನಂಚಿನ ಹಿರಿಯರು ಗೌರವಾನ್ವಿತರು ಶ್ರೀಯುತ ದೇವೇಂದ್ರ ಹೆಗ್ಡೇರು ಈ ಕಾರ್ಯಕ್ರಮಗೂ ಶುಭ ಹಾರೈಕೆಯನ್ನು ಮಲ್ಪೊಡ್ಪಂಡು ಪೊರ್ತರು ವಿನಂತಿ ಸಾವಂದಲು. ನಮ್ಮ ಆರಾಧ್ಯ ಸ್ವಾಮಿ ಶ್ರೀ ಉಮಾಮಹೇಶ್ವರ ದೇವರ ಬೊಕ್ಕ ಬ್ರಹ್ಮಲಿಂಗೇಶ್ವರ ಸಹಿತ ಮಾತ ಪರಿವಾರ ಶಕ್ತಿಲಿನ ದುಂಬತ ಮನಸ ಸ್ಮರಿಸ ಒಂದು ಯಂಗ್ಸ್ಟರ್ ಫ್ರೆಂಡ್ಸ್ ನೆತ್ತ 10ನೇ ವರ್ಷದ ಈ ಒಂಜಿ ಧಾರ್ಮಿಕ ಲೇಸುಡು ನಮ್ಮ ಮಾತಿರಲಿಲ್ಲ. ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ಸ್ಟರ್ ಫ್ರೆಂಡ್ಸ್ ನೆತ್ತ 10ನೇ ವರ್ಷದ ಧಾರ್ಮಿಕ ಲೇಸದ ವೇದಿಕೆ ಡಿಪ್ಪನ ಜಿತ್ತನ ಎನ್ನ ಆತ್ಮೀಯರ ಬಕ್ಕ ಮಾರ್ಗದರ್ಶಕರಾಯನ ಜಿತ್ತನ ಶಶಿ ಅಣ್ಣ ಅಂಜನಿ ನಮಕ್ ಮಾತೆರೆಗ್ಲ ಒಂಜಾತ್ ಧಾರ್ಮಿಕ ವಿಚಾರದ ಬಗ್ಗೆ ಉಪನ್ಯಾಸನ ಕೊರಡು ಪಣದು ನಮ್ಮ ಕೇರ್ನಗ ಎಂಗಲ ಲೆಪ್ಪುಗು ಬೈದನ ಜಿತ್ತನ ಒಂದು ಖ್ಯಾತ ವಾಗ್ಮಿ ಮಹಾವೀರ್ ಜನ್ ಮೇಲೆ ಅಂಜನಿ HDFC ಬ್ಯಾಂಕ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮುಖ್ಯಸ್ಥರಾಯಿನ ಜಿತ್ತನ ರವೀಂದ್ರಂಜನ್ರೆ ಅಂಜನೆ ಎಂಗಲ ಮಾತೆರನ ಹಿರಿಯರು ಬೊಕ್ಕ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡು ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷರಾದಿತ್ತೊಂದು ಈ ದೇವಸ್ಥಾನದ ಸರ್ವತೋಮುಖ ಅಭಿವೃದ್ಧಿ ಬೊಕ್ಕ ಜೀರ್ಣೋದ್ಧಾರ ಬ್ರಹ್ಮಕಲಶದ ಒಂಜಿ ಮುಖ್ಯ ರೂವಾರಿ ಆದಿತ್ತನ ಜಿತ್ತನ ಹಿರಿಯರು ಬೊಕ್ಕ ಮಾರ್ಗದರ್ಶಕರಾಯಿನ ಜಿತ್ತನ ವಿಜಯ ಅರಿಗೆರೆ ಬ್ರಹ್ಮಕಲಶ ಬೊಕ್ಕ ಜೀರ್ಣೋದ್ಧಾರದೊಟ್ಟಿಗೆ ದೇವಸ್ಥಾನದ ಆಡಳಿತ ಮಂಡಳಿದ ಒಂಜಿ ಕಾರ್ಯದರ್ಶಿಯಾದ ಪೂರ ದೇವಸ್ಥಾನದ ಆಗು ಹೋಗಲ ಬಗ್ಗೆ ಮಾತ ನಿಖರವಾಯಿನ ಅನುಭವವನ್ನು ಹೊಂದುದು ಈ ದೇವಸ್ಥಾನದ ಅಭಿವೃದ್ಧಿದ ಬಗ್ಗೆ ನಿರಂತರ ಶ್ರಮಿಸುವನ ಜಿತ್ತನ ಎನ್ನ ಆತ್ಮೀಯ ಸಹೋದರ ಜಯಂತ್ ಕೋಟಿ ಅಂದ್ರೆ ಅಂಜನೆ ಈ ಭಾಗದ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಬೊಕ್ಕ 13 ವರ್ಷ ಪಿರ ಈ ಒಂಜಿ ಜೀರ್ಣೋದ್ಧಾರ ಸಮಿತಿದ ಜೀರ್ಣೋದ್ಧಾರ ಸಂದರ್ಭಡು ಎನ್ನೊಟ್ಟಿಗೆ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಕಾರ್ಯದರ್ಶಿಯಾದ ಪುಗೆಲು ಕೋದು ಕೆಲಸ ಮಲ್ದನ ಜಿತ್ತನ ಆತ್ಮೀಯ ಸಹೋದರ ರತ್ನಾಕರ ಬುನ್ನನ್ರೆ ಅಂಜನೆ ನಮ್ಮ ದೇವಸ್ಥಾನದ ಒರಿ ಕೊಡುಗೈ ದಾನಿ ಬೊಕ್ಕ ನಿರಂತರ ಕಾರಣ 16 ವರ್ಷದ ಬೊಕ್ಕಲ ಅನ್ನದಾನದ ಸೇವೆಯನ್ನು ಮಲ್ತೊಂದು ಬರ್ಪನ ಜಿತ್ತನ ಪ್ರಗತಿಪರ ಕೃಷಿಕರಾಯನಂಜಿನ ಭೂತಡ್ಕ ಶ್ರೀಧರ್ರೆ ಅಂಜನೆ ವೇದಿಕೆ ಡಿಪ್ಪನ ಜಿತ್ತನ ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ಸ್ಟರ್ ಫ್ರೆಂಡ್ಸ್ ನೆತ್ತ ಒಂಜಿ ಹುಟ್ಟುಗು ಕಾರಣಕರ್ತರಾಯಿನ ಅಂಜನೆ ಈ ಒಂಜಿ 10 ವರ್ಷದ ಬೊಕ್ಕ ನಿನ್ನೊಂಜಿ ಸನ್ಮಾನಗರುಡು ನಡಪಡೊಂದು ಬರ್ಪನ ಜಿತ್ತನ ನೆತ್ತ ಗೌರವ ಅಧ್ಯಕ್ಷರಾಯನ ಜಿತ್ತನ ಯಶೋಧರ್ ಬಂಗೇರ್ರೆ ಅಧ್ಯಕ್ಷರಾಯನ ಜಿತ್ತನ ರಾಘವೇರೆ ಅಂಜನೆ ಕಾರ್ಯದರ್ಶಿ ಆಯ್ನ ಜಿತ್ತನ ಯಶವಂತರೆ ಅಂಜನೆ ಸೇರ್ನ ಜಿತ್ತನ ಮಾತ ಭಗವದ್ಭಕ್ತರೆ ಬೊಕ್ಕ ಇನಿತಾನೆ ಹೊಸತಾದ ಯಂಗ್ಸ್ಟರ್ ಕ್ಲಬ್ದ ಒಂಜಿ ಯಂಗ್ಸ್ಟರ್ ಫ್ರೆಂಡ್ಸ್ ಜೊತೆಟ್ಟು ಮಹಿಳೆಯರ್ಲ ಇತ್ತಂಡ ಅವದನಾತ್ ಬಲ ಬರ್ಪಣ ಉದ್ದೇಶುಡು ಮಹಿಳಾ ಘಟಕನು ಇನಿ ಉದ್ದೀಪನ ಮಲ್ತದು ಮಹಿಳಾ ಘಟಕ ಒಂಜಿ ಸರಿಯಾಯಿನ ಒಂಜಿ ಚಾಲನೆ ಕೊರ್ದು ಐತ ಜವಾಬ್ದಾರಿನ ಗೆತ್ತ ಮಾತ ಮಹಿಳಾ ಘಟಕದ ಸದಸ್ಯರೇ ಇನಿ ನಮ್ಮ ಮರೋಡಿ ಉಮಾಮಹೇಶ್ವರ ದೇವಸ್ಥಾನದ ಒಂಜಿ ಇತಿಹಾಸದ ಪುಟೋಟು ಬರೆಪನಂಜಿನ ಕೆಲಸ ಮುಲ್ಪ ಯಂಗ್ಸ್ಟರ್ ಕ್ಲಬ್ ದಕ್ಲು ಯಂಗ್ಸ್ಟರ್ ಫ್ರೆಂಡ್ಸ್ ದಕ್ಲು ಮಲ್ದಿರ ಬಂಡ ತಪ್ಪವಂದು ಅವು ಹೆಂಚಿನ ಪನ್ನಗ ದಶಮಾನೋತ್ಸವದ ಸಂದರ್ಭಡು ದಯ ಪನ್ನಗ ಎಂಗಲ ಬ್ರಹ್ಮಕಲಶ ಆದ 2 ವರ್ಷದ ಬೊಕ್ಕ ಮುಲ್ಪ ಒಂಜಿ ಉಮಾಮಹೇಶ್ವರ ಯಂಗ್ಸ್ಟರ್ ಫ್ರೆಂಡ್ಸ್ ಪನ್ಪನ ಒಂಜಿ
ಸಂಘನು ಪುಟ್ಟುಬಾರ್ದು ಐತ ಮುಖಾಂತರ ಕರೆನ 10 ವರ್ಷದ ಬೊಕ್ಕ ದೇವಸ್ಥಾನಕ್ಕೂ ನಿರಂತರ ಸಹಕಾರನು ಪ್ರತಿಯೊಂದು ಎಂಕ್ಲಿಗೆ ಸಹಕಾರ ಕೊರೊಂದು ಬೈದಿನ ದಿನ ಈ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಕ್ಲಬ್ದ 10ನೇ ವರ್ಷದ ಈ ಒಂದು ಸಂದರ್ಭಡು ನನೊಂದು ಆತು ಹೆಜ್ಜೆಯನ್ನು ದೀದು ಮಹಿಳಾ ಘಟಕವನ್ನು ಮಲ್ಪಡು ಯಂಗ್ಸ್ಟಾರ್ ಮಹಿಳಾ ಸಂಘಲ ಬೋರ್ಡು ಪನ್ನ ಉದ್ದೇಶಡು ಇನಿ 10ನೇ ವರ್ಷಗೂ ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ಮಹಿಳಾ ಘಟಕದ ಇನಿ ಒಂಜಿ ಉದೀಪನಲಾಂಡ್ ನೆಕ್ಕೊಂಜಿ ಅಧಿಕೃತ ಚಾಲನೆ ಕೊರ್ಪನಂಚಿನ ಒಂಜಿ ಸಂದರ್ಭ ಎಂಕ್ಲಿಗೆ ಬರ್ತೇನೆ ಇನ್ನು ನಿಜವಾದ ಅಂಡ ಯಾರು ಒಂಜಿ ವಿಚಾರ ನಿಕ್ಲೆ ಪನ್ಪೆ ಇನ್ನು ದೇವಸ್ಥಾನದ ಜಾತ್ರೆ ಇಪ್ಪರೆಯಾವು ಒವ್ವೇ ಕಾರ್ಯಕ್ರಮ ಇಪ್ಪರೆಯಾವು ಇನಿ ಮುಟ್ಟ ಸಂಪೂರ್ಣ ಭಾರ ಆಡಳಿತ ಮಂಡಳದ ಮಿತಿ ಇತ್ತಿರುಂದಾಂಡ ನನ ಇತ್ತ ಶೇಕಡ 50 ಭಾರ ನಿಖಲ ಮಿತ್ತಕ್ಕೂ ಬರ್ಪುಡು ಮನೆಗೆ ನೆಕ್ ಸಂಶಯ ಇಜ್ಜಿ ದಾಯಿ ಈ ಪಾತ್ರೆ ಪನ್ಪೆ ಬನ್ನ ಕರಿನ ಬ್ರಹ್ಮ ಕಲಶದ ಸಂದರ್ಭಡು ಮಹಿಳಾ ಸಂಘಟ ತಗ್ಲು ಬಯಲುವಾರು ಮಹಿಳಾ ಸಮಿತಿನ ಮಲ್ತ ಎಂಕುಲು ನೆಕ್ ಪ್ರಚೋದನ ಇಂಜಿನ ಮಲ್ಪೊಡು ಬನ್ನೊಂಜಿ ಅಂಜಿ ಎಂಕ್ಲೆಗೆ ಐಡಿಯಾನು ಎಂಚೆ ಬತ್ತನ ಬನ್ನಗ ಜಯಂತ್ರೆಡ್ ಇಂಜಿನ ಪಾತ್ರನಾಗ ಫಂಡಿರು ನಮ್ಮ ಬಯಲುವಾರು ಮಹಿಳಾ ಸಮಿತಿ ಮಲ್ಪುಗ ನೆಟ್ ವಿಶೇಷವಾದ ಆಮಂತ್ರಣ ಪತ್ರಿಕೆ ಕೊರ್ಪನಂಜಿನ ಕೆಲಸವನ್ನು ಅಕ್ಲೆ ಕೊರ್ಕ ಖಂಡಿತ ಅಕ್ಲೆ ಚಾಚು ತಪ್ಪದೆ ಐನ ಕರೆಕ್ಟ್ ಸರಿಯಾದ ಮಲ್ಪುವರು ಬನ್ನೊಂಜಿ ಉದ್ದೇಶಡು ಎಂಗ್ಲು ಬಯಲುವಾರು ಸಮಿತಿನ ಮಲ್ತ ನಿಜವಾದ ಬಂದುಲೆ ನಮ್ಮ ದೇವಸ್ಥಾನ 2011 ಇಸ್ವಿಡ್ ನೆತ್ತ ಜೀರ್ಣೋದ್ಧಾರದ ಒಂಜಿ ಬಾಕಿವರಿನ ಕೆಲಸವನ್ನು ಮಲ್ಪನಂಜಿನ ಸಂದರ್ಭಡು ಎಂಗ್ಲೆ ಮುಲ್ಪ ವಾ ಪರಿಸ್ಥಿತಿ ಇತ್ತು ಅಪಗ ನಮ್ಮ ಈ ಮರೋಡಿ ಗ್ರಾಮಸ್ಥರನ ಸ್ಥಿತಿಗತಿ ಎಂಚೆ ಇತ್ತು ಬಂದು ನಮಗೆ ಮಾತೆಲ್ಲ ಗೊತ್ತುಂಡು ಆರ್ಥಿಕ ಚೈತನ್ಯತೆ ಇಜ್ಜಿಂಡಲ್ಲ ಮರೋಡಿದ ಗ್ರಾಮಸ್ಥರಡ ಒಂಜಿ ಹೃದಯ ಶ್ರೀಮಂತಿಗೆ ಇತ್ತನೆ ಹಿಡ್ದಾತ್ರ ಆ ಸಂದರ್ಭಡು ಎಂಗ್ಲಿಗೆ ಒವೇ ಒಂಜಿ ಜಾತಿ ಭೇದ ಅಥವಾ ಒವೇ ಒಂಜಿ ಪಕ್ಷ ಭೇದದ ಅಂತೆ ಎಂಗ್ಳು ಮಾತೆಲ್ಲ ಒಟ್ಟಾದ ಒಂಜಾದ ಈ ಒಂಜಿ ಬ್ರಹ್ಮಕಲಶ ಮಲ್ತದ ದೇವಸ್ಥಾನದ ಸಂಪೂರ್ಣ ಜೀರ್ಣೋದ್ಧಾರ ಮಲ್ತನೆ ಎಂಗ್ ತೂತ ಆಂಡ ಕರಿನ ಆ 16 ವರ್ಷದ ಬೊಕ್ಕ ವಾವ ರೀತಿದ ಮೂಲು ಬದಲಾವಣೆಲಾಯ ಎಂಚೆಂಚಿನ ದೇವಸ್ಥಾನದ ಅಭಿವೃದ್ಧಿಲಾಯ ಒಂದಿತ್ತ ಬಗ್ಗೆಲ್ಲ ಎಂಕ್ಲು ಮಾತೆರ್ಲ ತೂತನಕ್ಲು ಅಂಡ ಒಂಜಿ ಜಿಲ್ಲೆಡ್ ಸರಿಯಾದ ಒಂಜಿ 16 ವರ್ಷಗೂ ಕುಡೋರ ಬ್ರಹ್ಮಕಲಶ ಆಪಣು ಪಣ್ಣಂದ ಅಂಡ ಅವು ಎಲ್ಲಿ ವಿಚಾರತ್ತ ಅಂಡ ಎಂಗಲ್ನ ಮರೋಡಿ ಉಮಾಮಹೇಶ್ವರ ದೇವಸ್ಥಾನದ 2012ನೇ ಇಸ್ವಿಡು ಬ್ರಹ್ಮಕಲಶ ಆನಂದ ಅಂಡ 2024ನೇ ಇಸ್ವಿಗೆ ಪುನರಪಿ ರಡ್ನೆ ಬ್ರಹ್ಮಕಲಶ ಆಪನಂಚಿತನ ಯೋಗ ಭಾಗ್ಯ ಎಂಗ್ಲೆ ತಿಕ್ಕಿದಂದಿತ್ತಂದಾಂಡ ಅವು ಈ ಮೂಲತಃ ಗ್ರಾಮಸ್ಥರನ್ನ ವಿಶೇಷವಾದ ಈ ಊರದ ಜನಕುಲ ಸಹಕಾರ ಮಾತ್ರ ಸಾಧ್ಯ ಕಾರಣ ಬ್ರಹ್ಮಕಲಶ ಸಂದರ್ಭ ಎಂಗ್ಲು ತೂತ ದಯಪನ್ನಗ ಎಂಗ್ಲಡ ಆರ್ಥಿಕ ಕ್ರೋಢೀಕರಣ ಇತ್ತಜಿ ಅವತ್ತಂದು ಎಂಗುಲು ಒಂಜಿ ನಿರ್ಧಾರ ಮಲ್ತಿತ್ತ ಎಂಗುಲು ಪಿದ ಏರಳಲ ಪೋದು ಕಾಸು ಕೇಂದ್ರ ಬಲ್ಲಿ ಆಯ್ನಾತ್ ಎಂಗುಲು ಊರ್ದವಲೇ ಎಂಗುಲು ಬ್ರಹ್ಮಕಲಶ ಬೋಡಿತನ ಜೊತೆನ ಕ್ರೋಢೀಕರಣ ಮಲ್ಪಡೊಂದು ಕಾರಣ ದಾಯಿ ಬನ್ನಗ ಅಲ್ಪ ಬೇತೆ ಬೇತೆ ಊರುಡು ಬ್ರಹ್ಮಕಲಶಲ ಹೊಂದಿತ್ತ ಅಲ್ಪ ಕೊಕ್ಕರಡ್ಡು ಎಂಗ್ಲನೇ ಒಂಜಿ ಜವಾಬ್ದಾರಿ ಗರಡಿದ ಬ್ರಹ್ಮಕಲಶ ಹೊಂದಿತ್ತನು ಅಂಚಿ ತುಂಬೋಣದಾಡ ಅರವಾಡು ಮಹಾಗಣಪತಿ ದೇವಸ್ಥಾನದ ಬ್ರಹ್ಮಕಲಶ ಆಯ್ತ ಪಿರಾಬೋಣದಾಡ ವೇಣೋರದ ಬ್ರಹ್ಮಕಲಶ ಅಂಜನೆ ಮುಲ್ಪಪನ ಶಿರ್ತಾಡ್ ಅಲ್ಪ ಬ್ರಹ್ಮಕಲಶ ಹೊಂದಿತ್ತನು ಎಂಗುಲು ಕೇಂದ್ರ ಬೋಣದಾಂಡ ಕೇನ್ಯಾಕ್ಲನೆ ಕೇನೋಡು ಕೊರ್ನ್ಯಾಕ್ಲೆ ಕೊರಡು ಪನ್ಪನ ಭಾವನೆಡು ಎಂಗುಲು ಮಾತೆರ್ಲ ಸೇರ್ದು ಪೊರ್ಲದ ಬ್ರಹ್ಮಕಲಶನು ಮಲ್ದ ಬ್ರಹ್ಮಕಲಶ ಮಲ್ತನೈಟ್ ಎಂಗ್ಲಿಗೆ ಐಟದಲ್ಲ ಲಾಭ ಆತಜಿ ಅಂಡ ಎಂಗುಲು ಅಂಚಂದು ಒವೇ ಒಂಜಿ ರೀತಿದ ಕಲೆಕ್ಷನ್ ಇಪ್ಪರೆಯಾವು ಅಥವಾ ಒವೇ ಒಂಜಿ ರೀತಿಯ ಕ್ರೋಢೀಕರಣ ಇಪ್ಪರೆಯಾವು ಐತ ಬಗ್ಗೆ ಬೊಡಿತನಾಥ ಗಮನ ಕೊರ್ದು ಒಯ್ಕೊಯ್ಕೆ ಇಂಚ ಖರ್ಚು ಮಲ್ಪಡು ಪನ್ನ ದುಂಬೆ ಎಂಗುಲು ನಿಖರವಾಯಿನ ಒಂಜಿ ಐಕ್ ಬೊಡಿತನ ವ್ಯವಸ್ಥೆಯನ್ನು ಮಲ್ತೊಂದು ಬ್ರಹ್ಮಕಲಶವು ಜತ್ತಿತ್ತ ಅಂಡ ಎಂಗ್ಲೆ ಮುಲ್ಪ ಬ್ರಹ್ಮಕಲಶ ಒಟ್ಟಿಗೆ ಒಂಜಾತ ಅಭಿವೃದ್ಧಿದ ಕೆಲಸ ಆವಡಿತ್ತಂಡು ಬೇತೆ ಬೇತೆ ಕೆಲಸಲ ಆವಡಿತ್ತನು ದೇವಸ್ಥಾನದ ಉಲ ಇಡ್ಲ ಒಂಜಾತ್ ವಿನ್ಯಾಸವನ್ನು ಮಲ್ತ ಬೇತೆ ಬೇತೆ ರೀತಿಯ ಕೆಲಸ ಕಾರ್ಯವನ್ನು ಮಲ್ತನ ಹಿಡಿದಾತ್ರ ಎಂಗ್ಲೆ ಒಂತೆ ಕಾಸದ ಕೊರತೆ ಅಂಡ ಬ್ರಹ್ಮಕಲಶೋಡು ಎಂಗ್ಲಿಗೆ ಒವೇ ರೀತಿಯ ಕೊರತೆ ಆತಿಜಿ ಬ್ರಹ್ಮಕಲಶೋಡು ಎಂಗ್ಲಿಗೆ ಐಟ್ ಪತ್ತನ ದುಡ್ಡುಡೆ ಎಂಗ್ಲು ಬೇತೆ ಅಭಿವೃದ್ಧಿದ ಕೆಲಸವನ್ನು ಮಲ್ಪನ ಅಂಚಿತನ ಒಂಜಿ ಅವಕಾಶ ತಿಕ್ಕಂಡು ಅಂಚನೆ ಎಂಗ್ಲೆ ಸರ್ಕಾರಡುಲ್ಲ ಅಂಚನೆ ನಮ್ಮ ಶಾಸಕರನ್ನ ಮುಖಾಂತರ 25 ಲಕ್ಷ ರೂಪಾಯಿ ಎಂಗ್ಲೆ ದೀದಿತ್ತೇರಿ ಆ ದುಡ್ಡುಲ ಅಂಚನೆ ಐಗೆ ಬಡಿತನ ಪೂರ ವ್ಯವಸ್ಥೆನ ಮಲ್ತದು ಎಂಗ್ಲೆ ಕಾಸು ತಿಕ್ಕೊಂಡು ನಾನಾಗ ನಮಗೆ ಗೊತ್ತಿತ್ತನು ದಯಪನ್ನಾಗ ಸರ್ಕಾರ ಬದಲಾವಣೆ ಬದಲಾದ ಒಂತೆ ಅವು ತಿಕ್ಕುನ ಕಾಸು ಒಂತೆ ತಡ ಅಂಡ ನನ್ನ ಕೆಲವೇ ದಿನಟು ಅವು ಕಾಸಲ ಎಂಗ್ಲೆ ತಿಕ್ಕದು ನಮಕ್ ಎಂಚಿನ ಒಂತೆ ಕೊರತೆ ಉಂಡು ಐನು ಪೂರ ನಿಗಿಸೋನ ವ್ಯವಸ್ಥೆ ಖಂಡಿತ ಎಂಗ್ಲು ಮಲ್ಪುವ ನೆಕ್ ಒವೇ ರೀತಿದ ಅಪಸ್ವರ ಒವೇ ರೀತಿದ ಅಪಪ್ರಚಾರಗಳು ಇತ್ತಿನ ಅಂಡ್ಲ ಅವು ಖಂಡಿತ ಸತ್ಯಗೂ ದೂರವಾಯಿನ ವಿಚಾರ ದಯಪನ್ನಾಗ ಬ್ರಹ್ಮಕಲಶ ಮಲ್ಪನ ಏತ ಕಷ್ಟ ಇಟ್ಲ ಪುನರಪಿ 16 ವರ್ಷಕ್ಕೊರ ಬ್ರಹ್ಮಕಲಶ ಮಲ್ಪನ ಏತ ಕಷ್ಟ ಬಣ್ಣದು ಅವು ಮಲ್ತನಕ್ಲೆಗೆ ತೂತುನಕ್ಲೆಗೆ ಐತ ಪಿರೋಡ್ ಬೆಂತನಕ್ಲೆ ಮಾತ್ರ ಗೊತ್ತು ವಿನಃ
ನಮಕ್ ಐತ ಬಗ್ಗೆ ದಾಲ ಅನುಭವದಂತೆ ಪಾತಿರನಾಂಡ ಏತಲ ಪಾತಿರ ಸಾಧ್ಯ ಉಂಡು ಇನಿ ಕರಿನ ಬ್ರಹ್ಮಕಲಶ ಈತ ಯಶಸ್ವಿ ಆವಡಂದಿತ್ತಿನಾಂಡ ಖಂಡಿತ ಏನ್ ಪನ್ಪೆ ಮೂಲು ನಮ್ಮ ಉಮಾಮಹೇಶ್ವರ ಯಂಗ್ಸ್ಟರ್ ಫ್ರೆಂಡ್ಸ್ ಇಪ್ಪರ್ಯಾವು ಪಲಾರಗೋಲಿ ಫ್ರೆಂಡ್ಸ್ ಇಪ್ಪರ್ಯಾವು ಅರುಣೋದಯ ಯುವಕ ಮಂಡಲ ಇಪ್ಪರ್ಯಾವು ಅತ್ತಂಡ ವಿಶೇಷವಾದ ಅಪ್ಪೇರ್ಲು ಇನಿ ಮಹಿಳಾ ಘಟಕದಕ್ಕಲು ಒಂಜಿ ಬಯಲುವಾರು ಸಮಿತಿ ಮಲ್ತದು ಅಕ್ಕಲ್ನ ಪರಿಶ್ರಮ ದಾಯಪನ್ನಗ ಎಂಗ್ಲೊಂಜಿ ಹೊರೆ ಕಾಣಿಕೆದ ಕೂಪನ ಮಲ್ತನ ಹಿಡ್ದಾತರ ಎಂಗ್ಲೆ ಒಂಜಿ ಆತ ಸಂಗ್ರಹ ಅಂಡ್ ಎಂಗ್ಲೆ ಏತ ಸಂಗ್ರಹ ಅಂದ್ ಗೊತ್ತಾಯಿನಿ ಆ ಹೊರೆ ಕಾಣಿಕೆದ ಕೂಪನ್ ಹೊರೆ ಕಾಣಿಕೆ ಬತ್ತಿ ಬುಕ್ ಎಂಗ್ಲೆ ಗೊತ್ತಾಯಿನಿ ಈತ ಒಂಜಿ ಸಂಗ್ರಹ ಎಂಗ್ಲೆ ಬೈದನು ಪಡೆದು ದಾಯಪನ್ನಗ ಈ ವಿಚಾರವನ್ನು ದಾಯಪನ್ಪೆ ಪನ್ನಗ ಅವೇ 13 ವರ್ಷೋಡು ಫಿರಾವಡು ಎಂಗ್ಲೆಗೆ ಏತ ಕಷ್ಟ ಇತ್ತಂದ್ರೆ ಏತ ಬಂಗ ಇತ್ತನ ಪನ್ಮ ಎಂಗ್ಲೆ ಗೊತ್ತುಂಡು ಅವಾಗ ನಮ್ಮ ಮಾತನ್ನ ಮನಸ್ಸು ಇತ್ತನ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆಂಡ ಯಾವು ದೇವಸ್ಥಾನ ದೇವರಂಜಿ ಗರ್ಭಗುಡಿ ಕುಲ್ಲುದು ಎಂಗ್ಲೆ ಮಾತೇರ್ನಗಿಲ್ಲ ದೇವರನ ಒಂಜಿ ದರ್ಶನ ಮಲ್ಪನ ಯೋಗ ಭಾಗ್ಯ ತಿಕ್ಕಿಣ ಯಾವ ಪನ್ನೊಂಜಿ ಒಂಜೇ ಮನಸ್ಸು ಇತ್ತನಂಚಿತನ ಸಂದರ್ಭ ಕಾಲಕ್ರಮೇಣ ಅವು ಬೇತೆ ಬೇತೆ ರೀತಿಡ್ ಅಭಿವೃದ್ಧಿಲ ಒಂದು ಬೇತೆ ಬೇತೆ ಕೆಲಸ ಕಾರ್ಯಗಳಾಯ ಐದು ಬೊಕ್ಕ ಅನ್ನಛತ್ರದ ಕೆಲಸ ಅಂಡ್ ಪ್ರತಿ ಒಂಜಿಲ ಎಂಗ್ಲೆಗೆ ಖರ್ಚಿದ ಸಾಧ್ಯ ಬತ್ತುಂಡು ಆಂಡ ನೆಟ್ಟು ಒಂಜಿ ವಿಶೇಷವಾದ ಪನ್ಪುನ ಮನ್ನಗ ಆ ಈ ಒಂಜಿ ಗ್ರಾಮದ ಅವೇ ಪ್ರಕಾರ ಈ ಒಂಜಿ ಯುವ ಶಕ್ತಿಲ್ನ ಶ್ರಮದಾನೋಡು ಎಂಗ್ಲೆಗೆ ಏತ ಇಟ್ಟು ಲಾಭ ಆತನು ದಯ ಪನ್ನಗ ಒರಿ ಖಾಲಿ ಕಾಸು ಕೊರಡು ನಾಡ ಕೆಲಸ ಮಲ್ಪರ ಸಾಧ್ಯಜಿ ಆ ಶ್ರಮದಾನದ ಬೆಲೆ ಎಂಗ್ ಗೊತ್ತಾಪಣ ಎಂಗ್ಲೆ ಗೊತ್ತಾಪಣ ಪನ್ನಗ ಅವಳು ಆಯ್ನೆಂಚಿನ ಕೆಲಸದ ಮಿತ್ತು ಇನ್ನು ಪ್ರತಿ ಒಂಜಿಲ ಕಾಸದ ಮಿತ್ತ ಆಪಜಿ ಒರಿ ಕಾಸು ಕೊರ್ರ ಸಾಧ್ಯ ಇತ್ತು ನಾಡ ಆಗ ಪೊರ್ತು ಕೊರ್ರ ಸಾಧ್ಯ ಇಪ್ಪುಜಿ ಒರಿಯಾಗಿ ಪೊರ್ತು ಕೊರ್ನ ಸಾಧ್ಯ ಇತ್ತು ನಾಡ ಕಾಸು ಕೊರ್ರ ಆಪುಜಿ ಆಂಡ ಮೂಲ ಆತನಂಜಿನ ಪ್ರತಿಯೊಂದು ಕೆಲಸ ಅಲ್ಲ ಶ್ರಮದಾನದ ಮುಖಾಂತರ ಶೇಕಡ ಎಲ್ಪ ಭಾಗ ಶ್ರಮದಾನದ ಮುಖಾಂತರ ಎಂಗ್ಲೆ ಕೆಲಸ ಆತಂಡು ಇನಿ ಈ ಒಂಜಿ ಪೂರ ಉದ್ದೇಶನು ಒಂದು ವಿಶೇಷವಾದ ಯಂಗ್ಸ್ಟರ್ ಫ್ರೆಂಡ್ಸ್ ದಾಖಲೆ ಆ ರೀತಿ ಎಂಗ್ಳೊಟ್ಟಿಗೆ ಸಹಕರಿಸಿದ್ರೆ ನಾವು ಅವು ಎಂಗ್ಲೆ ಆಡಳಿತ ಮಂಡಳಿಗೆ ಮಾತ್ರ ಗೊತ್ತು ಮುರಾಣಿ ಯಶೋಧರ್ ಬಂಗೇರಿ ನಡ ಪಂಡೇರು ಎಂಗ್ಳು ಇಂಜಿನಿಯರಿಂಗ್ ಮಹಿಳಾ ಘಟಕನು ಒಂಜಿ ಐಕೊಂಜಿ ಅಧಿಕೃತ ಚಾಲನೆ ಕೊರತು ಮಹಿಳಾ ಘಟಕ ಒಂಜಿ ಸ್ಥಾಪನೆ ಮಲ್ಪಡು ಬನ್ನ ಉದ್ದೇಶದಿ ಬಂದ ಎಂಚಿ ಇರ್ನ ಸರ್ವಣಿ ಏನ್ ಮಂಡೆ ಭಾರಿ ಎಡ್ಡೆ ಕೆಲಸ ದಾಯ್ ಬನ್ನಗ ಇನಿ ಮುಲ್ಪ ಒವೇ ಒಂಜಿ ಕೆಲಸ ಆಪುಣದಿತ್ತನಾಡ ಐಟ್ ಪ್ರಮುಖ ಪಾತ್ರ ಮಹಿಳೆಯರ್ನ ಉಂಡು ಮಹಿಳಾ ಘಟಕದ ಉಂಡು ಅಂಚಾದೆ ನಿಖಿಲ್ ಈ ಒಂಜಿ ದೇವಸ್ಥಾನದ ಸರ್ವತೋಮುಖ ಅಭಿವೃದ್ಧಿ ನನ್ನ ದುಂಬುಗು ನಿಖಿಲಿಗೆ ಭಾರಿ ಜವಾಬ್ದಾರಿದ ಕೆಲಸ ಉಂಡು ದಾಯಪನ್ನಗ ಒಂದು ನಮ್ಮ ದೇವಸ್ಥಾನ ಅಂಚಾದ ನೆಟ್ಟು ಏರೆಗಳ ನಮ್ಮ ಆಹ್ವಾನ ಕೊರ್ರ ಅಥವಾ ಮೂಲು ಜಾತ್ರಾ ಮಹೋತ್ಸವ ಇಪ್ಪರ ಯಾವ ಉಪವೀತನಾಡ ಎಂಗುಲ್ ಪೋದು ಲೆಪ್ಪುನಂಚಿನ ಅಗತ್ಯ ಏರೆಗಳಿದ್ದ ದಯಣ ಒಂದು ನಮ್ಮ ದೇವಸ್ಥಾನ ಅಂಚಾದ ನೆತ್ತ ಸಂಪೂರ್ಣ ಜವಾಬ್ದಾರಿ ಇನಿ ಮಹಿಳಾ ಘಟಕಗೂ ದಯಪನ್ನಗ ನನ್ನ ಮಿತ್ತಿಗೆ ಎಲ್ಲಂಜಿ ಬರ್ಫಿನ ತಿಂಗಳು ಜಾತ್ರೆ ಅವರುಂಡು ಈ ಜಾತ್ರೆ ಸಂದರ್ಭಡ್ಲ ಎಂಚ ನಮ್ಮ ಕರಿನ ವರ್ಷ ಬ್ರಹ್ಮಕಲಶಗೂ ಆ ರೀತಿ ಆಮಂತ್ರಣ ಪತ್ರಿಕೆ ಇಪ್ಪರ್ಯಾವು ಹೊರೆ ಕಾಣಿಕೆದ ವಿಚಾರ ಇಪ್ಪರ್ಯಾವು ಅವತ್ತಿನ ಮುಲ್ಪದ ಅಲಂಕಾರದ ವಿಚಾರ ಪ್ರತಿಯೊಂದು ಸ್ವಚ್ಛತೆದ ವಿಚಾರಡು ಆ ರೀತಿ ನಿಖಿಲ್ ಎಂಗ್ಲೊಟ್ಟಿಗೆ ಪುಗಿಲು ಕೊರದು ಸಹಕರಿಸದ ಅಂಜನೆ ನಿರಂತರ ನಿಖಿಲ್ನ ಸಹಕಾರ ಬೋಡು ದಯಪನ್ನಗ 16 ವರ್ಷದ ಪಿರತುಂಡು ನಾಂಡ ಇನಿ 16 ವರ್ಷ ಕರಿಣಿ ದಯಪನ್ನ ಎಂಗುಲು 16 ವರ್ಷ ದುಂಬು ಪೋಯ ಅಂಚಾದಿಪ್ಪನಗ ಅಪಗದ ಒಂಜಿ ಹುಮ್ಮಸ್ಸು ನಮ್ಮಡ ಎರಡಲ್ಲಿ ಇಜ್ಜಿ ಮಾತೆರ್ಲ ಹೆಚ್ಚಿನಕ್ಲು ಐವ ಕರಿನಾಕ್ಲೆ ಮುಲ್ಪ ಇಪ್ಪುನ ಅಂಚಾದಿಪ್ಪನಗ ನನ್ನ ನಿಖಿಲ್ಲ ನೆತ್ತೊಟ್ಟಿಗೆ ದುಂಬು ಬತ್ತದು ದೇವಸ್ಥಾನದ ಅಭಿವೃದ್ಧಿ ದೇವಸ್ಥಾನದ ಎಡ್ಡೆಪ್ಪುಗೆ ಎಂಚಿನ ಅವಡು ಐನ್ ಖಂಡಿತ ನಿಖಿಲ್ ಎಂಗ್ಲಿಗೆ ಸಲಹೆ ಕೊರಿಯರ್ನಾಂಡ ಐನ್ ಖಂಡಿತ ಎಂಗುಲು ಸ್ವೀಕಾರ ಮಲ್ಪರ ಏಪಗುಲ ತಯಾರುಲ್ಲ ಈ ನಿಟ್ಟಿಡು ಇನಿ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ದಯಪನ್ನಗ ಯಂಗ್ಸ್ಟರ್ ಫ್ರೆಂಡ್ಸ್ ನಗಲ ಒಂಜಿ 10ನೇ ವರ್ಷದ ಈ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷಲ ಯಾನಂತೂ ಒಂದುಲ್ಲೆ ಅವು ಒಂಜತ್ತು ರೀತಿದ ಒಂಜಿ ಸಮಾಜಮುಖಿ ಕೆಲಸವನ್ನು ಮಲ್ತೊಂದು ಬರ್ತದೆ ಏರೆಗೆ ಅಶಕ್ತರಿಗೆ ಪಡಿತನ ಸಹಕಾರ ಅತ್ತಂಡ ಎರೆಗಾಂಡ್ಲ ಕಷ್ಟೊಡಿತನಕ್ಲಿಗೆ ಐಕ್ಯ ಪಡಿತನ ಸಹಕಾರ ಕೊರೊಂದು ಬೇತೆ ಬೇತೆ ರೀತಿಯ ಕೆಲಸವನ್ನು ಮಲ್ಪರೇನ್ ತೂತೆ ನೆತ್ತ ಪೂರ್ವಭಾವಿ ಅಧ್ಯಕ್ಷರಾಯಿನ ಚಿತ್ತನ ವಿದ್ಯಾನಂದರಿಪ್ಪರ್ಯಾವು ಹರೀಶ್ ಇಪ್ಪರ್ಯಾವು ಅತ್ತಂಡ ಇತ್ತದ ಅಧ್ಯಕ್ಷರಾಯಿನ ರಾಘವರಿಪ್ಪರ್ಯಾವು ಮುಕ್ಲು ಮಾತೆರ್ಲ ಒಂಜಿ ಆ ರೀತಿದ ಒಂಜಿ ಭಾವನೆ ದಿತ್ತಿರ ಬಂದಾಗ ನಮ್ಮ ಈ ಒಂಜಿ ದೇವಸ್ಥಾನಗೂ ಎಡ್ಡೆ ಆಪನ ಊರುಗೆ ಎಡ್ಡೆ ಆಪನ ಜೊತೆನ ಕೆಲಸಲು ನಮ್ಮ ಈ ಒಂಜಿ ಸಂಘಟನೆ ಮುಖಾಂತರ ಆವಡು ಪನ್ನ ಉದ್ದೇಶುಡು ಪುಟ್ಟುಪಾಡಿನ ಜನ ಈ ಯಂಗ್ಸ್ಟರ್ ಕ್ಲಬ್ ಯಂಗ್ಸ್ಟರ್ ಫ್ರೆಂಡ್ಸ್ ನಮ್ಮ ಈ ಒಂಜಿ ಸಂಘಟನೆ ನನಾತು ಬುಳೆವಾಡು ಈ ದೇವಸ್ಥಾನದ ಸರ್ವತೋಮುಖ ಅಭಿವೃದ್ಧಿ ನಿಖಿಲ್ನ ಪಾಲು ವಿಶೇಷವಾಯಿನ ಇಪ್ಪಡು ಪನ್ನ ಪಾತ್ರನು ಪನ್ನೊಂದು ನೆತ್ತ ಜೊತೆಟ್ಟು ಯಾನೆ ನಿಖಿಲಿಗೆ ಒಂಜಿ ಎಲ್ಲಿಯ ವಿಜ್ಞಾಪನೆಲ್ಲ ಮಲ್ಪರ ಇನಿ ತಯಾರಾತೆ ನಮಗೆ ಮಾತ್ರೆಗಳು ಗೊತ್ತುಂಡು ನಮ್ಮ ಅಜಿಲ ಸೀಮೆದ ಅಳದಂಗಡಿ ಶ್ರೀ ಸೋಮನಾಥೇಶ್ವರಿ ದೇವರನ ಬ್ರಹ್ಮಕಲಶೋತ್ಸವ ಕರಿಣ 2007 ಬ್ರಹ್ಮಕಲಶ 17 ವರ್ಷ ಹಿಡಿದು ಬೊಕ್ಕ ಕುಡರ ಬ್ರಹ್ಮಕಲಶ ಒಂಜಿ ಆವೊಂದುಂಡು
ನೆತ್ತ ಒಂಜಿ ಕಾರ್ಯಾಧ್ಯಕ್ಷ ಆದ್ ಯಾನ್ ಅಲ್ಪ ಒಂಜಿ ಜವಾಬ್ದಾರಿನ ಗೆತೊಂದುಲ್ಲೆ ಆ ಗೆತೊಂದು ಕೆಲಸವನ್ನು ಮಲ್ತೊಂದುಲ್ಲ. ಇನಿ ಮರೋಡಿ ಗ್ರಾಮದಕ್ಲ ವಿಶೇಷವಾದ ಈ ಗ್ರಾಮದ ಸಹಕಾರ ಬೋಡು ದಾಯ್ ಬನ್ನಗ ನಮಕ್ ಬ್ರಹ್ಮಕಲಶ ಸಂದರ್ಭಡ್ಲ ಅಜಿಲ ಸೇಮೆದ ಅರಸೇರು ವಾರೀತಿ ಸಹಕಾರ ಮಲ್ದಿರು ಓಡೆಮುಟ್ಟ ಪನ್ನಗ ದೇವೇರು ಪ್ರತಿಷ್ಠಾಪನೆ ಸಂದರ್ಭಡು ಆರು ಎದುರು ಉಂತುದು ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ದು ನಾವು ಎಂಕ್ ಆರಿಗೆರೆಗೆ ಜಯಂತಿರೆಗೆ ರತ್ನಾಕರ ಗೊತ್ತುಂಡು. ಅಂಚಾದಿಪ್ಪನಾಗ ಈ ದೇವಸ್ಥಾನದ ಒಂಜಿ ಗೌರವಾಧ್ಯಕ್ಷರಾದ ನಿರಂತರ ಎಂಗ್ಲೊಟ್ಟಿಗೆ ನಮ್ಮ ಅಜಿಲ ಸೀಮೆದ ಅರಸುಲು ನಮ್ಮೊಟ್ಟಿಗೆ ಪ್ರತಿಯೊಂದು ಇಡ್ಲ ಪಾಲು ಪಡೆಪನ ಎಂಗ್ಲು ತೂತ ಎಂಗ್ಲು ಒವೇ ಒಂಜಿ ಎಂಗ್ಲಿಗೆ ಸಹಕಾರ ಬೋಡಂದಾಂಡ ಆರ್ನ ಮಾರ್ಗದರ್ಶನ ಉಂಡು. ಈ ನಿಟ್ಟಿಡು ಇನಿ ಅಲ್ಪನಡಪನಂಜಿನ ಬ್ರಹ್ಮಕಲಶೋತ್ಸವ ಎಲ್ಲಂಜಿ ಜನವರಿ 2 ತಾರೀಕು 16 ತಾರೀಕು ಮುಟ್ಟ ಬ್ರಹ್ಮಕಲಶೋತ್ಸವ ನಡಪರುಂಡು. ಈ ಒಂಜಿ ಬ್ರಹ್ಮಕಲಶೋತ್ಸವ ನಿಕ್ಲು ಮಾತಿರ್ಲ ಇನಿ ಅಧಿಕೃತವಾಯಿನ ಒಂಜಿ ಆಹ್ವಾನ ಪತ್ರವನ್ನು ನಾನು ಈ ಮೂಲಕ ನಿಕ್ಲೆ ಕೊರ್ಪೆ. ನಿಕ್ಲು ಮಾತಿರ್ಲ ಒಂಜಿ ದಿನತ್ತ ಒಂಜಿ ಬ್ರಹ್ಮಕಲಶೋತ್ಸವ 5 ದಿನೊಟ್ಟು ಏಪಾಣ ಒಂಜಿ ದಿನ ನಿಕ್ಲು ಬ್ರಹ್ಮಕಲಶೋತ್ಸವದ ಒಂಜಿ ಕಾರ್ಯಕ್ರಮ ಬರುಡು. ನಿಕ್ಲು ಮಾತಿರ್ಲ ಬತ್ತದು ನಿಕ್ಲಡ್ ದಾಚಿನ ಆಪನಂಚಿನ ಸಹಕಾರನ ಕೊರ್ದು ನಮ್ಮ ಸೀಮೆದ ಸೋಮನಾಥೇಶ್ವರ ದೇವರನ್ನ ಕೃಪೆಗೆ ಪಾತ್ರ ಅವಡ್ಬಣದು ಈ ಮೂಲಕ ಪಣ್ಣದು ಇನಿ ಮುಲ್ಪ ಬತ್ತದ ಈ ಒಂಜಿ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ಪನ ಅವಕಾಶ ಐ ತೊಟ್ಟಿಗೆ ಎಂಗ್ಲಿಗೆ 3 ಜನ ಕೊಂಚ ಸನ್ಮಾನ ದೀತಾರೆ. ನಿಜವಾದಲ ಸನ್ಮಾನ ಎಂಗ್ಲಿಗೆ ದಾಲ ಅಗತ್ಯ ಇಜ್ಜಿ ದಯಪನ್ನಗ ಒಂದು ನಮ್ಮನೆ ಇಲ್ಲ ನಮ್ಮನೆ ಒಂಜಿ ಜವನಿಯರು ಅಂಚಾದಿಪ್ಪನಾಗ ಸನ್ಮಾನ ಎಂಗ್ಲೆ ಮುಖ್ಯ ಆತು. ನಿಖಿಲ್ನ ಭಾವನೆ ಬೊಕ್ಕ ನಿಖಿಲ ಮನಸುಡಿಪ್ಪಿನ ಉಲಾಯಿಪ್ಪನ ಚಿತನ ಎಂಕಲ ಮಿತ್ತದ ಒಂಜಿ ಪ್ರೀತಿ ನಿರಂತರವಾದ ಇಪ್ಪಡನ್ನು ಪನೊಂದು ನಿಖಿಲೆ ಬೊಕ್ಕರ ಮಾತೆರೆಗ್ಲ ಈ ಒಂಜಿ ಉಮಾಮಹೇಶ್ವರ ದೇವರು ಅಂಜನೆ ಮಾತ ಪರಿವಾರ ಶಕ್ತಿಲು ನಿಖಿಲ್ನ ಒಂಜಿ ಯಂಗ್ಸ್ಟರ್ ಫ್ರೆಂಡ್ಸ್ ನೆಕ್ ಅಂಜನೆ ಇನಿ ಉದೀಪನ ಅಂಜನೆಯ ಮಹಿಳಾ ಘಟಕಕ್ಕೂ ಆ ದೇವೇರ್ನ ಆಶೀರ್ವಾದ ಇಪ್ಪಡು ಬಂದು ಪನೊಂದು ಎನ್ನ ಈ 2 ಪಾತ್ರ ಮುಗಿಪುವೆ. ಅಂಜನೆ ಎಲ್ಲಂಜಿ ನಡಪನ ಚಿಂತನ 2 ತಾರೀಕು 16 ತಾರೀಕು ನಡಪನ ಚಿಂತನ ಬ್ರಹ್ಮಕಲಶೋತ್ಸವಡು ನಿಖಿಲು ಮಾತೆಲ್ಲ ಬತ್ತದ ಪಾಲು ಪಡೆಯೋಡು ಶ್ರೀ ದೇವಿನ ಕೃಪೆಗೆ ಪಾತ್ರ ಆಡೋಡು ಪನೊಂದು ಎನ್ನ 2 ಪಾತ್ರ ಮುಗಿಪುವೆ. ನಮಸ್ಕಾರ. ಕೂಟದ ಜವನೇರ್ನ ಮಲ್ಲ ಶಕ್ತಿ ಶ್ರೀಯುತ ದೇವೇಂದ್ರ ಹೆಗ್ಡೆರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬತ ಬತ್ತಂದಂಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತೆಗೆ ಈ ವೇದಿಕೆಡೆ ಗೌರವ ಸನ್ಮಾನವನ್ನು ಮಲ್ತೊಂದ ನಾವು ದುಂಬು ಆರಿ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆಯನ್ನು ಮಲ್ಪೊಡ್ಪಣದು ಈ ಪೊರ್ತರು ವಿನಂತಿ ಸಾವಂದಲ್ಲ. ಸಭಾ ಪ್ರಶಸ್ತಿ ಪುರಸ್ಕೃತರು ಶ್ರೀಯುತ ಇರುವೆಲ್ಪಾನಿಲ ಸತೀಶ್ ಚಂದ್ರ ಸಾಲ್ಯಂಡ್ರು. ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರುಡಿ ನೇತ ಆಶ್ರಯಡು ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಕ್ಲಬ್ ಮೊಕಲ್ನ ದಶಮಾನೋತ್ಸವ ಬೊಕ್ಕ ಸಾರ್ವಜನಿಕ ಶನೀಶ್ವರ ಪೂಜೆ ಬೊಕ್ಕ ವಾರ್ಷಿಕೋತ್ಸವದ ಅಂಗವಾದ ಇನ್ನು ವೇದಿಕೆ ಹಿಡಿತಿನ ಮುಕ್ತೇಶ್ವರ ಉಮಾಮಹೇಶ್ವರ ದೇವಸ್ಥಾನದ ಮರುಡಿದ ಮುಕ್ತೇಶ್ವರಾಯನ ಎನ್ನ ಆತ್ಮೀಯರಾಯನ ದೇವೇಂದ್ರ ಹೆಗ್ಡೆರ ಹಿರಿಯರಾಯನ ಈ ಭಾಗದ ಸರ್ವತೋಮುಖ ಅಭಿವೃದ್ಧಿ ಹಿಡಿತಿನ ಆರಿಗೆರೆ ಎನ್ನ ಮಿತ್ರನ ಜಯಂತಿರೆ ರತ್ನಾಕರ್ರೆ ಬೊಕ್ಕ ಮಾತ ಈ ಉಮಾಮಹೇಶ್ವರ ದೇವಸ್ಥಾನ ಸಂಬಂಧಪಟ್ಟಿನ ಅಂಜನೆ ಉಜಿರೆದ ಪ್ರೊಫೆಸರ್ ಆಯ್ನ ಮಹಾವೀರ್ ಜೈನ್ರೆ ಮಾತ ಈ ವೇದಿಕೆ ಹಿಡಿತಿನ ಗಣ್ಯರೇ ಬೊಕ್ಕ ಮಹಿಳಾ ಮಂಡಲದ ಸದಸ್ಯರೇ ಈ ಇನಿತ ಈ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ದ ವಿಶೇಷದಾದ ಬಂಡ ಈ ಒಗ್ಗಟ್ಟಿನ ತೂನಾಗ ಎಂಗಲ್ನ ಊರುಡು 2002 ರೆಡ್ಡಿ ಬ್ರಹ್ಮಕಲಶ ಬ್ರಹ್ಮಕಲಶ ಸಮಿತಿದ ಅಧ್ಯಕ್ಷ ಆದಿತ್ತೆ. ಎಂಕಲ್ನ ಊರುಡು ಸುರು ಎಂಕ್ ತೋಜಿನು ಎಂಕಲ್ನ ಊರುದಾತ ಶ್ರಮದಾನ ಮಲ್ತಿನ ಊರು ಇಜ್ಜಿನ ಅಪಗ ಊರುಡು ಎಂಕಲ್ನ ಊರು ಕುಗ್ರಾಮ ಅಪ್ಪ ದುಡ್ಡಿ ತಿಗಿ ಆ ಪೊರ್ತುಗು ಒಂಜಿ ಮಲ್ಲ ನಾಗಮಂಡಲ ಪಕ್ಕ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಆತಿನ ಅಂದಂಡ 27 ಎಂಕ ಅವು ಖುಷಿ ಬೇಡ ಅಂಡ ಇತ್ತೆ ತೂನಾಗ ಮರಡಿ ಈ ಉಮಾಮಹೇಶ್ವರ ದೇವಸ್ಥಾನದ ಈ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಪಕ್ಕ ಈ ಊರು ತಕ್ಲಿನ ತೂನಾಗ ಈ ಎಂಕಲ್ನ ಪ್ರಯತ್ನ ದಾಲಾತು ತೋಜಿ ನಿಂಗೆ ದಯಪಂಡ ಐಟ್ ಇತ್ತಿನ ಮುಖಂಡೇರು ಮಾತ ಬಾರಿ ಮಲ್ಲೊಂಜಿ ಎಂಕಲ್ನ ದೇವೇಂದ್ರಣ್ಣ ನಕಲ್ನ ಟೀಮ್ ಮಂಚ ಉಂಟು ವಾ ಕೆಲಸ ಕೈಪಾಡಿರಲ್ಲ ಅಕಲ್ನ ಐಕ್ದಲ್ಲ ಪಂಡ್ರೇಜಿ ಬೊಕ್ಕ ಈ ಕ್ಲಬ್ ದಕಲು ಮಲ್ಪನ ಈ ವಿಶೇಷ ಕೆಲಸ ಎಂಜಿನ ಮಂಡ ಶೈಕ್ಷಣ ಆದಿಪ್ಪು ಕ್ರೀಡೆ ಆದಿಪ್ಪು ಅತ್ತನ ಪ್ರತಿಯೊಂದು ಇಟ್ಲ ಬಾರಿ ಉಮೇದಿರು ಒಗ್ಗಟ್ಟಾದ ಕೆಲಸ ಮಲ್ಪೇರು
ಬೊಕ್ಕ ಎಂಕ್ಲೇನ ಈ ಊರ್ದ ಈ ಕ್ಲಬ್ ದಕ್ಕಲು ಬೊಕ್ಕ ಈ ಭಾಗದ ಜನಕ್ಕಲು ಎಂಕಲ್ನ ಮಿತ್ತ ದೀತಿನ ಈ ಅಭಿಮಾನಗೂ ಎಂಕಲ್ ಏಪಲ ಚಿರಣಿನಿ ನನಾತ್ ಈ ಉಮಾಮಹೇಶ್ವರ ಯಂಗ್ಸ್ಟಾರ್ ದಾಖಲ ಕೆಲಸ ನನಾತ್ ಮಲ್ಲ ಅಂತ ಪಾಡನ್ ಪಂಡದು ಎನ್ನ ಈ ರೆಡ್ ಪಾತ್ರೆನು ಉಂತವೆ ಸೊಲ್ಮೆಲು ಶ್ರೀಯುತರಿಗೆ ಕಾರ್ಯಕ್ರಮದ ದುಂಬುದ ಗೌರವ ಅಭಿನಂದನೆ ಸ್ವೀಕಾರ ಮಲ್ಪರಲ್ಲಿರು ಕುಮಾರಿ ನಿರೀಕ್ಷಾ ಎನ್ ಪೂಜಾರಿ ಮೇರೆ ಮಿತ್ತ ವೇದಿಕೆ ಬರಡು ಗೌರವದ ಪೀಠೋಡ್ಬತ್ತವಾಲ ಗೌಡ್ಪಣ ದೀಪಡ್ತರು ವಿನಂತಿ ಸಾವನಲ್ಲ ಕುಮಾರಿ ನಿರೀಕ್ಷಾ ಎನ್ ಪೂಜಾರಿ. ಆತ್ಮೀಯರೇ, ಇವರ ಸನ್ಮಾನ ಪತ್ರವನ್ನು ವಾಚಿಸ್ತಾ ಇದ್ದೇವೆ. ದಿನಾಂಕ 3/11/2008 ಉಚ್ಚೂರು ಪಿಜತ್ತಕಟ್ಟೆ ಮರೋಡಿಯಲ್ಲಿ ಶ್ರೀಯುತ ನವೀನ್ ಪೂಜಾರಿ ಹಾಗೂ ತಾಯಿ ರೂಪಾ ದಂಪತಿಗಳ ಪ್ರಥಮ ಪುತ್ರಿಯಾಗಿ ಜನ್ಮ ತಾಳಿ ಕುಕ್ರಬೆಟ್ನಲ್ಲಿ ಅಂಗನವಾಡಿಯನ್ನ ಹಾಗೂ 1ರಿಂದ 10ನೇ ತರಗತಿಯವರೆಗೆ ಸರ್ಕಾರಿ ಪ್ರೌಢಶಾಲೆ ನಾರಾವಿಯಲ್ಲಿ ಕಲಿತುಕೊಂಡು SLCಯಲ್ಲಿ ಉನ್ನತ ಶ್ರೇಣಿ ಸುಮಾರು 85% 533 ಅಂಕವನ್ನು ಪಡೆದಿರುತ್ತಾರೆ. 10ನೇ ತರಗತಿಯಲ್ಲಿ ಪ್ರತಿಭಾ ಕಾರಂಜಿಯಲ್ಲಿನ ಭಾಷಣ ಸ್ಪರ್ಧೆಯಲ್ಲಿ ತಾಲೂಕು ಮಟ್ಟಕ್ಕೆ ಆಯ್ಕೆಯಾಗಿ 2023-24ನ ಪ್ರೌಢಶಾಲಾ ವಿಭಾಗದ ವಿಜ್ಞಾನ ವಿಚಾರಗೋಷ್ಠಿಯಲ್ಲಿ ಜಿಲ್ಲಾ ಮಟ್ಟದಲ್ಲಿ 6ನೇ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಇಂದು ತನ್ನ ಪದವಿ ಶಿಕ್ಷಣವನ್ನು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ವೇಣೂರಿನಲ್ಲಿ ನಡೆಸುತ್ತಿದ್ದಾರೆ. ಕಲಾ ವಿಭಾಗ 2024-25ನೇ ಸಾಲಿನ ಕಾಲೇಜು ವಿಭಾಗದ ಶ್ರೀ ಗುರುನಾರಾಯಣ ಸೇವಾ ಸಂಘ ಆಯೋಜಿಸಿದ ಜಿಲ್ಲಾ ಮಟ್ಟದ ಭಾಷಣ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದಿರುತ್ತಾರೆ. ಪದವಿ ವಿಭಾಗದಲ್ಲಿ ನಡೆದ ಜಿಲ್ಲಾ ಮಟ್ಟದ ಚರ್ಚಾ ಮಂಡನ ಸ್ಪರ್ಧೆಯಲ್ಲಿ ಕೂಡ ಪ್ರಥಮ ಸ್ಥಾನವನ್ನು ಪಡೆದಿರುತ್ತಾರೆ. ನಂತರ ಕಾರ್ಕಳದ ಕ್ರಿಯೇಟಿವ್ ಕಾಲೇಜಿನಲ್ಲಿ ನಡೆದ ಮೈಸೂರು ವಿಭಾಗದ ಮಟ್ಟದ ಚರ್ಚಾ ಮಂಡನ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದು ಮುಂದೆ ನಡೆಯಬೇಕಿರುವ ತುಮಕೂರಿನಲ್ಲಿ ನಡೆಯುವ ರಾಜ್ಯ ಮಟ್ಟದ ಚರ್ಚಾ ಮಂಡನ ಸ್ಪರ್ಧೆಗೆ ಆಯ್ಕೆಯಾಗಿ ನಮ್ಮೂರಿಗೆ ಹಿರಿಮೆ ಗರಿಮೆಯನ್ನು ತಂದಿರುವಂಥ ಕುಮಾರಿಗೆ ಸೇರಿರುವ ಸಮಸ್ತ ಅತಿಥಿ ಗಣ್ಯರು ಹಾಗೂ ಪ್ರೇಕ್ಷಕರ ಎದುರು ಗೌರವ ಅಭಿನಂದನೆಯನ್ನು ಸಲ್ಲಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇವೆ. ಕಲ್ಪನಾ ಬರವು ಸರವುಡು ಸಾಧನೆಯನ್ನು ಮಲ್ತೊಂದು ಭಾಷಣ ಸ್ಪರ್ಧೆ ಚರ್ಚಾ ಮಂಡನ ಸ್ಪರ್ಧೆ ಜಿಲ್ಲಾ ಮಟ್ಟದ ಸುರುತ ಇನಾಮನ್ನು ಪಡೆಯೊಂದು ರಾಜ್ಯ ಮಟ್ಟದ ಸ್ಪರ್ಧೆಗೆ ಆಯ್ಕೆಯಂಚಿನ ಕುಮಾರಿ ನಿರೀಕ್ಷಾ ಎನ್ ಪೂಜಾರಿ ಮೇರೆಗೆ ನಮ್ಮ ಆರಾಧನೆ ಮಲ್ತೊಂಬತ್ತಂಚಿನ ದೈವ ದೇವೇರೆ ಅನುಗ್ರಹ ಮಲ್ಪಡೆ ರಾಜ್ಯ ಮಟ್ಟಡ್ಲ ಸುರುತ ಇನಾಮನ್ನು ಪಡೆಪಂಚಿನ ಶಕ್ತಿನ ಆ ದೇವೇರೆ ಅರೆಗೆ ಒದಗಾದ ಕೊಡ್ಪಂಚಿನ ಪ್ರಾರ್ಥನೆಯನ್ನು ಮಲ್ತಂದು ಊರಿಗೂ ತಾಲೂಕಿಗೂ ಜಿಲ್ಲೆಗೆ ಪುಗರ್ತನೆ ಕಾರಣಚಿನ ಶಕ್ತಿ ಇರೆಗೆ ಒದಗಾದ ಪ್ರಾರ್ಥನೆ ಮಲ್ತಂದು ಉಮಾಮಹೇಶ್ವರಿ ದೇವಸ್ಥಾನ ಮರೋಡಿ ನೆತ್ತ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮರೋಡಿ ಬೆಳ್ತಂಗಡಿ ನೆತ್ತ ದಶಮಾನೋತ್ಸವದ ಈ ಧರ್ಮಸಭೆತ್ತ ವೇದಿಕೆಗೆ ಗೌರವ ಅಭಿನಂದನೆಲು ನಿರೀಕ್ಷಾ ಎನ್ ಪೂಜಾರಿ ಮೇರೆಗೆ ಅಭಿನಂದನೆಗಳು. ಕಾರ್ಯಕ್ರಮದ ದುಂಬತ್ತ ಬರಂದುಲ್ಲ. ಆತ್ಮೀಯರೇ, 10ನೇ ವರ್ಷದ ಸಾರ್ವಜನಿಕ ಶನೇಶ್ವರ ಪೂಜೆ, 10ನೇ ವರ್ಷದ ವಾರ್ಷಿಕೋತ್ಸವ ಇನಿ ಕ್ರೀಡೆ ಆದಿಪ್ಪು, ಸಾಮಾಜಿಕ ಚಟುವಟಿಕೆ ಆದಿಪ್ಪು, ಅತ್ತಂಡ ಧಾರ್ಮಿಕ ಶೈಕ್ಷಣಿಕ ಚಟುವಟಿಕೆಲೆಡೆ ತನ್ನನ್ನು ತಾನು ತೊಲಗಿಸ ಬತ್ತರಂಚಿನ ಪೆರ್ಮೆದ ಕೂಟದ 10ನೇ ವರ್ಷದ ಸಾಮೂಹಿಕ ಶನೀಶ್ವರ ಪೂಜೆಡೆ ಬತ್ತು ಸೇರಿದ ಭಕ್ತಾಭಿಮಾನಿಗಳಿಗೆ ಒಂಜಾತ್ ವಿಚಾರಧಾರೆಯನ್ನು ತೆರಿಪವರ್ ಪಂಪಂಚಿನ ಉದ್ದೇಶ ಒಂದು ಧಾರ್ಮಿಕ ಉಪನ್ಯಾಸ ಕಾರ್ಯಕ್ರಮ ಒಂದ ಇನ್ನಿತ್ತ ಈ ಧಾರ್ಮಿಕ ಉಪನ್ಯಾಸ ಕಾರ್ಯಕ್ರಮಗೂ ಶ್ರೀಯುತ ಮಹಾವೀರ ಜೈನ್ ಇಜ್ಲಪಾಡಿ ಉಪನ್ಯಾಸಕರು STM ಕಾಲೇಜ್ ಉಜಿರೆ ನಮ್ಮೊಟ್ಟಿಗೂ ಸೇರಿದರು. ಸೇರ್ತನ ಸಮಸ್ತ ಭಕ್ತಾಭಿಮಾನಿಗಳಿಗೆ ಇತ್ತೆ ಧಾರ್ಮಿಕ ಉಪನ್ಯಾಸ. ಓಂಕಾರಂ ಬಿಂದು ಸಂಯುಕ್ತಂ ನಿತ್ಯಂ ಧ್ಯಾಯಂತಿ ಯೋಗಿನಃ ಕಾಮದಂ ಮೋಕ್ಷದಂ ಚೈವ ಓಂಕಾರಾಯ ನಮೋ ನಮಃ ಓಂಕಾರಾಯ ನಮೋ ನಮಃ ಓಂಕಾರಾಯ ನಮೋ ನಮಃ. ಈ ಕ್ಷೇತ್ರದ ಪವಿತ್ರ ಸ್ಥಳ ಸಾನ್ನಿಧ್ಯಡು ವಿರಾಜಮಾನರಾಯನಂಚಿತನ ಶ್ರೀ ಉಮಾಮಹೇಶ್ವರ ದೇವರಿಗೆ ಬುಕ್ಕ ಪರಿವಾರ ದೈವಲೆಗೆ ಭಕ್ತಿಪೂರ್ವಕವಾದ ನಮಸ್ತುಗಳನ್ನು ಸಲ್ಲಿಸಬಂದು ಈ ಒಂಜಿ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮರೋಡಿ ನೆತ್ತ ದಶಮಾನೋತ್ಸವ ಕಾರ್ಯಕ್ರಮದ ಬುಕ್ಕ
ಶನೇಶ್ವರ ಪೂಜೆದ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ವೇದಿಕೆಡಿ ಪ್ರಂಚಿತ್ನ ಮಾತಾ ಗಣ್ಯರೇ, ವೇದಿಕೆಡ ಮುಂಭಾಗಡಿ ಪ್ರಂಚಿತ ಮಾತಾ ಸದ್ಧರ್ಮ ಸರದಿ ಬಂದುಲೆ ಜಾಸ್ತಿ ಪೊರ್ತು ಪಾತೆ ರುಚಿ ಪೊರ್ತು ಪತ್ತೆ ಮುಕ್ಕಾಲ ಒಂದು ಬತ್ತನೆ ಎನ್ನ ಪಾತೆರಕ್ಕೆ ಎಂದ್ರ ನಿಖಲು ಕೊಲ್ಜಾರೆ ಖಂಡಿತ ನಿಖಲು ಕೊಲ್ದಿನ ನಾಟಕ ತುವಾರನು ತೋಜುಂಡು ನೂದೇಕು ನೂದ್ದು ಜಾಸ್ತಿ ಪಾತೆ ರುಚಿ ಕೆಲವೊಂದು ವಿಚಾರವನ್ನು ಮಾತ್ರ ಏನು ಈ ವೇದಿಕೆದ ಮುಖಾಂತರ ಪಾತೆರ ಪ್ರಯತ್ನ ಮಲ್ಪೆ ಬಂದುಲೆ ಏನು ಈ ಕ್ಷೇತ್ರಗೂ ಬಂದಾಗ ಎನ್ನ ಭವ್ಯ ಶಶಿಕಾಂತ್ ಜೈನ್ ಒಟ್ಟಿಗೆ ಬಂದಾಗ ಭಾರಿ ಖುಷಿ ಏನಾಡ ಪಂಡೆ ಭಾರಿ ಪೊರ್ಲುದೊಂಜಿ ಕ್ಷೇತ್ರ ಅಂದು ಒಂಜಿ ಕಾರಣಿಕ ಉಂಡು ಖಂಡಿತವಾದ ದಾಯಿಂದ ಪಂಡ ಒಂಜಿ ಪ್ರಕೃತಿದ ಮಡಿಲಿಡು ಒಂಜಿ ಭಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಡಿಪ್ನಂಚಿನ ದೇವಸ್ಥಾನ ಉಮಾಮಹೇಶ್ವರ ದೇವಸ್ಥಾನ. ಈ ಸಂದರ್ಭಡು ಈ ಊರ್ದಕ್ಕಲು ಪೂರ ಪುಣ್ಯವಂತರು ದಾಯಿಂದ ಪಂಡ ಈ ಇಂಚಿತನ ದೇವಸ್ಥಾನ ನಿಕ್ಲು ಸದುಪಯೋಗ ಪಡಿಸವನೋಡು ನಿಖಿಲ್ನ ಊರಿನ ಒಂಜಿ ಪೊರ್ಲುದ ದೇವಸ್ಥಾನ ಉಂಡು. ಆ ವಿಚಾರನು ಪಂಡೊಂದು ಎನ್ನ ಪಾತೆರ ಆರಂಭ ಮಲ್ತೊಂದುಲ್ಲೆ ಒಂದು ಚಳಿ ಉಂಡು ನಿಖಿಲ್ ಎನ್ನ ಪಾತೆರ ಕೇಳೊಂದುಲ್ಲರ ಇಜ್ಜಾರ ಅನ್ನೋಕೆ ಗೊತ್ತಾ ಒಂದು ಜೋರ ಎನ್ನ ಜೈಕಾರ ಪಡೆದ ಎನ್ನ ಪಾತೆರ 15 ನಿಮಿಷ ಪಾತೆರ್ಬೆ ಸರ್ 15 ನಿಮಿಷ ಉಂತಬೆ ಜೋರ ಎನ್ನ ಜೈಕಾರ ಬೋಲೋ ಶ್ರೀರಾಮಚಂದ್ರ ಮಹಾರಾಜ್ ಕಿ ಯಾವಂದು ಕೈ ಕಟ್ಟನಕಲ್ ದಾಲ ಪಾತೆರ ನಿಜ್ಜರಲ್ಲಿ बोलो श्री रामचंद्र महाराज की, बोलो सनातन हिंदू धर्म की, बोलो श्री कृष्ण परमात्मा की. 15 ನಿಮಿಷ ಮಾತಾಡ್ಬೇಕು ಬಂದುಲೆ. ನಮ್ಮ ಸಮಾಜಡು ಬದುಕೊಂದಿಲ್ಲ. ಈ ಸಮಾಜಡು ಬದುಕೊಂದಿಪ್ಪನಂಚಿನ ಸಂದರ್ಭಡು ನಮ್ಮ ಬದುಕಿಗೊಂಜಿ ಅರ್ಥ ತಿಕ್ಕೊಡೊಂದಿತ್ತಿಂಡ ಕೆಲವೊಂಜಿ ವಿಚಾರಗಳನ್ನು ನಮ್ಮ ಜೀವನ ಅಳವಡಿಸವನೋಡು. ಆ ವಿಚಾರಗಳನ್ನು ಆ ಮೌಲ್ಯಗಳನ್ನು ನಮ್ಮ ಜೀವನಡು ಅಳವಡಿಸೋಂಡ ಮಾತ್ರ ನಮ್ಮ ಜೀವನ ಕೊಂಚ ಅರ್ಥ ತಿಕ್ಕರ ಸಾಧ್ಯ. ಆ ವಿಚಾರಗಳು ಒಂದು ಪಂಡ ಒಂಜಿನದಾದ ಪ್ರತಿ ಒರಿಯನ ಜೀವನಗಳು ಧರ್ಮಾಚರಣೆ ಬೋರ್ಡು ಒಂದು ಧರ್ಮಾಚರಣೆ ಬೋರ್ಡು ಪಂಚಿತ್ತೇನು ಭಗವದ್ಗೀತೆ ಕೃಷ್ಣ ಪರಮಾತ್ಮೆ ಪಂತೇರು ಪೂರ ಪುರಾಣ ನಮಕೇಂದ ಪೂರ ಧರ್ಮದ ಪುರಾಣ ಪನ್ಪೇರು ಧರ್ಮಾಚರಣೆ ಬೋರ್ಡು ಬದುಕಿಡು ಒಂದು ಬಂದುಲೆ. ಇನ್ನಿತ್ತ ಸಮಾಜ ನಮ್ಮ ತೂಂಡ ಧರ್ಮಾಚರಣದ ಪ್ರಮಾಣ ಧರ್ಮಾಚರಣದ ಮನಸ್ಥಿತಿ ಕಡಿಮೆ ಆವೊಂದುಂಡು. ಇನ್ನು ಎಂಚ ಅಂದು ಪಂಡ ಎನ್ನ ಏನು ಜೋಕುಲಿಗೆ ಪಾಠ ಮಲ್ಪೇವೆ ಕಾಲೇಜಿಡು ಜೋಕುಳಕ್ಕೆ ಎನ್ನ ಮಕ್ಕಳು ಯಾಕೆ ಬರ್ತೀರಿ ಕಾಲೇಜಿಗೆ ಸರ್ ಒಳ್ಳೆ ಮಾರ್ಕ್ಸ್ ತೆಗಿಬೇಕು ಸೈನ್ಸ್ ತಗೊಂಡಿದ್ದೆ ಒಳ್ಳೆ ಮಾರ್ಕ್ಸ್ ತೆಗಿಬೇಕು ಮಾರ್ಕ್ಸ್ ತೆಗೆದು ಏನು ಮಾಡ್ತೀರಾ ಸರ್ ಒಳ್ಳೆ ಜಾಬ್ ತಗೊಳ್ಬೇಕು ಒಳ್ಳೆ ಜಾಬ್ ಅಂದ್ರೆ ಏನು ಒಳ್ಳೆ ದುಡ್ಡು ಮಾಡಬೇಕು ಸರ್ ಮಾರ್ಕ್ಸ್ ತಗೊಳ್ಬೇಕು ದುಡ್ಡು ಮಾಡಬೇಕು ಎಡ್ಡೆ ಮಾರ್ಕ್ಸ್ ತೆತ್ತೊನ್ನ ಎಡ್ಡೆ ದುಡ್ಡು ಮಲ್ತಾ ಇರೋದಕ್ಕೆ ಪುದರ್ ಮಲ್ತಾ ಇರೋದಕ್ಕೆ ಅಧಿಕಾರ ಪತ್ತೋಡು ವಿದ್ಯೆ ದುಡ್ಡು ಪುದರ್ ಅಧಿಕಾರ ತಪ್ಪತ್ತು ಸ್ವಾಭಾವಿಕವಾದ ಸಮಾಜಡು ಮನುಷ್ಯ ಬದುಕಿನ ಪ್ರಪಂಚದ ಸಂದರ್ಭಡು ನಿನ್ನ ಮಾತ ಸಂಪಾದನೆ ಮಲ್ಪನ ತಪ್ಪತ್ತು ಆಂಡ ದುಡ್ಡು ಮಲ್ಪನ ಒಟ್ಟುಗು ನಮ್ಮ ದುಡ್ಡು ಧರ್ಮದ ಸಾಧನೆ ಮಲ್ಪಡು ಒಂದು ಒಂಜಿನದ ವಿಚಾರ ಪುದರ್ ಮನುಷ್ಯ ಆಂಡ ಆ ಪುದರನ್ನು ಧರ್ಮದ ಸಾಧನೆ ಮಲ್ಪಡು ಒಂದು ಅಧಿಕಾರ ಪತ್ತೋಡು ಅಧಿಕಾರ ಮಲ್ಪಡು ಅಧಿಕಾರನು ಸದುಪಯೋಗ ಪಡಿಸೋಡು ಆಂಡ ಆ ಅಧಿಕಾರನು ಧರ್ಮದ ಸಾಧನೆ ಪತ್ತೋಡು ಪಂಚಿತ ಪಾತ್ರೆಯನ್ನು ಭಗವದ್ಗೀತೆ ಶ್ರೀಕೃಷ್ಣ ಪರಮಾತ್ಮೆ ಪಂತೇರು ಅಂಚಾದಿಪ್ಪನಾಗ ನಮ್ಮ ಬದುಕಿನ ಧರ್ಮಾಚರಣೆ ಪನ್ಪನವು ಭಾರಿ ಮುಖ್ಯ ಅಂದು ಏನು ಈ ಕಾರ್ಯಕ್ರಮಕ್ಕೆ ಬಂದಾಗ ದೇವೇಂದ್ರ ಹೆಗಡೆರು ಒಂಜಿ ಕತೆ ನೆನಪು ಮಲ್ತೇರು ಇಂಕ ಏನು ಭಾರಿ ದುಂಬು ಆ ಕತೆನ ಸುಮಾರು ವೇದಿಕೆ ಪಂಡೊಂದಿತ್ತೆ ಇನಿ ಐನು ಪುನರಾವರ್ತನೆ ಮಲ್ತೊಂದಿಲ್ಲ ಸರ್ ಇರು ಇಂಕ ನೆನಪು ಮಲ್ತುಕೋರಿಯಾರ ಆ ಕತೆನು ಬಂದುಲೆ ಭಾರಿ ಪೊರ್ರದ ಪಾತೆರ ದಾಯಿಂದ ಪಂಡ ಮನುಷ್ಯನ ಜೀವನ ಧರ್ಮಾಚರಣೆ ಬೋಡು ಏನು ಬುಕ್ಕ ರಡ್ನದ ವಿಚಾರ ಎಂಚಿನ ಪಂಡ ದೇವರನ ದರ್ಶನ ಎಂಚ ಮಲ್ಪನೋಡು ಪಂಪನಂಚಿನ ವಿಚಾರನು ಪಾತೆರ್ಬೆ ಒಂದು 15 ನಿಮಿಷ ಪಾತೆರ್ಬೆ ಬಂದುಲೆ ಧರ್ಮಾಚರಣೆ ದಾಯಬೋಡು ಇನ್ನು ವಿದ್ಯೆ ಉಂಡು ದುಡ್ಡು ಉಂಡು ಅಧಿಕಾರ ಉಂಡು ಪುದರ್ ಉಂಡು ಧರ್ಮ ಪನ್ಪನವು ದಾಯಬೋಡು ಉಂಡು ಒಂದು ಎಲ್ಲ ಕತೆ ಉಂಡು ಭಾರಿ ಪೊರ್ಲದ ಕತೆ ಸುಮಾರು ವೇದಿಕೆ ಈ ಕತೆನು ಪಂತೆ ರಾತ್ರಿ ಗಂಟೆ 10 ಇತ್ತೆ 10:45 ರಾತ್ರಿ ಗಂಟೆ 10 ಒಂಜಿ ಇಲ್ಲಲ್ಲಿ ಅಪ್ಪೆ ಅಡಿಗೆ ಕೊನೆಡು ಅಡಿಗೆ ಮಲ್ತೊಂದು ಲಲಿಗೆ ಬಾರಿ ಪೊರ್ಲದ ಕತೆ ಒಂಜಿ ಎಡ್ಡೆ ಸಂದೇಶ ಕೊರ್ಪು ಎಡ್ಡೆ ಮೆಸೇಜ್ ಕೊರ್ಪುಂಡು ನಮಕು ರಾತ್ರಿ ಗಂಟೆ 10 ಅಡಿಗೆ ಕೊನೆಡು ಒಂಜಿ ಪೊಂಜೋ ಅಡಿಗೆ ಮಲ್ತೊಂದುಲ್ಲ ಆ ಪೊಂಜೋಗು ರಡ್ಡ ಅಂಜೋಕುಲು ಆ ರಡ್ಡ ಅಂಜೋಕುಲ್ಲ ಆ ಇಲ್ಲದ ಚಾವಡಿಡುಕುಲು ಒಂದು ಟಿವಿ ತಗೊಂಡು ಲೇರು ಅಪ್ಪೆ ಗಂಟೆ ತುಪ್ಪಲು ಗಂಟೆ 10 ಸೀದಾ ಚಾವಡಿಗೆ ಬರ್ಪಾರು ಚಾವಡಿ ಬತ್ತು ಜೋಕುಲ್ಡ ಪನ್ಪಲು ಜೋಕುಲೆ ಗಂಟೆ 10 ಎಲ್ಲ ಶಾಲೆ ಉಂಡು ಬೇಗ ಜತ್ತಿಂದ ಬೇಗ ಲಕ್ಕರ ಹಾಪುಂಡು ಟಿವಿ ಆಫ್ ಮಂತು ಪೋದು ಜಪ್ಪುಲೆ ಎಂದು ಸರಿ ಜೋಕುಲೆಗೆ ಅಪ್ಪೆ ಪನ್ನ ಅಂದು ಓಜುಂಡು
ಸರಿ ಜೋಕುಲು ಟಿವಿ ಆಫ್ ಮಾಡ್ತಾರೆ ರಡ್ಡು ಜೋಕುಲು ಆನ್ ಜೋಕುಲು ಅಕ್ಕಲ್ನ ಕೋಣೆಗೆ ಹೋದು ಮಂಚದ ಮಿತ್ತು ಜತ್ತೇರು ಬರಿ ಪೊರ್ಲುಂಡು. ಸರಿ ಅಪ್ಪೆ ಪಿರ ಅಡಿಗೆ ಕೋಣೆಗೆ ಪೈಲ ಅಟಿಲ್ದ ಕೋಣೆಗೆ ಪೈಲ ಎಲ್ಲದ ತಿಂಡಿಗೆ ರೆಡಿ ಮಲ್ಪರ. ಸರಿ ಎಲ್ಲದ ತಿಂಡಿಗೆ ರೆಡಿ ಮಲ್ಪರ ರೆಡಿ ಮಲ್ತೊಂದುಲ್ಲ ಅಲ್ಲ ಜೋಕುಲ್ನ ಕೋಣೆಗೆ ಹೋದ ಒಂಜಿ 10 ನಿಮಿಷ ಆತನ ಜೋಕುಲ್ ಜತ್ತದೇರು. ಜೋಕುಲ್ನ ಕೋಣೆ ಹಿಡಿದು ಜೋರು ಬೊಬ್ಬೆ ಕೇಂಡು ಅಪ್ಪೆ ಬಲ್ತೊಂದು ಬರ್ಪಲ್ಲ ಒಂದು ರಡ್ಡು ಜೋಕುಲ್ ಇತ್ತು ಅಪ್ಪೆ ಅರ್ಲೆಗೂ ಗೊತ್ತುಂಡು ಅವು ಅವು ಎಂಚನ ಗಲಾಟೆ ಆತ ಅವು ಯುದ್ಧ ಅವು. ಸರಿ ಅಪ್ಪೆ ಬಲ್ತೊಂದು ಬರ್ಪಲ್ಲ ಅಪ್ಪೆ ಬಲ್ತೊಂದು ಬರ್ತದ ಜೋಕುಲ್ನ ಕೋಣೆಗೆ ಪೋನಾಗ ರಡ್ಡು ಜೋಕುಲ್ಲ ಕೋಪಡು ಕುಲ್ದೇರು ಮಂಚದ ಮಿತ್ತು ಅಣ್ಣೆ ಮೋನೆ ಬಾಪದ ಕುಲ್ದೆ ಮೆಗ್ಗೆ ಬುಲ್ತೊಂದುಲ್ಲೆ. ಸರಿ ಅಪ್ಪಕ್ಕೆ ಏನ್ ಬಾಳ ದಾಯ್ತಾಂಡು ಮಾರ ಎಲ್ಲಿಯ ಬಾಲಟಕ್ಕೆ ಏನ್ ಬಾಳ ದಾಯ್ತಾಂಡು ಮಾರಯ್ಯ ದಾಲೆ ಜಮ್ಮ ಅಣ್ಣೆ ಎಂಕ ರಡ್ಡು ಬುಡಿ ದಯ ಹಾಕಿ ದಾಲೆ ಒಂಜಿ ತಲೆಂಬುಂಡತ ಬೊಲ್ದುದ ತಲೆಂಬು ಒಂಜಿ ಎತ್ತಿನ ಆ ತಲೆಂಬುನ ಅಣ್ಣೆ ಒಯ್ತೊಂಡೆ ಎಂಕ ರಡ್ಡು ಬುರ್ದು ಆಯನ ತರತಡಿಕ್ ಒಂದು ಜೆತ್ತದೆ ಎಂದು ಅಪ್ಪೆ ಪನ್ಪಲ್ ಈ ಬುಲಿಪೊರ್ಚಿ ಮಗ ಎಲ್ಯಾಡ ಎನ್ನ ತಲೆಂಬು ಕೊಣತ್ತು ಕೊರ್ಪೆ ಅಂದು. ಸರಿ ಅಪ್ಪೆ ಆಳ್ನ ಕೋಣೆಗೆ ಪಾಯಲ ಆಳ್ನ ತಲೆಂಬುನ ಕೊಣತ್ತು ಕೊರಿಯಲು. ಸರಿ ರಡ್ಡು ಜೋಕುಲ್ಲ ಅಕಾಕಲ್ನ ತರತಡಿಕ ಅಕಾಕಲ್ನ ತಲೆಂಬುದಿದ್ದು ಜೆತ್ತೆ ರಂಚಿಂಚಿ ಮೋನೆ ಬಾರ್ದು ಕೋಪ ದಯ ತಲೆಂಬುದ ಗಲಾಟೆ ತಲೆಂಬುದ ಪೆಟ್ಟು. ಸರಿ ಅಪ್ಪೆ ಪಿರ ಅಡಿಗೆ ಕೋಣೆಗೆ ಪಾಯಲು ಒಂಜಿ 5 ನಿಮಿಷ 10 ನಿಮಿಷ ಆತಜಿ ಜೋಕುಲ್ನ ಕೋಣೆ ಪಿರ ಗಲಾಟೆ ನಮಗೂ ಗೊತ್ತುಂಡು ದಾಯ್ತಾವು ಗಲಾಟೆ ಯುದ್ಧ. ಸರಿ ಅಪ್ಪೆ ಪಿರ ಬಲ್ತೊಂದು ಬರ್ಪಾರು ಬಲ್ತೊಂದು ಬತ್ತು ತೂನಗ ಸೀನವ್ವೆ ಎಲ್ಯಾಯ ಬುಲ್ತೊಂದುಲ್ಲೆ ಮಲ್ಲಾಯ ಮೋನೆ ಬಾಪದ ಕುಲ್ದೆ ದಾಯ ಮಗ ಬುಲ್ತೊಂದುಲ್ಲ ಇತ್ತ ಪಿರದಾಯಿ ಬುಲ್ತೊಂದುಲ್ಲ ಎಲ್ಯಾಯ ಪನ್ಪೆ ಅಮ್ಮ ಆ ಕೆಂಪುದ ಮಂದೇರಿ ಒಂಜಿ ಎತ್ತಿನ ಅಣ್ಣೆ ರಡ್ಡು ಬುರ್ದು ಇತ್ತೆ ಮಂದೇರಿದ ಗಲಾಟೆ ಮಂದೇರಿ ಹೋಯ್ತುಂಡೆ ಎಂದು ಅಪ್ಪೆ ಪನ್ಪಲ್ ಏತಾನ ಅಪ್ಪೆ ಆಲೆ ಬುಲ್ಪೊರ್ಚಿ ಮಗ ಎನ್ನ ಮಂದೇರಿ ಕೊಣತ್ತು ಕೊರ್ಪೆ ಅಂದು. ಸರಿ ಆಲ್ನ ಕೋಣೆಗೆ ಪಾಯಲ ಆಲ್ನ ಮಂದೇರಿ ಕೊಣತ್ತದು ಎಲ್ಯಾಯಗೆ ಕೊರಿಯಲು ರಡ್ಡು ಜನಲ ಕೋಪಡು ಅಕಾಕಲ್ನ ಮಂದೇರಿನ ಒಯ್ತೊಂದು ಅಕಾಕಲ್ನ ತರೆಕ ಅಕಾಕಲ್ನ ತಲೆಂಬು ದೀವೊಂದು ಅಂಚಿ ಇಂಚಿ ಮೋನೆ ಪಾರ್ದು ಕೋಪಡು ಜತ್ತೇರು ಅಪ್ಪೆ ಪಿರ ಅಡಿಗೆ ಕೋಣೆಗೆ ಪಾಯಲು. ಸರಿ ಒಂಜಿ 10-20 ನಿಮಿಷ ಅಂಡ ಅಪ್ಪೆನ ಅಡಿಗೆ ಪುರ ಮುಗಿಂಡು ಅಡಿಗೆ ಮುಗಿದು ಗಂಟೆ 11 ಆತ ನನ್ನ ಜಪ್ಪರ ಪೋಡುಂದು ಪನ್ನಗ ಅಪ್ಪೆಗೂ ಹೋಜುಂಡು ಜೋಕುಲು ರಡ್ಡು ಜೋಕುಲು ಅಕ್ಕಲ್ನ ಕೋಣೆಗೆ ಜತ್ತದೇರು ದಾಯ್ತ ಮಲ್ತೊಂದುಲೇರವರ ತೂದು ಪೋದು ಜಪ್ಪುಗ ಅಂದು ಅಪ್ಪೆ ಆ ಜೋಕುಲ್ನ ಕೋಣೆದಡೆ ಪೋಪಲು ಪೋದು ದಾರಂದದ ಅಲ್ಪ ಉಂತುದು ಜೋಕುಲ್ನ ಕೋಣೆದ ಉಲೈ ತೂಪಲು ಅಪ್ಪೆಗೆ ಆಶ್ಚರ್ಯ ಆಪುಂಡು ಅಪ್ಪೆಗೆ ದಿಗ್ಭ್ರಮೆ ಆಪುಂಡು ದಾಯಂದು ಪಂಡ ಇರುವ ನಿಮಿಷದ್ದು ದುಂಬು ಅವೇ ಜೋಕುಲು ತಲೆಂಬು ಮಂದರಿಗೋಸ್ಕರ ಪೆಟ್ಟು ಮಲ್ತೊಂದಿತ್ತೇರೆ ಗಲಾಟೆ ಮಲ್ತೊಂದಿತ್ತೇರೆ ಇತ್ತೆ ಎಂಚೊಂಡು ವ್ಯವಸ್ಥೆ ಎಂದು ಪಂಡ ಒರಿಯನ ಕಾರು ಒರಿಯನ ಬಂಜಿದ ಮಿತ್ತುಂಡು ಒರಿಯನ ಕೈ ಒರಿಯನ ತರೆತ ಮಿತ್ತುಂಡು ಜೋರು ನಿದ್ರೆ ಹಾಕ್ಲಿಕ್ಕೆ ಬೋಧನೆ ಇಜ್ಜಿ ರಡ್ಡು ಜೋಕುಲ್ಲ ಬಂದುಲೆ ತಲೆಂಬುಗಳ ಮಂದೆರಿಗಳ ಪೆಟ್ಟು ಮಲ್ತೊಂದಿತ್ತಾರತ ಎಂಕ್ ರಡ್ಡು ತಲೆಂಬುಲ ಮಂಚೋದ ತಿರ್ತುಂಡು ರಡ್ಡು ಮಂದೆರಿಲ ಮಂಚೋದ ತಿರ್ತುಂಡು ಅಕ್ಲೆಗೆ ಬೋಧ ಇಜ್ಜಿ ಅಪ್ಪೆ ಯೋಚನೆ ಮಲ್ಪಲು ಮಂದೆರಿ ತಲೆಂಬುಗು ಜೋಕುಲು ಪೆಟ್ಟು ಮಲ್ತೊಂದಿತ್ತೇರಿ ಇತ್ತಕ್ಲೆಗೆ ಗೊತ್ತೇ ಇಜ್ಜಿ ಮಂದೆರಿ ತಲೆಂಬಲ್ ತಿರ್ತು ಬಿಡ್ದು ನೂಂದು ಅಪ್ಪೆ ಯೋಚನೆ ಮಲ್ಪೋಲು ಬಂದುಲೆ ಅಪ್ಪೆನ ಜಾಗಡು ಉಂತುದು ನಮ ಯೋಚನೆ ಮಲ್ಪೋಡು ಅಪ್ಪೆನ ಜಾಗಡು ಉಂತುದು ನಮ ಯೋಚನೆ ಮಲ್ಪೋಡು ಆ ಜೋಕುಲ್ನ ಲೆಕ್ಕ ಬದುಕದಿತ್ತನಾತ ದಿನ ನಮ್ಮ ಬರಿತಿಲ್ಲದಕ್ಲೆಡ ಕಂಡನ್ಯಡ ಅಣ್ಣಡ ಮೆಗ್ಯಡ ಸಂಗಡಿಡ ಎಲ್ಯ ಜಾಗಗೆ ಸಲದು ಎಲ್ಯ ಬಂಗಾರಗೆ ಸಲದು ಎಲ್ಯ ಅಧಿಕಾರಗೂ ಸಲದು ಎಲ್ಯ ಪುದರ್ಗೆ ಸಲದು ಪೆಟ್ಟು ಗಲಾಟೆ ಪೊಲೀಸ್ ಸ್ಟೇಷನ್ ಕೋರ್ಟು ಕೇಸ್ ಒಂದು ಪೋಪ ಒಂಜಿ ದಿನ ಆ ಜೋಕುಲು ನಿದ್ರೆ ಮಲ್ತದ್ನ ನಮ್ಮ ಶಾಶ್ವತವಾದ ಜಪ್ಪರ ಉಂಡು ನಮ್ಮ ಶಾಶ್ವತವಾದ ಜಪ್ಪರ ಉಂಡು ಚಿರನಿದ್ರೆಗೆ ಜಾರ ಉಂಡು ಶಾಶ್ವತವಾದ ಜಪ್ಪರಗ ಸಾವು ಬನ್ನಗ ನಮ್ಮ ಮಲ್ತುನಂಚಿತ್ನ ಮಲ್ಲ ಇಲ್ಲಿ ನಮ್ಮ ಮಲ್ತುನಂಚಿತ್ನ ಕಾರು ನಮ್ಮ ಮಲ್ತುನಂಚಿತ್ನ ಬಂಗಾರ ನಮ್ಮ ಮಲ್ತುನಂಚಿತ್ನ ಅಧಿಕಾರ ಪೂರ ಆ ತಲೆಂಬು ಮಂದರಿದಕ್ಕೆ ಅಲ್ಲಲ್ಲೇ ಬುಡ್ದಿಪ್ಪುಂಡು ನಮ್ಮ ಮಲ್ಲ ಇಲ್ಲಿ ನಮ್ಮ ಮಲ್ಲ ತೋಟ ನಮ್ಮ ಮಲ್ಲ ಕಾರು ನಮ್ಮ ತಿಜೋರು ಇಪ್ಪಂಚಿತ್ನ ಬಂಗಾರ ನಮ್ಮ ಇಪ್ಪಂಚಿತ್ನ ಪೂರ ವ್ಯವಸ್ಥೆಲ್ಲ ಅಲ್ಲಲ್ಲೇ ಬೂಡ್ದಿಪ್ಪುವ ನಮ್ಮನ್ನು ಒಂಜಿ ಕಡೆ ಜಪ್ಪ ದಿಪ್ಪೇರು ಒಂದು ಬದುಕದ ಸತ್ಯ ನಮ್ಮನ್ನು ಒಂಜಿ ಕಡೆ ಜಪ್ಪ ದಿಪ್ಪೇರು ನಮ್ಮ ಐಕ ಮಾತ ಪೆಟ್ಟು ಗುಟ್ಟು ಮಲ್ತತ್ತ ಇತ್ತೆ ನಮಕ್ ಓವ್ಲ ಬರ್ಚಿ ಒಂದು ಬದುಕದ ಸತ್ಯ ನಮ್ಮನ್ನು ಹುಂಬೊಂದು ಸ್ಮಶಾನಗೂ ಕೊಣಪ್ಪೇರು ನಮ್ಮ ಒಟ್ಟುಗು ನಮ್ಮ ಪೆಟ್ಟು ಗುಟ್ಟು ಮಲ್ತನಂಚಿತ್ನ ದುಡ್ಡು ಬಂಗಾರ ಓವ್ಲ ನಮ್ಮೊಟ್ಟುಗು ಬರ್ಪುಜಿ ನಮ್ಮೊಟ್ಟಿಗೆ ಏರ್ ಬರ್ಪೇರು ಸ್ಮಶಾನಗೂ ನಮ್ಮ ಬುಡೆದಿ ಜೋಕುಲು ಕಂಡನಿ ಸಂಬಂಧದ ಪೂರ ಬುಲ್ತೊಂದು ಸ್ಮಶಾನಗೂ ಬರ್ಪೇರು ಶಾಸ್ತ್ರ ಇಡೆಗೆ ಉಂತಾವುಜಿ ಕತೆನೆ ಸರಿ ಸ್ಮಶಾನಗೂ ಬರ್ತೇರು ನಮ್ಮನ್ನು ಪೊತ್ತ ಏರು ಸ್ಮಶಾನರ್ದು ಬುಕ್ಕ ನಮ್ಮೊಟ್ಟಿಗೆ ಏರ್ ಬರ್ಪೇರು
ಶಾಸ್ತ್ರ ಪನ್ಪುನು ಧರ್ಮ ಪನ್ಪುನು ಭಗವದ್ಗೀತೆ ಶ್ರೀಕೃಷ್ಣ ಪರಮಾತ್ಮ ಪನ್ಪೇರು ಸ್ಮಶಾನದ ಬುಕ್ಕ ನಮ್ಮ ಕಂಡನಿ ಬುಡದಿ ಜೋಕುಲು ಆಸ್ತಿ ಪಾಸ್ತಿ ಪುದರು ಕುರ್ಚಿ ಓಲ ಬರ್ಪುಜಿ ಸ್ಮಶಾನದ ಬುಕ್ಕ ನಮ್ಮೊಟ್ಟಿಗೆ ಬರ್ಪುನ ನಮ್ಮ ಮಲ್ತರಂಚಿತ ಪಾಪ ಪುಣ್ಯ ಮಾತ್ರ ನಮ್ಮ ಮಲ್ತರಂಚಿತ ಪಾಪ ಪುಣ್ಯ ಮಾತ್ರ ಬುಕ್ಕೊಂಜಿ ಜನ್ಮಗಳ ಬರ್ಪುಣಿಗೆ ಅಂಚಾದಿಪ್ಪನಾಗ ಬದುಕದಿತ್ತರಾತ ದಿನ ನಮ್ಮ ಧರ್ಮದ ಸಾಧನೆ ನಡಪಡು ಧರ್ಮದ ಸಾಧನೆ ನಡತಂದಿತ್ತಂಡ ಪುಣ್ಯದ ಗಂಟು ಜಾಸ್ತಿ ಆಪುಂಡು ಅಧರ್ಮದ ಸಾಧನೆ ನಡತಂದಿತ್ತಂಡ ಪಾಪದ ಗಂಟು ಜಾಸ್ತಿ ಆಪುಂಡು ಅಂಚಾದಿಪ್ಪನಾಗ ಬದುಕದಿತ್ತನಾತ ದಿನ ನಮ್ಮ ನನ್ನೂರಿಯಾಗ ಮೋಸ ಮಲ್ಪುನ ಅನ್ಯಾಯ ಮಲ್ಪುನ ಸುಳ್ಳು ಮಲ್ಪುನ ನನ್ನೂರಿನ ಕಾರ್ವೈಪುನ ಮಲ್ಪರ ಬಲ್ಲಿಂದ ಶಾಸ್ತ್ರ ಪನ್ಪುಡು ಅಂಚಾದಿಪ್ಪನಾಗ ಶಾಸ್ತ್ರ ಒಂಜಿ ಪ್ರಶ್ನೆ ಕೇಳು ನಮ್ಮ ಇನಿ ಅನುಭವಿಸೋ ಒಂದು ಲತ ಕಾರು ಇಲ್ಲು ತೋಟ ಪೂರ ಒಂದು ನಮ್ಮ ಓವಾಲ ಕೊಣತ್ತನವ 100 ವರ್ಷದ ಪಿರ ಒಂದು ನಮ್ಮ ಇತ್ತಂಡ ಏರ್ನವಾದಿತ್ತಂಡಿ ಇತ್ತೆ ನಮ್ಮವು ನನ್ನ 100 ವರ್ಷ ಬಿಡ್ದು ನಮ್ಮವ ನನ್ನ ಏರ್ನವ ಆಪನ ಉಂಡು ಅಂಚಾದಿಪ್ಪನಾಗ ಒಂದು ಬದುಕಡ್ ಪನ್ಪನವ್ ಶೂನ್ಯ ನಮ್ಮ ಕೊಣಪ್ಪನ ಪಾಪ ಪುಣ್ಯ ಮಾತ್ರ ಅಂಚಾದಿಪ್ಪನಾಗ ನಮ್ಮ ಧರ್ಮದ ಸಾಧನೆ ನಡಪಡು ಪನ್ಪಂಚಿತ ಪಾತ್ರೆಯನ್ನು ಆರಂಭಡು ಪಣ್ಣೊಂದುಲ್ಲೆ ಸರಿ ಧರ್ಮದ ಸಾಧನೆ ನಡಪಡೊಂದಿತ್ತಂಡ ಮನಸ್ಸು ಶುದ್ಧ ಇಪ್ಪಡು ಮನಸ್ಸು ಶುದ್ಧ ಏ ಪಾಪುಂಡು ಇಲ್ಲಲು ಕುಲ್ಲುಂಡ ಅಂಗಡಿಡು ಕುಲ್ಲುಂಡ ಪೇಟೆಡು ತಿರುಗಂಡ ಮನಸ್ಸು ಶುದ್ಧ ಪೂಜಿ ಮನಸ್ಸು ಶುದ್ಧ ಮಲ್ಪನಂಚಿತ ಒಂದು ಜಾಗ ಉಂಡು ಅವೆಂಚಿನ ಅಂತ ಪಂಡ ದೇವಸ್ಥಾನ ನಮ್ಮ ದೇವಸ್ಥಾನಗೂ ಬರಡು ಇನ್ನು ಮರೋಡಿಡಿ ಈತು ಪೊರ್ಲದ ದೇವಸ್ಥಾನವನ್ನು ಕಟ್ಟಿದೇರು ಆಯ್ತಾ ಆಡಳಿತ ಮಂಡಲದಾರ ಪಂಡೇರು ಏತು ಪೊರ್ಲದ ದೇವಸ್ಥಾನ ಕಟ್ಟಿದೇರು ಏನು ಬಾವಡ ಪಾತ್ರೆ ಒಂದು ಬತ್ತೆ ಏತು ಶೋಕು ಕಟ್ಟಿದೇರು ಏತು ಶೋಕ ಆಯೋ ಏತು ಶೋಕದ ವಾಸ್ತುದ ವ್ಯವಸ್ಥೆ ಉಂಡು ಬಾರಿ ಪೊರ್ಲದ ವಾಸ್ತು ಉಂಡು ಇಂಚಿತ್ರ ಪುಣ್ಯವಾಯಿನಚ್ಚಿತ ಒಂದು ದೇವಸ್ಥಾನ ಇಪ್ಪನಾಗ ನಿನ್ನ ನಮ್ಮ ಸದುಪಯೋಗ ಪಡಿಸವನುಡು ಧರ್ಮದ ಸಾಧನೆ ನಮ್ಮ ಪೋಡೊಂದಿತ್ತಿನ ಮನಸ್ಸು ಶುದ್ಧ ಅವಡು ಮನಸ್ಸು ಶುದ್ಧ ಅವಡುತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಬರಡು ದೇವಸ್ಥಾನಕ್ಕೆ ಏಪ ಬರಡು 2 ತಿಂಗಳಿಗೊರ 5 ತಿಂಗಳಿಗೊರ ಜಾತ್ರೆಗೆ ಮಾತ್ರ ದೇವಸ್ಥಾನಕ್ಕೆ ಬರ್ಪಣತ್ತು ಶಾಸ್ತ್ರ ಪನ್ಪುಡು ಕಮ್ಮಿ ಪಂಡ ವಾರಡು ಒರಾಂಡ್ಲ ನಮ್ಮ ದೇವಸ್ಥಾನಕ್ಕೆ ಬರಡು ಇನಿ ಚರ್ಚ್ಗೂ ತೂಲೆ ಇನಿ ಪಲ್ಲಿಗೂ ತೂಲೆ ವಾರಡು ಪ್ರತಿ ವಾರ ಅಕ್ಲಿಗೆ ಅಟೆಂಡೆನ್ಸ್ ಉಂಡು ಹಾಜರಾತಿ ಉಂಡಲ್ಲ ಒಂದು 2 ವಾರ 10 ಜನ ಇಲ್ಲಡೆ ನೋಟಿಸ್ ಕಡಪಡು ಬೇರೆ ದಾಯಿ ಬತ್ತು ಜೈ ಇಂದು ಅಕ್ಕಳಿಗೆ ಮದ್ಮೆ ಬುಕ್ಕೊಂಜಿ ಓವ ಅನ್ಲ ಚರ್ಚಿಡಾವಡು ಪಲ್ಲಿಡಾವಡು ಇನ್ನು ನಮ್ಮ ದೇವಸ್ಥಾನಕ್ಕೆ ಏತು ಸರ್ತಿ ಬರ್ಪ ನಮ್ಮ ದೇವಸ್ಥಾನಗೂ ನಮ್ಮ ದೇವರನ್ನು ತೂವರ ನಮ್ಮ ಮನಸ್ಸು ಶುದ್ಧ ಮಲ್ತೊಂಡ್ರ ಒಂದು ಬೋರ್ಡು ಒಂದು ನಮಕು ವಾರಡು ವರಾನ ನಮ್ಮ ಸಂಕಲ್ಪ ಮಲ್ಪಡ ಶುಕ್ರವಾರ ಬೊಲ್ಪುಗೇನು ದೇವಸ್ಥಾನಕ್ಕೆ ಪೋಂದೆ ಬೇತೆ ಕೆಲಸ ಮಲ್ಪೂಜಿ ಇಲ್ಲ ಮುಟ್ಟದ ದೇವಸ್ಥಾನನು ಸರಿ ನಮ್ಮ ಐತಾರ ರಜೆ ಪುಂಡು ಒಂಜಿ ದಿನ ಪ್ರತಿ ಐತಾರ ಬೊಲ್ಪು ಗೊಂಜಿಗಳಿಗೆ ದೇವಸ್ಥಾನಕ್ಕೆ ಬತ್ತು ಪೋಪನಂಚಿತ ಕ್ರಮ ಸರಿ ಇತ್ತೇನು ವಿಚಾರಗೂ ಬರ್ಪೆ ದೇವಸ್ಥಾನಗೂ ಬನ್ನಗ ದೇವಸ್ಥಾನನು ದರ್ಶನ ಮಲ್ಪನೆ ಕೊಂಚ ಕ್ರಮ ಉಂಡು ಮಾರ್ಕಂಡೇಯ ಪುರಾಣಡು ಬಾರಿ ಪೊರ್ಲುಡು ಪಂತೇರು ದೇವಸ್ಥಾನ ದರ್ಶನ ಮಲ್ಪರ ಒಂಜಿ ಕ್ರಮ ಉಂಡು ಬಂದುಲೆ ನಮ್ಮೊಂಜಿ ಇಲ್ಲು ಕಟ್ಟಡ ಒಂದು ಪಂಡಿ ಕೂಡ್ಲೆ ಪೊಯ್ಯೆ ಜಲ್ಲಿ ಸಿಮೆಂಟ್ದ ರಾಸಿ ಪಾಟಿ ಕೂಡ್ಲೆ ಇಲ್ಲ ಪೂಜಿ ಐಕೊಂಜಿ ಕ್ರಮ ಉಂಡು ಪಂಚಾಂಗ ಆವಡು ಗೋಡೆ ಆವಡು ಐಕೊಂಜಿ ಕ್ರಮ ಉಂಡು ಅಂಚನೆ ಒವೇ ಒಂಜಿ ಕೆಲಸ ಮಲ್ಪಡು ಐಕೊಂಜಿ ಸಿಸ್ಟಮ್ ಉಂಡು ಐಕೊಂಜಿ ಕ್ರಮ ಉಂಡು ಅಂಚನೆ ದೇವಸ್ಥಾನ ದರ್ಶನ ಮಲ್ಪರ್ಲ ಕ್ರಮ ಉಂಡು ಮಾರ್ಕಂಡೇಯ ಪುರಾಣಡು ಬಾರಿ ಪೊರ್ಲುಡು ಪಂತೇರು ಎಂಚ ದೇವಸ್ಥಾನ ದರ್ಶನ ಮಲ್ಪಡು ನಮ್ಮ ಈತು ವರ್ಷದ ದಿಕ್ಕ ದೇವಸ್ಥಾನ ದರ್ಶನ ಮಲ್ತೊಂದಿಲ್ಲ ದೇವಸ್ಥಾನಕ್ಕೂ ಬರೋದಿಲ್ಲ ನಿಖಿಲ್ ಪ್ರಶ್ನೆ ಮಲ್ತೊಂಡ್ಲೆ ನಮ್ಮ ದೇವಸ್ಥಾನಕ್ಕೂ ಬತ್ತನ ಕ್ರಮ ಸರಿಯ ತಪ್ಪ ಅಂದು ಕ್ರಮ ಒಂಜಿ ಕಡೆಟ್ಟು ಭಕ್ತಿ ಮುಖ್ಯ ಮನಸ್ಸು ಶುದ್ಧ ಬೋಡು ಭಕ್ತಿ ಮುಖ್ಯ ಸರಿ ಎಂಚ ಅಂದು ಪಂಡ ನಮ್ಮ ಪೇಟೆಗೆ ಬತ್ತನಕ್ಲು ಏರ್ನವೋ ಇಲ್ಲಡೆ ಬತ್ತನಕ್ಲು ದೇವಸ್ಥಾನಕ್ಕೂ ಬರ್ಪುನತ್ತು ಬತ್ತಿನ ತಪ್ಪತ್ತು ದೇವಸ್ಥಾನಕ್ಕೂ ಬರೋದಿತ್ತು ನಿಖಿಲ್ ಸಂಕಲ್ಪ ಮಲ್ತದೆ ಬರಡು ಏನು ಎಲ್ಲ ದೇವಸ್ಥಾನಕ್ಕೂ ಪೋಪೆ ಬಲ್ಪುಗು ಅವು ಪುಣ್ಯ ಸಂಕಲ್ಪ ಮಲ್ತದ ಬರೋಡು ಏನು ಎಲ್ಲ ದೇವಸ್ಥಾನಕ್ಕೆ ಪೋಂದುಲ್ಲೆ ಸರಿ ಎಲ್ಲ ದೇವಸ್ಥಾನಕ್ಕೂ ಪೋಂದುಲ್ಲೆ ಪಂಡಿ ಕೂಡ್ಲೆ ಮನತಾನಿ ಬೊಲ್ಪು ಲಕ್ಕದು ದೇವಸ್ಥಾನಕ್ಕೂ ಸೀದಾ ಪೋಪುನ್ನ ಇಜ್ಜಿ ಅಭ್ಯಂಜನ ಸ್ನಾನ ಅಂದು ಪನ್ಪೇರು ತರೆಕ್ಕೆ ಮೀಯೋಡಿಗೆ ತರೆರ್ದು ಕಾರು ಮುಟ್ಟ ದೇಹ ಶುದ್ಧ ಆವಡು ಮನಸ್ಸು ಶುದ್ಧ ಇಪ್ಪಡು ದೇಹ ಶುದ್ಧ ಆವಡು ಸರಿ ಮೀದಾಯಿ ಕೂಡ್ಲೆ ಒಂಜಿ ಶುದ್ಧವಾಯಿನಂಚಿತ ಡ್ರೆಸ್ ಪಾಡೋಡು ಒಂದು ಶಾಸ್ತ್ರ ಪನ್ಪುಂಡು ಸರಿ ಪೊಸತ್ತೆ ಆವಡೊಂದು ಇಜ್ಜಿ ಒಂಜಿ ಶುದ್ಧವಾಯಿನ ಚಿನ್ನ ಪರ ಡ್ರೆಸ್ ಅವು ಅಂಡ್ ಆಯ್ತು ಕುರೆ ಮಾತ ಇಪ್ಪರ ಬಲ್ಲಿ ಪರಿದಿಪ್ಪರ ಬಲ್ಲಿಂದ ಬಂದ್ಪೇರು ಪರಿದಿಪ್ಪರ ಬಲ್ಲಿಂದ ಸರಿ ತುಲೆ ಈ ದೇವಸ್ಥಾನಕ್ಕೆ ಪೋನಾಗ ಮತ್ತೆ ಅಂಗಿದೆ ಪೋಡು ಬಂದ್ಪೇರು ಅಂಗಿದೆ ಪೋಡು ದಾಯಿ ಅಂಗಿದೆ ಪೋಡು ಬಂದ್ಪುಣ ಬಲ್ಲಿ ಒಂಜಿ ಕ್ರಮ ಉಂಡು ದೇವಸ್ಥಾನದೊಲೆ ಪೋನಾಗ ತುಂಡು ಮಲ್ತು ನಚ್ಚಿನ ಕುಂಟುನು ಪಾಡ್ರ ಬಲ್ಲಿಂದ ಈ ಅಂಗಿ ಮಲ್ಪೇರತ್ತ ಅಂಗಿ ಎಂಚ ಮಲ್ಪುನ ಬಲ್ಲಿ ಅಂಗಿನ ಪುರ ತುಂಡು ಒಂಜಿ ಮಲ್ಲ ಕುಂಟುನು ತುಂಡು ಮಲ್ತದು ಭಾಗ ಮಲ್ಪೇರು ಸೀರೆ ಅಂಚತ್ ಅವು ಇಡೀ ಸೀರೆವು ಅಂಚಾದಿಪ್ಪನಾಗ ಆ ದೃಷ್ಟಿ ಮನ್ಪುಣ ತುಂಡ ಆಯ್ನಂಚಿನ ಪರಿದು ನಂಚಿನ ಡ್ರೆಸ್ ಪಾಡ್ರ ಬಲ್ಲಿ ಇಂದು ಸರಿ ಶುದ್ಧವಾಯಿನಂಚಿನ ಡ್ರೆಸ್ ಪರತಾಣ್ಣ ತೊಂದರೆಜಿ ಶುದ್ಧವಾಯಿನಂಚಿನ ಡ್ರೆಸ್ ಪಾಡು ಬಣ್ಣ ಎಂಚೆ ಪೋಡು ಒಂದು ಕೆಂಪು ಬಣ್ಣ ಕಪ್ಪು ಬಣ್ಣ ಪಾಡ್ರ ಬಲ್ಲಿ ಇಂದು ಪನ್ಪೇರು ದಾಯಂದು ಪಂಡ ನಮ್ಮ ದೇವಸ್ಥಾನಕ್ಕೆ ಬನ್ನಗ ನಮಕ್ಕು ದಾಲ ಒಂದೆಪ್ಪು ಆಂಡ
ದೇವಸ್ಥಾನಗೂ ನನೊರಿ ಬತ್ತಿಪ್ಪೆ ಆಯಗ ನಮ್ಮ ಪಾಡ್ನಂಚಿತ್ನ ಕುಂಟುದ ಬಣ್ಣ ಆಯನ ಮನಸ್ಸು ಚಂಚಲ ಅವರ ಬಲ್ಲಿ ಅಂಚಾದಿಪ್ಪನಾಗ ಕಪ್ಪು ಕೆಂಪು ಬಣ್ಣ ಪಾಡ್ರ ಬಲ್ಲಿ ಪನ್ಪುಂಡು ಬೊಲ್ದು ಬಣ್ಣ ಭಾರಿ ಶ್ರೇಷ್ಠ ಬುಕ್ಕ ಬೇತೆವು ಸಾಮಾನ್ಯವಾಯಿನಂಚಿತ್ನ ಒಂದು ನಾರ್ಮಲ್ ಬಣ್ಣನು ಪಾಡೊಂದು ಬರಡೊಂದು ಪನ್ಪಿರಿ ದಯದೀದು ಪನ್ಪೆ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಜೀನ್ಸ್ ಪ್ಯಾಂಟ್ ಟೀ ಶರ್ಟ್ ಪಾಡೊಂದು ದೇವಸ್ಥಾನಕ್ಕೂ ಬರ್ಪುಣ್ಣೆ ಬುರ್ಚಿ ಜೀನ್ಸ್ ಪ್ಯಾಂಟ್ ಟೀ ಶರ್ಟ್ ನಮ್ಮ ಶಾಸ್ತ್ರೋಡು ಇಜ್ಜವು ವಿದೇಶಿ ಸಂಸ್ಕೃತಿಯವು ಪೊಂಜವು ನಕ್ಕಲ ಆಂಡ ಚೂಡಿದಾರ್ ಪಾಡೊಂದು ಬಲೆ ಸೀರೆ ಪಾಡೊಂದು ಬಲೆ ಆಂಜವು ನಕ್ಕಲ ಆಂಡ ಮುಂಡು ಉತ್ತೊಂದು ಬಲೆ ನಾರ್ಮಲ್ ಡ್ರೆಸ್ ಪಾಡೊಂದು ಬಲೆ ಸರಿ ದೇವಸ್ಥಾನಕ್ಕೂ ಬತ್ತ ಸರಿ ದೇವಸ್ಥಾನಕ್ಕೂ ಬತ್ತ ಅನಗ ದೇವಸ್ಥಾನದ ಎದುರುಡೆ ನೀರಿ ತಿಂದಿತ್ತ ಮೀದು ಬತ್ತದ ನೀರಿ ತಿಂದಿತ್ತಿಂದ ಐಟೆ ಕೈಕಾರ ದೆಕ್ಕೊಡೊಂದು ಪನ್ಪೇರು ಸರಿ ಕೈಕಾರ ದೆಕ್ಕದ ಮೂಜಿ ಸರ್ತಿ ನೀರಿನ ತರೆಕ್ ತಲ್ತೋ ನೋಡಿಗೆ ತರೆಕ್ ಮೂಜಿ ಸರ್ತಿ ನೀರಿನ ತಲ್ತೊಂದು ಸೀದಾ ದೇವಸ್ಥಾನದೊಳೆ ಪೋಪನತ್ತು ತುಲೆ ಏತು ಶೋಕು ಪಂತಿರ್ತುಲೆ ಶಾಸ್ತ್ರೋಡು ಮಾರ್ಕಂಡೇಯ ಪುರಾಣ ನಿಕ್ಲು ಓದುಂಡ ಗೊತ್ತಾಪುಂಡು ನೀರು ತಲ್ತದು ಒರ ದೂರೊರ್ದು ದೇವರನ್ನು ತೂವೋಡಿಗೆ ದೂರೊರ್ದು ದೇವರನ್ನು ತೂಪನೇಕು ಧೂಳಿ ದರ್ಶನ ಅಂದು ಪನ್ಪೇರು ಧೂಳಿ ದರ್ಶನ ಅಂದು ಪಂಡ ದೂರೊರ್ದು ದೇವರನ್ನು ತೂಪನ ನಡೆದು ಪಾಪನಾಶ ಆಪುಂಡಿಗೆ ಸರಿ ದೂರೊರ್ದು ದೇವರನ್ನು ತೂಯಿ ನಡೆದ ಬುಕ್ಕ ಶಿಖರ ದರ್ಶನ ಪಂಡ ಮುಗುಳಿನ ತೂವೋಡಿಗೆ ದೇವಸ್ಥಾನದ ಮುಗುಳಿನ ತೂವೋಡು ಶಿಖರ ದರ್ಶನಂ ಚಿಂತನಾ ನಾಶಂ ಪನ್ಪೇರು ಪಂಡ ಶಿಖರ ದರ್ಶನ ಪಂಡ ನಮ್ಮ ಮುಗುಳಿನ ತೂಂಡ ನಮ್ಮ ಚಿಂತೆಲು ಮಾತ ನಮ್ಮ ಬೇಜಾರು ದುಃಖಲು ಮಾತ ನಾಶ ಆಪಾಗೆ ಸರಿ ದೂರೊರ್ದು ದೇವರನ್ನು ತುಯ್ಯ ಶಿಖರ ತೂದ ಏನದುಕ ದೇವಸ್ಥಾನದ ಉಲೈ ಪ್ರವೇಶ ಮಲ್ತ ಇತ್ತೆ ಸಮಸ್ಯೆ ಬರ್ಪುನ ದೇವಸ್ಥಾನದ ಉಲೈ ಪ್ರವೇಶ ಮಲ್ತಿ ಕೂಡಲೇ ಅಂಚಿಂಚಿ ಕಟ್ಟೆ ಇಪ್ಪುಂಡು ನಮ್ಮ ಸಂಬಂಧದಕ್ಕಲು ಬರಿತಿಲ್ಲದಕ್ಕಲು ನಮಕ್ ಬೋಡೈನಕ್ಕಲು ಪೂರ ಕುಲ್ದಿಪ್ಪೇರು ನಮ್ಮ ಬತ್ತನ ಏರೆಂತುವರ ದೇವರನ್ನು ಬುಡಿಯ ಮೊಕ್ಕಲಿಡ ಪಾತ್ರ ಸುರು ಮಲ್ತ ಅಣ್ಣ ನಮಸ್ಕಾರ ಬಜ್ಜೆದ ರೇಟ್ ಹೆಂಚೊಂಡು ರಬ್ಬರ್ದ ರೇಟ್ ಹೆಂಚೊಂಡು ಬೇತೆ ವಿಚಾರ ವ್ಯವಹಾರ ಪಾತ್ರ ಸುರು ಮಲ್ತ ಅಂಚಿ ಇಂಚಿ ಏರೆ ಕುಲ್ದಿಪ್ಪಡು ಶಾಸ್ತ್ರ ಪನ್ಪುನು ನಮ್ಮ ಮೊದಲ ನಮಸ್ಕಾರ ನಮ್ಮ ಒಂಜಿನೇ ನಮಸ್ಕಾರವು ಭಗವಂತಗೆ ಅಲ್ಲೂ ಕುಲ್ದಿತ್ತನಕ್ಲೆಗತ್ತು ನಮ್ಮ ಸಂಕಲ್ಪ ಮಲ್ತನ ದೇವರನ್ನು ತೂವರ ಅಂದು ಬತ್ತನ ಸರಿ ಸೀದಾ ಉಲೈ ಪೋಡು ಅಲ್ಲಿಪ್ಪನಕ್ಲೆಗಕ್ಲೆ ಬೇಜಾರಾಣ್ಣ ತೊಂದ್ರೆಜ್ಜಿ ನಮ್ಮ ಸೀದಾ ಉಲೈ ಅಂಗಣದೊಲೆ ಪ್ರವೇಶ ಮಲ್ಪನಾಗ ಒಂಜಿ ಗಂಟೆ ಇಪ್ಪುಂಡು ಸರಿ ಏತು ಸರ್ತಿ ಗಂಟೆ ಹಾಕೋಡು ಬಲ್ಲು ಕಟ್ಟಿದರೆ ಕೈ ಹಾಕೊಂಡು ಪಂದು ದಡ ಹಾಕೊಂಡು ಪೋಪುನತ್ತು ಶಾಸ್ತ್ರ ಪನ್ಪುಂಡು ಒಂಜೇ ಸರ್ತಿ ಗಂಟೆ ಹಾಕೋಡು ದಾಯ ಒಂಜಿ ಸರ್ತಿ ಗಂಟೆ ಹಾಕೋಣ ದಾಯಂದು ಪಂಡ ಅವು ಶಾಸ್ತ್ರಬದ್ಧವಾಯಿನಂಚಿತ್ನ ಗಂಟೆ ಅಂಡ ಒರ ಗಂಟೆ ಹಾಕಿ ಕೂಡ್ಲಾಟ ಓಂಕಾರ ಧ್ವನಿ ಬರ್ಪುಂಡು ಒಂಜಿ ಓಂಕಾರ ಧ್ವನಿ 7 ಸೆಕೆಂಡ್ ಇಪ್ಪುಣಿಗೆ 7 ಸೆಕೆಂಡ್ ನಮ್ಮ ಪಿರ ಒರೊಣೆ ಹಾಕಿ ಬಿಟ್ಟು 2 ಗಂಟೆ ಹಾಕಿ ಕೂಡಲೇ ಆ ಓಂಕಾರ ಧ್ವನಿ ಕಟ್ಟ ಹಾಪುಂಡು 7 ಸೆಕೆಂಡ್ ಆಯ್ನೆಡ್ದು ಬುಕ್ಕ 2 ಗಂಟೆ ಹಾಕೋಲಿಕ್ಕೆ ಶಾಸ್ತ್ರ ಪನ್ಪುಂಡು ಅಂಚಾದಿಪ್ಪನಾಗ ಒಂಜಿ ಗಂಟೆ ಹಾಕದು ಪುರ್ಸೋತಿತ್ತಿಂದ 2 ಗಂಟೆ ಹಾಕಾರ 7 ಸೆಕೆಂಡ್ ಆಯ್ತು ಓಂಕಾರ ಧ್ವನಿ ಮುಗಿನೆಡ್ದು ಬುಕ್ಕ 2 ಗಂಟೆ ಹಾಕೋಡು ಸರಿ ದೇವಸ್ಥಾನಡು ಮಾತ ಮಲ್ಲ ಗಂಟೆ ಕಟ್ಟಿ ಬೆರೆತ ದಾಯಿ ಶಾಸ್ತ್ರ ಪನ್ಪುಂಡು ದೇವಸ್ಥಾನದ ಗಂಟೆದ ಶಬ್ದ ಓಡೆ ಮುಟ್ಟ ಕೇಂಡು ಅಡೆ ಮುಟ್ಟ ದುಷ್ಟ ಶಕ್ತಿಲ್ ಬರ್ಪೂಜೆಗೆ ಐಟು ದೇವಸ್ಥಾನಡು ಮಾತ ಮಲ್ಲ ಗಂಟೆಲು ಶಾಸ್ತ್ರಬದ್ಧವಾಯಿನಂಚಿನ ಗಂಟೆలను ಮಲ್ಲ ಗಂಟೆలను ಕಟ್ಟಿಬೇರು ದುಂಬುದ ಕಾಲೋಡು ಇತ್ತೆಲ್ಲ ನಮ್ಮ ಏನು ಉಪಯೋಗ ಮಲ್ತೊಂದುಲ್ಲ ಸರಿ ಒಂಜಿ ಗಂಟೆ ಹಾಕದು ನಮ್ಮ ಅಂಗಣಗು ಬತ್ತ ಇತ್ತೆ ಪ್ರದಕ್ಷಿಣೆ ಮಲ್ಪುಡು ಪ್ರದಕ್ಷಿಣೆ ಬರ್ಪಣೆ ಕೊಂಚ ಕ್ರಮ ಉಂಡು ವಾ ದೇವರಿಗೆ ಏತೇತು ಪ್ರದಕ್ಷಿಣೆ ಎಂದು ಗಣಪತಿ ದೇವರನ್ನ ಒಂಜಿ ಪ್ರದಕ್ಷಿಣೆ ಸೂರ್ಯ ದೇವರೆಗಳ ಶನಿ ದೇವರೆಗಳ ಮೂಜಿ ಪ್ರದಕ್ಷಿಣೆ ಮೂಜಿ ಪ್ರದಕ್ಷಿಣೆ ಶಿವದೇವರಿಗೆ ಅರ್ಧ ಪ್ರದಕ್ಷಿಣೆ ನಮ್ಮ ಸಾಮಾನ್ಯ ನಮ್ಮ ದಕ್ಷಿಣ ಕನ್ನಡ ದೇವಸ್ಥಾನ ಪೂರ್ಣ ಪ್ರದಕ್ಷಿಣೆ ಇತ್ತಿಂದ ಮೂಜಿ ಪ್ರದಕ್ಷಿಣೆ ಶಿವದೇವರೆಗಳ ಮೂಜಿ ಪ್ರದಕ್ಷಿಣೆ ಪಾರೋಡಿಗೆ ಸರಿ ಅರ್ಧ ಪ್ರದಕ್ಷಿಣೆ ಓಡೆ ಮುಟ್ಟ ಅಂದ ಪಂಡ ಆ ಗರ್ಭಗುಡಿತ ಅಂಚಿ ಸೈಡ್ ಉತ್ತರ ದಿಕ್ಕಡು ಒಂಜಿ ಗೋಮುಖಿಯಿಂದ ಪಂಡ ತೀರ್ಥಪೂರ್ಣ ಅಂಚಿತ ಜಾಗ ದೇವರನ ಅಭಿಷೇಕ ಆದ ತೀರ್ಥಪೂರ್ಣ ಅಡೆ ಮುಟ್ಟ ಪೋದು ತಿರುಗಿದು ರಿಟರ್ನ್ ಬರೋಡು ಇಜ್ಜಿನ ತೊಂದರೆ ಇಜ್ಜಿ ನಮ್ಮ ಮೂಜಿ ಸುತ್ತು ಬರೋಲಿ ಅಥವಾ ಮೂಜಿ ಪ್ರದಕ್ಷಿಣೆ ಮಲ್ಪೋಲಿ ಸೂರ್ಯ ದೇವರಿಗೆ ಶನಿ ದೇವರಿಗೆ ಈಶ್ವರಗೆ ಮೂಜಿ ಸುತ್ತು ಬರ್ಪಣ ವಿಷ್ಣು ದೇವರಿಗೆ ದುರ್ಗಾ ಪರಮೇಶ್ವರಿಗೆ 4 ಸುತ್ತು 4 ಪ್ರದಕ್ಷಿಣೆ ಒಂಜಿ ವೇಳೆ ದೇವಸ್ಥಾನದ ಬರಿಟ ಅಶ್ವತ್ಥದ ಕಟ್ಟೆ ಎತ್ತಿಂದ 7 ಸುತ್ತು ಅಶ್ವತ್ಥದ ಕಟ್ಟೆಗೆ 7 ಸುತ್ತು ಅವಕ್ಕೆ ಗಂಟೆ ಉಂಡು ಬೊಲ್ಪುಗು ಬ್ರಾಹ್ಮಿ ಮುಹೂರ್ತ ಅಂತ ಪನ್ಪೇರು ಅವು ಪುಲ್ಯ ಕಂಡೆ ಐಕ್ ಸುತ್ತ ಬರೋಡು ದಾಯಿಂದ ಪಂಡಕ್ಕೆ ವೈಜ್ಞಾನಿಕ ಕಾರಣ ಉಂಡು ಸೈಂಟಿಫಿಕ್ ರೀಸನ್ ಉಂಡು ಐಟ್ ಹೆಚ್ಚು ಆಮ್ಲಜನಕ ಪ್ರೊಡ್ಯೂಸ್ ಮಲ್ಪುಣ ಆ ಸಂದರ್ಭಡು ಅಂಚಾದಿಪ್ಪನಾಗ ಅಶ್ವತ್ಥ ಕಟ್ಟೆಗಂಡ 7 ಸುತ್ತು ಗಣಪತಿ ದೇವರನ ದೇವಸ್ಥಾನ ಒಂಜಿ ಸುತ್ತು ಅಂಚನೆ ಶಿವದೇವರು ಶನಿದೇವರು ಈಶ್ವರ ದೇವರನ್ನ ಮೂಜಿ ಸುತ್ತು ಇದನ್ನ ಅರ್ಧ ಪ್ರದಕ್ಷಿಣೆ ಅಂಚನೆ ವಿಷ್ಣು ದೇವರಿಗೆ 4 ಪ್ರದಕ್ಷಿಣೆ ಅಂಚನೆ ದುರ್ಗಾ ಪರಮೇಶ್ವರ ದೇವರಿಗೆ 4 ಪ್ರದಕ್ಷಿಣೆ
ಸರಿ 4 ಪ್ರದಕ್ಷಿಣೆ ಬರಡು 4 ಪ್ರದಕ್ಷಿಣೆ ಎಂಚ ಬರಡು ಜಾತ್ರದ ಸಂದರ್ಭ ಒಂದು ಮಲ್ಪ ರಾಪುಚಿ ನಮಕ್ಕು ಐಕ್ಯನು ಪಂಡ ಪ್ರತಿ ವಾರ ಬರಡು ಒಂದು 4 ಪ್ರದಕ್ಷಿಣೆ ಎಂಚ ಬರಡು ಪಂಡ ನಮ್ಮ ಕೈ ಮುಗಿಯೊಂದೆ ಪ್ರದಕ್ಷಿಣೆ ಬರೋಡಿಗೆ ಕೈ ಬುಡ್ರ ಇಜ್ಜಿ ಸರಿ ಕೈ ಮುಗಿಯೊಂದು ಪ್ರದಕ್ಷಿಣೆ ಬಂದಾಗ ಒಂಜಿ ಪಜ್ಜನೆ ಅನೊಂಜಿ ಪಜ್ಜೆಗೆ ತಾಗೋಡಿಗೆ ನಮ ಅಂಚೆಜ್ಜಿ ನಮ್ಮ ಲಾಂಗ್ ಜಂಪ್ ಪುರ ರಪ್ಪ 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 ಒರ್ರ ಬತ್ತದ ಪ್ರಸಾದದ ತೊಂಡಾಂಡು ಬುಕ್ಕ ಪಿದೈ ಬತ್ತದಾಂಡು ಇಜ್ಜಿ ಒಂಜಿ ಪಜ್ಜೆಗೆ ಒಂಜಿ ಪಜ್ಜೆ ತಾಗೋಡಿಗೆ ಎಂಚ ನಡತೊಂದು ಪೋಡು ಮಾರ್ಕಂಡೇಯ ಪುರಂಡು ಬಾರಿ ಶೋಕದ ಉದಾಹರಣೆ ಪಂತೇರು ಒಂಜಿ ಎನ್ಮ ತಿಂಗೊಲ್ದ ಎಂಚನ ಬಂಜಿನ ಪೊಂಜವು ಎನ್ಮ ತಿಂಗೊಲ್ದ ಬಂಜಿನ ಪೊಂಜವು ಒಂಜಿ ಕಡ್ಡ್ಯಡು ನೀರು ಪತ್ತೊಂಡ ಪೊಂಜವನಕ್ಲೆ ಗೊತ್ತುಂಡು ಎನ್ಮ ತಿಂಗೊಲ್ದ ಬಂಜಿನ ಪೊಂಜವು ಕಡ್ಡ್ಯಡು ನೀರು ಪತ್ತೊಂದು ಏತು ಮೆಲ್ಲ ನಡಪುವಲ್ ಆತು ಮೆಲ್ಲ ನಡಪುಡಿಗೆ ದೇವಸ್ಥಾನದ ಉಲೈ ಸರಿ ನಡಪ್ಪುನಗ ಕೈ ಮುಗಿಯೊಂದುಲ್ಲ ಪಜ್ಜೆಗೆ ಪಜ್ಜೆ ತಾಗೊಂದುಂಡು ನಡತೊಂದಿಪ್ಪನಗ ನಮ್ಮ ಬರಿಟ್ ಬುಡೆದಿಗೆ ಸಮೇತ ನಮ್ಮ ತಾಗರ ಬಲ್ಲಿ ದಯೆಂದು ಪಂಡ ಸ್ಪರ್ಶ ಆಯಿ ಕೂಡಲೇ ನಮ್ಮ ಮನಸ್ಸು ಚಂಚಲಾಪುನು ಸರಿ ಪಜ್ಜೆಗೆ ಪಜ್ಜೆ ದೀವೊಂದು ನಮ್ಮ ನಡತೊಂದು ಪೋನಗ ನಮ್ಮ ಗರ್ಭಗುಡಿನೇ ತೂವೊಂದು ಪೋಡು ಗರ್ಭಗುಡಿ ಶಿಲ್ಪಕಲೆ ಆದಿಪು ಭಗವಂತನ ಯೋಚನೆ ಮಲ್ತೊಂದು ನಮ್ಮ ಮೂಜಿ ಪ್ರದಕ್ಷಿಣೆ ಬತ್ತದ ಗರ್ಭಗುಡಿತ ಎದುರುಂತ್ಯ ಜಾತ್ರೆ ಎಪ್ಪನಾಗ ಆಪುಜಿಂದು ಗರ್ಭಗುಡಿಟ ಎದುರು ಉಂತುನಾಗ ದೇವರ್ನ ವಾಮೇಟ್ ಉಂತೋಡು ದೇವರ್ನ ಬಲಮೇಟ ದೇವರ್ನ ಎಡಮೇಟ ಶಾಸ್ತ್ರ ಸ್ಪಷ್ಟ ಬಂತಂದು ದೇವರ್ನ ಬಲಮೇಟು ಉಂತೋಡು ಒಂದು ದಾಯ ದೇವರ್ನ ಬಲಮೇಟು ಉಂತೋಡು ದಾಯಂದು ಪಂಡ ದೇವರ್ನ ನಮ್ಮ ಹಿಂದೂ ಧರ್ಮದೀಪ್ನಂಚಿತ ದೇವರ್ನ ಬಹುತೇಕ ದೇವರ್ನ ಎಡಗೈಟ್ ಆಯುಧೊಲಿಪ್ಪುವ ಒಂಜಿ ಕಾರಣ ರಡ್ನೇ ಕಾರಣ ದೇವರ ಆಶೀರ್ವಾದ ಮನ್ಪನ ಬಲಗೈಟ್ ಅಂಚಾದೀಪ್ನ ದೇವರನ್ನ ಬಲಮೇಟು ಉಂತೋಡು ಒಂದು ಸರಿ ದೇವರನ್ನ ಬಲಮೇಟು ಉಂತ್ಯ ದೇವರನ್ನ ಬಲಮೇಟು ಉಂತದು ದೇವರನಿತ ತೂವೋಡು ದೇವರನು ತೂವರ ಕ್ರಮ ಉಂಡು ದೇವರನು ಸೀದಾ ತೂಪುನತ್ತು ದೇವರನ ಎಂಚ ತೂವೋಡು ಪಂಡ ಪಾದೊಡ್ದು ಶುರು ಮಲ್ಪೋಡಿಗೆ ಪಾದ ದರ್ಶನಂ ಪಾಪನಾಶನಂ ದೇವರನ ಪಾದ ತೂಣ ನಮ್ಮ ಮಲ್ತನಂಚಿತ ಪಾಪನಾಶಾಪಣಿಗೆ ಇರ್ದು ಬುಕ್ಕ ಕಟ್ಟಿ ದರ್ಶನಂ ಕಟ್ಟಿ ಪಂಡ ಸೊಂಟ ಕಟ್ಟಿ ದರ್ಶನಂ ಕಾಮನಾಶಂ ನಮ್ಮ ಆಸೆಲ್ ನಾಶಾಪಗೆ ಬೊರ್ಚಾಂದನ ಆಸೆಲ್ ನಾಶಾಪ ಸರಿ ಪಾದ ತುಯ್ಯ ಕಟ್ಟಿ ತುಯ್ಯ ಸೊಂಟ ತುಯ್ಯ ಐದು ಬುಕ್ಕ ನಾಭಿ ದರ್ಶನಂ ನರಕನಾಶಂ ನಾಭಿ ಭಗವಂತನ ನಾಭಿ ತೂಂಡ ನಮ್ಮ ನರಕಗೂ ಪೋಪುನ ಚಿತ್ತವು ನಮ್ಮ ಪೋಪುಜಗೆ ನರಕನಾಶಂ ಅಂಚನೆ ಐದು ಬುಕ್ಕ ಕಂಟಿ ದರ್ಶನಂ ವೈಕುಂಠ ಸಾಧನಂ ನಮ್ಮ ಭಗವಂತನ ಕಂಟೆలను ಸರಿ ತೂಂಡ ನಮ್ಮ ವೈಕುಂಠಗೂ ಪೋಪೆಗೆ ತೀರ್ನೆ ಐದು ಬುಕ್ಕ ಮುಖ ದರ್ಶನಂ ಸರ್ವ ಪಾಪನಾಶಂ ಐದು ಬುಕ್ಕ ಕಿರೀಟ ದರ್ಶನಂ ಪುನರ್ಜನ್ಮ ನಾಶಂ ಮುಂದೆ ಪನ್ಪುಣು ಪನ್ನ ನನೊಂದು ಜನ್ಮ ಇಜ್ಜಿ ಇಂದು ಅಂಚಾದಿಪ್ಪನಗ ಭಗವಂತನ ನಮ್ಮ ತೂಪುನ ಪಾದೊಡ್ದು ತೂ ಒಂದು ಪೋಡಿಗೆ ಪಾದ ಸೊಂಟ ನಾಭಿ ಕಂಟಿ ಮೋನೆ ಬುಕ್ಕ ಕಿರೀಟ ಒಂಜಿ ಪ್ರಶ್ನೆಕೇನು ಬೇ ನಿಖಿಲ್ನ ಆತ್ಮಗೂ ಪ್ರಶ್ನೆ ಪಡೋಲ್ಲೆ ನಮ್ಮ ಏಪ ಅನ್ಲ ದೇವರನ್ನ ಇಂಚ ತೂತನ ನಮ್ಮ ದೇವಸ್ಥಾನ ದರ್ಶನ ಈ ರೀತಿ ಮಲ್ತದನ ಭಗವಂತನ ಎದುರಡಿ ಏತ್ ಸೆಕೆಂಡ್ ನಮ್ಮ ಉಂತುದ ದೇವಸ್ಥಾನಗ ಬುಕ್ಕ ದಾಯ ಬರ್ಪುನ ಮನಸ್ಸು ಶುದ್ಧ ಅವಡು ನಮಕ್ ಶಾಂತಿ ತಿಕ್ಕೊಡು ಬರ್ಪುನ ಶಾಂತಿ ತಿಕ್ಕೊಡು ನಮ್ಮ ಭಗವಂತನ ತೂವೋಡು ಆ ರೀತಿ ತೂವೋಡು ಪನ್ಪೇರು ಐದು ಬುಕ್ಕ ಶಿವನ ತೂಪರ ಕ್ರಮ ಬೇತೆ ಉಂಡು ಲಿಂಗಾಡ ಮಿತ್ತಿರ್ದು ತೀರ್ತು ತೂಪುನ ಲಿಂಗಾಣ ಮಿತ್ತಿರ್ದು ತೀರ್ತು ತೂಪುನ ಬೇತೆ ಪೂರ ದೇವರಿನ ಇರ್ತಿರ್ದು ಮಿತ್ತು ತೂಪುನ ಈ ರೀತಿ ತೂದಾಯಿನ ಹಿಡಿದು ಬುಕ್ಕ ದೇವರಿಗಿತ ನಮಸ್ಕಾರ ಮಲ್ಪೋಡು ಎಂಚ ನಮಸ್ಕಾರ ಮಲ್ಪೋಡು ದೇವರಿಗೆ ನಮಸ್ಕಾರ ಹಿಂದೂ ಧರ್ಮಡು ಮೂಜೆ ನಮಸ್ಕಾರ ಇಪ್ಪುನ ಹಿಂದೂ ಧರ್ಮಡು ಮೂಜೆ ನಮಸ್ಕಾರ ಒಂಜಿನದ ಏಕಾಂಗ ನಮಸ್ಕಾರ ರಡ್ನೇದ ಪಂಚಾಂಗ ನಮಸ್ಕಾರ ಮೂಜಿನದ ಸಾಷ್ಟಾಂಗ ನಮಸ್ಕಾರ ಒಂಜಿನದ ಏಕಾಂಗ ನಮಸ್ಕಾರ ಎಂಚ ಅಂತ ರಡ್ ಕೈ ನಮ್ಮ ಎದೆತ್ತ ಎತ್ತರಗು ಬರಡು ನಿಂಚ ನಮಸ್ಕಾರ ಮಲ್ಪುನ ಎನ್ನ ಸ್ಟೂಡೆಂಟ್ಸ್ ಎನ್ನ ವಿದ್ಯಾರ್ಥಿಗಳವರ ತೂಪೇನು ದೇವಸ್ಥಾನದ ಎದುರು ಪೋನಾಗ ನಿಂಚ ಒಂದು ಸ್ಪೆಷಲ್ ನಮಸ್ಕಾರ ನಮ್ಮ ಶಾಸ್ತ್ರೋಡಿ ನಿಂಚಂದೆ ದೇವರಿಗೆ ಮುತ್ತ ಕೊರ್ಪುನು ಈ ವ್ಯವಸ್ಥೆ ನಮ್ಮ ಇಜ್ಜಿ ಇಂಚ ಮಾತ ನಮಸ್ಕಾರ ಇಜ್ಜಿ ಐದು ಇಂಚ ನಮಸ್ಕಾರ ಇಜ್ಜಿ ನಮ್ಮ ಇಟ್ಟು ಒಂಜಿನದ ನಮಸ್ಕಾರ ಏಕಾಂಗ ನಮಸ್ಕಾರ ರಡ್ನದ ನಮಸ್ಕಾರ ಪಂಚಾಂಗ ಪಂಡ ನಮ್ಮ ದೇಹದ ಐನ ಅಂಗೋಲು ಭೂಸ್ಪರ್ಶ ಅವಡು ನಮ್ಮ ಅಡ್ಡಬೂರ್ನ ಅಂತ ಪಂಪ ದೇವರಿಗೆ ಅಡ್ಡಬೂರ್ನ ಅಂದು ಸರಿ ಐದು ಬುಕ್ಕ ಬರ್ಪುಣ ಪೊಂಜೋ ನಕ್ಕಲೆಗೆ ಪಂಚಾಂಗ ನಮಸ್ಕಾರ ಇಜ್ಜಿ ಪೊಂಜೋ ನಕ್ಕಲೆಗೆ ಗೋಶಯನಾಸನ ಅಂತ ಪನ್ಪೇರು ಪೆತ್ತ ಜೆತ್ತನ ಲೆಕ್ಕ ಪೊಂಜೋ ನಕ್ಕಲೆ ಗೊತ್ತಿ ಒಂಜಿ ಕಾರ ಅಡ್ಡಪಾರ್ದು ಒಂಜಿ ಕಾರನ ನೀಟ ಹೋಯ್ತದ ನಮಸ್ಕಾರ ಮಲ್ಪನ ಆಂಜೋ ನಕ್ಕಲ ಪಂಚಾಂಗ ನಮಸ್ಕಾರ ಬುಕ್ಕೊಂಜಿ ನಮಸ್ಕಾರ ಸಾಷ್ಟಾಂಗ ನಮಸ್ಕಾರ ನಮ್ಮ ಧರ್ಮಸ್ಥಳಗೂ ಪೋಡು ಸೋಮವಾರ ಮಾತ ಪೋಂಡ ಸಾಷ್ಟಾಂಗ ನಮಸ್ಕಾರ ಮಾಡಿನ ಆ ಒಂಜಿ ರೀತಿನ ತೂಡು ಭಕ್ತಿದ ಪರಾಕಾಷ್ಠೆ ದೇವರನ ಎದುರು ನಮ್ಮ ದಾಲ ಇಜ್ಜಿಂದು
ಪೂರ್ತಿ ಶರಣಾಪನ ಶಾಸ್ತ್ರಾಂಗ ನಮಸ್ಕಾರ ಪನ್ಪೇರು ನಮ್ಮ ಸಾ ಅಷ್ಟ ಅಂತ ಪಂಡ ನಮ್ಮ ದೇಹದ ಎನ್ಮ ಅಂಗುಲು ಭೂಸ್ಪರ್ಶ ಅವಡು ಈ ರೀತಿ ನಮಸ್ಕಾರ ಮಲ್ತದು ನಮ್ಮ ದೇವಸ್ಥಾನದ ಪಿದೈ ಬನ್ನಗ ದೇವಸ್ಥಾನಡು ಒಂದು 2 ನಿಮಿಷ ಕುಲ್ಲುದು ಬರುಡಿಗೆ ಸರಿ 2 ನಿಮಿಷ ಕುಲ್ಯ 2 ನಿಮಿಷ ಕುಲ್ಲುದು ಭಗವಂತನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಪಿದೈ ಬತ್ತ ಈ ರೀತಿ ದರ್ಶನ ಮಲ್ತುಂಡ ಶಾಸ್ತ್ರ ಪನ್ಪುಡು 21ನೇ ದಿನೊತ್ತ ಉಲೈ ನಮಕಾಯ್ತ ಪ್ರತಿಫಲ ತಿಕ್ಕೊಂಡಿಗೆ ಆಯ್ತಾ ಫಲ ತಿಕ್ಕೊಂಡಿಗೆ ಅಂಚಾದಿಪ್ಪನಾಗ ಈ ರೀತಿ ನಮ್ಮ ದೇವಸ್ಥಾನ ದರ್ಶನ ಮಲ್ಪಡು ದೇವರನ ದರ್ಶನ ಮಲ್ಪಡು ಪನ್ಪಂಚಿತ್ನ ಪಾತೆರನು ಪಂಡೊಂದು ಲಾಸ್ಟ್ಗೆ ಇನ್ನೊಂದು 5 ನಿಮಿಷ ಜಾಸ್ತಿ ರಡ್ಡೆ ಒಂಜಿ ವಿಚಾರ ಪಂಡದೆ ನಾ ಪಾತೆರನು ಮುಗಿಪ್ಪೆ ಬಂದುಲೆ ಏನು ಒವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಪೋಂಡ ಈ ಪಾತೆರ ಪಂಡದೆ ನಾ ಪಾತೆರನು ಮುಗಿಪ್ಪೆ ಒಂಜಿ ಮನುಷ್ಯ ಎಂಚ ಬದುಕೋಡು ಒಂದು ಪಂಡ ಪ್ರಕೃತಿ ನಮಕು ಪಾಠ ಮಲ್ಪುಣಿಗೆ ಒರಿ ಕವಿ ಪನ್ಪೆ ಫಲ ಹೊತ್ತರೆಂಬೆ ಬಾಗುತ್ತದೆ ಫಲ ಹೊತ್ತರೆ ಬಾರಿ ಶೋಕುಡು ಕವಿ ಪಂತೆ ಏತು ಶೋಕದ ಪೊರ್ಲು ಪಾತೆರ ತುಲೆ ಫಲ ಹೊತ್ತರೆಂಬೆ ಬಾಗುತ್ತದೆ ಎಂದೆ ಒಂಜಿ ಕುಕ್ಕುದ ಗೆಲ್ಲು ಸರ್ತ ಇಪ್ಪುಂಡು ಕುಕ್ಕು ಬುಡಿ ಕೂಡ್ಲೆ ಆ ಗೆಲ್ಲು ದಾಯ್ತಾಪುಂಡು ಪನ್ಲೆ ಬಗ್ಗುಂಡು ಏರಡ ಎಡ್ಡೆ ಗುಣ ವ್ಯಕ್ತಿತ್ವ ಇಪ್ಪುಂಡೋ ಅಕ್ಲು ಬಗ್ಗು ಬೇರೆ ಫಲ ಹೊತ್ತರೆಂಬೆ ಬಾಗುತ್ತದೆ ಗೊನೆ ಹೊತ್ತ ಬಾಳೆ ಬಾಗುತ್ತದೆ ಬಾರೆದ ಕುರ್ಲೆ ತೂತಾರತ ಏತು ಸೋಕು ಸರ್ತ ಪಪ್ಪುಂಡು ಕೈಲು ಪಾಡಿ ಏತು ಸೋಕು ಬಗ್ಗುಂಡತ ಏತು ಕೈಲು ಪಾಡಿ ಕೂಡ್ಲೆ ಬಗ್ಗುಂಡು ಅಡೆಮುಟ್ಟ ಬಗ್ಗು ಜವು ಪಂಡ ಕೈಲು ಪಂಡ ಎಡ್ಡೆ ಗುಣ ವ್ಯಕ್ತಿತ್ವ ಎಡ್ಡೆ ಸಂಸ್ಕಾರ ಅಂಚಾದಿಪ್ಪನಾಗ ತೆನೆ ಹೊತ್ತ ಪೈರು ಬಾಗುತ್ತದೆ ಪಂಡ ನಮ್ಮ ಬಾರದ ಕುರಳು ತುಲೆ ಏತು ಸೋಕು ಮಿತ್ತು ಪೋಪುಂಡು ಸೋಕು ಬಗ್ಗುಂಡು ಫಲ ಹೊತ್ತ ರೆಂಬೆ ಬಾಗುತ್ತದೆ ಗೊನೆ ಹೊತ್ತ ಬಾಳೆ ಬಾಗುತ್ತದೆ ತೆನೆ ಹೊತ್ತ ಪೈರು ಬಾಗುತ್ತದೆ ಮನುಷ್ಯರಾದ ನಾವು ಹಿಂದೂ ಧರ್ಮೀಯರಾದ ನಾವು ಬಾಗಬೇಕು ಬೀಗಬಾರ್ದು ಯಾರು ಬಾಗುತ್ತಾನೋ ಅವ ಬೆಳಿತಾನೆ ಯಾರು ಬೀಗುತ್ತಾನೋ ಅವ ನಾಶ ಆಗ್ತಾನೆ ಅಂಚಾದಿಪ್ಪನಾಗ ನಮ್ಮ ಮಾಂತೆರ್ಲ ದೇವರಿಗೆ ಶಾಸ್ತ್ರಗೂ ಗುರುಕುಲೆಗೆ ಬಗ್ಗದು ಬುಳೆಕ್ಕ ಪನ್ಪಂಚಿನ ಪಾತೆರನ್ನು ಪಂಡೊಂದು ಈ ಒಂಜಿ ಪೊರ್ಲುದ ಒಂಜಿ ಲೇಸಡ್ ಎಂಕೊಂಜಿ ಪಾತೆರ ಅವಕಾಶ ಮಾಲ್ತುಕೊರ್ನ ನಿಕ್ಲೆಗೆ ನಮಸ್ಕಾರ ಸಲ್ಲಿಸೋ ಎನ್ನ ಪಾತೆರ ಮುಗಿತೊಂದುಲ್ಲೆ ಮಾಂತೆರಗಳು ನಮಸ್ಕಾರ. ಪುರ್ಲ ಗಂಟೆದ ವಿಚಾರಧಾರಣೆ ತಿರುಪೇನಂಚಿನ ಶ್ರೀಯುತ ಮಹಾವೀರ್ ಜೈನ್ ಇಂಚಲಪಾಡಿ ಮೇರೆಗೆ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬತ್ತ ಬತ್ತದಂಡ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆವಡ್ದಂಡ ಅವಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನಕ್ಲು ಮಸ್ತ್ ಜನ ಇಪ್ಪೇರು. ಬಹುಶಃ ಈ ಸರ್ತಿದ ಸಾರ್ವಜನಿಕ ಶನೇಶ್ವರ ಪೂಜೆಗೆ ಅನ್ನದಾನಗೂ ಸಹಕಾರ ಕೊಡ್ತಂಚಿನ ಮಲ್ಲಬಿಣ್ಣೆರೆಗೆ ಇತ್ತೆ ನೆಂಪುದ ಕಾಣಿಕೆ ಕೊಡ್ತು ಗೌರವ ಮಲ್ಪಂಚಿನ ಪೊರ್ತು ಇಡಿತ ದಿನ ಅನ್ನದಾನಗೂ ಸಹಕಾರ ಕೊಡ್ತಂಚಿನ ಪುಣ್ಯಾತ್ಮೇರೆ ಶ್ರೀಯುತ ವಿಶ್ವಕುಮಾರ್ ಜೈನ್ ಮೇರೆ ಮಿತ್ತ ವೇದಿಕೆ ಬತ್ತದೆ ಎಂಗಳು ಕೊರ್ಪಂಚಿನ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಪಂದಿ ಪೊರ್ತರು ವಿನಂತಿ ಸಾವುಂದುಲ್ಲ ಅಂಚನೆ ಶ್ರೀಯುತ ಹರೀಶ್ ಕೋಟ್ಯಾನ್ ನಡಾಯ್ ಮೇರ್ಲ ಮಿತ್ತ ವೇದಿಕೆ ಬತ್ತದೆ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಅಂಚನೆ ಶ್ರೀಮತಿ ರಶ್ಮಿ ದಿನೇಶ್ ಬುಣ್ಣನ್ ಮಿತ್ತಬೆಟ್ಟು ಮರೋಡಿ ಶ್ರೀಯುತ ಕೃಷ್ಣಪ್ಪ ಕೋಟ್ಯಾನ್ ಕಂಬಳಕೋಣದ ಯಜಮಾನೇರು ಮರೋಡಿ ಕೆಳಗಿನ ಮನೆ ಮೇರ್ಲ ಮಿತ್ತ ವೇದಿಕೆ ಬತ್ತದಿ ಒಂಜಿ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಶ್ರೀಯುತ ಪೃಥ್ವಿ ವೆಸ್ಟರ್ನ್ ಇಂಡಸ್ಟ್ರೀಸ್ ಕುಡ್ಲ ಮೊಕಲ ವೇದಿಕೆ ಬತ್ತ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಶ್ರೀಯುತ ಸಂಜಯ್ ನೋರಣ್ಣ ಕುಡ್ಲ ಶ್ರೀಯುತ ವಿಶ್ವಕುಮಾರ್ ಜೈನ್ ಪಾರೊಟ್ಟು ಶ್ರೀಮತಿ ಸುಮಲತಾ ಗಿರೀಶ್ ಪೂಜಾರಿ ಹಾರದ್ದು ಮರೋಡಿ ಶ್ರೀಯುತ ಅಶ್ವಥ್ ಕೆ ಪಣಪಿಲ ಉದ್ಯಮಿಲು VS ರೇಂಜರ್ಸ್ ಅಲ್ಲಿಯವರು ಮೇರೆ ವೇದಿಕೆ ಬರ್ತದೆ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪೊಡು ಪಣದಿ ಪೊರ್ತರು ವಿನಂತಿ ಸಾವುಂದಲ್ಲ ಶ್ರೀಯುತ ಗುರುಪ್ರಸಾದ್ ಶೆಟ್ರು ಶ್ರೀಯುತ ರಘುಚಂದ್ರ ಹೆಗ್ಡೆ ಪಾನಾಲ್ ಶ್ರೀಮತಿ ಸುಪ್ರೀತಾ ಪ್ರಭಾಕರ್ ಪೂಜಾರಿ ಮಿತ್ತಬೆಟ್ಟು ಶ್ರೀಮತಿ ಶ್ರೀ ವಿಶ್ವನಾಥ್ ಪೂಜಾರಿ ಕಾಮನಬೆಟ್ಟು ಸಾವ್ಯ ಶ್ರೀಯುತ ಅನಿಲ್ ಕುಮಾರ್ ಯು ವಕೀಲೇರು ಬೆಳ್ತಂಗಡಿ ಶ್ರೀಯುತ ಸತೀಶ್ MP ವಕೀಲೇರು ವೇಣೂರು ಶ್ರೀಮತಿ ಉಷಾ ವಸಂತ್ ಪೂಜಾರಿ ಬೊಕ್ಕ ಜೋಕುಲು ದೇವಿ ಕೃಪಾ ಶಾಂತಿನಗರ ಮರೋಡಿ ಪ್ರಣೀತ್ ಪೂಜಾರಿ ಹಿಮರಡ್ಡ ದುಬೈ ಶ್ರೀಯುತ ಸದಾನಂದ ಪೂಜಾರಿ ಮಿತ್ತಬೆಟ್ಟು ಶ್ರೀಯುತ ಭವನ್ ಪೂಜಾರಿ ಮುಂಬೈ ಶ್ರೀಮತಿ ಹೇಮಲತಾ ರಾಮಣ್ಣ ಪೂಜಾರಿ ಕುಡ್ಯರಟ್ಟು ಮೊಗಲು ಮಿತ್ತ ವೇದಿಕೆ ಬತ್ತು ಕೊರ್ಪಂಚಿನ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೊಡು ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ದಶಮಾನೋತ್ಸವದ ಸಾರ್ವಜನಿಕ ಶನೀಶ್ವರ ಪೂಜೆದ ಇಡಿತ ದಿನ ಅನ್ನದಾನಗೂ ಸಹಕಾರ ಕೊರ್ನಂಚಿನ ಪುಣ್ಯಾತ್ ಮೇರೆಗೆ ಗೌರವ ಅಭಿನಂದನದ ನೆಂಪು ಕಾಣಿಕೆ ನೀ ಪೊರ್ತರು ಸಂದೈತ ಮಲ್ತೊಂದಲ್ಲ
ಅಕಲ್ ಇಜ್ಜೇರ್ನಲ್ಲ ಅಕಲ್ನ ಇಲ್ಲದ ಅಕಲ್ ಏರ್ನಲ್ಲಿ ಎತ್ತಿನ ವೇದಿಕೆ ಬತ್ತಿ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ದಿನೇಶ್ ಬಣ್ಣ ಮೇರ್ನ ಪರವಾದ ಇಲ್ಲದಾಗ್ಲಿತ್ತನ್ನ ದಯದಿದ್ದ ವೇದಿಕೆ ಬತ್ತು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ಪಣದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ಸಹಕಾರ ಕೊನೆಗಳಿಗೆ ಅಭಿನಂದನೆ ಪಣೊಂದು ಕಾರ್ಯಕ್ರಮದ ದುಂಬತ್ತ ಬತ್ತಂದಂಡ ಒಂಜಿ ಗ್ರಾಮಡು ಒಂಜಿ ಸಂಘಟನೆಯನ್ನು ಕಟ್ಟೊಂದು 10 ವರ್ಷ ಯಶಸ್ವಿಯಾದ ನಡ್ತೊಂದು ಬರೋಂದಂಡ ಅವಕ್ಕೆ ಆ ಸಂಘಟನೆಗೆ ಜೀವ ಕೊರ್ಪುನಕ್ಲು ಆ ಕೂಟದ ಗುರ್ಕರೆ ಆದಿಪುನಕ್ಲು ಇನಿ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಮರೋಡಿ ಬೆಳ್ತಂಗಡಿ 10ನೇ ವರ್ಷಗೂ ಕಾರ್ದಿ ಓಡ್ನಂಡ 10 ವರ್ಷ ಮುಟ್ಟ ಈ ಸಂಘಗೂ ಈ ಕೂಟಗೂ ಬೆಂತನಕ್ಲು ಪಂಡ ಕೂಟದ ಗುರ್ಕರ್ಮೆನ ಅತ್ತಂಡ ಐತ ಪದಾಧಿಕಾರಿದ ಸಹಕಾರಕ್ಕೆ ತೊನ್ಯಕಲು ಅಕ್ಲೇನು ಈ 10ನೇ ವರ್ಷದ ಧರ್ಮಸಭೆಟ್ ಗುರ್ತಿಸೋರ್ ಬಂದಂಚೆ ನಾವು ನಮ್ಮ ಇತ್ಯದ ಅಧ್ಯಕ್ಷರ ಬೊಕ್ಕ ಗೌರವ ಅಧ್ಯಕ್ಷರ ನಂಗಲಾಪು ಆ ನಿಟ್ಟಿಡು ಇಡೇ ಮುಟ್ಟ ಅಧ್ಯಕ್ಷರಾದ ಪದಾಧಿಕಾರಿ ಆದ ಸೇವೆ ಸಂಲಾಯಿಸಿನ ಶ್ರೀಯುತ ಹರೀಶ್ ಬಂಗೇರರು ಶ್ರೀಯುತ ವಿದ್ಯಾನಂದ ಪೂಜಾರಿ ಶ್ರೀಯುತ ಗಣೇಶ್ ಪೂಜಾರಿ ಶ್ರೀಯುತ ಸುಜಿತ್ ಹೆಗ್ಡೆ ಶ್ರೀಯುತ ರವಿ ವರ್ಮಾ ಶ್ರೀಯುತ ಯಶೋಧರ್ ಕೋಟ್ಯಾನ್ ಮೊಗಳು ಮಿತ್ತ ವೇದಿಕೆದ ಮಾನದಿಗೆದ ಮನೆಟ್ಟು ಬತ್ತ ಆಸನ ಅವರು ಪಂದಿ ಪೊರ್ತರು ವಿನಂತಿ ಸಾವಂದಲ್ಲ ಶ್ರೀಯುತ ಹರೀಶ್ ಬಂಗೇರ ವಿದ್ಯಾನಂದ ಪೂಜಾರಿ ಗಣೇಶ್ ಪೂಜಾರಿ ಸುಜಿತ್ ಹೆಗ್ಡೆ ರವಿ ವರ್ಮಾ ಯಶೋಧರ್ ಕೋಟ್ಯಾನ್ 10 ವರ್ಷ ಮಟ್ಟ ಈ ಕ್ಲಬ್ದ ಅಧ್ಯಕ್ಷತೆನ ಜವಾಬ್ದಾರಿನಿಗೆ ತಂದು ಬರೀ ಯಶಸ್ವಿಯಾದ ಇನಿಯಾನಗ 10ನೇ ವರ್ಷಗೂ ಕಾರ್ದಿ ಹೊಡೆದಂಡ ಆಯ್ತಾ ಜವಾಬ್ದಾರಿಗೆ ತನ್ನಂಚಿನ ಜವಾಬ್ದಾರಕರ್ನ ಜವಾಬ್ದಾರಿ ಮಲ್ಲ ಆ ನಿಟ್ಟಿಡು 10ನೇ ವರ್ಷದ ದಶಮ ಸಂಭ್ರಮ ಒಂಜಿ ನೆಂಪುದ ದಿನ ಆಡು ಈ ದಿನತ್ತ ಧರ್ಮ ಸಭೆಟ್ಟು ಗೌರವ ಅಭಿನಂದನೆಲು ನನಾತ್ ಸಮಾಜಮುಖಿಯಾದ ಊರ್ದ ಪರಬೂರ್ದ ಸಂಘಟನೆ ಜವಾಬ್ದಾರಿನಿಗೆ ತಂದು ಎಡ್ಡೆಪ್ಪುದ ಕಾರ್ಯ ಮಲ್ಪಂಚಿನ ಶಕ್ತಿ ನಮ್ಮ ಆರಾಧನೆ ಮಲ್ತೊಂಬಂಚಿನ ದೈವ ದೇವರನಿಗಳಿಗೆ ಒದಗಾದ ಕೊಡ್ಬಂಚಿನ ಪ್ರಾರ್ಥನೆಯನ್ನು ಮಲ್ತೊಂದು ಶ್ರೀ ಉಮಾಮಹೇಶ್ವರ ದೇವಸ್ಥಾನ ಮರಡಿನಿತ್ತ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಕ್ಲಬ್ದ 10ನೇ ವರ್ಷದ ಧರ್ಮಸಭೆಟ್ಟು ಗೌರವ ಅಭಿನಂದನೆಯನ್ನು ಈ ಪೊರ್ತು ಸಂದೈತ ಮಲ್ತೊಂದಲ್ಲ ಅಭಿನಂದನೆಲು
ಕೂಟೋಡು ಬೆಣ್ಣೆಂಚಿನ ಅಧ್ಯಕ್ಷರು ಪದಾಧಿಕಾರಿ ನಕ್ಲೆಗೆ ಕಾರ್ಯಕ್ರಮದ ದುಂಬು ಪ್ರಸ್ತುತ ಜವಾಬ್ದಾರಿ ನಿಪುಣಂಚಿನ ಕೂಟದ ಅಧ್ಯಕ್ಷರು ಶ್ರೀಯುತ ರಾಘವ ಪೂಜಾರ್ಲು, ಕಾರ್ಯದರ್ಶಿಲಾದ ಶ್ರೀಯುತ ಯಶವಂತ ಪೂಜಾರಿ, ಕೋಶಾಧಿಕಾರಿಯಾದ ಶ್ರೀಯುತ ತೇಜವರ್ಮೇರ್ ಮಕ್ಕಳಿಗೆ ಮುಜ್ಜನಕ್ಕೆ ಗೌರವವನ್ನು ಸಲ್ಲಿಸಬಹುದು. ಬಹುಶಃ 10ನೇ ವರ್ಷದ ಮಲ್ಲ ಜವಾಬ್ದಾರಿನ ಬಗೆಲು ಪಾಡೋದನಕ್ಕೆ ಅಧ್ಯಕ್ಷರಾದ ಶ್ರೀಯುತ ರಾಘವ ಪೂಜಾರಿ, ಕಾರ್ಯದರ್ಶಿಲಾದ ಶ್ರೀಯುತ ಯಶವಂತ ಪೂಜಾರಿ, ಕೋಶಾಧಿಕಾರಿಯಾದ ಶ್ರೀಯುತ ತೇಜವರ್ಮ ಮೂಜಿ ಜನಲ ಈ 10ನೇ ವರ್ಷದ ಕಾರ್ಯಕ್ರಮವನ್ನು ಬಾರಿ ಯಶಸ್ವಿಯಾದ ಆಯೋಜನೆ ಮಾಡ್ತದೆ. ನನಾತ್ 10ನೇ ವರ್ಷದ ಈ ಕಾರ್ಯಕ್ರಮಗಳು ಸಮಾಜಮುಖಿ ಚಟುವಟಿಕೆ ಮಲ್ಪಾರೆ ಮಕ್ಕಳಿಗೆ ನಮ್ಮ ಆರಾಧನೆ ಮಲ್ತ ದೇವದೇವರ ಅನುಗ್ರಹ ಮಲ್ಪಾಡ ಪ್ರಾರ್ಥನೆ ಮಲ್ತಂದು ಗೌರವ ಅಭಿನಂದನೆ ಸಲ್ಲಿಸಬಂದಿಲ್ಲ. ಅಧ್ಯಕ್ಷರು ಶ್ರೀಯುತ ರಾಘವ ಪೂಜಾರ್ಲು, ಕಾರ್ಯದರ್ಶಿಗಳು ಯಶವಂತ ಪೂಜಾರಿ, ಕೋಶಾಧಿಕಾರಿ ತೇಜವರ್ ಮೇರೆಗೆ ಈ ಪೊರ್ತದ ಅಭಿನಂದನೆಗಳು. ದಶಮ ಸಂಭ್ರಮದ ಜವಾಬ್ದಾರಿಗೆ ತೊನ್ನಂಚಿನ ಶ್ರೀಯುತ ರಾಘವ ಪೂಜಾರ್ಲಿಗೆ, ಕಾರ್ಯದರ್ಶಿಗಳಿಗೆ ಬೊಕ್ಕ ಕೋಶಾಧಿಕಾರಿಗಳಿಗೆ ಅಭಿನಂದನೆ ಸಲ್ಲಿಸಬಂದು ನನಾತ್ ಸಮಾಜಮುಖಿ ಚಟುವಟಿಕೆ ಮಲ್ಪರೆ ಮಕ್ಕಳಿಗೆ ಅನುಗ್ರಹ ನಮ್ಮ ನಂಬಿನಂಚಿನ ದೇವದೇವರ ಅನುಗ್ರಹ ಮಲ್ಪಡ್ಪಣದು ಪ್ರಾರ್ಥಿಸಬಂದು ಗೌರವ ಅಭಿನಂದನೆ ಈ ಪೊರ್ತರು ಸಲ್ಲಿಸಬಂದಿಲ್ಲ. ಕಾರ್ಯಕ್ರಮ ಯಶಸ್ವಿ ಅವಡಂದ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊಡ್ತಂಚಿನ ಮಸ್ತ್ ಜನ ಒಳ್ಳೆಯರು. ಇನ್ನಿತ್ತ ದಿನ ಬಾರಿ ಪೊರ್ಲುದ ಚಪ್ಪರ ಸೌಂಡ್ಸ್ ಲೈಟ್ಸ್ ದ ವ್ಯವಸ್ಥೆ ಮಂಚನ ಶ್ರೀಹರಿ ಸೌಂಡ್ಸ್ ನಾರಾವಿದ ಮಾಲಕೇರು ಧೈರ್ಯದ ಮಿತ್ತ ವೇದಿಕೆ ಬರಡು ಕೊರ್ಪಂಚಿನ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡ್ಪಣದು ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಮಾಲಕೇರ ತಂಡ ಸಿಬ್ಬಂದಿ ಬರ್ತದೆ ಈ ಒಂಜಿ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡ್ಪಣದು ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಜಗದೀಶರ್ ಸೌಂಡ್ಸ್ ವ್ಯವಸ್ಥೆದ ಮಾಲಕೇರು ದರಿದ ವೇದಿಕೆ ಮತ್ತು ನೆಂಪದ ಕಾಣಿಕೆ ಸ್ವೀಕಾರ ಮಲ್ಪೋಡು ಅಂಚೆನೆ ಇನ್ನಿತ್ತ ದಿನ ನಮ್ಮನ್ನ ಮನರಂಜನೆ ಮಲ್ಪರೆ ಪ್ರಂಚನ ನಮ್ಮ ಕಲಾವಿದರ ಬೆದ್ರದ ಮಾಲಕೇರು ಅಂಚೆನೆ ಈ ನಾಟಕದ ಆತೆ ಪನ್ನಡತೆ ನಾಟಕದ ಕತೆ ಸಂಭಾಷಣೆ ಗೀತ ರಚನಾ ಗಾಯನ ಮಲ್ದಂಚಿನ ನಮ್ಮ ಊರ್ದ ನಮ್ಮ ಪೆರ್ಮೆದ ಕಲಾವಿದರು ಶ್ರೀಯುತ ಉಮೇಶ್ ಮಿಜಾರ್ ಮೇರ್ಲ ವೇದಿಕೆ ಬದ್ದದ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪಡ್ಪಣದು ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಬಳ್ಳಿತಲಿ ಪಾಲೇಡು ಅವೇತೋ ಅಭಿಮಾನಿಲೇನು ಪಡಿನಾರು ನಮ್ಮ ಕಲಾವಿದರ ಬೆದ್ರದ ನಾಟಕ ರಚನೆಕಾರ್ಯರು ಶ್ರೀಯುತ ಉಮೇಶ್ ಮಿಜಾರ್ ಮೇರೆಗೆ ಜೋರೈನ ಕೈತಾಟಿದ ಚಪ್ಪಾಳಿದ ಅಭಿನಂದನೆ ಕೊರಕ ನನಾತ್ ತುಳು ರಂಗಭೂಮಿಡು ತುಳು ಸಿನಿಮಾ ರಂಗೋಡ್ಲ ಮೆನ್ಕುನಂಚಿನ ಶಕ್ತಿನ ನಮ್ಮ ಆರಾಧನೆ ಮಂತ್ರಿನ ದೈವದೇವರು ಒದಕಾದ ಪಡೆದು ಪ್ರಾರ್ಥನೆ ಮಂತ್ರ ಅಂಚನೆ ನನರಿ ಉದಯೋನ್ಮುಖ ಕಲಾವಿದೆ ಸ್ತ್ರೀ ಪಾತ್ರಧಾರಿ ಶ್ರೀಯುತ ಹರಿಶ್ಚಂದ್ರ ಪೆರಾಡಿ ಮೇರ್ಲ ವೇದಿಕೆ ಬತ್ತದ ನೆಂಪದ ಕಾಣಿಕೆನ ಸ್ವೀಕಾರ ಮಲ್ಪಡ್ಪಣದು ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಒರಿ ಯಶಸ್ವಿ ಸ್ತ್ರೀ ಪಾತ್ರಧಾರಿಯಾದ ಬಲಿತೆಲಿ ಪಾಲೆ ಆದಿಪ್ಪು ಅತ್ತಂಡ ತುಳು ರಂಗಭೂಮಿಡ್ ಅವೇತೋ ಅಭಿನಯ ಮಂತ್ರಂಚಿನ ಒರಿ ಪ್ರಬುದ್ಧ ಅಭಿನಯಗಾರಿ ಶ್ರೀಯುತ ಹರಿಶ್ಚಂದ್ರ ಪೆರಾಡಿ ಮೇರ್ಲ ವೇದಿಕೆ ಬದದ ಈ ಒಂದು ನೆಂಪದ ಕಾಣಿಕೆನ ಸ್ವೀಕಾರ ಮಲ್ಪಡ್ಪಣದು ಈ ಪೊರ್ತರು ವಿನಂತಿ ಸಾವುದಿಲ್ಲ. ಇನ್ನಿತ್ತ ದಿನ
ಬರೀ ಪುರ್ಲುದ ಅನ್ನ ಪ್ರಸಾದ ವಿತರಣೆ ಆತಂದಂಡ ಅಡುಗೆ ತಯಾರಕೇರು ಶ್ರೀಯುತ ಕೀರ್ತಿ ಜೈನ್ ಮೇರ್ಲ ವೇದಿಕೆ ಬರ್ತದೆ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪುಡು ಪಣದ ವಿನಂತಿ ಸೌಂದಲ್ಲ ಶುಚಿ ರುಚಿ అయిన ಅನ್ನ ಪ್ರಸಾದವನ್ನು ತಯಾರು ಮಾಡಿದ ರಚನ ಕೀರ್ತಿ ಜೈನ್ಲ ವೇದಿಕೆ ಬರಡು ಕಾರ್ಯಕ್ರಮದ ದುಂಬ ಬತ್ತಂದಂಡ ಬಿಂಡರ್ನ ಪಾತೆರ ಗೌರವಾನ್ವಿತ ಗ್ರಾಮ ಪಂಚಾಯತ್ ಗುರ್ಕರ್ಲು ಶ್ರೀಯುತ ರತ್ನಾಕರ್ ಬುಣ್ಣನ್ ಮೇರೆದೆ ರಡ್ಡೆ ಪಾತೆರ ಎನ್ನ ಆರಾಧ್ಯ ದೇವರኛ ಉಮಾಮಹೇಶ್ವರ ದೇವರ ನೆನೆತಂದು ಅಂಚೆನೆ ಆರಾಧ್ಯ ದೈವಲኛ ದೈವ ಕೂಡ ಮಂದಾಯ ಬೊಕ್ಕ ಬ್ರಹ್ಮ ಬೈದ್ಯರ ದೇವರನ್ನು ನೆನವರಿಕೆ ಮಲ್ತಂದು ಜಾಸ್ತಿ ಪಾತ್ಯರ ಇಜ್ಜಿತ್ತೆ ದಯಮಂಡ ಯಾನಂಜಿ ಯಾನ ಪಾತ್ಯರು ಇಜ್ಜಿ ಬಂಡ ಅಣ್ಣ ಪಂಚಾಯತ್ ಅಧ್ಯಕ್ಷನೆಲ್ಲಟ್ಟಿ ಯಾನ ರಡ್ಡು ಪಾತ್ರೆ ಆತೆ ದಯಪಂಡ ನಿಗಲು ಪೂರ ನಾಟಕ ಕಾತುಗಳು ಇತ್ತನಿ ಟೈಮ್ ಜಾಸ್ತಿ ಆಂಡ ಪಾಪ ದಯಪಂಡ 10ನೇ ವರ್ಷದ ಕಾರ್ಯಕ್ರಮ ಇನ್ನು ಏತಿ ಎಲ್ಯ ಮಲ್ಪರ್ಲ ಸಾಧ್ಯ ಇಜ್ಜಿ ಪಾಪ 10 ವರ್ಷದ ಬಾರಿ ಬಂಗ ಬತ್ತದ ಕಟ್ಟದ ನಂಜಿನ ಸಂಸ್ಥೆ ಎಟ್ಟಿ ಅಕಲ್ ನಾವು ಕೆಲವೇ ಆಸೆ ಇಪ್ಪುಂಡು ಎಂಗ್ಲೆಂಗೆ ಕೆಲವು ಜನಕ್ಕೆ ಎಂಗ್ಲೆಗೆ ಏರು ಸಹಾಯ ಮಲ್ದೇರು ಅಗ್ಲಿನ ಗುರುತಿಸೋಡು ಏರು ಬಂಗ ಬೈದೇರು ಅಗ್ಲಿನ ಗುರುತಿಸೋಡು ಮಂಜಿತರಂಜಿ ಅಗ್ಲಿನ ಒಂಜಿ ಆಸೆ ಇಪ್ಪುಂಡು ಅಂಚ ಅದೊಂಚೂರು ಟೈಮ್ ಆಂಡ್ ಐತ ಅಗ್ಲಿಗೋಸ್ಕರ ಯಾನ ನಿಗಲ ಕ್ಷಮಕ್ಕೆ ಏನು ದಯಮಾಡ ಸಹಜವಾದ ಒಂಜಿ ಸಂಘಟನೆ ಮಲ್ಪನಾಗ ನಮಕ್ ಮಸ್ತ್ ಅಡೆತಡೆಗಳು ಬರ್ಪ ಒಂಚೂರು ಹೆಚ್ಚು ಕಮ್ಮಿ ಆಗ್ಬಂಡು ದಯಮಾಡ ನಮ್ಮ ಒಂಚೂರು ತೀರ್ಥಕೊಳ್ಳೋದು ನಮ್ಮಕ್ಕಳ ಒಂಜಿ ಜಿಜ್ಞಾಸೆ ಆಗ್ಬಂಡು ದಾದ ಮಾರೆ ಮಕ್ಕಳನ್ನ ಭಾಷಣ ಈತ ಪೊರ್ತು ಎಂಗ್ಲು ಭಾಷಣಕ್ಕೆ ಏನಾರ ಬೈದನ ಹತ್ತಂದು ಅಂಡ ವ್ಯವಸ್ಥೆ ಅಂಚ ಇಪ್ಪುಂಡು ಅಂಚ ಇಪ್ಪನಾಗ ನಮ್ಮ ಇನ್ನು ತಾಳ್ಮೆ ಮಲ್ಪಡು ನಮ್ಮನ ಸಹಜ ಗುಣ ಅಂದೇನು ಪಂಡೊಂದು ವೇದಿಕೆದ ಮೆತ್ತಿತ್ತನ ಎನ್ನ ಆತ್ಮೀಯರು ಸಹೋದರ ಸಮಾನ ಅಂಚಿತನ ದೇವೇಂದ್ರ ಹೆಗ್ಡೆರೆ ಎಂಗ್ಲ ಹಿರಿಯರು ಮಾರ್ಗದರ್ಶಕ ವಿಜಯಕುಮಾರ್ ಅರಿಗೆರೆ ಅಂಜನಿಯನ್ನ ಸಹೋದರ ಸಮಾನ ಅಂಚಿತನ ಜಯಂತ್ ಕೋಟಿ ಅಂದ್ರೆ ಅಂಜನಿ ಉಪನ್ಯಾಸಕರು ಮಾವೀರ ಜೈನ್ರೆ ಎನ್ನ ಆತ್ಮೀಯ ಮಿತ್ರ ರವೀಂದ್ರ ಶ್ರೀಧರ್ ಅಂಜನಿ ಯಶೋಧರ ಬಂಗೇರು ಅಂಜನಿ ರಾಘವೇರೆ ಪೂರ ವೇದಿಕೆ ಮಿಂತಿನ ಮಹಿಳಾ ಘಟಕದ ಮಾತಾ ಸದಸ್ಯರೇ ದೇವೇಂದ್ರ ಹೆಗ್ಡೆ ದೇವಸ್ಥಾನದ ಬಗ್ಗೆ ಇತ್ತೇನಿ ಮಾತ ವಿಷಯ ಬಾರಿ ಅಚ್ಚುಕಟ್ಟಾದ ಪಂಡ್ಯ ನಮಕ್ ನನ್ನ ಏನದಾಲ ಪಾತ್ರೆ ಜಾಂಡ ಇನಿ ಒಂಜಿ ಯಂಗ್ ಸ್ಟಾರ್ ಕ್ಲಬ್ ದಾಯ ಬೋರ್ಡ್ ಬಂಡ ಒಂಜಿ ಊರುಡು ಒಂಜಿ ದೇವಸ್ಥಾನ ಇತ್ತಂದಂಡ ಆ ದೇವಸ್ಥಾನದ ಕೆಲಸ ಏರು ಮಲ್ಪ ಬಂಡ ಆ ಯಂಗ್ ಸ್ಟಾರ್ದ ಜವಣಿಯರು ಪ್ರತಿ ಊರುಡ್ಲ ದಯ ಬಂಡ ಇನಿ ಅಗಲು ಓಲ್ಲ ದೇವಸ್ಥಾನದ ವೇದಿಕೆ ಆದಿಪ್ಪು ಅದನ್ನ ದೇವಸ್ಥಾನದ ದುಂಬ ಅದಕ್ಕಾಗಲು ಬರ್ಬುಜಿಯರು ಯಾನು ದಯ ಬಂಡ 13 ವರ್ಷದಕ್ಕಲ್ಲ ಎಂಗ್ಲು ಯಾನು ತೂವೊಂದಿಲ್ಲ ಆಗಲಿ 10 ವರ್ಷ ಕಾರ್ಯಕ್ರಮ ಮಾಡಲ್ಲ ಐದು ದುಂಬಲಾಗಲು ದೇವಸ್ಥಾನ ಬೆಣಂದಿತ್ತಿನಾಗಲು ಯಾನು ಈ ದೇವಸ್ಥಾನಡು ಎಂಗ್ಲು ಪೂರ ಒಟ್ಟಿಗೆ ಸೇರಿದು ಬ್ರಹ್ಮಕಲ ಸಮಲ್ಪನಾಗ ಸ್ಟಾರ್ಟಿಂಗ್ ಇಡ್ಲ ಇನ್ನು ಏರು ಯಂಗ್ ಸ್ಟಾರ್ದ ಸದಸ್ಯರುಳ್ಳೆರ ಅಗಲು ಮಾತ ಇನಿ ಮಣ್ಣು ತುಂಬುದನ ಆದಿಪ್ಪು ಕಲ್ಲು ತುಂಬುದನ ಆದಿಪ್ಪು ಸಿಮೆಂಟ್ದ ಕೆಲಸ ಆದಿಪ್ಪು ದೊಂಪದ ಕೆಲಸ ಆದಿಪ್ಪು ಅತ್ತಂಡ ಬಂಟಿಂಗ್ಸ್ದ ಕೆಲಸ ಏರು ಮಲ್ದನ ಬಂಡ ಇನಿ ಈ ಜವಣಿಯರು ಊರ್ದ ಇನ್ನು ಯಂಗ್ ಸ್ಟಾರ್ ಜವಣಿಯರ ಆದಿಪ್ಪು ಅತ್ತಂಡ ಪಳರಗೋಳಿದ ಆದಿಪ್ಪು ಅರುಣೋದಯ ಆದಿಪ್ಪು ಅತ್ತಂಡ ಉರ್ಬನ್ನ ಗುಡ್ಡೆದ ಆದಿಪ್ಪು ಎಂಗ್ಲ ಮಲ್ಲ ಈ ದೇವಸ್ಥಾನದ ಬೆನ್ನೆಲುಬು ಏರು ಬಂಡ ಜವಣಿಯರು ಈ ಮಾತ ಜವಣಿಯರು ಇಂಚಿತ್ತಿನ ಒಂಜಿ ಕೆಲಸ ಮಲ್ತನ ಪ್ರತಿ ಊರುಡ್ಲ ಒಂಜಿ ಕ್ಷೇತ್ರ ಇಂಚಿತ್ತಿನ ಒಂಜಿ ಕ್ಲಬ್ಬು ಇತ್ತಂಡ ಮಾತ್ರ ಒಂಜಿ ದೇವಸ್ಥಾನ ಆದಿಪ್ಪು ಒಂಜಿ ದೈವಸ್ಥಾನ ಆದಿಪ್ಪು ಅವು ಎಡ್ಡೆ ರೀತಿ ಬೆಳಗಾರ ಸಾಧ್ಯ ಪಂಡೊಂದು ನೆಕ್ ಉದಾಹರಣೆ ಏರ್ಪಂಡ ಮರೋಡಿದ ಯಂಗ್ ಸ್ಟಾರ್ದಾಗಲಿ ಇಸರ್ತಿ ಆಯ್ನ ಬ್ರಹ್ಮಕಲ ಸೊಡ್ಲ ಯಾನ್ ತೂತೆ ಆಗಲಿ ಪಾಪ ಬಜಿಲ ಪಾತಿರ್ತಿ ಇಡಮುಟ್ಟ ಒಂಜಿ ಬಂಟಿಂಗ್ಸ್ ಪಾಡ್ರ ರಾತ್ರಿ ಒಂಜಿ ವಾರ ಬಂಗ ಬೈದೇರು ನೆತ್ತ ಬಂಗಾದ ಪರಿಸ್ಥಿತಿ ಏರಿಯಾಗಳ ಗೊತ್ತಿಪ್ಪುಜಿ ದಯಪಂಡ ನಮ್ಮ ಅಗಲನೆ ಓಲ್ಲ ತೂಬುಜ ವೇದಿಕೆ ಎಡ್ಲ ತೂಬುಜ ಏನ್ಪಡ್ಲೇಕೊನಿ ದೇವಸ್ಥಾನ ತೂಬುಜ ಅಗಲು ಬೆನ್ಮುಡ ಮಾತ್ರ ಇನಿ ಈ ಕ್ಲಬ್ನು ಒಂಜಿ ಬೆತೆ ಬೇತೆ ಎಡ್ಡೆ ಉಪಯೋಗಕ್ಕೂ ಇನಿ ಏರಿಯಾಗ ಹುಷಾರಿಜ್ಜ ಅತಂದನ ಏರಿಯಾಗ ವಿದ್ಯಾಭ್ಯಾಸ ಕಲ್ತದ ಅಗ್ಲೆಗ್ ಕಡು ಬಡವರಿತ್ತಂದ ಅಗ್ಲೆಗ್ ಬೆತೆ ಬೇತ ಉದ್ಯಮ ನಡೆದು ದುಡ್ಡು ಒಟ್ಟಿಗೆ ಮಲ್ತದಾಗಲೇ ಸಹಾಯಧನ ಮಲ್ಪಂಚಿತನ ವ್ಯವಸ್ಥೆ ಇಡ್ಲ ಈ ಯಂಗ್ ಸ್ಟಾರ್ದಾಗಲು ಸಹಕಾರ ಮಲ್ದಿರಿಂದ ಪಂಡೊಂದು ಮಾತ ಈ ಕಾರ್ಯಕ್ರಮಗೂ ಮಸ್ತ್ ಬಂಗವತ್ತದ ಒಂಜಿ ತಿಂಗೊಲ್ಲಕ್ಕ ಈ ಕಾರ್ಯಕ್ರಮವನ್ನು ಬಾರಿ ಎಡ್ಡೆ ರೀತಿ ಮಲ್ಪಡುವ ಆಸೆ ಇತ್ತಿನ ಅಗ್ಲೆಗೊಂಜಿ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರ MLA ಬರೋದಂದ್ರೆ ಆಸೆ ಇತ್ತಿನ ಬಾಪ
ಆರು ಅನಿವಾರ್ಯ ಕಾರಣದ ಹತ್ರ ಬರಲೋಗು ಪೋಡಿತ್ತು ಅಲ್ಲಿ ಫಂಕ್ಷನ್ ಅವರಿಗೆ ದುಂಬೆ ನಿಘಂಟಾದಿತ್ತು ಆರು ಬಂಡೇರು ಕೋಡೆ ಒಂಜಿ ಇಲ್ಲೋಕೆಲ್ಗೆ ಬತ್ತಿರು ರತ್ನಗರೆ ಬರ್ರ ಆಬು ಜಿಲ್ಲೆ ಕಾರ್ಯಕ್ರಮಗೂ ಅಗಲ ಪಲ್ಲೆ ಅಗಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಯಾನು ಬರದ್ದೆ ನಲ್ಲ ನಲ್ಲ ದುಂಬುಗಳ ಯಾನು ಈ ಅಗಲಿಗೆ ಬೆನ್ನೆಲು ಬಾದು ಉತ್ತುದು ಅಗಲಿಗೆ ಪ್ರತಿ ಒಂಜಿ ಅಂತೋಗಲೆ ಯಾನ್ ಅಗಲಿಗೆ ಸಪೋರ್ಟ್ ಮಲ್ಪೆಂದು ಪಂಡೇರು ಕೊಡೆ ಅಡ ಅಗಲೆ ಜವಣರಿಗೆ ಮಾತ್ರೆಗಳ ಈ ಪಲ್ಲೆಂದು ಪಂಡು ಈ ಕಾರ್ಯಕ್ರಮ ನನಾತ್ 10 ವರ್ಷದ ಬೊಕ್ಕ ನನ ಬೆತೆ ಬೇತೆ ಒಂಜಿ ವ್ಯವಸ್ಥೆಗೂ ಪೋಡ್ ನಿಗಲ್ ದಯಬಂಡ ಊರುಗು ದಾದ ನಮ್ಮದ ಹತ್ರ ಉಪಕಾರ ಆಪುಂಡ ಏನು ಮಲ್ಪ ದಯಬಂಡ ಟೀಕೆ ಮಾತ್ರ ಮಸ್ತಿ ಇಪ್ಪುಂಡು ದಯಬಂಡ ನಮ್ಮನ ಹಿಂದೂ ಸಮಾಜರು ಟೀಕೆ ಬುಂಡ ಬೇತೆ ಸಮಾಜರು ಟೀಕೆ ಇಪ್ಪುಜಿ ಒಂಜಿ ಕ್ರೈಸ್ತ ಸಮಾಜ ಆದಿಪ್ಪು ಒಂಜಿ ಮುಸ್ಲಿಂ ಸಮಾಜ ಆದಿಪ್ಪು ಅಗಲು ಒಂಜಿ ಚರ್ಚಿ ಕಟ್ಟಣ ಆದಿಪ್ಪು ಒಂಜಿ ಪಳ್ಳಿ ಕಟ್ಟಣಗಲ ಏರ್ಲ ಭಿನ್ನ ಮತ ಮಲ್ಪುಜೇರು ಒಂಜಿ ಪಳ್ಳಿ ಕಟ್ಟಣದಂಡ ಮಾತೆರ್ಲ ಸೇರ್ದು ಕಟ್ಟುವಿರು ಅಗಲ ಜನಾಂಗದಗಲು ಒಂಜಿ ಚರ್ಚಿ ಕಟ್ಟಣ ನಂಚಿನಿ ಮಾತ ಅಗಲಂಟಿ ಏತ್ ಭಿನ್ನ ಮತ ಆದಿಪ್ಪು ಏತ್ ದೇವ ಬಡವೆ ಆದಿಪ್ಪು ಏತ್ ಮಲ್ಲೆ ಆದಿಪ್ಪು ಬಾರಿ ಪೊರ್ಲುಡು ಎಂಗ್ಲೆ ಒಂಜಿ ದೇವರನ ಆರಾಧನೆ ಒಂಜಿ ಮಂದಿರ ಬೋರ್ಡ್ ಮಂಜಿ ಅಗಲ ಒಂಜಿ ಆಸೆ ಇಪ್ಪುಣ ಇನ್ನು ಪೊರ್ಲುಡು ಕಟ್ಟುವೆ ನಮ್ಮಡದಾದ ಬಂಡ ಬೆಳ್ಳಿಯ ಒಂಜಿ ಕಾರ್ವ ಇಪ್ಪುಣ ಗುಣ ಉಂಡು ಯಾನೊಂಜಿ ನಿಗಲಡ ಒಂಜಿ ಕೈ ಮುಗಿದು ಕೇನ್ನ ಬಂಡ ಒಂಜಿ ಧಾರ್ಮಿಕ ಕ್ಷೇತ್ರಗೂ ಏರ್ಲ ಕಾರ್ವ ಇಪ್ಪರ ಪೂರ್ತಿ ದಯಪಂಡ ನಮ್ಮನ ಶ್ರದ್ಧಾ ಕ್ಷೇತ್ರ ಓವುಲ ಒಂಜಿ ಯಂಗ್ಸ್ಟರ್ ಕ್ಲಬ್ದಾಗ ದೀಪ ಒಂಜಿ ಶನಿ ಪೂಜೆ ಮಲ್ಪುಣ ಈ ಶನಿ ಪೂಜೆ ದಯಪಂಡ ದುಮ್ಮು ಸಾರ್ವಜನಿಕ ಶನಿ ಪೂಜೆ ಮಲ್ಪುಣ ದಯಕ್ಕೆ ಪಂಡ ಮಾತ್ರೆಗಳ ದುಡ್ಡು ಕೊಡ್ದು ಮಲ್ಪಂಚಿನ ಮಲ್ಲ ದುಡ್ಡು ಕೊಟ್ಟಿನಿ ಬಟ್ರೆ ಕೊಂಚ 2 ಸಾವಿರ 3 ಸಾವಿರ ಖರ್ಚು ಮಲ್ತದ ಶನಿ ಪೂಜೆ ಮಲ್ಪರ ವ್ಯವಸ್ಥೆ ಇತ್ತಿಜಿ ಇನಿ ಮಾತೆರ್ಲ ಒಂಜಿ ರೀತಿ ಮಲ್ಲ ಹತ್ತಿರ ಆಂಡ ಆ ಸಾರ್ವಜನಿಕ ಶನಿ ಪೂಜೆ ಇತ್ತಿನ ಒಂಜಿ ಭಕ್ತಿ ಉಂಡತೆ ಬೇತೆ ನಮ್ಮ 10 ಸಾವಿರ 20 ಸಾವಿರ ಕೊಡ್ದು ಶನಿ ಪೂಜೆ ಮಲ್ತರಲ್ಲ ಐಟ್ ಆ ಫಲ ತಿಕ್ಕುಜಿ ಪಂಡು ಸಾರ್ವಜನಿಕ ಕೊಲ್ಲುದು ಯಾನ ಪೋಯ್ ವರ್ಷ ಕೊಡಂಬಂದಯ ದೈವ ಕೊಡಂಬಂದಯ ಬಳರಗೋಲ್ಡು ಶನಿ ಪೂಜೆದ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ತ ಎಂಗ್ಳು ನೇಮದಾನಿ ಯಾನ್ ಬಂಡೆ ಯಾನೇ ಕೊಲ್ವೆ ಯಾನ ಎನ್ನ ಬಿಡಿದ್ದೆ ನನ್ನ ಮಗಲು ಕುಲ್ಲುದು ಶನಿ ಪೂಜೆ ಸ್ಟಾರ್ಟ್ ಮಲ್ತ ಮಸ್ತ್ ಜನ ಕುಲ್ಯರ ಐಟ್ ರವೀಂದ್ರಲ್ಲ ಕುಲ್ಲದಾರ ಇರ ಪಲಯ ಸುರೇಶರ್ಲ ಕುಲ್ಯರ ಖುಷಿ ಅಂಡು ದಯಪಂಡ ನಮ್ಮ ಮಾತೆರ್ನೊಟ್ಟಿಗೂ ಯಾನ್ಲ ಅವರಿ ಮಾತೆರ್ನೊಟ್ಟಿಗೂ ಕುಲ್ಲುದು ಶನಿ ಪೂಜೆ ಮಲ್ತಂದ ಬೊಕ್ಕರಿಯಾಗ ಮಾತಾಡಿ ಆಪನ್ ಪಣ್ಣದು ಯಾನು 1 ವರ್ಷ ಕುಲ್ಲುದು ಏನ ಬಿಡ್ಬುಜಿ ಯಾನು ಬಂತೆ ನಿರಂತರ ಅದು ಎನ್ನ ಜೀವನೋಡು ಯಾನ ಈ ಭೂಮಿಡಿ ಏತು ದಿನ ಉಪ್ಪೇನ ಹೆಂಗೆ ಏತು ದಿನ ಕುಲ್ಲರ ಸಾಧ್ಯನ ಆದಿ ದಿನ ಆ ಕ್ಷೇತ್ರಡಿ ಯಾನು ಕುಲ್ಲುದು ಶನಿ ಪೂಜೆ ಮಲ್ಪೆಲ್ಲಿ ಯಾನಂಜಿ ಸಂಕಲ್ಪಲ ಮಲ್ದೆ ಅಂಚಾದಿಪ್ಪನಾಗ ನಮ್ಮ ಈ ಸಾರ್ವಜನಿಕ ಶನಿ ಪೂಜೆ ಮೊಗಲ್ನ ಮಲ್ಲ ಒಂಜಿ ಎಡ್ಡೆ ವಿಷಯ ಪಂಡ ಶನಿ ಪೂಜೆ ಅದೇ ಪಂಡ ಮಾತಿರಲ್ಲಿ ಎತ್ತದ ಇನಿ ಏನು ತುಯ್ಯ ಬಾರಿ ಮಲ್ಲ ಸಂಖ್ಯೆಡು ಶನಿ ಪೂಜೆಗೆ ಜನ ಕುಳ್ದೇರು ಐಟು ನಮ್ಮ ಜಾತಿ ಧರ್ಮ ಮಲ್ಲಯೆ ಬಡವೆ ಪಂಡ ಭೇದ ಭಾವನ ಓಲೆ ಪೂಜೆ ಮಾತೆರೆಗಳ ದೇವ ಭಟ್ರು ಒಂಜೇ ಲೆಕ್ಕ ಮಂತ್ರ ಮಲ್ಪೇರು ಮಾತೆರ ಒಂಜೇ ಲೆಕ್ಕ ಇಟ್ಟು ನಮ್ಮ ಇಪ್ಪು ಮಾತೆರೆಗಳ ಜಾತಿ ಭೇದ ಬುಡ್ದು ನಮ್ಮ ಶನಿ ಪೂಜೆ ಕುಲ್ಲುವ ಅಂಚಾದಿಪ್ಪನಾಗ ಈ ಶನಿ ಪೂಜೆ ನಿಖಲ ನಿರಂತರವಾದ ಮಲ್ಪಲೆಂದು ಪಣಂದು ಈ ಯಂಗ್ಸ್ಟಾರ್ದಾಗಲಿಗೆ ಮಾತೆರ್ಲ ಸಪೋರ್ಟ್ ಕೊಂಜಾಗಲಿ ಯಾನು ಕೊಡೋರ ಧನ್ಯವಾದ ಪಣಂದು ಎನ್ನ ರಡ್ಡ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಹಿಂದ್ ಜೈ ಕರ್ನಾಟಕ ವಂದನೆಲು ಗೌರವಾನ್ವಿತ ಗ್ರಾಮ ಪಂಚಾಯತ್ ಕುರ್ಕಾರ್ಲೆಗೆ ಅನ್ನದಾನಗೋ ಸಹಕಾರ ಕೊರ್ನಂಚಿನ ಸುಕ್ಷಿತ್ ಹಾರದ್ದು ಮೇರೆ ವೇದಿಕೆ ಬತ್ತದ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೋಡು ಪಣದಿ ಪೊರ್ತುಡು ವಿನಂತಿ ಸಾವಂದುಲ್ಲ ಅಂಚೆನೆ ಸುಕ್ಷಿತ್ ಮೇರೆ ವೇದಿಕೆ ಬರೋಡು ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೋಡು ಇನ್ನಿತ ದಿನ ನಂಗೆ ಗೊಂಜಾತ್ ಧಾರ್ಮಿಕ ಉಪನ್ಯಾಸ ಕೊರ್ನಂಚಿನ ಶ್ರೀಯುತ ಮಹಾವೀರ್ ಜೈನ್ ಇಸ್ಲಾಪಾಣಿ ಮೇರೆಗ್ಲ ಒಂಜಿ ನೆಂಪುದ ಕಾಣಿಕೆನ ಕೊರ್ದು ಗೌರವ ಮಲ್ಪೋಡು ಪಣದಿ ಪೊರ್ತುಡು ವಿನಂತಿ ಸಾವಂದುಲ್ಲ ಇನ್ನಿತ ದಿನ ಬತ್ತನಂಚಿನ ಮಾತಾ ಭಕ್ತಾಭಿಮಾನಿಗಳ ಒಂಜಾತ್ ಧಾರ್ಮಿಕ ವಿಚಾರಧಾರೆನ ತಿರುಪಾಯಿನಂಚಿನ ಶ್ರೀಯುತ ಮಹಾವೀರ್ ಜೈನ್ ಇಚ್ಲಾ ಮಾಡಿ ಮೇರೆಗೆ ಗೌರವದ ನೆಂಪುದ ಕಾಣಿಕೆನಿ ಪೊರ್ತುಡು ಸಂದಾಯಿತ ಮತ್ತೊಂದಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಇನ್ನಿತ ಲೇಸ್ ಚಾವಾಡ್ ಬಿನ್ನೇರಾದಿತ್ತನಂಚಿನ ಶ್ರೀಯುತ ವಿಜಯ್ ಆರಿಗ ನಿಡ್ಡಾಜ ಪ್ರಗತಿಪರ ಕೃಷಿಕರು ಮೇರೆಗಲ ಒಂಜಿ ನೆಂಪುದ ಕಾಣಿಕೆನಿ ಕೊರ್ದು ಗೌರವ ಅಭಿನಂದನೆ ಸಲ್ಲಿಸಬಂದಲ್ಲ ಕಾರ್ಯಕ್ರಮದ ಅಕೇರಿಗೆ ಬರಂದುಲ್ಲ ಲೇಸ ಚಾವಡ್ ಪಾಲಪಡೆಯ ನಂಚಿನ ಮಾತ ಬಿನ್ನೆರೆಗಲ ಸೊಲ್ಮೆಲೆನ ಸಂದಾಯಿತ ಮಲ್ಪುರಲ್ಲೇರು ಇನ್ನಿತ ಕೂಟದ ಗುರುಕಾರಲು ಶ್ರೀಯುತ ರಾಘವ ಪೂಜಾರ್ಲು ಒವೇ ಒಂಜಿ ಸಭಾ ಕಾರ್ಯಕ್ರಮ ಬಾರಿ ಪೊರ್ಲ ಹೊಡೆದಂಡ ಈಗ ಕಾರ್ಯಕ್ರಮ ನಿರೂಪಕರ್ನಕಲ್ ಬೋಡು ಅಂಚಾದ ಬಾರಿ ಪೊರ್ಲದ ಒಂಜಿ ನಿರೂಪಣೆ ಮಲ್ತ ನಚ್ಚಿನ ಶ್ರೀಯುತ ಗಣೇಶ್ ಬಿ ಅಳಿಯೂರು ಮೇರ್ಲ ಬತ್ತ ಒಂಜಿ ನೆಂಪುದ ಕಾಣಿಕೆನ ಸ್ವೀಕಾರ ಮಲ್ಪೋಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ
ದಶಮಾನೋತ್ಸವ ಸಂಭ್ರಮದ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತುಕೊರ್ನ ಶ್ರೀಯುತ ದೇವೇಂದ್ರ ಹೆಗ್ಡೆ ಮೇರೆಗೆ ಉಡಲ್ ದಿಂಜಿನ ಸೋಲ್ಮೇನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಮುಖ್ಯ ಅತಿಥಿಲಾದ ಭಾಗವಹಿಸಿನ ಶ್ರೀಯುತ ರತ್ನಾಕರ್ ಬುಣ್ಣನ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮೇರೆಗಲ ಉಡಲ್ ದಿಂಜಿನ ಸೋಲ್ಮೇನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಕುಡೇರಿ ಬಿನ್ನೆರಾಯನ ಜಯಂತ್ ಕೋಟ್ಯನ್ ಕಾರ್ಯದರ್ಶಿಲು ಶ್ರೀ ಉಮಾಮೇಶ್ವರ ದೇವಸ್ಥಾನ ಮರಡಿ ಮೆರೆಗ್ಲ ಉಡಲ್ ದಿಂಜಿನ ಸೋಲ್ಮೇನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಇನ್ನಿತ ಕಾರ್ಯಕ್ರಮದ ಧಾರ್ಮಿಕ ಉಪನ್ಯಾಸ ಮಲ್ತುಕನ್ಯ ಶ್ರೀ ಮಹಾವೀರ ಜೈನ್ ಇಚ್ಲಂಪಾಡಿ ಉಪನ್ಯಾಸಕರು SDM ಕಾಲೇಜ್ ಉಜಿರೆ ಮೆರೆಗಲ ಸೋಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ನನ್ನೂರಿ ಬಿನ್ನೆಯಾದಿಪುನ ಪ್ರಗತಿಪರ ಕೃಷಿಕರಾದಿಪುನ ವಿಜಯ ಆರಿಗ ನಿಡ್ಡಾಜೆ ಮೆರೆಗಲ ಸೋಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ HDFC ಬ್ಯಾಂಕ್ದ ಜಿಲ್ಲಾ ಮುಖ್ಯಸ್ಥರಾದಿಪುನ ರವೀಂದ್ರ ಅಂಚನ್ ಮೆರೆಗಲ ಸೋಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಪ್ರಗತಿಪರ ಕೃಷಿಕರಾದಿಪುನ ಶ್ರೀಧರ್ ಪೂಜಾರಿ ಬೂತಾಡ್ಕ ಮೆರೆಗಲ ಸೋಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಮುಖ್ಯ ಅತಿಥಿಗಳಾದ ಭಾಗವಹಿಸಿದ ಸತೀಶ್ ಚಂದ್ರ ಸಾಲಿಯನ್ ಇರೋಲ್ಪಾನಿಲ ಮೆರೆಗಲ ಧನ್ಯವಾದ ಅರ್ಪಿಸುವುದಿಲ್ಲ ಅಂಚೆನಿ ಸಂಘದ ಗೌರವಾಧ್ಯಕ್ಷರಾದಿಪುನ ಯಶೋಧರ್ ಬಂಗೇರ್ ಮೆರೆಗಲ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಸಂಘದ ಕಾರ್ಯದರ್ಶಿಲಾದಿಪುನ ಯಶವಂತ್ ಪೂಜಾರಿ ಮೆರೆಗಲ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಈತ ಕಾರ್ಯಕ್ರಮಡು ಅನುಪಸ್ಥಿತಿಡಿತ್ತದು ಸಂಘಟನೆಗೆ ಸಹಕಾರ ಮಲ್ತಿನ ಶಾಸಕರಾಯನ ಹರೀಶ್ ಪೂಂಜ ಮೆರೆಗಲ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ದಶಮಾನೋತ್ಸವ ಕಾರ್ಯಕ್ರಮದ ಪ್ರಚಾರ ಕೊರ್ನ ಸಂಘದ ಪದಾಧಿಕಾರಿಯನ ಶ್ರೀ ಪ್ರದೀಶ್ ಹಾರದ್ದು ಮೆರೆಗಲ ಉಡಲ್ ದಿಂಜನ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಅಂಚೆನಿ ಸಂಘಟನೆದ ಮಾಜಿ ಕಾರ್ಯದರ್ಶಿಯಾದ ವಿದೇಶೋಡಿತ್ತೊಂದು ಸಲಹೆ ಬಕ್ಕ ಸಹಕಾರ ಕೊರ್ನ ಶ್ರೀಯುತ ದಿನೇಶ್ ಬುಣ್ಣನ್ ಮೆರೆಗಲ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಪೆ ಅಂಚೆನಿ ಈ ಕಾರ್ಯಕ್ರಮಗೂ ಎಡ್ಡೆ ರೀತಿಯ ಸಹಕಾರ ಕೊರೊಂದಿಪ್ಪನ ಅರುಣೋದಯ ಯುವಕ ಮಂಡಲದ ಮಾತ ಸದಸ್ಯರು ಅಂಚೆ ಅಧ್ಯಕ್ಷರು ಕಾರ್ಯದರ್ಶಿಗಳಿಗೆಲ್ಲ ಧನ್ಯವಾದ ಅರ್ಪಿಸುವುದಿಲ್ಲ ಅಂಚೆನಿ ಈ ಒಂದು ಕಾರ್ಯಕ್ರಮದ ಫೋಟೋಗ್ರಾಫಿನ ಮಲ್ತಿನಂಚಿನ ಶ್ರೀಯುತ ಗಣೇಶ್ ಹೆಗ್ಡೆ ಮೆರೆಗಲ ಧನ್ಯವಾದ ಅರ್ಪಿಸುವುದಿಲ್ಲ ಅಂಚೆನಿ ಈ ಒಂದು ಕಾರ್ಯಕ್ರಮದ ಲೈಟಿಂಗ್ಸ್ ಬಕ್ಕ ಸಾಮ್ಯದ ವ್ಯವಸ್ಥೆ ಮಲ್ತುಕೊಂಡ ಜಗದೀಶ್ ಹಾರದು ಶ್ರೀಹರಿ ಅರೇಂಜರ್ಸ್ ಮೆರೆಗಲ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚೆನಿ ಈ ದಶಮಾನ ಕಾರ್ಯಕ್ರಮದ ಲೈವ್ ಪ್ರೋಗ್ರಾಮ್ ಮಲ್ತುಕೊಂಡ ಸುದ್ದಿ ನ್ಯೂಸ್ದ ವನೀಶ್ ಹಾರದ್ದು ಬಕ್ಕ ತಂಡದಕ್ಲೆಗಳ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಜನಿ ಮಹಿಳಾ ಸಂಘಟನೆದ ಸಂಚಾಲಕಿಯರು ಸಹ ಸಂಚಾಲಕಿಯರು ಬಕ್ಕ ಸದಸ್ಯರಿಗೂ ಮಾತೆರೆಗಳ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಒಂದು ಕಾರ್ಯಕ್ರಮಕ್ಕೆ ಪರೋಕ್ಷವಾದ ಸಹಕಾರ ಮಲ್ತಿನ ಮಾತ ಭಕ್ತಾಭಿಮಾನಿಗಳಿಗೂ ಉಡಲ್ ದಿಂಜಿನ ಸೋಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಧನ್ಯವಾದ ಕಾರ್ಯಕ್ರಮಕ್ಕೆ ಮುಗಿತಲ್ಲದ ಚುಕ್ಕಿಂದಿಯೊಂದೆ ಜೈ ಹಿಂದ್ ಜೈ ಕರ್ನಾಟಕ ಸರ್ವರಿಗಳ ಸೊಲ್ಮೆ ಸಂದಾಯಿತ ಮಲ್ತರ ಅಧ್ಯಕ್ಷರಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡಪಟ್ಟ ಧರ್ಮಸಭೆಟ್ಟೆ ಪಾಲ್ಪಡಿ ನಂಚಿನ ಮಾತ ಭಕ್ತಾಭಿಮಾನಿಲೆ ಕಲಾಭಿಮಾನಿಲೆಗಳ ಅಭಿನಂದನೆಯನ್ನು ಸಲ್ಲಿಸ ಬಂದು ನನ್ನದೊಂಬು ವೇದಿಕೆಡೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪರೆಂಡು ಪದರಂಗಿ ತೊಲೆಗೆ ಪುದರ ಕೊಡ್ತಂಚಿನ ಮಾತ ಜೋಕುಲ್ಲ ತಯಾರಾದಿಪ್ಪೋಡು ಅಭ್ಯರ್ಥಿ ಬೊಕ್ಕ ನಮ್ಮ ಕಲಾವಿದರು ಬೆದ್ರ ಮಕ್ಕಳಿಡ್ದು ಆತಿಯ ಪನೋಡಾತಿಯ ಪಂಚಿನ ಹಾಸ್ಯಮಯ ನಾಟಕ ಈ ವೇದಿಕೆ ಪ್ರದರ್ಶನ ಅವರೆಂಡು ಈ ಮಾತ ಕಾರ್ಯಕ್ರಮಗಳ ಭಕ್ತಾಭಿಮಾನಿಲೋ ಕಲಾಭಿಮಾನಿಲೋ ಸಹಕಾರ ಕೊಡಪಣದಿ ಹೊರತು ವಿನಂತಿಸುವುದಿಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರಂಚಿನ ಸರ್ವರಿಗಳ ಶ್ರೀ ಉಮಾಮಹೇಶ್ವರ ಯಂಗ್ ಸ್ಟಾರ್ ಫ್ರೆಂಡ್ಸ್ ಕ್ಲಬ್ದ ಪರವಾದ ಧನ್ಯವಾದನು ಈ ಹೊರತು ಸಂದಾಯಿತ ಮಾಡ್ತದಲ್ಲ ಇತ್ತೆ ಸೇರಿದ ಸಮಸ್ತರನ ಎದುರು ಒಂದು 10 ನಿಮಿಷದ ಚೆಂಡವಾದನದ ಮುಖಾಂತರ ನಮ್ಮನ್ನು ರಂಜಿಸವರೆಲ್ಲರೂ ಅಂಚನೆ ಸಭಾ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊರಂಚಿನ ಶ್ರೀಶ ಸ್ವಸ್ತಿಕ ಶ್ರುತಿಕ ಮಕ್ಕಳು ವೇದಿಕೆ ಬರ್ತದ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡ್ಪಣದು ವಿನಂತಿಸ್ತಾ ಒಂದಲ್ಲ
ಸ್ಮರಣಿಕೆ ಕಂತು ಪರಿಪೂರ್ಣದ ಸಹಕಾರ ಕೊರಂಚಿನ ಜೋಕ್ಲೆಗ್ಲ ಈ ಪುರ್ತರು ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ಇತ್ತೆ ನಮ್ಮ ಎದುರು ಚೆಂಡವಾದನ ರುದ್ರಂ ಚೆಂಡ ಬಲಗದ ಕ್ಲೇರ್ದು ನಮ್ಮ ನಿತ್ಯ ಮನರಂಜಿಸವರ ಚೆಂಡವಾದನ ಮಲ್ಪೇರು ಒಂಜೋರೈನ ಕೈತಾಟಿದ ಚಪ್ಪಾಲೆಯನ್ನು ಕೊರ್ಕ ರುದ್ರಂ ಚೆಂಡ ಬಲಗದ ಕ್ಲೇರ್.
ಮೊದಲು ರುದ್ರಂ ಚೆಂಡ ಬೆಳಗ ಮೂಡುಬಿದ್ರಿಗೆ ನನ್ನದೊಂದು ಉಮಾಮಹೇಶ್ವರ ಇಂಗ್ಲಿಷ್ ಸ್ಟಾರ್ ಫ್ರೆಂಡ್ಸ್ ಮರಡಿದ ದಶಮಾನೋತ್ಸವದ ಈ ಸಂದರ್ಭಗಳು ಸ್ಥಳೀಯ ಪ್ರತಿಭೆಗಳನ್ನ ಪದರಂಗಿತಗೂ ಸ್ವಾಗತ ಮೊದಲ ಸುರುಕಾದ ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ನೇತ ಶಿಷ್ಯ ವರ್ಗದ ಹಿಡಿದು ಭರತನಾಟ್ಯ ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ನೇತ ಶಿಷ್ಯ ವರ್ಗದ ಹಿಡಿದು ಭರತನಾಟ್ಯ ಅವೆರಡು ಬೊಕ್ಕ ವೈಷ್ಣಿ ಶ್ರೀನಾಥ್ ಬೊಕ್ಕ ಅದ್ವಿತ್ ಮಕ್ಕಳು ತಯಾರಾದಿಪ್ಪಡು ಅವೆರಡು ಬೊಕ್ಕ ಶ್ರಾವಣಿ ಸಾನ್ವಿ ಮಾಮಿ ಶರಣ್ಯ ಮಕ್ಕಳು ತಯಾರಾದಿಪ್ಪಡು ಇತ್ತ ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ನೇತ ಶಿಷ್ಯ ವರ್ಗದ್ದು ಭರತನಾಟ್ಯ ಕೈತಾಟಿದ ಚಪ್ಪಾಲೆಡು ಮೋಕಿಡಿ ಎತ್ಕೊಂಡ ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ನೆತ್ತ ಶಿಷ್ಯ ವರ್ಗದ ಶಿಷ್ಯರ ನಟಿ ನಮೋ ಭಾರತಾಂಬೆ ನಮೋ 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 ಭಾರತಾಂಬೆ ಸಾರಸ್ವತ ಶರೀರಿಣಿ ನಮೋಸ್ತು ಜಗತಾಂ ವಂದ್ಯೆ ಬ್ರಹ್ಮ ವಿದ್ಯಾ ಪ್ರಕಾಶಿನಿ ನಮೋ ನಮೋ ಭಾರತಾಂಬೆ ಹಿಮಾಲಯ ಕಿರೀಟಿನಿ ಗಂಗಾದ್ಯಾ ಸರಿತ ಸರ್ವ ಸ್ತನ್ಯಂ ತೇ ವಿಶ್ವ ಪಾವನಿ ನಮೋ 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 ಭಾರತಾಂಬೆ ನಮೋ ನಮೋ ಭಾರತಾಂಬೆ ನಮೋ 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 ಭಾರತಾಂಬೆ ಪದರಿ ಷಂಡಮಂಡಿತೆ ತೀರ್ಥೀಕುರ್ವಂತಿ ಲೋಕಾಂಸ್ತೆ ತೀರ್ಥಭೂತ ಮುನೀಶ್ವರ ನಮೋ ನಮೋ ಭಾರತಾಂಬೆ ವಿಂಧ್ಯ ತುಂಗಸ್ತನಾಯಿತೆ ಸಮುದ್ರ ವಸನೆ ದೇವಿ ಸಹಿ
ಪೊರ್ಲ ನೃತ್ಯದ ಮೂಲಕ ನಮ್ಮನ ಮಾತೆರೆಲ್ಲ ರಂಜಿಸೈನಂಚಿತಿನ ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ಶಿಷ್ಯವರ್ಗ ಮೊಕ್ಲಿಗೆ ಗುಡಲ್ದಿಂಚಿನ ಸೊಲ್ಮೆಲು ನನದುಂಬುಗು ನಮ್ಮ ಪೊರ್ಲ ವೇದಿಕೆ ವೈಶ್ವಿ ಶ್ರೀನಾಥ್ ಅತ್ವಿತ್ ಜೋರಾಯನ ಕೈ ಚಪ್ಪಾಳೆದೊಟ್ಟುಗು ವೇದಿಕೆಗೆ ಆಗಮಿಸಾಗ ವೈಶ್ವಿ ಶ್ರೀನಾಥ್ ಅತ್ವಿತ್. छोटा सा छोटी सी आशा मस्ती भरे मन की भोली सी आशा चांद तारों को छूने की आशा आसमानों में उड़ने की आशा दिल है छोटा सा छोटी सी आशा
ವೈಶ್ವಿ ಶ್ರೀನಾಥ್ ಬೊಕ್ಕ ಅತ್ವಿಕ್ ಮೊಕ್ಲಿಗೆ ಸೊಲ್ಮೆಲು ನನದುಂಬುಗು ಶ್ರಾವಣಿ ಸಾನ್ವಿ ಮಾನ್ವಿ ಶರಣ್ಯ ಜೋರಾಯನ ಕೈ ಚಪ್ಪಾಳಿದೊಟ್ಟುಗು ನಮ್ಮ ಪೊರ್ಲ ಚಾವಡಿ ಶ್ರಾವಣಿ ಸಾನ್ವಿ ಮಾನ್ವಿ ಶರಣ್ಯಗ್ ಸೊಲ್ಮೆಲು ನನದುಂಬುಗು ಚಾರ್ಬಿ ಬೊಕ್ಕ ತೃಷ ಒಂಜಿ ಪೊರ್ಲುದ ಕೃಷ್ಣನ ಸಾಂಗ್ಗೆ ಡ್ಯಾನ್ಸ್ ಮಲ್ಪೆರೆ ರೆಡಿ ಆತೆರು ಜೋರಾಯನ ಕೈ ಚಪ್ಪಾಳೆದೊಟ್ಟುಗು ವೇದಿಕೆಗೆ ಬರಮಲ್ಪಂಕ कृष्ण मायकार कृष्ण ತುಂಟ ಮಾಯಕಾರ ಕೃಷ್ಣ ತುಂಟ ಮಾಯಕಾರ ಕೃಷ್ಣ ಕುಂಗೊಳಲನಾದ ಮಾಡಿ ವೃಂದಾವನದಲ್ಲಿ ಆಟವಾಡಿ ಗೋಪಿಕೆಯರ ಮನಸ್ಸಾಗಿದ್ದ ನಂದ ಗೋಪಾಲ ಕೃಷ್ಣ
ಗೋಪಿಕೆರ ಮನಸ್ಸಾಗೆದ್ದ ನಂದ ಗೋಪಾಲ ಕೃಷ್ಣ ಮಾಯಕಾರ ಕೃಷ್ಣ ಮಾಯಕಾರ ಕೃಷ್ಣ ಬಾಯಿಯೊಳಗೆ ಜಗವ ತೋರಿದ ಬಾಯಿಯೊಳಗೆ ಜಗವ ತೋರಿದ ಗೋಪಾಲ ದೇವಕಿಯ ಕಂದ ಮುಕುಂದ ಬಾಯಿಯೊಳಗೆ ಜಗವ ತೋರಿದ ಗೋಪಾಲ ದೇವಕಿಯ ಕಂದ ಮುಕುಂದ ಹೆಡೆಯ ತುಳಿದು ನಾಟ್ಯವಾಡಿದ ಹೆಡೆಯ ತುಳಿದು ನಾಟ್ಯವಾಡಿ ಕಾಳಿಂಗ ಮರ್ದನ ಮಾಡಿ ಧರ್ಮ ಕರ್ಮ ಮಹತಿಯನ್ನು ಸಾರಿ ಜಗಕ್ಕೆ ತಿಳಿಸಿದ ಮಾಯಕಾರ ಕೃಷ್ಣ ಹೆಡೆಯ ತುಳಿದು ನಾಟ್ಯವಾಡಿ ಕಾಳಿಂಗ ಮರ್ದನ ಮಾಡಿ ಧರ್ಮ ಕರ್ಮ ಮಹತಿಯನ್ನು ಸಾರಿ ಜಗಕ್ಕೆ ತಿಳಿಸಿದ ಮಾಯಕಾರ ಕೃಷ್ಣ ಮಾಯಕಾರ ಕೃಷ್ಣ ಪುಂಗೊಳಲ ನಾದ ಮಾಡಿ ವೃಂದಾವನದಲ್ಲಿ ಆಟವಾಡಿ ಗೋಪಿಕೆರ ಮನಸ್ಸಾಗಿದ್ದ ನಂದ ಗೋಪಾಲ ಕೃಷ್ಣ ಮಾಯಕಾರ ಕೃಷ್ಣ ಮಾಯಕಾರ ಕೃಷ್ಣ वो है रंगीला शेर छबीला वो है नटखट वो जमुना तट फेर लगाए मुरली बजाए गोपियों के संग रास रचाए मुरली बजैया रास रचैया शाम सलोना है जो है अलबेला मद नैनो वाला जिसकी दीवानी ब्रिज की हर बाला वो किसना है वो किसना है वो किसना है वो किसना है किसना है जो है अलबेला मद नैनो वाला जिसकी दीवानी ब्रिज की हर बाला वो किसना है वो किसना है वो कृष्णा है कृष्णा है ಸೊಲ್ಮೆಲು ನನ್ನ ದುಂಬುಗು ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ಶಿಷ್ಯವರ್ಗ ಮೊಕ್ಲೆಗ್ ನಮ್ಮ ಪೊರ್ಲ ವೇದಿಕೆ ಜೋರಾಯನ ಕೈ ಚಪ್ಪಾಳೆ ದೊಟ್ಟುಗು ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ಶಿಷ್ಯವರ್ಗ ನಮ್ಮ ಪೊರ್ಲ ಚಾವಡಿಡು
ಸೊಲ್ಮೆಲು ನನದುಂಬುಗು ರಿಷಿ ಆ್ಯಂಡ್ ಟೀಮ್ ಜೋರಾಯಿನ ಕೈ ಚಪ್ಪಾಳೆ ದೊಟ್ಟುಗು ನಮ್ಮ ವೇದಿಕೆ ರಿಷಿ ಆ್ಯಂಡ್ ಟೀಮ್. Guna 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 gu guna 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 gu guna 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 gu ಚುಕ್ಕಿ ತಾರೆ ನಾಚುವಂತ ಒಮ್ಮೆ ನೀನಗು ಕೆನ್ನೆ ತುಂಬ ಚಂದ್ರವೆಂಬ ಚುಂಬಿಸೋ ನಗು ಮುತ್ತು ಕಂದನಿಂದ ಕದ್ದ ಮುತ್ತಿನ ನಗು ಕೆನ್ನೆ ತುಂಬ ಚಂದ್ರವೆಂಬ ಚುಂಬಿಸೋ ನಗು ಮುದ್ದು ಕಂದನಿಂದ ಕದ್ದ ಮುತ್ತಿನ ನಗು ಚಿಂತೆಯನ್ನು ಚಿಂದಿ ಮಾಡಿ ಒಮ್ಮೆ ನೀನಗು பட்டர்ஃப்ளை பாரு மாறி வந்தது பாரு பல கலரா நிறங்கள் விதவிதமான டிசைன்கள் பட்டர்ஃப்ளை பாரு மாறி வந்தது பாரு பல கலரா நிறங்கள் விதவிதமான டிசைன்கள் ஜிஞ்சு ஜிக்கா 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 எத்தனை அழகு எத்தனை ஜோரு வானை சுற்றி சுற்றி பறந்து செல்லுது பாரு எத்தனை அழகு எத்தனை ஜோரு வானை சுற்றி சுற்றி பறந்து செல்லுது பாரு ஜிஞ்சு ஜிக்கா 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 ஜிஞ்சு ஜிக்கா ஜிக்கா ஜிக்கா
ಉಡಲ್ದಿಂಚಿನ ಸೊಲ್ಮೆಲು ನನ್ನ ದುಂಬುಗು ಸಾಕ್ಷಿ ಆ್ಯಂಡ್ ಬಳಗ ಜೋರಾಯಿನ ಕೈ ಚಪ್ಪಾಳೆ ದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ಸಾಕ್ಷಿ ಆ್ಯಂಡ್ ಬಳಗ. जरा सा महसूस हुआ एक लाइफ की गाड़ी ने कस के मारा ब्रेक. हो रहा है क्यों कंफ्यूज मेरे दिल, मशवरा मेरा तू आजमा के देख. यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक, यही उम्र है कर ले गलती से मिस्टेक बेटा. ಸೊಲ್ಮೆಲು ನನ್ನ ದುಂಬುಗು ಪ್ರಣ್ಯ ಬೊಕ್ಕ ಪೃಥ್ವಿ ಜೋರಾಯನ ಕೈ ಚಪ್ಪಾಳೆ ದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ಪ್ರಣಮ್ಯ ಬೊಕ್ಕ ಪೃಥ್ವಿ. प्रणवालय पाहि परिपालय परमेशी कमलालय श्रीदेवी कुरिपिंचवे करुणाम्बुरासी धीं तारा धीं धीं तारा जतुलतो
నవ్వాలని దేహమునే కోవెలగా నిన్ను కొలువుంచా జీవముతో భావముతో సేవలు చేసా ప్రతి ఋతువు ప్రతి కృతువు నీవని ఎంచా సతతము నీ స్మరణే ధీం తానా ధీం ధీం తానా జతులతో ప్రాణమే నాట్యం చేసే గతులతో నామశతం మూల నతులతో నా పైన నీ చూపు ఆపేలా శరణంటినే జనని నాద వినోదిని భువన పాలినివే అనాథ రక్షణ నీ విధి కాగటే మొరవిని చేరవటే ಸೊಲ್ಮೆಲು ರಿಷಿಯನ್ ಟೀಮ್ ನನ್ನ ದುಂಬುಗು ಹರ್ಷಲ ಬೊಕ್ಕ ಅಚಲ ಮೊಕ್ಲಿಡ್ದ ಡ್ಯಾನ್ಸ್ ಹರ್ಷಲ ಬೊಕ್ಕ ಅಚಲ ವೇದಿಕೆ ಬುಡ್ದು ಕುರುಂದಲ जुल्फों से बांध लिए बादल सीने पे से उड़ने लगा आंचल मुझसे नैना मिला के मौसम होने लगे पागल सबसे होके बेफिक्र नाचूं मैं आज छम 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 मैं नाचूं आज छम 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 मैं नाचूं आज बारिशों की ताल पे ये खनक मेरे धड़कनों की कह रही है झील तू जरा ಸೊಲ್ಮೆಲು ನನ್ನ ದುಂಬುಗು ನಿದೀಕ್ಷಾ ಆ್ಯಂಡ್ ಟೀಮ್ ಜೋರಾಯಿನ ಕೈ ಚಪ್ಪಾಳೆದ ಮೂಲಕ ವೇದಿಕೆಗೆ ಎತ್ಕೊಂಡ್ಗ ನಿದೀಕ್ಷಾ ಆ್ಯಂಡ್ ಟೀಮ್ जग नक नक जग जग नकना जग नक नक जग जग नकना ಸುಗ್ಗಿ ಕಾಲ ಹಿಗ್ಗಿ ಬಂದಿತೋ
ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ, ಧಾನ್ಯದ ರಾಶಿಯ ಎಲ್ಲೆಡೆ ಚೆಲ್ಲುತ್ತಾ. ಭೂಮಿ ತಾಯಿ ಕಾಳು ಕೊಟ್ಟಳು, ನಮ್ಮ ಹೊಟ್ಟೆ ತುಂಬ ಅನ್ನ ಬಿಟ್ಟಳು. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ರಾಗಿಯ ಜೋಳದ ಭತ್ತದ ನವಣೆಯ ತೊಗರಿಯವರೆಯ ರಾಶಿ ಹಾಕ್ಯಾವ್ರೆ ನೋಡಿ, ಮುದ್ದು ಹೆಸರಿನ ರಾಶಿ ಮಾಡ್ಯಾವ್ರೆ. ಮುತ್ತು ಮುತ್ತು ಹಣದಂತ ತೇನೆ ಚಂದ, ಕಂತೆ ಕಂತೆ ಕಟ್ಟಿ ನಿಂತ ಬಣವೆ ಅಂದ. ಕಾಲು ಕಾಲು ರಾಶಿ ನೀವು ಎಂತ ಚಂದ, ಹಾಲು ರಾಶಿ ನೀವು ನೋಡಲಂದ. ಬಳ್ಳ ತುಂಬಿ ಕೊಡುವ ಪಡಿದಾನ ಚಂದ ನೋಡಿ, ಬಳ್ಳ ತುಂಬಿ ಕೊಡುವ ಪಡಿದಾನ ಚಂದ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಹಳ್ಳಿಯ ಹೈಕ್ಳೆಲ್ಲ ಹೊಳ್ಳಿಯ ಹೊರ್ಕೊಂಡು ಕೊಳ್ಳಿಯ ಬೆಳಕಿನಲ್ಲಿ ಉಣ್ಣುತ್ತಾರೆ. ನಮ್ಮ ಹಳ್ಳಿಗೆ ಅನ್ನದಾನ ಮಾಡುತ್ತಾರೆ. ಗಲ್ಲ ಗಲ್ಲ ಬೆಚ್ಚಗೆ ಪಕ್ಕ ಕೈಯ ಹೆಜ್ಜೆಗೆ ಮುತ್ತಿನ ಕೋಲಗಳ ಹೊಲಿತಾರೆ. ತಿಂಗಳ ಬೆಳಕಲಿ ತಂಪಿನ ಹೊತ್ತಲಿ ಹಂತಿಯ ಪದಗಳ ಹಾಡ್ಯಾವ್ರೆ. ಹಳ್ಳಿಗೆ ಸಂತಸ ತುಂಬುತ್ತಾರೆ, ನಮ್ಮ ಹಳ್ಳಿಗೆ ಆನಂದ ನೀಡುತ್ತಾರೆ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಸುಗ್ಗಿಕಾಲ ಹಿಗ್ಗಿ ಬಂದಿತೋ, ನಮ್ಮ ಬಾಳಿನಲ್ಲಿ ಭಾಗ್ಯ ತಂದಿತೋ. ಸೋಲ್ಮೇಲು ನಣದುಂಬುಗು ಶಾಂಭವಿ ನೃತ್ಯ ಕೇಂದ್ರ ಪೆರಾಡಿ ಭರತನಾಟ್ಯ ಮಕ್ಕಳು ಹಿಡಿದು. ஜோடு கரட்டு கம்முளதானி எருகிடத்தி சேசப்பன்னாகு மெடல் திக்குண்ட குஷியே தாவோ டென்ன டென்னானா டென்னா டென்ன டென்னானா ஏ டென்ன டென்னானா டென்னா டென்ன டென்னானா ಸೂಪರ್ ಬೋಗು ಬೋಂಟೆ ದೇರ್ದು ಬೆಡಿ ಬುಡ್ನ ವಾಸನ್ನಾಗ ಮುರುಗ ಬೂರ್ನ ಗೇತ್ ಖುಷಿಯಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ
ದಂಡೋಡು ಬುಳೆ ಎಡ್ಡೆ ಬನ್ನಗ ಸುದೆಕ್ ಸಂಕ ಕಟ್ಟುನಗ ಜವನಿಯರು ಲೈನ್ ಪಾಡ್ನಗ ಗಾಳೋಗು ಮೀನು ತಿಕ್ಕನಗ ಬಲ್ದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡ ಎದುರು ಗುಡ್ನಗ ಗೆಂದಂಡೆಂಚ ಓ ಡೆನ್ನ ನಡ್ಡೆನಾನ ಡೆನ್ನ ಡೆನ್ನ ಡೆನ್ನಾನ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಭೂತದ ಕೋಲೋಡು ಸಂದೀಪನೊಂದು ಅಣಿ ಕಟ್ಟಿದು ಅಣ್ಣು ಗಗ್ಗರ ದಿನಗ ತೂಪಿನಕ್ಲೆ ಗೆಂಚಾಂಡೋ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಗಂಗಾಧರ ಬರ್ದು ಮುನ್ನಗ ಬೊಡೆದಿ ಕಂಡನೆಗ್ ಹಾಕುನ್ನಾಗ ಎಲ್ಲೆನ್ನು ಮೇತಿದು ಬರೊಂದಿ ಪುನಗ ಮೆಂಕಿ ಕೆಡ್ಲು ಒಟ್ಟಿಗೆ ಬನ್ನಗ ತಾರಿ ಕಟ್ಟುನ ಗುರುವಪ್ಪನ್ನೇ ಕಲಿ ಮೂರ್ದು ಬರೊಂದಿ ಪುನಗ ಕಲಿ ಪರ್ದು ನಂತುಂಡೆಂಚಾವೋ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಯಕ್ಷಗಾನ ಗೊಬ್ಬುನ ಪಗ ಚಂಡೆದ ಪೆಟ್ಟನ್ನು ಕೇಂದ್ರನ ಮನೆ ಗೆಜ್ಜೆ ಕಟ್ಟದು ನಲ್ತುಂಡೆಂಚಾವೋ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ದಾನಿ ಏಸ ಪಡ್ನಾಗ ಜಾತ್ರೆ ದಾನಿ ಮರ್ಲು ಕಟ್ನಾಗ ಈ ಸ್ಪೀಡ್ ಗೊಬ್ಬುದು ಇಲ್ಲಡೆ ಬನ್ನಾಗ ಕೋರಿದ ಕುಡುಗು ಕುಕ್ಕೆನೂರ್ನಾಗ ಕರ ಮಲ್ಪಿ ಪಕೀರನ್ನೇ ಕರ ಪೊಲಿತ್ ಅಬೆಡ್ ಪಾಡ್ದು ಬೇಪನಗ ತೂ ತೆಕ್ಕಾಂಡೆಂಚಾವೋ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಹೇ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಬಲೆ ಪಾಡ್ದು ಮೀನು ಪತ್ತದು ಮಾರೆರೆಂದು ಸಂತೆಡಕುಲ್ಲಾಗ ಕಜಿಪು ಮಲ್ತದು ತಿಂದುಂಡೆಂಚಾವೋ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಡೆನ್ನ ನಡ್ಡೆನಾನ ಸೊಲ್ಮೆಲು ನನ್ನ ದುಂಬುಗು ಶ್ರದ್ಧಾ ಬೊಕ್ಕ ಮೋಕ್ಷಿತ್ ಜೋರಾಯಿನ ಕೈ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ಶ್ರದ್ಧಾ ಬೊಕ್ಕ ಮೋಕ್ಷಿತ್ देवा श्री गणेश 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 ज्वाला सी चलती है आंखों में जिसके भी दिल में तेरा नाम है परवाह ही क्या उसका आरंभ कैसा है और कैसा परिणाम है धरती अंबर सितारे उसकी नजरे
ಸೊಲ್ಮೆಲು ನನ್ನ ದುಂಬುಗು ಧನ್ವಿತ ಹೆಗ್ಡೆ ಮೆರೆಡಿದು ಡ್ಯಾನ್ಸ್ ವೇದಿಕೆ ಧನ್ವಿತ ಹೆಗ್ಡೆ ಮೆರೆಗು ನಧೀಂ ಧೀಂ ತನ ನಧೀಂ ಧೀಂ ತನ ಮಧುರ ಪ್ರೇಮದ ಮೊದಲ ತಲ್ಲಣ ಧನ್ಯಾಲಿಂಗನ ನಧೀಂ ಧೀಂ ತನ ನಧೀಂ ಧೀಂ ತನ ಮಧುರ ಪ್ರೇಮದ ಮೊದಲ ತಲ್ಲಣ ಧನ್ಯಾಲಿಂಗನ ತಾಕಿತ ತರಕಿತ ಎನ್ನುತ್ತಿದೆ ಈ ಹೃದಯ ಮೃದಂಗ ಸುಂದರ ಮಾನಸ ಸರೋವರದಲ್ಲಿ ಪ್ರೇಮ ತರಂಗ ಈ ಕಣ್ಣಿನ ಗಮನ ಓದೋ ಹುಡುಗ ನದೀಂ ಧೀಂತನ ನದೀಂ ಧೀಂತನ ಮಧುರ ಪ್ರೇಮದ ಮೊದಲ ತಲ್ಲಣ ಧನ್ಯಾಲಿಂಗನ ಮೊದಲ ಹೆಜ್ಜೆಗೆ ಏನೋ ಕಂಪನ ಏನಿ ರೋಮಾಂಚನ ಮತದ ಕೇಳುನಿ ಅರಸಿ ಆನಂದ ಹೇಳುನಿ ಹರುಷಿ ಮಾಡಲಾಗಿರೋ ಮಾಡದಿರೋ ಪ್ರೇಮದ ಸರಿ ಗಮ ಸ್ವರ ತಾಳದ ಕೊಳದಲ್ಲಿ ಹಾಡುತ್ತಾ ನಿಲಾಡುತ್ತಾ ಜ್ವರವೇರಿಸು ಮಳೆಯಲ್ಲಿ ಒಂದೂರಲ್ಲಿ ರಾಜ ರಾಣಿ ನೂರು ಮಕ್ಕಳ ಹೆತ್ತ ಕಥೆಗೆ ದುಂಡು ಮುಖದ ರಾಜಕುಮಾರ ಕೋಟೆ ದಾಟಿ ಕೊಂದ ಕಥೆಗೆ ನಾಯಕ ನೀನೇ ಆ ಚಂದ ಕಥೆಗೆ ನಾಯಕಿನ ನದೀಂ ಧೀಂತನ ನದೀಂ ಧೀಂತನ ಮಧುರ ಪ್ರೇಮದ ಮೊದಲ ತಲ್ಲಣ ಧನ್ಯಾಲಿಂಗನ ಮೊದಲ ಹೆಜ್ಜೆಗೆ ಏನು ಕಂಪನ ಏನಿ ರೋಮಾಂಚನ ಸುಮ್ಮನೆ ತಿಳಿ ತಿಳಿ ನಾನಾಡದ ಪದಗಳನ್ನು ಸೋಲುವೆ ಪ್ರತಿ ಕ್ಷಣ ನನ್ನ ಮನದಲ್ಲಿ ನಾನು ನಿದ್ರೆ ಬರದ ಕಣ್ಣ ಮೇಲೆ ಕೈಯ ಮುಗಿವೆ ಚುಂಬಿಸುವೊಮ್ಮೆ ನಾನು ಹಚ್ಚಿ ನಡುಗೋ ಮೇಲೆ ಮಲ್ಲಿಗೆ ಹೂವ ಮುಡಿಸುವೊಮ್ಮೆ ನಾನು ಭೂಮಿ ಆವರಿಸು ಸುರಿವ ಮಳೆಯಂತೆ ನನ್ನ ನದೀಂ ಧೀಂತನ ನದೀಂ ಧೀಂತನ ಮಧುರ ಪ್ರೇಮದ ಮೊದಲ ತಲ್ಲಣ ಧನ್ಯಾಲಿಂಗನ ತಾಕಿತ ತರಿಕಿತ ಎನ್ನುತ್ತಿದೆ ಈ ಹೃದಯ ಮೃದಂಗ ಸುಂದರ ಮಾನಸ ಸರೋವರದಲ್ಲಿ ಪ್ರೇಮ ತರಂಗ ಈ ಕಣ್ಣಿನ ಗಮನ ಸೊಲ್ಮೆಲು ನನ್ನ ದುಂಬುಗು ತಶ್ವಿ ಮೆರೆಡಿದು ಡ್ಯಾನ್ಸ್ ತಶ್ವಿ
ನಕ್ಷತ್ರದ ತೇರಿನಿಂದ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಅಂಜಿಕೆಯ ದೂರ ಇಟ್ಟು ನಂಬಿಕೆಗೆ ಹೆಗಲ ಕೊಟ್ಟು ಛಲದಿಂದ ದುಡಿಯೋಣ ಬಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಕಡಲಿನಿಂದ ಮುತ್ತ ತೆಗೆಯೋಣ ಹಿಮಾಲಯದ ತುದಿಗಿರಿಸೋಣ ಭೂಮಿ ತಾಯಿಗೆ ಸೇರೆಯುಡಿಸುವ ಗಾಳಿಯ ನೆತ್ತಿಗೆ ತಿಲಕವೈರಿಸುವ ಸೂರ್ಯ ಚಂದ್ರ ತಾರೆಗೆಲ್ಲ ತುತ್ತಲು ಕೊಡುವ ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಸೂರ್ಯವಂಶದ ಕೀರ್ತಿಯುನಿ ಯುವಕರೆಲ್ಲರಿಗೂ ಸ್ಫೂರ್ತಿಯುನಿ ಕೈಕೆಸಲಾಗದೆ ಬಾಳ್ಮೊಸಲಾಗದೆ ದೇವರನ್ನು ಸುರಿಸದೆ ಪ್ರತಿಫಲ ಸಿಗುವುದೇ ಸಿರಿ ಸುಖ ಇದೆ ಬಾಳ ಪಯಣದಲ್ಲೇ ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಅಂಜಿಕೆಯ ದೂರ ಇಟ್ಟು ನಂಬಿಕೆಗೆ ಹೆಗಲ ಕೊಟ್ಟು ಛಲದಿಂದ ದುಡಿಯೋಣ ನಕ್ಷತ್ರದ ತೇರಿನಲ್ಲಿ ಅದೃಷ್ಟವ ಹುಡುಕೋಣ ನಾವೀಗ ರೆಕ್ಕೆ ಕಟ್ಟಿ ಜಿಗಿಯೋಣ ಬೆಳ್ಳಿ ಚುಕ್ಕಿ ಬಾನಿನಲ್ಲಿ ಸೊಲ್ಮೆಲು ನನೆದುಂಬುಗು ನಮ್ಮ ವೇದಿಕೆ ನೀಕ್ಷಿತ್ ಮನ್ವಿತ್ ಅನ್ವಿಶ್ ಇಶಾನ್ ಜೋರಾಯನ ಕೈ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ನೀಕ್ಷಿತ್ ಮನ್ವಿತ್ ಅನ್ವಿಶ್ ಇಶಾನ್. जय हो शंकरा आदिदेव शंकरा तेरे जाप के बिना चले ये सांस किस तरह मेरा कर्म तू ही जाने क्या बुरा है क्या भला तेरे रास्ते पे मैं तो आंख मूंद के चला तेरे नाम की
जोत ने सारा हर लिया तमस मेरा। नमो नमो जी शंकरा भोलेनाथ शंकरा जय त्रिलोकनाथ शंभु हे शिवाय शंकरा। नमो नमो जी शंकरा भोलेनाथ शंकरा रुद्रदेव हे महेश्वरा। सृष्टि के जन्म से भी पहले तेरा वास था। ये जग रहे या ना रहे रहेगी तेरी आस था। क्या समय क्या प्रलय दोनों में तेरी महानता महानता महानता। सीपियों की ओट में मोतिया हो जिस तरह मेरे मन में शंकरा तू बसा है उस तरह। मुझे भरम था जो है मेरा था कभी नहीं मेरा। अर्थ क्या निरर्थ क्या जो भी है सभी तेरा। तेरे सामने है झुका मेरे सर पे हाथ रख तेरा। नमो नमो जी शंकरा भोलेनाथ शंकरा जय त्रिलोकनाथ शंभु हे शिवाय शंकरा। नमो नमो जी शंकरा भोलेनाथ शंकरा रुद्रदेव हे महेश्वरा। ಸೊಲ್ಮೆಲು ನನ್ನ ದುಂಬುಗು ಅನ್ವೀಶ್ ಹೆಗ್ಡೆ ಜೋರಾಯಿನ ಕೈ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ಅನ್ವೀಶ್ ಹೆಗ್ಡೆ. ಪಡ್ನ ಗಾಡೆನ್ನ ನಡೆನ್ನ ಡೆನ್ನ ನಡೆನ್ನ ಹೆಸರ್ದ ಕಂಡೋಡು ನೇಜಿ ನಡ್ನ ಗಾಡೆನ್ನ
ಸೊಲ್ಮೆಲು ನನ್ನ ದುಂಬುಗು ಅರುಣೋದಯ ಡ್ಯಾನ್ಸಿಂಗ್ ಕ್ವೀನ್ಸ್ ಮುಕ್ಲಿಡ್ದು ಡ್ಯಾನ್ಸ್ ಅರುಣೋದಯ ಡ್ಯಾನ್ಸಿಂಗ್ ಕ್ವೀನ್ಸ್. चारू मेर हुई मिलाट थे आया मारा पावना के स्वागत करा मंगल गावे मन उपजी फुलवारी रे साजे गाजे बाजे गूंजे सपनोरी रे किलकारी रे वन उपवन अभिनंदन करता छाई धगा परियारी रे शक्कर भांको झांकी झांको हुई जश्न की ये तैयारी रे मन हर जाओ धन बरसाओ धन सुखवारो जी रे आयो रे शुभ दिन आयो रे ಸೊಲ್ಮೆಲು ಸಾನ್ವಿ ಬೊಕ್ಕ ಶ್ರೀತ್ವಿ ನನ್ನ ದುಂಬುಗು ಕಿಯಾನ್ಸ್ ಮೆರೆಡಿದು ಡ್ಯಾನ್ಸ್ ಕಿಯಾನ್ಸ್. ತಿಳಿಸಿದ ಹಾಗೆ ಪರ್ಲ ಮೇಲೆ
ಸೊಲ್ಮೆಲು ನನ್ನ ದುಂಬುಗು ಅರುಣೋದಯ ಡ್ಯಾನ್ಸಿಂಗ್ ಕ್ವೀನ್ಸ್ ಜೋರಾಯನ ಚಪ್ಪಾಳೆದ ಮೂಲಕ ವೇದಿಕೆಗೆ ಎತ್ಕೊಂಡ ಅರುಣೋದಯ ಡ್ಯಾನ್ಸಿಂಗ್ ಕ್ವೀನ್ಸ್. ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ದೈವ ದೇವಿರೆ ಸುಗಿಪು ஒரு ಕಾರ್ಮಿಕದ ಒಡಿಪು ದೈವ ದೇವಿರೆ ಸುಗಿಪು ஒரு ಕಾರ್ಮಿಕದ ಒಡಿಪು ವಾಪೊರ್ಲು ಕುಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ಏ ಕುಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ಏ ಒಬೆಲೆ ಒಬೆಲೆ ಬೆಲೆ ಒಬೆಲೆ ಸಾವೆಲೆ ಸಾವೆಲೆ ಒಬೆಲೆ ಬೆಲೆ ಸಾವೆಲೆ ಸಾವೆಲೆ ಒಬೆಲೆ ಬೆಲೆ ಒಬೆಲೆ ಸಾವೆಲೆ ಸಾವೆಲೆ ಒಬೆಲೆ ಬೆಲೆ ಸೊಲ್ಮೆಲು ನನ್ನ ಕಡೇತ ರಡ್ಡು ಡ್ಯಾನ್ಸ್ ಮಾತ್ರ ಬಾಕಿ ಇಪ್ಪುನ ನನ್ನ ದುಂಬುಗು ನಮ್ಮ ಪೊರ್ಲ ವೇದಿಕೆ ರಿತೇಶ್ ಬೊಕ್ಕ ರಿತಿಕಾ ಮೊಕ್ಲೆಗು ಜೋರಾಯಿನ ಕೈ ಚಪ್ಪಾಳದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ರಿತೇಶ್ ಬೊಕ್ಕ ರಿತಿಕಾ.
ಗೊತ್ತಾ ಬಾಳ ಒಳ್ಳೆಯವ್ರು ನಮ್ಮಿಸು ಏನ್ ಹೇಳಿದ್ರು ಎಸ್ ಎಸ್ಸು ನಗ್ತಾ ನಗ್ತಾ ಮಾತಾಡ್ತಾರೆ ಸ್ಕೂಲಿಗೆಲ್ಲ ಫೇಮಸ್ಸು ಬಾಳ ಒಳ್ಳೆಯವ್ರು ನಮ್ಮಿಸು ಏನ್ ಹೇಳಿದ್ರು ಎಸ್ ಎಸ್ಸು ನಗ್ತಾ ನಗ್ತಾ ಮಾತಾಡ್ತಾರೆ ಸ್ಕೂಲಿಗೆಲ್ಲ ಫೇಮಸ್ಸು ಸ್ಕೂಲಿಗೆಲ್ಲ ಫೇಮಸ್ಸು ಜಾನ ಮರಿ ಅಂತಾರೆ ಚಾಕ್ಲೇಟ್ ಇದ್ರೆ ಕೊಡ್ತಾರೆ ಜಾನ ಮರಿ ಅಂತಾರೆ ಚಾಕ್ಲೇಟ್ ಇದ್ರೆ ಕೊಡ್ತಾರೆ ಗೊತ್ತಾ ಬೆನ್ನು ತಟ್ಟಿ ಕೆನ್ನೆ ಸವರಿ ಬೆಣ್ಣೆ ಕಂದ ಅಂತಾರೆ ಬೆನ್ನು ತಟ್ಟಿ ಕೆನ್ನೆ ಸವರಿ ಬೆಣ್ಣೆ ಕಂದ ಅಂತಾರೆ ಬಾಳ ಒಳ್ಳೆಯವ್ರು ನಮ್ಮಿಸು ಏನ್ ಹೇಳಿದ್ರು ಎಸ್ ಎಸ್ಸು ನಗ್ತಾ ನಗ್ತಾ ಮಾತಾಡ್ತಾರೆ ಸ್ಕೂಲಿಗೆಲ್ಲ ಫೇಮಸ್ಸು ಸ್ಕೂಲಿಗೆಲ್ಲ ಫೇಮಸ್ಸು ಆಟಕ್ಕ ಅಂತಾರೆ ಆಟದ ಸಾಮಾನ್ ಕೊಡ್ತಾರೆ ಆಟಕ್ಕ ಅಂತಾರೆ ಆಟದ ಸಾಮಾನ್ ಕೊಡ್ತಾರೆ ಗೊತ್ತಿಲ್ದಂಗೆ ಆಟದ ಜೊತೆ ಪಾಠನೂ ಕಲಿಸ್ತಾರೆ ಗೊತ್ತಿಲ್ದಂಗೆ ಆಟದ ಜೊತೆ ಪಾಠನೂ ಕಲಿಸ್ತಾರೆ ಬಾಳ ಒಳ್ಳೆಯವ್ರು ನಮ್ಮಿಸು ಏನ್ ಹೇಳಿದ್ರು ಎಸ್ ಎಸ್ಸು ನಗ್ತಾ ನಗ್ತಾ ಮಾತಾಡ್ತಾರೆ ಸ್ಕೂಲಿಗೆಲ್ಲ ಫೇಮಸ್ಸು ಸ್ಕೂಲಿಗೆಲ್ಲ ಫೇಮಸ್ಸು ಸೊಲ್ಮೆಲು ನನದುಂಬುಗು ವಿವಾನ್ ಆ್ಯಂಡ್ ಟೀಮ್ ಜೋರಾಯಿನ ಕೈ ಚಪ್ಪಾಳೆದೊಟ್ಟಿಗೆ ವೇದಿಕೆಗೆ ಎತ್ಕೊಂಡ್ಗ ವಿವಾನ್ ಆ್ಯಂಡ್ ಟೀಮ್ ಕೈಯಲ್ಲಿ ಬಿಲ್ಲು ಹಿಡಿದೋನು ರಾಮ ಗದೆಯನ್ನು ಹಿಡಿದಿರುವ ವೀರ ಭೀಮ ಕೊಳಲನ್ನು ಹಿಡಿದು ನಿಂತಿರುವೆ ಶ್ಯಾಮ ನಿನಗಿರುವ ಇನ್ನೊಂದು ಹೆಸರು ಪ್ರೇಮ ನಿನ್ನ ಪ್ರೇಮವು ನಮಗೆ ಇರಲಿಲ್ಲ ನಿನ್ನ ಕೊಡಲಿನ ನಾದ ಬೇಕೆಂದು ಮನೆ ಕಡೆಗೆ ಕಳಿಸೋ ಗೋಪಿಗೆ ಮಾಡಿರ ಗಮ್ಮನ್ನು ಗೋಪಾಲ ಬಾ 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 ಗೋವಿಂದ ಬಾ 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 ಗೋಪಾಲ ಬಾ ಗೋವಿಂದ ಬಾ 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 ಗೋಪಾಲ ಬಾ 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 ಗೋವಿಂದ ಬಾ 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 ಗೋಪಾಲ ಬಾ ಗೋವಿಂದ ಬಾ ಬಾ ಕೈಯಲ್ಲಿ ಬಿಲ್ಲು ಹಿಡಿದೋನು ರಾಮ ಗದೆಯನ್ನು ಹಿಡಿದಿರುವ ವೀರ ಭೀಮ ನಿಂಬಿಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ ನಿಂಬಿಯ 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 ವನದ ಮ್ಯಾಗಳ ಚಂದ್ರಮ ಚೆಂಡಾಡಿದ
ಕೂರ್ತಿ ಮೋಕ್ಯದ ಕಲಾಭಿಮಾನಡ ಇಡೆಗೆ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಗಿದು ನನ್ನ ದುಂಬುಗು ನಮ್ಮ ಕಲಾವಿದರು ಬೆದ್ರ ಮಕ್ಕಳಿಗೆ ಈ ವೇದಿಕೆ ಅನುವು ಮಲ್ತುಕೊನೊಂದಿಲ್ಲ ವಿವಿಧ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರನಂಚಿನ ಮಾತ ಸ್ಥಳೀಯ ಪ್ರತಿಭೆಗೆ ಜೋರಾಯಿನಂಚಿನ ಕೈತಾಟಿನ ಕೊರದು ಸೊಲ್ಬೆಲನೆ ಸಂದಾಯಿತ ಮಲ್ತನಗ ಬಹುಶಃ ನಮಕ್ ಇತ್ತೇನಿ ಸಮಯ ಮೀರ್ದನೆ ನಮ್ಮ ಕಲಾವಿದರು ಬೆದ್ರ ಮಕ್ಕಳ ತಂಡದ ಕಡೆ ಸಂಘಟಕ ಮಿತ್ರರನ್ನ ಪರವಾದ ವಿನಂತಿನ ಮಲ್ತೊಂದಿಲ್ಲ ಸಮಯ ಮೀರ್ದನೆ ದಯದಿದೆ ದಶಮಾನೋತ್ಸವದ ಕಾರ್ಯಕ್ರಮಡು ಈತ ಮಾತ ಕಾರ್ಯಕ್ರಮ ನಡತಂದ್ರೆ ಎಂಕ್ಲಿಗಳ ಗೊತ್ತಿಜಾಂಡ್ ಅಂಚಾದಿ ಪುನಗ ನಿಖಿಲ ಕ್ಷಮೆ ಅಚ್ಚನೆ ಮಲ್ತೊಂದು ನಾಟಕನೆ ನಿಖಿಲ ಪ್ರದರ್ಶನ ಮಲ್ತದೆ ಎಂಕ್ಲ ಮನಸ್ಸಿನ ಮಾತ ಕಲಾಭಿಮಾನಿಲ್ಲ ಮನಸ್ಸನ್ನು ಗೆಂದದೆ ಈ ಒಂಜಿ ನಾಟಕ ಪ್ರದರ್ಶನ ನಿಖಿಲ್ ಮಲ್ಪೋಡು ಪಣದ ನಿಖಿಲ ವಿನಂತಿನೇ ಮಲ್ತೊಂದಿಲ್ಲ ಸಮಯ ಮೀರ್ದಂಡು ಅಂಚಾದಿ ಪುನಗ ಮಾತ ಕಲಾಭಿಮಾನಿಲು ಸೇರಿದಂಚಿನ ಕೂರ್ತಿ ಕಲಾಭಿಮಾನಿಲು ಜೋರಾಯಿನಂಚಿನ ಕೈ ತಾಟಿನ ಕೊರೆದು ಅಕ್ಲೇನು ನಮ್ಮ ಬೆದರದ ಕಲಾವಿದರನ್ನು ಈ ಒಂಜಿ ವೇದಿಕೆಗೆ ಬರಮಲ್ತವನ್ಗ ಸ್ವಾಗತನ ಮಲ್ಪಕ ಬಣ್ಣದೆ ನನ್ನ ದುಂಬುಗು ಈ ವೇದಿಕೆಯನ್ನು ನಮ್ಮ ಕಲಾವಿದರ ಬೆದ್ರ ಮಕ್ಕಳಿಗೆ ಬುಡ್ದು ಕೊರಂದಿಲ್ಲ
ಶುರು ಆಯ್ತು ಅದು ಮಂತದ್ದು ಸಾಧ್ಯತೆ ನಿಗಲ ಕೈಟಿ ತಿನ್ನಿನ ಮೊಬೈಲ್ನ ಸ್ವಿಚ್ ಆಫ್ ಇದ್ದಿನ ಸೈಲೆಂಟ್ ಮಾಡಿದ್ದು ಸಹಕಾರ ಕೊರಲೆ ಯುವಕರು ಒಬ್ಬ ಬಡಂದಿಲಕ ಆಗಲ್ಲ ಪೋಷಕರನ್ನ ಗಮನವು ಸೊಲ್ಮೆ ಸಕಲ ವಿಘ್ನలను తట్టుపారు నచ్చిన గణపతి దేవరన్న పాదకు పుట్టి పడుందు కళామాತೆ ಶಾರದನ ಉಡಲೋರ್ಮ ಸುಗಿತಂದು ಈ ಊರುಡು ಈ ಜಾಗಡ ನೆಲೆಯತ್ತಿನ ಮಾತ ಕಾರ್ಣಿಕದ ದೈವ ದೇವರಿಗೆ ಭಕ್ತಿದ ಉಡಲ್ಡ ತರದಗಾದು ನಮ್ಮ ಕಲಾವಿದರು ಬೆದ್ರ ಎಂಗಲ ತಂಡದ ನಾಟಕದ ಊರ ವೈದ್ಯನಿಂಚಿನ ಊರ್ದ ಪರ ಊರ್ದ ಸರ್ವಧರ್ಮದ ಮಾತ ಕಲಾಭಿಮಾನಿ ಮಂದಿರಿನ ಎಂಗಲ ನಾಟಕ ತಂಡದ ಪರವಾದ ಮೋಕಿಡಿದುಕೊಂಡು ಈ ನಾಟಕದ ಅಕೇರಿ ಮುಟ್ಟ ನಿಕಲ ಶಾಂತ ರೀತಿದ ಸಹಾಯ ಸಹಕಾರನು ಕೇನೊಂದು ಶ್ರೀ ದೇವರನ್ನ ಸುಗಿಪದೊಟ್ಟಿಗೆ ನಾಟಕ ಶುರು ಮಲ್ಪರೆ ಇನ್ನಿತ ವ್ಯವಸ್ಥಾಪಕ ಮಿತ್ರರ ಅನ್ನೋ ಕೆನೊನ್ನ ನಮ್ಮ ಕಲಾವಿದರು ಬೆದ್ರ ಗಣಪತಿಯೇ ಸಕಲ ವಿಘ್ನನಾಶನೇ ಸುಗಿಪುವಾಗೆಕುಲು ನಿತ್ಯ ಈರೇನೆ ಕಲನಿಧಿಯೇ ಶಾರದಾಂಬಿಕೆ ಬೆದ್ರದ ಆಂಜನೇಯನೇ ಮಾರಿಗುಡಿ ಶ್ರೀ ಮಾರಿ ಕಾವ್ಯೆ ನಲ್ಲೂರುಡು ನೆಲೆಯಾತಿ ಕೂಷ್ಮಾಂಡಿನಿ ದೇವಿ ತಂಡದ ಪ್ರಬುದ್ಧ ರಂಗ ಕಲಾವಿದರು ಮಿಮಿಕ್ರಿ ಶರಣ್ ಕೈಕಂಬ, ನಿತಿನ್ ತುಂಬೆ, ಲಕ್ಷ್ಮೀ ಶಗಂಜಿಮಠ, ಹರೀಶ್ ಚಂದ್ರ ಪೆರಾಡಿ, ಶ್ರೀಜಿತ್ ರಾಜ್ ನಡಾರ್, ಹರೀಶ್ ಗಾಳಿಪಟ ಕಡಂದಲೆ, ವಿನಾಯಕ್ ಜಪ್ಪು, ದಯೇಶ್ ಪುತ್ತೂರ್ ಮುಲ್ಕಿ, ಅನಿಶಾ ಕುಡ್ಲಾ, ವೀಣಾ ಎಸ್ ಕಲ್ಯ, ಪದಬಂತಿನಕಲು ಪ್ರಕಾಶ್ ಮಹಾದೇವನ್, ಸೌಮ್ಯ ಭಟ್ ಕಟ್ಟಿಲ್ ಒಟ್ಟಿಗೆ ಉಮೇಶ್ ಮಿಜಾರ್, ಸೊರಬಕ್ಕ ಬಲ್ಪು ಹನುಮ ಸೌಂಡ್ಸ್ ಬಕ್ಕ ಲೈಟ್ಸ್ ಬೆದ್ರ ಸೊರಬಕ್ಕ ಬಲ್ಪುಗು ಸಹಾಯ ಚಂದ್ರಶೇಖರ್ ಶೆಟ್ಟಿ ಕಿನಿಕೊಳ್ಳಿ, ಸಂತೋಷ್ ಪಿಂಟು ಪದ್ರಂಗಿ, ರಂಜು ಬೆದ್ರ ಒಟ್ಟಿಗೆ ರಾಜೇಶ್ ಅಳೆಂಗಡಿ, ವಾಹನ ಬೆನಕ ದಾಮೋದರ್ ಕಾಜಿಲ, ಸಲಹೆಬಕ್ಕ ಸಹಕಾರ ವಸಂತ್ ಶೆಟ್ಟಿ ತೋಡಾ, ಜಗನ್ನಾಥ್ ಶೆಟ್ಟಿ ಬಾಳ, ಶ್ರೀಮತಿ ವಿದ್ಯಶ್ರೀ ಕೈಕಂಬ. ಈ ನಾಟಕದ ಗೀತ ರಚನೆ, ಸಾಹಿತ್ಯ, ಕತೆ ಬರೆದು ಸಂಭಾಷಣೆ, ಅಭಿನಯ ಉಮೇಶ್ ಮಿಜಾರ್, ಸಂಗೀತ ಬಕ್ಕ ನಿರ್ದೇಶನ ಶ್ರೀನಾಥ್ ಮೂಡಬೆದ್ರೆ, ದುಮ್ಮುಗು ತುಲ್ಲಿ ಆತೆ ಪನಡಾತೆ ಲೋಕೋಟು ಜೀವನ ನಾಟಕ ಮಾತಲ ಮಲ್ಪುನು ಬಡವತ್ತೆ ಬದುಕು ಆತೆ ಪನ್ನೊಡತೆ ಬದುಕು ಆತೆ ಪನ್ನೊಡತೆ ಲಬಡು ಜೀವನ ನಾಟಕ ಮಾತಲ ಮಲ್ಪುನು ಬಡವತ್ತೆ ಬದುಕು ಆತೆ ಪನ್ನೊಡತೆ ಕಸಡು ಗೊಬ್ಬುನ ಶೋಕಿದ ಬೆರಿಯೇ ಪಾಪದ ಪುದೆಲ್ಲ ಬರೊಡತೆ ಬದುಕು ಆತೆ ಪನ್ನೊಡತೆ ಸಾರೆ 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 ಗಮ ಉಪಾಯ ದಾಂತಿನ ಅಪಯೋಗ ತಿಕ್ಕದು ಸಂಸಾರ ಸಂಕಲ ತುಂಡಾವು ಎಲ್ಲದ ಮದತದು ಇನಿ ತನ್ನೆ ತುಂಡ ಪರಂದಿ ಬಂಗ ಬರೊಡಾವು ತೂಪಿನಾಯ ಉಳ್ಳೆ ನಂಕು ಕೊರುವೆಗೆಲ್ಲೆ ಪಂಡುದೆನ್ನುಂಡ ಸರಿಯಾವು ಆಸೆ ನಂಕು ಮಲ್ಲೆ ಪಂಡುದೆನ್ನುಂಡ ಬತ್ತಿ ಲಕ್ಷ್ಮೀ ಲಪಿರಬಾವು ಲೊಕಾಟು ಜೀವನ ನಾಟಕ ಲೊಕಾಟು ಜೀವನ ನಾಟಕ ಮಾತಲ ಮಲ್ಪುನು ಬಡವತ್ತೆ ಬದುಕು ಆತೆ ಪನ್ನೊಡತೆ
ಮಾಜನ ಬಂದುಲೆ ದಯಮಲ್ತು ಮಾತಿಲ್ಲ ಕುಲ್ಲೆ ಮಿನಿಸ್ಟರ್ ಆಯ್ನಂಚಿನ ಪ್ರಕಾಶನ್ನೇ ಬೈದೇರು ನಮ್ಮೊಟ್ಟಿಗೆ ಉಲ್ಲೇರು ಮಿನಿಸ್ಟರ್ ಪ್ರಕಾಶನ್ನೇ ಸಾರ್ವಜನಿಕರಿಗೆ ಒಂದು ಎರಡು ಪಾತ್ರ ಬಂಡದ ಕಲಕಳಿತ ವಿನಂತಿ ಬಂತು ಮಾಜನ ಬಂದುಲೆ ಯಾನೆ ನಿಖಲೆ ಊರ್ದ ಇನಿ ಶಾಸಕ ಆತೆ ಅವು ದಾಯಗಂದ ಬಂದಾಗ ನಿಖಲು ಹೆಚ್ಚಿನ ಸಂಖ್ಯೆಡು ಓಟು ಪಾಡ್ನೇಡ್ದವರ ಯಾನ್ ನಿಖಲೆ ಇದ್ರು ಶಾಸಕ ಅದು ಉಂಟುದೆ ಇನಿ ಏನಡ ಏತ್ಲ ಕಾಸುಪ್ಪು ಅವನ್ ಯಾನು ನಿಖಲೆಗೆ ಬೋಡದು ವಿನಿಯೋಗ ಮಲ್ಪೆ ಈ ಊರುದ ಇಲ್ಲಿ ನಾಡು ಅತನ ರಸ್ತೆ ನಾಡು ಇಂಪ್ರೂವ್ ಮಲ್ಪನೇ ಎನ್ನ ಜವಾಬ್ದಾರಿ
ಇನ್ನ ಕಂಡನ್ಯಾಕ ಬೋರಿದಲಕ ಊರುಕು ಮೇರೆ ಬಿಡ್ಪಾನದೆ ಅಯ್ಯೇ ಇನ್ನ ಇಲ್ಲಿ ಬಾಡದು ಏನ ಇಲ್ಲಡೆ ಬೈದೆ ಮುಂಡ್ರಿಲ್ಲಿ ಬಾತದು ಬೆಡ್ರೂಮ್ಕು ಬಾತದು ಲಕ್ಷ್ಮಿ ಹರಂಟರೆ ಬೈದೆ ಹಳಕಾದು ಅಯಕ್ಕ ಹಾಕದ ತಾರಕ ಕಟವಾರ್ದು ಇಟ್ಟೆ ಬುಟ್ಟೆ ಅಯಕೊಟ್ಟೆ ಬುದ್ಧಿ ಬಾನು ಇದಿಂದ ಅಯಕ್ಕ ಊಟಗಳು ಕೆಪ್ಪೆರು ಉಲಾಯಿ ಶುರು ನಿನ್ನ ಕಂಡನ್ಯಾಕ ಲೆಪ್ಪು ಮುಂಡ್ರಿಲ್ಲಿ ಹಾಕು ಏರಿಯಾದ ಇಲ್ಲಡೆ ಪೊಕ್ಕುನು ಹಯ್ಯೆ ರಂಡಿಲ ಬುತ್ತು ಹಯ್ಯಾಕ ಲೆಪ್ಪು ಯಾಂಡಯ್ಯ ಬರೋಡು
ಬಾಲೆ ಭವಾನಿ ಬತ್ತನ ಮಗ ಲಕ್ಷ್ಮಿ ನಿನ್ನ ಅಯ್ಯ ಲಂಗ ಒರಂಬ ಸೀರಾಡ್ತೀಯ ಬೇಗ ಹುಲಾಯ್ ಬಾಲ ಕಂಡನಿ ಮನದು
ವಿಷಯ ಎಲ್ಪ ಸಾರ ಬಿಗ್ ಬಿಡ್ತಿದ್ದ 5 ಸಾರಕ್ಕೆ ನನ್ನ ನಾಲಿ ಈ ಬಂಡಿನ ತಾವು ದೇವರ ಬಂದಾಯ್ತು ನಿನ್ನ ಬಾಯಿ ಮಾರ್ಲ ಆ ಪಾತ್ರೆ ಕೊಡ್ಲೆ ಒಂಜಿ ಸೆಂಟಿಮೆಂಟ್ ಡೈಲಾಗ್ ಉಂಟು ಸೈಯಡ್ ಏನ ಗುರ್ತದೆ ಆಯ್ತ ಎಲ್ಲೆ ನಾ 75 ಸಾರ ದೆಪ್ಪು ಅರೆಗೆ ಅಡ್ವಾನ್ಸ್ ಅದು ಕೊರ್ಕ ಕಮ್ಮಿ ಒಂಜಿ 5 ಲಕ್ಷ ಕಮ್ಮಿ 2 ಲಕ್ಷ ಕಮ್ಮಿ ಬಡ್ಡಿ ಯಾನ್ ಮನ್ಪು ಬಾಕಿದೆ ನೀ ಮನ್ಪು 5 ಬಕ್ಕ ತೂಲ ಅಡ್ವಾನ್ಸ್ ಕೊತ್ತಿ ಬಸ್ತಾ ದಾನಿ ಬಕ್ಕಿ ಪೋಸ್ ವರನ ಮಟ್ಲೆಲೆಕ ಪಾತಿರ್ನವರ ಪಾಯದಾರಂದು ಮನ್ಪದೆ ಗುಲ್ದಾಯ ಅತಿ ಎನ್ನಂಚಿನ ಒಂಜಿ 5 ಲಕ್ಷ ಮಲ್ಪುನಿ ಇಂಜಿನ ಯಾನೆ ದಿನಗುಲಿ ಸಂಬಳ ಬೆನ್ಪುನಿ ಮಾರೆ ಪಕ್ಕು ನನ್ನಲ ಮುಗಿದಿಜಿ ಉಂಡು ಈತ್ ಪೂರ ಆವುಡು ನಾಂಡ ಈ ಒಂಜಿ ಮದ್ಮೆ ಅವು ಮದ್ಮೆ ಬಣ್ಣದಾಗ ಮಾರ ಅಲ್ಕದ ಪೂರ್ವ ಈ ಮದ್ಮೆ ತಾಯಡ ನಿಕ್ಕು ಪೊಣ್ಣು ಕೊರ್ದು ಬದಿ ತಿಕ್ಕುಜ ಆ ಬದಿತ ಕಾಸದಿ ನಿಕ್ಕು ವಹಿವಾಟು ಮನ್ಪೋಲಿ ಅವರ ಕುಲ್ಲೆ ಮನ್ಪಂದೆ ಎಂಜಿನ ಯಾನ ಮದ್ಮೆ ಅವಡ ಅತಿ ಇರಗ ಮನಸನ್ನಲ ಎಂಚ ಬರ್ಪುನಿ ಮಾರೆ ಪನಿಯರ ಪ್ರಾಗ ಬೈದಿನ ತಂಗಡಿ ಇಲ್ಲದುಲ ಇಲ್ಲಲ್ಲ ಅಲೆನ್ ಬಿಡ್ತು ಫಲೆ ಮದ್ಮೇಲೆ ಊರ್ದಪ್ಪು ದಾದವನ್ ಬೇರಿ ಪಿರೇಂಜಿನ ಬದಿದೆ ತಂದು ವಾನಮ್ನದ ಐಡಿಯಾ ಕೊರ್ಪರ್ ಬದಿದೆ ತನ್ನ ತಪ್ಪತಿ ಏರ್ ಬನ್ನಿ ತಪ್ಪುಂದು ಆ ವಿದ್ವಾಂಸ ಬನ್ನಿ ತಪ್ಪು ಈ ಲೋಕ ಗೊತ್ತುಂಡು ಇರೇದಲ ಗೊತ್ತು ಇಡೀ ಲೋಕ ಗೊತ್ತುಂಡು ಎಲ್ಲಂಜಿ ನಿನ್ನ ತಂಗಡಿಗೆ ಆನಾಗ ಕೊರ್ಪತ್ತ ಹೌದಾದ ಅವಳ ಬದಿ ಉಂದುಳ ಬದಿ ಪಕ್ಕು ಈ ಕಾಲಿ ಹೂ ಪಂಡಡ್ಯಾರು ಪೊದು ಕೊರ್ದು ಬದಿ ಕೊರ್ಪಿನ ಒಂಜಿ ಪಾರ್ಟಿ ಎನ್ನ ದತ್ತ ಕೈತ ಪುಂಡಿದ ಲ್ಯಾಂಡ್ ಅವಕ್ಕ ಬದಿ ಕೊರ್ದು ಪೊಣ್ಣು ಕೊರ್ಪಿನ ಒಂಜಿ ಪಾರ್ಟಿಯನ್ನ ಪುಂಡಿದಲ ಉಂಡು ಐದು ನಿಕ್ಕ ಕಾಸರು ವಹಿವಾಟು ಮನ್ಪೋಲಿ ಕೇಬಲ್ ದನೆ ಇಂಟ್ರೆಸ್ಟ್ ಇತ್ತನೆ ಕೇಬಲ್ ದಲ ಮಲ್ಪ ನಿಂಡಲ ಒಂಜಿ 10 ಜನ ಬೇಲೆಗ್ ಈಲ ಒಂಜಿ ಮಲ್ಲ ದನಿ ಒಕ್ಕೊಂಜಿ ಬಸ್ ಐದಕ್ಕೂ ಕುಡೊಂಜಿ ನಿನ್ನ ಪ್ರಾಬ್ಲಮ್ ಸಾಲು ಅಲಂಬೆ ಇತ್ತ ತೂಲ ಉಂದೊಂಜಿ ಮೋನೆಡ ಕಲೆ ಬತ್ತನಿ ಉಂದಾಂಡ ಒಂಜಿ ದನಿನನ ಮೋನೆ ಉಂದಾಂಡ ಒಂಜಿ ಸೂಪರ್ ಮೋನೆ ಉಂದಾಂಡ ಒಂಜಿ ಸೂಪರ್ ಮೋನೆ ಬಸ್ಸು ಒಂದು ದನಿನ ಸೂಪರ್ ಮೋನೆ ಎನ್ನ ಮೋನೆ ನೈಂಡ ಮೋನೆ ಇಂದ ಕೇಳ ಬಗಲಂದ ಮಲ್ಪಂದು ಅತಿ ಅಂದ ಯಾನೊಂಜಿ ಪಂಪಿನ ಅಂದ ಒಂದೊಂಜಿ ಸುಳ್ಳು ಬಂತಿನ ಉಂಡ ಮನಿಂದ ಬದಿ ಕೊಟ್ಟು ಪೊಣ್ಣು ಕೊರ್ಪಿನ ಒಂಜಿ ಪಾರ್ಟಿ ಅಂಡ ಉಂಡು ಬಿಸ್ನೆಸ್ ಮಾಡ್ಕೊಡೊಂದು ಬಾರಿ ಆಸೆ ಆಸೆಜ್ಜ ಅದು ಒಂಜಿನ ಆ ಕಾಸು ಒಲಿನ ಬೊಕ್ಕ ತಂಗಡಿನ ಪಪ್ಪ ಮನ್ಪೊಲೆ ತಮ್ಮ ರೋಲಿಂಗ್ ನಾ ಒಂದು ಪೋಪುಜ ಹೊರ ಎನ್ನಿಗೆ ಯಾಪಲ ನಮ್ಮ ಬಿಸ್ನೆಸ್ ಮನ್ಪೊಡ್ದು ಆಲೋಚನೆ ಮಲ್ಪೊಡು ಇಂದಲ 4-3 ಕಾಸು ಇಜಿಂದ ಒಲ್ತು ಬಡ್ಡಿ ದಾಯ್ತ ನೆಡ್ ದೆಪ್ಪನ ಉಂದಂಗ ನಮ್ಮ ಎನ್ನ ತಂಗಡಿನ ಮದ್ಮೆ ಗ್ರ್ಯಾಂಡ್ ಆಸೆಜ್ಜ ಬೊಕ್ಕ ನಮ್ಮ ಐಡಿಯಾ ನಾನು ಬೈಯಲಿರೆ ಕೋಲಂ ಒಂಚೂರು ಆಲೋಚನೆ ಸೂಪರ್ ಹೌದೇ ನಿಗಾಂಟಿ ಓ ಸೂಪರ್ ಮೋನೆ ದಣಿನ ಮೋನೆ ಇಡಬಲವೆ ನೆಕ್ಕೆ ಪನ್ಪಿನಿ 4 ಸರಿ ಬೋಡುಂದು 4 ಸರಿತನ ಪ್ರಪಂಚದ ಓಲ್ಲ ಬದುಕೊಲಿ ನೆಕ್ಕಿ ಇದ್ದಾದ ಮನ್ಪ ಬಾಸು ಅಪಗಂಡ ಎಂಕ ಡೈಲಾಗ್ ಇಜ್ಜ ಡೈಲಾಗ್ ಉಂಡು ನಾನು ಒಂಜಿ 2 ಗಂಟೆ ಅನ್ನ ಪುಲ್ಲಿ ಹಾಕೊಂಡು ಬೆದ್ರಡ್ಕೊಳ್ಳು ಒಂದು ಚಾಪರ್ ಒಂದು ಡೈಲಾಗ್ ಮನ್ಕ ಬಡ್ಕೊಂಡು ರಾಜಣ್ಣ ನಮಸ್ಕಾರ ಕುಕ್ರಣ್ಣ ಅಪೂರ್ಪ ಬನ್ನಾನಿಗಳು ಪನೊಂದು ಪರ್ಗೆ ಕೂಕ್ರಣ್ಣ ಗಿಂಚಿ ಬರ್ರ ಪುರ್ಸೊತ್ತೆಜಿನ್ ಅಂಚ ಅಪೂರ್ಪ ಮಂತೊಂದು ಬರ್ತೀನಿ ತಾಯ್ಪಣ್ಣ 4 ವಹಿವಾಟು ಮಲ್ಪುನೆ ಆಂಡಲ ನಿಖುಲನ್ನ ಗುರ್ತಾದಕೊಲತ್ತ ನಿಖಿಲನೊಂದು ತೂದು ಹೋಗ್ಕ ಬರ್ತೀನಿ ಎಡ್ಡಾಂಡು ಬರ್ತೀನಿ ಯಾನೊಂದು ವಿಷಯ ಬಂದಿತ್ತೆ ಇಡ ನೆನಪುಂಡರೆ ರಾಜಣ್ಣ ಏನ್ ಕೊಂಚ ಮಾದಪ್ಪನ ಸೀಕುಂಡಿ ದಾದೆ ವೀರ್ಯಂಡ ಬಂದಿ ಬೇತ ದಾದ ಎನ್ನ ಮಗಳ ಕೊಂಚ ಎಡ್ಡೆ ಕೊಡಿಗೆ ಪೊದಿತ್ತು ನಾಡ್ಲೇನು ಬಂದಿತ್ತೆ ದಾದೆ ರಾಜಣ್ಣ ಪೊದು ತೂಪಿನ ಆನು ತೂದು ಮದುವೆ ಪೂರ ನಿಗಂಟ ಬಂತ ದಾಂಡ್ ಆನು ಒಲ್ಪದ ಎಂಚಿನ ಪಂಡದಿರೆ ಟೆನ್ಷನ್ ಬರ್ಚಿ ಆನು ತೂದಾಂಡ ಆನ ಇರು ದಿನಲ ತೂಪಿನ ಹುಡುಗಿ ನಮ್ಮ ಪಕ್ಕುಯಿ ಕೇಬುಲ್ದ ಪ್ರಕಾಶಿ ಪಕ್ಕು ಪ್ರಕಾಶಿ ಆಲ ಪಂಪಿನಂತೆ ಆಡಂಬರದ ಮದ್ಮೆ ಬೊಡ್ಚಿ ಕೂಕ್ರಣ್ಣ ಸಿಂಪಲ್ ಒಂಜಿ ದೇವಸ್ಥಾನ ನಮ್ಮ ಗುರ್ತದಾಗ್ಲಿ ಸಂಬಂಧದಲ್ಲಿ ಇರ್ತದೆ ಒಂಜಿ ಒಣಸ್ಪಾಡ್ಲ ಯಾರು ಪಂಪಿನ ಎಡ್ಡೆ ಹುಡುಗಿ ಅದು ಇತ್ತೆ ಆಯ್ ಒತ್ತೊಂದೆಪ್ಪ ಪಕ್ಕ ರಾಜಣ್ಣ ಹುಡುಗಿ ಒಂಜಿ 5 ಲಕ್ಷ ರೂಪಾಯಿ ಬದಿಕೇನು ಅದು ವರ್ಣದಾಲ ತಪ್ಪತ್ತಪ್ಪ ದಾಪಂಡ ಇನ್ನು ಒಂಜಿ ಬಸ್ತ ದನಿ ಬಸ್ ಉಂಡು ಬೊಕ್ಕ ಕುಡೊಂಜಿ ಬೊಕ್ಕೊಂಜಿ ಬೊಕ್ಕ ರೈಲ್ ದಲಕ್ಕ ಗೋಡೆಂದು ಪೋಪಿನತ್ತೆ ರಾಜಣ್ಣ ಅಪ್ಪುರ ಸಾರಿ ಕುಕ್ರಣ್ಣ ಹೊರಡ್ದೋರೆ 5 ಲಕ್ಷ ಹೊತ್ತು ಹೊರಡ್ದೋರೆ 5 ಲಕ್ಷ ಇದಿಂದೆ ದಾದೆ ರಾಜಣ್ಣ ಪ್ರಾಯ ಬೈದಿನ ಮಗಳೇನು ಇಲ್ಲಾಡ್ಕೊಳ್ಳ ಎಲ್ಲ ಸಮಾಜದಾದ ಬನ್ಲೆ ಮುಂಜಿ ಗಾದೆನುಂಡು ಮನೆ ಕಟ್ಟಿ ನೋಡು ಮದುವೆ ಮಾಡಿ ನೋಡು ಭಂಗ ಆಪುಂಡು ಆಂಡ ಅಮ್ಮೇನೇನೆ ಆನ ಒಂಜಿ ಜವಾಬ್ದಾರಿ ಇಜ್ಜೆ ರಾಜಣ್ಣ ಈ ಪಂಪುನ ಪೂರ ಸರಿ ಆಂಡ ಹೊರನ್ನೇ 5 ಲಕ್ಷ ಹೊತ್ತು ಕುಕ್ರಣ್ಣ ರಾಜಣ್ಣ ನನೇ ಆನಿರಡ ಬಾಲ್ನ ಬಾತೇಡು ಜಾಯಪನ್ನಾಗ ಆತಲಾಕಂತಿನ ಒಂಜಿ ಪೋದು ನನ ಏನರ್ದ ನಾಡ್ರ ಸಾಧ್ಯ ಇಜ್ಜಿ ಜಾಯಪನ್ನಾಗ ಆನನ ಗುಣನಾಡ ತೀರೆ ಗೊತ್ತುಂಡು ಬೇಲಲಾಂಡ ಇಲ್ಲಲಾಂಡ ಬೊಕ್ಕ ಅಂಚಿನ ಪೋದು ನನ್ನವರ ಇರ್ ಬಂಡೆ ಎಂಕ ಆ ಒಂದು
ದನಿಯೇ ಸರಿ ಕುಕ್ರಣ್ಣ ಈತ ಪನ್ನಗ ಮಾತ ದೇವೇರ್ನ ಮಿತ್ತು ಬಾರ ಪಡ್ದು ಯಾನ್ಲ ಒಂಜಿ ಪಚ್ಚ ದೇವೇರ್ನ ಮಿತ್ತು ಬಾರ ಪಡ್ದು ನಮ್ಮ ದುಂಪೋಪಿನಿ ಈರು ಉಲ್ಲಾರತ್ತ ಯಾನ್ ಉಲ್ಲಪ್ಪ ಒಯ್ಕ್ಲ ಕುಲ್ಲದ ಪಾತೆ ಓಲ್ ರಾಜಣ್ಣ ಪಯ್ಯಗಿಲ್ಲ ಗೋಲಿ ಇಲ್ಲ ಬರ್ತದ ಎಂಕೊಂಚೂರು ಮಾರ್ಕೆಟ್ ಹಂಚಿ ಹೋದ್ ಬರ್ರೆ ಹೋದ್ ಬರ್ರೆ ಮೆಲ್ಲ ರಾಜಣ್ಣ ಮೆಲ್ಲ ಮೆಲ್ಲ ಯಾನ್ ವಲ್ಲ ಪುಲ್ದು ಪಾತಿರ ಪನ್ನಗೊಲ್ಲ ಬಾರಲ್ ಎತ್ತು ಪಾತಿರ ದಾರ್ ಬೈಯಡಿ ಇಲ್ಲ ಅಡಿಲೆತ್ತಿ ನಂಬ ಉಗ್ಗಪ್ಪ ಐಕ್ಯ ಪನ್ಪಿನಿ ನಾಲಾಯ ಸರಿ ಬೋರ್ಡು ಪನ್ಪಿನಿ ಐಕ್ಯ ವೈವಟ್ಟೆಂಚ ಕುದುರೊಂದು ಪೋಪುಂದುಲ ನೆಕ್ಕೆ ಪನ್ಪಿನಿ ನಾಲಾಯ ಸರಿ ಬೋರ್ಡು ನೀದಾದ ಮನ್ಪೈಕ್ ಐಕ್ಯ ಪನ್ಪಿನಿ ಬಾಸು ಐಕ್ಯ ಪನ್ಪಿನಿ ಮನುಷ್ಯ ಬನ್ನಗಲ ಬತ್ತಲೆ ಪೋನಗಲ ಬತ್ತಲೆ ಕುಡರ ಪನ್ನ ಎಂಚ ಮನುಷ್ಯ ಬನ್ನಗಲ ಬತ್ತಲೆ ಪೋನಗಲ ಬತ್ತಲೆ ಬಕ ಕತ್ತಲೆ ಅಪ್ಪ ಕರೆಂಟ್ ಗೊಂಡ ಕತ್ತಲೆ ಲಪಡು ಜೀವನ ನಾಟಕ ಮಾತ ಮಾತಲ ಮಲ್ಪುನು ಬಡವತ್ತೆ ಸತ್ಯವಂತ ಪೊಡೆತಿ ವೈದಿನ ಪೆರ್ಮಾರಿ ವೈದಿನ ಕಾತು ಜಿಲ್ಲಾಡಿ ಕಾಯ್ತು వచ్చినాಲ್ ದಾಯ ಬಂಜಿ ಆರಂಜಿ ಆ ರಾಘವಣ್ಣಿ ರಾಘವ ಪೂಜಾರ್ ಬಂಜಿ ದಾಯ ಮಗ್ನಾಲ್ತು ಕೊರಿಯರ ಮದಪುನಾಲಿ ಅಲ್ಲೊಂಜಿ ಪಂಚಿನಿ ಎಲ್ಲಂಜಿ ಎಂಜಿ ಮದ್ವೆ ಬಾರಂಡು ಮಾರಾಯ್ಗೆ ಮುರಾನಿ ಇಸ್ತಿರಿ ಬಾರ್ ದೀಲ ಪ್ಯಾಂಟ್ ಶರ್ಟ್ ಗಂದು ಮೋಲು ಈ ಸೊಂದುಲ್ನಲ್ಲಿ ಮನ್ನಾಗ ವೈಕ್ ಕೋಮನ ಅವನ್ನ ಅಜ್ಜಿಯರ್ ನಂಜಿ ಒರಿದಿನ ವಸ್ತ್ರ ಲಾಸ್ಟ್ ಪಡದು ದೀತಿ ಅವನ ಅಟ್ಟೋದು ದಿರಿತ್ತೆ ಪುಚ್ಚಕನ ತಿರ್ಪಾಡು ಮೋಲು ಈ ಸೊಂದುಲ್ಲ ಅಪಗಂಡ ಗೊತ್ತಿತ್ತು ಎಂಕೊಂಜಿ ಮದ್ವೆ ಯಾನಿ ಎನ್ನ ತಿಗಿತ್ತು ಮದಪುನ ಕೊಡಿದಿ ಬರ್ತದೆ ದಾದನ ಬೋರ್ಡ್ ಹಾಲ್ ಕೊರಕು ಜಲಕ್ಕೆ ಬೆರಿ ಬರ್ತನು ಇತ್ತು ಹುಡುಗರು ಸೆಕರ್ ಸೆಕರ್ ಅಡ್ಡ ಮಾಡ್ತಿರ್ಲು ಆ ಬುಡ್ತೇರಿಯೇ ವರ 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 ವರನ ರಟ್ ಸತ್ಯ ಯಾನೇರ್ ಪಲ್ ಗೊತ್ತರ ತಿರಿಗೆ ಯಾ ಪಿಚ್ಚು ಕರಾಟೆ ಪೆಟ್ಟು ಒಂಜಿ ತೊಂಡಿ ಏಳು ಡಿ ಮರ್ಲು ಕಟ್ಟುಡಿ ಆಂಡ ಮರ್ಲು ಕಟ್ನಗ ಅಂಚಿಂಚು ತೂದು ಮರ್ಲು ಕಟ್ಟುಡು ಅಲೆ ಆತನ ತೂಪಿಂದಲೆ ಓದಿ ತಿಲಿಕ ನೀನೇ ಸಾವು ದುಪ್ಪಿನಿ ಜೋಕುಲ್ ಗೊಬ್ಬನಿ ಏನ ಕರ್ಮ ದುಪ್ಪಿನಿ ಅದು ಜೋಕುಲ್ ಗೊಬ್ಬನಿ ಹಿಡಿದು ಬೇರೆ ಗೊಬ್ಬನು ಮಲ್ಲಾಕ್ಲ ತಂಗೆ ಇಂಟ್ರೆಸ್ಟ್ ಆ ಗೊಬ್ಬ ಗೊಬ್ಬ ಬೊಕ್ಕ ತಿಕ್ಕಂದವು ಬೇರಾಡಿ ಲೇಂಗು ಕಣ್ಣನೆ ಬಡಿ ದಾನ ಅನ್ಪೆಂಗ ನಡುಕು ಬತ್ತನೆ ಕೆರ್ರೆಂಡು ದಾನ ನಡುಕು ಬರೆ ಮರ ಮಾತ್ರ ಆ ಬಿಡ್ತೇರಿ ಕುಮುದಿನಿ ಆ ನಿನ್ನ ಮೊನೆದ ತೆಲಿಕೆ ಹಬ್ಬು ಬಿಟ್ಟು ಮಾಡ್ಲೇಕ ಕುಮುದಿನಿ ಆ ನಿನ್ನ ಸೊಂಟದ ನಡಕೆ ಬಿಟ್ಟು ಮಾಡ್ಲೇಕ ವಾಟ್ ಯು ಸೇ ವಾಟ್ ಯು ಸೇ ಕನ್ನಡ ಬಡತಿ ಯು ನಾಟ್ ಮಿಡ್ಲ್ ಪ್ಲೀಸ್ ಅಂಡರ್ಸ್ಟ್ಯಾಂಡ್ and understand ಸಾಲೆ ಉಬೆ ಹೇಗಿರಿ ಪಾರ್ಟ್ಸ್ ಆಫ್ ಇಂಗ್ಲಿಷ್ ಬರಿ ಕುದ್ಲೆ ಬನ್ನಿ ಅರ್ಥ ಆಯ್ತಾ ಕಾಪಡ್ತಾ ಬಿಡು ಬರಿ ಕುದ್ಲೆ ಕುಮುದಿನಿ ಕಮ್ ಆನ್ ಸ್ಪ್ರೈಟ್ ಮೀ ಸ್ಪ್ರೈಟ್ ಕೊಕೊಕೊಲನ ಡಿ ಯಾನಿಗೆ ಪಂತಿ ನೆನಪಿಚ್ಚ ಎನ್ನ ಅಪ್ಪೆಮ್ಮೆ ನಮನ್ ಇರುವಿನ ಅರ್ಥ ಮಲ್ತು ಗೇಪ ಇಲ್ಲಡಿ ಲೆಪ್ಪಿರ ಆನಿ ಯಾನ್ ಈರ್ನಾಲೆ ಈರ್ ಎನ್ನಾರು ಅಡೆಮಿಟ ಆತಿ ಪರಡ ಆತಿ ನಂಕಲ ಒಡೆ ನಾತಿ ನೋ ಸಾಧ್ಯತಿ ನಿನ್ನ ಮೇ ಟಚ್ ಮಾಡ್ಕೊಡಿ ಓನೆ ಟಚ್ ಮಲ್ಪೊಡೆ ಮೇ ಈರಿಂದತ್ತೆ ಆಲ್ ಟಚ್ ಮಲ್ತಿನಲ್ಲ ಪೆಟ್ಟೆ ದಾಮು ದಾದಬೆ ಇರೇ ಖುಷಿ ಅಲ್ಲ ಅಥವಾ ನಿನ್ನ ಬೊಡೆದಿ ಒಂದು ಲಾಸ್ಟ್ ಡೈಲಾಗ್ ಇತ್ತು ಏರೇ ಖುಷಿ ಆವದು ಬನ್ನಿ ದಾದಬೆ ಇರೇ ಖುಷಿ ಅವನ ಕುಲ್ಲ ಮಾರೆ ಬಲ್ದೆತ ನಡೆಬೋದು ಬಿಲ್ ನೀಟವನ ಅಂಚಿನ ಜನ ದಾದಬೆ ಬಲ್ದೆತ ನಡೆಬೋದು ಬಿಲ್ ನೀಟವನ ಜನನ ಪುನಃ ಮೂರ್ತಿ ನಾವು ಕುದ್ದಾರ ಮಾಡ್ಕೊಂಡ ಜನ ಪುನಃ ಮೂರ್ತಿ ನಾವು ಕುದ್ದಾರ ಮಾಡ್ಕೊಂಡ ಜನನ ಇರೇ ಖುಷಿ ಅವನ ಕುಲ್ಲ ಇಂಚಿನ ಕವನ ಬಂದ ನಿನ್ನ ಕವನಗೆ ನನಗೆ ಎಂಕೊಂಜಿ ಕವನ ನೆನಪು ಬರ್ಕು ಬುರ್ಚಿ ಬಟ್ಟಲು ಬೆಚ್ಚಿ ಕಟ್ಟನ ಖರ್ಚಿಗೆ ಕೊರಟವಲ್ಲ ರಾಪಡ ಸರ್ವಜ್ಞ ಕಾಯ್ತು ಹೋದ್ರೆ ಕವನ ಬಂಡದೆ ನಾನು ಮಂಗಠಾರ್ ತೂಬೆ ಇಡಬಲಬೆ ನಿನ್ನಾನೆ ಬರ ಗೊತ್ತಾಂಡು ನಿಕ್ಕು ಬಾರಿ ದೌರ್ಜನ್ಯ ಒಂದು ಅಂತ ಬೊಡೆದಿಡ್ದು ನಿಕ್ಕು ಮೇಂಟೆನೆನ್ಸ್ ಮಲ್ತೊಂದುಲ್ಲ ಸುಳ್ಳು ಪಣಂದು ಗವನ ಗಿವನ ಪಣಂದುಲ್ಲ ಏಪಲ ಯಾನ್ ಪಂಪಿನ ಕೇನು ಏನೋ ಅನುಭವಸ್ತೆ ಏಪಲ ಮದ್ವೆ ಹಿಡ್ದಕ್ಕ ಬೊಡೆದಿರಲಿ ದೀಪನ ಒಳಗೆ ಓಡು ಏರ್ ಬರ್ತಿರ್ಬೆ ಏರಿ ನವೀಟಿ ಮಾಡಿಲ್ಲ ಕಾಂಡೆ ಪಚ್ಚಿನಿ ನಾಲ್ ಮುಟ್ಟಿ ಬೊಡೆದಿಗೆ ಆಲ್ ಎಂಟು ದಾದ ಮಲ್ತೆ ಪಾತನಾಲ್ ಬಿಲ ಬುಡಿಯಾರಿ ಇಜ್ಜಿಂಬೆ ಬುಲ್ತೆಂಬೆ ನಮೂನೆ ಪೆಟ್ಟು ವಾಡ್ದಾಲ್ ಗೊತ್ತು ಇತ್ತೆಲ್ಲ ದಡಿಕೊಂಡು ಅಡೆ ನಾನು ಬುಲ್ತೊಂದುಲ್ಲೆ ಬೇನೆಡು ಆಲ್ ಬತ್ತದ ಅಲ್ಲ ಡೈಲಾಗ್ ಎಂಜಿನ ಗೊತ್ತುಂಡ
ini aku lihat pati lu otuka aku pidai baku pati pidai batu ale ale ada ulai batu amma kebit ulai bapu no pati kendal pidai batu tu ni nana anurag godutu samsara beti beti atina samsara nikla ottapu awa yan pati baadu hal barpal idolage onju ವಿಷಯ ಉಂಟು ಮಾತ್ರ ಯಾಂತ ಪದ್ಯ ಪಾಡ್ನಗಾಲ್ ಪಿದೇ ಬರ್ಪಾತ ನಿನ್ನ ಕೊಡಿದಿ ಇನಿ ಒಂಜಿ ದಿನ ಯಾನ್ ಟಚ್ ಗೊತ್ತ ಮಿಟ್ಟೊಂದು ಪೋ ಹೌದು ಗಿನ್ನ ದಾಯ ಗೊತ್ತುಂಟು ಒಂಜಿ ವೇಳೆ ಹಾಲು ಬರ್ತದೆ ನಿನ್ನಂತೂ ನಿಕ್ ಪೆಟ್ಟು ಮಾಡಿ ಅಲ್ದಂತ ಈ ಕೋಮಲಾಂಗಿ ಕೋಮಲಾಂಗಿ ಅವ ನಿದ್ರಾತಿ ಎದ್ದು ಒಟ್ಟಾರೆ ಬಾತಿರುವ ಮಗ ಪುಯ್ಯಾನೆ ಎದುವಲ್ಲ ಆಂಡೆ ಕೋಮಲಾಂಗಿ ಈ ಪೆಟ್ಟು ತಿಂದ್ರೆ ಯಾನ ತಿಂದ ನಮ್ಮಲ್ಲಕ್ಕೆ ಜೈ ಬಂಗೆ ಈಗ ಎಷ್ಟೋ ಜನ ಪೆಟ್ಟು ಮಾಡ್ತಾರೆ ಬೆಸೊಂಡು ಸುಮಾರು ಜನ ಪೊಡ್ಡೆಲ್ಲ ಪೆಟ್ಟು ತಿಂತೆ ಈ ತಿಂತ ಸುಂದರಣ್ಣ ಇನ್ನೊಂದು ದಿನ ಈ ಮಿತ್ತೊಂದು ಇನ್ನೊಂದು ದಿನ ಯಾನೆ ಕೊರೋಟ ಬುರ್ಚಿ ಬೆಕ್ಕಿಂತ ಇಂಗ್ಲಾಂಡ್ ಬುರ್ಚಿ ಈ ಮಿತ್ತೊಂದು ಯಾನ್ ತಿಂತೊಲ್ಲೆ ಒಂದು ದಿನ ಟಚ್ ಬರ್ ಸುಂದರಣ್ಣ ಊರ್ದಾಕು ದಾದಾದ ಬರೋಂದಿರ ಎಂಚಿನ ಮನಸ್ಸಿ ಇರ್ನ ಎಡ್ಡ ಜನ ಗೊತ್ತು ನೀರು ಅವೇನು ದುಂಬಿ ಬರ್ಕೊಂಡು ಸುಂದರಣ್ಣ ಇನ್ನು ಒಂದಿನ ಮಾತ್ರ ಒಂದು ದಿನ ಯಾವಂದ ಮಿತ್ತೊಂದು ಎಂಚಿನ ಘಟನೆ ಘಟಿಸಿಂದಲ ತಿಟ್ಟು ಬರ್ರೆ ಯಾನು ಯಾವ ಓಡಿ ಚಾ ಮೆಲ್ಲ ಬಲೆ ಎನ್ನ ರಾಜ ಹೊರ ಬೇಗ ಬಲೆ ಎನ್ನ ಭೋಜ ಪ್ರಿಯ ಮೆಲ್ಲ ಬಲೆ ಎನ್ನ ರಾಜ ಹೊರ ಬೇಗ ಬಲೆ ಎನ್ನ ಭೋಜ ಆಸೆ ಕಲುವ ಕೊಮಟಿಗೆ ಪರದಾಂತಿನ ತಿಳಿಪಟಿಗೆ ಆಸೆ ಕಲುವ ಕೊಮಟಿಗೆ ಪರದಾಂತಿನ ತಿಳಿಪಟಿಗೆ ಲಿಂಗಮ ನಿನ್ನ ಸೋಪನ ಈ ಮಸನುಡು ತಿರುಗು ಎನ್ನ ಬೊಡಿ ಎಲಕ ಲಗಡಿ ಕೊಟ್ಟಾಲೆ ಅಯ್ಯ ನೂರ ಇದ್ದು
ಮುಸುಟ್ಟುಕು ನೀರ್ ತೆತ್ತದು ಮೇಕಪ್ ನೀರ್ನ ಅನ್ನೆಗೆ ಅಂತ ಕೊಡ್ತೇನೆ. ಅಮ್ಮ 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 ಏನಮ್ಮ ಏನಮ್ಮ ಅಲ್ಲಿ ದೊಡ್ಡನ ಅಪ್ಪ ದೇವರನೇ ಅಮ್ಮಗೆ ಅಮ್ಮ ಮುರಾಣಿ 22 ಕಾರ್ದೀಪಿ ನಾತ್ರಿಯಾನೆ ಬಜ್ಮೇದ ಬಸಕ್ಕ ಈ ಸಟ್ರಾಕ್ ನಂಬರ್ ತಾಯ್ತು ಹೊತ್ತಿನಲ್ಲ ಅಯ್ಯೋ ಅಂತ ಮೇಕಪ್ ಗೊತ್ತೇ ಆಪುಜಿ ಅವು ಇರಿಗಿ ಯಾರಿಗೆ ನೆರಚಿ ಆರ್ ಬಂಗಾರ ಜನ ಬಂಗಾರ ಜನ ಅಂದ್ ಅವು ಬಂಗಾರ ಈ ಬೊಲ್ಲಿ ನನ್ನಿಗೆ ಜೋಡಿ ಮತ್ತೆ ಬುಡ್ಕ ಕಮ್ಲೋಗು ಅಂಚದಾರಿ ಎಟ್ಟೆ ಅಂದ್ ಬಾರಿ ಎಟ್ಟೆ ಜನ ಅಂದಮೇ ಎಟ್ಟೆ ಇಕ್ಕ ಇಚ್ಚಕತ್ತ ಗುರ್ತಾಯಿ ಎಂಕ 5 ವರ್ಷ ದುಂಬೆ ಗುರ್ತ ಅವು ಧರ್ಮೋತಿಕ್ನ ಒವೆಲ ಬಿಡ್ತು ಧರ್ಮೋತಿಕರ ಬರ್ಲು ಬತ್ತಡು ಅಪಟ ಕಾಸು ಕೊಟ್ಟ ದಿಕ್ಕುವ ಅಣ್ಣ ವಿಷಯ ಕಾದ ಹಣ್ಣ ದಾದಿ ಬೇಜಾರು ಎಂಕ ನಾವು ಗೊತ್ತು ನಿಕ್ಕೆ ಇತ್ತೆ ನಮ್ಮ ಗಲಟೆ ಅಲ್ಪ ನಂಗೆ ಒಲಿತೀನಿ ಈ ಪೊಂಜೋಲ್ ಮೇಲೆ ಆಗಿದ್ದು ಕಲೆಕ್ಟ್ ಮಾಡ್ಬರ್ತಾ ಮಕ್ಕಳಿಗೆ ಮೊಲೆಗೆ ಟೀ ನಮ್ಮ ಐತೆ ಪರ್ಸೆಂಟ್ ಆಗಿದೆ ಅಲ್ಪ ಒಟ್ಟಾತೀನಿ ನಾಟಿ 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 ದಾದಾ ಟೀಗೆ ಸೂದಿ ಕುಮಂದಿರಿ ಪದೇ ಒಂದು ಕಂತ ನೆಕ್ಲೆಸ್ ಮಲ್ಪೈ ಪೋಯ್ ವರದಿ ಆರ ಉರ್ಕು ಕರಪದು ತಾನ ಉರ್ಕುಡಿ ಈತ್ಮಲ್ಲ ನೆಕ್ಲೆಸ್ ಹಾಕ್ಬಿಡದಿ ಅಂತದಿ ಒಯ್ಕ್ಲಿನಿ ಕತ್ತಲೆ ಮಾಡ್ದೆ ತಾಯ್ತಿ ನೇರ್ನ ಉರ್ಕು ಕಂಡರೆ ಎನ್ನ ಉರ್ಕು ಕಂಡರೆ ಅವು ದುಂಬೆ ಹೋದ್ರು ನಿಂಗರೆ ಓ ದೇವರೇ ಅವೆಲ್ಲ ಮುಕ್ಕು ತಿಂತೀರ ಮೇರೆ ಎನ್ನ ಮಾತಾಡ್ತ ನಿನ್ನ ಸೊಂಟ ಪೂಜಿಗೆ ಇದ್ದಕ್ಕ ಅವಳ ಹೋಗ್ತು ಅಯ್ಯೋ ದೇವಿ ಉನೇನ್ ಮತ್ತೆ ಏನ್ ಬೈಲ ಅಕ್ಕ ನೀರು ಈ ಬೇಲೆದು ಹೋದು ಬರ್ತದೆ ಆಂದು ನಿದ್ರೆ ಕೊರ ತೋರ್ಪು ಜನ ಅಪ್ಪ ಏನು ಗೊತ್ತ ಹೋಗ್ಬೇಕು ಸುಮಾರು ಲಕ್ಕರೆ ಯಾನು ಉಲೈ ಜಾಲ ಅಂಬಿ ಪಾಡ್ದೆ ಬರ್ಪೇವಾ ಹಲೋ ನಿನ್ನನೇನಾ ಆಯ್ತು ದೇವ ಕುಂದಿನಿ ಗಾಟ ಮತ್ತೆ ನಾ ಬೋಟಿಗೆ ಅನ್ಕೋತಂಡ ಹೊರಾಣಿ ಒಂಜೆ ಅವೆಂಚೆ ಪಾಪಿ ಲಕ್ಷ್ಮಿ ಕಡೆ ದಾದ ಪಾತಿಂಡಲ 5 ನಿಮಿಷಕ್ಕೆ ನೆನಪಿ ಅದ್ರ ಕೊಂಚ ಬೋರ್ಡ್ ಮಾರಿ ನಮ್ಮಂಜ ಅವಸ್ಥೆ ತುಲಗೆ ಮಾರೆ ಮದುವೆ ಆಪರೆ ದುಂಬೆ ಅನ್ನೊಂದಿತ್ತ ನಮ್ಮ ಇಂಚ ದೇವೇಂದ್ರ ನಾಸಾನ ತಿಲಕ ರಂಬೆ ಊರ ಸೀಮೆನಕ್ಕೆನ ಡ್ಯಾನ್ಸ್ ತುಟಿ ಎಂಚೆ ಚಂದ ನೃತ್ಯ ಡ್ಯಾನ್ಸ್ ಆಗುವ ಬೆ ಮಕ್ಕಳು ಅಹಂಕಾರ ತುಲಗೆ ಒಂಜಿ ಕಣ್ಣನೆರಲು ಬಂದ ಗೆನ್ಪೇರ ಬೆ ಮೂಲ ಶಾಶ್ವತ ನಮ್ಮೆ ಭೂಮಿ ಮೂಲ ಶಾಶ್ವತ ಇಜ್ಜೆ ಸುಂದರನ್ನ ಸತ್ಯ ಆನಿಂದ ಮಾಸ್ಟ್ಲ ಬಂತೀರಿ ಈ ಭೂಮಿ ಮೇಲೆ ಯಾವುದು ಶಾಶ್ವತ ಅಲ್ಲ ಆರೋಲೆ ಆರ್ಲ ತೀದ್ದೀರಿ ಮಗ ಸಾವಾತಿ ಮೂಲ ಶಾಶ್ವತ ಇಜ್ಜೆ ಇನ್ನಿತ್ತಿನ ಎಲ್ಲೆ ಪುಡು ಓಲು ಎಚ್ಚ ಮುಚ್ಚಲ್ಲ ಅವನು ತಾರದಾಯಿ ತೋದಿನತ ಐ ತಾರಾಯಿ ಉಂಟು ವಾ ಗಾಳಿಗೆ ಬುರ್ನು ಬಂದ್ರೆ ನೀವು ಶಾಶ್ವತನ ಓಲಾ ಭೂಮಿ ಶಾಶ್ವತ ಇತ್ತೆತ್ತಂದ ಕೊಕ್ಕರು ಒಂಜೂದುವರೆಗೆ ಇರ ಗಂಟೆ ಏತು ಜನ ಪುಣತ ಬೊಂಗ ಓಡೆ ಒಬ್ಬುಂದಿ ಓಡೆ ಒಬ್ಬುಂದಿ ಏತು ಜನ ಬಂದಿರ ಏನು ಬುದ್ಧಿ ಬಾಯ್ತು ಏತು ಜನ ಇತ್ತೆತ್ತು ದಿನ ಬಕ್ಕೊಬ್ಬು ಸಾಕ್ ಹೋಯ್ ಕಾಚ್ಕೊರ್ಲಿ ಹಲೋ ಹಾಗೆನ್ನ ಯಾಪಂಪಡಕ್ಕೆ ಎಲ್ಲಿರಿ ಬ್ಯಾಂಕ್ ಲೋನ್ ತೆಪ್ಪು ಬಂಡ ಈರಿಯನಿಂದ ಸುಲಭದ ವಿಷಯ ಅತ್ತು ಈರಂಚಿನ ಯೋಚನೆ ಮಾಡ್ಲಿಕ್ಕೆ ಯಾನೇರಿ ಬ್ಯಾಂಕ್ ದಾಯ್ತು ಎಂಕ್ ರೂಲ್ಸ್ ಪ್ರಕಾರ ಫೋಟೋ ಬಿಡ್ತಿ ಈರ ಬಲ್ಲೆ ಈರು ರೂಲ್ಸ್ ಪ್ರಕಾರ ಪೊಲೀಸ್ ಅದು ಯಾನು ಲೋನ್ಗೆ ಅಪ್ಲೈ ಮಾಡ್ತಿದೆ ಇನ್ನು ಈರು ಇಲ್ಲ ಬರ್ತದೆ ಇನ್ಸ್ಪೆಕ್ಷನ್ ಮಾಡ್ತಾರೆ ಎನ್ನ ಡಾಕ್ಯುಮೆಂಟ್ಸ್ ಪೂರ ಸಬ್ಮಿಟ್ ಮಾಡ್ತಿದೆ ಸರ್ ಆಯ್ನದು ಬೇಗ ಇಂಕ್ ಲೋನ್ ಪಾಸ್ ಆಯ್ತು ನನ್ನ ಎಡ್ಡೆ ಇತ್ತು ಕೊದ್ದೆರೆ ಬಾಲ್ದಕ್ಲಿಗೆ ಕಾಸು ಕೊರ್ಪಂತ ಯಾನ್ ಪಾತರೆಗೆ ತಪ್ಪುನ ರಾಜಣ್ಣ ನೆಟ್ಟು ಪಾತ್ರ ತಪ್ಪನ ಪ್ರಶ್ನೆ ಇಜ್ಜಿ ಬ್ಯಾಂಕ್ದ ವ್ಯವಹಾರ ಪಂಡ ಇರಿಗಿಂದತ್ತಿ ಆ ಮಾತ್ರೆಗಳ ಒಂಜೆ ಲೆಕ್ಕ ಈರಿ ಇನಿ ಡಾಕ್ಯುಮೆಂಟ್ಸ್ ಕೊನ್ನೆತ್ತ ಒಂದು ವಾವಿಷೋಡು ಲೋನ್ ತೆತ್ತುನಲ್ಲ ಅವೇ ಎನ್ನ ಮಗಲ್ನ ಮದ್ಮೆಗೋಸ್ಕರ ಕೊದ್ದೆರೆ ಬಾಲ್ದಕ್ಲಿಗೆ ಕೊರ್ಪಂತ ಒಂದು 5 ಲಕ್ಷ ಲೋನ್ ಮಾಡ್ತೀನಿ ಸರ್ 5 ಲಕ್ಷ ಕೊಡ್ತುಂಡ ರಾಜಣ್ಣ ವಿಷಯದಾದ ಪಂಡ ಎನ್ನ ಬ್ಯಾಂಕ್ ಏನಾದ್ರು ಗಡಿಕೆ ಸೀನಿಯರ್ ಲೋನ್ ಪೂರ ಸೆಂಕ್ಷನ್ ಮಾಡ್ಕೊಂಡು ಹಾಕಲು ಅಂಚಾದ ಎಂಕ್ಲ ಉಲೈ ಕೆಲವು ಲೆಕ್ಕಾಚಾರಗಳು ಐಕೀರಿ ಅಗ್ರಿ ಆಗ್ತಂಡ ಓಕೆ ಬಂದ ಎಂಕ ಈರ ಲೆಕ್ಕಾಚಾರ ಮಾತ ಓಕೆ ಸರ್ ಯಾನ್ ಏಪ ಬ್ಯಾಂಕ್ ಬರ ಸರ್ ಈರ್ದಾಯಿ ಬ್ಯಾಂಕ್ ಬರ್ಕನು ನಾನು ಯಾನಿಗೆ ಬರದುಪ್ಪೆ ದಯವಂಡ ಈರ್ನ ಇಲ್ಲ ಮಸ್ತ್ ಎಂಕ್ ಇಷ್ಟ ರಾಜಣ್ಣ ಸರಿ ಯಾನಿಗೆ ತಿಕ್ಬೇಕು ಪಕ್ಕ ಬೇಗ ಒಂದು ಲೋನ್ ಪಾಸ್ ಮಾಡಿ ಖಂಡಿತ ಖಂಡಿತ ಏನಲ್ಲ ಈ ಮದತ್ ಮೀನು ಬಿಡುಚ್ಚಿ ಇಚ್ಚಿ ಸರಿ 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 ಅಪ್ಪ ಲೋನ್ ಒಂಜಿ ಪಾಸ್ ಆದ ಕುರ್ಲುಡೆ ಮತ್ತೆ ಮುಗಿನ ನಂಡ ಎನ್ನ ತರಕಿತ್ತಿನ ಪುದೆ ಜಾಯಿ ಲೆಕ್ಕಪ್ಪ ಹಲೋ ಪನ್ಮ ತೇಜು ಯಾನು ಊರುಡಿಜ್ಜಮ್ಮ ಯಾನ್ ಡೆಲ್ಲಿಡುಲ್ಲಮೆ ಎಂಚ ಅಂದ ಆವ ನಿಕುಲ್ ಸುಧಾರ್ಪಲೆ ನಮ್ಮ ರೋಡ್ ಪೂರ ಸರಿ ಇಜ್ಜಾತ ಆ ಗುರಿಟ್ಟು ತಾರದ ನಡೋಲಿ ಮಾರೆ
ಅಂದಂದ್ ಯಾನ್ ಅವೇ ರೋಡ್ ದ ಪಾತಾರೆ ಮಿನಿಸ್ಟರ್ ಡೆಲ್ಲಿ ಬೈದೆ ಅವಂದ ನಿಕುಲ್ ಸುಧಾರ್ಪುಲ ಎಡ್ಡೆ ವಿಷಯ ಯಾನ್ ಊರು ಬತ್ತಿಲಕ್ಕನೆ ನಿಕ್ಲೇನ್ ಸೇರನ್ವೆ ಅವ ಬುಡ್ಪೆ ಕುಕ್ರಂಡ ಮರಡಿ ಡೆಲ್ಲಿ ಆಯ್ತು ಎಂಚಿನ ಪನ್ಪರ್ ರಾಜಣ್ಣ ಹೊರರ ಪನೋಡಾಪುಡು ತುಲೆ ಪೋಯ್ ವರ್ಷ ಯಾನೆ ಪೊದು ಮಂತೀನಿ ತೇಜುಗು ಈ ವರ್ಷ ಅಲೆ ಆಣ್ಬಾಲ ತೊಟ್ಟಿಲ್ ಬಾಡ್ರೆ ಇರ್ಬಾರೋಡು ಕುದರ್ ದೇವರ ಬಾಲೆಗನ್ ಬರ್ಪುಜಿ ಬಂಡ ಬೇಜಾರಾಪುಜಿ ಐಕೋಸ್ಕರ ಹೊರರ ಮೊಬೈಲ್ ಪುಂದಾಯ್ ಬರ್ಲೆ ಸುಳ್ಳು ಹೊರರ ಮಾತ್ರ ಒಂದು ರಾಜಣ್ಣ ಒಂದು ಪಾತ್ರದ ಆಜಿ ಮೋದಿ ದಿನ ಲಾತಜಿ ಮದುವೆ ದಿನ ಬತ್ತಕಾಯ್ತು ಅಂದು ಏತ್ ಪಕ್ಕ ದಿನ ಪಾಸ್ ಆನಂದ್ ಗೊತ್ತಲ್ಲ ಒಂದು ವೈವಟ್ ಆತನೆ ವೈವಟ್ ಆಪುಡು ಎಂಕಿ ಇರಡ ಧೈರ್ಯ ಉಂಡಪ್ಪ ಇಡೀ ಊರುಗೂರೇ ಪನ್ಪುಜ ರಾಜನ ಕೊರಿನ ಪಾತ್ರ ತಪ್ಪವನ ಆತ ಪಾತ್ರ ಅವೊಂದು ಈರ್ದೂರ ಬಿದ್ದಾಡಿ ಅರಿತೆ ಅವೇ ಎಂಕು ಕಾಗಜಿ ಪ್ರಿಂಟ್ ಕೊಟ್ಟಿದ್ದೆ ಅವು ಪ್ರೂಫ್ ತು ಎರಲೇ ಇದೆ ಓಲ ಮಿಸ್ಟೇಕ್ ಅನ್ನೋದನ್ನ ಇತ್ತನೆ ಸರಿ ಮಾಡ್ತಾರೆ ಅಲ್ಲಿ ಅವು ಪ್ರಾಮುಖ್ಯವಾಯಿನ ನಮ್ಮ ಮಂಡೆ ಬೆಚ್ಚಡು ಅವೇನು ಮಾದತ್ತದು ಬೊಕ್ಕ ತೂಕ ಬಣ್ಣ ಓಲ ಐಟ್ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಇತ್ತು ನನಂತ ಬಂಗ ಹಾಪುಡು ಅವೇನು ಮೈನ್ ಶುರು ಮಾಡಿ ಜಾಗ್ರತೆ ಬಾರಿ ಒಂಜಿ ಸೀದ ಜನಪ್ಪ ರಾಜನ್ನಿ ಆತ ಯಾನ್ ಎನ್ನುನು ಪೊದು ಪಾತಿರ್ದ ಆಜಿ ಮೂಜಿ ದಿನ ಆತ ಆತ ಪಕ್ಕಲ ಮದುವೆ ದಿನ ಬತ್ತ ಕೈತನ್ ಯಾನ್ ಎನ್ನುನು ಈ ಪಕ್ಕುನಲ ಭವನಿಲ್ಲ ಅವನ್ ಏತ್ ಪೊರ್ಲುದ ಜೋಡಿಯವು ಸಿಂಗಾರಿ ಪೊಣ್ಣೆ ಓ ಸಿಂಗಾರಿ ಪೊಣ್ಣೆ ಅತ್ತಲಿಕೇಡೊಂಜಿ ಕೋಪದಾಯೆ ಮುಟ್ಟ ಸೇರು ಸಿಂಗಾರಿ ಪೊಣ್ಣೆ ಓ ಸಿಂಗಾರಿ ಪೊಣ್ಣೆ ಅತ್ತಲಿಕೇಡೊಂಜಿ ಕೋಪದಾಯೆ ಮುಟ್ಟ ಸೇರು ಮೆಂಚಿದ ಬಳ್ಳಿ ಮೂಡೊಂದು ಉಂಡು ಎಂಕು ನಿನ್ನ ಆಸೆ ಸೂರ್ಯ ಚಂದ್ರ ಸಾಕ್ಷಿಯಾನು ನಿನನು ಗೂಡಯೇ ಈಗೆಂದಾದು ಕೊರಿಯತ್ತ ಮೋಕೆಯ ಈ ಸಂದಾದು ಬುಡಿಯತ್ತ ಪರಕೆಯ ಪೂರ್ಣ ಬಳ್ಳಿಯಾದ ಮೋಕೆದ ಬಳ್ಳಿಯಾದ ಯಾನು ಬರುವೆ ಅಡೆಯಾನು ಬರುವೆ ನನ್ನ ಈರೆ ಎನ್ನ ದೇವೇರೆಂದು ಯಾನು ನಂಬಿಯೇ ಯಾನು ಬರುವೆ ಅಡೆಯಾನು ಬರುವೆ ನನ್ನ ಈರೆ
ಕಂಡನೆಂಟ್ ಡ್ಯಾನ್ಸ್ ಮಾಡ್ಬಿಲ್ಲ ಅತ್ತ ತಾರದ ಗಟ್ಟಿ ಬೂರ್ ತೈಲೆ ಇಪ್ಪತ್ತಾಯ ಮನಿ ಪೂಜೆ ಆ ಕೆಂಪು ಕಂದೋಡಿನ ಸರಿ ತೂಲೆಗೆ ಅಯ್ಯೋ ದೇವರೇ ಕಂಡನಿ ಪಕಂಡು ಕಂಟ್ರೋಲ್ ಲಕ್ಷ್ಮಿ ಕಂಟ್ರೋಲ್ ಆಯ್ತು ಮರ ಕಟ್ಟಿದ್ದೀನಿ ಸಂತಿ ನೀವು ಆಯ್ನೊಟ್ಟಿಗೆ ಡ್ಯಾನ್ಸ್ ಮಾಡ್ತಾರ ಪಂಡದಿ ಇಪ್ಪತ್ತಾಯನೊಟ್ಟಿಗೆ ಡ್ಯಾನ್ಸ್ ಮಾಡ್ತಾರ ಅಪ್ಪಜಿ ಬ್ಯಾಗ್ ಕಾರ್ಡ್ ಕಲ್ಲು ಹೊತ್ತ ಈ ಬೊಗ್ರೆತ ಈ ಬೊಗ್ರೆತ ಯಾನ್ ಬೊಗ್ರೆನಾ ಯಾನ್ ಬೊಗ್ರೆ ದೆಲ್ಲೆ ಕೂಕ್ರೆತ ಅವ್ರಟ್ಲ ಒಂಜೆತ ದಾದಟ್ಟ ನಾಯತ ಏರ್ನೇರ್ನ ಕಂಡನಿ ಪಂಡದಿ ಏರ್ನೇರ್ನೊಟ್ಟು ನಾಲಿ ಕುಲ ಕಾಣ್ ವಾನಮನದ ಸೀಕಪ್ಪ ದೇವರ ಹೋದು ಹೋದು ಇಂಜರ ಮಾರೋಡಿನೊಂದು ಪುನಃ ಬೋಡುದು ನಾನು ನಾನು ಬಿಸಲದಲ್ಲೇ ಬಾರು ತಿಪ್ಪಿದಾರೆ ತಿಲಗದಾರ ಹೊಯ್ ಹೊಯ್ ಬಿಡಿ ಬತ್ತೊಂದು ತೊಂದಿನೆ ಲಕ್ ಮಾರೆ ಲಕ್ ಬಸೋ ಎಂಚಿನುಂಜಿನ್ನಯ್ಯ ಎಂಚಿನುಂಜಿ ವಿನಯ ಎಂಚಿನುಂಜಿ ಆಕರ್ಷಣೆ ಅವು ಮೂಜಿಲ ಒಂಜೆ ದುಂಬುಬೋಡು ಬಸೋ ಆ ಪಂಜವೆನ್ನ ಕೈ ಪತ್ತದ ನಲ್ಪುರ ಎಂಟು ಎನ್ನರೆ ಕಸಾಧ್ಯ ಒಂದುಂಟು ಬಸೋ ಸಾವುದ ಅಸಾಧ್ಯ ಆ ಪಂಜವು ಗೊತ್ತಾತನ ತರಗರ್ದು ತಿರ್ತಬಾರ್ದು ಒಂದು ಎಂಕ ನಂಬರ್ ಅಸಾಧ್ಯ ಮಾರ್ಲ ಏನಾರ್ದು ದುಂಬು ಬರ್ತದೆ ಆ ಪಂಜನೊಟ್ಟು ಕೈ ಬರ್ತದೆ ನಿನ್ನ ಡ್ಯಾನ್ಸ್ ಅನ್ನವೆ ಎಡ್ಡೆ ಕೇಬಲ್ ಕೇಬಲ್ ಇದವಲ್ಲ ಇದರ ಆಯ್ ರಾಜಸ್ಥಾನದ ಆಯ್ ತುಳುತ್ತೈ ಆಯ್ ತುಳು ಬರ್ಪು ಕೈಕದಾನೆ ತೇಟ್ಲಾಕನ ಸಾರ್ತದಿಲ್ಲ ಮಾರ್ಲ ಯಾನೇರ್ ಮೇ ಈರ್ನ ಬಸದ ಕುಕ್ರನ್ನೇ ಕಾಲಿ ಕುಕ್ರೆ ನಮ್ಮೆ ಮಾರ್ಲ ನಲ್ಲಾಲು ಕುಕ್ರೆ ನಿಕ್ ಪೊದ್ದು ಮಂದಿನ ಕುಕ್ರನ್ನ ಅವು ಅನ್ಪಜನ ಅಂದಮೆ ಒಂದು ಪೊನ್ನಡ ಪಾತೇರ್ದಮ ಜಬ ಯಾನಿದಿ ಬಿಟ್ಟ ಪಾತೇರ್ ಪಾತೇರು ನಂದ ರಾಜಣ್ಣೆ ಇತ್ತೆ ಇಲ್ಲಾರ್ದು ಪಿದೆ ಪೋತೇರು ಪೊಣ್ಣು ಇಲ್ಲಡು ಒರ್ತಿ ಎಪ್ಪುನ್ ಅಡ್ಡ ಲೆತ್ತು ಪಾತೇರು ಪ್ರೀತಿದ ಬಗ್ಗೆ ಪ್ರೇಮದ ಬಗ್ಗೆ ಪಾತೇರು ಖುಷಿ ಅಪ್ಪು ಪಾತೇರು ಪಾತ್ರ ನೆತ್ತಿನ ಇಂತೆಲ್ಲ ಮದ್ಮೆ ಬೊಕ್ಕ ಪಾತ್ರ ನಮ್ಮೈತೆ ಬದಿತ ಕಾಸು ತಿಕ್ಕೊಂಡು ವಹಿವಾಟಿಗೆ ಜಪ್ಪರೆ ಓಡೋದು ಕಲ್ತೀನಿ ಪಾತ್ರ ನೆತ್ತಿನ ಮದ್ಮೆ ಬೊಕ್ಕ ಎಟ್ಲ ಪಾತಿರಲಿ ನಮ್ಮೆ ಮದುಮಯದಕ್ಕ ಪಾತರ್ರೆಜ್ಜಿ ಮದುಮಯವಕ್ಕ ಸಂಸಾರ ಪನ್ಯ ಗಲಾಟೆಡೆ ಹೋಗ್ಬಿಡು ಇತ್ತೆ ಮದುಮಯದ ವ್ಯಾಲ್ಯೂ ಒಂಚಾತನ್ ಗೊತ್ತುಂಡ ಮದುಮಯದ ಆಜಿ ತಿಂಗಳು ಮುಟ್ಟ ಬೋಡಿದಿ ಕಂಡ ನಾನು ಫೋನ್ ಮಂತ್ ಲೆಪ್ಪುನ್ ಪುಟ್ಟ ಓಲ್ಲರ್ ಆಜಿ ತಿಂಗಳು ಮುಟ್ಟ ಪುಟ್ಟ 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 ಅವೇ ಬೊಡಿದಿನ ಫೋನ್ ಕಂಡನಿ ಮೀನಿ ದೆತ್ತು ಜಡ ಓಲೊಂಬೆ ಪೊಟ್ಟ ಮುಂಚಿನ ಕಾಲಘಟ್ಟ ಇದ್ದೆ ಪೊಣ್ಣು ಒರ್ತಿ ಪೊಣ್ಣು ಲೆತ್ತು ಪಾತೇರು ಪಾತೇರು ಲೆತ್ತು ಪಾತೇರು ಲೆತ್ತು ಪಾತೇರು ಪ್ರೀತಿದ ಬಗ್ಗೆ ಪ್ರೇಮದ ಬಗ್ಗೆ ಸಂಸಾರದ ಬಗ್ಗೆ ಪಾತೇರು ಲೆತ್ತು ಪಾತೇರು ಅವು ದುಂಬು ನಂಕ ಅನುಭವ ಆವೋಡು ಲೆತ್ತು ಪಾತೇರು ಓ ಮಾರಲ್ಲ ಖುಷಿ ಆಪು ಲೆಪ್ ಭವಾನೇ ಮೆಲ್ಲ ಲೆಪ್ಪು ಮಾರ ಈ ನಮ್ಮನೆ ಜೋರು ಲೆತ್ತು ನಾನು ಕುರುಬಾಕಿಲ್ದೆ ಪಾರ್ಪವಲ್ ನಮ್ಮೆ ಅವೊಂಜಿ ಪ್ರೀತಿ ಇಡ್ಲೆಪ್ಪು ಅವೊಂಜಿ ಪ್ರೀತಿ ಇಡಿ ಅವು ಹೃದಯದ ಬರೋಡು ಒಲ್ತು ಬರೋಡು ಯಾವ ಒಂದು ಹೃದಯನೇ ಬಾಯ್ಡ್ ಬರ್ಪಿನ ಚಾನ್ಸ್ ಆಯ್ ಲೆಪ್ಪಿ ಮನಿ ಪೊಡ್ಚಿ ಪಾತಿ ಹೃದಯದ ಬರೋಡು ಗೊತ್ತಣ್ಣ ಆ ಪ್ರೀತಿ ಹೃದಯದ ಬರೋಡು ಲೆಪ್ಪು ಒಂದು ಎಂಕೆ ಎಂದಿಜಿಗೆ ನನ್ನ ಓಣಿದ ಆಮೆಟು ಅಲೇಕೇನು ಮಾರಲ್ಲ ನಮ್ಮೆ ಓ ಉಗ್ಗಪ್ಪ ಯಾ ನಿಂಡನೆ ಪಾತೇರ್ನು ಇಂಬೆ ದಾಯಗ ನರ್ವಸ್ ಆಪಿನ್ ಗೊತ್ತುಂಡ ನಮ್ಮ ಇರುವೆರ್ ನೆಟ ಉಲ್ಲತ್ತ ಅಂತಾಗ್ಲೆತ್ತು ಪಾತೇರ ನರ್ವಸ್ ನಮ್ಮ ಪಕ್ಕು ಎಂಕುಲು ಮರತ ಅಡ್ಡೋಡುಂತು ಅಲ್ಪ ನಿಲ್ಕುವ ಈ ಲೆತ್ತು ಪಾತೇರು ಪ್ರೀತಿದ ಬಗ್ಗೆ ಪ್ರೇಮದ ಬಗ್ಗೆ ಪಾತೇರು ಸಂಸಾರದ ಬಗ್ಗೆ ಪಾತೇರು ಖುಷಿ ಆಪುಂಡು ಪಾತೇರು ಖುಷಿ ಆಪುಂಡು ಲೆತ್ತು ಪಾತೇರು ಅವ ಲೆಪ್ಪು ಎಂಕುಲು ಬರ್ಪ ಪ್ರೀತಿದ ಬಗ್ಗೆ ಪ್ರೇಮದ ಬಗ್ಗೆ ಸಂಸಾರದ ಬಗ್ಗೆ ಏಂಜಿನ ಕಂಡಲು ನೀಡ್ತೇಪುನ ಮಾರಲ್ಲ ಆಯನ ಸಂಸಾರದಾಯ ಲಿಂಬೆ ಪುಲಿ ಕುಂಟುವ ಬಲ ನಮ್ಮ ಅಲ್ಪ ಉಂಟು ಆ ಟೇಬಲ್ದ ಕಾರ್ ಮಾಡೋದು ಭವಾನಿ
ಉಪ್ಪಾಡ್ದಾಗ ನಿಂದ ದಾದ ಪಂಡದ ಕಾತೆ ನಾನು ಪ್ರೀತಿದ ಬಗ್ಗೆ ಪ್ರೇಮದ ಬಗ್ಗೆ ಸಂಸಾರದ ಬಗ್ಗೆ ಪಾತೇರ್ನ ಈ ಹೋಟೆಲ್ದ ಮೆನು ದೆಪ್ಪು ನಮ್ಮೆ ಕೋಡೆ ಚಾಪ್ ಬರ್ತಾರ ಕೋಡೆ ಚಾಪ್ ಬರ್ತಾರ ದೋಸೆ ಕಬ್ಬಿಡಿಯಾರ ಗುಂಡಿ ಬೇಯ್ತಂಡ ನೀರ್ ದೋಸೆ ಮಾಲ್ತಾರ ಖಾಲಿ ತಿಂಗುಡನೆ ಪಾತೇರ್ತಿನವೆ ಲೆತ್ ಪ್ರೀತಿದ ಬಗ್ಗೆ ಪಾತೇರು ಸಂಸಾರದ ಬಗ್ಗೆ ಪಾತೇರು ಪಂಡ ಪೂರಿ ಎಣ್ಣೆ ಬಿಡ್ಯಾರ ನಿನ್ಗುಡನ ಅನ್ನವ ಸಾವ್ ಮಾರ್ಲ ಒಂಜಿ ಲೆತ್ ಪಾತೇರ್ ಪಂಡ ಅಂಚನಮ ಪಾತೇರ್ನು ಮಂಗಲಕ ತೀರೆಡ್ಡ ಪಂಡಾರ ಮಾರ ತುಲೆ ಇರ್ನೂದೇಟ್ ಹಾಕೊಂಡು 10 ಜಾಸ್ತಿ ಹಾಪನಲ್ಲ ಮೂಲೆ ಮಾಗೋರು ನಮ ಒಂಜಿ ಪ್ರೀತಿ ಮನ್ಪರುಂಡತ ತಂಕ ತಾಕತ್ ಬೋಡು ನಿಜವಾದ ಒಂಜಿ ಮದ್ಮೆ ಅಪ್ಪನ ಪೊನ್ನಡ ಪಾತೆರಡುಂದಾಂಡ ತಂಕ ತಾಕತ್ತು ಬೋಡು ತಂಕ ತಾಕತ್ತು ಬೋಡು ಯಾವ್ ಆ ಬೋರ್ ರೊಟ್ಟಿ ನಿಂಗ ದಿನ ಸೊರಟ ದಾಯ ಪನ್ಪ ಇಟ್ಟು ದುಂಬೆ ಕೊರ ಪೆಣ್ ಬಿಡು ಸರಿ ಯಾನ್ ಪನ್ಪ ಆ ನರಮಣಿ ಪನ್ನೆಟ್ಲ ಒಂಜಿ ಸತ್ಯ ಉಂಡು ಮೇ ಒಂಜಿ ಪ್ರೀತಿ ಮನ್ಪರ ನಿಜವಾದ ತಂಕ ತಾಕತ್ತು ಬೋಡು ದಾಯ ಪಂಡ ಆ ಇಮೇನ್ ತೂದು ಕಲ್ಪೋಡು ಇಮೇನ ಬಾರಿ ಮಲ್ಲ ಒಂಜಿ ಕತೆ ಉಂಡತ್ತ ಇಂಬ್ಯಾಗ ಮದ್ಮೆ ಅದು ಬೊಡಿದಿತ್ತಿನ ಕೇವಲ 2 ದಿನ ಮಾತ್ರ ಬೊಕ್ಕೆಚ್ಚಿ ರಡೇ ದಿನ ಅವು ಬಾರಿ ಮಲ್ಲ ಒಂಜಿ ವಿಷಯ ಉಂಡು ಅದು ಈಗ ಬೇಕಾ ಆತಿಜತ ಉಂಡು ಉಂಟು ಮಾರ್ಲ ಒಂದು ಒಂಜಿ ಬಾರಿ ಮಲ್ಲ ಕತೆ ಏನತ್ತಮ್ಮ ಒಂಜಿ ದಿನ ಇಂಬೆಲ್ಲ ಇಮೆನ ಬೊಡಿದಿಲ್ಲ ಸಾದಿ ನಡ್ತೊಂದು ಪೋನ ಗೋರಿ ಕಲ್ವೆ ಇಮೆನ ಬೊಡಿದಿನ ಕಾರ್ಯಮಣಿ ಒಯ್ತದು ಕಂಡದು ಬರ್ತೀನಿ ಪಾಪ ಬುಡುವಳ ಬಾರಿ ಜೋರದ ಪೊಣ್ಣು ಮಾಲು ಆ ಕಲ್ವನು ಓಲಿತ್ತನಲ್ಲ ನಾಡ್ದು ಪತ್ತದ ಆ ಕಾರ್ಯಮಣಿ ಪಿರಕ್ ಅಂತಲ್ ಆಂಡ ಆಲ್ ಮಾಲ್ತಿನ ಒಜೇ ಒಂಜಿ ಗಲ್ತಿರ್ದಾತ್ರ ಇಮೆನ ಬೊಡಿದಿನ ಆ ಕಲ್ವನೊಟ್ಟಿಗೆನೇ ಕಡಪ್ರೋಡ ಅಂಚಿನ ದಾದ ಗಲ್ತಿಯು ಅಂಚಿನ ಗಲ್ತಿ ದಾದ ಗಲ್ತಿ ದಾಲತ್ ಮಾರ ಕರ್ತಿನ ಕಾರ್ಯಮಣಿ ಪಿರ ಕಲ್ವಡನೇ ಕಟ್ಟವನ ಲಪಡು ಜೀವನ ನಾಟಕ ಮಾತ ಮಾತಲ ಮಲ್ಪುನು ಬಡವತ್ತೆ అందరి రథమే వందేరి పొద్దుండు అందరి రథమే మందేరి పొద్దుండు పోవడు ఎంకుదాయి దిక్కుదు బరుడు లాయి పోవడు ఎంకుదాయి దిక్కుదు బరుడు अरे वो बसंती का बहन बसंती हमको तुमसे प्यार हो गया रे बाबा हाँ हमको तुमसे प्यार हो गया देखो बितुल में कोई नहीं है सिर्फ हम दोनों है आजा आजा हम दोनों प्यार करेंगे आजा आजा हम दोनों प्यार करेंगे आजा हम दोनों प्यार करेंगे नहीं आएगा इतना अहंकार है क्या तेरे को नहीं छोड़ूंगा मैं तेरे को नहीं छोड़ूंगा अरे वो सांबा वो कितने फलकाई थे 3 फलकाई थे एक तुलवा एक बक्के एक कली के तेरे चेहरे में अभी डर लगता है तेरे को डर गए ना तू वसंती देखो बिल्कुल में कोई नहीं है सिर्फ हम दोनों आजा आजा हम तो प्यार करेंगे आजा नहीं आएगा इतना अहंकार रखा तेरे को नहीं छोड़ूंगा मैं तेरे को नहीं छोड़ूंगा अरे वो सांबा डाल को भी तो डाल ये वसंती अभी तू नाच लेगा मेरा सामने तू नाचेगा नाच नाच जब तक है जाने जहां मैं नाचूंगी
గుడ్ నైట్ గుడ్ నైట్ చెప్పు చెప్పు బిదాయ్ ಸಾವನ್ ಬಿಳಿ ಗೊತ್ತು ಜಂಗಿ ಜಪ್ಪರೆ ಯಾರು ಬಿಜಾ ಜಪ್ಪನ್ ಸಸಾರತ ನಿಗಲೆ ಮಾತಾ ಈ ಜನ ನಿದ್ರೆ ನೆನಪುನಲ್ಲ ಸಮ ನಿದ್ರೆ ನಡ್ತೊಂದು ಉಲೈ ಬೊಗ್ಗರೆ ಎನ್ನ ಇಲ್ಲೇ ಜಾಗಬಹುದು ಲಪಡು ಜೀವನ ನಾಟಕ ಮಾತ ಆಮೇಲೆ ತೂತು ಇಸಿಲ್ ಮಾಡೋದಿಲ್ಲ ಈ ಬಾವಲ್ದಲ್ಲಕ ಏರಿಯಾ ಜನ ಏರಿಯಾ ಅಲ್ಪ ಏನೋ ಬಂಟೇರಿ ಮೂಲು ಬಿಸಿಲಾಕಡೆ ఎక్కువ ಹಾಕೊಂಡು ಅಂಚನ್ ಟೈಮ್ ಅಲ್ಲಿ ತಂದಿತ್ತೆ ಮೂಲು ಇಸಿಲ್ ಹಾಕೊಂಡು ఎక్కువ ಹಾಕೊಂಡು ಬಂಡೆ ಸ್ವಲ್ಪ ಬಂಡೇರಾ ಅಂದಿ నేను చెప్తాంటే కొంచెం పెట్టి కొరపై 4 పాలు ఎక్కువ అప్పుడు కేమనే ఈ జన ఏరియా ఈ మెక్క తూతు ఇసిల్ ಮಾಡೋದು ಏರಿಯಾ ಜನ ಏರಿಯಾ ಒಂದು ಕೇಬಲ್ ದ ಪಕ್ಕು ಅಂಡ್ ಫ್ರೆಂಡ್ ಪಕ್ಕುನ ಫ್ರೆಂಡ್ ಈಗ ದುಮ್ಮೆ ಬಂದ ಸನ್ನೆ ಯಾರೋ ಮೇಲೆ ಹಾಕೆ ತಿರ್ಗದ ಹಾಕು ಅದೇ ಮತ್ತೆ ಏರ್ ಗೊತ್ತೊಂದು ಒಂಜಿ ಟೈಮ್ದ ಪಿಲಿಯ ಮಾರನೆ ಬಿದಬೆ ಹಲೋ ಚಲ್ಲ ಮಾಡ್ಕೊಂಡು ಆಗತ್ತೆ ಮರೋಡಿ ಓಲ್ಲ ಗಲಾಟೆ ಅಂಡ ಸಿಂಗಲ್ ಒರಿ ಪೋಪಿನಿ ಓ ಪೆಟ್ಟದ ಕಾಲ ಸಿಂಗಲ್ ಒರಿ ಪೋಪಿನಿ ಒರಿ ಪೋಪಿನಿ ಇಲ್ಕೊಂಡು ಬರ್ಪಿನಿ ಬೇ ಸೈವೇರ್ ಹಾಕು ಲಂಗದೆ ಗಲಾಟೆ ಆದ ನಮ್ಮದೇ ಪೆಟ್ಟಿಗೆ ಮರಲ್ಲ ಪೆಟ್ಲಿಬೋದು ನಂಗೆ ಪೂರ್ಣ ಶರ್ಟ್ ಮಾರನ್ನು ನೋಡ್ತೀನಿ ಕ್ಲೇಬ್ರ ಎಲ್ಲ ಶರ್ಟ್ ಬೇ ಸೂಪರ್ ಆಗಿಯಾ अच्छा नहीं इतना आड़ होते हैं कोल दी कुछ माल होता ना दादा शर्ट है सॉरी पिसा दी तेरे मुझे पोमे भाई दी नोट बसत ना नोट ಇದು ಓರ್ಲಾರಿ ಯಾವ ಹೊಸ ನೋಟ್ ಅಂತಿ ಎಡಲ ಕೊಡು ಇಂಡಿಯಾ ಬಸತ್ ಪ್ರಿಂಟ್ ಬಂದಿದೆ ಸಮಯ ಬರ್ತದೆ ಈಗ ನಲ್ಲ ತೂತಿದೆ ಅದು ಈ ಸರ್ತಿ ಕಲರ್ ಇಂಚಿನ ಸೋಲ್ ಕಲರ್ ರೆಡ್ಡೆ ಮಂದಿ ಯಾ ತೂತಿ ಫಸ್ಟ್ ಯಾನು ಬಿಡು ಎನ್ನ ದೋಸರ ಹಾಕೊಂಡು ತೂತಿ ಅಲ್ಲ ಸತ್ಯ ಪದ ಬರ್ಪೆ ಮೂಲನ್ ಜನತ್ತೀರಿ ಕುಜ್ಜದಾರು ಗುಂಗುರು ಕುಜ್ಜಲ್ದಾರು ಕುಜ್ಜ ಗೊಂದರ ಗುಂಗುರು ಕುಜ್ಜ ಬಾರಿ ಬಾತಿಯರು ಅಂತ ಕರೆಕ್ಟ್ ದಾದಾ ಮಾತದೆ ನನಗೆ ಸೆಟ್ 100 ರೂಪಾಯಿ ತನ ಕೊನೆಯಲ್ಲಿ ಆ ಅಂತಿನ ಜನ ಆ ಜನ ಅಂತಿನ ಹೊಸತೇರಲ್ಲ ಬತ್ತನೆ ಬುಡುಪಿನೇ ಜಾಜನ ಎಂಕರೇನೆ ಬುಡುಪುತ್ತಿಗೆ ಪುಣ್ಯ ಗುಂಡತೆ 100 ರೂಪಾಯಿ ಪಿರೋದಕ್ಕೆ ಸೇರಿದೀನಟ ಇಜ್ಜಿನಂದೆಲ್ಲ ಕೊನಪುಂಡ ಅವು ಮಂಡೆ ಕಚ್ಚಿ ಬಂಡ ಒಬ್ಬ ಒಂದು ನೋಟು ತೂಪುಂಡು ಉದೆಲ್ಲ ಬತ್ತ ಹೋಗ್ಬುಂಡು ಪುಣ್ಯ ಮಾರೆಲ್ಲ ಈ ನನ್ನ ಈ ವಟರ ವರ್ರೆಜ್ಜ ಈ ವಟರ ವರ್ನ ಇಂಚಿನ ಮಂಗ್ಯ ಪರ ಇದು ಮಾರ್ಲ ಇಂಕನೆ ಸೆಟ್ ಮಂಗ್ಯಾರೆ ಬಲ್ಲಿ ಈ ನೋಟು ನಮ್ಮ ಇಂಚ ಪುರ ತೋತಾ ಇದ್ಲಕ್ಕೆ ತೂಪಿನತ್ತಿ ಇಂಚ ಸಮ ಬತ್ತ ನೋಟು ಸಮ ಇಂಚ ಇಂಚ ಬುಡ್ಬೋಡು ಬರ್ಪೆ ಅವನು ಸೀದಾ ಬೋಡು ಎಂಚಿನ ಕಾಸ್ಟ್ ಬಿತ್ತಿರು ಮಾರೆ ಬತ್ತಿ ಬೆಟ್ಟಿಗೆ 200 ರೂಪಾಯಿ ಪೋಂಡು ಕಾಸೆಂತ ಪೋಂಡು ನಮ್ಮ ಬೇಲೆ ಹಣ್ಣಾಕೊಂಡು ಅಲ್ಲ ಮಾರೆ ಫೋನ್ ಮಂತ್ರ ಫೋನ್ ದೆಪ್ಪೊಚ್ಚಿ ಮೆಸೇಜಿಗೆ ರಿಪ್ಲೈ ಕೊಡ್ಚಿ ಎಂಕ ನಾನು ತೋಡು ನಾನು ಬತ್ತೆ ಬೋಡ ಅತ್ತ ಮಾರ ಐತಿ ನೀನು ತೂಡುದ ಆತು ದೂರ ಅರ್ಧ ಬೈದೆ ಇದೇ ಪೋಯರ ಬರೋದಿಲ್ಲ ಸರಿ ಸರಿ ಪೋಪೆ ಎಂಕಿತ್ತ ಮಾತ ಗೊತ್ತಾ ಒಂದೊಂದು ನಿಕ್ಕೆಂಡ ಮೋಕೆನೆ ಮೆಸೇಜ್ ಮಂತ್ರ ಮೆಸೇಜ್ ರಿಪ್ಲೈ ಕೊಡ್ತಿ ನಾನೈತೆ ಪೋಡತ್ತೆ ಪೋಪೆ ಅವ ಮಾರ ಪೋಪೆ ಮಾರೈತಿ ನೀನು ಖುಷಿ ಆಯ್ತಾ ಪೋಪೆ ಅಂಚ ಅತ್ತಿ ಐಡಲ್ಲಂದ ನಿನ್ನ ಅಣ್ಣನ ಮ್ಯಾರೇಜ್ ಅಂಚೆ ಒಂಚೂರು ಬಿಸಿ ಇತ್ತೆ ಅಣ್ಣನ ಮ್ಯಾರೇಜ್ ಆಗಿ ಕೂಡಲೇ ನನಗೆ ಬತ್ತು ಮೀಟ್ ಆಪ ಓಕೆನಾ ಹೋಯ್ ಅಂತಾರ ಪ್ಲೀಸ್ ಇದ್ದಾದನ್ ಬೋಡೇನಾ ಬೋಡೇನಾ ನಂದು ವಾರ ಪೋಲಿ ಅಂಡ ಪತ್ತಿನ ಸಾದಿ ಕಟ್ಟಿ ಪತ್ತಿನ ಸಾದಿ ಕಟ್ಟಿಲ್ಲ ಪೋಪಿನ ಸಾದಿ ಕಟ್ಟಿ ಪೋಪನ್ನ ಚೆಯ್ಯಿ
ಉಮೇಶ ದಾದಿ ಪಾಪ ಏಕ್ ಸಾಮಾನ್ಯ ನಿನ್ನ ಬೆರಿಯ ತಿರುಗುಳ ನಿಕ್ಕೋರ ಕೊನೆ ಆಪುಜ ಪ್ರೀತಿ ಡೇ ಎನ್ನ ಸಂಸಾರ ಇಂತ ಕೊರಡು ಪದ ಗೊತ್ತುಂಡು ಐಕಿದಾಳ ಈಲ್ನ ಟ್ಯೂಷನ್ ಆಗತ್ತಿಜ್ ಗೊತ್ತಾಗತ್ತಿ ಅಪ್ಪ ಈಗೇನು ಕೂದಿನಿ ನಿತ್ಯ ದಾದ ದ್ರೋಹ ಮಂದ್ರಿಯ ಅವು ಪುಲ್ತಿಲೆ ಕಾಣ ಆ ತುಂಡನ್ನ ಉಡಾಲ್ದಿ ಕರ್ವೋಬ್ಗೇನು ನಿತ್ಯ ದಾದನ್ನೇ ಮಂದ್ರಿಯ ಈ ನನ್ನ ಪಿತಾಯಿ ಜೊಬ್ಬಡವನ ವಿಷಯ ಇದು ಈ ಮರೋಡಿ ನಾದದನ್ನು ಗೊತ್ತುಂಡ ನಿತ್ಯ ಮರೋಡಿ ಜೊಪ್ಪೇಟ ದಂಜಿ ಪೋರೆ ಇತ್ತಿ ಇತ್ತಿನ ಪೊಣ್ಣು ಕೊಂಜೋ ಎನಾನಿ ತೂಪಿ ಯಾಪಾವೆ ಬಚ್ಚವರ್ತಿ ಕೋಡೆ ಬಯ್ಯನ ಪೇಟ ದಿಪ್ಪದ ಆಶ ಎನ್ನ ಕೇಂಡು ഞാൻ കൊറിയന ದಾದಂಬೆ ಫೋನ್ ನಂಬರ್ ini ಕಾಂಡ ಬೀಳ್ದ ಬೆಂಕಿದ ಪುಷ್ಪ ಎಂಕ್ ಲವ್ ಲೆಟರ್ ಕೊರಿಯು ಯಾನೆ ದಾಗವಂತೆ ಯಾನೆ ಇನ್ನು ಬರ್ತಿ ದಾಕಿಯೆ ತಾಯಿಗೆ ಮಾ ಓದರ ಗೊತ್ತಿತ್ತು ಕೂದಿನಿ ಅನಿ ಸೇರಿದರೆ ಅಲ್ಲ ಈ ಕರ್ರಂತದ್ದು ಡೈಲಾಗ್ ಕೊರು ಪೊರ್ತಲ್ದ ಬೂರುವ ಚಲ್ಲ ಸಾರಿ ಅಣ್ಣ ಸುಂದರಣ್ಣ ಕೇಂಡೆ ಆರು ಬಣ್ಣ ಅದೇ ಎನ್ ಕಾರ ಬಿತ್ತು ಮೋಕೇಚಿನ ಯಾನೆ ಅಪ್ಪೆ ಮೇಲೆ ಕೊಟ್ಟು ಮೇರೆ ಮೇರೆ ಪಾರ್ವರ್ಪನ ಬಲ್ಲಿ ನಿನ್ನ ಹಾಂಗ ಮೋಕನ ಬನಿಗೆ ಆಯ್ ಪಾಪ ಬರ ವೈಸಾಪ್ ದಲ್ಪ ಬುಲ್ಪನಾಗ ಎಗ್ ಮೆಚ್ಚಾಬುಣ್ಯ ಪಾಪ ಅದೇ ನೆರಕರ ತೀರೊಂದು ಎಟ್ಟೆ ಎನ್ನ ಫೀಲಿಂಗ್ಸ್ ಇದಕ್ಕೆ ಅರ್ಥ ಪುಣ್ಯ ಎಂದಿತ್ತೆ ನಿನ್ನ ಸಾವದ ಫೀಲಿಯ ಆಯ ಫೀಲಿ ಜೀವ ಆಕೆ ತೂಲ ಅದೇ ಒಂದು ಟೈಮ್ ನೀನು ಮದ್ಮೇರ ಏತ್ ಜನ ಕ್ಯೂ ಕಟ್ತು ಉಂತಿದ್ದಾರೆ ಗೊತ್ತ ನಿನಗೆ ಈನ ಕ್ಯೂ ಕಾಟದು ಅಂತಾರೆ ಇನ್ನು ಕೊರೋನಾ ಟೈಮ್ ವೈನ್ ಶಾಪ್ ಓಪನ್ ಆಗಿ ಹೊಸ ಪಿಕ್ಚರ್ ಬಂದಾಗ ಕ್ಯೂ ಓಪನ್ ಪಿಕ್ಚರ್ ಹೊರತಾಯಿ ಕೂಡಲೇ ಒಂಜಿನಾರ ಮನೆಲ್ಲ ಬರ್ಪುಚ್ಚಿ ಇತ್ತ ಒರಿಯಾಟಲ ಟಾಕಿಸಿ ಬರ್ತನ ಅಪ್ಪೆಲ್ಲದು ಚೀಟ ಬರ್ತುಲ ಲೆಪ್ಪು ಯಾವ್ಯಾವ ಇದಕ್ಕೆಂದ ಡ್ಯಾಡಿನ ಬಗ್ಗೆ ಗೊತ್ತ ನಿನಗೆ ಆರು ಒಂದು ಟೈಮ್ ಏತ್ ಪಾಶ್ ಇದ್ದಾರೆ ಗೊತ್ತ ನಿನ್ನ ಡ್ಯಾಡಿ ನಿನ್ನ ನಾಮ ಭಾಷಾ ಬಾರಿ ಮೇಲೆ ಜನತೆ ಫಾರಿನ್ ಏನ ಬೇಲೆ ಫೈನಾನ್ಸ್ ಬಾರಿ ಮಲ್ಲ ಬೇಲೆ ಫೈನಾನ್ಸ್ ಬಾರು ಲಾಸ್ ಆಯ್ತು ಅವು ಎಂಚವನ್ನ ಒರಿಯ ಕಾಸು ಕೊರ್ಪಿನ ಗುಡೋರಿಯ ಡೆಕ್ಕೇನು ಮಲ್ಲತ್ತಪ್ಪ ಆರು ಫೈನಾನ್ಸ್ ಪಾರ್ಟಿ ನೋಡು ಚೀನಾ ಅವಳು ಮೋನೆ ಒಂದೇ ಲೆಕ್ಕತ್ತಿ ಏನ ಕೊರ್ತೆ ಅಂದ್ ಗೊತ್ತು ಏಟ ಗೆತ್ತೋ ಮುಂದೆ ಕೊರ್ತಿ ಸಮ ಕೊರ್ಲು ಲಾಸ ಇತ್ತೆ ಒಳ್ಳೆ ಇತ್ತೆ ಪೆರಾಡಿ ಕಲ್ಲಿ ಮೂರು ಈಡಲ ಎನ್ನ ಡ್ಯಾಡಿಗೆ ಮಕ್ಕಳ ಮೇಲೆ ಬರ್ಚು ಗೊತ್ತಲತ್ತಿ ತಾಕ ತಿಂದಿಡ ಈಡನ ಫಾರಿನ್ ಹೋದ್ ಬೆಂದು ಬಲೆ ತುಕ ಗಾಡಿಯ ಬಾರಿ ಇದ್ದಂತೆ ಬಾಯ್ ಮಾಡ್ತಿರು ಬಾತಿರಂದಿ ಇದ್ದೊತ್ತಿ ಎನ್ನ ಒಂಜಿ ಮಾನೆ ತೂತಿನಿಯಾ ನನ್ನೊಂಜಿ ಮಾನೆ ಈ ನನ್ನ ತೂರ್ತಾನೆ ನಾಯಿ ಒಂದು ಮೋನೆ ನವೆ ಸಾಯ್ತು ಓದಿನ ವಾ ಡೈಲಾಗ್ ಬಂದಾಗ ಹೋಯ್ತು ಫೋನ್ ಹಣ್ಣು ಬೇಡ ಫೋನ್ ಬರ್ರಿ ಮಲ್ಲ ಜನನೆ ಎಂದ ಪಕ್ಕ ಬಗುಲ್ ಹೋಯ್ ನಾ ಈ ಫಾರಿನ್ ಹೋಗ್ಬೆ 2 ವರ್ಷ ಬೆಂದಿದ್ ಬಲ್ಲ 2 years ಆತ್ ಕೊಡ್ತಿ 2 ವರ್ಷ ಬೆಂದಿದ್ ಬಲ್ಲ ಮುಂತ ಸಿಚುವೇಶನ್ ಪೂರ ಚೇಂಜ್ ಆಪುಡು ಇಂಕ್ಲ ಜೋಕಲ ಅಪಕ ಏನ್ ಬಂದಿರೆ ಅಂತ ಜೋಕ್ ಟೈಪ್ ನೋ ಈ ಫಾರಿನ್ ಹೋಗ್ನ ಜಾಪುಡು ಇಂಗ ಜೋಕಲ ಒಂದೆ ಜೋಕಲ ಕಪ್ತಡಿ ಬಿಲೆ ಏನಿತ್ತು ಸಾಕೇನಾ ಇರ ಬುಡಿದ್ರೆ ಕೇಳೆ ಅಲ್ಲ ಇನ್ನ ಬುಡಿದಿ ಏ ಲಕ್ಷ್ಮಿ ವಾ ಲಕ್ಷ್ಮಿ ಗುಬ್ಬಚ್ಚಿ ಗೂಡಿನಲ್ಲಿ ಕಂದೊಡಿ ತೆತ್ತಿ ಬಾಯಿ ಲಕ್ಷ್ಮಿ ಮಳೆ ಆಗಿದೆ ಕೂಲಿ ಕಟ್ಟಿಬಾರ್ದಂದ್ರಲ್ಲಿ ಮಾಸ ಕೊರಿಯನ ಉಲ ಇತ್ತಿನ ಪ್ರೀತಿಗ ಮಾಸ ಕೊರಿಯನಯ ಸತ್ಯ ಬಂದ ದಾದ ಉಲ ನಡತ್ರ ದಾದ ಪನ್ಪರ್ಯ ಸುಂದರಣ್ಣ ಪಂಡ್ರ ಸಾವಲೆಜ್ಜಿ ಸರಿ ಅರೆಪ್ಪು ಕಡೆ ಪೈನಾತಿ ಯಾನ ಚುಚ್ಚಿತ್ತಿ ನವಿ ವಿಷಯ ಮಾತ್ರೆಗಳು ಗೊತ್ತಾನದ ಆಂಡ ಒಂಜಿ ಸರಿ ನೆನಪಿಲಿ ಈ ಉಕ್ಕಪ್ಪೆ ಅರೆಗಳೋಡ ಆಜುವೆ ಆಜೋಡಿ ಮರಿಯಲೋಡು ಮಾಜುವೆ ಆನೆ ಈ ಪತ್ತೆರಡು ಸದಾ ತೋಜುವೆ ನನ್ನ ಹುಡುಕುಜಿ ಈ ಉಕ್ಕಪ್ಪದ ಡೈಲಾಗ್ ಕಮ್ಮಿ ಬರೀತೀನಿ ಆತಿ ಆಂಡ ಮೈಮಿಂಗ್ ಜಾಸ್ತಿ ಗಿಡಪ್ಪ ಹೋದೇನ ಓಬೆ ಪೋರ್ದು ಮುಂಜಿ ಡೈಲಾಗ್ ಬಂದೆ ಓಬೆ ಬರ್ಬೆ ಸಸ್ಪೆನ್ಸ್ ಓಪನ್ ಮಾಡ್ಕೊಂಡು ಬರ್ಪೆ ಬಂದ್ರೆ ಮಿಡ್ಲು ಇದಲ್ಲ ಎದುರಲ್ಲ ಇದೇ ಬರ್ಲುಂಡಿ ಸುಂದರಣ್ಣ ಇದೇ ಬರ್ಲುಂಡಿ ಯಾಪಲ ನಮ್ಮ ಬಡಿದೆರ್ಲೆಗೆ ಪರ್ದಾಕರೆ ಬಲ್ಲಿ ಶುರು ಹಾಕೋಡು ಪಕ್ಕ ಬೋದು ಆದಿ ಶ್ರೀ ವಲ್ಲಭಾಯ್ ಪಟೇಲ್ ಬಯ್ಯದ ಬರ್ತು ದಾದ ಬಂತಿ ವಲ್ಲಭ
ಎನ್ನದಾಲ ಬಂತಿದೆ ಸಾವು ಮಾಡ್ಕೊಳ್ಳಿ ಈಗ ನಾ ಹೊರಗೇರಲು ನನಗೆ ಬೋಡಂಬೆ ತೊಲಗಿಸಿ ತೊಲಗಿಸಿ ಮಲಗಿಸಿ ಮಲಗಿಸಿ ಬೇಕೇ ಬೇಕು ನಂಗೆ 90 ಬೇಕು ಇರಿಕಿಲ್ಲ ಜಿಲಾಬ್ ಬಂದ್ ಅಯ್ಯೋ ದೇವರ ನಿಕ್ಕೆ ಬಂದ ಆಡು ಜಿಲಾಬು ನಿಕ್ಲಿಕ್ಕೆ ನಾನೇ ಮುಟ್ಟ ಬರ್ತ ಬರ್ತೀನಿ ಮೂಲ ಪೊಂಜೊಳ್ಳೆ ಕೆಳಗೆ ಬರ್ತೀನಿ ಅಧಿಕಾಶ ಬಾತಿರ್ತಿ ಮೂಲ ಇತ್ತೆ ಅಂಜೋನ ಸರದು ಪೊಂಜೋನ ಸರ ಮಿತ್ತು ಬರೋನೊಂದು ಪೊಂಜೋಲು ಮೈ ಪುಟ್ಟು ದಾನೆ ಪೊಂಜೋಲು ಮೈ ಪುಟ್ಟು ಅಂದು ಪೊಂಜೋಲು ಪುಟ್ಟು ಮಾಡ್ತೀನಿ ಅಂತಾನೆ ನಿನ್ನಂಚಿನ ಆನು ಮತ್ತೆ ಪೆಟ್ಕಾಯ್ ಹೋಪಿನಿ ಈ ದಿನ ನಿಕ್ಕಲು ಮೂಜಿ ಸಾತ ಮನ್ನೆ ತಿರೋಡ್ ನಿಕ್ಕಲು ದಾ ಈ ಪೊನ್ನನ್ ಸಸರ ಮಲ್ಪುಚಿ ನಿನ್ನ ಪೆದ್ದಿನಾಲ್ ಒಂಜಿ ಪೊನ್ನು ಬಂದು ಮಂಡಡಿ ಪಡೆ ಎಂತ ನಿನ್ನ ಪೆದ್ದಿನಾಲ್ ಒಂಜಿ ಪೊನ್ನು ಬಂದು ಮಂಡಡಿ ಪಡೆ ಐದು ಕಾರಣ ನೌಲ ಮಂಡೆ ರುಪ್ಪ ಆನಕೊಲಕ ಮರ್ಯಾದೆ ಹೊತ್ತಾಮೆ ಓ ಬಿಲ್ಕುಲ ಆ ಬಿಲ್ಕುಲ ಕೆತ್ತಿಗಲ್ಲಟ ಆನನ ಮರ್ಯಾದೆ ಹೊತ್ತ ಆಲೆ ಕೊಡು ನಿನ್ನಲೆ ಕೊಡು ಪಾರು ನಿತ್ಯ ಎನ್ನಲೆ ಕೊಡಿ ಮೂಕುಂಟ ಪರ್ದು ಹತ್ತದು ಕೂಡ ಎನ್ನಲೆ ಕೊಡಿ ಬರೋಡ ಇರುತ್ತಿನ ಎಂತ ನಿಯಮ ನಾವು ನಮ್ಮ ಏಪಲ್ ಲೆಕ್ಕ ಟಾಸ್ ಮಾಡುವ ಅಂಚಿನ ಟಾಸ್ ಮಾಡ ಕಿಂಗ್ ಬುರ್ರಿ ಈರ್ ಗೆದ್ಕೊರೆ ಟೀಲ್ಸ್ ಬುರ್ರಿ ಹಂಗೆ ಏಪಲ್ ಲೆಕ್ಕ ಮಾಡುವ ಒಂದು ಕಾಸು ಈ ಸತಿ ಕಿಂಗ್ ಮೂರ್ತಿ दोस्ती हम नहीं तोड़ेंगे ಕಿಂಗ್ ಈ ಗೆದ್ಕೊರ್ರೆ ಏನ್ ಪರಿಯರೆ 100 ರೂಪಾಯಿ ಕಾಯ್ಕೆ ಹೋಗಿ तेरा साथ ना छोड़ेंगे ಚಪ್ಪಲ ಉಲಿ हम नहीं तोड़ेंगे तोड़ेंगे दम मगर ಮತ್ತೆ 10 ನಿಮಿಷ ಬರ್ತವೆ ಬರ್ಪೈತೆ ಓಕೆ ರಾಜಣ್ಣ ಓ ರಾಜಣ್ಣ ಹೇಳಿ ಬಲೆ ಸರ್ ಈ ನಾಯ ಬರವತ್ತ ಸರ್ ಯಾರು ಪಡ್ತು ನನ್ನ ಯಾವ ಬೈದು ಅಂಚತ್ತು ಇಂಕೊಂಚು ಶ್ರೀನ ತಡ್ಡೆ ಪಾತ್ರ ಇರ್ತದೆ ಆರೊಂಜಿ 5 ಲಕ್ಷ ಸಾಲಕ್ಕೆ ತಂದಿಲ್ಲ 5,000 ಪಾತ್ರನೇ ಬಂದು ಒಂಜೆ ಸರ್ ಬಲ್ಲೆ ಇತ್ತೇನೆ ಬಲೆ ಇತ್ತೆ ಅಟೇ ಪರ್ಪಣೆ ಅನ್ನೊಂದು ಪತ್ತು ಬರ್ತನು ಒಂದು ಫೈಲ್ ಏನು ಆಯ್ತಲ್ಲ ಒಂದು ಎಣ್ಣೆ ಸರ್ ಅಣ್ಣ ಎಂಕ್ ಪಿರದಾಯ ಕೊಡಂತಲ್ಲ ಸರ್ ರಾಜಣ್ಣ ಇಂಚ ಪಂಪೆಂದು ಬೇಜಾರು ಮಲ್ಪರ ಬಲ್ಲಿ ಇರೇಗ ಲೋನ್ ತಿಕ್ಕೊಂದಿಜ್ಜಿ ರಾಜಣ್ಣ ಆಟ ಪಾತಿರೊಂದಿಲ್ಲ ಸರ್ ಯಾರು ಪೊತ್ತೆರ ಪಾಲ್ದಕ್ಲೆ ಕಾಸು ಕೊರ್ಪೆ ಬಂತೆ ಒಂಜಿ ವಾರ ತುಂಬು ಕೊರ್ಪೆ ಬಂತಿನ ಕಾಸು ಲಾಸ್ಟಿಗೆ ಅಂಚಿಂಚ ಆಯ್ನಿಕ್ಕೆ ಮಂಟಪಡೆ ಕೊರತೆ ಸುತ್ತ ಅನ್ಪತ್ತೆ ಯಾರು ಪಾತರಕ್ಕೆ ತಪ್ಪುನ ಎತ್ತು ಸರ್ ರಾಜಣ್ಣ ಮಸ್ತ್ ಟೈಮ್ ಅಂತೆ ಹೆಡ್ ಆಫೀಸ್ ಬಿಟ್ಟ ಪೋಯ ದಾದ ಮಲ್ಪನ ಬಲ್ಲಿ ಲೋನ್ ತಿಕ್ಕೊಚ್ಚಿಗೆ ಸರ್ ಎಲ್ಲ ಮಧ್ಯಮೆ ಸರ್ ಏನ್ ದಾದ ಮಾಡ್ಕೊಂಡು ಸರ್ ಈ ಪುಟ್ಟು ನೀರು ಇಂಚ ಪಾತಿರಿ ನನ್ನ ರಾಜಣ್ಣ ತುಲೆ ಯಾ ಮಲ್ಪನೆ ಕೇಳಿ ಮಗಲ ಮದಿಮೆ ಅಂತ ತೋಡ್ಸಿ ಮದ್ಮೆ ಮಲ್ಪಲೆ ಆಂಡ ಕಾಸ್ತೆ ವ್ಯವಸ್ಥೆ ಆತಿಗೆ ಬಂದು ಏರಿಗಳ ಪನ್ಪುಣ್ ಬಿಡು ಮದಿಮೆ ಆಯ್ ಪಕ್ಕ ಪಂಡಾಗಿ ಪಕ್ಕ ಪೂರ ಸರಿಯಾದ ರಾಜಣ್ಣ ರಾಜಣ್ಣ ಸಾರಿ ಯಾನೊಂಚೂರು ಅರ್ಜೆಂಟ್ ಇಲ್ಲ ಬರ್ರಿ ಎಂಚ ಸರ್ ಸರ್ ರಾಜಣ್ಣ ರಾಜಣ್ಣ ಯಾನ್ ಹಿರಿಯನೇ ನಾಡೊಂಬತ್ತೀನಿ ಈ ರಿಜಾಲ್ಡುಲ್ಲರ್ ಒಂದು ಒಂಜಿ ಅರ್ಜೆಂಟ್ ಪ್ರಾಮುಖ್ಯವಾದ ಒಂಜಿ ವಿಷಯ ಪಂಡ್ರಂಡು ಬಯ್ಯಡ್ ಮದ್ರೆಂಗಿ ಎಂಕ ಬರ್ರಾಪು ಜನ ಒಂಜಿ ಅರ್ಜೆಂಟ್ ಕುಂದಾಪುರ ಪೊಂದುಲ್ಲೆ ಅಲ್ಪ ಒಂಜಿ ಪೊದ್ದು ತುತ್ತೆ ಅಕುಲು ಇರು ಬರೋಡೆಂದು ಪೊದ್ದು ತುತ್ತಿನ ಎದುರು ಕೊಡತೆ ಅಂಚೆ ಇರ್ದ ಪಂಡದ ಪೋಕ ಅಂದ್ ಬತ್ತೀನಿ ಬೇಗ ಬತ್ತನ್ನು ಮದ್ರೆಂಗಿ ಬರ್ತವೆ ಒಂಜಲ್ಲಿ ಬರ್ರೆ ಆಯ್ತಿಂದಂಡೆ ಎಲ್ಲ ಮತ್ಮೆ ಬರ್ಪೆ ಮೋನೆ ಒಂಜಿ ತರ ಉಂಡು ಹುಷಾರಿದ್ದೆ ಹುಷಾರುಲ್ಲರ ಮಗಲ್ಲ ಮತ್ಮೆತ್ತೆ ಖುಷಿ ಟುಪ್ಪೊಡು ಹೌದದೇ ದತ್ತ ಇಟ್ಟಿರ್ನ ಎಂಡನೆ ಇರ್ನ ಕಣ್ಣ ಮುಚ್ಚಲ ಆಟನೆ ದಾದೆಯು ಅಲ್ಲ ತಿಂಪಿರ ಸೊತ್ತು ಎಂಕಲಲ್ಲಿ ಎಂಬಡ ದಾದೋ ಬಕ್ಕ ದಾದೆಯು ಅವು ಎನ್ನ ಇಲ್ಲದ ಡಾಕ್ಯುಮೆಂಟ್ ಬ್ಯಾಂಕ್ ಲೋನ್ಗೋಸ್ಕರ ಕೊಡ್ತಿತ್ತೆ ಎಂಕ್ ಲೋನ್ ಪಾಸ್ ಆಗುଛି ಅದು 1 ಕೋಟಿ ಪಾಸ್ ಆಯ್ತಿಂದ ಬಕ್ಕೊಂದು ಕೋಟಿ ನಮ್ಮ ಪ್ರಯತ್ನ ಬರೋದು ವಹಿವಾಟ ಹೊಡತ್ತು ಪಾಕದೆ ಎಲ್ಲ ಕಾಂಡೆ ಪೋಪೆನ್ ಕಾಂಡೆ ಬದ್ಮೇಲೆ ಹೋದ್ರೆ ಪಕ್ಕ ಒಂದು ಅರೇಂಜ್ಮೆಂಟ್ ಮಲ್ಪೆನ್ ಎಂಕ ಧೈರ್ಯ ಉಂಡಪ್ಪ ರಾಜಣ್ಣಡ ಧೈರ್ಯ ಉಂಡು ಜವಾಬ್ದಾರಿ ಇಜ್ಜ ಈರು ಕೊರಿನ ಪಾತ್ರ ತಪ್ಪವನಾರ ಅತ್ತೆ ಇಂದು ರಾಜಣ್ಣ ಎಂಕ ಧೈರ್ಯ ಉಂಡು ಅವ ಯಾನ ಆತರ ಪಾತ್ರದೊಂದು ಆದತ್ತೆ ಅರ್ಜೆಂಟ್ ಫಾರೆಂಡು ಬೈಯಡ್ ಬರ್ರ ಇದ್ದೀನಿ ಎಲ್ಲ ಕಾಂಡ ಬರ್ತಾ ಅವೇ ಬರ್ತಾ ಖುಷಿ ಟುಪ್ಪುಲೆ ಮಗಲ ಬರ್ತೆ ಅವೇ ಸೋಡದ ಲೆಕ್ಕ ತೆಗೆದ್ರತ್ತ ಅಂಚ ಅದು ಬಚಾವ್ ಇತ್ತ ಸರಿ ಇಲ್ಲ
ಪಾರ್ಬತ್ತೀನಿ ಒಂಚೂರು ಬೇಲೆ ಅರ್ಜೆಂಟ್ ಬೇಲೆ ಐಕ್ ಕೊಡದೆ ಪಾರ್ಬತ್ತೀನಿ ಇದು ಐಕ ಪಾರ್ಬತ್ತೀನಿ ಯಾನ್ ಅವಳು ಕವರ್ 200 ರೂಪಾಯಿ ಕೊಡ್ತೆ ಮದ್ಮೆ ದೀದ್ ಬರ್ತಾರೆ ಇರು ಪಂಟಿನಕೇನಿ ಯಾನ್ ಪಂಟಿನಕೇನಿ ಈ ಕವರ್ ಕಾಸು ಕೊರಿಯತ್ತ ಕವರ್ ಬತ್ತೊಂದು ವಾಲ್ದುಲೈ ಪೋಯ್ ಆತು ಕೊಡ್ತಾನಾಗ ಓಲಾ ಇತ್ತಿನ ಗಿಡಿ ಒಂಜಿ ವಾಲ್ದುಲೈ ಬತ್ತದ ಎನ್ನ ಕೈಟಿತ್ತಿನ ಕವರ್ ಬತ್ತೊಂದು ಪೋ ಯಾನ್ ಈರ್ನ ಕೈಟ್ ಕೋರಿದ ಕಿನ್ನಿ ಕೊಡ್ತೀನಾ ಕವರ್ ಕೊಡ್ತೀನಾ ಅವಲ್ ಗಿಡಿಟಗೆ ನೆಂಡೆ ನೀನು ಸಾವನಿಗೆ ಎಣ್ಣೆ ಅಯ್ಯೋ ಅವನ್ ಈರಿದ ಪಾರ್ಬತ್ತಿಂದ ಹೆಂಗ ಪೋರ್ತು ಲೋಕಚ್ಚಿ ಗೊತ್ತು ಮಾತ ಕೇಳುತ್ತಿಲ್ಲ ಯಾನು ನೀಕ ಸೀದಾ ವಿಷಯ ಬಂಪೆ ಯಾನು ಚೂರು ನಿಂಗಿದಿತ್ತೆ ಗಂಗಸರ ಬಡ್ಡಿತ್ತೆ ನಾನು ನಾಲ್ ಜನ ಎದುರು ನಾದುರತ ಐಕಿ ಮೇಡ ಪಂಡೆ ದಾದಲ್ಲ ಪುಟ್ಟು ಬತ್ತೊಂಬಲ್ಲ ಮಾರೆ ತಿಂಪೆ ಅಮ್ಮಗಂಡ ಗೊತ್ತಾಗ್ತದೆ ಬಾಯಿ ವಾಸನೆ ಬರ್ಬಿಗೆ ಪಂಡದಿ ಮಾ ಕಡಪಗೆ ಬೆ ಪಾರ್ ಹೋಗಿ ಪುಟ್ಟು ಬತ್ತೊಂಬತ್ತೆ ಬೆಡ್ಲ ಜಾಮಲ ಬೆಡ್ಡಿಗೆ ಜಾಮುನು ಈಸಿ ತಿಂದೆ ಬುಕ್ಕು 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 ಶುರು ಮಾಡಿ ಸಿ ಮೇಲೆ ಲೆತ್ತಿಗೆ ದಾದ ಬೇಕಾಗಿ ನಿಂದು ಹಿಂಗೆ ಬೆಡ್ ಕಡೆ ಬೆಡ್ ಸಮ ಅಡ ಜಾಮ ಕಡೆ ಜಾಮ ಮಂಡೆಗೆ ಬಾಣ ಜಲ್ಲಿ ಆಯ್ತು ಹೋಗಿ ಇವ ಕತ್ತಡವಲ್ಲ ಚಾ ಒಕ ಈವೆ ಕ್ಲಾತೆ ಒಂಜಿ ಪೋಯಿನ ಅಲ್ಪ ಚೂರು ಡೀಸೆಂಟ್ ಗಿಪ್ಪೊಂಡು ಬಂದಿ ಇನ್ನ ಮಂಡಿ ಡಿ ನಡುವೆ ಯಾರ ಯಾಪದಲ್ಲ ನೆರಣ ನೀನು ಅಕಲ್ ಬೈದಾರ ಹೋ ಆತು ಬೇಗ ಅತಿ ಮಾತಿರ್ಲಿಲ್ಲ ಎತ್ತಕ್ ಲೈಕ್ ದ ಫಂಕ್ಷನ್ ಆಪುಡು ನಮ್ಮ ಇಲ್ಲಡ ಒಂಜಿಲ ಫಂಕ್ಷನ್ ಆಪು ಜತಿ ನಮ್ಮ ಜಾತ್ರೆ ಆಗುಗನ ಆಟ ಹೋಗಣ ಅಯ್ಯೋ ಯಾನ್ ಅವು ಪಂಡಿನೈತೆ ಮಗ ಬೇಕಂದಿನೆ ಮದ್ಮದಿ ತೋರ್ಸಾಂಡು ಒಯ್ಕಲ ಕೇಶವನ ಸೊಲ್ಲ ಏನಿ ಕೇಶ ದೇವೇರಿ ಅಂತ ಮದ್ಮಲ್ ಬತ್ತೆರ ಮದ್ಮಲ್ ಬತ್ತೆರ ಮದ್ಮಲ್ ಬತ್ತೆರ ಮದ್ಮಲ ಅವು ಏರ್ದು ಸಮತುಲ ಏಟ್ ಮಲ ಜನ ತಿನ್ಬೆ ಹಲೋ ಎನ್ನ ಮೊಬೈಲ್ ಎನ್ನೆಚ್ಚೆ ಓಲ್ಲಗೆಪ್ಪೆ ಅಂಕೋ ಏಟ್ ಭಯಂಕರ ಮಲ ಜನ ಬನ್ನಿ ದಾದಿ ದನೆ ಜಲ್ಲಿ ಬತ್ತಿನ ನಿಮ್ಮೆ ಕಾಂಟ್ರಾಕ್ಟ್ ಆತಿ ಏಟ್ ಲೋಡ್ ಜಲ್ಲಿ ಬತ್ತಿದೆ ಬೋ ಮಲ್ಲ ಬಿಲ್ಡಿಂಗ್ ವಸಂದಿ 5 ಲೋಡ್ ಜಲ್ಲಿ ಬತ್ತಿನ ಬೋ ಮಲ್ಲ ಜನ ಆತಿ ಎಂಕ 5 ಲೋಡ್ ಜಲ್ಲಿ ಬಿಚ್ಚಣ್ಣ ಅಪಡ ಬತ್ತ ಲೋಡು ಒಂಜಿ ಸಿಂಗಲ್ ಜಲ್ಲಿ ಬೋಡು ಜಾಗ ನಾಯಿ ಕಲ್ದಕ್ಕರೆ ಬಗ ಜಲ್ಲಿನೆ ಕಿರೆ ಗೋರಿಗಟ್ರೆಂಡ ರಾಂಗ್ ನಂಬರ್ ಬಾಂದಿಲೆ ಅನ್ನಗೆ ನೋಡು ಮಲ್ಲ ಬಿಲ್ಡಿಂಗ್ ವಸಂದಿ ತುನಗ ಒಂಜಿ ಜಲ್ಲಿ ಗಡ ಪಡ್ಲೆ ನಾಯಿ ಕಲ್ದಕ್ಕರೆ ಸಾವನಿ ನನ್ನಮೆ ಈರೊಂದು ಜನನೇ ಮಾತ್ರ ತೋಟನಿಕ್ಕೆ ಈತು ಬೀಟಿ ಉಪ್ಪನಾಗ ಅನ್ನಮೆ ಮರೆ ಪಕ್ಕುಡಿ ಏನ ಮಂತಾರಿ ಮದ್ಮೆ ದಲ್ಪ ಪೂರ ಎಂಕ್ಲೆ ಸುಧಾರ್ತ ಕೊರ್ಪ ಅಂತಿಜಾರ ಇನ್ ಇತ್ತರ ಸುಧಾರ್ತ ಕೊರ್ರೆ ಹೆಚ್ಚಿಗೆ ಯೋಚಿಮಿ ಅವಲ್ಲ ಸುಧಾರ್ತೀನಿ ಯಾನಿ ಮೂಲ ಸುಧಾರ್ತಿ ಇದೇ ಬಾದ್ 100 ರೂಪಾಯಿ ಆಯ್ತು ಬಾದ್ರೆ ಇದೇ ಬಾದ್ ಬೈದ ಅಕಲಾಕಲ ಪೊಂಜಿ ಎಲ್ಲ ಸುರಾನಲ್ಲ ಲಕ್ಷ್ಮಿಕ್ಕ ಮದ್ಮೆದಡಿ ನಿಮ್ಮಲ್ಲನ ಕಂಡಲಿ ಬೈದು ತುಯರಿ ಅಂದದಿ ಆ ಏತು ಪುರ್ಲ ತಿನತ ಅಂದಿ ಆಂಡ ಆ ನಮಸುಡ್ತಿಯೇನಾ ನಮ್ಮ ಆಯನ್ ಪೀಸ್ ಹತ್ತಿಗೆ ಆಲ ತರೇಟ್ ಜಾಸ್ತಿ ಉಂಡುದಿ ಪೇನ ಪೋಪರ ದೆಪ್ಪರೆ ಮಣ್ಣ ತೊಡಕಿ ಆಲ ತರಕ್ಕೆ ಜಾಸ್ತಿ ಪುಡೇನನಿ ಕಂಡಡಿ ಸಾಫ್ಟ್ವೇರ್ ಗೆತ್ತ ಮೂಲಂಜುಂಡು ಅಂಡರ್ ವೇರ್ಗ್ಲ ಕತ್ತಿ ಚಟವಾಡ ಜನ ಬೇ ದವಾತಿ ಅಕ್ಕ ಮದ್ಮೆ ದರ್ಪೆಂದ ಕಂಡನಿ ಪುರ್ಲು ತೋಜುಡ್ ಬಂದು ಬಾಡಿಗೆದ ಸೂಟ್ ಬುಟ್ ಪುರ ಕೊಡ್ತು ಬಾಡಿಗೆ ದನ ಚೆಕ್ ಆತು ಶೋಕ್ ತಂಗೆ ಪಾಡ್ದು ಆ ಮದ್ಮೆದ ಹಾಲ್ ದಲ್ ಪಿರಣ್ಯ ಮರ ಇತ್ತಿಸಿ ಕೊಂಕುದ ಐಕ್ ಹೊರಗದ ಕುತ್ತೆ ಮೇಡಿ ಹೋಯ್ತು ತಾಯೇ ಸೈಪ ಮೆಡಿಕಾಯ್ತು ಈ ಬಂಗಡ ಕೋಟ ಆಡಿ ನಾಚಿಗೆ ಸೈವೆಲ್ಲ ತನಿ ಕೆಕ್ಕಿಡಿ ಟೈ ಉಂಡ ತುಲಿಗೆ ಅಂತದೆ ಓಂಡುದಿ ನೇಲುನಾ ಮೂಗುಡು ಸುರಳೆ ಬತ್ತಿಂದ ಇಟ್ಟು ಹುಚ್ಚು ತಕ್ಕಿರಿ ಈ ನಿನ್ನ ಕುಟುಂಬದ ಪೂರ ಲೆತ್ತಂಬೋದು ಬಂದೆ ತೈಲವೇ ಅಯ್ಯೋ ದಾದ ಈರ್ ಬಕ್ಕೊಚ್ಚಿ ಗೊತ್ತುಂಡತಿ ವಿಷಯ ಮುಲ್ಪ ತಾತೆ ಒಂಥರ ಬ್ಯಾಡ್ ಸ್ಮೆಲ್ ಹಲೋ ಮೂಲು ಮಟ್ಮೆದಲ್ಲಿ ಪಟಾಕಿ ಉಡ್ತೀರಾ ಈ ಆತ್ಮಕ್ಕ ಪಟಾಕಿ ಬಿಡ್ತಾ ಇದ್ದ ಆತ್ ಪಕ್ಕ ಬುರುಡು ಅಂಚಿನ ಪೂರ ಬೇಗ ಯೋಯಂಗ್ ಡಿಮ್ ಡಿಮ್ ಇಷ್ಟ ಡಿಮ್ ಮಾಪುಜ ಊರವರ ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ ನಮ್ಮೆಲ್ಲರ ಪ್ರೀತಿ ಪಾತ್ರರಾದಂತಹ ಇವರು ಯಾರು ದಲ್ಲಾಳಿ ಗೋಪುರಣ್ಣನವರು ಇವರು ಕೈಗೆ ಒಂದು ಹಚ್ಚೆಯನ್ನು ಲಯನ್ ಎನ್ನುವಂತಹ ಒಂದು ಹಚ್ಚೆಯನ್ನು ಹಾಕಿದ್ದಾರೆ ಯಾಕಂದ್ರೆ ಶ್ರೀಲಂಕಾದಲ್ಲಿ 9 ತಿಂಗಳು 9 ಡೇಸ್ ಇವರು ಕಳೆದಿದ್ದಾರೆ ಅಲ್ಲದೆ ಫಿಲಿಪೈನ್ಸ್ ನಲ್ಲಿ ಸಹ ಒಟ್ಟಾರೆ ಬಗುಲೊಂದೆ ಪೋಪಿನತ್ತು ಮನುಷ್ಯನ ಒಂಜಿ ಭಾಷೆ ಬೋಡು ಭಾಷೆ ಚಂದನೆ ದೇಶಗೆ ವೇಸ್ಟ್ ಆನಿ ಅಬ್ದುಲ್ ಕಲಾಂ ಪಂಚಿನ ಫಾದರ್ ನಿನ್ನ ಅಬ್ದುಲ್ ಆರ್ ಮಲ್ಲ ಜನ ಮಾರೆ ಅರೇನು ಹೋಲಿಕೆ ಮನ್ಪೊಚ್ಚಿ ನಮ್ಮ ಮದ್ಮೆದ ಅಲ್ಪ ವಾಲ್ದ ಪಿದ್ದಾಡ ಒಂಜಿ ಕಕ್ಕು ಸಿಜ್ಜ ಲಾಯ್ಕು ಕಟಬಾರ್ದೇರಿ ನಿನ್ನ ಕಟ್ಟಬಾರ್ದಿರ್ಗು ತೂದೀನು ಏರ ಮೂಜಿ ಕಾಸ್ತ ಈತು ತೋರಿಸ್ತದ ಬೈ ಯಾನ್ ಬೊಕ್ಕ ಅಂಗಿ ಕುಂಟು ಎತ್ತದ ಮೈ ಪುಡು ಪುರ ಅರ್ಥ ಬರ್ತೀನಿ ಯಾನೆಂಜಿನ ಕಕ್ಕುಸ್ ತೆಕ್ಕುನೇನ ಯಾನೆಂಜಿನ ಕಕ್ಕುಸ್ ಕ್ಲೀನರ ಮನುಷ್ಯನ ಒಂಜಿ ಸೆನ್ಸ್ ಬಂದದ ಬೋಡು ಹೌದಾನೆ ಪೊಣ್ಣು ಪೊಂಜೋರು ಪಿದೆ ಉಂಟುದೀನಿ ಪೋಲೆ ಮದ್ಮಾಯ ಮದ್ಮಾಲ್ ಬರೊಂದುಲ್ಲೇರು ಕುರಿ ನೀರ್ ಕಲ್ಲೆ ಪೋಲೆ ಬಿತ್ತಲ್ ಕುಚ್ಚು ಬೈತಿಲಿ ಕುಚ್ಚು ಬರ್ರೆ ಯಾನೆಂಜಿನ ನಾಗಮಂಡಲ ಮಲ್ಪಾಡ ಮದ್ಮೆ ಮದ್ಮಲಿಗೆ ತೆಲಿ ನೀರು ವಾ ನೀರ್ಲ ಅವಡವರ ಬೇಗ ನೀರು ಬರ ಶ್ರೀಮಂಗಳೇ ಗೌರಿ ಮದಿಮಾಲಿನಿ ಭಕ್ತಿ ಗೃಹಲಕ್ಷ್ಮಿ
ಇನ್ನ ಮಗಳೇನು ಹಿರಿಯರದು ಪೊರ್ಲು ಹಿರಿಯರು ಜಾಸ್ತಿ ಮೋಕೆ ನಮ್ಮ ಪ್ರಕಾಶ ಮಲ್ಪ ಇದಾಲ ಮಂಡೆ ಬೆಚ್ಚ ಮಲ್ಪ ಚಾವೆ ಎನ್ನಾತಿಗೆ ಕೂಲಿ ಬೇಲೆ ಹೋಗುತ್ತೆ ಈರ್ಗೊರ್ನ ಐಡಿಯರ್ ಹತ್ರ ಇನ್ನೊಂದು ಬಿಸ್ನೆಸ್ ಮ್ಯಾನ್ ಲಕ ಕುಕ್ರಣ್ಣ ಮಸ್ತ್ ಥ್ಯಾಂಕ್ಸ್ ಕುಕ್ರಣ್ಣ ಇರ್ನ ಉಪಕಾರ ನೀನು ಏಪಗ್ಲ ಮಾರಪುಜಿ ಕುಕ್ರಣ್ಣ ಕಾಸು ಕರೆಕ್ಟ್ ಉಂಡ ಪ್ರಕಾಶ ಯಾನ್ ಇತ್ತ ಉಲೆ ಕೊನೇನಿ ಅವು ಕ್ಯಾಶ್ ದ ಬ್ಯಾಗ್ ಅತ್ತು ಅವು ಕುಂಟದ ಬ್ಯಾಗ್ ಕ್ಯಾಶ್ ದ ಬ್ಯಾಗ್ ಕ್ಯಾಶ್ ದ ಬ್ಯಾಗ್ ರಾಜಣ್ಣಗೆ ಇನ್ನಿತ್ತ ದಿನ ಕೈ ಕಟ್ಟನಿಗೆ ನಾನು 10 ದಿನ ಕೊರುವೇರಿಂದ ಮಂಡೆ ದಾದಿ ಕುಕ್ರಣ್ಣ ಇಂಚ ಮನೋಚೇಂದಿ ಇಂದ ಇತ್ತಿನ ಕಾಸನ್ನು ಮಾತ್ರ ಅಕ್ಲೆ ಬಸ್ಗೆ ಅಡ್ವಾನ್ಸ್ ಕೊಡ್ತೀರಿ ಆ ಕಾಸು ತಿಕ್ಕೊಂಡು ಇನ್ನು ಅಕ್ಕಳು ಕಾಲ್ ತಗೊಂಡು ಕಾಲ್ ಮಾಡ್ತಂದ್ರೆ ಯಾರು ಸ್ವಿಚ್ ಆಫ್ ಇದು ಬೊಕ್ಕ ಕೊಡ್ಕ ಎಂಚಾಟಲ್ಲ ಆಟ ಪಾತಿರ್ಲಿ ಕುಕ್ರಣ್ಣ ಅಂಚತ್ತ ಪಕ್ಕು ದಾಯಪನ್ನಗ ರಾಜಣ್ಣ ನೀ ಕೋಟೆ ತೂಪಿನತ್ತೆ 6-8 ಜನ ಕೊರ್ನೆ ಪಾತ್ರ ಒಂದು 6-8 ಜನ ಅಕ್ಕಳು ಕಾಪಿರಿ ಕುಕ್ರಣ್ಣ ನಾನು ಬರ್ಬಾದ ಕುಕ್ರಣ್ಣ ಒಂಜಿ ಪಾತಿರ್ಲಿ ಇತ್ತ ಪಕ್ಕು ಸಮಾಧಾನ ಅಂತ ಇನ್ನಿತ್ತ ದಿನ ಕೈ ಕಟ್ಟನಿಗೆ 10 ದಿನ ಕೊರುವೇರು ನಮ್ಮ ಪಾತ್ರದ 10 ದಿನ ಅದು ಕೊರುವೇರು 8 ಜನ ಕರ್ನನ್ನೇ ಯಾನು ಹೋಗಿ ನೆಟ್ಟಿಗೆ ಕಮ್ಮಿಡಾಯಿನಿ ಎಜಿನ ಬೊರ್ಲು ಕಡ್ಪೇರಿ ಅವ್ನು ಅವರ ರಥ ಕಮ್ಮಿಡಾಯಿನಿ ಎಡ್ಡಾದ್ರಲ್ಲ ಖುಷಿ ಒಂದು ದಾಡ ಬಂದಾಗ ಒಂದು ಬೇರೆ ವಿಷಯ ಪಂಡ್ರೆ ಬಕ್ಕ ಹೆಂಗ್ ಬಕ್ಕ ಅಮ್ಮಸೋಡು ನೆನಪಾಯ್ತಿಲ್ಲ ಅರೆ ಗೊಂಚ ಕಾಸು ಒಂದು ಎತ್ತವ ನಾವು ಮಾತ್ಮೇಲೆ ದಿನ ಮಲ್ಲ ಅದು ಎಲ್ಲ ಎತ್ತವ ಡಾಯ್ಕೊಂಡ ಅವ್ರು ಒಳ್ಳೆ ಅರೇಂಜ್ಮೆಂಟ್ ಗೊತ್ತು ನಂಗೆ ನಲ್ಲ ಬೋರ್ಡ್ ಆಯ್ತು ನೆನಪಲ್ಲಿ ಬರಂದು ಬರ್ತೀನಿ ನಾನು పర్మనెంట్ పిదయే చెప్తా అయిపోయింది క్యాటరింగ్ ఎంత చేతండి చోకాతి జా ఒక బాకీ దాకా 100 పంపి నాకు 150 ప్లేట్ బిల్లు అంగడి ఇది వచ్చేಗೆ ಈಟಿಗೆ ಜರ್ಗಂತ ಬರ್ರೆ ಸಮ ಆಯ್ತೀನಿ ಕೊಟ್ಟು ಬಿಡ್ಲಿ ನನ್ನ ಉದಯ ಬೋಲೆ ಮಾರೆ ಪನ್ಪು ನಿಮ್ಗೆ ಗೊತ್ತಾ ಒಂದು ವಿಷಯ ಉಂಟು ನಮಕ್ ಇರುವವರೆಗೆ ಮದ್ನಾತನ ಸಮ ಇದು ಮದ್ನ ಇಬ್ಬಕ್ಕ ಒಂದು ಕಂಡನಿ ಬಡಿದು ಸಂಸಾರ ಮಾಡ್ತಾರೆ ಒಂದು ಮನಸ್ಸಿಗೆ ನೆಮ್ಮದಿಯಿಂದ ಬೋರ್ಡ್ ಆಗ್ತದೆ ಆ ನೆಮ್ಮದಿ ಕ್ಲಿಯರ್ ಅದು ಬಂದೆ ಮನಸ್ಸಿಗೆ ಬೇಜಾರು ಉಂಟು ನಿನ್ನ ಅಮ್ಮೆಲ್ಲ ಎಲ್ಲ ಪಾತಿರ್ದಿ ಈ ಮದುವೆಗೆ ಜೈದಿನಿ 5 ಲಕ್ಷ ರೂಪಾಯಿ ಬದಿಕೊರ್ಪೆ ಬಂದು ನಿಂತಿರು ಯಾರು ಅಂಚದ್ ಎಂಡ ಇತ್ತಿನ ಕಾಸನ್ನು ಮಾತ್ರ ನೀರ್ ತಲಕ ಖರ್ಚು ಮಾಡ್ತಾರೆ ದೋಸೆ ಅಂತ ಪೂರ ತಂದು ಸಾಲ ಸೋಲ ಮಾಡ್ತದ್ದು ಬಸ್ ತಕ್ಲಿಕ್ಕೆ ಅಡ್ವಾನ್ಸ್ ಕೊಡ್ತೀಯ ನಿನ್ನ ಅಮ್ಮೇರು ನೇರ್ದು ಒಂಚೂರು ಖರ್ಚು ಏನಕ್ಕೆ ಕಾಸಿಗೆ ಏನಕ್ಕೆ ಮದ್ಮೆಗ ಮಂಟಪದವಲೇ ಕೊರ್ದು ಕೈದು ಬಂದಿರು ಇತ್ತ ಮದಿಮೆ ಮತಾಂಡು ನನ್ನಲ್ಲ 10 ದಿನ ಟೈಮ್ ಬೋರ್ಡ್ಗೆ ಅಂಡ ಅಕ್ಕುಲು ಕಾಪೇರೆ ಅಕ್ಕುಲು ಕಾಲ್ ನಿಂತು ಕಾಲ್ ಮಂತಂದಿಲ್ಲ ಇನ್ನು ಯಾನು ಆ ಕಾಸು ಕೊಡ್ತೇನೆ ಯಾನು ಬರ್ಬಾದಾದ ಪೋಪೆ ಎನ್ನ ಪಾಡ್ದಿನ ಕಾಸಿನ ಪೋಪುಣ್ಯ ಈತದ ಬೆಂತಿನ എനിക്ക് ದಾದ ಮಲ್ಪಡು ಅವು ಎಂಕಲ್ಲ ಇಲ್ಲದ ಡಾಕ್ಯುಮೆಂಟ್ಸ್ ಒಂಚೂರು ಸರಿ ಇಜ್ಜಿ ಅಂಚ ಬ್ಯಾಂಕ್ ಲೋನ್ಗೆ ಲೇಟ್ ಆಗುದುಂಟು ಅಂಡ ಎನ್ನ ಒಪ್ಪ ಕೊರ್ಪೆಂದು ಬಂದಿದ ಕಾಸನ್ನು ಖಂಡಿತ ಕೊರಂದೆ ಕುಲ್ಲ ಇದೆ ಈ ವಿಷಯ ಎಂಕಲ್ಲ ಗೊತ್ತಿತ್ತು ಈ ವಿಷಯ ದುಂಬೆ ಗೊತ್ತಿತ್ತು ಅಂಡ್ ಎಂದ ದಾಯ್ ಬಂದಿದ್ದೀಯ ಎಂತ ಈ ವಿಷಯ ದುಂಬೆ ಗೊತ್ತಿತ್ತು ನನಗೆ ಮಂಗೆ ಮಲ್ತಾರತ ಮಾತ ಸೇರ್ತಿಯಲ್ಲ ಮಂಗೆ ಮಲ್ತಾರತ ಅತ ಭಾರಿ ಸೋಕದ ಪ್ಲಾನಿಯಾ ನಿಖಿಲ ಅತ್ಯ ನಿಖಿಲ್ ದಾಯ್ ದುಮ್ನೆ ಬಂದ್ ಬರ್ಫಾನ್ ನಿಖಿಲಕ್ಕೆ ಧರ್ಮಗೂ ಮದುವೆ ಹೊಡಿತೀನಿ
ಒಂಜಿ ಬಕ್ರ ತಿಕ್ಕಿಯತ ಮತ್ತೆ ಮಲ್ತು ಬಿಡಿಯ ದಾಲ ಮಲ್ಪುಜೇನ್ ಇಂಚಿನ ಹನೆ ಬರ ಮಾರ ನಿಖಲ ಪ್ಲಾನ್ ಎಂತ ಅಂದಾಜೆ ಹಿಂಗೆ ಜೊತೆ ಈ ಏರೇಡ ಸಾಲ ಸೋಲ ಮಲ್ತದೆ ಇತ್ತಿನ ಪೂರ ಅಡ್ವಾನ್ಸ್ ಕೊಡ್ತೆ ಅವನು ದೋಸ್ತಿ ಎಲ್ಲ ಸಾಲ ಸೋಲ ಮಲ್ತೆ ಮತ್ತೆ ಎಂತ ನಯ ಪೈಸೆ ಇಚ್ಚಿ ನೆಂಗಿನೇನು ಸಾವನ್ ಪಣ್ಣದು ಬುಲಿಕು ನಾನು ಎನ್ನ ಕರ್ಮ ಯಾನೇ ಪ್ರಾಯಶ್ಚಿತವನೇ ഞാൻ ഒരേ ബക്കലൊന്നുമില്ല മോളു 10 ದಿನ ಟೈಮ್ ನಿಂತೀರ ನೀನು 10 ದಿನ ಟೈಮ್ ಕೊರ್ಪೆ ಆಯ್ತಲ್ಲ ಯಾರು ಕೊರ್ಪೆ ಬಂದಿನ ಕಾಸಿನ ಹೆಂಗೆ ಎತ್ತವಳು ಗೊತ್ತಾಗತ್ತ ಆ ಕಾಸಿನ ಎತ್ತವಳು ಒಂದು ಆತನೈತೆ ಈಯನ್ನ ಬುಡಬಿಲತ್ತಿ ಅನ್ನಿನ ಕಂಡಲ್ಲ ಒಟ್ಟಾರಡಿ ಈ ವಿಷಯ ಏನಾಗ್ಲೂ ಗೊತ್ತಾಗಿರಬೇಕು ಅಣ್ಣ ನಿನ್ನ ಅಂಬೆನೆ ಗೊತ್ತವಳು ಅನುಭವ అయ్యో నీ పక్కకు మధ్య నీకు 15 ದಿನ ಆಯ್ತಾ ಆ ಪೊನ್ನೊಂಜಿ ಬೈದಲ್ಲ ಆಟ ಚೂರು ಪಾತಿಡ್ ಬಂದು ನಿಕ್ಲ ಮಂಟಿ ರೀಚ್ ಸತ್ಯ ಬಂಗಾರ ಲೆಕ್ಕ ಪೊನ್ನು ಬೈದಲ್ಲ ಜಿಗಿದತ್ತ ನಾನು ಸತ್ಯ ಅನ್ಪೆ ಹೇರ್ಲ ನಮ್ಮ ಲೆತ್ತಿಗೆ ಉಲ್ಲೇರಾ ಅಲ್ಲಿ ಪುರ ನೀ ಒಣಸಾಂಡ ಒಣಸಾಂಡ್ಲಿ ಇವೇನ ಒಂದು ನಡವಳಿಕೆ ಒಂದು ಪೈ ಇಚ್ಚಿ ಮುರಗೇರ ಒಂದು ಆಕ್ಸಿಡೆಂಟ್ ಆದೇರ ಪೂರ್ತಿ ಆತ್ ಮೇಲೆ ಬಸ್ ಸ್ಟ್ಯಾಂಡ್ ಅಪ್ಪ ಲಾಟ್ಲಿದ ಜನ ಅರೆ ಇಲ್ಲಡೆ ಲೆತ್ತಂ ಬರ್ತದೆ ಬ್ಯಾಂಕ್ ಸಮತ ಬಾ ಏತು ಗುಣಂತ ಪೊನ್ನಿ ಇರೆ ಗ್ಯಾನ್ ತಿಕ್ಕಿಲ್ಲ ಕತೆ ಕರ್ಮ ಸುರ್ಪನಾಗೆ ತಿಕ್ಕಿಲ್ಲ ಗಾತ ತೂಲ ಆಗ್ತಿಗೆ ಅತ್ತೆ ನಮ್ಮನೆ ಪಾತಿರುದಿಲ್ಲ ಈ ಪರಿಮಳ ತಂದೆ ನಲ್ಲ ತೂಚಲಿ ವಾಪೊತ್ತು ಪರ್ಪಲ ವಾಪೊತ್ತು ಪೊಪ್ಪಲ ದೇವಿರೆ ಗೊತ್ತು ನಿನ್ನ ಕೆತ್ತಡೆ ಕುಡ್ಯಾರ ಬಲ್ ಕರೆಂಟ್ ಗೊತ್ತು ಮರ್ಲೆಲ್ಲ ವಾತೇರಿ ಅಂದ ಒಟಾರೆ ಮರ್ಲು ವಾತೇರಂದು ನಿಕ್ಕು ಜೂರಲ್ಲಿ ಅಕೌಂಟ್ ಅಂದ ಮುರನ್ ಬೈ ನಾ ಪೊನ್ನು ಉಲೈ ಬೇವಂತ ಮುಲ್ಲ ನಿಕ್ಕು ಬೈ ಕೂಡ ಸಂಜೆ ನಿಕ್ಕ ಅಂದ ಕಂಡಡಿ ಕೋಳೆ ಮಾತಿತ್ತಿನ ಸೀರೆಲ ಲಂಗಲ ಅಂಚೆನೆ ಉಂಡು ಅವೇನು ಬೇಗ ಅರ್ಥ ಪಾಡ್ಲಿ ಒಕ್ಕ ಮಾತಿಗೆ ಬಲದಿ ನಾವು ಮಾತಿಗೆ ಬಲ ರಾಮು ಎಂಟಲ ಗೊಬ್ಬು ಬಲ ಎಂಟಲ ಗೊಬ್ಬು ಏ ಮರ್ಲಿ ವಾತ ಏನ ಕಡ ಕೇಂದ್ರ ಉಚ್ಚ ಮುಂಗುಲ್ಲ ಗಜ್ಜಿನ ಹೊರನೆ ಹೊರತಾ ಇದೆ ಜರಿಗಳು ಸಂಗತಿ ಕತ್ತಿರಿ ಮೊಲ್ಲ ಅಪ್ಪನೆ ಇಲ್ಲುಂಡತ ಆಕಲ್ಲ ಇಲ್ಲ ಬರಿ ಕಿಟ್ ಮಲ್ಲ ಕುಕ್ಕುದ ಮರ ಎತ್ತೇನೆ ಮರನಿ ಗಾಳಿ ಬರ್ತ ಬತ್ತಿಜ ಐಕು ಕುಕ್ಕುದ ಮರ ಇಲ್ಲಗೆ ಮಾತಿ ಮಾಮೂಲ ಕೊಟ್ಟಾಯ್ ಇದು ಏರ್ಲ ಪಂಪಿನಾಕ್ಲಿದ್ದೀರಿ ಎಂಕುಲಾದಿ ಬೋಪಿನಿ ಎಂಕುಲಾದಿ ಬರ್ಪಿನಿ ಪೌನ್ ಪಾವು ಪೌನ್ ಪಾವೆ ini
ಎನ್ನ ಬಡಿದಿ ಹೆಂಗ್ ಗೊತ್ತಿದೆ ಒಂದು ಬಾರಿ ಈ ಬಗ್ಗೆ ನಡುತ್ತೀನಿ ಬಂದ್ಬಿಡಿ ನೀರು ಈನ ಬಡಿದ ಕುಂಟಾಡ್ತಾರೆ ಪೂರ ಆಡ್ತಿಲಿ ಎತ್ತ ಬರ್ತೀನಿ ಸಾಧಾರಣ ಮಾಡ್ತೀನಿ ನೀರು ಕುಂಟ ಈನೆ ಕುಂಟಾಡ್ತಾರೆ ಒಳ್ಳೆ ಆಡ್ತಿಲಿ ಕುಸಲ್ ಮತ್ತೆ ಒಂದೆಲೆ ಕಪ್ಪಡೆ ತಾಯಿ ಒಂದೆಲೆ ಕಪ್ ನಂದೆ ಕುಸಲ್ ಮತ್ತೆ ಕರ್ಮನಿಗೆ ನಿದ್ರೆ ನಾಡ್ತಾನೆ ನನ್ನ ಇಲ್ಲೂ ಹೋಗುವ ತೀರ್ ನನ್ನ ಹೋಗ್ಲಿ ಎಲ್ಲ ಮಾತಾಡಲಿ ನನ್ನ ಮೆಲ್ಲ ಮಾತಾಡಂಡ ಸಾಧಾರಣ ಎಂಟು ನನ್ನ ಯಾನ ನನ್ನ ರೌಡಿ ದಮ್ ಜಪ್ಪೇನ್ ಹೊರಪಿನಾಜಿ ಇದು ಇದು ಏರೆಲ್ಲ ತಾವು ಬೊಗ್ಗುದಾಕ್ಯಾನ ದೇವರೇ ಏಪಲ ಯಾರು ಸಲಹೆ ಕೊರಂತೀನಿ ಬ್ಯಾಗ್ ಇತ್ತು ಎಂಕೆ ಪದ ಪಾತೆಲ್ಲ ಕಮಟ ಎತ್ತೆ ತುಕ ಪಾತೆಲ್ಲ ತುಕ ತುಕ ತಿಂದ ಪಾತೆಲ್ಲ ಹೊರಪಿನಾಜಿ ತುಕ ಬಾರಿ ಅದು ಎಂಕೆ ಪದ ಮಾತು ಪಾತೆಲ್ಲ ಕಮಲ್ತೆ ಈ ವಾನರ ಮನೆ ಇದೆ ಅಪಗ ನೀವು ಉಪಗ ನಿನಕರ್ತೆ ಗಾಲತ್ತವೆ ಕುಡೆ ನಿನಗೆ ನಿದ್ರೆ ನಡಪೊಂಜಿ ದೇವರೇ ಉಂತದಾರ ಒಂದು ವೇಳೆ ಶುರು ಆಪನಂದ ಫಸ್ಟಿಗೆ ಅನಿಲ್ಲಡ ಬೊಗ್ಲೆ ಕಾಪ್ಲವೆ ಓಂ ನಾಗ ಸುಂದರ ಈ ನಮ್ಮನೆ ಅವಧಿ ಬಾಂಡಲ್ಲಿ ಈ ಪೋಲ್ತಿದ್ದ ತಮಾರೆ ಎಂತ ನಿದ್ರೆ ನಡಪನ ಶುರುವಂಡೆ ಎನ್ನ ಇಲ್ಲ ಬಗ್ಗುವ ಬಲ್ಲ ಮಗ ನಿನ್ನ ನಿದ್ರೆ ನಡಪನ ಮರಳು ನುಂಗ್ತಾ ಇದ್ದಿ ಕಂಡೀಷನ್ ಸಮ್ಮೈತಿ ಅಂಚಾದ ಒಂದ ಟೈಟ್ ಉಂಡ ಅಂಚ ಬಂದೆ ಕೈ ಕೊರ್ಪುಜಿ ಮದ್ಮೆ ಕೈ ಕೊರ್ಪುಜಿ ಏನ ಮತ್ತೆ ಆಪೆ ಮಾರೈ ದಾದ ಬಂದು ನಮ್ಮ ಮುಲ್ ತೊಡೆಗಣ್ಣರ ಬಲಿಪುಗನಯ ಓಡೆ ನಮ್ಮಡೆ ಬಲಿಪುನಿಯ ಎಂಟನೆ ಮೂಲ ಮುಕ್ಕಾಲ ಜಿಂದ ಮಂಡೆ ಚರು ಯಾನೆ ಮೂಲ ಇಲ್ಲದಕ್ಲ ನಾಸಿರ ಬದುಕು ಮರ್ಲೆಲ್ಲಕ ಬಲಿಪುದೆ ನಮಾರೈತಿ ಅರ್ಥ ಕೂಡ ಅರ್ಥವಂತು ಅಮೆರಿಕ ಕಾಲೇಜ್ ಬೋರ್ಡ್ 500 ರೂಪಾಯಿ ಪಾಕೆಟ್ ಮನಿ ಕೊರಂತೀರಿ ಆಯ್ತಾ 100 ರೂಪಾಯಿ ಪೆಟ್ರೋಲ್ ಬಾರ್ದು 400 ರೂಪಾಯಿ ನಿಕ್ಕರ್ಚು ಮಾಡ್ಬೋದು 500 ಯಾನ್ ಮಲ್ಲ ಜನ ಕಾಸ ಎಂದೆನು ಇತ್ತನ ಅವನು ಇನ್ನ ಪ್ರಾಬ್ಲಮ್ ಎನ್ನದು ಪಣ್ಣಿನ ಪಾತೆ ಕರ್ತದ ಈ ಬಾರಿ ಮಲ್ಲ ಸಭೆಗೆ ಇದೆಲ್ಲ ತಪ್ಪೆ ಮಾಡಿದೆ ತಪ್ಪು ನಾನು ಹೊರಗೆ ಮಾಡಿನ ಬಂದ ತಪ್ಪು ನಿನ್ನಲ್ಲೊಂದು ಎನ್ನಲ್ಲೊಂದು ಇವನಿನ ಡ್ಯಾಡಿನಲ್ಲ ಆರ 500 ಕೊರ್ಪು ನಾ 100 ರೂಪಾಯಿ ಕೊಡ್ತೇನ ಆಕಾಶ ಪೆಟ್ರೋಲ್ ಬಾರ್ದು ಯಾನ್ ಎನ್ನಾದ ಗಿತ್ತುದುವೆ ಎಂಕ್ ನಿನ್ನ ಗುರ್ತಾರ್ಲೆ ಜಂಡು ಇಂಚ ಮತ್ತ ಆರ್ಲೆ ಜಂಡು ಹಣೆ ಬರ ಸಮಯ ಕಡೆಕ್ಲ ಅನ್ನೆಲ್ಲ ಬುದ್ಧಿತ ಜಪ್ಪಾಯ್ತ ಪೋದು ಪೋದು ನಿನ್ನಂಚಿತ್ತ ನಂಬ್ಯತೆ ನಮಾರೈ ಇಂಗನ ಚೊರ ಮಂತ್ರೆ ಪುರ್ಸೊತ್ತಿಗೆ ಇಂಗ ಬೇರೆ ವರ್ಪೇನೆ ಬೇರೆ ರಕ್ತಮ್ನೆ ಮಾತ್ರ
ಕರೆಂಟ್ ಆಗ್ನೆಸ್ಗೆ ಪೋಂದಿದ್ದೆ ಓ ಕಾಲೇಜಿಯು ಬೀಜದ ಕಂಪಿಂದೆ ಎಬ್ಬೆ ಬೀಜ ಪೆರೆಸರೆ ನಾನೇ ಆತ ಸಸರ ಬೀಜ ಬೆರೆಸು ನೀನು ಪೋಂದಿತ್ತೇನಾ ಪೋಂದಿತ್ತಿನ ಪೊರ್ತುಕೊಂಡತ್ತ ಯಾನ್ ಬಸುದು ತಿಪ್ಪಿ ಚಪ್ಪನಾಗ ಬೇಲಿಟ್ಟು ನಮ್ಮ ಯಶವಂತಿನಿಜ್ಜೆ ಯಶವಂತ ಏನನ್ನು ಕಾತದೆ ಕುಲ್ಲುಂದೆ ಕಾತದೆ ಕುಲ್ಲುನು ಯಾನ್ ಬಸು ತಿರ್ತಿ ಚಪ್ಪನಾಗ ಯಾನ್ ತರಕಂತ ಪಾಟೊಂದೇ ಪೊಪ್ಪಿದೆ ತೂಪಿನಿ ತುಚ್ಚ ಬಂಪಿಂದೆ ಯಾನ್ ತೂವನ ಕೀತ್ನಿಲೆ ಗೋಲಿ ಬಚ್ಚೆ ಬೆಟ್ಟಿ ದಿಪ್ಪದ ಏತನೇಲಿಯ ಈರೊಂಚೂರು ಗೋಳಿ ಬಚ್ಚಿ ಸೈಜ್ ಎಲ್ಲೇ ಮಲ್ಪೋರ ಅವು ದುಂಬುದ ಮಲಮಲ್ಲದ ಇತ್ತಿದೆ ಇಲ್ಲಿ ಆಚೆ ಈರ್ನ ಆತತಿ ಎನ್ನ ಕತೆ ಕೇಳಲಿ ಮತ್ಬಿಟ್ಟು ದುಂಬುದ ಸ್ಟೋರಿ ನಮ್ಮ ದಿನೇಶ್ ಹೇಳಿದ್ದೀರ ಇಸ್ರೇಲಿ ಪುನಾರು ಎರಡು ಮಸ್ತ್ ಲವ್ ಮಲ್ತೊಂದಿತ್ತೀರಿ ಫಸ್ಟ್ ಗ್ಯಾಲ್ ಕೇನ್ ಪರಿ ಪೋಯ್ಚಿ ಬೊಕ್ಕ ಬೊಕ್ಕ ಎಂಕ್ಲ ಮೋಕೆ ಪುಟ್ಟಿರು ಒಂದು ದಿನ ದಾದಾಪಿನಿ ಆರ್ ಪನಂತೆ ಸೀದ ಇಸ್ರೇಲ್ ಬಲ್ದಿಲತಿ ನಾನಮಿನಿ ಓಲ ಬದ್ದೆಂಕ ಐ ಲವ್ ಯು ಮಿನಿ ಪನುಡಾರು ಜಾಪ್ ಸಿಗೋ ತಿರ್ತುದುಲದಿ ಸಂತೆ ಬೊಕ್ಕ ಯಾನ್ ಬಿಟ್ಪೇನ ನದಿ ಪರಿಮಳ ನಿಕ್ಕಲಿ ಇರ್ಲ ಸಾದಿನ ಪೊನ ಗುಪ್ಪದ್ರ ಕೊರಿ ನೇರಣ ಪನೆ ಯಾನುಲ್ಲತ ಕರೆಕ್ಟ್ ಮಾಸ್ಟರ್ ಜಾಪ್ ಮೊಲ್ಲ ಕರೆಕ್ಟ್ ಪೊನ್ನೊಂದಿಜ್ಜಿಯ ನನ್ನ ಕಾರಣ ಕಟ್ಟೋಡು ಮೊಲ್ಲ ಅಂತೆ ಬರ್ತಿನಾರು ನಿಕ್ಲು ಎಣ್ಣಿಲಕ್ಕದ ಆಲೆಜ್ಜಿ ಅಲ್ಲಿ ಬೇಲೆ ಹೋದು ಟಯರ್ಡ್ ಅದು ಬರ್ತೀನಿ ಈ ಬಲ ಮೌಲ ಈ ಬಲ ದೇವರೇ ಈ ನಮ್ಮ ಪಕ್ಕುಗೆ ಈ ತೆಟ್ಟೆ ಗುಣತ್ತ ಪೊನ್ನು ತಿಕ್ಕಿನ ఆయన ಪುಣ್ಯಂದೇ ಬರುಡು ಅತನೆ ಲಿಂಗಪ್ಪ ಲಿಂಗಪ್ಪ ನನ್ನೆ ಯಾರತ್ತೆ ಕುಮದಿನಿ ಅಯ್ಯೋ ಏಪದಿನ ಮರಪ್ಪನ ಸೀಕ್ ಹೋಗುನು ಅವನದ ಪಾರ ಹೊರಾನೆ ಏಪ ಹೋದವರ ಸಾಗಿದೆ ಹಿಂದಿ ಆರುಲೆ ಕಾತುದಿಲ್ಲ ಯಾರು ಬರ್ತೆ ಕುಮದಿನಿ ಅರ್ಧ ಆಗಿದೆ ಕಾಕುನು ಬಾಜಲ್ ಬರ್ರೆ ಈಗ ಮೋಕಳದ ಬಾಜೆಲ ಇಂಕುದನ ಬಾಜೆಲ್ ಬರದಿನಕ್ಕೆ ಯಾಕೆ ತರ್ರೆ ಶಾಂತಿ ಓತ್ತಿಗೆ ಇಂಕುದನ ಬಾಜೆ ಬರದಿ ಒಂಜಿ ಕೊರಿನ ಪಾತ್ರನು ಒರಿಪಾವಡು ಐಕಾನ ಮನುಷ್ಯತ್ವ ಮಾನವೀಯತೆ ಬನ್ಪೇರು ಒಂದು ಎಂಚಿನ ಅವಸ್ಥೆ ಅತಿ ಯಾನ್ ಸುಳ್ಳು ಪನ್ಪಿನಿ ಹತ್ತು ಕುಕ್ರಣ ಇದು ಯಾನ್ ಬ್ಯಾಂಕ್ ಎತ್ತಿಂದೆ ಫೈಲ್ ತೊಲಿ ಇತ್ತೆ ಮ್ಯಾನೇಜರ್ ಚೇಂಜ್ ಅದು ಬೈದೇರಿ ಆರ್ ನೆತ್ತೊಟ್ಟಿಗೆ ಒಂಜಿ ಅಫಿಡವಿಟ್ ತೀತು ಕೊರ್ರೆ ಬಂತೇರಿ 10 ದಿನ ಲೋನ್ ಪಾಸ್ ಮಾಡ್ತಾರೆ ಎಂಚಿನೆ 10 ಪಂಡದು ಒಂಜಿ ತಿಂಗಳು ಆಜೆ 10 ಪಂಡದು ಆಯ್ ವೈವಟ್ಟು ಇತ್ತಿನ ಕಾಸನ್ ಪೂರ ವೈವಟ್ಟು ಪಾತೆ ಮಂಡ ವೆಚ್ಚಡುಲ್ಲಿ ವರಾಡ್ ರಡ್ಡು ಸಾರಿ ಸಮಾಧಾನ ಮನ್ಪೊಲಿಯೆ ಆಯ್ಲ ಮನುಷ್ಯ ಆಗ್ಲ ಗರ್ವ ಪಂಡದುಂಡು ಆಯ್ ಕೊತ್ತೊಂದುಲ್ಲೇ ಗರ್ವಡು ಇನಿ ಎಲ್ಲ ಪಂಡದು ದೇ ಮನುಷ್ಯನಾಗ ಒಂಜಿ ನಾಲೆ ಎಪ್ಪೋಡು ರಡ್ಡು ನಾಲೆ ಪರವಲ್ಲಿ ಗೊತ್ತಾನತ್ತೆ ಕುಕ್ರಣ ಅಂಚ ಪರೊಚ್ಚಿ ಅಂಚಿಂದ ಜನ ಹತ್ತೇನು ಕಾಸು ಯಾನ್ ಕೊರ್ತೆ ಸುತ್ತ ಈ ರಾಜನ ಪತ್ತವನ ಹತ್ತು ಅಡ ಒಂಜಿ ಚೂರು ಡಿಲೇ ಆಗಿನತ್ತೆ ಯಾನ್ ಬೇಟ ಹೊಡಿಟ್ಲೆ ಟೈಮ್ ಅಂತಿದ್ದೆ ಆಯ್ಚಿ ಆತೆ ಈತನ ಮ್ಯಾನೇಜರ್ ಪಾಸ್ ಮಾಡ್ಕೊಂಡು ಒಂಜಿ 10 ದಿನ ಎಂಚಿನೆ ಇನ್ನ ಮ್ಯಾನೇಜರ್ ಪಾಸ್ ಮನ್ಪುನಾಗ ಏನನ್ನು ಫೈಲ್ ಮನ್ಪೆ ಅವು ಇದೆ ಮಂಡೆಡುಂಡೆ ದೇ ಆಯ್ಚಿನ ನನ್ನ ವಹಿವಟ್ಟು ದಾಯಿಗೆ ಜಪ್ಪೊಟ್ಟು ರಾಜನ್ನ ಒಕ್ಕಡೆ ಜನಲ ಈ ಪಂಡಕ್ಕೇನು ಯಾ ಪಂಡ ಎಂಚಿನ ಪನ್ಪಿನ ಕೆನ್ನಿ ಎಂಚಿನ ಪನ್ಪಿನ ಕೆನ್ನು ನಾನು ಕೇರ್ತ ಪದಿ ಮುಂಚಿನಿಂತ ಸಾವು ಮನ್ಪೆ ಅವೆನ್ ತೋರ ಬರ್ಪದೆ ಇರೇನ್ ಮೋನ ತೋರಲ ನಾಚಿಗೆ ಹಾಪುಂಡೆ ರಾಜನ್ನ ಒಂದು ಕೊರಿನ ಪಾತ್ರನು ಒರಿಪಾವಡು ಅವನ ಮನುಷ್ಯತ್ವ ಗೊತ್ತಾನತೆ ಇರೇಗ ಅವು ಕನ್ನಡ ಎಂಜಿ ಇರು ಪಕ್ಕಡೆ ಜನ ಪಾತ್ರ ಜನ ಬಾಯಡ್ ದಾದಾದ ಬರ್ಪುಂಡಿ ಕೋಲೆ ಪಕ್ಕಡೆ ಅಂದಿ ಅನ್ನ ಇರ್ನ ಇಲ್ಲಡೆ ಪೋಯ ದಾನಂಡಿ ಅನ್ನ ಏತ್ ತಿಂಗಳೊಂದು ಕಾಸು ಬಾಕಿ ದಿಪ್ಪಿನಿ ಕೇಬಲ್ ನಿಗ್ಲೆ ಒಂದು 300 ರೂಪಾಯಿ ಕೊರ್ರೆ ಗತಿಗೆಟ್ಟು 300 ಏತಾತಿಜಿ ಅನ್ನ ಯಾರು ವಸೂಲು ಮಲ್ತೆ ದಾನಾಡು ಪೊಂಜೋಲ್ ಇತ್ತಿನ ಪೊಂಜೋಲ್ಡೆ ಈರು ಪನೋಡಿತ್ತಿರು ದಂಕಿ ಬಾರ್ ದೇತೊಂಡೆ ದಾನಾಡು ನಿಗ್ಲೆ 24 ಗಂಟೆಲ ಕೇಬಲ್ ಕನೆಕ್ಷನ್ ಬೋರ್ಡು 300 ರೂಪಾಯಿ ಕೊರ್ರೆ ಗತಿಗೆಟ್ಟು ನಿಗ್ಲೆ ದೀಲೆ ಫೋನ್ ದಿಲೆ ಅವು ತುಂಬಾಂಡು ಕಾಸು ಬಾಕಿ ದಿಪ್ಪಿನ ದೀಲೆ ಸಾಂತಿ ಸಾಂತಿ ಮುಗ್ಲೆ ಅದೇ ಯಾನ್ ಕೈಕಂಬೋ ಶಾರ್ಟ್ ಕಟ್ ಉಂಡ ತುಪ್ಪಿನ ಮಾಡಿ ಅಜನ ಕಾಸು ಕೊರ್ಪೆ ಬಂದಿ ನೀನಿ ಗುರುನತಿ ಪಂಡ ನಮ್ದು ಜಪ ಇತ್ತ ಯಾನ್ಲ ರಾಜನ್ನಲ್ಲ ಒಟ್ಟಿಗೆ ಬರ್ನಿ ನಾ ಉಡಂಡ ನೆರೊಂದೆ ಬೈದಿನ ಆ ಜನಕ್ಕೆ ಯಾಪೆ ಕೊಡ್ತು ಯಾ ಪಂಡ ಆ ಇತ್ತಿನ ಕಾಸನ್ ಪುರ ವೈವಟ್ಟು ಪಾರ್ದೆ ಒರಿಯನ ಬೇನೆಗೆ ನಮ್ಮ ಸ್ಪಂದನೆ ಮನ್ಪೊಡಿ 10 ಪಂಡದ ಈ ಏತು ದಿನ ಅಂಡದು ಪಂಡದ ನಾಯಕನೇರ್ಲಕ ನೇರಿಯ ನೆರ್ನ ಬೇಜಾರ್ಲಾಪುಂಡಿಯ ಎಡ್ಡೆ ಜನ ತಂದು ಈತು ಪೂರ ನೆರ್ನ ಕಾರಣ ಆ ಕೇರಿದ ಒಂಜಿ ಪಾತ್ರ ದಾದ ಗೊತ್ತುಂಡ ನಾನಲ್ಲ ಒಂಜಿ 10 ದಿನ ಬೋಡಿಗೆ ನನ್ನ 10 ಮಾತ್ರ ನನ್ನ 10 ಕರಿಂದ ಬಿಲ್ಕುಲ್ ಎಂಕುಲು ಉಂಟು
ಪ್ರಕಾಶ ಮತ್ತೆ ದಾದ ಇನ್ನು ಮತ್ತೆ ದಾದ ಇರೇ ದಾಲ ಗೊತ್ತಾರ್ನೇಜಿ ಮಲ್ಪುನೆ ಪೂರ ಮಲ್ತುದಿ ಇತ್ತೆ ಕಲ್ವೇರ್ಲೆಕ ಅದ್ನು ಮತ್ತೆ ದಾದ ಅಲ್ಲ ಎಂಕ್ ಬೊಡೆದಿ ಬೊಚ್ಚಿ ಬನ್ಯನ್ ಲತಬೋಲೆ ಈ ಇಂಚಿಂತ ಎಂದು ಯಾನ್ ಎನ್ನುದಿತ್ತು ಜಿಮ್ಮೆ ಈರ್ ಬಾರಿ ಮಲ್ಲ ಸುಬಗಿ ಇರಕ್ಕೆ ಕಾಸ್ ಕೊರ್ರ ತೀರದಿನರಿಗೆ ಬದಿತ ವಹಿವಾಟದೆ ವಹಿವಾಟು ದಾಯ ಬನ್ಯನ್ ಮದುವೆ ಪಣ್ಣ ನಿಕ್ಕು ವಹಿವಾಟ ವಹಿವಾಟೆ ನಾನು ಮದುವೆಗೆ ವಹಿವಾಟಿಗೆ ಮಾಡೋದು ಮದುವೆಗೆ ಜಾಯ್ತೀನಿ ಎನ್ನ ವಹಿವಾಟು ಲಗಾಡಿ ಗೆದ್ದಿದ್ದಾರ ಅಣ್ಣ ಮಗಲ್ ಸೇರಂದು ಎನ್ನ ಲೈಫ್ ಗೊಬ್ಬಿದ್ದಾರೆ ನೀವು ಅಂಚ ಪಾತ್ರ ಚಿದಾನೆ ನಿನ್ನ ಲೈಫ್ ಎಂಕುಲು ಗೊಪ್ಪದಿನತ್ತು ಈ ಎಂಕಲ ಲೈಫ್ ಗೊಪ್ಪೊಂದುಲ್ಲ ಬಾರಿ ಸೋಕು ಪಾತ್ರ ಕಾಸ್ ಕೊರ್ರೆ ಗತಿಗೆ ತೀರೇಗೆ ಪಿರ ಯಾನ್ ನಿಕ್ಲ ಲೈಫ್ ಗೊಪ್ಪದಿನ ಅದೇ ಕಾರಣ ಇನ್ನ ನಾಳೆ ಎಂಚ ತಿರ್ಗುಣು ಮಾರ ಈರು ಸಂಸಾರ ಸ್ಥಾಯರವಲ್ಲಿತ್ತು ಈರು ಪೊಲಿಟಿಷಿಯನ್ ಹೊಡಿತೀನಿ ದಾವಲ್ಲಿಗೆ ಏನನ್ನು ಮಂಗಟ್ಟ ಇಲ್ಲಕೇನೆ ಜನಗಳೆಲ್ಲ ಮಂಗಟ್ಟಾರ ಸೋಕಾತು ಈ ನಮನ ಸುಳ್ಳು ಬಂದು ಬದುಕನೆ ಕಮ್ಮೆ ಮಗಲ್ ಬಲ್ದು ಪ್ರಕಾಶ ಎಲು ಚಂದನ ನಾಳಾಯ್ತು ಒಟ್ಟಾರೆ ಪಾತ್ರ ಚಿದಾನೆ ನಿನ್ನ ಕಾಸುದಲ್ಲ ಕೊರಂದ ಕುಲ್ಲು ಜೈ ರಾಜಂಡೆ ದಾತಲ್ ಬ್ಯಾಂಕ್ ಕೊಡೊಂಚು ಅಚ್ಚಿ ಚಾಯ್ನಿ ಕೊರ್ಪೆ ಬಂತೇನೆ ಅವಳ ಪಾಸ್ ಆಪು 10 ದಿನ ಕೊರ್ಪೆ ಬಂದಾಗ ನಾ ಕಾಸುಗೋಸ್ಕರ ಎನ್ನ ಮಗಲ ಲೈಫ್ ಹುಡುಗಪ್ಪಡ ಯಾವ್ಯಾರ ನಾಟಕ ಪಂಡ ಇನ್ನ ಮಗಳಿಗೆ ಮಾತ್ರ ಲೈಫ್ ಉಪ್ಪುಡು ಎಂಗ್ಲೇ ಪೂರ ಬದುಕೇಜ್ ಗೊತ್ತಾಣತಿ ಬದಿತ ಕಾಸು ಕೊರ್ಪೆ ಬಂದದ್ದು ಮಂಗಾತಾದಿನಿ ಈ ಜನ ಪೂರ ಮದುವೆ ಮತ್ತಾಣತ ಇತ್ತೆ 10 ದಿನ ಉದೋ ಕೊನೊಂದು ಕಾತಿಗೆ ಎತ್ತದ ಜನ ಪ್ರಕಾಶ ದಾದ ಮಾರ ಬದಿತ ಕಾಸತ್ತ ಮಾರ ಕೊರ್ಮೇರ ಮಲ್ಲ ಸಂಗತಿ ಈ ನಾಡು ರಾತ್ರಿ ಒಂದು ಬಂದ ಆದ ಆರಾಮ್ಸೆ ನಾವು ಪಾತಿರ್ ಆಡ ಎಂಗಿನ ಆರಾಮ್ಸೆ ಪಾತಿರ್ಲಿ ಎಂಗಿನ ಆರಾಮ್ಸೆ ಪಾತಿರ್ನು ಕಾಸು ಹೋತೀನಿ ಎನ್ನತ ಆರಾಮ್ಸೆ ಪಾತಿರ ಇತ್ತನ್ನ ಈರ್ ಲೆಟಂ ಬಂದು ಸಾಂಕ್ಲೆ ದಾದ ಪಾತಿರ್ ಮೈ ಒಂದು ಕಣ್ಣನ ಬಿಡನೆ ವಿಷಯ ಮಾರ ಒಂದು ಇಲ್ಲದಲ್ಲ ಗೊತ್ತು ಪಾತಿರ್ 4 ಜನ ಗೊತ್ತಾಪಿಲ್ಲ ಲೇ ಸುರುಕು ಇಲ್ಲದಲ್ಲ ಜೆಪ್ಪರೆ ಕಲ್ಪನೆ ಹಾಕಿದಕ್ಲೆ ಬಂದ್ರೆ ಬರಚೀರು ಬಲೆ ಪಾತಿರ ಪ್ರಕಾಶ ಕಾಸುಗೋಸ್ಕರ ಈತ ಮಾತ್ರ ಪಾತಿರದಿಲ್ಲತ್ತ ನಿನ್ನ ಇಲ್ಲಟ್ಲ ಮದುವೆಗೆ ಪ್ರಾಯದ ಬೈದ್ರೆ ಸಂಗಡಿ ನಾಳೆ ಲಗನ್ ಕೊಟ್ಟು ಪಾತಿರ್ಲ ಎನ್ನ ಸಂಗಡಿದ ವಿಷಯ ತಾಯಿ ಬರ್ತೀನಿ ಅದು ಯಾವ್ದು ಅಲ್ಲ ವಿಷಯ ತಾಯಿ ಬರ್ತೀನಿ ಕತ್ತಿಗೆ ಜಾಜನ ಕಾಸು ಕೊರ್ರೆ ಮಲ್ಲ ವಿಷಯ ಬರ್ತಾನೆ ಎಂಚಿನ ಮಾರೆ ಮಲ್ಲನಗೆ ಮಂತಿದಿನ ಮನುಷ್ಯತ್ವ ಒಂದು ನೆನೆದಿನ ಮಾರೆ ಎಂಚಿನ ಏಬೆ ಈಗ ನಿಂಚಳ ನೆನೆದಿನ ಮಾರೆ ನಮ್ಮ ಪ್ರಾಸತ್ತ ಬೇಕಾತು ಕೊರ್ಮೇರ್ ಮಾರೆ ಅರೆ ತುರಗೆ 8 ಜನತಲಕ ತೋಜುರಿ ಮಾರೆ ಕೊರ್ಮೇರ್ ಮಾರೆ ಇರಗೆ 8 ಜನತಲಕ ತೋಜುನು ಮಾರೆ ಆ ಜನ ಎನ್ನ ಕಾಸು ಎಂಕು ಕೊರ್ಪೆ ಅನ್ನದು ಮಂಗಟ್ಟಾತದು ಯಾವೇ ನಿಕ್ಲಿಕ್ಕೆ ಜೋರ್ ತೋಜು ಅದೇ ಎನ್ನಂತೂ ನನಗೆ ಗರ್ವ ಆಗ್ಬಿಡು ಅದೇ ದೇವರು ಮಾತಾಡುಗಳಲ್ಲೇರು ಅರೆ ಮಾತಾಡ್ತು ಉಪ್ಪುನ್ ಗೊತ್ತಾಣತಿ ಅರೆ ಇರಗೆ ಕಾಸು ಕೊರ್ರೆ ತೀರ್ನ ಈರ್ ಕೊರ್ಲಿ ನಮ್ಗೆ ಉಪದೇಶ ಮನೆಯರು ಸುಲಭ ಉಪಕಾರ ಅಲ್ಬೇರವರಿಗೆಲ್ಲ ಸೇರಿ ಎಣಂತೂರು ಅವರು ಆ ಜನಕ್ಕೆ ಬಂದು ಬರೋದು ಕೊಲೆ ಎಂತ ಪಾತಿರ ಎನ್ನ ತಪ್ಪುಗೆ ಆ ಜನ ಕಾಸು ಕೊರ್ಪೆ ಬಂದದ್ದು ಮಂಗಟಿ ಒಂದು ಚಾ ಮಲ್ಕನ ಗೊತ್ತಿತ್ತು ನಿನ್ನದ ಮಂಡೆ ಹಾಲು ಮಲ್ಕೊಳ್ಳೋದು ಗೊತ್ತಿತ್ತು 10 ದಿನಕ್ಕೆ ಎಂತ ತಿರ್ಗಾ ಇರ್ತಲ್ಲ ಅಲ್ಪ ಕಾಸು ಎಂತ ವಸೂಲಿ ಮಾಡ್ಕೊಂಡು ಹೆಂಗ್ ಗೊತ್ತಿದ್ದ ಈ ಜನ ಏನಾದ್ರು ಮಂಗಟಾದ್ರು ನಮ್ಮ ಪಾಪ ಮನಿ ಪೂಜೆ ಏನಿತ್ತು ಮನಸೇ ಮನಸೇ ಈ ಮನಸ್ಸದ ಎಂಚ ಪ್ರೀತಿ ಕಾಸದ ಎದುರು ನಾಶ ಹಾಂಡು ಎಂಚ ರಡ್ಡಾಂಡು ಮನಸ್ಸು ಇನಿ ಮೂಲು ಮೋಕೆಗ ಎಜ್ಜಿ ಬೆಲೆ ಮೂಲು ಮನಸ್ಸುಡೇ ತಳಮಳ ಬೋಡೈ ಜನ್ಮಲ ಈ ಕಾಸು ನಂಕ ಬೋಡ ಬಂದು ಎನ್ನುಲ ಲಬಡು ಜೀವನ ನಾಟಕ ಮಾತಲ ಮಲ್ಪುನು ಬಡವತ್ತೆ अंधेरी रातों में अंधेरी పొద్దుంది ಲೈವಾದ ತಿಕ ಬುರಿಯ ಮಗ ನಿದ್ರೆ ನರಪನ ಮರಣ ಉಂತಾಯ್ಜಿ ಯಾನ್ ದಾಮೆ ಅತ್ತಿ ಓಯ್ ಕುಮೇದಿನಿ ಕಂಪಿದಾಯ್ ರಬಕ್ಕ ದಾದಿ ಕುಮೇದಿನಿ ಮೀನ್ ದಾದಿ ಬಲೆ ಬತ್ತಲ ಹಿರೇಗ ಮರ್ಲೇ ಒಲ್ಲ ಈ ರಾತ್ರಿ ನೀರ್ ಪತ್ತರ ಪಿತರ ಜೆಪ್ಲೆ ತಕ್ ಮೀನ್ ಮತ್ತೆ ಅತ್ತಿಯ ಸುಂದರನೇ ನಿದ್ರೆ ನರಪನ ಬಿದಾಯ ಬೋತಿ ಇತ್ತ ರಪ್ಪ ಬತ್ ನಮ್ಮ ಇಲ್ಲ ಬುಗ್ವೆ ನಿದ್ರೆ ನರಪನ ಮರಣ ಉಂತಾವ ಬಲೆ ನಮಗು ಪಾಪೆ ನಿದ್ರೆ ನಡತದ ಪೋತಿನತಿ ತಾಯಿ ಉಪ್ಪದ್ರ ಕೊರ್ಪರಿಗಿರೆ ಆರ್ ಬಾಪ ಪಿದಾಯ ಜಬ್ರವನ ಯಾನ್ ಜೋರಯ ಕನನ ಗೆದ್ರು ಅನ್ಪಣಿ ಕನನ
ಸೋಕಾಪ್ನತ अंधेरी रातों में मंदेरी పొద్దుండు अंधेरी रातों में मंदेरी పొద్దుండు పోవడు ಈತ ಹಾಕಿಡಲ್ಲ ಈತ ಪದೋಟಿ ಉಂಟು ಜತಿ ಮುಷ್ಟಿ ಕಟ್ಟದಾಕಿಗೆ ಎನ್ನಂಡ ಬೋರಿಜ್ಜಿ ಅಸ್ರಪ್ ವಾಲ್ ಪಾಟಿದ ಮುರನಿ ಮೂಜಾರ್ ಸಾರ್ ಓದೆತನ ಬೋರಿ ಓಡೆ ಹೋತುಂದೆಜ್ಜಿಯ ನಾನು ಅಂಬೇಗೆಂಡ ಕೆನ್ನಾಡ ಬೋರಿ ಅವನು ಬೋರಿಜ್ಜಿ ನಿಕುಲ್ದೆ ರಾತ್ರಿ ಓ ಎನ್ನ ಬೋರಿ ನಿಕುಲ್ಲಕ್ಕದಿನಯ ರಟ್ಟದಿನೊಳಗೆ ಬೋರಿಜ್ಜಿ ಅನ್ನ ನಿಕುಲ್ಲಕ್ಕ ನಿಕುಲ್ ಓ ನಿಕು ಟೆಂಪ ಕಾಪು ನಿಕುಲು ಓ ದೇವರೇ ನಾನು ಊರಿಕ ನಾಡಬುಲ್ಲ ಅನ್ನ ಬುಲ್ಲನೆ ನಿಕುಲ್ ಟೆಂಪ ಮಾಡೋದು ಕಾದು ಬಂದಿರ ಬುಲ್ಲ ಓ ಬುಲ್ಲ ಮಣಿಪುಜಿ ಏತ ಬುಲ್ಲ ಓ ಬುಲ್ಲ ಏತ ಹಾಕದಯ್ಯ ಬುಲ್ಲ ಅಬೆ ಬುಲ್ಲ ಬುಲ್ಲ ಬೀಲ ಓಂಡಿ ಎನ್ನ ಬುಲ್ಲ ಎನ್ನ ಬೋರಿದ ಬೀಲ ಓಂಡಿಯ ಟೆಂಪುಡು ಕೊರೋನಾಗ ಪೊಲೀಸ್ ಹಾಕಲಿ ಗೊತ್ತಾಗ್ಬಿಡತ್ತ ಅಂಚವನು ಬೀಲ ದೇವರೇ ಬುಲ್ಲ ಬಲಗಪ್ಪೆ ಜಬ್ಬೆ ಬುಲ್ಲ ಓ ಬುಲ್ಲ ಓ ಬುಲ್ಲ ಅಮ್ಮ లోకడు జీవన నాటక మాత మాతల మల్పును ಹಲೋ ಹಲೋ ಯಾನಿ ಕೇನುಂಡೆ ಉಂತ್ಯ ದೆಪ್ಪುನೆಟ್ ಅವಸರ ತಾನೆ ಚಟಿದೇವಿ ಸೇರಿದು ದೆಪ್ಪೊಚ್ಚ ಪನ್ನೀರು ಓಲ್ಲರು ಈರು ಓಲ್ಲರೆಂದು ಯಾನ್ ICICI ಬ್ಯಾಂಕ್ ದಲ್ಪೊಲ್ಲೆ ದಾನೆ ಬ್ಯಾಂಕ್ ದಲ್ಪೊಲ್ಲರ ಈರ್ ಬ್ಯಾಂಕ್ ದಲ್ಪದ ದಲ್ಪುನು ಬ್ಯಾಂಕ್ ದ ಬರಿತ ಬಸ್ ಸ್ಟ್ಯಾಂಡ್ ಕುಲ್ದೆ ಒಂತ ಜಾಸ್ತಿ ಆತು ನಡಪೆರ ತೀರ್ಜಿ ಏರು ದಾದೋಸ ಈರಿಗ ತಮಸರ ದಾನೆ ಎಂದೇ ಈರು ಈರು ಈರೊಂಜಿ ಬಾಲೆದ ಅಮ್ಮೆ ಒಂದುಲ್ಲರಿ ಇರಿಗ ಇಲ್ಲಡೆ ಬೇಗ ಬರ್ರೆ ಅಪ್ಪುಜಿ ಇರಿಗ ದಾದ ಬತ್ತಿರುವ ಅಂದ ಕಾಲಿ ದೂರಡುಂತದು ತೂತಿನಿ ಮಾತ್ರ ನೀನು ಅಮ್ಮೆ ಅಂಚಾಯಿನಿ ಪಾತೇರ್ ಬಿಲ್ಲಿಲತ್ತ ಆ ಈರ್ ಪಾತೀರ್ನು ಅಶೋಕೆ ಏರು ಸುಂದರನ ಬುಡಿದಿ ಅಂದೆ ಆರ್ ಮೊಬೈಲ್ ಕೊರ್ದು ಜೈದೇರು ಒಂದು ನಿಮಿಷ ಲಕ್ಕದು ಕೊರ್ಪೆ ನೀ ಲಕ್ಲಿ ಸುಂದರ ಅಲ್ಲಿ ಅಲ್ಲಿ ದಾದಿ ಹಲೋ ಲಕ್ಷ್ಮಿ ಹಲೋ ದಾದ ಪಾತೀರ್ನು ಈರತಿ ಈರೊಂಜಿ ಬಾಲೆದ ಅಮ್ಮೆ ಒಂದುಲ್ಲರೆಂದು ಮಂಡೆಡು ಉಂಡತಿರಿಗ ಅಂದ ಬಾಲೆನ ಪಿದ ಏರ್ನೊಟ್ಟಿಗೆಲ್ಲ ಕೊಬ್ಬೆ ಬಿಡು వచ్చి ಬರ್ಪೆ ನಾವ ಇಗಲಿ ಇರ್ನ ಬಾಲೆ ಇಕ್ಲೆ ಇಲ್ಲಡೆ ಬಲೆ ಇರು ಇದನ್ನೇ ಕಕ್ಕುನು ದೊಡ್ಡ ಮುಳ್ಳುತ್ತಿ ಕೊಂದುನಾ ಪೋ ನೊಪ್ಪು ನಿಂಗೆ ಪೋ ಅಪ್ಪ ಮಕ್ಕಳ ಮಕ್ಕಳ ಮೂಲು ಯಾ ದುಂಬೆ ಕಕ್ಕೆರೆ ಸುಳ್ಳು ಮಾಡ್ತದೆ ಇದು ಆತಿಗೆ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ಒಟ್ಟಿಗೆ ಪೋಯವ ಲೇಡಿ ಕುಶನ್ ಐತಿ ಈ ಕಕ್ಕಿಯ ಪಂಜಿನ ಮಾತದಿ ಶೇ ಅತ್ತಿದೆ ಯಾರ್ ಬಿತ್ತರ್ ಕಕ್ಕಿನ ಮೋಲು ಮುಂಕುದ ಪೊಡಿ ವೈತು ದಾಲ್ನದು ತಿಪ್ಪಿ ಲಪ್ಪೊಚ್ಚಿಂದು ತೂಲ ಮತ್ತೆ ಕಟ್ಟಿದ ಬೂರ್ಜಲಾಲು ಕುಮದನಿ ಕುಮದನಿ ಆಮ್ಲೆಟ್ ಫೋನ್ ಮಾಡ್ತದಿ ಆಮ್ಲೆಟ್ ಫೋನ್ ಮಾಡ್ತದಿ ಸಿಂಗಲ್ ಡಬ್ಬಲ ಇಂಚಿನದಿ ಆಮ್ಲೆಟ್ ನಿಕ್ ನಿಂಕು ನನೇನಾ ಹೌದಿ ಕುಯ್ ಕುಯ್ ಪೋಪಿನ ಆಂಬುಲೆನ್ಸ್ ಫ್ಲೋರೆಂಟ್ ಬೇಗ ಬೇಗ ಮಲ್ತನದಿ ಮಿಸ್ ಕಾಲ್ ಕೊರಿಯ ಮಲ್ಪೆಡು ಮಲ್ಪೆನಾ ಮಲ್ಪೆ ಕ್ಯಾಪ್ಟನ್ ದರ್ಪೆ ನಿನ್ನ ಲವ್ವರ್ ಆಯೆ ಈತೇನೆ ತರ್ಕ ಸತೊಂದ ತೈ ಮಿಸ್ ಕಾಲ್ ಕೊರಿ ಬಿದ್ದ ನಾನು ದುಂಗದ ಕಾಲು ಇಲ್ಲ ದಕ್ಕರೆ
ಈ ಬಾರಿ ಫಾಸ್ಟ್ ಉಲ್ಲ ಲಕ್ ಲಕ್ ಉದರ್ ಮಾತ್ರ ಪರಿಮಳ ಇತ್ತೆ ಒಟ್ಟಾರೆ ನಾದೊಂದುಂಡು ಮುಕ್ಳಿಗೆ ಮುಲಿಗೆ ನಿಂತು ದಾರ ಪ್ರೀಜನ್ ಇಚ್ತಿ ಇತ್ತೆ ಅಪ್ಪೆಮ್ಮೆ ಮೊಬೈಲ್ ಕೊರ್ಪಿರತ್ತ ಪೊನ್ನುಲ ಕೈ ಇತ್ತೆ ದಾಯಿ ಕೊರಡು ಮೊಬೈಲ್ ದಾಯಿ ಕೊರಡು ದಾಯಿ ಮತ್ತೋಡು ಪೊಣ್ಣುಲ್ ದಾಯಿ ಮೊಬೈಲ್ ಮುಟ್ಟೋಡು ಪೊಣ್ಣುಲ್ ಮೊಬೈಲ್ ಮುಟ್ಟಿಲೇಟೆ ಇತ್ತೆ ಅಲ್ಪ ಅಲ್ಪ ಅತ್ಯಾಚಾರ ಅನಾಚಾರ ಮಾತಲಾಪು ಅತ್ತ ಇತ್ತೆ ಮೊಬೈಲ್ ದಾಯಿ ದಾಯಿ ಅಂಚಿನ ಅಗತ್ಯ ದಾದ ಉಂಟು ಅವ್ವೆ ಕೆಣ್ಣ ದಾದ ಉಂಟು ಅವ್ವೆ ಉಂಟು ರೆಡ್ ಮೊಬೈಲ್ ಪತ್ತೊಲಿಯಾ ಎಂಕುಲ್ ನಿನ್ನ ಪಲ್ಲಿ ಪಂದಿ ಎನ್ನಿಲ್ಲ ಎಂಕುಲ ವಿಷಯ ದಾದಂದು ಪಣ್ಣುದೇ ದಾದ ವಿಷಯ ಆತನದು ಪನಿ ಎಂಕುಲ್ಡ ಕೆಪ್ಪನ ಬಿತ್ತಲ್ ಏರಿಗ ಗೊತ್ತು ಜುಜ್ಜುರ್ನೆಲ್ಲ ಪಾತಿರಿ ಈ ಸೈಪಿನ ಹಿಡಿದು ಒಂಜಿ ಬಟ್ಟ ವೀಸ ಎಂಕೋರು ಪಕ್ಕ ಸಾಯಿಲ್ಲ ಏರ್ಲಾದು ಪಡ್ ಆನ ಕೈಕಾರ್ ಪತ್ತು ದಂಡಲ ಮದುವೆ ವಹಿವಾಟು ಬುಡಿ ಒಂಜಿ ಪೋತು ಮಂತದ ಇಪದಾನ ನಾಲಿ ಬೈದು ಅಂದಂದು ಎನ್ನ ಇಪದಾನ ಸೊಂಟಡು ಮುಂಡುತ್ತಿದ್ದನೇ ಬಾರಿ ಬಂಗಾಡು ಅಂದಂದು ಪೊದ್ದು ವಹಿವಾಟು ಬುಡಿ ಅಂದಂದು ಇತ್ತೆ ಅನ್ ಮರೋಡಿಟ್ಟು ಚಿತ್ತಬುಳ್ಳಿ ಮಾರು ಚಿತ್ತಬುಳ್ಳಿ ವಹಿವಾಟು ಅಂಡಲ್ಲ ಪೊದ್ದು ವಹಿವಾಟು ಹತ್ತು ಮೇಲೆ ಅಂದಂದು ಬಲೆ ಅಗ್ಗಾಡು ಕೊರಕ ಅವೇ ಬುಡ್ಪ
ಅವು ಕೇರಳದ ಸೂಪರ್ ಸ್ಟಾರ್ ಅಮ್ಮುಟ್ಟಿಯ ಮರಲ ಅವು ಮುಮ್ಮುಟ್ಟಿ ಆ ಕುಟ್ಟಿ ಅಂಡದನ್ನೇ ಪೆನ್ ಕುಟ್ಟಿ ಅತ್ತಪ್ಪ ಡೈಲಾಗ್ ರೆಡಿ ಪಾಡು ತುಂಪಾಡು ಇತ್ತೇನೆ ಬೋಪುನು ಇತ್ತೇನೆ ಕ್ಯಾಶ್ ವಿಡ್ರಾ ಮಲ್ಪುನು ಸೀದಾ ಬರ್ಪುನು ದಾ ಎಂಗ್ ಪೋರ್ ಪೊರ್ತಾಂಡಿ ಬರ್ಪೆ ಬಂಡ್ರೆಲ ಬುಸದಿಜ್ಜಿ ಬರ್ಪೆ ಓ ಬುಗ್ರ ಕಾಸಾನಾಗ ಎನ್ನ ಪುದರ್ಲ ಉಲ್ಟಾನ ಬೊಗ್ರತ್ ಮಾರೆ ಎನ್ನ ಇಲ್ಲಾಡು ದೀತಿನ ಕೂಕ್ರೆ ಎನ್ನ ಕೂಕ್ರೆ ಇಡಲ್ಲ ಎನ್ನೊಟ್ಟಿಗೂ ಬಾರಿ ಬಂಗೋಡು ಬೆನೊಂದಿತ್ತ ಎನ್ನೊಂಜಿ ರಡ್ಡು ಕೋಟಿಗೆ 5 ಲಕ್ಷ ನಿಕ್ಕೆ ಅನ್ ಕೊರ್ಪೆ ಒಲಾಂಡಲ ಪೋದು ಬೆನಿಯ ಇತ್ತ ರಡ್ಡು ಕೋಟಿಡೆ 5 ಲಕ್ಷ ಎಂಕ ಕೊರ್ಪಿನ ಅಂದತಿ ಆವಡು ಎಂಕ 5 ಲಕ್ಷ ಕೊರ್ಪರತಿ ಕಾಸು ಕೊರ್ಪೆ ಪನ್ನ ನಮ್ಮ ಕತ್ತದ ಕಾರ್ ಬತ್ತಾರ ರೆಡಿ ಇಲ್ಲ 5 ಲಕ್ಷ ಕೊರೋಡು ಮಾತ್ರ ಕೊರ್ಪೆ ಮಾರೆ ಎಂಗ್ ವೈಕ್ಲ ಬರ್ಪೆ ಬಂಡ್ರೆ ಬುಸದಿಜ್ಜಿ ಬರ್ಪೆ ಅತ್ತು ಒರಿಯನ್ ಯಾಪಲ ನಮ್ಮ ಸಸಾರ ಮಂತರ ಬಲ್ಲಿ ಪನ್ಪಿ ನೆಕ್ಕಿ ಒಂಜಿ ಟೈಮುಡು ಆ ಎನ್ನೊಟ್ಟಿಗಿತ್ತಿ ಇತ್ತ ಕಾಸನಾಗ ಯಾನ್ ಆಯನೊಟ್ಟಿಗೆನೆ ಆತು ಮಲ್ಲ ಆಂಡ ದೇವೇರು ಕೊರ್ನಾಗ ಒರಿಯಾಗ ಎಂಚ ಕೊರ್ಪೆ ಮತ್ತೆ ಕಾಸು ಕೊರ್ಪುಜಿ ಪನ್ಪಿ ಜೋಡು ಒಂಜಿ ಬುಡ್ದು ಬೋದಿತ್ತ ಆಯ್ ಮರ್ಲೇನಾ ಅರೆ ಮರ್ಲೇನಾ ಅಂದ್ ಎಂಕೆ ಮಂದರ ಸಾಧ್ಯ ಐತಿ ಬಣ್ಣಗ ನೇಲ್ಯ ರಂಗಭೂಮಿಗೆ ವಿಲಾನ್ ಬತ್ತಿಲಕ್ಕ ಬತ್ತಿ ವಜ್ರಮಣಿ ಲಕ್ಕ ಕೊನೆ 40 ರೂಪಾಯಿದ ಬಾರ ಕಡಿದಿನ ಚಪ್ಪಲ್ ಇಮೇನ ಮುಸುಂಟು ಚಂಡಿ ಬೈಟ ಕರಂಗಿ ಓದ್ಬೋದು ಎಂಕೆ ಬೂರ ಬೂರನ್ನ ಪ್ರಕಾಶ ಓ ಪ್ರಕಾಶ ಪ್ರಕಾಶ ಅಂಗಡಿ ಅಂಗಡಿ ಉಳ್ಳಲ್ಲಿ ಓಡಿರ್ಲ ಪಾರ ಬಿಡ್ತಿದ್ವಿ ಗೊಕ್ಕಣ್ಣ ಅಲ್ಲ ವಿಷಯ ಈ ಒಟ್ಟಾರ ದಾಖಲೆ ಬಿಟ್ಟ ಬೇತೆ ಏರಿಗ್ಲ ಗೊತ್ತು ನಮ್ಮ ಒಟ್ಟಾರ ದಾಖಲೆ ಬುಂಡ ಬೇತೆ ಏರಿಗ್ಲ ಗೊತ್ತಿಜ್ಜಿ ಮಾರಾಯ ಒಂಜು ವೇಳೆ ಒಟ್ಟಾರ ದಾಖಲೆ ಗೊತ್ತಿತ್ತ ನಾಕುಲ್ ಪಿದಾಯ ಪನ ಬರ್ಪಿನ ಜಾತಿ ಲತ್ತು ದಾಯಪನ ನಾಕುಲ್ ಬಂಗಾರ ಜನಕುಲಿಯ ಮತ್ತೆ ಮತ್ತೆ ಎಂಕೆ ದಾಯಿಗ ಪಿನ್ ಪಲ್ಲೆ ಗೊಕ್ಕಣ್ಣ ಯಾನ್ ದಾದ ಅನ್ಯಾಯ ಮಲ್ತಿದ್ದೆ ಎನ್ನಾತಿಗೆ ಯಾನ್ ಬೆನ್ನಂತೆ ಅತಿ ಗೊಕ್ಕಣ್ಣ ಒಂಜಿ ಮೀಟಿ ಬಲಿಂಚ ಒಂಜಿ ಮೀಟಿ ಎನ್ನ ಕಾಸು ಪೂರ ಫೋನ್ ಅತ ಬಲಿಂಚ ಮಲ್ಪಲನ್ನು ಯಾನ್ ಎನ್ನಿದಿಜ್ಜಿ ಒಂಚೂರು ಸಮಯ ಕಾತುಕೊಂಡ ಯಾನೇ ಮದ್ಮೆ ಮಲ್ತದೆ ದಾದ ಮನ್ಪುನ್ ಪ್ರಕಾಶ ಗ್ರಾಚಾರ ಬತ್ತಿನಪ್ಪ ನಮ್ಮ ಪೂರ ಅನುಭವಿಸಿದೆ ದಾದ ಮನ್ಪರ ಅಪ್ಪನ ಬನ್ನು ಮೂಕೆಡ್ ನಂಬಿಕೆಡ್ ನಮ್ಮ ತೂಪ ಆ ನಂಬಿಕೆ ಹಾಕಲು ಒರಿಪಾನೋಲ್ ಬುಡ್ಪಿನ ಅಕಲ ಕೈಟ್ ಉಪ್ಪುನತ್ತ ಗುಗಣ್ಣ ಅವು ಯಾನು ಎರಡು ಪಂದಿತ್ತತಿ ಆನನ್ ಇಲ್ಲಡೆ ಬಿನಿ ಆನನ್ ಇಲ್ಲಡೆ ಪೋಯ ಮಾರಾಯ ಆನ ಇಲ್ಲ ಮಾರಾಯ ನೇಲಿಯ ಕೋಟೆ ಎತ್ತಿಲ್ಲ ಕೊಂಡು ಮಾರಾಯ ಇಲ್ಲದೊಳೆ ಪಾರೆ ವಾಚ್ಮ್ಯಾನ್ ಬುಡ್ನೆ ಎಜ್ಜಿ ಮಾರಾಯ ಎಂಚಿನ ದಮ್ಮದ ಕೈಕಾರ ಬತ್ತೆ ಬುಡ್ಜಿ ಲಾಸ್ಟ್ಗೆ ಆನನ ಆ 100 ರೂಪಾಯಿ ವಾಚ್ಮ್ಯಾನ್ ಕಿಸೆಗೆ ಬಾರ್ದ ಆನನ ಫೋನ್ ನಂಬರ್ ತೋತು ನಾನಾಗ ಫೋನ್ ಬಂತದ ಇದೇ ಬರ್ರೆ ಬಂತಾನೆ ಬರುವಿ ಈ ದಾಲ ಮಂಡೆ ಕೂಕ್ರೆ ಬಂಡೇರಿ ಕೂಕ್ರೆ ಬಂಡ ಯಾನೆನ್ನ ಕೂಕ್ರಣ್ಣೆ ಅಲ್ಪಾರ್ದಿಡೆ ಮುಟ್ಟ ಬರ್ರೆ ಬಂತಾರ ಒಂಜಿ ರೋಡಲ್ಲ ಸಮೊಂಡೆ ಆಯ್ ತುಂಬಿಡೆ ಬಣ್ಣ ಗುರಿ ಗುಂಪಿತ್ತೆ ಇತ್ತೆ ರೋಡ್ ಮಾಲಕ್ಕ ಕುಲ್ದು ಮಾತಿರ್ಲನ್ನು ಕುಲ್ದು ಮಾತಿರ್ಲಿ ಒಂದು ಆನನ ಪೊಣ್ಣನ ಪಲೆ ಪ್ರಕಾಶ ಮಂಡದ ಪೊಣ್ಣನ ಪಲೆ ಇಂಚಿನ ಸೆಕೆ ಕಂಡಬಟ್ಟೆ ಸೆಕೆ ಒಂಜಿ ಗ್ಲಾಸ್ ಕೋಲ್ಡ್ ನೀರು ಬಲ್ಲ ಒಂಜಿ ಗ್ಲಾಸ್ ಒಂದು ಇಲ್ಲಡು ಫ್ರಿಡ್ಜ್ ಇಜ್ಜಿ ಮಣ್ಣದ ಕರತ ನ್ಯಾಚುರಲ್ ಕೋಲ್ಡ್ ಉಂಡು ಐಟ್ ಕಪಗಟ್ಟು ಜಡ್ಡೆ ಎಡ್ಡೆ ಅವ್ವ ಒಂಜಿ ಫ್ರಿಡ್ಜಿಗ್ಲ ಗತಿ ಇಜ್ಜ ಮಾರೆ ಅದೇ ಮರಕೆಟ್ನಾಗ ಅವ ಮಾತು ಸೈಡ್ ಸಂಗತಿ ಬಲಿ ಅವೇ ದೇವರ ಇರೇನು ಲೆಪ್ಪಡಾಯಿನ ಉದ್ದೇಶ ಐತೆ ಮದ್ಮೆ ಅಪ್ಪದೀಕ ಅಂದು ಇರಡ ಮದ್ಮೆ ಯಾಪ ಬಡಿದಿಂದ ಇಲ್ಲಿ ಎಣ್ಣೆ ನಿನಗೆ ಪ್ರಕಾಶ ಸರಿ ಮಾಡ ಅಲ್ಲ ವಿಷಯನೇ ಪನ್ನಿ ಯಾಪ ಬಡಿದ್ದೀನಿ ಎಣ್ಣೆ ಸಾವಿರ ಎಣ್ಣೆ ಅಲ್ಲ ಗುರ್ತೈತಲ್ಲ ಬಾತಿರ ಮನೆ ನಾನು ಆಟಾರಲ್ಲ ಇದ್ದೀನ ಒಂದು ಮಾತಾಡ ಎಂಕ ಪೊಣ್ಣನ ಫಲ ಐತೆ ಇಂದು ಪುರಾಣಕ ಕೋಪ ಬರ್ಪಿನ ಸ್ವಾಭಾವಿಕತೆ ಅಂಚೊಂಚೂರು ದುಡುಕಿ ಅನ್ನ ಎಂಡ ಬಾತಿಯನ್ನ ಈ ಮರ್ಯಾದಿ ಬೋಡ್ ಆಗೊಂದು ಬುದ್ಧಿ ಬಲ್ಲಿ ಯಾ ಡೈರೆಕ್ಟ್ ಮ್ಯಾಟ್ರಿಗೆ ಬರ್ಪೆ ಮದಿಮ್ಯಾರ ಇಂಕ್ಲ ಮನಸ್ಸುಂಟು ಅಂಡ ಇಲ್ಲದಕ್ಲೊಂತ ಕಿರಿಕಿರಿ ಮಲ್ಪೀರ ಅತ್ ಇಲ್ಲದಕ್ಲೆ ನಾನು ಎಂಚಲ ಒಪ್ಪಿಸಾವೆ ಆಂಡ ಇಂಕ 10 ಲಕ್ಷ ರೂಪಾಯಿ ಬದಿ ಕೊಡು ಅದೇ ಅಣ್ಣ ಹೊರನೆ 10 ಲಕ್ಷ ಬಂಡ ಎಂತ ಹೊರನೆ 10 ಲಕ್ಷ ಬಂಡ ಯಾನ್ ನಾನು ಜಿಗರಿ ಗೊಬ್ಬರ ಕೋರ್ತಕ್ಕೆ ಕಾಸ್ಕೆ ನತ್ತಿ ನಿಕ್ಲ ಬೊಂಡಾಗ ಬೋಡದೆ ಯಾನು ಸಡನ್ ಮದ್ಮೈದು ಬೋಂಡ ಅಮ್ಮೇರೆ ನಾನು ಇಲ್ಲಾರ್ದು ಬಿದವಾಡಿ ಅಂದ ತಾಲ ಉಪ್ಪೆರ ವ್ಯವಸ್ಥೆ ಕೊಡ್ಚ ಓಲ್ ಬಸ್ ಸ್ಟ್ಯಾಂಡ್ ಚೆಪ್ಪುನ ಅಣ್ಣ ಇನ್ನ ಇಲ್ಲಡು ಅಮ್ಮೇರು ಪಿದ್ದೆ ಪಂಡ ನಿಕುಲ್ ತ್ಯಾಗಣ್ಣ ಬಸ್ ಸ್ಟ್ಯಾಂಡ್ ಜೊಪ್ಪಡು ಪೊಣ್ಣನ ಫಲನ ಇಲ್ಲಿಜ್ಜ ಭಾವನೆ ಇಲ್ಲಿಜ್ಜ ಮೂಲ ಬತ್ತು ಕುಲ್ಲೋಲೆ ನಮ್ಮನೆ ಇರ್ನನೆ ಇಲ್ಲ
ಜೀವ ಈತ ಮಲ್ಲುಂಟು ಮಂಡೆಡಂತೆ ಬೊಂಡುಲ ಇಜ್ಜತಿ ಮರ್ಲಿಯಲ್ಲಕ ಮೂರು ಬಾತುಗಳು ನೋಡಿಗೆ ನಿಖಿಲ್ ಕಾಸು ಕೊರಡತ್ತೆ ಕೊರೊಡ್ಡೆ ದಯಪಲ್ಲಿ ಪೊಣ್ಣನ ಕಂಡೀಷನ್ ಸಮ ಇಜ್ಜತಿ ಎಂಚ ಕೊರ್ಪರ ನಿಜ್ಜ ಕೊರ್ಪ ಅರೆ ಕೊರ್ಪೇರಿಂದ ಎಕಡೆ ಬಂದ್ಪೇರ ನಾನು ಈತ ಮಾತ ಬಂಡ್ರೆ ಎತ್ತದ ಈರಂಜ ಪರಿಮಳ ತಿಂಗೊಲಾಂಡು ಮಾರ ಅಲ್ಲ ಬಾತ್ ಯಾನ್ ಲೆಪ್ಪು ಲೆಪ್ಪು ಪರಿಮಳ ಏ ಪರಿಮಳ ಏನು ಇದದ ಅಣ್ಣೆಲ್ಲೆಂದು ಬೋಡಿನ ನನ್ನ ಪೋಡಿನ ದಾಲೆಜ್ಜಿ ಅಣ್ಣನ ಮದ್ಮೆ ದಿಶೆ ಪಾತಿದ್ದೆ ಮದ್ಮೆ ದಿಶೆ ಪಾತಿರ್ದೆ ಬನ್ನಿ ದಿಲೀಪು ಮಾರಿದ್ದು ಅಂತೆ ಖುಷಿಜ್ಜ ದಿಲೀಪಿಯ ಈ ಮದ್ಮಾಲು ಇಂಚೆ ತಿಳ್ತೊಂದು ಪೋಡು ನಾ ಉಲೆಪು ಈ ವಿಡಿಯೋ ಮತ್ತೆ ಬರಲಿ ಕಪ್ಪ ಉಲೆಪು ಅಣ್ಣ ಪಾತ್ರ ದಾಲೆಜ್ಜಿ ದಾಂಡದ ಮಾತ ಬರ್ಬೇಡ ಸರಿ ಓ ಅಣ್ಣ ನೇ ಓ ಇರ್ ರೋಡ್ ತೋನೆ ಇಂಚಿ ಬಲೆ ಇರ್ನ ಪುದಾದ ಬಂಡಾರ ಕೂಕ್ರಣ್ಣಿ ಅಣ್ಣೇರೆ ಗುಪ್ಪಡಿ ಇಂಕ ಕೂಕ್ರೆ ಮದಿಮೆದ ಅರೇಂಜ್ಮೆಂಟ್ ಮಾತೆನ್ನ ಆಂಡ 10 ಲಕ್ಷ ಕೈ ಸೇರೋಣ ಜವಾಬ್ದಾರಿ ಇರ್ನ ಎಲ್ಲ ಮದಿಮೆದ ಮಂಟಪಾಡು ಅಂಚಾಂಡು ಇಂಚಾಂಡು ಕತೆ ಕಟ್ಟಿಯಾರು ಮದಿಮೆದ ಮಂಟಪದ ಲಕ್ಕದ ಪೋವೆ ಜಾಗ್ರತೆ ಮಾತಾ ಮಂಡೆ ಬೆಚ್ಚಲೆ ಎನ್ನ ತರತ ಮಿತ್ಯದ ಬೂರ್ಂಡು ದೈವ ಹಾಯ್ 10 ಲಕ್ಷ 10 ರೂಪಾಯಿಗೆ ಎಂದು ಪೋಯ್ಲಕ ಪೋಯ್ ಮಾರ ಎಂಡ ನಾಯ್ ಬಯಸೆಜ್ಜೆ ಪ್ರಕಾಶ ಯಾನ್ ದಾದ ಅನ್ಪುನ್ ಮಾರ ಈ ಗೊತ್ತು ಆ ಪ್ರಕಾಶ ಮಂಡೆ ಬೆಚ್ಚ ಬೆಚ್ಚಿ ಎಂಕ್ ಒಂಜಿ ದನಿ 5 ಲಕ್ಷ ರೂಪಾಯಿ ಕೊರ್ಪೆ ಬಂತನ್ ಆ 5 ಲಕ್ಷ ಎಂಕ್ ಬರ್ಚೆ ಆ ನಿಕ್ಕೆ ಕೊರ್ಪೆ ಬಾಕಿದ 5 ಲಕ್ಷ ಈ ಬಾಸೋ ಬಾಸೋ ನಾಯಕ ನುಪ್ಪಾಡ್ತಿ ಜನ ಕೊರತನ್ನು ಬಾಸೋ ಈ ಚಪ್ಪಲ್ ಎಂಕ ಹಾಕ್ಲೆ ಬಾಸೋ ಈಗ ಅಂಚ ಪಂದ್ರ ಬಲ್ಲಿ ಕೇರಳದ ಅಮ್ಮುಟ್ಟಿ ಪೆನ್ಕುಟ್ಟಿ ಮಮ್ಮುಟ್ಟಿನ ಕೈಡ್ದು ರಡ್ಡು ಕೋಟಿ 19 ರೂಪಾಯಿ ಬಸ್ 19 ಪೋತಿನಾರು ಈ ನಮನೆ ಕಾಸ್ಟಿಕ್ನಾಗಿ ನಮನೆ ಎಸ ಕಟ್ಟರ ಬಲ್ಲಿದನಿ ಈರೆಂಕ 5 ಲಕ್ಷ ರೂಪಾಯಿ ಕೊರ್ಪೆ ಅಂತಾರೆ ಇಂದು ತೂನಗ ಕೋಟು ಇರ್ನ ಕೈಟುಂಡು ಕಾರ ಪಾಡಿನ ಚಪ್ಪಲು ಬಾರ ಕಟ್ಟಿದಿನ ಅವನ್ ಕೈಟ್ ಬತ್ತೊಂದಾರು ಒಂದು ಪರ್ಕಟ್ ಗೀಟ್ ಗೀಟದ ಚಡ್ಡಿ ತೋರ್ಚಾಂಡ ಅಂಚ ಪಂದ್ರ ಬಲ್ಲಿದನಿ ಈರೆ ಕೇರಳ ರಡ್ಡು ಕೋಟಿ ತೆಗಿದಿನಿ ಐಕೆಂಕ 5 ಲಕ್ಷ ರೂಪಾಯಿ ಕೊರ್ಪೆ ಅಂತಾರೆ ಯಾರು ಪಾತರ ಕೊರಿಯ ಓ ರಡ್ಡು ಕೋಟಿ ಓ 5 ಲಕ್ಷ ಇಲ್ಲ ಒಂಜಿಗೆ ಜಾರಿಗೊಂಡ್ರೆ 50,000 ರೂಪಾಯಿ ಗತಿಜಿಯ ಬಾಸು ಮಕವು ಕೇರಳದ ರಡ್ಡು ಕೋಟಿ ಲಾಟ್ರಿ ತಿಕ್ಕಿನತಿ ದಾದ ಪನ್ಪುಡಿಯ ಬಾಸು ಲಾಟ್ರಿದ ಟಿಕೆಟ್ ನಂಬರ್ ತೂದು ಪೇಪರ್ ಓದೊಂದು ಖಾಲಿ ಎಡ್ಮ ನಂಬರ್ ತೂನಾಗನೆ ಎನ್ನ ಮತಿ ಪೋಣಿಯ ಬಾಸು ಎಂಕ್ ಮತಿ ಬನ್ನಾಗ ರಡ್ಡು ದಿನಾಡಿಯ ಬಾಸು ಒರ್ಮುನೆ ನಂಬರ್ ಎನ್ನ ಟಿಕೆಟ್ ಲಕ್ಕದಿನ ಅತ್ತಿಯ ಬಾಸು ಎನ್ನ ತುಂಬದ ನಂಬರ್ ಲಕ್ಕದಿನಿಯೇ 5 ಲಕ್ಷ ಇಜ್ಜಾವ ಮೋಯೆ ಮೋಯೆ ಸೈತೆ ಪೋಯೆ ಇತ್ತ ವರ್ಮ ನಂಬರ್ ಎನ್ಮ ನಂಬರ್ ತೂದು ಏನನು ಕೂಕ್ರ ಮಮ್ಮುಟ್ಟಿ ಅಮ್ಮುಟ್ಟಿಂದ ಲೈದನಮೆ ಮಂಗ ಜಾಪುದಾಯ ಮುಜ್ಜು ಮುಸುಂಟುದಾಯ ಅನ್ನಬ ನಾಟುನೆ ನಿಂದ ಪಾತೆರ್ದು ವೇಸ್ಟ್ ನಿಂದ ಪಾತೆರಲ್ಲ ಗಟ್ಟಿಗೆ ಸೈಯಡ್ ನಿನ್ನದು ದುಂಬುದ ಟಿಕೆಟ್ ತಿಕ್ಕದನತ ಆ ಪುಣ್ಯಾತ್ಮ ಏರ್ ಮಾರೆ ಪಕ್ಕ ನನ್ನ ಬಿಡಿದಿ ಭವನಕ್ಕಾಗಿ ಅಕಲು ಕೋಡಿನಿ ಕ್ಯಾಶ್ ವಿಡ್ರಾ ಮಾಡ್ತದ ಒಲೆ ಇನ್ನು ಶಾಪಿಂಗ್ ಮಾಡ್ತ ಬರ್ಪುನ ಪೊರ್ಲುದುಲಿ
ಐದೇ ಪ್ಲೇನ್ ಬನ್ನಿ ನಾನು ಎಂಚಿನೇ ರಾಜಂಡ ಯಾನತೆ ಕೂಕ್ರಿ ಆರ್ನ ಒಂಜಿ ಈ ಪೊರ್ತುಲ ಕಾಮಿಡಿ ಆರ್ನ ಕಾಮಿಡಿ ಕೂಕ್ರೆ ಅಣ್ಣ ಇರಗಂಡ ಕೈದೇ ಪ್ಲೇನ್ ಬನ್ನಿ ಯಾನು ಉಗ್ಗಪ್ಪಿ ಕೂಕ್ರಾಗೆ ಮರ್ಯಾದಿಜ್ಜಿಗೆ ನನ್ನ ಉಗ್ಗಪ್ಪ ಗುಪ್ಪ ಶಾರದಕ್ಕ ನನ್ನ ನರಮಂಡ್ರ ಒಂಜಿ ಕಾಸಾಯರ ಗೊತ್ತಿಜ್ಜಿ ನಟ್ಟು ನಕಲು ಮತ್ತೆ ಬೆರಿಯವೆ ಅಂದಪ್ಪ ಉಂಡು ಮತ್ತೆ ಉಂಡು ಕಾಕಜಿ ಪ್ರಿಂಟ್ ಆಗಿಡ್ಲೆ ಈರ್ನಡೆಗೆ ಸುರುಪ ಅಂದಪ್ಪ ಬತ್ತಲು ಪಾತಿರತ್ತ ಓ ಆಣ ಆಣ ಬ್ಯಾಕ್ ಅಂದ ಬರ್ಪತ್ತ ವಿಕ್ಲ ಅಪ್ಪ ಪಾತಿರ್ಗ ರಾಜಣ್ಣ ರಾಜಣ್ಣ ಅಂದ್ರೆ ಯಾನಿಗೆ ಕೂಕ್ರೆ ವಾ ಓರ್ಮಂಡ ಓ ಬೋರ್ಮಂಡ ಯಾನಿಗೆ ರಾಜಣ್ಣ ಛೆ ಕೂಕ್ರೆ ಮಾರೆ ನೇರೆ ಪೋದು ಒಡೆ ಮುಟ್ಟ ಅಹಂಕಾರ ಮಾರೆ ಕೋಡೆ ಮುರಾಣಿ ಆ ತಂಗಿಸ್ತ ಚೀರೋ ಪರಾಮುಂಡು ತುತ್ತೊಂದು ಪೋದಿತ್ತಿನ ಜನ ಇನಿ ಸೂಟು ಬುಟ್ಟು ಪಾಡ್ದು ಕೇರಳ ಸರ್ಕಾರದ ರಡ್ಡು ಕೊಟ್ಟಿದ್ದ ದನಿ ಮಾರೆ ಐಕ್ಯ ಪನ್ಪಿನಿ ದೇವೇರು ಕೊರ್ನಾಗ ಏರೆಗೆ ಎಂಚ ಕೆಲವರೇ ಕೊರ್ಪುಜೇರು ಅವಕಲ್ಲ ಅಹಂಕಾರ ಅಡ್ಬೋಪಿನಿ ಕೆಲವರೇ ಕೊರ್ಪುಜೇರು ದಾದ ಮನ್ಪುಣ್ಯ ಪಕ್ಕು ಈ ಪೊರ್ತುಗೆ ಚೌಡ ಮಾಡ ನಮಸ್ಕಾರ ಲೈಫೇ ಚೇಂಜ್ ಅಣ್ಣ ಎಂಕಲ್ ಅಲಕ್ಕ ಚೇಂಜ್ ಆಗ್ತಾನೆ ಇಂಚಿತ್ರ ಒಂಜಿ ದಿನ ಏನ್ ಲೈಫ್ ಬರ್ಪ್ ಮಂದಿರ ಖಂಡಿತ ಎಂಕಲ್ ದೇವರ ಒಂದು ಮಲ್ಲೇಕ ಪವನ್ ಮೇಡಮ್ ಶಾಪಿಂಗ್ ಹೋಗ್ತಾರೆ ಇಲ್ಲ ನೀನು ಬರ್ತೀರಾ ಆಗ ನೀ ಗಂಟು ಗೊತ್ತು ಪೋತಿನ ಪೊಕ್ಕಡೆ ಜನ ಫೋನ್ ಮತ್ತೆ ಪಂಡಿದೆ ಪೋತಿರಿ ಸರ್ ಬ್ಯಾಂಕ್ದ ವಿಷಯ ಪಾತಿರ ಲೋನ್ ಹೊಡಿತು ಬ್ಯಾಂಕ್ ವಿಷಯ ಲೋನ್ ವಿಷಯ ಪಾತಿರ್ತಾನೆ ಬ್ಯಾಂಕ್ ಬಂದು ಪಾತಿರ್ತು ರೋಡ್ ಅವತ್ತಂದೆ ಹೇಳಿ ಯಾನು ಒಂಚೂರು ಪರ್ಸನಲ್ ಹೊಡೆದು ಬಿಸಿ ಇಲ್ಲ ಬ್ಯಾಂಕ್ ಬಂದು ಪಾತಿರ್ತು ಅದಕ್ಕೆ ಪ್ರಕಟ ಈಗ ಒಂಚೂರಂಡಲ್ಲ ಒಂಜಿ ಅಕ್ಕಲಿಜ್ಜ ಮಾರ ಆಯ್ ಪರ್ಸನಲ್ ಪಾತೆರ ಬೈದಿನ ನಿಂದ ವ್ಯವಹಾರನು ರೋಡ್ ಒಂದು ಪಾತೆರುವನ ಒಂದು ಪೂರ ನಮ್ಮನ್ನ ಬಡ್ಕಾವನು ಗೊತ್ತಾನ ಮೊಕ್ಕಲ್ನ ಶೋಕಿಯ ಒಂದು ಪೂರ ಈ ಅಕ್ಕಲಿನ ಪೂರ ಗೆನ್ಪಚ್ಚಿ ಉಲೈಪು ನಾಯಿ ಮರೋಡಿಟ್ಟು ನಾಯಿ ಚಂದಿನ ಎಕ್ಕ ಕೂಡ ನಾಯಿ ಬೈದನ್ ರಡ್ಡು ಕಾರ್ತ ಮಾರ್ಲ ಏರೇಗ ಬಾಂಗ್ ದಿಪ್ಪಿನೇರೇಗ ನೀನ್ ಅಮ್ಮ ಬಾಸು ಎನ್ನ ಸರ್ವತ ತಪ್ಪಾಡ್ ಬಾಸು ಯಾನ್ ಮಲ್ದಿನ ತಪ್ಪುನು ಮಾಪು ಮಲ್ದಿ ಏನ ನೀರ್ ನಂಚಿ ವಯಸ್ಸೊಲ್ಲೆ ಬಾಸು ಏನ ನಂಜಿ ಉಲಾಯ್ಲೆ ಪುಲಿ ಇಂದ ಆಮೆಟ್ಟೆ ಪೋ ಟ್ಯೂಬ್ಲೈಟ್ ದ ಬರಿಟ್ ಒಂಜಿ ಮಲ್ಲ ಮರಂಡು ಐಕ ಬಲ್ದೊತ್ತೊಂದು ಎಲ್ಲಂಜಿ 13 ದಿನ ತನಿ ನಿನ್ನ ಇಲ್ಲ ದಕ್ಕಲು ಕೋರಿಲ ಪುಂಡಿಲ ಬಲಸದು ಉಲಾಯ್ಲೆ ಪೋಯ್ರು ಎಂಗ ನರಮಾಣಿ ಬರ್ಚು ನಡಪೋಡು ಬಾಸು ಅಲಕ್ಕ ಲಾಸ್ ಬಾಸು ಒಂದು 35 ರೂಪಾಯಿ ಇತ್ತಂದ ಕೊರ್ಲೆ ಬಾಸು 35 ರೂಪಾಯಿ ಒಂದು ಕೋಟದ ಬಾಡಿಗೆ ಕೊಡ್ತೀನಿ ಬಾಡಿಗೆ ಒಂದು ಕೊರ್ರೆ 35 ರೂಪಾಯಿ ಕೊರ್ಲೆ ಬಾಸು ಇತ್ತೆ 35 ರೂಪಾಯಿದ ಕೋಟನ್ನು ಬಾಡಿಗೆ ಕಂತದ್ದು ನಾನು ಕೂಕುರ ಓಲ ನಟ್ಟು ತಿನ್ನು ಅಂಚ ಆಯಿಂದೆ ಪಂಡದ ಏಕಾಚಾನ ಲೈದಿನ ಮಂಗ ಆ ಎಂಕ 35 ರೂಪಾಯಿ ಬಿಡು 3 ರೂಪಾಯಿ ಕೊರೆ ನಡಪೊಡಿ ಬಾಸು ಏನನು ವಯಸ್ಸೊಂಜರೆ ವಯಸ್ಸೊಂದು ನಾನು ಕಬಡ್ಡಿ ಬ್ಯಾಚ್ ಮನ್ಪ ಅಂದಲ್ಲ ಲೆಪ್ಪುಜ ಲೆಪ್ಪುಲೇ ಬಾಸು ಲೆಪ್ಪುಜಿ ಮಾ ಲೆಪ್ಪುಲೇ ಲೆಪ್ಪುಜಿ ಲೆಪ್ಪುಲೇ ಹಾನ್ ಪೋಯಿ ಮರಗಟ್ಟಿ ಓ ಆಜಿ ಮಾನವ ಗೋರಿಲ್ಲ ಲಕ್ ನನ್ನ ನೆಟ್ಟೇನೆ ಬುಣ್ಣ ನೆಟ್ಟೇನೆ ಸುತ್ತಾರಂತ ಲಪಡು ಜೀವನ ನಾಟಕ ಮಾತ ಮಾತಲ ದೇವಿರಿ ಈ ಪೊತ್ತುಡಿ ಇನ್ನು ನಾಳೆ ಪೆತ್ತ ಮುಟ್ಟಡ ನೀ ಓ ನಿನ್ನ ಬಾವಿದ ಅಮ್ಮೇರಿ ಧರ್ಮಗೆ ನಮ್ಮೆ ಅಂತ ಬರತ್ತ ರೇಜಿ ಕುಡ್ನ ತೋರಾಪ ಜಾಬಿರಾಬು ಎಂಚಿನ ಸತ್ಯನ್ ಪೆಲಸ್ಮಕ ಕಿರಿಕಿರಿ ಆಪು ಗೊತ್ತಿದೆ ದೇ ಮದ್ಮೆ ತಂದ ಆಪುಲಿ ಎಂಚಿನ ಕರಾಟೆ ಕುಲೇನ ಕರಾಟೆ ಶುರು ಆತನು ಏಲ್ ಕರಾಬಿಸಲ್ಲ ದರ್ತ ಬಾಡಿಯಲ್ ಮನ್ನದ ಗೊತ್ತಾ ಈ ಎಲ್ಲೆ ಕೊಂಚ ಕೆಲಸ ಮಾಡ್ಕೊಂಡ ಏನ ಗೊತ್ತುಂಡ ಆ ಕರಬಿಸಲದ ಎರಬಲ್ಲಿ ಐತ ಬದಲ ದಪ್ಪ ದಪ್ಪದ ಇಟ್ಟಿಗೆ ಕಾಣ್ತಿದ್ದಿಲ್ಲ ಅದೇ ಪೋಣಂಚಿಕಾಯಿ ಕರಾಟೆ ಅಲ್ಲ ಮಲ್ಲ ಜೋನಿ ನೀ ಕಲ್ಕೋಲು ರಾಮ ಪುಟ್ಟ ಈತೈ ಬಾರ್ ಬರ್ತೀನಿ ಇದಕ್ಕೆ ಕರೆಕ್ಟ್ ಕಲ್ಪೆ ಬಂದೈತಿ ಬಲೆ ಪುಟ್ಟ ಪೊಸಿಷನ್ ಬಲ್ಲೆ ಓ ಅಕ್ಕ ಈರ್ಲು ಉಳ್ಳಲಿ ಪೊಂಡು ಲೇಕುಂಡತೆ ಆತ್ಮರಕ್ಷಣೆಗೆ ಕರೆಕ್ಟ್ ಬಾರಿ ಇಟ್ಟೆ ಕಚ್ಚ ಕೆಟ್ಲೆ ಪೊಸಿಷನ್ ಬಲೆ ನಿನ್ನ ಕಚ್ಚಕ್ಕೆ ಸೂದೀನಿ ಯಾನೇಪ ಜಾಪನೊಂದು ಕಾತ್ಕುಲ್ದೆ ಕಚ್ಚಕ್ಕೆ ಹೋತಾನ ಚಾಯ್ ನೀನ್ ಪುದೆ ತಗೊಂಡಿರತ್ತಿ ಹಂಗಪ್ಪ ಹೆಂಗ್ ಪುದೀನಿ ಅಲ್ಲ ಪುಟ್ಟ ಸರಿಯಾ ಅಲ್ಲಿ ಬಂದ್ರಜ್ಜ ನಿಕ ಮುಂದೆ
ಮಲ್ಲ್ಯಾನತ ಮರ್ಲ್ಯಾನತ ಒಂಜಿ ಕನನ ಕೊಂಚ ಬೇಲೆ ಆತಂದ ಆಯನ ಒಂಜಿ ಐತ ಸಿಂಗರ ಮಲ್ತದ್ದು ಬೇಲೆ ಕಡಪುರೋಡು ಅವೊಂಚೂರು ಮಂಡ್ಯರುಂಡ ನಿಕ್ಕಿ ಸಾರಿ ಪುಟ್ಟ ನಿಂಗೆ ನೆನಪೇ ಇಚ್ಚಿ ಉಂಟದ ಈರಗುಂಡತ್ತೆ ಯಾನ್ ಎಲ್ಲ ಕರೆಕ್ಟ್ ಕಲ್ಪವೆ ಇತ್ತು ಪೂರಿ ಯಾನ್ ಇದಕ್ಕೆ ರೆಡಿ ಮಲ್ತಿತ್ತೆ ಎಲ್ಲ ಕಾಡು ತೀರ ಇಂಕಟ್ಟಿಗೆ ಲಕ್ಕುಡು ಪಡ್ಕೆ ಬರ್ನ ತತ್ತೆ ಇರಗೆ ಇನ್ನೊಬ್ಬ ಕುಜಿಲಿ ಕಲ್ಪವೆ ಅಕ್ಕ ಇರಿ ಬೊಕ್ಕ ತಿಕ್ವೆ ಇನ್ನೋ ಕುಜಿಲಿ ಬಂದಿ ಅವು ತಪ್ಪಲೆ ಬೊಕ್ಕ ಕುಜಿಲಿ ಸುಂದರ ಆರ್ಪೋತೀರು ಇದೇ ಬೋತೆ ಇರನೆ ಕಾಪು ನಿಕ್ಲು ಮಾತ ಅಬ್ಬೋ ಒಪ್ಪೋ ಇಂಕ ಪುಲೆಪ್ಪುನೇ ಈ ಬುಂಜೆಗೆ ಮದಪ್ಪನ ಅಭ್ಯಾಸ ಉಂಟು ಆನೆಯನ್ನ ನಿಲ್ಲದಲ್ಲ ಇಲ್ಲ ತಗೋದು ಇನ್ನು ಎಂತೆಲ್ಲ ಅಯ್ಯೋ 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 ದೇವರೇ ಬಲೆ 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 ಕುಲ್ಲೆ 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 ದೇವರೇ 10 ವರ್ಷ ಕರೀನಿ ತೂ ಅಂದೆ ಆ ದೇವರ ಇತ್ತನಲೆ ಇಂಕ ಭಾಗ್ಯ ಕೊರಿರತ್ತೀರಿ ತೂಪಿನ ಅಯ್ಯೋ ದೇವರೇ ನಾನೀತು ಪಾತಿರ್ಲೆ ಪಪ್ಪ ಪಪ್ಪ ಈರೇನ ಪಪ್ಪತಿ ನೀರು ಸಾಯ್ತದ 10 ವರ್ಷ ಅಣ್ಣತಿ ಈನ ಮಗಳ ನೀರು ಕುಲೆ ಆದ ದೂರ ಬರ್ತೀನತಿ ಅಲೆ ಎನ್ನ ಪಪ್ಪೆ ಕುಲೆ ಆದ ದೂರ ಬರ್ತೀನಿ ಪಪ್ಪ ನನ್ನ ಸದ್ಯಗಿರಿ ಕೊಂಚ ಪುಲ್ಲಿ ತಿಕ್ಕುಡು ಪುಲ್ಲಿ ನನ್ನ ನೆಟ ಉಂದರ ಬಲ್ಲಿ ಪಪ್ಪ ಕುಲೆ ಪೋಯಿನಿ ಅಪ್ಪ ಕುಲೆ ಪಪ್ಪ ದೇವರೇ ಪುಲೆ ಪುನೆ ಕಣ್ಣು ಪುಡದ್ರ ನಿನ್ನ ಇಂಚಿನವೇ ಅಡಿಪಡಿ ಬೊಚ್ಚಮ್ಮ ಒಂದು ಪೊನ್ನು ಮಲ್ಪನ ಬೇಲೆ ಈ ಪೋ ನಿನ್ನ ಬೇಲೆ ತುಲುಪು ಲಕ್ಷ್ಮಕ್ಕ ದಾದಾ ಹೊರ ಬಾನೆ ಭವಾನಿ ನಿಮಗೆ ತುಯ್ಯಾರ ಏರಿ ಭವಾನಿಯಾ ಅಲ್ಲಿಗೆ ದಾದ ಅವಡು ಪಾಪದ ಪೊನ್ನ ನಿಲ್ಲದು ಪಿದೆ ಪಾಡಿ ಇತ್ತೆ ಭವಾನಿ ಅಂತ ಏನಂದ್ರೆ ರಾಗೋಯ್ತೊಂದು ಓ ಆಲ್ಡನಾರ್ ಕಾಸಾತನ್ ಬಂದ ಅಪ್ಪ ಇದು ಪುಲೆ ಪುನೆ ಅಮ್ಮೆ ಇಂಚು ಸರ್ ಬಲ್ಲೆ ಡೊನೇಷನ್ ಅತ್ತೆ ಒಂಜಿ 3 ಲಕ್ಷ ಬರಲೆ ಕಾಸು ಇನಿ ಹಾಕೊಂಡು ಎಲ್ಲೇ ಹೋಗ್ಬಿಟ್ಟು ನಂಗೆ ನರಮನೆ ಮುಖ್ಯ ಅತ್ತೆ ಅಂದ ಓಕೆ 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 ಹಲೋ ಓಲ ನೀರು ಯಾನ್ ಮೂಲ ವೆಯ್ಟ್ ಮಾಡ್ತೊಂದಿಲ್ಲ ಬಲ್ಲೆ ಸರಿ ಹೈ ಭವಾನಿ ಸಾರಿ ಯಾನ್ ಬಂದಂಗ ಒಂಚೂರು ಲೇಟ್ ಆಂಡೆ ಓಕೆ ಭವಾನಿ ಕೋಡೆ ಯಾನ್ ಕೊಡ್ತಾನೆ ಗಿಫ್ಟ್ ಏನ್ చెప్ತೀನಿ ವೆರಿ ನೈಸ್ ಥಿಂಗ್ ಮಸ್ಟ್ ಸ್ಟಾರ್ಟ್ ನಿಕ್ಕೆ ಇಷ್ಟಪಡ ಮುಂದೆ ಆ ಗಿಫ್ಟ್ ಕೊಡಿ ಥ್ಯಾಂಕ್ ಯು ಪಲ್ಲಕ ಕೋಡೆ ನಿನ್ನ ಪಪ್ಪ ಎಂಕೆಲ್ಲ ಎಡೆ ಬದುತ್ತಿರಿಗೆ ಏನ್ ನಿನ್ ಡ್ಯಾಡಿಡ ಖಾಸ ವಿಷಯದ ಅದನ್ನ ಪಾತಿರಿಗೆ ಆ ವಿಷಯಡು ನಿಕ್ಕದಲ್ಲ ಬೇಜಾರು ಮೀನ ಐಜತ ಚೇಚೆ ಇಂಚಪ್ಪ ಎಂಕದಲ್ಲ ಬೇಜಾರಾಯ್ತು ಅಂಡ ಕೆಲವರಿಗೆ ಕಾಸು ಪಂಡನೆ ಜೀವ ಬಿಟ್ಬೇರೆ ಅಕ್ಲೆ ಪೂರ ಬೇಜಾರವದೆ ಆಗ ಏನೇ ಡ್ಯಾಡಿ ಸ್ವಾಭಿಮಾನಿ ಅರಿಗೆ ಬೋಡ ಇನ್ ಖಾಸ ಪೊರ್ಲದ ಜೀವನ ನಮ್ಮ ಸರಿ ಪೋಯಿ ನಮ್ಮ ಓಕೆ ಓಕೆ ಪ್ರೊಕೇಷನ್ ಮೀ ಈರ್ ಮೂಲ ಇರ್ತಾರ ಸಾರಿ ಯಾನಿ ನನ್ನ ತುಯಿನಿ ಪರ್ಸನಲ್ ಭವಾನಿ ಈ ಗಾಡಿ ಕುಲೆ ಓಕೆ ಸ್ವಲ್ಪ ಇರುತ್ತೆ ಪರವಾಗಿಲ್ಲ ಅವೇ ಯಾನು ಬ್ಯಾಂಕ್ ಬರ್ತಿತ್ತೆ ಸರ್ ಇಲ್ಲದ ಡಾಕ್ಯುಮೆಂಟ್ ಪೂರ ತೀರ್ತಿತ್ತೆ ಒಂಚೂರು ಕಾಸು ಅರ್ಜೆಂಟ್ ಇತ್ತು ಸರ್ ಒಂಚೂರು ಹೆಲ್ಪ್ ಮಾಡ್ತೀವಿ ಸರ್ ಬೇಗ ನನ್ನ ಡಾಕ್ಯುಮೆಂಟ್ಸ್ ಪೂರ ಕಡಿ ಇರ್ತೀರಿ ವಾ ವಿಷಯಡು ಏನಕ್ಕಿದೆ ಎನ್ನ ತಂಗಡಿಗೆ 10 ಲಕ್ಷ ರೂಪಾಯಿ ಬಡ್ಡಿ ಕೊರಪೆ ಬಂದಿತ್ತು ಆನ ಕೊಡಿದಕ್ಕೆ ಅಂಚೂರು ಅರ್ಜೆಂಟ್ ಸರ್ ಐಕ್ಯಾನ ಇಲ್ಲದ ಡಾಕ್ಯುಮೆಂಟ್ ಬಿಡುದು ಎಂಕ್ ಬ್ಯಾಂಕ್ದ ಬಗ್ಗೆ ದಾಲ ಗೊತ್ತಿದ್ದು ಸರ್ ಒಂಜಿ ಹೆಲ್ಪ್ ಮಾಡ್ತದ ಒಂಜಿ ಬೇಗ ತಿಕ್ಕುಲೆಕ್ಕ ಬದಿ ಕೊರ್ರೆ ಬ್ಯಾಂಕ್ ಲೋನ್ ತೆಪ್ಪುನ ಮಂಡೆ ಸಮಂಡಕ್ಕೆ ಲೋನ್ ಈ ಬದಿಗೆ ತಂದು ಏರ್ ಆಣೆ ಆಯ್ತು ಮುಸುಟ್ಟಿಗೆ ಹಾಕಿಲಿಕ್ಕೆ ಬಂದೊಳಗೆ ಎನ್ನ ತಂಗಡಿ ನಿಕ್ಕೊರಪುಜಿ ಒಲ ಬೇತ ಪೊನ್ನದು ಮದ್ದ ಬಂದೊಡೆ ಇನಿ ಕಾಸು ಡಿಮ್ಯಾಂಡ್ ಮಾತ್ರ ಆಯಿ ಎಲ್ಲ ಇರ ತಂಗಡಿ ಎಟ್ಟೆ ಮಾತಾಡಬಲ್ಲಿ ಸಾರಿ ಪ್ರಕೃಷ್ಣ ಈ ಬದಿಪುರ ಗೆದರು ಇರುತ್ತಾ ಟಾರ್ಚರ್ ಕೊಡ್ಬರ್ತಲ್ಲ ಅದ್ರ ವಿಷಯಕ್ಕೆ ಟೆನ್ಷನ್ ಇರುತ್ತೆ ಪಣ ನಂಬರ್ ಯಾಲ ಒಂಜಿ ಮದ್ಮೆಗೆ ಇದೆ ₹1 ಬದಿ ಜಿಗುತ್ತದೆ ಬದಿಯಲ್ಲಿ
ಯಾನ ಕೈಕಾಲು ಬತ್ತರ ₹1 ಏರಗಿಲ್ಲ ಲಂಚ ಅಂದ್ಕೊಂಡ್ರೆ ಗೊತ್ತು ದೇವರಂಚಿನ ವ್ಯಕ್ತಿ ಒಟರೋ ಬರ್ತದೆ ಜನನೇ ಡ್ಯೂಟಿ ಬರ್ರೆ ಬಂದ ದೇವರಂಚಿನ ವ್ಯಕ್ತಿ ಒಟರೋ ಬರ್ತದೆ ಜನನೇ ಡ್ಯೂಟಿ ಬರ್ರೆ ಇತ್ತು ಮಲ್ಲ ಡ್ಯೂಟಿ ನಲ್ಲಿ ಇರ್ತಾರೆ ದೇವರ ಮಾರೆ ಯಾನ್ ಎಲ್ಲ ಬಿಚ್ಚಿ ಕಂಡಕ್ಟರ್ ಡ್ಯೂಟಿ ಮೇ ಬೆದ್ರಾಟು ಧರ್ಮಸ್ಥಳ ಸೊ ಕಾಕಿ ಬಾಯಿ ಬಾರ್ದಿರಿ ಗೊತ್ತುಂಡ ಈ ಅಪ್ಪನ ಚಲ್ಲವಂತ ಹೋಗ್ಯಾನ ಐದು ಮಾಡೋದು ನಿನ್ನೆದ್ರು ಶೋಭಾ ಅಂತ ಕಾಕಿ ಬಾರ್ದಿರಿ ಬೇ ಅಣ್ಣ ಈತ ಮಲ್ಲ ಬೇಲೆ ತಿಕ್ಕದು ಏತಲ ಹಾಕಿದ ಪಾತ್ರನಲ್ಲ ಬೆದಾಮು ಈಡ ಪಾತ್ರೋಡಿ ಸುಂದರಣ್ಣ ಈಡ ಪಾತ್ರೋಡಿ ಅಪ್ಪನ್ಯಾನು ಮತ್ತೆ ಇದೇ ಬರ್ನಕ್ಕೆ ನಾನು ಏರ್ಲೆ ಇದ್ದೀರಿ ಸುಂದರಣ್ಣ ಒಂಜಿ ಪೊರ್ತದ ನುಪ್ಪುಂದು ಬಾರ್ದಿನಿ ಈರಿಯ ಸುಂದರಣ್ಣ ಕೈಟ್ ಕಾಸಿಟ್ಟಿಲ್ಲ ಮೂಕು ಮುಟ್ಟ ಬರ್ಪವಂತೀನಿ ಈರಿಯ ಸುಂದರಣ್ಣ ಎಂಕ ದುಂಪಿರ ಏರ್ಲೊಪ್ಪಂದೆ ಕುಲ್ಲು ಎನ್ನ ಅಣ್ಣನ ಜಾಗಿ ರೇಖಿ ಸುಂದರಣ್ಣ ಈರಿಯ ಪಲ ಬೋಟಿ ಎಂಕ ಸುಂದರಣ್ಣ ಯಾನು ನಮ್ಮ ತಪ್ಪೇನ್ಯ ಮಾರ ಯಾನು ಐಕ್ಯ ಪಣ್ಣದಿ ಯೋಚನೆ ಮಾಡ್ತೀಯ ಪಲ ಪಾತ್ರೆ ಮಾಡುದು ಅಣ್ಣ ಈತ ಎಟ್ಟೆ ಮನಸ್ತಾಯಿ ಮಾರ ಸಾರಿ ಸುಂದರಣ್ಣ ಈರೆಂಕ ದಾದ ಇಂಕ ಆಕ್ಯಾಡಿಲ್ಲ ಬೇಜಾರಿಕೆ ಸುಂದರಣ್ಣ ಈ ರಾತ್ರಿ ಒಂದು ಸ್ಥಾನ ಎನ್ನ ಉಡಾಲು ಗೊತ್ತಿನ ಸುಂದರಣ್ಣ ಪ್ರತಿ ಒಂದು ವ್ಯಕ್ತಿಲೆಜ್ಜೆ ಎನ್ನ ಪಟ್ಟದ ಸಂಬಳ ಒಂದು ದೇವರ ದಿಕ್ಕಂದು ಎನ್ನುವೆ ಸುಂದರಣ್ಣ ಯಾನಂಚತ್ತಿ ಎನ್ನ ಪಟ್ಟದ ಸಂಬಳ ಇರೇ ಪಾರ್ಟಿ ಕೊರಡು ಎಂದು ಸುಂದರಣ್ಣ ಇನಿ ಬಯ್ಯ ಬರ್ಪೆಟ್ಟು ಸುಂದರಣ್ಣ ಏನಲ್ಲ ಕೊಡು ಪಾರ್ಟಿ ನಾವು ಈ ಮಲ್ಲ ಜನ ಆದುಪ್ಪ ಆಡ ದುಮ್ಮದ ಲೆಕ್ಕನೆ ಪಾಡಿ ಫ್ರೆಂಡ್ಶಿಪ್ ನಮ್ಮ ದುಮ್ಮದ ಲೆಕ್ಕನೆ ಪಾಡಿ ಅವು ಎನ್ನ ಮನಸ್ಸು ಎನ್ನಾಜಂಡು ಎದುರು ಮಾತ್ರ ಎನ್ನಾಜಂಡು ಅಂದ್ರೆ ಹೆಂಗ್ ನಿಜವಾದ ಖುಷಿ ಈ ಮಲ್ಲ ಜನ ಅಂತ 8 ಜನ ಈ ಆಡತ್ತ ಅಣ್ಣ ನಮ್ಮ ಫ್ರೆಂಡ್ಶಿಪ್ ದುಮ್ಮದ ಲೆಕ್ಕ ಈ ತಾಟ ಮಾಡ್ತೀನಿ ಮಾತ್ರ ಈಚಿನ ನಿಜ್ಜಿ दोस्ती ಹಿಂಗೆ ಈ ಗೆದ್ಕ ರ್ಯಾಂಪ್ ಅರೆ ಬುಚ್ಚಾನ ಬುಚ್ಚಿ ಸುನಾರ ನಾವು ಬಾತ ಆಜನ ಎನ್ನ ಆಜನ ಆಡತ ಇನಿ ಏಪಲ ಏರೆ ಬರುತ್ತೆ ಒಂಜಿ ಕುಡಿ ಬರುತ್ತೆ ಕಾಸು ಇನಿ ಒಂಜಿ ಮಲ್ಲ ಬೇಲೆ ಬರುತ್ತೆ ಎಟ್ಟ ದೋಸೆ ಕೊಡ್ತಾರೆ ನಮ್ಮ ಕಾಸು ಬೇಲೆ ಲೇಟ್ ಆನ್ ಫಸ್ಟ್ ಅದಿ ಹೋಗ್ತೀನಿ ಬೇಗ ಹೋಡ ಬರ್ಬ ಬಿದರ್ವೆ ಈ ಬುಚ್ಚಿ ಮೇ ಛೆ ಮಿದಿನಿ ತುಕಾಯ ಪತಾಲ दोस्ती हम नहीं तोड़ेंगे ಆ ಡ್ಯೂಟಿ ಕೋನ ಮಾಡುದೇ ಇವತ್ತು ವೈನಿ ದಾತೆ ಆ ಡ್ಯೂಟಿ ಕೋನ ಮಾಡುದೇ ಇವತ್ತು ವೈನಿ ಬುಕ್ಕ ಕನಕ ಇಟ್ಟಾರ ಕನಕದ ಪುನ ಅಂದೆ ಆರುಡತಿ ನಮ್ಮ ಹರಿಶಣ್ಣ ಇಲ್ಲಡೆ ಕನಕ ಕಾಂಟ್ರಾಕ್ಟ್ ವಹಿಸೋದೆ ಹರಿಶಣ್ಣನ ಇಲ್ಲಡೆ ಕನಕದ ಪುನ ಕಾಂಟ್ರಾಕ್ಟ್ ವಹಿಸೋದೇನ ಅಂದೆ ಕನಕದ ಪರ ಕೊನಕ ಕೋಟು ಮೂತು ಸೂಟು ಪುರ ದಾಯ ಬಾಡು ಬಾಡಿ ಓ ಅವ್ವ ಪಪ್ಪನ ವ್ಯಕ್ತಿ ಮದ್ಬೇಡತಿ ಆ ಇಸ್ತ್ರಿ ಪಾಡ್ರು ಬಂಡೆ ಆ ಇಸ್ತ್ರಿ ನಂಗಡಿಗೆ ಪಾಡೋದೆ ಸೂಟ್ ಕೇಸ್ ತೆಗಿನಾ ದಾದಿ ಸೂಟ್ ಕೇಸ್ ತೆಗಿನಾ ಅಂದು ಒಕ್ಕ ಬೇರೆ ತವ ಡ್ರೆಸ್ ಪಾಡು ಓ ಮಗ ದಾಮು ದಾದಮ್ಮ ಇದಕ್ಕೆ ಮಲ್ಲಂಗಿ ಜನ ಬರ್ತದೆ ಈರೇ ಡ್ಯೂಟಿಗೆ ಬರೋದು ಬಂದದ್ದು ಇದು ಮಲ್ಲ ಬೇಲೆ ಕೋರಿ ಇರ್ನಿ ಕಥಾ ಯಾರು ಎನ್ನಿದ್ದೀನಿ ಎಮ್ಮೆ ಸೂಟ್ ಕೇಸ್ ಪತ್ತೊಂದು ಅನ್ನಾಗ ಒಲ್ಲ MRP ಅಲ್ಲಿಗೆ ಮಲ್ಲ ಕಂಪ್ಯೂಟರ್ ಪತ್ತೊಂದು ಲ್ಯಾಪ್ಟಾಪ್ ಪತ್ತೊಂದು ಓಡಲೆಂದು ತಾಯ್ತು ಹೋತಿನಿ ಕುಡಾರಿ ಪತ್ತೊಂದು ಕನಕ್ತಾರ ಬೇರೆ ನೋಡ್ತೀನಿ ಅನ್ನಾಗ ತಾಯ್ತು ಹೋತಿನ ಏ ಪತ್ತೊಂದಲ್ಲ ತಿಗಲ್ದ ಗಟ್ಟ ₹100 ತಿಗಲ್ ಎದ್ದಿದ್ದಿ ಕಿಂಗ್ ಬುರ ಸಾಜ್ ಓ ದೇವರ ಶೋಲೆ ಪಿಕ್ಚರ್ ತೂದು ಆನ ಇಲ್ಲಿ ಹೋಗಿ ಅವೇ ಶೋಲೆ ಪಿಕ್ಚರ್ ತೂದು ರಟ್ಟು ಮೇ ಇಲ್ಲ ಕಿಂಗ್ ಮಾಡ್ತೀನಿ ಏತು ₹100 ತಿಗಲ್ ಎದ್ದಿ ತಾಯ್ತು ಹೋತಿನ ಮಲ್ಲಂಗಿ ಕರ್ಮ ಮಲ್ಲಂಗಿ ಬಂಗಿನ ಲೈವ್ ಒಂಜಿ ಟೆಸ್ಟ್ ಲೆಕ್ಕ ಹೋಯಾರಂಡು ಯಾನ್ ಬಂದಾಗ ಲೇಟ್ ಆಗ್ತದೆ ಬೆಚ್ಚ ಆತೆ ಓ ಲಕ್ಷ್ಮಿ ಬಂದರಿ ಬಾಬಾ ಬಲ ಮಲ್ಲ ಮಿಲ್ ಇರ್ದು ಟೆಂಪ ಬಿದಾಡ್ಲೆಕ್ಕ ಕನಕಲು ಓಡಾದ ಉಂದಿದ್ದ ಕನಕಲು ಓಡಾತಿನ ಮಲ್ಲ ಟೆಂಪ ಬಿದಾಡ್ಲೆಕ್ಕ ಬರ್ಪ ಅಂದಪ್ಪ ಪೊಂಜೊಲ್ಲ ಬಂಗ ಪೊಂಜೊಲೆ ಗೊತ್ತು ನಿಕ್ಲೇದಾದ ಗೊತ್ತು ಅಂಜೋಲಿ ಓಹೋ ಈ ವರ್ತಿಯ ಬೆತ್ತುನು ಊರ್ದಾಗ ಬಾಗಿದ ಪೊಂಜೋಲ್ ಬೆದ್ದಿದ್ಯಾನ ಬೆದ್ದ ದಿನ ಪ್ರಟೇ ಜನ ಏರಿ ಜಾಲಾಲ್ ತಲ ಮಮತ ಬ್ಯಾನರ್ಜಿಲ ಇರೇಗೆ ಏರ್ ಪೆದ್ದಿಜಿನ ಇರೇಗೆ ದಾನಿ ಇನ್ನ ಪಡಿದಿ ಪೆದ್ದು ಅಲ್ಲತ್ತಿ ಈ ಪೆದ್ದೋಡಿ ಅವ ಪೆದ್ದಿಜಿನ ದಾನ್ ಪೆದ್ದ ಒಯ್ಯ ಓಡು ತಪ್ಪು ಮುಂದೆಕ್ಕೆನ್ನ ಬೆಂಬಲಜ್ಜಿ ಅಲೋ ಏನ ಬಡದಿ ಓಟು ಕೂತುದು ಜಲ ಬೆಂಬಲ ಪರೆ ಕಂಡನ ಕಣ್ಣು ತಪ್ಪಾದ ಮೆದಲದ ಕೊಟ್ಟಿಟ್ಟು ಅರಿ ಇಲ್ಲಾರ್ದ ಕಂಡದು ಅಂಗಡಿ ಕೊನದು ಮಾರುನು 10 kg ಅಕ್ಕಿ ಬೇಕಾ ಬೇಡವಾ 6 ಪಂತೆ ಇರಂದಲ್ಲ ಮೆದಲದ ಕೊಟ್ಟಿಟ್ಟು ಅರಿ ಅಲೋ ಫುಲ್ಲು ನಿಲ್ಕೆ ಜಿಂಜಾದ ಇದು ಎನ್ನ ಕೊಡತಿ ಹರಿ ಕಂಡದು ಮೆದಲದ ತಪ್ಪದಿ ಅಂಗಡಿ ಮಾರ ಬಿದಾನೆ ಅಂದೆ ಎನ್ನ ಬಡದಿ ಪ್ರೆಸಿಡೆಂಟ್ ಹೋಯ್ತಗೆ ಇರೇಕ ಪ್ರೆಗ್ನೆಂಟ್ ಬಂಪಿನಿ ಪ್ರೆಗ್ನೆಂಟ್ ಅಂತ ಬಂಪಿನಿ ಡೆಂಟ್ ಬಂದದ ಯಾನ್ ಬಣ್ಣಗ ಡೆಂಟ್ ಬೈದಿನ ಬಂಜಿನಾಲೆ ಏನ ಬಡದಿ ಬಂಜಿನ ಇಂಕೊಂಜಿ ಡೌಟ್ ಉಂಡು ಮದುಮೈನ ಗಿತ್ತಿ ಜತೆ ಇತ್ತೆ ಎಂಕೊಂಜಿ ಡೌಟ್ ದಾದಾ ಈರು ಪುಟ್ಟೋಟದ ಬೇರ್ನ ಅಮ್ಮೆನ ಮೊಡೆ ಉತ್ತಾರ ಅವು ಪೆದಮ್ಮು ಬಾ ಇನ್ನ ನಿನ್ನ ಪೆದಮ್ಮು ಎನ್ನಲ್ಲ ಪೆದಮ್ಮು ಬಾ ಕೂಪುರ ಪೂಲ ಗೊತ್ತಿಚ್ಚಿ ಈ ಬಾರಿ ಯಾನ್ ಕಂಡಿನೆಟ್ ದಲ್ಲ ಬೇಜಾರಿ ಜೆತ್ತಿ ಪಂಡಗಾತನತ ಸಾರಿ ಆವ್ ಯಾ
ಮಾಡ್ದು ಪೋತೆ ಮಾರ ದಾದ ಮನ್ಪುಣ್ಯ ಪಕ್ಕು ಇತ್ತ ಪಕ್ಕು ನಮ್ಮಡ ಭವನಿಡುವಂತ ಕಾಸು ಮತ್ತ ಒಂದಕ್ಕೇನ್ ಗನ ಅಲ್ಲಿ ಅನ್ ದುಂಬುದೇನ್ ಪೂರ ಮರತದಲ್ಲ ಎನ್ನದಿತ್ತೆ ಅಲ್ಲಿ ಮದತ್ತು ಜಲಿ ಅಲ್ಲತ್ತು ಬಿಡಿ ಕುಗ್ರಣ್ಣ ಎರಡ್ದೊಂದು ಏನ್ಕೆ ಹೆಲ್ಪ್ ಹೊಡಿತು ಕಾಸ್ತ ಒಟ್ಟಿ ಬಿಡ್ತು ಬಾತೆ ಎಲ್ಲ ಮದಿಮೆದ ಹಾಲ್ಟ್ ಯಾನ್ ಉಪ್ಪುಜಿ ಪಂಡ ಅಂಚತಿ ಯಾನ್ ದಾರದ ಪುರ್ತುಗನಾಗ ಕ್ಯಾಶ್ ಮತ್ತೊಂದು ಬರ್ಪೆ ಆತನೇಟ ಅವಳು ಯಾನ ಇಜ್ಜಿಂದ ಏರಗ್ಲ ಗೊತ್ತಾವಂದಿಲ್ಲ ಕೊಂಚ ವ್ಯವಸ್ಥೆ ಮಲ್ಪೊಡು ಇತ್ತ ದಾರದ ಪುರ್ತುಗ ಕ್ಯಾಶ್ ಬತ್ತೊಂದು ಬರ್ಪತ್ತ ಐದು ದುಮ್ಮದ ಎಂಚಿನ ಬೇಲೆ ಅವಡೊಂದು ಅವು ಯಾನ್ ಎದುರುಂತದ್ದು ಮಲ್ಪ ಆಂಡ ಮರ್ಯಾದ ಪ್ರಶ್ನೆ ದಾರದ ಪುರ್ತನಕ ಕ್ಯಾಶ್ ಬತ್ತೊಂದು ಒಂಜಿ ಕಡೆ ಆಸೆ ಕುಗ್ರಣ್ಣ ತಂಗಡಿ ಕೊಂಚ ಎಂಚ ಆಂಡಲ ಮದುವೆ ಮಲ್ಪು ಅಲ್ಲಿಗೆ ಯಾನ್ ಜಿನ್ನ ಬೇನೆ ಅರ್ಥ ಪುಂಡ್ಯ ಪಕ್ಕು ಇಂದ ಈ ಬೊಚ್ಚಾಂದಿನ ಮನಸ್ಸು ಎನ್ನೊಚ್ಚಿ ಇದು ಎಲ್ಲ ಉಂಡತ್ತ ಆ ಕ್ಯಾಶ್ ಒಂಜಿ ಜವಾಬ್ದಾರಿ ಮಲ್ಪು ಇಂದ ಹಾಲ್ ದಂಚಿ ಪೋಯಿ ದಾದ ಬೇಲೆ ಆತ ಜವೆನ್ ಸುರು ತೂದು ಬರ್ಕ ಬಲ ಪೋಯಿ ಬಲ ಬಲ ಇನ್ನು ಮದ್ಮೆ ಕೋಟೆ ಮಾತ್ರಂಗಿ ಪರ್ತು ಒರಿಯಾಗಲ ಸೊಯ ಜಿಗೋಜು ದಮಣ್ಣ ಓ ದಮಣ್ಣ ಬಾಬಾ ತಾನೇ ಮದ್ಮೆ ರೆಡಿ ಆಯ್ತೀರಾ ಬಗ ಈನಕ್ಕೆ ಬೊಜ್ಜೋಗ ಅಧಿಕ ವಸಂತ ಮದ್ಮೆ ಆತ ಅವತ್ತಿ ದಮಣ್ಣ ಇನ್ನು ಬಿಡಿಜಿ ಉಳ್ಳು ಎನ್ನ ಬರ ದಿಕ್ಕದೆ ಮಾರ ಏನಿ ಕಾಲ ಮದ್ಮೆ ರೆಡಿ ಆವುದು ಓಯ್ ಕುಮದಿನಿ ಮಾತೆಲ್ಲ ಬೈದಿರ ಬಲ್ಲ ಓಯ್ ಬತ್ತೆ ಪುಟ್ಟ ಕಾರ್ದಡಿಗೆ ಭಯಪಡುತ್ತಿಲ್ಲ ಬತ್ತೆ ಪುಟ್ಟ ಪುಟ್ಟೆ ಕುಟ್ಟಿ ನಿನ್ನ ಬುಡಿದಿ ಕಾರಿದ ಅಡಿಕೇನೆ ಸಾವುದ ಮೈ ಬನ್ನೆ ಎನ್ನ ಬಡಿದು ಮಾರ ನಿಕ್ಕಿದೆ ಮಾರ ನಿಕ್ ಮದ್ಮೆ ಆತನ ಈ ಬ್ರಹ್ಮರಕ್ಕ ಸೈಪನಿ ಮನ್ಪಾಗುಲು ರಾಜಕಾರಣ ಆತಾರೆ ಬಲ್ಲಡಿ ಓ ಅತ್ತಿ ಈ ಲೆಪ್ಪನದ ಮಾತೆಲ್ಲ ಬೈದಿರ್ತಿದ್ರೆ ಸುಂದರ ನೆಲ್ಲ ಹಚ್ಚಿ ಮಿಕ್ಕಲ ಓಲಿ ಲೆಪ್ಪಲೆ ಸುಂದರಣ್ಣ ಜ್ಞಾನ ಸುಂದರಣ್ಣ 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 ಎಂದಕ್ಕೆ ಬೋಡು ದಾಟಿ ಪಂಡು ವಾರದ ಮಲ್ಸಿ ಅತ್ತ ಇರಲಿ ಎತ್ತಿ ಕಾಯ್ತು ವಾದಿನ ಅಂಜಲೆ ಪುನಃ ಒಂದು ವಾವಣ್ಣಿ ಪೊಂಜೋಲ್ ನಂಗೆ ಅವಸ್ಥೆ ಮಾರೆ ಏನು ಸೀರೆ ಚೇಂಜ್ ಮಾಡ್ತಾರೆ ಒಂಚಿನ ಸರಿ ಆಪುಜಿ ನನಗೆ ಚಟ್ಟಿ ಒಂಜಿ ಪಚ್ಚ ಚಟ್ಟಿ ರಪ್ಪ ಜಾಸ್ತಿ ಮಾಡಿ ಇವತ್ತು ಫಾಸ್ಟ್ ಅವು ಸುಲಭತೆ ಸುಂದರ ಅದು ಯಾರದು ನೀನ ಎದುರು ಬಲ್ಲ ನಾಲ್ಕು ಹಾಗೆ ಓ ಓ ಸಿರು ತುತ್ತರ ಆವದಿಸಿ ಮರಿ ಚೂರು ತುತ್ತಲೆ ಯಾಕಲ್ಲ ಸೀರೆ ಆನೆ ತುತ್ತ ಬಂದ ಅದು ಮತ್ತೆ ಅಲ್ಲೇ ಅದು ಆ ಹಣೆ ಬರ ಆತಿ ಈ ಬಂಗ ಟಬಲು ಹೆಚ್ಚಿನ ಟಬಲು ಒಂಜ ಒಂಜ ಕರೆಕ್ಟ್ ಟೋಲ್ ಮಾಡು ಮೊಣದೊಚ್ಚಿ ಒಂಜ ಟಬೋಲು ಅಂಜೇನೋ ವಿಷಯಜಿನ ಯಾನ್ ಗರ್ನಾಲ್ ದಕ್ಕಿ ಟಬೋಲು ಇರ್ಬನ್ನಿ ನೀವು ಟಬೋಲು ಆಯ್ ಬನ್ನಿ ಹೆಚ್ಚಿನ ಅಲ್ಲ ನಾಚಿಗೆ ಪಟಾಕಿ ಬಿಡ್ರೆ ಹೋಗ್ತೀನಿ ನಾಚಿಗೆ ಒಂದೇನೆ ಮುಗುಲಿದ್ದೀನ ಮುಗುಲಿಯ ಸತ್ತ ಸಚ್ಚಿಗೆ ಸತ್ತಿಗೆ ಮತ್ತೆ ಮುಗುಲಿ ನಿನ್ನ ಬಡತಿನ ಮಂಡೆಗೆ ಮುಗುಲಿದ್ದು ಬೆರಟಿಗೆ ಬೈ ಬರ್ಪ ಆಟಿ ಕಡಂಜೆನ ಮಿತ್ತು ಕೊಡೆ ಪತ್ತೊಂದಿನ ಆಟಿ ಕಡಂಜೆನ ಇತ್ತ ಕೇರ್ಪೆನ ಎನ ಬಡತಿಗೆ ತಾಲ ಪಂಡ ಇತ್ತ ಕೇರ್ಪೆನ ಅಂದು ಬೋಳನ ಮುಖಂದು ಇಂಚಿನ ಈತೆಯಲ್ಲಿ ಕೊಡೆ ಪತ್ತೊಂದರತಿ ಈರ್ನ ಮಂಡೆಗೆ ಪತ್ತ ನಿನ್ನ ಮಂಡೆಗೆ ಪತ್ತದಿನ ಅವು ಬಿಡು ಅವು ಮಲ್ಲ ಸಂಗತಿ ಅತ್ತ ಯಾನಿತ್ತ ಪಂಪಿನ ಕೇನ ಪ್ರಶ್ನೆ ಎದುರು ಸಂಗತಿ ಅತ್ತ ಅದೇ ಈ ಅಚ್ಚ ಯಾಪಲ ಮಲ್ಲ ಬ್ಯಾಗ್ ಇರ್ತೀನಿ ಅದರಿಂದ ಎಲ್ಲಿಯ ಬ್ಯಾಗ್ ಬಾತೋಗಿದ್ದೆ ಮತ್ತೆ ಎಬ್ಬಿದಾನಿ ನಮ್ಮ ದಾಯ ಬ್ಯಾಗ್ ಬಾತೋಗಿದ್ದಾನಿ ಅವು ದಾಯ ಗೊತ್ತುಂಡಿ ಎಂಕ್ ಪೆದ್ದೆರೆ ದಿನ ಮುಟ್ಟ ಬತ್ತನತಿ ಒಂಜು ವೇಳೆ ಅರ್ಜೆಂಟ್ ಯಾನ್ ಪೆದ್ದೆಡು ಉಂಡತಿ ಯಾನ್ ಬಾಲೆ ನೆಟ್ಟೆ ಜಿಂಜ ಅಂತ ಎನ್ನ ಬಾಲದನ ಚನಿಂದ ಕಿನ್ಯ ಅಂದ್ರೆ ಮಾಟ್ಲೆಲ್ಲ ಮಾತಾಡಲ್ಲ ಕರೆಕ್ಟ್ ಅರ್ಪಣ್ಯ ಬಾಲ ಇರ್ನಿ ಈತೆ ಉದ್ದೋ ಈರೇ ತುದ್ದಲ್ಲ ನಿಕ್ಲೆಗೆ ಒಂತ ಸಮಯ ಕಲ್ಪ ಮಕ್ಳಿಗೆ ನಂಜಿ ಅಲ್ಲಿಗೆ ಅಂತತಿ ಎಕ್ಲೆಕ್ ನಂಚಿ ಈ ಬಾಯ್ ಮುಚ್ಚಿ ಪಂಚಿ ಅಲ್ಲಿ ಯಾನ್ ಪಂಜಿಗೆ ಮಲ್ಲತ್ತು ಪುಟ್ಟ ಕಂಜಿ ಅತಿ ನಡಿ ಮದ್ಮಲ ನೈತ ಮತ್ತು ಲೆತ್ತೊಂದು
దాది పన్నెండా పరోపకారం పురుష లక్షణం బ్యాలెన్స్ అంటూ భారీ సార్లు లేరాదు ఆరు కొడే పత్తన ఈదದ వాడికి వదుకున్నా కొడే దానికి ಅತ್ತಿ ಯಾರು ಮುಂದೆ ಸೀರೆ ಸರಿ ಮಲ್ತುಂದಿತ್ತಿ ಕಂಡನೆ ಎಕಡೆ ಪೋತನೆಜ್ಜ ಅತ್ತಿ ಯಾರು ತೂತಿರಿಜ್ಜಿ ತೂತಿರಿಜ್ಜಿ ಕಂಡು ಬಿಡಕ್ಕೆ ನಿನ್ನ ಕಂಡನೆ ಪೋತನೆಜ್ಜ ಕಂಡನೆ ಬಿರಾಡು ಬರಣ ಬಿಡ್ತಾಯಿ ಅಯ್ಯೋ ದೇವರಿ ತಾಯಿ ಅಡಬೆ ಈನದೆ ಮರಳು ಮಾತಾಡ ನನ್ನ ಅಂದಕ್ಕೆ ಅಚ್ಚ ಅತ್ತಿ ಅದ ಬಾಯ್ ಬಾಯ್ ಮಾತಾಡ ಜಾಗತ್ತೆ ಹಾಕುತ್ತೀನಿ ಮರಳೆಲ್ಲಕ ಮಾತಾಡ ತಪ್ಪಣ ಅಡಬು ದಾನೆ ಸಸರಾಕು ಅಂದದೆ ಕಂಡನೆ ಎಕಡೆ ಪೋತೆ ಕಂಡನೆ ಬೆರಿಯ ಬರ್ತಿನ ಮುರ್ತಲು ಮುಳ್ಳು ಚಕ್ಕನ ಮಾತಿರೋ ಆರ್ಲಾತಿ ಕೊಡೆ ಬತ್ತೊಂದು ಮೋಲಾರ್ನ ಆದಿತ್ತು ದಾನೆ ಆ ಸಸರ್ನ ಕಂಡನೆ ಬೊಳಿದು ಬರಲೇ ಕಪ್ಪು ಸಸರಾಲ್ ಬರಲಿ ಬುಡಿದಿನಿರ್ರಿ ಶೋಕಾಪನತ ವಾಲ್ದವಲ್ಲ ಸಮಾನಿರು పక్కో పక్కో దానండి పక్కో కొరపೆ పంతిನ ಬದಿತ ಕಾಸನ್ನು ಕೊರಿಯರ ಆಯ್ಜ ಆನಿ ನಿನ್ನ ಮಾಮುಗುಲಂಚನೆ ಆಯ್ನಿ ಆನಿ ಕುಸೀಟ್ ತಿಳ್ತೊಂದು ನಲ್ತೊಂದು ನಿನಾನೆ ನಮ್ಮೊಂದು ಬೈದಿನ ಭವಾನಿನು ಇಲ್ಲಲ್ದು ಪಿದೈಪಾಡಿ ಜನ ಪಕ್ಕು ಮಂಗಳೇ ಗೌರಿ ಮದಿಮಾಲೇನಿ ಭಕ್ತಿ ಗೃಹಲಕ್ಷ್ಮಿ ಈ ಇಲ್ಲು ಬೆಳಗೂನ ಐಶ್ವರ್ಯದ ಲಕ್ಷ್ಮಿ ಕರುಣಾಮಯೇ ಬೊಲ್ಪಾವಳು ಈ ಇಲ್ಲಡೆ ನೆಲಿತೊಂದು ನಲಿಪುನ ಸಿರಿಯಾವು ಬುಲಿಪು ಬುಲಿಪು ಈ ಬುಲಿಪ್ಪೊಡೆ ಆನಿ ಭವಾನಿನ ಪರಿಸ್ಥಿತಿ ಅಂಚ ಇನಿ ನಿನ್ನ ತಂಗಡಿನ ಪರಿಸ್ಥಿತಿ ಇಂಚ ನಿಕ್ಕ ಅಂಚೆನೆ ಅವರು ಬುಲಿಪು ಬುಲಿಪು ತಪ್ಪು ಪೂರ ನಿನ್ನನೆ ದೇವೇರು ಮೆಚ್ಚಂದಿನ ಪಾತಿರನು ಪಾತಿರ್ದಿನ ಏತೈ ನಾ ಇನ್ನಿರ್ಬೇಕ ಈ ಏರ ಯಾನೇರ ಯಾನ್ ನಿನ್ನ ಕಣ್ಣಲ್ಲತ್ತು ಈಯನ್ನ ಬಡಿದಿಲ್ಲ ಮದಿಮೆ ಪನ್ಪುನ ನಿಕ್ಕು ವೈವಾಟ ನಿನ್ನ ಕಾಸನಿ ಅಂದಲ ಕೊರಂದ ಕುಲ್ಲೆ ಐಕ್ ಬೋಡಾತಿ ಎನ್ನ ಮಗನ ಲೈಫನ್ನು ಲಗಾಡಿದೆಪ್ಪಡ ನೇ ಈ ನಮ್ಮನೆ ಸುಳ್ಳು ಬಂದು ಬದುಕು ನೇರ್ದು ನಿಕ್ಲಿಗೆ ಅಮ್ಮ ಮಗಳಿಗೆ ಓಲಾಂಡಲ್ಲ ಬಲ್ದತ್ತ ಸಯ್ಯರವ್ಗೆ ಅತ್ತು ಈತ್ ಮತ ಮಲ್ತದು ನನ್ನಲ್ಲ ನಿಕ್ಕು ಬದುಕೊಡ ಬದಿಕೊರ್ರೆ ಗತಿದಂತೆ ತಪ್ಪಾದು ಕುಲ್ದಿನ ಎತೈ ತಾಂತುಲ ದಾರದ ಪೊರ್ತಾಂಡು ಮದಿಮೆಯ ಕಾಸಿಕೇನು ಈ ತಪ್ಪಾದ ಅವಳು ದಾದಾಪುಂಡು ಮದಿಮೆಯ ಲಕೊಂದು ಸೀದ ಪೋಪು ನಿನ್ನ ತಂಗಡಿದಾದ ಮಲ್ಪಲು ಈತು ಪೂರ ಕಾರಣ ಆಯ್ನ ನಿನನು ಎನ್ನಿದು ಜೀವ ಉಡ್ಪಲು ಈತು ಮತ ತುಯ್ಯರೆ ಈ ಬದುಕೊಡ ಈ ಬದುಕದ ದಾಲ ಪ್ರಯೋಜನ ಇಚ್ಚಿ ನನ್ನಲ ವಿಷತ ಬಾಟ್ಲಿನ ದಾಯ ದೀವಂದ ದೆಪ್ಪು ದೆಪ್ಪು ನಿನ್ನ ತಂಗಡಿ ಜೀವಡುಲಾಲ್ ಬಕ್ಕು ನಮ್ಮ ಮಲ್ತಿನ ತಪ್ಪು ಯಾಪನಂಕ ಗೊತ್ತಾಪುದ ಅಪಗ ದೇವೇರ್ಲ ಕ್ಷಮೆ ಕೊಡ್ತಾಪು ನಿನ್ನ ತಂಗಡಿ ಜೀವಡುಲಾಲ್ ಅಲ್ಲ ಬರ್ಕಿಂತಳು
ಎಂಕ್ಲಿಗೆ ಎಂದಿನಿ 10 ಲಕ್ಷ ರೂಪಾಯಿ ಅಂಡ 20 ಲಕ್ಷ ಎತ್ತನ ಕಾಸ್ತ ಬ್ಯಾಗಲ್ಲಿ ಎನ್ನ ಪೊಪ್ಪನ ಕೈತಾಳ ಕಂತು ಅಂಡ ಶರಣ್ಣ ಪೊಪ್ಪ ಆ ಕಾಸನ್ನು ಮುಟ್ಟಂದೆ ಎನ್ನ ಮಗೆ ಮಲ್ತಿನ ತಪ್ಪುಡು ಎನ್ನಲ ತಪ್ಪುಂಡು ಪಡೆದು ನಿನ್ನ ತಂಗಡಿ ಮರ್ಮಲಾದ ಸ್ವೀಕಾರ ಬಜಿತ ಕಾಸು ಹೇಳ್ಕೊಡ್ಬೇಕು ಕಣ್ಣ ಎನ್ನ ಮಗಳು ಬಜಿತ ಕಾಸು ಕೊರ್ನಿ ಎನ್ನ ಮಗಳು ಹಣಪಾಲದಕ್ಕೂ 10 ಲಕ್ಷ ಕೇಂದ್ರಲ್ಲ 20 ಲಕ್ಷ ರೂಪಾಯಿದ ಬ್ಯಾಗಿನ ಕತ್ತು ತಿತ್ತೀನಿ ಎನ್ನ ಮಗಳು ಅಲ್ಲ ಬದುಕೋಸ್ಕರ ಹಾಲಂಡಲ್ಲ ನಾನೊಂಜಿ ಪೊಣ್ಣನ ಬದುಕೋಸ್ಕರ ಹಾಲಾರ ಬಲ್ಲಿ ಪನ್ಪುರ ಉದ್ದೇಶ ತೀರು ಮಂಟ ಪಡೆದು ಕಾಸ್ತಿದೆ ಅದಾದ ಮಲ್ತಲ್ಲ ಐತ ಬಗ್ಗೆ ಪೆರ್ಮೆ ಅಣ್ಣಣ್ಣ ಯಾನ್ ಬ್ಯಾಂಕ್ ಇದೆ ಡಾಕ್ಯುಮೆಂಟ್ಸ್ ಸರಿತನಲ್ಲ ರಾಜಣ್ಣಗೆ ಲಂಚಕ್ಕೆ ಬೋಡದ ಲೋನ್ ಕೂಡ ಡಿಲೇ ಬಂದೆ ಅಂಡ ನೆಟ್ಟು ಸಂಸಾರ ಹಾಳಪ್ಪ ಮಂದಿ ಖಂಡಿತವಾದ ಇಳಿದ್ವಿ ನೆತ್ತ ಪ್ರಾಯಶ್ಚಿತ್ತ ಬೋಡದು ನಿಗಳು ಇರುವೆಲ್ಲ ಒಟ್ಟು ಮಾಡ್ತಾರೆ ಯಾನಿ ನಾಟಕ ಗೋಪಿ ಭವಾನಿ ಎನ್ನ ತಂಗಳಿಲೆ ಕಣ್ಣು ಅಂದಬೇಕು ಇನಿ ಭವಾನಿಡ ಕೋಟಿ ಕಟ್ಲ ಕಾಸು ಅಲೆಗ್ ಐಶ್ವರ್ಯ ಎಂಚಲ ಜೀವನ ದೆಪ್ಪಲಿ ಆಂಡ ಆ ಪೊಣ್ಣ ಬೋಡಾಗಿ ಆ ಕೋಟಿ ಕಟ್ಲ ಕಾಸತ್ತು ನಿನ್ನ ನಿಷ್ಕಳಂಕ ಪ್ರೀತಿ ಬೋಡಾಗಿ ಆ ಪ್ರೀತಿ ಇನಿ ತಿಕ್ಕು ಎಲ್ಲ ತಿಕ್ಕು ಪಂಡದ ಆ ಪೊಣ್ಣು ಕಾತನು ಅಂಡ ಆ ಪ್ರೀತಿ ಕೊರೆ ನಿನ್ನಡ ಸಾಧ್ಯನೇ ಐಜಿ ಅಕುಲು ನಿನ್ನ ತಂಗಡಿನ ಮದ್ಮೆ ಮುಟ್ಟ ಪಂಡ ಇನಿ ಮುಟ್ಟ ಈ ಒಟ್ಟಾರಡುಲ್ಲೆ ಅಕುಲು ಇನಿ ಈ ಒಟ್ಟರ ಈ ಇಲ್ಲು ಈ ಊರು ಬಿಡುದು ದೂರ ಬಂದು ಚೆಂಡು ನಿನ್ನ ಕಾರ್ದ ಮೊದಲು ದಂಟೋನ ಬಿಡ್ಪನ ಅವನಿಗೆ ಕೊಡ್ತೀನಿ ಬೊಚ್ಚಿ ಕುಕ್ರಣ್ಣ ಮಲ್ಲ ಎನ್ನ ಮಗಳ ನಾನೆಟ್ಟು ಈತೆ ಬರಿತೀನಿ ನಿನ್ನೆ ಅಂಡ್ ಅಲ್ಲಿ ದಾದ ಸಮಾಜ ಸೇವೆ ಮಲ್ತಂದುಲ್ಲತ್ತ ಐತ ಬಗ್ಗೆ ಖುಷಿ ಉಂಟು ಆತೆ ಬಲೆ ಮಗ ಇನಿಕ್ಕೆ ಈ ಬಿತ್ತಿಲ್ದ ಋಣ ಮುಗಿ ಓಲು ನೆಮ್ಮದಿ ಇಟ್ಕೊಂಡ್ರೆ ಅದೇ ಹೋಯ್ ಬಲೆ ಕಣ್ಣನಿ ಮುಡಿ ಕಂಡನಿ ಬಡಿ ಕರೆಮಣಿ ಕಟ್ಟಿ ಸಂತಿಗೆ ಏರ್ಲ ಕಂಡನಿ ಆಪುಚೇರಿ ಕಂಡನಿ ಮಲ್ಪೊಂಡ ಕರ್ತವ್ಯ ಮಲ್ಪೊಂಡ ಅಪ್ಪಗ ಕಂಡನಿ ಒಂಜಿ ಪೊಣ್ಣು ಪೆದ್ದಿನ ಅಪ್ಪೆಮ್ಮಡ ಲಕ್ಷ ಲಕ್ಷ ಬಂದು ಭಿಕ್ಷೆ ನಟ್ಟದು ಅಲ್ಲ ಕೈ ಹಿಡಿದು ಕರಿಯಮಣಿ ತಂದು ಅಲ್ಲ ಕೆಕ್ಕಲಿಗೆ ಕಟ್ಟಿದ ಕಂಡನಿ ಪಂಪಿನ ಪಟ್ಟೋಡು ಬೆರೆಪರತ ನಾಚಿಗೆ ಆಪುಚೆ ನಾಚಿಗೆ ಆಪುಚೆ ಮದುವೆಗೆ ಬರ್ಪೇರು ಬಂದಿ ಗಟ್ಟಿ ಉನ್ಪೇರು ಐದು ಬಕ್ಕ ಸಾಂಬಾರ್ಗೆ ಉಪ್ಪು ಚಪ್ಪೆ ಆತಂದು ಕೋರಿಗೆ ಕಾರಂಜಿ ಪಾಯಸಕ್ಕೆ ಚೀಪೆನೆ ಇಚ್ಚಿ ಬಂದು ಇಂಚ ಇಂಚ ಸಾನ ಅಭಿಪ್ರಾಯನು ಕಣ್ಣೊಂದು ಅಂಡ ಏರಾಂಡಲ ಒರಿ ಒಂಜಿ ನಿಮಿಷ ಯೋಚನೆ ಮಲ್ತದಾರ ನಮ್ಮ ಇನ್ನಿ ಉಂಡಿನ ನುಪ್ಪುಡು ಒಂಜಿ ಅಮ್ಮೆ ತನ್ನ ಜೀವಮಾನ ಇಡೀ ಬೆಂತಿನ ಬೆಗರುಂಡು ಇಚ್ಚಿ ಐಕ್ ಮೂಲ ಏರೆಗ್ಲ ಪುಡ್ಸೊತ್ತಿಚ್ಚಿ ದೇ ಈರಾನೇನ ಇಲ್ಲದ ಬಿಡೈ ಪಡ್ಡಗ ಇರ್ನ ಇಲ್ಲಡ್ಲ ಪ್ರಾಯ ವೈದ್ಯ ರೊಟ್ಟಿ ಕೊಂಡು ಮಗಲ್ ಉಳ್ಳಾಲ್ ಪಟ್ಟೇನು ಮರತರಿಯೇ ಆತು ಸಸರ ಬಂತು ಪಾತರಿಯರನ್ನ ಅರೆ ಓಲಾಂಡಲ ಪಿದೈ ಪೋಂಡ ಖಾಲಿ ಒಂಚಿ ಲೊಟ್ಟೆ ಚಾ ಪರಡು ದಂಡ ದುಂಬು ಪೀರ ಯೋಚನೆ ಬಂತಂತೆ ತಾಯಿ ಗೊತ್ತುಂಡೆ ಇಲ್ಲದ ಪ್ರಾಯ ವೈದ್ಯ ರೊಟ್ಟಿ ಕೊಂಡು ಮಗಲ್ ಉಳ್ಳಲ್ಲಿ ಓಲಲ್ಲ ಮದ್ಮೆಗೆ ಕಾಸು ಕಮ್ಮಿ ಅಪ್ಪುಡ ಪಂಪಿನ ಪೋಣಿಗೆ ಈ ಕಾಸುಗಳ ಸಂಬಂಧಗಳ ವ್ಯತ್ಯಾಸನೇ ಗೊತ್ತು ಚಂದ ನಡುಟು ನಮ್ಮ ಒಪ್ಪರ ಬಲ್ಲಿ ಪೋಯ್ ನಮ್ಮ ಬುಡ್ದು ಪೋಚ ಬಂಗಾರ ಕಾಸು ಮಾತ್ರ ನೂಲ ಪೊಚ್ಚ ಈ ಬೋಡಿಯ ಭವನಿ ಅಮ್ಮನ ಇದನ್ನ ತಪ್ಪನಿ ಪೊಣ್ಣು ಬೆದ್ದಿನಕ್ಲ ಬೇರೆ ರಾದ ಬುಡ್ದು ಪೋಚಿ ಬಲ್ಲಿ ಪಲ್ಲೆ ಈರಣ್ಣದ ಪಲ್ಲೆ ಭವನಿ ಆಯ್ ತಪ್ಪು ಮಲ್ದೆ ಅವನ ಇಚ್ಚಿಂದ ಬಂದಿದ್ದ ಅಂಡ ತಪ್ಪುಗು ಆಯ್ ಪ್ರಾಯಶ್ಚಿತ ಮಲ್ತಂದಲ್ಲೇ ಆಯ್ನು ಹೊರ ಕ್ಷಮೆ ಕೊರಪ್ಪ ಅಂದ ಮಗ ಪೊಣ್ಣು ಬಂಡ ಕ್ಷಮೆಯ ದರಿತ್ರಿಂದ ಬಂದ್ರೆ ಹಣ ಸಂಸಾರ ಮಲ್ಪನ ಪ್ರತಿಯೊಂದು ತಪ್ಪನ್ನ ತಿದ್ದೊಂದು ಸಂಸಾರನ ಎದುರ್ಕೊನಪ್ಪ ಪೊಣ್ಣು ಮಗ ಹಾಯ್ ಓಡ್ಬೋಡಿದ್ದಲ್ಲ ತಪ್ಪು ಮಲ್ತಿದ್ದ ಪರಿಸ್ಥಿತಿ ಈ ಸ್ಥಿತಿ ఆయన ఉంటాడు వరమ అప్ప ಅಂದಪ್ಪ ಪೊಣ್ಣು ಕ್ಷಮೆಯ ದರಿತ್ರಿ ಆಲ್ ಕ್ಷಮೆ ಕೊರ್ರೆಂದೇ ಉಪ್ಪುನಾಲ್ ಅವಪ್ಪ ಕ್ಷಮೆ ಕೊರಿಯೆ ಏತ್ ಬಂಡಲ ಆರಿಂದ ಕಂಡನೆ
ಬಾರಿಗೆ ಪೋಪೆನ ಇಡೀ ಸಮಾಜ ఆయన ದ್ವೇಷ ಮಾಡ್ಕೊಂಡು ಈ ಪತ್ತರ ಎಂಕುಲು ನಿಕುಲು ಮಾತ ಕೇನುವ ಕೇನಂದಿನಕ್ಲೆಗ್ ಆತೆ ಪನೋಡ ಆತೆ आते पनुड़ाते आते